ಪುರ್ತಾಂಡು ರೆಡ್ಡ ಪಾಲ್ದಕ್ಕೆಲ್ಲ ಸರಿ ಮಂತ ಉಂಟು ನಿಖಿಲ್ ಗಂತಳೆ ಉಂತಲೆ ಅತ್ತೆ ಗಂತಳೆ ಉಂತಲೆ ದುಮ್ ಪೋಡ್ಚಿ ಗಂತಳೆ ಉಂತಲೆ ಹಲೋ ಓ ಓ ಓ ಓ ನಿಮಗೆ ಚಾಮೀನು ಬೇಡ ಅಡಿಗೆ ಅಲ್ಲಿ ನಕ್ರ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಣಿಸಾಗು ಸಂಜೀವ ಶೆಟ್ಟರ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ನಕ್ರ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರನ ಚೆನ್ನೈ ಕರೆಕ್ಟ್ ಬತ್ತನ 1199 ಕೋಟಿ ಕರೆಕ್ಟ್ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ರನ್ನೆರ್ಲುಲ್ಲ ಚೆನ್ನೈ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರ ಎರಡನೇ ನಂಬರ್ ದಿಲ್ಲ ಯಾವ ಅಂದ ಓ ಅತ್ತ ವೆಂಕಲ್ ನಮೂಲು ಮೂಲ ಈರು ಮಂಡೆ ಚಾನ್ ಪೋರ್ಚಿ ಮಂಡೆ ಬೆಚ್ಚದ ಕಥೆನೇ ಇಜ್ಜಿ ಮಂಡೆ ಬೆಚ್ಚ ಆದಾತ ನನ್ನ ಇಂಚಿನ ಮಂಡೆ ಚಾನ ಅಂಕಲ್ ನಾಣ್ಲ ಅವೇ ಮೂಲ ಎದುರುಡು ಬ್ಯಾರಿಕೇಡ್ ಹೊರಗದುಂತನಾಗಲ್ಲ ಮಂಡೆ ಪಂಡದ ಪ್ರಯೋಜನಿಚ್ಚಿ ಮಂಡ್ಯದ ಉಲಾಡ್ಲ ಬೆಚ್ಚ ಆತನು ಮಂಡ್ಯದ ಮೇಳ್ಲ ಬೆಚ್ಚ ಆತನು ఇరువైల బాడ పూజారి నంబర్ తెలుగు చెన్నై కరెక్ట్ మూడు పెద్ద న్యూ పడివాల్స్ ఆర్థిక హర్షవర్ధన్ పడివాల నెలలు కోటి కరెక్ట్
ನೇರ ಪಕರ್ಲಿ இருவேல் பாலன பாட பூஜா 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ ನೆರವುಲ್ಲ ಮತ್ತೆ ಬೇರೆಕ್ಕೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ ಲೆಗಲ ಬೆಲ್ಲಿಪಾಡು ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಲ್ಲಿಗಲ ತಿಂಗಳಾಡು ಬಾಳೆ ಬಾಳಪ್ಪ ಸುವರ್ಣ 1 ನಂಬರ್ದಲ್ಲಿಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 1 ನಂಬರ್ದಲ್ಲ ತಯಾರಾವಡು ಕರಿಣ ವರ್ಷ ನಾವಿರ್ದ ಮಲ್ಲ ವಿಭಾಗಡು 32 ಜತೆಯರ್ಲು ಭಾಗವಹಿಸಿರ್ತೀರಿ ಈ ವರ್ಷ 40 ಜತೆಯರ್ಲು ನಾವಿರ್ದ ಮಲ್ಲ ವಿಭಾಗಡು ಕರಿಣ ವರ್ಷದ 1ನೇ ಬಹುಮಾನ ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ನ 2ನೇ ನಂಬರ್ದಲ್ಲಿ ನಕ್ರೆ ಪವನ್ ಮಣಿವಾಳ್ರಿ ಇರ್ಲೇನು ಗಿಡತ್ನಾರು 2ನೇ ಬಹುಮಾನ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ ನೆರ್ಲೆಗೆ ಇರ್ಲೇನು ಗಿಡ ಏನಾದ್ರು ಬೈಂದೂರು ವಿವೇಕ್ ಪೂಜಾರು ನಾವಿರ್ದ ಮಲ್ಲ ವಿಭಾಗಗಳು ಎರ್ಮ ಜತೆಯರ್ಲು ಈ ವರ್ಷ ಹೆಚ್ಚಿಗೆ ಭಾಗವಹಿಸ್ತೀರಿ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದಿರಲಿಲ್ಲ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಮುಡುಬಿದ್ರೆ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ಇರಲಿಲ್ಲ ಆಯ್ತಾ ಬೆರೀತ ಸಾಲ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರೆಗ್ಲೆ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಲ್ಲಿ ಬೆಲ್ಲಿಪಾಡು ದಾಖಲೆ ಉಲ್ಲರ ಕೃಷ್ಣಾಪುರ ನಡುಮನೆ ತಕ್ಕಲೆ ಬರೋಡು ಅಕಲು ಬರೋಡು ಮುಕ್ಲೇನು ಬೇಗ ಬಿಡೋಡು ಕೋಲಿನ ಬೇಗ ಬಿಡೋಡು ಅಂದಂದು ದಯಪಂಡ ನಮಕೊಂಜಿ ಕಂಬಳ ತೂಪಿನ ಕಂಬಳದ ಅಭಿಮಾನಿಗಳನ್ನ ಮಿತ್ತು ಅಂದಂದು ಒಂಜಿ ಕರುಣೆ ಒಂಜಿ ದಯ ಒಂಜಿ ದಾಕ್ಷಿಣ್ಯ ದಾದಾಂಡ್ಲ ಬೋಡು ದಾಯ ಗೊತ್ತುಂಡಿ ಆ ಬೆಚ್ಚ ಕರ್ಬದ ರಾಡ್ ಮತ ಪತೊಂದು ಈ ಬೆಚ್ಚಗೂ ಸಾಲಾನ ಸಾಲ ಉಂಟುದಿರತ್ತಿ ಇಂಕಲ್ಲ ರಾಜೀವ್ ಶೆಟ್ರು ಪನ್ಲೆಕ್ಕ ಬೇತೆ ಆ ಒಂಜಿ ಸ್ಪರ್ಧೆಗಳನ್ನ ಈ ನಮೂನಿ ಉಂತೇರ ಒಂಜಿ ಎಡ್ಡೆ ನಾಟಕ ಇಪ್ಪಾಡು ಒಂಜಿ ಆಟ ಇಪ್ಪಾಡು ಎಂಚಿನ ಎತ್ತನಲ್ಲ ಈ ನಮೂನಿ ಈತ ಬಂಗೋಡು ಉಂತುರ ಜನಕ್ಕಳು ಇಪ್ಪಿಯರು ಆಟದಲ್ಪ ಇಜಿಚಾರಿಜ್ಜ ಕುರ್ಚಿಜ್ಜ ಕುಲ್ಲರದಾಲ ವ್ಯವಸ್ಥೆ ಇಜ್ಜ ಪನ್ಪುನಗುಲಿ ಜಾಸ್ತಿ ಬೇತೆ ಆ ಕಾರ್ಯಕ್ರಮ ಅಲ್ತಡ್ಲ ವ್ಯವಸ್ಥೆದ ಬಗ್ಗೆ ಒಂಜಿ 10 ಕಂಪ್ಲೇಂಟ್ ಬರ್ಪುಡು ಇಜ್ಜಿ ಉಂದಿಜ್ಜಿ ಬಣ್ಣದು ಮೂಲ ಇತ್ತಿನ ವ್ಯವಸ್ಥೆಯೊಳಗೆ ಅಡ್ಜಸ್ಟ್ ಮಲ್ತೊಂದು ಬೊಲ್ಪುಡು ಬೊಕ್ಕ ದೊಂಬುಡು ಉದ್ದೋಡುದ ಉಂತೊಂದು ಕಂಬಳ ತೂಪೇರು ಬಂಡ ಎರ್ಲೆನ ಅಭಿಮಾನಿಲಿಪ್ಪೇರು ಕಂಬಳದ ಅಭಿಮಾನಿಲಿಪ್ಪೇರು ಗಿಡಪ್ಪನಗಳ ಅಭಿಮಾನಿ ಇಪ್ಪೇರು ಮಸ್ತ್ ಮರ್ಲೇರಿಪ್ಪೇರು ಕಂಬಳದ ಅಂಚ ಅದು ಆಗಲಂಜಿ ಅಭಿಮಾನಗೂ ನಾವು ಬಿಲೆ ಕೊರೋಡು ಏತ್ ಸಾಧ್ಯ ಆಪಣ ಆತ್ ಬೇಗ ಎರ್ಲೇನು ಬಿಡೋಡು ಪೊಕಾಡ್ದ ಅಂತಲ್ಲ ದುಮ್ಮು ಪಿರಗನಪುನು ಪೊಕಾಡ್ದ ಅಂತಲ್ಲ ಸಮಯ ವ್ಯರ್ಥ ಮಲ್ಪುನು ಮಲ್ಪರ ಬಲ್ಲಿ ಇಂದೊಂಜಿ ವಿನಂತಿ ಬಲಿ ಇರುವೇಲ್ ಪಾಲನ ಬಾಡ ಪೂಜಾ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕ್ಯಾರೆಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ ಸೇರನ ಇರಲಿಲ್ಲ ಇನ್ನು ಮತ್ತು ವಾವಾ ಎರ್ಲು ಭಾಗವಹಿಸ್ತಾ ಇದ್ದಾನ ಈ ಎರ್ಲೇನು 11 ದಿನ ಬೇತೆ ಕಂಬ್ಲೋಡು ಅಂತ ಬೇಗ ಮಲ್ದು ಜನ ಕರಿನ ವರ್ಷ ಅದೇ ಒಂಜಿ ಕಂಬ್ಲಡ ಆಪುಂಡು ಒಂಜಿ ಕಂಬ್ಲಡ ಆಪುಜಿ ಬಂಡಾಯ್ಕ ಅರ್ಥಜ್ಜಿ ನಮಕೊಂಜಿ ಇಚ್ಛಾಶಕ್ತಿ ಬೋಡು ಅವು ಕರೆಕ್ಟ್ ಜನ ಇಜ್ಜರು ಅಕ್ಳು ಇಜ್ಜರು ಮಕ್ಳು ಇಜ್ಜರು ಪನ್ಪುನತ್ತು ಏರ್ಲ ಬಡ್ತಿ ಏರ್ಲೇರು ಮಾದ ಉಡುಪುನಾಗಲು ತೀರ್ಪುಗಾರನಾಗಲು ಗಿಡಪ್ಪನಾಗಲು ಈತ ಇತ್ತಂಡಲ್ಲ ಮನಸ್ಸಿತ್ತಂಡ ಮಾರ್ಗ ಉಂಡು ಬೇಗ ಮಲ್ಪೊಲಿ
ಏರ್ಲ ಪಂಡದೇ ನಮ್ಮ ಸರಿದಾರಿ ಬರ್ಪನತ್ತಪ್ಪ ನಮಾದ ನಮ್ಮ ಬರುಡು ಬಳಿ ರಡ್ಡು ಪಾದಕ್ಲ ಪುಟ್ರನಿದೆ ರಡ್ಡು ಪಾದಕ್ ಸಾಕರ ಕೊಡು ತಡ ಮನ್ಪಣ ಸರಿ ಹತ್ತಂದು ರಡ್ಡು ಪಾಲ್ದಕ್ಲ ಇರ್ಲು ಪೊರ್ಲು ಉಂತು ಬಾ ಅಂದು ಹಲೋ ಓ ತಿರ್ಗಾ ఉందానే తిరిగైనా తేరులాయితీ నంచి తిరిగినా తిరిగిని ಬುಡುಪ್ಪುನೊಂಜಿ ಲಕ್ಷಣ ಎತ್ತಂಡು ತಿರ್ಗಿಂಡು ಬುಡ್ರಂದೆ ಬತ್ತನ ಹಾಂ ಏರು ಅಂಚಿ ತಿರುಗದಾತಂಡು ಹೊರ ಉಂತಲ್ಲ ಯಾವ ಅವನಿ ಬರ್ಪನ ಉಮೇಶ್ ಕರ್ಕರ್ಲೆಕ್ಕ ಉಮೇಶ್ ಕರ್ಕೇರ್ ಬರಿಯ ಬೋಡು ಅವ ಆರೇತಾ ಅರೆ ಅರೆ ಹಾಂ ಇಲ್ಲ ಯಾರು ಉಂಟಿನತ್ತ ಮಾರ ಬರಿಯ ಬೋರ್ಡ್ ಬನ್ನಿ ನಮ್ಮ ಹಾಂ ಹಾಂ ಹಲೋ ಓ ಓ ಓ ಓ ಸುದರ್ಶನ್ ನಾಯ್ಕರು ಉಳ್ಳೇರ ಏರ್ ಕಂಪ ಮುಪ್ಪೈ ಇತ್ತಿನೇಟ್ ಐತೇರು ಒಂದು ಅಗಾರು ಒಣಸೆ ಹೋಯ್ರ ಅಂದಿ ಬಾರಿ ತಡಾದು ದಾದೆ ಬುಡುಪುಣ ಬರ್ತು ಛೇ ಅರೆ ಪನ್ಪೇರ್ನಾಂಡ ಬೊಕ ಅಂಚ ಇಂಚ ಅಂದ ಮಲ್ಲೆ ನಿದ್ರದ ಕನ್ನಡು ನಾಯಿರ್ದ ಮಲ್ಲ ಇರುವ ಸಾಲದ ಬೆರಕ್ಕೆ ಬಲ್ಲದಲ್ಲಿ ಇರುವ ಸಾಲು ಬಲ್ಲದಲ್ಲಿ ಇರುವ ಯಜಮಾನ ಗಮನಿಸಲೇ ನಾಯಿರ್ದ ಮಲ್ಲ ಇರುವ ಸಾಲದ ಬೆರಕ್ಕೆ ಬಲ್ಲದ ಎಲ್ಲಿ ಇವಾಗ ಸಾಲನ್ನ ಸಾಕಾರ ಕೊರೋಡು ಬರೋಡು ಬಳಿ ಬಳಿ भले भले भले
ಇರುವಲ್ಪಾಣಿಲ ಬಾಡ ಪೂಜಾರ ಎರಡನೇ ನಂಬರ್ಲು ಚೆನ್ನೈ ಕರೆಕ್ಟ್. ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ರೇಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ ಇರುವಲ್ಪಾಣಿಲ ಬಾಡ ಪೂಜಾರನ ಎರಡನೇ ನಂಬರ್ದಲ್ಲೂ 11:56 12:66. ಕೋಟಿ ಕರಡಿ ಬೆಳ್ಳಿಪ್ಪಾಡಿಗೆ ಇಪ್ಪ ಕೇಶವ ಮಾಂಕು ಭಂಡಾರನ ಒಂಜಿ ನಂಬರ್ದರ್ಲು. ಚೆನ್ನೈ ಕರಡಿ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿ ಅಂಡ್ರೇನ ಆಯ್ತಾ ಬೆರೀತ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ದರ್ಲೆಗಲ. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣನ ಒಂಜಿ ನಂಬರ್ದರ್ಲೆಗಲ. ಮಾಣಿಸಾಗು ಸಂಜೀವ ಶೆಟ್ಟನ ಎರಡನೇ ನಂಬರ್ದರ್ಲು. ಇರುವಲ್ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ದರ್ಲು ತಯಾರಾದಿಪ್ಪು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಂಡ್ರನಲ್ಲೂ ಚೆನ್ನೈ ಕರೆಕ್ಟ್. ದಾದ ಒಂದು ಛೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜ ನಮ್ಮದರಲ್ಲೂ ಕೋಟಿ ಕರೆಕ್ಟ್. ನೆತ್ತ ಬೇರೆ ತಿಂಗಳಾಡಿ ಬಾಲ ದಕ್ಕಲ್ಲ ಬೋಳದ ಗುತ್ತು ದಕ್ಕಲ್ಲ ತಯಾರಾವಡು ಆಯ್ತು ಬೇರೆ ಮಾಣಿ ನಾಗು ಸಂಜು ಶೆಟ್ಟ ನಡು ನಂಬರ್ದಲ್ಲ ಇರುವಲ್ಪಾಲ ಬಾಳ ಪೂಜಾರ ಒಂಜ ನಂಬರ್ದಲ್ಲ ತಯಾರಾವಡು. ನಾಯರದ ಮಲ್ಲ ವಿಭಾಗದ ಸಾಲದ ಬೇರೆ ಬಲ್ಲದಲ್ಲಿ ವಿಭಾಗದ ಸಾಲು ಬಲ್ಲದಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ. ನಾಯರದ ಮಲ್ಲ 4 ಸಾಲು ಮಾತ್ರ ಬಾಕಿ ಪುನಃ ಬೇರೆ ನಿಕ್ಲಿಗೆ ಸಾಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಎರಡನೇ ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ವಶ ಬಿಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಲೀಲನ ಒಂಜ ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ವಶ ಬಿಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸಲೀಲನ ಎರಡನೇ ನಂಬರ್ದಲ್ಲಿಗಳ ಬಿಲ್ವಾಯ್ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟನ ಇರಲಿಗಳ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರನ ಒಂಜ ನಂಬರ್ದಲ್ಲಿಗಳ 80 ಬಡಗೆ ಬಿಟ್ಟು ಕೊಳ್ಳಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಇರಲಿಗಳ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರನ ಎರಡನೇ ನಂಬರ್ದಲ್ಲಿಗಳ ಕಾಂತವರ ಬಾರಾಡಬೇಡು ಮೌರ್ಯ ಗೌತಮ್ ಶೆಟ್ಟನ ಇರಲಿಗಳ ನಾಯರದ ಮಲ್ಲ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸಾಲ ದಾಖಲು ತಯಾರಾವಡನ್ನ ಸಹಕಾರ ಕೊರೋಡಿಗಳು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂಡ್ರನಲ್ಲೂ ಚೆನ್ನೈ ಕರೆಕ್ಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ದಾನಮತ್ತಾಂಡಿಗೆ ಓ ದಾನಮತ್ತಾಂಡು ನಾಯರ್ ಪೂರ ಪಗರ್ದು ಅವರ ದುಮ್ಮು ಪಿರ ಪೋದು ಪುರ ಗಂತಗೆ ಬರ್ರನಿ ಪಿರೋರ ಬತ್ತದ ಉಂತು ಬೇರೆ ಪಿರೋರ ಬತ್ತದ ಉಂತಾರುಂಡು 5 ಬೊಕ್ಕ 5 ಬೊಕ್ಕ ಬಿಡ್ರನಿ.
ಬಲಿ ಬಲಿ ಬಲಿ. భలే భలే రెండు బతకలు భలే ఓ ತಿಂಗಳಾಡಿದಾಗಲ ಬೋಳ ತಗುತ್ತಾಗಲ ಉಳ್ಳೇರ ఉల్లేరు ఉల్లేరు ఇందు ఇరు కోటి కరెక్ట్ పోపునారు నూతెట్టే పోడు ముప్పొడు పుర పారు నా ఉంది కొంచెం ఇంచే పడుచిండ ఏరు తత్తు ఈరు బర్పరాయించి ఓయ్ అక్కలు ఉంటాడు మార ఈరు బలాయించి బలి ಹೀರು ಓಡೆ ಮಾರಾಯ ಇದು ಅರೆ ಅಂಚಿ ತೆರ್ತ ಅಂಚಿ ಕೊನಲೆ ಒಂಜಿ ಸಮಸ್ಯೆದ ಉಲ್ಲ ಮಾರ್ರೆ ನಾದಗೆ ಹಾ ಬಲೆ ಬತ್ತೇರಿ ಇರೇ ನಾಡೊಂದು ಓ ನಾಡೊಂದು ಬತ್ತೇರು ಏರು ಕೆಂಪಂಗಿದಾರ ಹಾ ಅರೆ ಬರಿಯ ಬರ್ರವನಿ ಓ ಅರೆ ಬರಿಟ್ಟೆ ಬರೋಡು ಕೆಂಪಂಗಿತ್ತನ ಮಲ್ಲತ್ತೆ ಸಾಲುಂಡೆ ಮುಂಡು ನೆಟ್ಟು ತರೆಟ್ಟು ದೊಡ್ಡ ಕೆಂಪು ಚಂದ್ರಣ್ಣ ಎತ್ತಾವು ಅತ್ತ ಹಲೋ ಓ ಇನ್ನೊಂದು ಚೂರು ಲೆತ್ತೊನ್ಲಿಗೆ ನೀರಿಗೆ ಅಲ್ಲೇ ಹಂಚಿ ಬರ್ಪು ನೀನು ಮೇರ ಆರತ್ತು ಮೇರೆ ಬೇತೆ ಅವ ಆರೆ ಹಾಂ ಬರಿಯ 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 ಬರಿ ಬರಿಯ ಹಾಂ ಬತ್ತೇರಿ ಬತ್ತಿ ಎತ್ತೀರಿ ಇರ್ ಬಿಡ್ಲಿ ಹಾಂ ಮೇರೆ ಸ್ಥಿರರಂಗಾಲಾಯರಿ ಅಡೆಗೆ ಒಂಜಿ ಕಡೆ ಇಟ್ಟು ಹಾಂ ಮಲ್ಲಜ್ಜಿ ಉಂತುಲೆ ಒಡಲ ಪೋಡ್ಚಿ ಹೆಚ್ಚಿನ ಆನೆ ಆನಿತ್ತಂಡ ನುಡಿಟ್ಟು ಸೇರಗೊರ್ಲೆ ಅಡೆಗೆ ಕುಲ್ಲೆ ಅಡೆ ಉಂತಲೆ ಅಂದು
అనబలి రెడ్డ బదకల సాకర కొల్లింది ಒಂಚೂರು ಸಾಕಾರ ಕೊರಲಿ ரெண்டு பதக்கல கிருஷ்ணாபுரம் நடுமண பரமேஸ்வர சாலை ಅಂಡ್ರನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜ ನಂಬರ್ ದಿಲ್ಲು ಮತ್ತೆ ಬೇರೆಕೆ ತಿಂಗಳಾಡಿ ಬಾಳ ಎದಕ್ಕಲ್ಲ ಬೋಳದ ಗೊತ್ತದಕ್ಕಲ್ಲ ಬಲಿ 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 ಆ ರೀತಿ ಬತ್ತ ದಾದಾ ಮಂಡರ್ ಗೊತ್ತುಂಡಿ ನಿಗುಲ್ ತಡ ಮಲ್ಪನೈಕ ಆರಾಂಚ ಬತ್ತನ್ಗೆ ಮತ್ತೆ ದಾತ ಕೇಂಜಿ ರವೀಂದ್ರನ್ ಯಾಕಡೋರೆ ಅಲ್ತಿರಿದ್ರೆ ಬತ್ತಿರತ್ತಾ ಹಾ ಹಾ ಬಿಡ್ಲೆ ಕೃಷ್ಣಾಪುರ ನಡುವಣ ಪರಮೇಶ್ವರ ಶಾಲೆ ಅಂಡ್ರೆಯಲ್ಲೂ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬತ್ತನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿ ನಂಬರ್ದಲ್ಲೂ 12-18 12-21 0.03 ತಿಂಗಳಾಡಿ ಬಾಳಪ್ಪ ಸುವರ್ಣ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ರವಿ ಕಕ್ಕೆಬದವು ಸಮಾಜ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ರಥಬೈದಿ ಕುಕ್ಕೆ ಸುಬ್ರಹ್ಮಣ್ಯ ವಿಶೇಷವಾದ ಅನಾಥ ರಕ್ಷಣೆ ಸೇವಾಶ್ರಮ ಈ ನಿರೀಕ್ಷೆಡು ಅರ್ಜುನ ಟ್ರೋಫಿ ಕಬಡ್ಡಿ ಪಂದ್ಯಾಟ ರಾಜ್ಯ ಮಟ್ಟದ ಆಹ್ವಾನಿತ ತಂಡ ಹೊನಲು ಬೆಳಕಿನ ಮ್ಯಾಟ್ ಕಬಡ್ಡಿ ಪಂದ್ಯಾಟ ಫೆಬ್ರವರಿ 4ನೇ ತಾರೀಕು ಸುಬ್ರಹ್ಮಣ್ಯೇಶ್ವರ ಜೂನಿಯರ್ ಕಾಲೇಜು ಕ್ರೀಡಾಂಗಣ ಸುಬ್ರಹ್ಮಣ್ಯ ನೀ ಡಾಕ್ಟರ್ ರವಿ ಕಕ್ಕೆಬದವು ನನ್ನ ನೇತೃತ್ವಡು ಆ ರೀತಿ ಮುಲ್ಪ ಉಲ್ಲೇರು ವೇದಿಕೆಡು ಆನಂದ್ ಈ ಕಾರ್ಯಕ್ರಮದ ಉದ್ದೇಶದ ಆನಂದ್ ಪಂಡ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರ ಬರ್ಪುನಂಚಿನ ಅನಾಥರಿಪ್ಪು ಭಿಕ್ಷುಕರಿಪ್ಪು ಅದನ್ನ ಏರಂಡಲ ಬಿಡ್ದು ಪೋಯಿರ್ನಂಡಾಕ್ಲೇನು ಅಕ್ಲೆಗೋಸ್ಕರ ಒಂದು ಅನಾಥಾಶ್ರಮ ನಿರ್ಮಾಣ ಮಲ್ಪೋಡು ಆ ಮುಖಾಂತರ ಸಮಾಜದ ಒಂದು ಎಡ್ಡೆ ಕೆಲಸನು ಮಲ್ಪೋಡು ಈ ಸಮಾಜ ಸೇವಾ ಟ್ರಸ್ಟ್ನ ಮುಖಾಂತರ ಒಂದು ಎಡ್ಡೆ ಉದ್ದೇಶದಿ ಒಂದು ಕಬಡ್ಡಿ ಪಂದ್ಯಾಟವನ್ನು ಮಲ್ಪುನಂಚಿನ ವಿಶೇಷವಾಯಿನ ವ್ಯವಸ್ಥೆನ ಮಲ್ದೇರೆ ಒಂದನೇ ಬಹುಮಾನ 50,000 ಎರಡನೇ ಬಹುಮಾನ 30,000 ಮೂರನೇ ಬಹುಮಾನ 20,000 ನಾಲ್ಕನೇ ಬಹುಮಾನಲ 20,000 ಜಮಾತ ವ್ಯವಸ್ಥೆಯನ್ನು ಮಲ್ತದೆ ಕಬಡ್ಡಿ ಜವಣರಿಗೋಸ್ಕರ ಕರಾವಳಿ ಭಾಗದ ಒಂಜಿ ಎಡ್ಡೆ ಕ್ರೀಡೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗರ್ತ ಪಡೆಯಿನ ಮ್ಯಾಟ್ ಕಬಡ್ಡಿ ಪಂದ್ಯಾಟ ಫೆಬ್ರವರಿ 4ನೇ ತಾರೀಕು ದಾನಿ ನಡಪರಂಡು ಡಾಕ್ಟರ್ ರವಿ ಕಕ್ಕೆಬದವು ಮೇರ್ನ ಮುತಾಲಿಕೆಡು ನಮ್ಮ ಬಾರಿ ಗಮನಿಸೋಡೇನ ಅಂಶ ದಾನಂದ ಪಂಡ ಅಲ್ಪ ಮ್ಯಾಚುಲು ಮತ್ತು ಆಪ ಅಂಡ ಈ ಮ್ಯಾಚಿದ ಉದ್ದೇಶ ದಾನಂಡು ಪಂಡ ಅನಾಥರು ಏರುಲ್ಲಿರು ತೊಂದರೆಡಿ ಏರುಲ್ಲಿರು ಬಂಗೋಡಿ ಏರುಲ್ಲಿರು ಆರೋಗ್ಯ ದಾಂತ ಕಷ್ಟೋಡಿ ಏರುಲ್ಲಿರು ಅಕ್ಲೆಗೊಂಜಿ ಅನಾಥಾಶ್ರಮ ನಿರ್ಮಾಣ ಮಲ್ಪನ ಮುಖಾಂತರ ಸಮಾಜಗೊಂಜಿ ಸೇವೆ ಕೊರಡಿನ ಪುನಃ ವಿಶೇಷ ಉದ್ದೇಶವನ್ನು ದಿವೊಂದು ಮಲ್ತಿನ ಅಂಚಿನ ಒಂಜಿ ಪಂದ್ಯಾಟ ಅಂಚ ನೆಟ್ಟು ಮಾತೆರ್ಲ ಭಾಗವಹಿಸೋಡು
ಈ ಆಯೋಜನೆ ಮಲ್ತನ ಕಬಡ್ಡಿ ಪಂದ್ಯಾವಳಿಗೆ ಆ ದಾನಿಲು ತನು ಮನ ದನ ಕುರ್ದು ಸಾಕಾರ ಮಲ್ಪನ ವಿನಂತಿಲ್ಲ ಈ ಪುರ್ತುಡು ಮಲ್ತೊಂದುಲ್ಲೇರು ಮತ್ತೆ ವಿಶೇಷವಾದ ಪ್ರಥಮ ಬಹುಮಾನ 50,000 ಅಲ್ಲ, ದ್ವಿತೀಯ ಬಹುಮಾನ 30,000 ಬೊಕ್ಕ 20,000 20,000. ತಿಂಗಳಾಡಿ ಬಾಳಪ್ಪ ಸುವರ್ಣ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ಒಂಜ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನೆತ್ತ ಬೆರೆಕ್ ಮಾನಿ ನಾಗು ಸಂಜು ಶೆಟ್ಟ 2 ನಂಬರ್ದಲ್ಲಿಗಳ 20 ಪಾಣಿಲ ಬಾಳಪ್ಪ ಜಾರ ಒಂಜ ನಂಬರ್ದಲ್ಲಿಗಳ ಕೋಟಿ ಕರಡಿ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರಡಿ ತಿಂಗಳಾಡಿ ಬಾಲಪ್ಪ ಸುವರ್ಣರ್ನ ಒಂಜಿನ ನಂಬರ್ದಲ್ಲೂ ಆಯ್ತಾ ಬೆರೀತ ಸಾಲು ಮಾಣಿ ಸಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗಳ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ ಬಲ್ಲದ ಎಲ್ಯ ಸಾಲ್ದ ಬೆರೇಕ ಅಡ್ಡ ಬಲ್ಲದಕ್ಲೆ ಬರೋಡು ವೈಕ ತುಂಬರ ಬಲ್ಲಿ ಆತ ಒತ್ತೆ ಗಿಡ ರಂಜ ಅವಕಾಶ ಉಂಡಾಗ್ಲಿಗೆ ಅವಕಾಶ ಉಂಡು ಅಂದಂದ ಅಡ್ಡ ಬಲ್ಲದಕ್ಲೆ ಬಲ್ಲು ಒಡಬಯ್ಯಾಡ ಕರೆಗೆ ಜತ್ತಿ ಬೊಕ್ಕ ಚಾನ್ಸ್ ಗಿಡಾಯಿ ಬೊಕ್ಕ ಹಾ ಬರೀ ಆರಾಮುಡು ಅಕ್ಲಿಗೆ ದಾಲ ವ್ಯವಸ್ಥೆ ಕೆಲಸ ಆತಜಿ ಅಂಚ ಒಂಜಿ ಒತ್ತೆದ ಅವಕಾಶ ಉಂಡು 4 ಜತೆರ್ಲ ಒಟ್ಟಿಗೆ ಬಾತದು ನಮ್ಮ ಪನ್ನೆ ಪೊರ್ತು ಗಿಡತ್ತೇರ್ನಂಡ ಎಡ್ಡೆ ಬೊಕ ಸಾಲಿಯದಾಗಂದು ಪನ್ಪ ಓ ದಾದ ಕತೆ ಓಯ್ ಸರಿ ಉಂತಲೆ ಅವು ಎಂತು ತುಂಬೆ ಉಂತಾರೆ ಕೇಂಜ್ ಗಟ್ಟಿ ಬಂದ ಅಡಿಗೆ ಹೌದು ಅಡಿಗೆ ಉಂತಲೆ ಗಟ್ಟಿ ಬಂದಲ್ಲಿ ಉಂತೋಜಿ ಉಂತು ದಾಯ ಪಂಡ ಉಂತರ ಕೇಂಜವು ಅಡೆ ಉಂತಲೆ ಹಿಂದೆ ಮುಕುಲು ಉಂತ ಬೇರೆ ನಿಖಲ್ ಎತ್ತಲ್ಲವೇ ಅವು ಏರು ಒಂಚೂರು ಉಂತಾರೆ ಸುಧನ್ನ ಅಗುಲ್ ಪನ್ಪುನ ಸರಿ ಉಂಡು ನಂದು ಅಗುಲು ನಮ್ಮದ ರಿಕ್ವೆಸ್ಟ್ ಮಲ್ಪುನ ತಪ್ಪುದಲ್ಲ ಇಜ್ಜಿ ಅಂದು ನಮದಾನ ಮಲ್ಪೊಡಿ ಪಂಡ ಎರ್ಲಿನ ಯಜಮಾನರಾಗದ ಒಂಜಿ ಸಾಕಾರನ್ನು ಕುಡೋರಕ್ಕೇನೊಂದು ಕೊರಡು ಯಾಕಂದ್ರೆ ನಮಕ್ಕೇನೊಂದೇ ಉಲ್ಲ ಈ ವರ್ಷದ ಬಹುತೇಕ ನಿಖಿಲ್ ಅಲ್ಲೇ ಉಂತು ಬರಾತ್ ನನ್ನ ಪಿರ ಬರ ಎರ್ಲೆನಾಗಲು ಎರ್ಲೇನು ಮಾತಾಡ್ಬಿಟ್ಟು ಮನಸ್ಸು ಮಲ್ತಿಂದ ಹಾ ಖಂಡಿತವಾಗ್ಲ ನಮ್ಮ 10 ಪಂತೆಡ್ಡ ಒಂಚೂರು ತಡ ಹೆಚ್ಚು ಕಡಿಮೆ ಸ್ವಲ್ಪ ಆಚೆ ಸ್ವಲ್ಪ ಈಚೆ ಮುಗಿಪರಾಪ ಅಂಡ ಸಾಕಾರ ಮಾತ್ರ ಬೋಡು ನಮನ ವ್ಯಕ್ತಿ ಎಂಚಿನ ಒತ್ತಡ ಉಂಡು ಅವಿನಂಗ್ಲು ಎರ್ಲೆನಗಲ್ಡ ವಿನಂತಿ ಮಲ್ಪುವ ಎರ್ಲೆನಗಲು ನಾನು ಗಮನ ಗೆತನ್ ಬರ ಅನ್ಪುನ ಪ್ರಶ್ನೆ ಮಾತ್ರ ಉದ್ಭವ ಕರೆಕ್ ಬರ್ನಗ ಪೊರ್ತವರ ಬಲ್ಲಿ ಕರೆಕ್ ಬತ್ತಿ ಒಕ್ಕಲ ಪೊರ್ತವರ ಬಲ್ಲಿ ಹಲೋ ಓ ಅದು ಸುರುಕು ಇಂಚ ಬನ್ಪುನು ಬೊಕ್ಕ ಇಂಚವರ ಸುರುಕು ಬನ್ಪುನು ಓ ಖಂಡಿತ ಡಿಪಾರ್ಟ್ಮೆಂಟ್ 10 ಗಂಟೆಗೆ ಲೈಟ್ ಆಫ್ ಮಲ್ಪರೆ ಬಂತೀರಿ ಅಂದೆ ಒಂಜಿ ತೀರ್ಮಾನದಾರಕೆಂಡ 10 ಗಂಟೆ ಮುಟ ಏತು ಸ್ಪರ್ಧೆ ಅಪ್ಪಣ ಏತು ಸ್ಪಂದನ ಮಲ್ಪರೆ ವಿಷಯ ಇತ್ತು 10 ಗಂಟೆಗೆ ಲೈಟ್ ಆಫ್ ಆಡ ಬೊಕ್ಕಲಿ ಪೂರ ಇಂದಿನ ಬೊಕ್ಕ ಬದಲಿ ವ್ಯವಸ್ಥೆ ಮಾಡ ಇಜ್ಜಿ ಲಕ್ಕಿಡಿ ಪುಂಡತೆ ಅಂಚ ಡ್ರಾ ಮಲ್ತದೆ ಏರು ಬಹುಮಾನ ವಿಜಯ ನಿಗಂಟ ಮಲ್ಪನ ಜನ ಪರಿಸ್ಥಿತಿ ನಮ್ಮ ಉಲ್ಲ ಖಂಡಿತವಾದ ಅಡೆ ಬಲಿ ಖಂಡಿತ ಆತು ಅವತ್ತೇರ್ ಅಂಡ ಬುಡ್ಪ ಐಕ ಬದ್ದರೆ ಅದಿಪ್ಪಡು ಖಂಡಿತ ಹಲೋ ಬುಡ್ಪ ಬುಡ್ಪಾರತ ಪಲ್ಲೆ ಇತ ಪಣ್ಣಿನ ಬುರ ಕೇಂಡತ್ತೆ ನಿಖಿಲಿಗಲ ಕೇಂಜ್ ವೇದಿಕೆ ದಾನ ಮತ ಬಂಡರ್ ಕೇಂಡತ್ತೆ ಇಡೆ ಕೇಂದ್ರ ಜೇ ಪಲ್ಲೆ ಇತ ಬುಡ್ಪಾರ ಬುಡ್ಪಿ ಜಿ ಬುಡ್ಪನ ಲಕ್ಷಣ ಎತ್ತನ ಆಯ್ಜಿ ಪಲ್ಲೆ ತುಲೆ ಇನ್ನಿತ ಕಂಬಳ ಮುಗಿಪರೆ ಹಾ ಗರಿಷ್ಠ ಸಮಯ ಪಂಡಾವು 10 ಗಂಟೆ ರಾತ್ರಿ ಹಾ ಅಡೆಗೆ ಮುಗಿಪೊಂದ ಐಟ್ ಬೇಗ ಮುಗಿಪೊಲಿ ಅಂದು ಐಡ್ ಬೊಕ್ಕ ಮುಖ ವ್ಯವಸ್ಥೆ ಇದ್ದಿಗೆ ಇಲಾಖೆ ನಿರ್ದೇಶನ ಉಂಡುಗೆ ಐಡ್ದು ಮುಗಿತನ್ನ ಮಾತ್ರ ನಮಕ್ ಏರು ಫಸ್ಟ್ ಏರು ಸೆಕೆಂಡ್ ದಾದ ಮತ ಆಪುಂಡು ನನ್ನ ಬೇತೆ ರೀತಿಯ ಫಲಿತಾಂಶ ಕೊರಡಾಪುಣ ಪುನಃ ಎಚ್ಚರಿಕೆಯನ್ನು ಕೊಡ್ತೇವೆ ಇದನ್ನು ಮಾತೆಲ್ಲ ಗಮನಿಸೋಡು ಬಲಿ
ತಿಂಗಳ ಅಡಿಪಾಳೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳದ ಗುತ್ತು ಎ ಹಲೋ ಓ ಸ್ಪರ್ಧೆ ಡಿಪ್ಪನ ಮಾತಾ ಇರಲಿ ಯಜಮಾನರು ಧೈರ್ಯ ಗಮನಿಸೋಣ ಪೊಲೀಸ್ ಇಲಾಖೆದ ಸ್ಪಷ್ಟ ಸಂದೇಶ ಬೈದನು 10 ಗಂಟೆ ಬೊಕ್ಕ ಕಮ್ಮಳ ಮಲ್ಪೆರೆ ಬಲ್ಲಿ ಪಂಪ ಸಂದೇಶ ಬೈದನು ಸುಧಣ್ಣ ಪಲ್ಲೆ నేను ಮಾತಿರಲ್ಲ ಅರ್ಥ ಮಲ್ತೊಂದು ಒಂದು ಪುತ್ತೂರು ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿಯಾದ ಆರು ಪಣ್ಣ ಒಂಜಿ ವಿಚಾರವನ್ನು ಪನೊಂದುಲ್ಲೆ ನಿಖಲ್ನ ಗಮನವು ಕನ ಒಂದುಲ್ಲೆ 10 ಗಂಟೆ ಬೊಕ್ಕ ಕಂಬಳ ಮಲ್ಪೆರೆ ಇಜ್ಜಿ ನಮ್ಮ 10 ಗಂಟೆ ದುಂಬು ನಮ್ಮ ಸ್ಪರ್ಧೆಲು ಏತ ಆಪ ಅಡೆಮುಟ್ಟ ಸ್ಪರ್ಧೆ ಮಲ್ಪುಗ 5 ಬೊಕ್ಕ ಒಂಜಿ ವೇಳೆ ಸ್ಪರ್ಧೆ ಒರಿಂಡ ನಮ್ಮ ಮಾತ ಒಂಜಿ ದಾದ ಈ ಲಕ್ಕಿ ಡಿಪುನ್ ಪಂಪತಿ ಚೀಟಿ ಪಾಡ್ನಿತ ಮುಖಾಂತರ ಏರು ಬಹುಮಾನ ಘೋಷಿಸಿದ ನಿಗಂಟ ಮಲ್ಪುರ ಆಪನ ಅನಿವಾರ್ಯತೆ ಪರಿಸ್ಥಿತಿ ಉಂಡು ಒಂದು ತಮಾಷೆಯಿಂದ ಏರ್ಲ ಏನು ನೋಡ್ಸಿ ಐದು ಮಾತೆಲ್ಲ ಒಂಜಿ ಗಮನಿಸವಡು ಏರ್ಲ ಅವು ಫ್ಲಾಗ್ ರೆಫ್ರಿನ ಕುಲಿಪು ಎರು ಮಾದಾ ಬುಡುಪನ ಕುಲಿಪು ಇಪ್ಪು ಎರಲಿನ ಯಜಮಾನರನ ಕುಲಿಪು ಮಾತೆಲ್ಲ ಏನು ಗಮನೋಡು ದೀವೊಂದು 10 ಗಂಟೆ ತುಂಬ ಕಂಬಳ ಮುಗಿಯೋಡು ಮುಗಿದ ಕೈದ ಅವಳು ಕೈದ ಆಯ್ಜಿಂದ ನಮ್ಮ ಕಂಬಳ ಸಮಿತಿ ದಾದ ತೀರ್ಮಾನ ಮಲ್ಪುಂಡ ಐನ್ ಮಾತೆಲ್ಲ ಪ್ರಾಮಾಣಿಕವಾದ ಒತ್ತಡ ಅವಳು ಲೈಟ್ ತಕ್ಕ ನಮ್ಗೆ ಒತ್ತಡದೆ ಅವು ಕೆಲವು ಸರ್ತಿ ಗೊತ್ತಿನ ಬಣ್ಣ ಮಂಜೋಡವ್ರು ಲೈಟ್ ತಕೊಂಡು ಲೈಟ್ ಪಾಡ್ದಿನ ಇಜ್ಜಿ ಎರುತ್ತ ಯಜಮಾನ್ರ ಮತ್ತೆ ಎತ್ತಂಡು ಅಣ್ಣ ಲೈಟ್ ಪಾಡ್ದಿಜಿ ಎರ್ಲೆಗೆ ಎರ್ಲು ಪಾರ್ವ ಗಿಡವ್ ನಕ್ಲಿಗೆ ಸಮಸ್ಯೆ ಹಾಪುಂಡು ದಾದ ಮಲ್ಪುನು ಇಂಚೊಂಜಿ ರಾಜಿ ದಾಲ ವ್ಯವಸ್ಥೆ ಮಲ್ಪನ ಪನ್ನಾಗ ಎರುತ್ತ ಯಜಮಾನ್ರ ದಾದ ಬಣ್ಣಿ ಗೊತ್ತುಂಡಿ ಬುಡ್ಪೇರು ಆವು ಬುಡಾಡು ಜಾಕಲು ಬುಡ್ಪುಂಡಿ ಎನ್ನದಲ್ಲ ಸಮಸ್ಯೆ ಇಜ್ಜತಿ ಮೊಕಲ್ ದಾದ ಬಣ್ಣಿ ಗೊತ್ತುಂಡಿ ಒಲೆ ದಾದ ಬಣ್ಣೀರು ಅತ್ತ ಎಂಕುಲ್ ಗಿಡ ಅವನಿ ಏರು ಪಾರುಂಡತಿ ಗಿಡವನಾಗಿ ದಾಲ್ ತೊಂದರೆ ಎಂಡ್ಲ ಮಲ್ಲೆ ಜಿನ್ ಬಣ್ಲೆಕ್ಕ ಈ ಮನೋಸ್ಥಿತಿ ಬಲ್ಲಿ ಬುಡ್ಪೇರು ಇತ್ತೆ ಬುಡ್ಪೇರತಿ ಬುಡ್ಪೇರು 10 ಗಂಟೆ ತುಂಬ ಕಂಬಳ ಮುಗಿಪುನ ವಿಷಯ ಎಲ್ಲ ಬುಡ್ಪೇರ ಮುಗುಳು ಸಮಮಲ್ತೇರು ಓ ಸಮಮಲ್ಪಪ್ಪನ ಸಮಮಲ್ಪ ಅಂದು ದಾನೆ ಮಾತ ಇದ ಮುಟ್ಟ ಪಂಡ ಅವೇನು ಪೂರ ತರಟ್ಟು ದಿವೊಂದು ಮಾತಾ ಬಿಡುಪುನಗಲು ಎರ್ಲೆನ ಯಜಮಾನರಾಗಲು ಮುಗುಳ ಏನಾಗಲ ಗಿಡಪ್ಪನಾಗಲು ಕೇಂದ್ರ ಜಾಂದ್ ಮಾತೆರ್ಲ ಮಲ್ಲ ಸಹಕಾರ ಕೊರಡು 10 ಗಂಟೆಗೆ ತುಂಬ ಕಂಬಳ ಮುಗಿದಿದೆ ಎತ್ತಲ್ಲ ಅಂದ ಅಣ್ಣ ಮಾನಿ ದಕ್ಕಲ್ ಬಲೆ
ತಿಂಗಳಡಿ ಬಾಲೆ ಬಾಲಪ್ಪ ಸುವರ್ಣರ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬೋಳಗುತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೋಟಿ ಕರೆಕ್ಟ ಕೋಟಿ ಕರೆಕ್ಟ್ ಬತ್ತನ ಬೋಳಗುತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ದಲ್ಲೂ 11:72 12:26. ಮಾನಿ ನಾಗು ಸಂಜು ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. 20 ಪಾಲ ಬಾಲಪೂಜನ 1 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನೆತ್ತ ಬೆರಕೆ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಬಂಡಾರ 1 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಆಯ್ತ ಬೆರಕೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ 2 ನಂಬರ್ದಲ್ಲಿಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಲಿಯೂರು ಮೇಘನ ಮನೆ ದಿವಾಕರ ಗಣಪ ಬಂಡಾರನಲ್ಲಿಗಳ ಕಕ್ಕೆಬದ ಪೆರಿಂಗಾಳ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನಲ್ಲಿಗಳ ಉಳಿಪಾಡಿ ಬಡಗು ಮನೆ ದಿವಾಕರ್ ಚೌಟನಲ್ಲಿಗಳ ನಾಯರ್ದ ಮಲ್ಲಲಿನ ಸಾಲದ ಬೇರಕ್ಕೆ ಬಲ್ಲದ ಎಲ್ಲಿಯಲ್ಲಿನ ಸಾಲು ಬಲ್ಲದ ಎಲ್ಲಿಯ ಭಾಗದ ಯಜಮಾನರ ಗಮನಿಸಾಲೆ ನಾಯರ್ದ ಮಲ್ಲ ಮೂಜಿ ಸಾಲು ಮಾತ್ರ ಬಾಕಿ ಪುಣು ಆಯ್ತ ಬೆರಕ್ಕೆ ಬಲ್ಲದ ಎಲ್ಲಿಯ ಭಾಗದ ಸಾಲು ಸೋತ್ಕಲ್ ಪಾಂಚಜನ್ಯ ಬಿ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬಿ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನೂಜುಪಾಡಿ ಎ 80 ಬಡಗಬೆಟ್ಟು ಕಲ್ಲಪಾಪು ನೂಜುಪಾಡಿ ಬಿ ಕಾಂತವರ ಬಾರಾಡಿ ಬೀಡು. ಕಂಬಳ ಸಮಿತಿ ನಮ್ಮ ಕಂಬಳಕೂಟಕ್ಕೂ ಆಗಮಿಸಿದರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ನಮ್ಮ ಕಂಬಳಕೂಟದ ಅಧ್ಯಕ್ಷರಾದ ಚಂದ್ರಾಸನಿಗೆ ಗೌರವಾರ್ಪಣೆ ಕೊಡೋದು ಕೋಟಿ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಾನಿ ಸಾಗು ಮಾಣಿ ನಾಗು ಸಂಜೀವ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಆಯ್ತಾ ಬೆರೀತ ಸಾಲು ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡಾರನ 1 ನಂಬರ್ದಲ್ಲಿಗಳ ಬೋಳಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ಅಂದೆ ಬೆಳ್ಳಿಪಾಡ್ದಾಗುಲ್ಲ ವಿಷ್ಣುಮೂರ್ತಿ ದೇವತದಾಗುಲು ತಯಾರಿಪ್ಪುಡು ಕಕ್ಕೆ ಪದವದಾಗುಲ್ಲ ಉಳಿಪಾಡ್ದಾಗುಲ್ಲ ಆಯ್ತ ಬೆರೀಕೆ ಬರಡು ನಾಯರ್ದ ಮಲ್ಲ 4 ಸಾಲದಾಗಲ ತಯಾರಾದಿಪ್ಪೋಡು. ನಾಯರ್ದ ಮಲ್ಲ ವಿಭಾಗದ 4 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೆರ್ಲೆನ ಸಾಲು ಅಕ್ಕಲ್ಲ ತಯಾರಾದಿಪ್ಪೋಡು. హలో ఓ ఇక్కడ పండుతున్న విషయ ఇరేకేందునా ಅಂದೆ ಬಾಕಿ ದಕ್ಕಲಿಕ್ಕೆ ಏನು ಇಪ್ಪುವ ಇಪ್ಪನ್ನೆರಡು. ಓ ಹಲೋ 10 ಗಂಟೆಗೆ ಕಂಬಳ ಮುಗಿಪನ ವಿಷಯ. ಕಂಬಳ ಮುಗಿದ ನನ್ನ ವಿಷಯ ಮತ್ತೆ ಪಂತಾರತ್ತ ಕೆಲವು ಅಂದು ಅಂಚೆನ್ ಮಲ್ಪಂದು ಮೂಲ ಇರುತ್ತಗಳು ಪಾತೇನ ಕೆಲವು ಪಣ ಇರ್ತಾರೆ ಮಲ್ತನ ಎಡ್ಡೆ ಬಂದ್ಪೇರಿ ಎಂಚ ಉಂಟು ಬೇರು ಸೀಟ್ ಬಣ್ಣ ದಾನೆಂದು దానింది బొబ్బో ఇక సాల్పడిన అప్ప చీటి తెప్పన అంచెని ముందడుచుకొని పోపు నన్ను అంచ ఆపునా ఆపుజిన తావుడు ఉంది అంచ మల్పోడు మల్తున్నంత ಗೊತ್ತ ಆಪುನುಂದು ನೇ ಮಲ್ತನ ಗೊತ್ತಾವಡು ಮಾಡ್ರೆ ಒಂದು ಪಾಠಶಾಲೆ ಎತ್ತು ಮುಲ್ ದಾದ ಪಂಡ ಅನಿವಾರ್ಯ ಪರಿಸ್ಥಿತಿ ಮಲ್ಪೋಡು ಆವು ಒಂದು ಪಂಡಿನಿ ಹಲೋ ಓ ಪನ್ಲೆ ನೀ ಇರ್ತಾರೋ ರೀ ಪನ್ ಪೇರಿಗೆ ವಿಷಯ ಓ ಅತ್ತಾರ ಇರುತ್ತೆ ಯಜಮಾನಿ ಆರ್ಲ ಪನ್ ಪಂಚ ಮಲ್ತನ ನಾನು ಎಡ್ಡೆ ಓ ಚೀಟ್ ಪಂಡ್ ನಾನು ಎಡ್ಡೆ ಅಂತ ಪನ್ಪನ ಆರ್ಲ ದಾನಿಂದು ಪ್ರತಿ ನನ್ನ ಚೀಟ್ ಬಾಡ್ಕ ಏರಕ್ಕೆ ಬರ್ಪನ ಹಾಕ್ಲೇಗೆ
ಅಪ್ಪಗ ಏರು ಜಪ್ಪನ ಗಂಟೆ ಚೀಟಿ ಪಾಡುಲತ್ತಿ ಜಪ್ಪನಗತ್ತ ಮುಗ್ಗಿ ಜಿಂಡ ಮನೆ ಸಮಯ ಪಂತ ನಿಗದಿ ಮಾಡ್ತಾನಮ್ಮ. ಹಲೋ ಓ ನೇ ಯಾನು ಎಕಡೋರ ಪಂತೆ ಇರುತ್ತೆ ಯಜಮಾನಕ್ಲ ದಾಲ ತಪ್ಪು ಇಜ್ಜಿ ನೆಟ್ಟು ಹಾ ಕಂಬಳ ತಡಮಲ್ಪೆರೆ ಇರುತ್ತೆ ವಾ ಯಜಮಾನರು ತಡಮಲ್ಪಗಂದು ಪಂಪುಜೇರು ಹಾ ಒಂದಿನ ದಾಯ ಪನೊಂದು ಇಪ್ಪನು ಪಂಡ ಹಾ ಅನಿವಾರ್ಯ ಪರಿಸ್ಥಿತಿ ಅಂಡ ಐನಾಲ ಮಲ್ಪಡ ಒಂದು ಅತ್ತೆ ಅಂದಾನ್ ಅಪ್ಪಗ ಇದು ಸ್ಪರ್ಧೆದಾಯಿ ಹಾ ಸೊಂಡ್ಬತ್ತು ಜೊತೆ ನಾಯರದ ಎಲ್ಲಿರು ಜೊತೆ ಚೀಟಿ ತೆಪ್ಪುಗ ಏರು ಫಸ್ಟ್ ನಿಗಂಟು ಮಲ್ಪುಗ ಅತ್ತೆ ಕೋಡೆ ಮಧ್ಯಾಹ್ನ 3 ಗಂಟೆ ಕಂಬಳ ಮುಗಿ ಬರ ಪೂಜ ಆಪ್ನ ಆಪ್ನ ಅವು ಅತ್ತತೆ ಹ್ಮ್ ಈತು ಜನ ಕಂಬಳ ತುಯ್ಯರ ಬೈದರತೆ ಅಂದೆ ಆಕಲು ತೂಪನಿದ ಒಟ್ಟಿಗೆ ಹಾ ಕಂಬಳ ಒಂದು ಗೌರವ ಒಂದು ತಾಯಿ ಮಾಡು ಮುಗಿನ ಆಯ್ಕೆ ಒಂದು ಗೌರವ ಕಂಬಳ ಗೌರವ ಒಂದು ಪಂಪಿನಿ ಖಂಡಿತ ಈತ ಮಾತ್ರ ಪೇಚಾಟ ಬೊಕ್ಕೊಂಜಿ ಕುಡೊಂದು ದಾಯಿ ದೈ ಕಂಬಳ ಕಾಲಿ ನಮ್ಮ ಕರಾವಳಿ ಜಿಲ್ಲೆಡತ್ತು ಹಾ ಬ್ಯಾಂಗ್ಳೂರ್ಲ ಕಂಬಳ ಮಲ್ತದು ನಮ್ಮ ಕರಾವಳಿ ಜಿಲ್ಲೆದಕ್ಕಲು ಮಾತ್ರ ಸೈ ಸೈ ಎಂದು ಪಣ್ಣಂಚಿನ ಅದೇ. ಈ ಕಂಬಳ ಹಾ ಇನ್ನು ದನ್ನ ಒಂದು ನರಕ ಬರೋದು ದಾಯರೆ ಬಲ್ಲಿ ಅತ್ತ ಬಲ್ಲೆ ಬಲ್ಲಿ ಭಾರಿ ಎಡ್ಡೆ ಜನ ಮಾರೆ ಓ ಕೋಡೆ ಎಂಡ ಪಾತಿರ್ದೀರು ದಾನೆ ಇನ್ನು ಹುಷಾರಿಜ್ಜಿಗೆ ಎಂದಿರ್ಲ ಪಂಟ್ರೆ ಬಲ್ಲಿ ಅತ್ತಿ ಬಲ್ಲೆ ಬಲ್ಲಿ ಬಲಿ ಅಡಿಗೆ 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 ಸರಿ ಮಲ್ಪೆ ಕಾದು ಹಾ ಒಂದು ಪ್ರಾಥಮಿಕ ಸೂಚನೆ ಅನಿವಾರ್ಯ ಪರಿಸ್ಥಿತಿ ಐನ್ಲ ಮಲ್ಪೊಡಾವು ನಾನು ಸೂಚನೆ ಈ ಮನುಷ್ಯ ಐಕೆ ಮೈಂಡ್ ಸೆಟ್ ಎಂದು ಬಂದ್ಬಿರಿತ್ತದೆ ಎಡ್ಡೆ ಲೇಟೆಸ್ಟ್ ಶಬ್ದ ಪನ್ ಮನೋಸ್ಥಿತಿನ ಆ ಸ್ಥಿತಿ ಕಣದ್ ದೀವೋಡು ಒಂದು ಹಾ ಮೈಂಡ್ ಸೆಟ್ ಪಂಡದಾದ ಒಂದು ವೇಳೆ 10 ಗಂಟೆಗೆ ಕಂಬಳ ಮುಗಿಯಿಂದ ಪಂಡ ಮುಗ್ಗೆ ಜೆಂಡ ನಮ್ಮ ಐಕಲ ತಯಾರಾವಡು ಅವಳು ನಾನು ವಿಷಯ ಅಡ್ವಾನ್ಸ್ ಅದು ಪಂಡಿನಿ ಅನ್ನ ವಿಷಯ ಪನ್ಯ ಅಂಚಾದು? ವಿಷಯ ಪನ್ಯ ಸರಿ ಹಾ. ಅನ್ನ ಮುಲ್ಪ ಇರುತ್ತಾಕಲ್ಲ ಒಂದು ಯಜಮಾನ ಹಾಕಲು ಪಂಡ್ ಮನ ಸರಿ ಅವ ಅಂಚ ಮಲ್ತನ ಎಡ್ಡೆ ಅಂತ ಮಕ್ಳು ಅವರ ಮಲ್ಪೋಡು ಅಂಚ ಅಯ್ಯೋ ಅಕ್ಕಳು ದೇವರ ಲೆಕ್ಕ ಅದೇ ಯಾನು ಎಕಡೋರ ಪಂಡೆ 5 ದಿನ ಕಂಬಳಗೆ ವ್ಯಾಯಾಮ ಮಲ್ಪಿರಕ್ಕಳು ಹಾ ಅಕ್ಕಳು ನಾವು ಉದ್ಯೋಗ ಬಿಡ್ತೇರೆ. ಮಾಣಿ ನಾಲ್ಕು ಸಂಜೀವ್ ಶೆಟ್ಟಿ ರಡ್ಡಿ ನಂಬರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇರುವಲ್ಲಿ ಪಾಣಿಲ್ಲ ಬಾಳ ಬಜಾರ್ನ 1 ನಂಬರ್ ದಲ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಇರುವಲ್ಲಿ ಪಾಣಿಲ್ಲ ಬಾಳ ಪೂಜಾರ್ನ 1 ನಂಬರ್ ದಲ್ಲು 1156 1181 ಹಲೋ ಓ ಓ ಕೋಡೆ ನಮ್ಮ ನಿನ್ನ ಬಂದ್ವಲ್ ಪ್ಲೇವು ಅನ್ನತ್ತ ಬೆರಿತ ಸಾಲದಾಗ್ಲು ದಾನೆ ಹಲೋ ಓ ಓ ಪನ್ ಕೋಡೆ ಒಂದು ಸುದ್ದಿ ಮಲ್ದ ಪುತ್ತೂರ್ದ ಕಂಬಳಾಡು ಆ 187 ಜೊತೆ ಭಾಗವಹಿಸೋದನ್ನ ಕೂಟ ಆ ಈ ಕೂಟೋಡು ಆ ಬೆಸ್ಟ್ ಟೈಮಿಂಗ್ ಆ ಎಡ್ಡೆ ಟೈಮಿಂಗ್ ಗಿಡತನ ಒಂದು ಜವಣೆಗ ಆ ಇರ್ಲೇನು ಗಿಡತನಾರೆಗೆ ವಿಶೇಷವಾಯಿನ ಒಂದು ಬಂಗಾರದ ಪದಕ ಕೊರಪುನಂಚಿನ ಒಂದು ಕಾರ್ಯಕ್ರಮ ಕೋಡೆ ದಿನೋಟು ನಿಘಂಟು ಮಲ್ತ ಅನೌನ್ಸ್ಮೆಂಟ್ ಮಲ್ದ ಅತ್ತೆ ಹಾ ಅಣ್ಣ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 1 ನಂಬರ್ ತೆರಲ ಬೋಳ ಗೊತ್ತ ಸತ್ಯಶೆಟ್ಟನ 2 ನಂಬರ್ ತೆರಲಿಲ್ಲ ಬರೋಡು ಎಕ್ಕಡ್ ಪಂತನ ಸಾಲು ಅಣ್ಣ ಕರೆ ಖಾಲಿ ಅವರ ಬಲ್ಲಿ ಪೂರ್ತಿ ಇರಲಿ ಪತ್ತೊಂದು ಬಲೆ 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 ತಡಮಲ್ ಪಡ್ಚಿ ಕೌಡೂರು ಬೀಡು ಬೋಳದ ಗೊತ್ತು ಬಿ ಐತೆ ಬರಿಗೆ ಬೆಳ್ಳಿಪ್ಪಾಡಿ ಕೈಪ ಬಿ ಶ್ರೀ ವಿಷ್ಣು ದೇವತ ಬೆಳಿಯೂನ್ ಮೇಜಿನ ಮನೆ ದಿವಾಕರ ಗಣಪ ಭಂಡಾರಲ್ಲಿ ಇರಲು ಬರೋಡು ತಡಮಲ್ ಬರಬಲ್ಲಿ ರಾಜವಣ್ಣ ಓ ಕರೆಕ್ಟ್ ಬಂದಿಲ್ಲ ನೀವು ಬುಕ್ಲೆಗೆ ಹಾ ಸಾಲು ಲೆತ್ತು ಬಂದದು ಪೊರ್ತಿ ಆತಾಡು ಹಲೋ ಹಾ ಬುಕ್ಲೆಗೆ ಮನಸ್ಸಿ ಜನರ ವ್ಯವಸ್ಥೆ ಹಾ ನಕ್ಕದಾಲ ಬೇತೆ ಬೇಲೆಜ್ಜಿ ಹಾ ಹಾ ನೇ ಹಾ ಈತ ಮಾತ ಸುದ್ದಿ ಬೊಕ್ಕೊಂಜಿ ಕುಡೊಂಜಿ ಯಾನು ಯಾನು ಪಂಡಿನ ಹತ್ತು ಹಾ ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರಾಸ್ ಶೆಟ್ರು ಎಕನ ಮುರಣಿಯ ಪಾತಿರ್ದ ಇದು ಮೂಲ ಕೇಳಲಿ ಹಾ ಚಂದ್ರಾಸ್ ಅಣ್ಣೆ ಕುಸಲ್ ಪಾತಿರ್ನ ಕ್ಲತ್ ನಮ್ಮ ಅಣ್ಣ ಕುಸಲ್ ಪಾತಿರುವ ಹಾ 6 ವೇದಿಕೆದ ಮೈಕೊಡು ಪಂಡೇರು ಹಾ ಎಸ್ಪಿನ ಫೋನ್ ಬರಂದುಂಡು ಹಾ 10 ಗಂಟೆಗೆ ನಿಕುಲ ಇರ್ಲೇನಕಲ್ಲ ಪಣ್ಣದು ಎಂಚಾಣ್ಲ ಕಂಬಳ ಮುಗಿಪೋಡು ಪಣಂದುಲ್ಲೇರಿ ಪಣಂದುಲ್ಲೇರಿ ಪಂಡೇರತ್ತಾ ಹಾ ಹಾ ಬಹಳ ಗಂಭೀರವಾದ నేను ಯಾನು ಪಣಂದುಲ್ಲೇದಾಗಿ ಪಂಡ ಆ ತರಕ್ಕೆ ನಿಕ್ಲೆ ಮೈಕ ಕೇಂದ್ರ ಪಣಪ ಒಂಜಿ ಕಾರಣ ಮೂಲ ಬತ್ತ ಪಣಂದುಲ್ಲೇ ದೇ ಒಜ್ಜಿ ಪಾಲ್ ದಕ್ಕಲು ಮೂಲ ಕರೆಕ್ಟ್ ಮತ್ತೆ ಇರುತ್ತೆ ಕರೆಕ್ಟ್ ಇತ್ತನಕ ಬಿಡ್ಬ ಸುನ ಹಾ ಕರೆಕ್ಟ್ ಇತ್ತನಕ ಬರ ಆಕ್ಲೆ ಬರ್ಪನ ಕಾಪೆರೆಜ್ಜಿ ಬುಡ್ಪಾವಣಿ ಬುಡ್ಪಾ ನಾಯರ್ ಬಗ್ಗೆ ಬುಡ್ಪಾವಣಿ ಬಿಡ್ಬಲೆ ಹಾ ಹಾ ಕೌಡೂರು ದಕ್ಕಲು ಬರ್ತೇನೆ ಏನು ಬರೋದು ಬಲ್ಲೆ ಪುದರ್ ಬಲ್ಲೆ ಬೋಳದ ಗುತ್ತು ದಕ್ಕಲು ವೈದ್ಯರ ತಾನೆ ಕಥಾ ಇದಾಗಲ್ಲ ನೆರ್ಪನೆತ್ತು ವ್ಯವಸ್ಥೆಗೆ ಹಾಕಲ್ಲ ಪೂರಕವಾದ ಇಪ್ಪೋಡು
రెండే నిమిషాలు అవకాశం అక్కడ నాయన గర్భమే ముడిపోవులు. ಹಲೋ ಈ ಕಾರ್ಯಕ್ರಮಕ್ಕೆ ಮತ್ತೆ ಪಾಲ್ಪಡುತ್ತೇವೆ ಆರೆಗೆ ಪುತ್ತೂರು. హలో ಓ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಅವರ ಸಹಾಯಕ ಆಯ್ದ ಕಾರ್ಯದರ್ಶಿ ಹ್ಮ್ ಶ್ರೀಯುತ ಹ್ಮ್ ಪಣ್ಲೆಪ್ಪ ರವಿ ಹಾ ಈ ಕಾರ್ಯಕ್ರಮಕ್ಕೆ ಮತ್ತೆ ಪಾಲ್ಪಡುತ್ತೇವೆ ಹಾ. ಆರೆಗ್ಲ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಹ್ಮ್ ಅಣ್ಣ ಮಂಜೊಟ್ಟಿದ ಉಲ ಇತ್ತು ನಕಲು ಎರ್ಲೇನು 10 ನಕಲು ಬಿಡುದು ಬೇತೇರು ಮಂಜೊಟ್ಟಿದ ಉಲದ ಮಾತು ಮಂಜೊಟ್ಟಿ ಹಿಡಿದು ಪಿದಾಯಿ ಪೋಡು నెత్త బెరిత సాల్ దగ్గర విష్ణుమూర్తి ಎರ್ಲೇನು 10 ನಕಲು ಬಿಡುದು ಬೆಳ್ಳಿಪಾಡಿ దగ్గర ಬರೋಡು ಮಾತ ಮಂಜೊಟ್ಟಿ ಹಿಡಿದು ಪಿದಾಯಿ ಪೋಡು ಎರ್ಲೇನು 10 ನಕಲು ಆಗಲು ಉಂತಂದೆ ಉಪಾಯ ಅಜ್ಜಿ ಇದನ್ನ ಅಕ್ಲೆಲ್ಲ ಪಿದಾಯಿ ಬೇರೆ ಬಂಟುವ ನಿಕಲು ಬೊಕ್ಕದಕಲು ಮತ್ತೆ ಪಿದಾಯಿ ಪೋಡಿ ದಾಲ ಬೇಜಾರು ಮಲ್ಪಂದೆ ಪೋಡು ಮನಸ್ಸದ್ದಾಲ ಇನ್ನೊಂದು ಮುನಿಯೊಂದು ಪೋಡ್ಜಿ ಬಲೆ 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 ಅಣ್ಣ ಈ ಸಾಲದ ಬೆರಿತಾಗಲೇ ನಿಖಿಲ ಬರಡು ಬೆಳ್ಳಿಪಾಡಿ ಈ ಸಾಲದಾಗ ಬರ್ತೀರಾ? ಬತ್ತೇರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ್ ಬಂಡಾರ 2 ನಂಬರ್ ತೆರಲಿಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳ್ಳಿಯೂರು ಮೇಕಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಲಿಲ್ಲ ಹ್ಮ್ ಈ ಬೆರಿ ಸಾಲದ ಬೆರಿಕ್ ಇತ್ತೇರುಳ್ಳೇರು ಕರೆಕ್ಟ್ ಕೌಡೂರು ಬೀಡುದಕ್ಕಲ್ಲ ಬೋಳದ ಗೊತ್ತು ಬೀಲ ಉಲ್ಲೇರತಿ ಉಲ್ಲೇರು ಉಲ್ಲೇರು ನೇ ಮುಕ್ಕಲು ಬನ್ನಗ ಬನ್ನಗನಿ ತಡ ನನ್ನ ಹಲೋ. ಬಲೆ ಗಂತಗೆ ಬಲೆ ನೇರ್ಪಾಗಲಿ ಓ ಕೌಡೂರು ಬೀಡುದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಅಂದ ಅಂದ ಅಕಲು ಉದ್ದಿಮೆ ಓಲ್ ಮಲ್ತೊಂದಿ ಪುನು ಓ ಓ ಅಕಲು ಉದ್ದಿಮೆ ಓಲ್ ಮಲ್ತೊಂದಿ ಪುನು ಸ್ವಾಮಿ ಊಳು ಅಂತಮ್ಮ ಓಲು ಅಲ್ಪ ಏನಿರ್ದ ಕೈತಾಲು ಅಕಲ್ಲ ಉದ್ದಿಮೆ ಓಲಿ ಕೌಡೂರು ಬೀಡುದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಅಕಲು ಓಲು ಉದ್ದಿಮೆ ಮಲ್ತೊಂದುಲ್ಲೇರು ಸ್ವಾಮಿ ಬೊಂಬಾಯಿಡು ಉದ್ಯಮಿನಕ್ಕೆ ಓ ರಾಮ ಈತು ಬರ್ತಾಂಡ ಪುದಾರ್ ಬರ್ರಿ ಮೂಲು ರಾಜವಣ್ಣ ಓ ಓ ಉತ್ತರ ಕೊರ ಮೂಲ ಮೈಕ್ ಅವರ ಕೇನು ಜೋ ಅಂದ ಅಂದ ಅಂಚಾದ ಅಂಚಾಪನ ಬೊಕ್ಕ ದಾಲ ಪ್ರಾಬ್ಲಮ್ ಮತ್ತವು ಮೈಕ ಕೇಳಿ ಬಂದಿತ್ತು ಆರ್ಕೆ ಭಟ್ರು ಪಾರ್ ಬರ್ಪೇರು ಹಾ ಇತ್ತ ಯಾನು ಒರಿಯೋನ್ ಮಾತೆಲ್ಲ ಒಂದು ಅರ್ಥ ಆಪಜಿ ಏರದಲ್ಲಿ ಕೇಂಡಲ್ಲ ಇಂಚ ಇಂಗ್ಲಿಗೆ ಅರ್ಥ ಆಯ್ತು ಅಂತ ಪೇರು ಅಂಚ ಹ್ಮ್ ಆತೆ ಬೊಕ್ಕ ದಾಲ ಆತ ಅತ್ತ ಅರ್ಥ ಆಯ್ತು ಬಂದ ಮೈಕ ಸರಿ ಜಿಂದ ಲೆಕ್ಕ ಆತ ಅಪ್ಪ ಏರಿಗೆ ಬಂದ್ಬಿಟ್ಟು ನೀನು ಆರ್ಕೆ ಹಾ ಆರ್ಕೆ ಭಟ್ರಿಗೆ ಬಂದ್ಬಿಡ್ತಿ ಇದು ದಾಕ್ಷಿಣ್ಯ ದಯ ಮಲ್ಪುಣ್ ಸ್ವಾಮಿ ದೂರ ಗೋಪಾಲಣ್ಣ ಗೋಪಾಲ ಗೋಪಾಲ ಕೋಳಿ ಕುಂಜಿ ತೇಡಿ ಬಂದ ಗೋಪಾಲ ಎಂಕಲ್ನ ಗೋಪಾಲಣ್ಣಿ ಲಡ್ಡು ಪಾಲ್ ತಕಲ್ಲ ನಾಯರ್ ಪಕರೋಡು ತಡ ಮಲ್ ಪರಬಲ್ಯನ್ನ ಅಂತ ಸಾಕಾರ ಕೊಡು ನಮ್ಮ ಗೋಪಾಲಣ್ಣಿ ರಡ್ಡು ಬಾಲ್ದಾರ ಪಗರ್ಲೆ ಹಲೋ ಓ ಇತ್ತಕೇಂಡ ಇತ್ತಗೆಂಡು ಪಾತಿರ್ನ ಅರ್ಥ ಆಪುಂಡ ಪಾತೇರಳ್ಳಿ ಏನ್ ದಾನೆ ಬಂಡೆ ಕೇಂಡ ಓ ಕೇಂಡ ಅಂದ 5 ಬೊಕ್ಕ ಹಲೋ ಭಂಡಾರ 5 ಬೊಕ್ಕ ಪಾತೇರಳ್ಳಿ ಅಂದ ಪಾತಿರ್ನ ಅರ್ಥ ಆಪುಂಡದಕ್ಕೆ ನೆಪಗಿರಿಗೆ ಸರಿ ಕೇಂದ್ರಿಜಿ ಹಲೋ ಓ ಇರಗೆ ಆ ತಾರೀಕು ಮೈಕ ಅರ್ಥ ಆಜಿ ಬಂಡ ಹಾ ಈತ ಪಣ್ಣ ಕತೆ ಬೇತಕ್ಲೆ ಕೇಂದಿಪ್ಪ ಒಕ್ಕಲ್ಡ ಏನು ಕೇನ್ ಹೆಂಗೆ ಅರ್ಥ ಆಪಜಾವು ಅತ ಈ ಪುರುಷೋತ್ತನವರ ಮೈಕ ಇರದಲ್ಲಿ ಕೊರದು ಕೇಂದ್ವಲ್ಲಿ ಯಾನ್ ಮುಕ್ಕಳ ದಾಯ ಏರ್ ಕರೆಕ್ಟ್ ಹಾಕಲ್ಲ ಉದ್ದಿಮೆ ದಾಯ ಕೇಂದ್ರ ಗೊತ್ತುನ ಇರಿಗೆ ದಯಗ ಬೊಂಬಾಯಿಡು ಉದ್ದಿಮೆ ತಂದಿಪ್ಪನು ಹಾ ಕಂಬಳಗೋಸ್ಕರ ಬರ್ಪೇರು ಅತೆ ಶನಿವಾರ ಐತಾರ ಹಾ ಎಲ್ಲೇ ಊರಿಗೂ ಅಡೆ ಬಾಂಬೆಗೆ ಹೋಗ್ಪೇರು ಹಾ ಕೂಡ ಗುರುವಾರದನಿ ಶುಕ್ರವಾರದನಿ ಬರ್ಪೇರು ಬರ್ಪೇರು ವಾರ ಒಟ್ಟಿಗೆ ಎದ್ದೇನು ನಿಕ್ಲಲ್ಪ ಅತೆ ನಿಕ್ಲಲ್ಪ ಎದ್ದೀನಿ ನಾಯರ್ ಪಕರೋ ನಿಖಿಲ್ ನಿಖಿಲಲ್ಪ ವಾರೋಗಿ ಎತ್ತೀನಿ ಅಣ್ಣ
ಹಲೋ ಓ ಓ ನಿಕ್ಲಲ್ಪ ವಾರಗು ಏತ್ ದಿನ 7 ಮಾತಾಡಿಲ್ಲ ಒಂಜಲಕ್ಕೆ ಎಂಕ್ಲಲ್ಪ ಅಂದಲ್ಲ ಇಜ್ಜಿ ಎಂಕಲ್ಪ ಹೇಳಿಜ್ಜಿ ಅಕ್ಲು ಬರ್ತೇವೆ ಬರ್ತೇವೆ ಈ ಕಂಬಳ ರೀತಿನಕಲ್ನ ಕತೆ ಪಂಪಿನ ಯಾರು ಈಗ ಅರ್ಥ ಪಡೇನು ಪಣ್ಣವು ಇರಿಗೆ ಅರ್ಥ ನನಗ ಭೂಮಿ ಮಾತ ಕುತ್ತಗಂಡೆ ಅದು ಬೋಲು ಹಲೋ ಓ ಓ ಮೈಕ ಕೇಂಡ ಆ ಕೇಂಡು ಅಂಚಲ ಪಾತೆ ನೋಡಿರು ದಾದ ಎಂಜನ ದಾದ ದಾದೆ ಎಂಚಿನ ಬೇತೆ ಬೇರಡುಲ್ಲ ಅಂಗಡಿ ಮೀನ್ ಮಲ್ದಾರಲ್ಪ ಹಲೋ ಓ ಓ ಇನ್ನು ಬೇತೆ ವಹಿವಾಟದಲ್ಲ ಉಂಡಲ್ಪ ಇಜ್ಜಿ ಬೊಕ್ಕದಾನೆ ಪಾತಿರದೇನೆ ಈಗ ಪತ್ತೆ ಲೇ ಸುಧಣ್ಣ ಕರೆಕ್ಟ್ ಬೋಳದ ಗೊತ್ತದಕ್ಕೆಲ್ಲ ಕೌಡೂರು ಬಿಡ್ಲ ಸುಧಣ್ಣ ಓ ಇತ್ತೆ ನಿಖಿಲ್ ನಲ್ಪ ಸವಣೂರು ಆಮೆ ಇಟ್ಟು ಮಾತ ವಾರಗು ಏತ್ ದಿನ ನಿಜ ವಾರಗು ಏತ್ ದಿನ ನಿಖಿಲ್ ನಲ್ಪ ಮಾತ ಹೆಗಲಲ್ಪ 7 ದಿನ ಎಂಕಲ್ ನಲ್ಪಲ್ಲ 7 ದಿನ ಹಾ ಅಂಡ ಯಾನ್ ದಾಯ ಪಣಂದುಲ್ಲ ಪಂಡ ದಾಯದು ಗೊತ್ತಾಯ್ತ ಇನಿ ಈ ರಡ್ಡು ಕರೆಕ್ಟ್ ರಡ್ಡು ಇರಲಿಲ್ಲ ಕೌಡೂರು ಬಿಡದಕ್ಕಲ್ಲ ಬೋಳದ ಗುದ್ದಕ್ಕಲ್ಲ ಉಳ್ಳೇರು ಹಾ ಮುಂಬೈಡು ಉದ್ದಿಮೆ ಮಲ್ತೊಂದು ಆ ಉದ್ದಿಮೆದ ಕಾಸನ್ನು ನಮ್ಮ ಸಂಸ್ಕೃತಿ ಒರಿಪೆರಿಗೋಸ್ಕರ ಎರ್ಲಿನ ಕಟ್ಟದ ಕಂಬಳ ಪಾಲ್ಪಡೆ ಹಾ ರಡ್ಡು ದಿನ 3 ದಿನ ಕಂಬಳಾಂಡು ಹಾ ಕೂಡ ಎಲ್ಲ ಶನಿವಾರ ಕಂಬಳಾಂಡು ಶುಕ್ರವಾರ ಊರಿಗೆ ಬರೋಡು ಹಾ ಆಜಿ ದಿನ ಪೋಂಡ ಹಾ ಬೊಕ್ಕ ಒಂಜಿ ದಿನ ಒಟ್ಟು ಮಕ್ಳು ಏತು ಬೇರೆ ಮಲ್ಪೇರು ಒಂಜಿ ದಿನ ಪಂಡ ಜನ ಇಪ್ಪಗಲ್ಲ ಜನ ಉಂಡು ಬಂಡ ದುಡ್ಡು ಮಾತ ಅಂಚಿಂಚಿ ಮಲ್ತೇನೆ ಏರ್ ಕೇಳಿ ಇತ್ತ ಪೂರ ಫ್ಲೈಟ್ ಬೋಪಣೆ ರಾಜವಣ್ಣ ಓ ಪೋಪಣೆ ಮಾತ 2 ಗಂಟೆ ಬೊಂಬೈಗೆ ಎತ್ತು ಬೇರೆ ಮಕ್ಕಳು ಮುಂಬೈಗೆ 2 ಗಂಟೆ ಎತ್ತಿರ ನಾ 2 ಗಂಟೆ ಏತು ಸ್ವಿಚ್ ಆಫ್ ಬಲ್ತಿಂದ ಮಕ್ಳೇ ಗೊತ್ತಾಮಡ ಏನಡ ಆರ್ನ ಪೂಜಾರ ಪಂಡ್ ಪೂಜಾನು ಆರ್ ದಾದ ಪಂಡಿರ್ ಗೊತ್ತುಂಡೆ ದಾದ ಪಂಡಿರು ಯಾನ್ ಮಾರಿ ಮಲ್ಲ ಉದ್ದಿಮೆ ಮಲ್ತು ಅಂತೆ ಮುಂಬೈಡು ಎನ್ನ ಹೋಟೆಲ್ ಮ್ಯಾನೇಜರ್ ನಕಲು ಪೂರ 500 ಕೋಟಿ 500 ಕೋಟಿ ಮಾತ ಮಲ್ಲ ಸಂಗತಿ ಲಾತೀರು ಎನಡನ್ನಿ ಒಂಜಿ ಕೋಟಿಲೆ ದುಡ್ಡು ಜಿನ್ ಪಂಡ್ಪುಣ ಅಂಚಿನ ಪರಿಸ್ಥಿತಿ ಉಲ್ಲ ನಮ್ಮ ಕೆಲವು ಲಂಚನ ಉಳ್ಳೇರು ಅತ್ತ ದಾಯಿ ಈ ಕಂಬಳದ ಮರ್ರ ನಮ್ಮನ ಸೆಳೆತ ಇಡೀ ಮುಟ್ಟ ಕಣತಿಂದು ಯಾನು ಪಣಂದಿಪ್ಪನು ಮಾತಿರ್ಲ ಆರೋಗ್ಯಪೂರ್ಣವಾದ ಬದುಕೊಡು ಈ ಕಂಬಳದಂಚಿನ ಕ್ರೆಡಿಟ್ ಪಾಲ್ಪಡೆಯೋಡು ಮುಕಲ್ನಂಚಿನ ಎರು ಕಟ್ಟನಕ್ಲು ಬೋಡು ನೇತ ಒಟ್ಟಿಗೆ ಇಡೀ ಈ ಕಂಬಳ ಪ್ರೇಕ್ಷಕರ ಪತದು ಒಟ್ಟು ಕಂಬಳ ಕುಟುಂಬದ ಲೆಕ್ಕ ಬದುಕೊಡು ಪ್ರೀತಿ ವಿಶ್ವಾಸ ಬದುಕೊಡು ಪಣ್ಪಣ ಆಶಯ ನಮ್ಮ ಅತ್ತ ಈತ ಮಾತ ಇಪ್ಪುನಾಗ ಮಾತಿರ್ಲ ಒಂಜಿ ಇತ್ತೆ ಕುಟುಂಬದ ಮೆಕ್ಕಿ ಬಲ್ಲಿನ ಸರಿ ಇಪ್ಪುಜೇರು ಸ್ವಾಮಿ ಅವು ಓ ಇಲ್ಲ ಇಪ್ಪುಡು ಬಲ್ಲೆ ಅತ್ತ ಅಪ್ಪಗ ಹಾಕಲು ಕುಟುಂಬ ಅತ್ತಂದು ಪಂಪೇರ ಪಲ್ಪುಜೇರು ಐನು ಸುಧಾರ್ತಂದು ಪೋಯಿ ಒಂಜಿ ಟೈಮ್ ಕಂಬಳ ಮುಗಿಪುಗ ಈ ಆಸೆ ಬುಂಡ ಎಂಕ್ ದಾದ ಇರೇಗ್ ದಾದ ಇತ್ತೆ ಕಂಬಳ ಸುರುಮಲ್ ತಾತಂದು 10 ಗಂಟೆಗೆ ಬಂದ ಅನ್ಬಣ್ಕ ಮಕ್ಕಳು ಎಲ್ಲೆಲ್ಲ ಕಾಂಡೆ ಬರುವಿರಿ ತೂಪಿನಕಳು ಎಲ್ಲ ಕಾಂಡೆ ಸುರು ಸುರುಮಲ್ಪುಗ ಈರ್ನ ಇಲ್ಲಡೆಗಲು ಎನ್ನ ಇಲ್ಲಡೆಗಲು ಪಣ್ಕ ನಯಾ ഞാൻ എല്ലാവർക്കും കമ്പള മുಗಿത്തി ജാവോ അത് പണ്ട മുಗಿだഅണ്ട ഈ കസു ബോർഡാ നിൽക്കണ്ട ಬೋಡಾ ಪನ್ನೀರ ಪನ್ನುಳ್ಳಿಯೇ ಅತ್ತ ಒಂದಿನ ಯಾಕರೆ ಪಾತಿರೋಲಿ ದಿನ ಸಾಯೋರಿಗೆ ಅಳುವವ್ರು ಯಾರನ್ನು ಪಣ್ಲೆಕ್ಕ ಇದು ಕಂಬಳ ಕೊಂಡು ಊರಿಗೆ ಬರ್ಪಿಜಾರ ಪಂಡ್ಕೊಂಡು ಬೇರೆ ಯಾರ ಬಲ್ಲಿ ಅತಿ ನಮ್ಮ ಇತ್ತೆ ಕೆಲವು ಜನಕ್ಕೆ ಮಾತ್ರ ಪೊದ್ದೆರೆ ಇಲ್ಲಿ ಮೂಲೆ ಉಂಡು ನಮ್ಮ ಸಾದಿಡೆ ದುಬ್ಬು ಗೊಜ್ಜಿ ಸ್ಮಶಾನ ಇತ್ತಡ ದಿನೋಲ ಇಟ್ಟೆ ಪುಣ ಕೊಂಡೋಪಳು ಅತ್ತ ಮೂಲೆ ಎಂಚ ಗೊತ್ತು ನೀರಿಗೆ ಏತು ಭಾಗ್ಯವಂತರು ಉಳ್ಳೇರು ಪಂಡ ಕೆಲದೊಕ್ಕಲ ಪೊದ್ದೆರೆಯಲ್ಲಿ ಮುಲ್ಪನೆ ಕೈತಲ್ಲ ಬುಡ್ಪೇರು ಹೌದು ಪೊದ್ದೆರೆಯಲ್ಲಿ ಶಿಫ್ಟ್ ಮಾಡ್ಬೇಕನ ಬುಡ್ಪತ್ತ ಬುಡ್ಪೇರು ಕೌಡೂರು ಬೇಡ ತುಷಾರ ಮಾರಪ್ಪ ಬಂಡರ್ನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟಲ್ಲ ಚೆನ್ನೈ ಕರೆಕ್ಟ್ ಬೊಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲ ಹೊರತ್ತ ಕತೆ ಮುಗ್ಗಿಂಡಿ
ಓ ಮುಕ್ಲೇನು ಬಿಡ್ತು ಕೊಡೋರು ಸುರುಮಲ್ಪುಗ ಹಾಂ ನೆಲ್ಲ ಒರಿದಿನ ಕೆಲವು ದಾದಾ ಪದ್ಯರ್ನ ಇಲ್ಲದ ವಿಷಯ ಅಂತ ಒರಿದಿನ ರವೀಂದ್ರಣ್ಣ ಓ ಇತ್ತಿನ ವಿಚಾರಗಳು ಪೂರ ಬೋಡು ಅಂದಂದ ದಯ ಗೊತ್ತಣ್ಣ ಖಂಡಿತ ಖಾಲಿ ನಮ್ಮ ಚಾನಲ್ ದಕ್ಲು ಹಾ ಕರೆಕ್ ಕ್ಯಾಮರಾ ದೀದು ಮಾತಾಡ ಪ್ರಜನಜ್ಜಿ ಹಾಂ ತೂಪನಗಳಿಗೆಲ್ಲ ಖುಷಿ ಅವಡು ಹಾಂ ದೂರೋಡು ತೂಪನಗಳಿಗೆಲ್ಲ ತೂವೋಡು ತಮಾಷೆ ಎಲ್ಲ ಬೋಡು ಮನಸ್ಸಿಗೆ ಖುಷಿ ಅಂಡ ಕೆಲವು ಸಂದೇಶ ಎಲ್ಲ ನಮ್ಮ ಮುಖಾಂತರ ಪ್ರಚಾರಕ್ಕೆ ಬರಡು ಆರೋಗ್ಯ ಎಲ್ಲ ಡೇಪು ಹಾಂ ಮಾನಸಿಕ ಆರೋಗ್ಯ ಬಾಕಿದ ಮಾತು ಆರೋಗ್ಯಲು ಒಟ್ಟಾಪ ಟಿ ವಿ ಹಿಡ್ಕೊಳ್ಳೋದಿಗೆ ಮೊಬೈಲ್ ತೋಪಣ ಆಗಿದೆ ಅಲ್ಲ ಸಮಸ್ಯೆ ಇಜ್ಜಿ ಅನ್ನಂದು ನಮ್ಮ ಇತ್ತ ಕೋಡೆ ಬಲ್ಪುಗು ಸುರು ಮಲ್ತನಾಗ್ಲು ಹಾ ನಮ್ಮ ಕತ್ತದಾದ ನಮನ ಕಥೆದಾದ ಮೂಲು ಈ ದೊಂಬುಗು ತೂಪನಗಲ ಕಥೆದಾದ ರಾಜೀವ್ ಅಣ್ಣ ಬಲ್ಲಕ್ಕೆ ಇಲ್ಲಡೆ ಫೋನ್ ಬಲ್ತು ಬರೋಳು ನೀನು ಬರ್ಪುಜಿ ಇನಿ ಆಯ್ಜಿ ಎಲ್ಲ ಬರ್ಪೆ ಹಾ ಅಕ್ಕಲೆ ನಮ್ಮ ಮಿತ್ತ ದೀಡ್ನ ಆ ವಿಶ್ವಾಸ ಎಲ್ಲ ನಮ್ಮ ದಾದಾನ ಸಮಸ್ಯೆ ಪೂರಿ ಅಣ್ಣ ಬೊಕ ಏರ್ಲ ಇಜ್ಜೇರು ಖಂಡಿತ ಹಾಂ ಹ್ಮ್ ಮತ್ತೆ ಮೊಗ್ಲೇನರ ಬುಡ್ಕ ಬುಡ್ಪೇರು 10 ಗಂಟೆ ದೊಂಜಿ ಗುರಿ ಉಂಡು ಬುಡ್ಪೇರು ಅಲ್ಲೇ ಕೋಟಿ ಕರೆಕ್ಟ್ ಕಾಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರ ಒಂಜಿ ನಂಬರ್ದಲ್ಲು ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ರಡ್ಡೆ ನಂಬರ್ದಲ್ಲು ಚೆನ್ನೈ ಕರೆತ್ತ ಚೆನ್ನೈ ಕರೆಕ್ಟ್ ಬರ್ತನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿ ರಡ್ಡೆ ನಂಬರ್ದಲ್ಲು 11:56 11:65 ಭಾರಿ ಸೋಕದ ಸ್ಪರ್ಧೆ ಅಂದಂದ 0.04 ಹಾಂ ಬೆಳ್ಳಿ ವರ್ಮಪ್ಪ 0.09 ಕರೆತ್ತವಲೆ ಹಾಕರೆ ಇಜ್ಜನ್ನ ಏತ ಪ್ರತ್ಯೇಕ ಸತ್ತಿರ ಪಣ್ಣೊಂದಿ ಪೋಡೆಂಗ್ಳು ಏರ್ ಹಾಕೋನಿ ಕೋಲೆ ಸುದರ್ಶನ್ ಅಂಚ ಬುಕ್ಕ ದಾಯ್ತ ಒಂದು ಹಾಕು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರನ ರಡ್ಡ ನಂಬರ್ದಲ್ಲೂ ಕೋಟೆ ಕೆರೆಟ್ ಹಾ ಚೆನ್ನೈ ಕೆರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಲು ಕೋಟೆ ಕರೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಗೆ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನೆಲ್ಲ ಹಾ ಆಯ್ತಾ ಬೆರೀತ ಸಾಲ ಕಕ್ಕೆ ಬದವ ಪೆರಂಗಾಲು ಪ್ರತೀಕ್ ಬಾಬು ವೆಂಕಪ್ಪ ಗೌಡರೆಗಲ ಹಾ ಉಳೆಪಾಡಿ ಬಡಗು ಮನೆ ದಿವಾಕರ ಚೌಟೆರೆಗಲ ಅಂದ್ ನೆತ್ತ ಬೆರಿಕೆ ಬಲ್ಲುದ ಎಲ್ಲಿ ಬಾಗಲು ಬರೋಡತೆ ಬರೋಡು ಹಾ. ತಡಮಲ್ ಪರಬಲ್ಲಿ ಹಾ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ರಡ್ಡ ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ಹೊಸಬೆಟ್ಟು ಏರುಮಾರು ಬರ್ಕಿಯ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲೇನ ಒಂಜ ನಂಬರ್ದಲ್ಲಿಗಳ ಹಾ ಮೂಡಬಿದ್ರೆ ಹೊಸಬೆಟ್ಟು ಏರುಮಾರು ಬರ್ಕಿಯ ಚೇತನ್ ಚಂದ್ರಹಾಸ ಸಾಧು ಸನ್ನಿಲೇನ ರಡ್ಡ ನಂಬರ್ದಲ್ಲಿಗಳ ಬೆಳುವಾಯಿ ಪೆರಡು ಪುತ್ತಿಗೋತು ಕೌಶಿಕ್ ದಿನಕರ್ ಶೆಟ್ರೆಗಳ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಒಂಜ ನಂಬರ್ದಲ್ಲಿಗಳ 80 ಬಡಗ ಬಿಟ್ಟು ಕೆಲ್ಲಪ್ಪಾಪು ಶ್ರೀಶಾಸ್ ಸಂದೀಪ್ ಶೆಟ್ರೆಗಲ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆನ ರಡ್ಡ ನಂಬರ್ದಲ್ಲಿಗಲ ಕಾಂತಾವರ ಬಾರಾಡ್ ಬೀಡು ಮೌರ್ಯ ಗೌತಮ್ ಶೆಟ್ರೆಗಲ ತಯಾರಾದಿ ಪೊಡನ್ನ ತಡಮಲ್ ಪರಬಲ್ಲಿ ಬಲ್ಲುದಿಲ್ಲ ಹಾ ನಾಯರದ ಮಲ್ಲ ವಿಭಾಗದ ಒಂದು ಹತ್ತಂದು ಒಂದು ಸಾಲ ಮಾತ್ರ ಬಾಕಿ ಪರಣ್ಣ ಆಯ್ತು ಬೇರೆ ಬಲ್ಲದ ಎಲ್ಲೇ ವಿಭಾಗದ ತಜಮಾನಗಳು ಗಮನಿಸಲೆ ನಾಯರದ ಎಲ್ಲೇ ಒಂದು ಸಾಲದ ಬೇರೆ ನಿಖಿಲ ತಯಾರಾದಿ ಪೋಡು ನಾಯರದ ಬಲ್ಲದ ಎಲ್ಲೇರ ಸಾಲದ ಬೆರಿಕೆ ಅಡ್ಡ ಪಲ್ಲದ ಗಿಡಪರ ಅವಕಾಶ ಕೊಡ್ತನು ಅಕ್ಲ ಕರೆಕ್ಟ್ ಅಕ್ಲ ಬದ್ ಗಿಡ್ಪೋಡು ಓರೋನಿ ಬರೋಡು ಮಾತೆಲ್ಲ ಒಟ್ಟುಗ
ಹಲೋ, ಇದೆ ಆಯ್ತಾ? ಓ ಓ ನರೇಂದ್ರ ಪ್ರೀ ಯೂನಿವರ್ಸಿಟಿ ಕಾಲೇಜಿದ ಹಾಂ ನಿತೀಶ್ ಕುಮಾರ ಪಂಪನ ಹುಡುಗನ ಹಾಂ ಬಸ್ ಪಾಸ್ ಒಂದು ತೆಗೆದುಂಡು ಹಾಂ ಆಯ್ ದಾಯ ಕಂಬಳಗ್ ಬತ್ತೆಂದು ಗೊತ್ತಾಯ್ತು. ಓ ಕಂಬಳಗ್ ದಾಯ ಬತ್ತೆಂದು ಕಂಬಳ ತೂರ ಬತ್ತಿ ಪೇತ ಅತ್ತೆ ಪಾಸ್ ದಾಕದ್ పోయిందాయి ಮೇನ ಅಮ್ಮೆ ಕೊರ್ಪೇನಲ್ಲೇ ದುಡ್ಡು ನಿಕ್ಕು ಆರೆ ಕೊರಡತ್ತಿ ಬೆತ್ತೇರು ಕೊರ್ಪೇನೆ 1,500 ರೂಪಾಯಿದ ಬಸ್ ಪಾಸ್ 31/3/2024 ಮುಟ್ಟ ವ್ಯಾಲಿಡಿಟಿ ಇತ್ತನ ಪಾಸ್ ನಾ ನಿತೀಶ್ ಕುಮಾರ್ ಈ ಒಲ್ಪಾಣ್ಲ ಇತ್ತುಂಡ ಮುಲ್ಪ ಮೈಕಡ್ ಪಾತಿರ್ನ ಜಾಗಡ್ ಬತ್ತದು ಮುಲ್ಪ ಕಾರ್ಡ್ ಉಂಡು ಅತ್ತೆ ಐನು 11 ಬೋದು ಸುರಿ ಬೈಲ್ ಹಿಡ್ದು ಪುತ್ತೂರು ಮುಟ್ಟ ಬಸ್ ಪಾಸ್ ನಿಕ್ ಒಂದು ವೇಳೆ నేను 11 పోయిండ ಸಂಕಪಣ್ಣೆಲ್ಲ ಕಾಂಡೇಟ್ ಬೊಕ್ಕ ಈ ಬಸ್ ಪಾಸ್ ಸುರಿ ಬೈಲ್ ಹಿಡ್ದು ಪುತ್ತೂರು ಸುರಿ ಬೈಲ್ ಒಂದಿಪ್ಪೇರು ಅತ್ತೆ ಹೆಂಗೊತ್ತು ಬೊಕ್ಕ ಅಡೆ ಪಿರೆ ಮಲ್ಪ್ಲೆ ಪಾತ್ರ ನಿಖಿಲ್ ಪಿರೆ ಮಲ್ಪ್ಲೆ ನನ್ನ ತಡ ಮಲ್ ಪರವಲ್ಲಿ ಒಂತೆ ಸಹಕಾರ ಕೊರಡು ಒಂತೆ ಜಲ್ದಿ ಮಲ್ಪೋಣ ನಮ್ಮ ಓಲು ಓಲು ಹಲೋ, ಓ ಇದೀಗ ಬಂದು ಸುದ್ದಿ. ಏನು ಮೊಬೈಲ್ ಕೋಡೆ ದಾಕದ್ ಬೋತುಂಡು ಹಾಂ ಪೊಲೀಸ್ ಕಂಪ್ಲೇಂಟ್ ಮತ್ತೆ ಆತಂಡು ಹಾಂ ಏರಾಣ್ಲ 19 పోదిತ್ತಾರಂಡ ಹಾಂ ನಿಕುಲ್ ಧರ್ಮಗುಲು అయిపోపారు ಕಂಬಳದಲ್ಪ ಮೊಬೈಲ್ ಏರೆಗಳ ಊರ್ದು ತಿಕ್ಕದಿನ ಮೊಬೈಲ್ ಇತ್ತಂಡ. ಹಲೋ ಹಲೋ ಮೊಬೈಲ್ ಹಾಂ ಫಿರ್ಯಾದ್ದಾರರು ಕೃಷ್ಣಪ್ಪ ನಾಯ್ಕ್ ಹಾಂ ಬನ್ನೂರು ಹೌಸ್ ನಿಯರ್ ಬನ್ನೂರು ಸ್ಕೂಲ್ ಪುತ್ತೂರು ಹಾಂ మీరున కొంచెం మొబైల్ కోడే మూడు కంబళ తలుపు దక్కకపోతుండు ಹಾಂ ఆయన ఏరాళ్ళ పెజొంದು పోదిತ್ತಾరండ ಹಾಂ ఆయన ಒಂಜಿ ಪೊಲೀಸ್ ಸ್ಟೇಷನ್ ಕೊನೊಂದು ಕೊರಿಯಾರಂಡ ಹಾಂ ನಿಖಿಲಿಗೆ ವಿಶೇಷವಾದ ಒಂಜಿ ಮಾನ್ಯತೆ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಪೊಲೀಸ್ ಸ್ಟೇಷನ್ ಮಲ್ದಿರು పోవేనాయి చికెనాయి పోవేనా పోయి ఆయన అక్కలే బతలేతో పేరు సన్మాన జోగే సన్మాన ఈయన సమ్మనమన్నగా పోవేనా ರಾಜೋಣ ಸುಧಣ್ಣ ಈಗ ನಾ ಪಾಲ್ತಾಡಿದ ಶೇಖರ್ ಶೆಟ್ರ್ ಓಳಿ ಇತ್ತನ ಇಡೀ ಕೊಂಚ 2 ಲೀಟರ್ ಕೊದಿಪ್ಪುಡು ನೀರು ಪರಿಹಾರ ಕೊಂಡು ಬರೋಡು ಆರು ಓಲಿ ತಿನ್ನಲ ಕೊಡಪ್ಪಣ ಮುಲ್ಪಣಿ ತಿನ್ನ ಕಣವಲಿ ಅವಳೇ ಉಳ್ಳೇ ಅಲ್ಪನೆ ಉದ್ಯಾರಿಗೆ ತೆರಿಪಾರ ಎಡ್ಡೆ ಎಡ್ಡೆ ಕೊದಿಪ್ಪಾವಡ ಕೊದಿಯಾಡ ಎಡ್ಡೆ ಅವು ಏತು ಬರ್ತು ಬೂರು ನೀವು ದಾಯ್ತಿಗೆ ಒಂದು ಪರಿಹಾರ ನೀರು ಹಲೋ ಹಲೋ ಅಂಚಾದ ಅಣ್ಣ ಮೊಬೈಲ್ ತಿಕ್ಕನಕ್ಲು ಒಂಜಿ ಮುಲ್ಪ ಕಂಬಳ ಸಮಿತಿದವಲನ್ನು ಕೊಣತ ಕೊರಿಯಾರನ ಎಡ್ಡೆ ಒಂದು ಭಾರಿ ಮಲ್ಲ ಮೊಬೈಲಿ ಅಂದ ಪಂಡ ಪೇಪರ್ ಐತಿ ಮಲ್ಲ ಕಂಪ್ಲೇಂಟ್ ಕೊಡ್ತೀನ ಅಂಚ ಮೊಬೈಲ್ನ ಮಲ್ಲ ಅದಿಪ್ಪು ಅಂಚ ಒಂದು ಕೆಲವು ಸರ್ತಿ ಅಂಚ ಪಂಡ ಪಂಡ ಆರ್ಡಕ್ಕೇಂಡೆ ಸ್ವಲ್ಪ ದಕ್ಕದ ಹೋಗಿ ನೀನು ನಿಯರ್ ಮಹಾಲಿಂಗೇಶ್ವರ ಟೆಂಪಲ್ ಪುತ್ತೂರು ಮಹಾಲಿಂಗೇಶ್ವರ ಪುದರ್ಲ ಇತ್ತಿನ ಹಿಡ್ದ ಅದು ಒಂದು ವೇಳೆ ಏರೆಗಾಣಲ ತಿಕ್ಕದು ನಿಕಲು 11 పోతారండ ನಿಕುಲು ಹಾಳಾದ ಪೋಪರಂದು ಯಾನ್ ಪಣ್ಪುಜಿ ಯಾನ್ ಪಣ್ ಯಾನ್ ದಾಯ ಪನೋಡು ಇನ್ನು ಮೈಕಡ್ ದಾಯ ಪನೋಡು ಅವನು ಪಂಡ್ರೆಜ್ಜಿ ಇತ್ತೆ ಪಂಡಿನ ಇಂಜಿನಿಯರ್ ದಾನೇನು ಪಂಡೆ ಹಾಳಾದ ಪೋಡುದು ಪಣಪುಜಿದ ಈ ರೇಂಜಿನ ಪಂಡೆ ಯಾನ್ ಅವೇ ಪಂಡೆ ಓ ಬೊಕ ಕಕ್ಕೆ ಪದವುದಕ್ಕಲು ಬತ್ತದೇರು ಬೆಳಿಪಾಡಿದಕ್ಕಲ ಬರಡು ಕರೆಕ್ಟ್ ಬೆಳಿಪಾಡಿ ಮೂಲು ಹಾ ನಿರಂಜನ್ ರೈಕಲ್ ಬಂದಿರಿ ಕೊಡ್ತೇನೆ ಕೊಡ್ತೀರಿ ಬೆಳ್ಳಿಪಾಡಿ ಕೈಪದಾಗಲು ಕೋಟಿಗೆರಡು ಚೆನ್ನೈಗೆರಡು ವಿಷ್ಣುಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ತಗಲು ಚೆನ್ನೈ ಕರೆತ್ತ ಶ್ರೀಷ್ಠಮೂರ್ತಿ ದೇವತ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಚೆನ್ನೈ ಕರಬತ್ನ 11:37 11:58 ಕೋಟಿ ಕರೆ ಕಕ್ಕೆ ಪದವುದಕ್ಕಲು ಬತ್ತದೇರು ಉಳಪಾಡಿದಕ್ಕಲು ದಾನೆ ಉಳಪಾಡಿದಕ್ಕಲು ಬರಡು
ಕಕ್ಕೆ ಬದವುದಕ್ಕಲು ಕರೆಕ್ಟ್ ಬತ್ತು ಉಳ್ಳೇರು ಇತ್ತು ಏರು ಬೈದಿದ್ದೀರಿ ಕಕ್ಕೆ ಬದವುದಕ್ಕಲು ಬತ್ತೇರು ಉಳಪಾಡಿದಕ್ಕಲು ಬರೋಡು ಬತ್ತು ಏನು ಬತ್ತನ ಕ್ಲೀನ್ ಬಿಡ್ಪಲ್ಲಿ ಬಿಡ್ಪ ಉಳ್ಳಿ ನನ್ನ ಕಾಪೇರಿಜ್ಜಿ ಹಲೋ ಹಾ ಒಂದು ಎರಲು ಕ್ವಾರ್ಟರ್ ಫೈನಲ್ ಪ್ರವೇಶ ಆಗ್ಬೇಕು ಸೆಮಿಫೈನಲ್ ಬತ್ತಿಬೇಕು ಮಾತಾಡ ತಯಾರಿ ಪೋಡು ತಯಾರಿ ಇಪ್ಪೋಡತ್ತ ಅಕಲಿಂದ ಕಾಪೇರಲ್ಲಿ ಲೆಪ್ಪೆರಿಜ್ಜಿ ಹಾ ಬತ್ತು ಏರ್ ಮಂಡ ಬುಡ್ಪಾನು ಸುಧಾನ ಹಾ ಒಂದು ಪುತ್ತೂರು ಕಮ್ಮಳ ಚರಿತ್ರೆ ನಿರ್ಮಾಣ ಆವಡು ಚರಿತ್ರೆ ಒಂದು ನಿರ್ಮಾಣ ಅವಳು ಆವಡು ಬಲೆ ಬಲೆ ದಿಕ್ಕಲು ಗಂತು ಬಲೆ ಒಂದು ಮಾತ್ರೆಗಳು ಪಾಠ ಆವಡು ಹಾ ಒಂದು ತಮಾಷೆ ಪಾತ್ರ ಒಂದು ಆಯರ ಬಲ್ಲಿ ಹಾ ಎರ್ಲು ಕರೆಕ್ಟ್ ಮಾಡು ಒಂದು ಸ್ಪರ್ಧೆದ ಎರ್ಲು ಕರೆಕ್ಟ್ ಬತ್ತ ಅಕಲಿಂದ ಕಾಪುನು ಮಂಡನಕ್ಕೆ ಅರ್ಥ ಉಂಡೇ ನೇಕು ಬತ್ತೇರು ಬತ್ತೀರಾ ಹಾ ನನ್ನ ಮಣಿಪುರ ಜಪಗ ಆ ಬರ್ಪುಣ ಸ್ವೀಟ್ ಅಣ್ಣ ಅಲ್ಪ ಎರಲ್ಲ ಅಡ್ಡ ತಿಕ್ಕೇರಣ್ಣ ನೆನ್ನೊಂಜಿದ ಆಯ್ತಾನೊಂಜಿ ಕಾರ್ಯಕ್ರಮ ಮಲ್ಪುಣದಿಕ್ಕು ಕಕ್ಕೆಬದ ಪರಂಗಾಲು ಕೃತಿಕ್ ಬಾಬು ಎಂಕಪ್ಪ ಗೌಡ್ರ ನೇರ್ಲು ಕೋಟೆ ಕೆರೆಟ್ಟುಲ್ಲ ಚೆನ್ನೈ ಕೆರೆಟ್ಟು ಉಡಪ್ಪಾಡಿ ಬಡಗು ಮನೆ ದಿವಕರ್ ಚೌಟ್ರ ನೇರ್ಲುಲ್ಲ ಹಲೋ ಹಲೋ ಬಸ್ಸದ ಪಾಸ್ ಹಾ ಆ ಹುಡುಗನ ತಮ್ಮಲಿನ ಕೈಟಿ ಕೊರ್ತೆ ಹಾ ಒಂದು ವೇಳೆ ತಮ್ಮಲ್ಲಿ ಕೊರ್ಜೇರ್ನ ಹಾ ತಮ್ಮಲ್ಲಿ ಮಗೇನ ಅಕಲು ಬಾವಿ ಪೂಜಾರ ಮಗ ಹ್ಮ್ ಗೊತ್ತು ಜೊಂಡ ಹಿರಿಯ ಸಂಬಂಧ ಜನ ಹಿರಿಂಚಿನಿ ತಮ್ಮಲೆ ಮಗ ಎಂದು ಅಂದು ಏರ್ಲಾದಿ ಪಡ ಸಂಬಂಧ ಪಾತಂ ಪೋಯರು ರಾಜವಣ್ಣ ಓ ಕಾಸ ತಮ್ಮಲ್ಲೇನ ಅವು ಕೇನ್ ಜೀವಿಸುದಣ್ಣ ಕೆಲವು ಅಂಕಲ್ ಬರ್ಪೇರು ಸಾವು ಅವು ಇತ್ತದ ಕ್ರಮ ಇಂಚಾತನ ಪಂಡ ಆ ಮಾಮ ಮಾಮಿ ಆ ಚಿಕ್ಕಮ್ಮ ಆ ದೊಡ್ಡಮ್ಮ ಅನ್ಪಂಡ್ರೆ ಇಜ್ಜಿ ನಮ್ಮ ಆ ಫಾರಿನ್ ಸ್ಟೈಲ್ ಹೋದು ಆ ಬರಿತೆ ಇಲ್ಲದಲ್ಲ ಅಂಕಲ್ ಆಂಟಿ ಆ ಇಲ್ಲದಲ್ಲ ಆಂಟಿ ಆ ಪುಣ್ಯಗೂ ಕೆಲವು ಇಲ್ಲಲಿತ್ತೆಲ್ಲ ಉಂಡು ಅಮ್ಮ ಅಂದ್ ಪಂಪಿನ ಕ್ರಮ ಉಂಡು ಇಜಿನ ಮಾಮ್ ಆ ಡ್ಯಾಡ್ ನಾ ಮೆಗ್ಗಿ ಬಲೆಗ್ ಬ್ರೋ ಆ ನನ್ನ ಎಂಚೆಂಚಿನ ತಿಗಲ್ದ ಕಟ್ಟ ಮತ್ತೆ ಈ ಲೋಕೋಡು ಬರ್ಪುಡ ಹೆಂಗ್ ಗೊತ್ತಾ ಅಪ್ಪಜಿ ಬೈಕ್ ಇಡ್ಲೆ ತೊಂಬರ್ಪಣೆ ಒಂಜಿ ಸೀದಾ ಒಂಜಿ ತಮ್ಮಲಿನ ಮಾಮ ಅಂದ್ ಪಂಡಿನೆಟ್ಟು ಒಂಜಿ ಏತು ಖುಷಿ ಉಂಡು ಸ್ವಂತ ಅಮ್ಮನ ಅಮ್ಮ ಅಂದ್ ಪಂಡಿನೆಟ್ಟು ಏತು ಸಂತೃಪ್ತಿ ಉಂಡು ಓ ಇನ್ನು ಮಾಮ್ ಪಂಡ ಇಂಚಿನ ಮೂವತ್ತು ಏ ದಾಯ್ತ ಭಾಷೆ ಎಲ್ಲ ನನ್ನ ಮುಂತೆ ಮುಂದುವರಿದು ಪೋಂಡ ಆ ಡಾಡ ಆ ಆಯ ಅಮ್ಮಿನ ಅತ್ತು ಎಂಚಿನ ಅಂದ್ ಗೊತ್ತಾ ಅಪ್ಪಜಿ ಡಾಡ ಪಂಡ ಎಂಚಿನ ಡಾಡ ಆ. ಹ್ಮ್ ಅವು ಎಂಚಾಪುಂಡು ಪಂಡ ಕ್ರಮೇಣ ಆ ಈ ದಾದ ಅಂದ್ಕೇಳಿ ಕಾಪುಂಡು ಇದಾದ ವಾಗ್ರಾಚಾರದ ಅಮ್ಮೆ ಅತ್ತ ಆ ಈ ಜೋಕುಲಿಗೆ ನಮ್ಮ ಪಣಪತಿ ಆ ಸಂಸ್ಕೃತಿ ಸಂಪ್ರದಾಯ ಮಾತ ಪಣಪ ಆ ಸುರುಕು ಸಂಬಂಧ ಪಣಕ ನಮಗ ಅವು ನಿನ್ನ ಅಜ್ಜಿ ಆ ಅವು ನಿನ್ನ ಅಜ್ಜಿ ಆ ಒಂದು ಚಿಕ್ಕಮ್ಮ ಇದು ಒಂದು ದೊಡ್ಡಮ್ಮ. ದೊಡ್ಡಮ್ಮ ಆ ಅವು ಮಾಮಿ ಆ ಅವು ಮಲ್ಲ ಮಾಮಿ ಆ. ಒಂದು ಎಲ್ಯ ಮಾಮಿ ಅವು ಅವು ನಿನ್ನ ಮಾಮಣ್ಣಿ ಮಾಮಣ್ಣಿ ಅವ್ರಿ ದಾಲ ಪ್ರಯೋಜನ ಮಾಮಣ್ಣಿ ಆ ಅಂಚ ಪಂಡ್ಲಿ ಸೇರ್ಸದು ಪನೊಳಿ ಅವು ಪಡೋಲಿ ಕೆಲವು ಅಂಚಿನಕಲ್ಲ ಪೂಜಾರ ಬೊಕ ಕೆಲವು ಐದು ದಾ- ಕೊಡ್ದು ಅಂಕಲ್ ಲೋಕಡೋರಿ ತಿಕ್ಕಿಲ್ಲ ಅವೇರು ಅವೇನ ಅಂಕಲ್ ವಾ ಅಂಕಲ್ ಏರೇ ಗೊತ್ತುಡು ಆ ಇತ್ತೆ ಮದ್ಮೆದ ಕಾಗಜಿ ಮತ್ತೆ ಪ್ರಿಂಟ್ ಮಲ್ಪನಾಗ ಆ ಒರಿಜಿನಲ್ ತಮ್ಮಲ್ನ ಪುದಾರೆ ಬರೀಪುಣತ್ತ ಆ ಸಾದಿರ್ ತಿಕ್ಕಲ್ನ ಅಂಕಲ್ನ ಪುದಾರ್ ಬರೀಪುಂಡ ಆ ಅಂಡ್ ಅಂಕಲ್ ಮಂಡ ಸಂಬಂಧ ಎಂಚ ಆಪುಂಡು ಅತ ಪಂಡ ಆ ನಮ್ಮ ದಾದ ಗೊತ್ತುಂಡಿ ಆ ಪರಿಯರೆ ಇಷ್ಟ ಇಜ್ಜಂಡಲ್ಲ ಬುಡ್ಚಂದ್ ಮತ್ತ ಈ ಪೆಪ್ಸಿ ತಿಗಲ್ದ ಗಟ್ಟನ ಮತ ಪರ್ಪದಾಯಿ ಆ ಬರಿತ ಇಲ್ಲದಕ್ಕೂ ಬರ್ಪೀರಿ ಎಂಕುಲ್ದಾಯ ಯಾಕಲಿದ್ರೆ ಕಮ್ಮಿ ಆಪಿ ನಿಂದು ಆ ಐಟಿ ಇಸ ಮಾತ್ರ ಮುಂದಂಗೆ ಏರಿಲ್ಲ ಗೊತ್ತಿಜ್ಜಿ ಆ ಇತ್ತೆ ಪೆಪ್ಸಿ ಕಂಪನಿದಕ್ಕೂ ಎನ್ನ ಮಿತಿ ಕೇಸ್ ಮಲ್ಪೇರ್ಲೆ ಯಾರು ಗೊತ್ತಾಪುಜಿ ಏ ಮಲ್ತಿರ್ನ ಅಕಲ್ಡ ಕೇಣ್ಗ ಆ ದಾದ ಆ್ಯಡ್ ಮಾತ ಮಲ್ಲ ಮಲ್ಲ ಸಂಗೀತಿಲ್ನ ಕೊರ್ಪೇರಿ ಎನ್ನಲ್ಲ ಕೊರ್ಲಿ ಅದ ಆ ಕುಡೀರಿ ಪೆಪ್ಸಿ ಆ ಕೊಡಿ ಎಷ್ಟು ಕೋಟಿ ಆ ಕೇಳೋಲೆತ್ತ ನಮ್ಮಕ್ಲ ಯಾನ್ ಪಂಪಿನ ದಾದ ಗೊತ್ತು ನೀರಿಗೆ ಆ ಮನುಷ್ಯನ ಸಂಬಂಧುಲು ಅಂಚ ಮಾತ ಇತ್ತಿನ ಮೋಕೆ ಆ ಅಮ್ಮ ಅಂದ್ ಲೆಪ್ಪುನೆಟ್ಟು ಇತ್ತಿನ ಒಂಜಿ ಮೋಕೆ ಆ ಮಾಮುಂದ್ ಪಂಡ್ಪುನೆಟ್ಟು ಬರ್ಪುಜಿ ಬರ್ಪುಡ ಸಾಧ್ಯನೇ ಇಜ್ಜಿ ಸಾಧ್ಯನೇ ಜೊತೆ ಈಗ ಒಂಜಿ ಬಾಲೆ ಇನಿ ಒಂಜಿ ಬಾಲೆ ಅತನ ಒಂಜಿ ಪೆತ್ತದ ಕಂಜೆ ಅದಿಪ್ಪು ಆ ಅವು ಎಂಚ ಅರಿದು ನಾವು ಅಮ್ಮ ಅಂಬಾ ಅಂದರಿದು ಆ ಅತ ಬೊಕ್ಕ ಐಟಿ ಇತ್ತಿನಾತ ಒಂಜಿ ಸೊಗಡು ಆ ಐಟಿ ಇತ್ತಿನಾತ ಒಂಜಿ ಸಂಬಂಧ ಆ ಐಟಿ ಇತ್ತಿನಾತ ಒಂಜಿ ಪ್ರೀತಿ ಈ ಮಾಮುಡು ಬರ್ಪುಡ ಸಾಧ್ಯನೇ ಇಜ್ಜಿ ಅಪ್ಪೆ ಗಿತ್ತನಾಥ ಗೌರವ ಈ ಲೋಕಡು ಒಯ್ಕೊಂಡು ಬಲ್ಲೆ ಅತ್ತ ಆ ಅಪ್ಪೆ ಅಂದ್ ಪಂಡ ಆ ಒರಿ ಮಗೆ ಆ ಆ ದೇವಸ್ಥಾನಕ್ಕೆ ಪೋಜಿನ್ಲ ಅಡ್ಡಿ ಗಡಿ ಬಿಟ್ಟಿಜ್ಜಿ ಆ ಒಂಜಿ ಅಪ್ಪೆ ಅಂದ್ ಪಂಡ್ಪುಣಿತ ವಿಷಯಡು
ಆಯ್ ಅವು ಅಪ್ಪೆ ಹತ್ತಿಂದ ಎಣ್ಣೆಂಡ ಆಯ್ಗೆ ನನ್ನ ವಾ ದೋಸಲ್ಲ ಬರಂದಿಪ್ಪೇರಿ ಸಾಧ್ಯನೇ ಇಜ್ಜಿ ದಾಯ ಪಂಡ ఆయన ಭೂಮಿಗೆ ಪ್ರದರ್ಶನ ಮಲ್ತಿನಲ್ಲ ಅಪ್ಪೆ ಆತ ಉಜ್ಜಿ ರಾಜವಣ್ಣ ಓ ಅಲ್ಪ ಕೋಟಿ ಕರೆತ ಎರಡನೇ ಏರನ್ನು ಜನ ಇರ್ತಾರೆ ಉಜ್ಜಿ ಪ್ಲಾಸ್ಟಿಕ್ ಮಲ್ಲ ಮೂರು ದುಡ್ಡು ಐನು ಉಜ್ಜಪ್ಪ ಹೊಡಕಲ್ಲ ಅಯ್ಯೋ ಎರ್ಲೇನ ಕತೆ ಗೊತ್ತುಂಡಿರೇಗಿ ಸಬೆಟ್ ಒಂಜಿ 500 ಜನ ಐತ ನೂಕದ ಪಾಡ ಒಂದು ಎರ್ಲು ಬೋಪ ಕರೆಕ್ಟ್ ಒಂಜಿ ಪ್ಲಾಸ್ಟಿಕ್ ಬೂರ್ನ ಐತ ಬೊಬ್ಬೆ ಮಿನಿಗೆ ಎಂಡ ಒಂಜಿ ತೊಟ್ಟೆ ಬುರ್ದ್ರು ದೆಪ್ಪು ದಾದ ಈ ಕಂಜಿಲಿಗೆ ಮತ್ತೊಂಜಿ ಪೋಡಿಗೆ ಹಾಕೊಂಡು ಮಲ್ಲ ಇರ್ಲ ಇನ್ ಮತ್ತೆ ಕ್ಯಾರ್ ಮಲ್ಪುಜ ಐ ಕ್ಯಾರೆ ಮಲ್ಪುಜ ಜಪ್ಪ ಈ ಬಾಲ್ಯ ಕಂಜಿಲ್ ಪಾರ್ನಗ ಆ ನಿಶಾಂತ ನಿರೇಲಿಪ್ಪನತೆ ಪಗೆಳ್ದು ಅಪ್ಪಗೊರ ದಬ್ಬಕ್ಕ ಲಾಗೇರ ಉಂಡವು ಅವು ಬಾಲ್ಯ ಕಂಜಿಲು ಮಲ್ಲ ಇರ್ಲ ಇನ್ ಮತ್ತೆ ತೂದ ಅಭ್ಯಾಸ ಆತಂದು ಇರಗೆ ಒಂಜಿ ನೆನಪು ಮಲ್ಪೊಡಿಯಾನ ಹತ್ತೂರು ಮನ್ಮಥ ಶೆಟ್ಟಡ ಜೂನಿಯರ್ ವಿಭಾಗದ ಇರ್ಲಿತ್ತ ನನ್ನ ಪಪ್ಪನ ಕಾಲೋಡು ಸೀನಿಯರ್ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿತ್ತ ಬಹುಮಾನ ಪಡಿತಾನೆ ಇರ್ಲಿತ್ತ ಮನ್ಮಥ ಶೆಟ್ರೆ ಕಂಜಿಲಿಂದಿತ್ತೊಂದು ಬಲ್ಲದ ಎಲ್ಲಿ ವಿಭಾಗಡು 3 ವರ್ಷ ಚಾಂಪಿಯನ್ಶಿಪ್ ಮಲ್ತಿನಾರು ಅರ್ನ ಕ್ರಮ ಇಂಚೈತನ ಪಂಡ ರಾತ್ರಿ ಫ್ಲಡ್ ಲೈಟ್ ಪಾಡ್ದು ಆ ಕಂಜಿಲಿನ ದತ್ತದು ಕಂಬಳದ ಫ್ಲಡ್ ಲೈಟ್ಗೆ ಕಂಜಿಲು ಪೋಡಿಯರೆ ಬಲ್ಲಿ ಪಂಡ ಟ್ರೈನಿಂಗ್ ಕೊರ್ದು ನಿರಂತರ 3 ವರ್ಷ ಬಹುಮಾನ ಪಡೆದಿನಾರು ಒಂದು ಒಂಜಿ ಮನುಷ್ಯನ ಪ್ರಯತ್ನ ಅನ್ಪಣ್ ಪುಣ್ಯ ಇತ್ತೆ ಈತ ಜೊತೆ ಇರ್ಲಿ ಯಜಮಾನರು ಕಂಬಳ ಪಾಲ್ ಪಡೆದಿರು ಮಾತಿರ್ಲ ಕಂಜಿಲಿನ ಮಲ್ಲ ಇರ್ಲಿನ ತಾಂಕದಿನಿ ತನ್ನ ಜೋಕುಲಿನ ತಾಂಕಲಿಕ್ಕೆ ತಾಂಕದೇರು ಬಹುಮಾನ ಪಡೆಯುವ ಉದ್ದೇಶನೇ ಉಂಡು ಬಹುಮಾನ ಆಯೋಜಿತ ಬಂಡ ಐನು ಬುಡ್ದು ಪೋತಿನಕ್ಲು ಉಳ್ಳೇರ ಏರಾಣ್ಲ ಆತ ಇದನ್ನು ಈತ ಜೊತೆ ಎರಡು ಬರೀ ಸಾಧ್ಯ ಉಂಡ ಅದಾಗ ಆಜಿ ವಿಭಾಗ ಪ್ರಥಮ ದ್ವಿತೀಯ ಮಾಡಿದ 16 ಜನಕ್ಕೆ ಬಹುಮಾನ ತಿಕ್ಕು ಬಾಕಿ ತಕ್ಕಲೆ ಬಹುಮಾನ ಉಂಡ ಅಕ್ಕಳ ನಮ್ಮ ಸಂಸ್ಕೃತಿನ ಒರಿಪೇರ ಈ ತುಳುನಾಡದ ಜಾನಪದ ಕ್ರೀಡೆನ ಒರಿಪೇರ ಪ್ರಯತ್ನ ಅಕ್ಕಳೆಲ್ಲ ಉಳ್ಳತ್ತ ಯಾನು ಇನಿಲ ದಾಯ ಪಂಡ್ಪುರ್ಮಂಡ ಎರ್ಲಿನ ಯಜಮಾನಕ್ಲಿಗೆ ನಮ್ಮ ದಾದ ಗೌರವ ಕೊರೋಡ ಅವು 110 ಪಾಲು ಕೊರೋಡು ದಾಯ ಪಂಡ ಅಕ್ಕಲು 10 ಜನ ಕಂಬಳ ಇಜ್ಜಿ ಒಂದು ದುಂಬೊಂಜಿ ಗಾದೆ ಉಂಡು ಇಂಚ ಗೊತ್ತು ನೀರಿಗೆ ಮದುವೆ ಆಗದೆ ಹುಚ್ಚು ಬಿಡದೆ ಮದುವೆ ಆಗದು ಅಂಚ ಕಂಬಳ ಕರೆ ಬೋಡು ಎರ್ಲು ಬರೋಡು ಎರ್ಲು ಇತ್ತಂದ ಕಂಬಳದ ಕರೆ ಬೋಡು ಒಂದು ರಡ್ಲ ಒಂಜಿ ಅವಿನಾಭಾವ ಸಂಬಂಧಲು ರಡ್ಲ ಬೋಡೇತ ಇನಿ ಈ ಸಂಸ್ಕೃತಿನೇ ಬುಕ್ಕೊಂಜಿ ಯಾನೆ ಇರು ಶುರು ಮಲ್ತಿನ ಅತ್ತು ನಮ್ಮ ಪೂರ್ವಜರು ನಮ್ಮ ಹಿರಿಯಾಕಲು ಇನ್ನಿಲ್ಲ ಒಂಜಿ ಪ್ರಾರ್ಥನೆ ಮಲ್ಪನಾಗ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆನಗ 7 ತಲೆಮಾರದ ಪೂರ್ವ ಹಿರಿಯ ಜನನ ಪೂರ್ವ ನೆನೆತ್ತೊಂದು ಕಾರ್ಯಕ್ರಮ ಮಲ್ಪುವ ಅಂದ್ರೆ ನಾವು ಪ್ರಾರ್ಥನೆ ಮಲ್ಪುವ ದಾಯಿ ನಮಕ್ 7 ತಲೆಮಾರು ಇನ್ನಿಲ್ಲ ಪ್ರಾಮುಖ್ಯತೆ ಉಂಡಾಯ್ತು ಅಜ್ಜಿ ಪುದರ್ ಗೊತ್ತಿ ಬಂದೇ ಬುಡ್ಪೇರು ಅವು 7 ತಲೆಮಾರು ಇಪ್ಪಡು ತಲೆಮಾರು ಅಜ್ಜನೇ ಬೋಡು ಮುದ್ದಡ್ಸಾಗ ಕೋಟಿ ಕರಡು ಕಕ್ಕೆ ಬದವ ಪೆರಂಗಾವಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ್ನೆರ್ಲು ಚೆನ್ನೈ ಕರಡು ಉಳೆಪ್ಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ನೆರ್ಲು ನಾವೆದ್ದ ಮಲ್ಲ ವಿಭಾಗದ ಅಖೇರಿದ ಸಾಲು ಅಣ್ಣ ಬಲುದಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಸಾಲುಗ ತಾರದ ಆತಾರಕ್ಕೆ ಪೋಡು ಅಡ್ಡಬಲ ಇದಕ್ಕೂ ಬತ್ತೇರು ಬತ್ತಾರ ಬೂಜಿ ಬಾಲ್ದಾಗ ತೋಜುವರು ಆಗಲೇ ಒತ್ತೇನೆ 4 ಬಾಲ್ದಾಗಲ ಬರಡತ್ತಾ ಬರಡು ಪಂತನಂಚ ಒತ್ತ ಗಿಡ ರೈತರ ಅಜ್ಜ ಬರೋಡು ಸರಿಮಲ್ಪಲೆ ಅಡಿಗೆ ಸರಿಮಲ್ಪಲೆ
ನಿಖಿಲ್ ಪ್ರಿಮಲ್ ಪ್ಲೇ ಪಿರಮಲ್ ರೆಡ್ ಬಾಲ್ ಒಟ್ಟು ಬಲೆ ತುಕ್ಕ ನಕ್ರ ಹರೀಶರ್ ಈ ಕರೆಕ್ಟ್ ಬರೋಣ. ಕೋಟಿಕೆರೆಟ್ ಕಕ್ಕೆಪದೊಪ್ಪರೆಂಗಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರ ನಾವರದ ಮಲ್ಲೇಟ್ಲುಲ್ಲ. ಚೆನ್ನೈ ಕೆರೆಟ್ ಉಳೆಪ್ಪಾಡಿ ಬಡುಗು ಮನೆ ದಿವಕರ್ ಚೌಟ್ರನ ನಾವರದ ಮಲ್ಲೇಟ್ಲುಲ್ಲ. ಇವರಿಗೆ ಸುರತ್ಕಲ್ ಪಾಂಚ ಚೆನ್ನೈದಾಗಲ್ಲ ಮೂಡುಬಿದಿರೆ ಹೊಸ ಬಿಟ್ಟದು ಏರ್ಮಾರು ಬರ್ಕೆದಾಗಲ್ಲ ತಯಾರ್ದು ಪಡೋಣ. ಹಲೋ ಹಲೋ ತೂ ತಡ ಜಂದು ಚೂಡಿದಮಟ ಸಂದರ್ಭ ಬಿಡುತ್ತೀರ ಒಂಜಿ ಪಾಲ್ದಾಗಲ್ಲ ಹಾಂ ದಪ್ಪಿರಮಲ್ದ ಬಿಡ್ರಿನಿ ಹಾವು ಒಟ್ಟು ಬಲೆ ಒಟ್ಟು ಎರಡು ಬಾಲ್ದಾಗಲ್ಲ ಬಿಡ್ರಿನಿ ಆಪಿನ ಕೆರೆ ಬೆಲೆ ಮೂಡುಬಿದ್ರೆ ಹೊಸ ಬಿಟ್ಟು ಏರು ಮಾರು ಬರ್ಕೆದಾಗಲು ಬರೋಣ. ಆಪುಜಿ ಅಡಿಗೆ ಪೆರ ಮಲ್ಪ ಎರಡು ಪಾಲ್ದಾಗಲ್ಲ ತು ಗಂತಿನ ಅಂತ ಹೇಳಿದಾಗ ಎರಡು ಪಾಲ್ದಾಗಲ್ಲ ಕಕ್ಕೆಪದೌದಾಕಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಉಳಿಪ್ಪಾಡಿ ಬಡಗು ಮನೆ ಉಂತವ್ರ ಅಡೆಗೆ ಉಂತವ್ರ ಆ ನಿಗಿಲೆತ್ತೋನೇನ ಬಿಟ್ರೆ ರೆಡ್ ಬಾಲ್ದಾಗಲ್ಲ
ಕಕ್ಕೆಬದಾವ್ ಬೆಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರಲ್ಲೂ ಕೋಟಿ ಕ್ಯಾರೆಟ್ ಉಳಪಾಡಿ ಬಡಗಮನೆ ದಿವಾಕರ್ ಚೌಟರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಕೋಟಿ ಕರೆತ್ತ ಕಕ್ಕೆಬದಾವ್ ಬೆಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ ಕೋಟಿ ಕ್ಯಾರೆಟ್ ಬತ್ತನ 1187 1190 0.03 ಬೋಳರ ತ್ರಿಶಾಲ್ ಕೆ ಪೂಜನ ಅಡ್ಡಪಲಾಯ್ದ ಒತ್ತೇರ್ಲು ಕೋಟಿ ಕೆರೆಟ್ಟುಲ್ಲ ಆಗ 4 ಜೊತೆ ಎಲ್ಲ ಬರ್ತೀರಾ ರಟ್ಟಪಾಲ್ದಾಗಲು ಉಳ್ಳೇರು ಮೂಜು ಪಾಲ್ದಾಗಲು ಉಳ್ಳೇರು ನಾನೊಂದು ಏರ್ ಬರೋಂಡಕ್ಕೆ ಬರೋಡು ಅಡ್ಡಪಲಾಯ್ದ ಇರ್ಲೇನು ರಡ್ಡು ಕರೆಟ್ಲ ಗಿಡಪ್ಪಿರುತ್ತಾ ಅಂದ ಸಾಲ್ದೇರ್ಲು ಆಯ್ತಾ ಬೇರಿಕೆ ಬರೋಡು ಹೊಸಬೆಟ್ಟು ಏರು ಮಾರು ಬರ್ಕದಾಗಲು ಬರೋಣ ಸುರತ್ಕಲ್ 5 ಜನದಾಗಲು ಉಳ್ಳೇರು ತಿರ್ಗಿರೆಜ್ಜಿ ಬಲೆ ಗಂತು ಬಲೆ ಅಡ್ಡಪಲಾಯ್ದ ವಿಭಾಗದರ್ಲಿನ ಒತ್ತೆ ಗಿಡತ್ತಿನ ಬೆರಿಕು ಬಲುದೆಲ್ಲ ವಿಭಾಗದ ಸಾಲ್ದೇರು ಬರಡು ಬತ್ತಾರಾ ಕೋಟಿ ಕರೆಯಕ್ಕೆ ಮುಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಹೊಸಬೆಟ್ಟು ಏರಿಮಾರು ಬರ್ಕದಾಗಲು ಬರೋಣ ಸಾಧು ಸನ್ಲೇರು ಚೆನ್ನೈ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರೆಡ್ಡ ನಂಬರ್ ದೇರ್ಲು ಆಯ್ತಾ ಬೆರಿಕ್ ಮುಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ ರೆಡ್ಡ ನಂಬರ್ ದೇರ್ಲಿಲ್ಲ ಬೆಳುವಾಯಿ ಪೇರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಸೆಟ್ಟಲ್ಲ ಮಾಳ ದಿನೇಶರ್ ಈ ಕರೆಕ್ಟ್ ಬರೋಣ ಹಲೋ ಓ ನಾವಿರ್ದ ಮಲ್ಲ ವಿಭಾಗೋಡು 30 ಜೊತೆಯರ್ಲು ಕೂಟೋಡು ಪಾಲ್ಪಡ ಇತ್ತೇರು ಎಡ್ಮ ಜೊತೆಯರ್ಲು ಕೂಟೋಡು ಬರಿದೇರು ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಬಂಡಾರರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರೆಡ್ಡ ನಂಬರ್ದರ್ಲೆ ಪರವಾದು ಅಂಚನೆ ಒಂಜನೇ ನಂಬರ್ದರ್ಲೆ ಪರವಾದು ಇರುವೈಲ್ ಪಾಣಿಲ ಬಾಡ ಪೂಜಾರರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಪರವಾದ ಬೆಳ್ಳಿಪ್ಪಾಡಿ ದಕ್ಕಲು ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜನೇ ನಂಬರ್ದರ್ಲೆ ಪರವಾದು ಬೋಳದಗುತ್ತು ಸತೀಶ್ ಶೆಟ್ರು ಬೋಳದಗುತ್ತು ಸತೀಶ್ ಶೆಟ್ನ ರೆಡ್ಡ ನಂಬರ್ದರ್ಲೆ ಪರವಾದು ಬೋಳದಗುತ್ತು ದಗಲು ಕಕ್ಕೆಬದಾವ್ ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ್ನ ಇರ್ಲೇನ ಪರವಾದ ಕಕ್ಕೆಬದಾವ್ ದಗಲು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಕರ ನಿರ್ಣಯ ಮಲ್ಪರ ಬರಡು ಅಡ್ಡಪಲ್ಲದ ಒತ್ತೆ ಬರೋದಿಲ್ಲವೇ ಒತ್ತೆ ಇರ್ಲು ಬರಡು ಕರೆಕ್ಟ್ ತಡ ಮಲ್ಪರ ಅಜ್ಜಿ ಬಲ್ಲಿ ಬಲ್ಲಿ ಬೊಕ್ಕ ಮಕ್ಳು ಬರ್ತಾರ ಸಾಲದಾಗ್ಲು ಬರ್ತಾರ ಸಾಲದಾಗ್ಲಿ ಈಜ್ ಬತ್ತಿಜ್ಜೇರ್ ಸಾಲದಾಗ್ಲಿ ಎತ್ತು ಮಾಡ್ತೇನೆ ಅಂದು ಬಲ್ಲುದ ಎಲ್ಲಿಯ ಅಂದೆ ಸುರತ್ ಕಾಲದಾಗುಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಮೂಡುದು ಹೊಸಬೆಟ್ಟು ಬೆಳುವಾಯಿ ಪೆರೋಡಿ ಬಿತ್ತಿ ಗೊತ್ತು ನೂಜಿಪಾಡಿ 80 ಬಡಗಬೆಟ್ಟು
ನೂಜಿಪಾಡಿ ಬಿ ಕಾಂತವರ ಬಾರಾಡಿ ಬಿಡು ಬರೋಡು ಬರೋಡು 4 ಸಾಲ ತಕ್ಕಲ ಬರೋಡು ತಯಾರಾದಿ ಪೋಡು ತಡಮಲ್ ಐತೆ ಬೆರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲು ಹಾ ಅಕುಲ್ಲ ಬರೋಡು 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 ಉಳ್ಳೇರ ತಪ್ಪ ಅಣ್ಣ ನೀವು ತಡಮಲ್ ಬರಜ್ಜಿ ಓ ಅದಾದ ಮಕ್ಕಳು ಅಡ್ಡಪಲ್ಲ ಇದಕ್ಕೆ ಹಲೋ ಓ ದಾದ ಇಂಚಿನ ನಿಖಲ ಕತೆ ಇಂಚಿನ ಒತ್ತೆ ಒತ್ತೆ ಓ ಒತ್ತೆ ಬಿಡ್ತೇನೆ 25 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ್ಲ ಇದೆ ಒತ್ತೆ ಇರಲು 25 ದೊಡ್ಡಗಿತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ ಇದೆ ಒತ್ತೆ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ 25 ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಹಲೋ ಓ ಓ ಒತ್ತೆ ಇರ್ಲಿಕ್ಕೆ ಇತ್ತು ತಡಮಲ್ತಾರನ ಹಾ 10 ಗಂಟೆ ಕಂಬಳ ಮುಗಿಪು ನೆಂಚ ಮತ್ತೆ ಮಲ್ಪುಜೇರಿ ಒಂಚೂರು ಓ ಎರಲು ಒಂಚೂರು ಉಂತರಕ್ಕೇನು ಜಂಚ ಆದ ತಡ ಹಲೋ ಓ ಓ ಐಕ್ ಕಾರಣ ಅವತ್ತು ಓ ಎರ್ಲು ಉಂತು ಜನ ಬಂದ್ಬಿಡೋ ಕಾರಣ ಆತ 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 ಹಾ ಅಂತ ಜಲ್ದಿ ಮಲ್ಪೋಡು ಈ ಬ್ಯಾಂಕಿನ ನೋಟಿಸ್ ಮತ್ತೆ ಬರ್ಕೊಂಡು ಎಂಚ ಗೊತ್ತು ನೀರಿಗೆ ಎಂಚ ಬ್ಯಾಂಕಿನ ಕಂತು ಕಟ್ಟುವುದಕ್ಕೆ ಪಾವತಿ ಮಾಡುವುದಕ್ಕೆ ನೋಟಿಸ್ ಸಿಗ್ಲಿಲ್ಲ ಅನ್ನೋದು ಕಾರಣ ಅಲ್ಲ ಅಂತ ಬರ್ಕೊಂಡು ಹಾ ಕಂತು ಏಪ ಕಟ್ಟೋಡು ಬಂದು ಆ ತಾರೀಖು ಕಟ್ಟೋಡು ಬಂದು ಬ್ಯಾಂಕ್ ನಿಗಂಟ ಆದಿಪ್ಪುಂಡು ಹಾ ಮೇಂಗೆ ನೋಟಿಸ್ ಬಾಯಿ ಅಂಚ ಕಂತು ಕಟ್ಟಿಸಿ ಬಂಡಾಪಡ ಅಪ್ಪಜ ಅಪ್ಪಜ ಬೊಕ ಅಡಿಗೆ ಅಡಿಗೆ ಅಡಿ ಬೋಳಾರ ಹಾ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡಪಲ್ಲದ ಒತ್ತೆ ಇರಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪ್ಪಲಾಯದ ಒತ್ತೆ ಇರಲು ಕೋಟಿ ಕರೆಟ್ ಬರೋದು ಪರ ಬೋಳಾರ್ ಬಳಿ ಬಳಿ ಗಂತ ಬಳಿ ನಾರಾವಿ ಯುವರಾಜ್ ಜನರ ಅಡ್ಡಪಲಾಯದ ಒತ್ತೇರ್ಲು ಕೋಟಿ ಕೆರೆಟ್ ಉಳ್ಳೇರು ಸಾಲ್ದಿರ್ಲಿಲ್ಲ ಸಾಲದಾಗಲು ಇರು ಸುರತ್ಕಲ್ ಪಂಚಜನ್ಯದಾಗಲು ಉಳ್ಳೇರು ಹಾ ಮುಡುಬಿದ್ರೆ ಹೊಸ ಬೆಟ್ಟಿ ಏರು ಮಾಡಬಾರ್ಕದಾಗಲು ಬರೋಣ ಹಾ ಹಲೋ ಹಲೋ ಸಾಲಿಗೆ ತಯಾರಾದಿಪ್ಪನ ಇರಲಿ ನಕಲಿಗೆ ಮಾ ಭಾರಿ ಆತ ಪೊರ್ತುಕು ದುಂಬು ನಮ್ಮ ಪಂಟ ಅಂದು ಪಂತನ ಉದ್ದೇಶ ಸರಿಯಾದ ಉಂಡು ಹ್ಮ್ ಕಂಬಳಡು ಅನಿವಾರ್ಯತೆ ಎಂದು ಮತ ಹಾಪನೊಂದು ಉಂಡು ಹ್ಮ್ ಕಂಬಳ ಒಂಜಿ ತಡ ಆವಡಣ ಒಂಜಿ 4 ಜೊತೆ ಇರಲಿ ನಕಲು ಸಮಾಸ ಬತ್ತನ ಕಂಬಳ 4 ಗಂಟೆ ತಡ ಹಾಪನು ಅವನ್ ಒಂದು ಅನಿವಾರ್ಯ ಪರಿಸ್ಥಿತಿ ಹ್ಮ್ ಅಂಚಂದು ಹಾ ನಮ್ಮ ಈ ಕಂಬಳ ಆಚರಣೆ ಮಲ್ಪನ ನಮ್ಮ ದಾದ ಉಲ್ಲನ ಹ್ಮ್ ಓ ಗಂಗಾ ಗಂಗೆ ಗಂಗೆ ಗಂಗಾ ಗಂಗಾ ಗಂಗೆ ನಮ್ಮ ದಾದ ಒಂದು ಪಂಡ ನಂಗೆ ಕೊಂಚ ಮಾರ್ಗದರ್ಶನ ಅಂದುಂಡು ಕಂಬಳ ಮಲ್ಪೆರೆಗೆ ಹ್ಮ್ ನಂಗೆ ನ್ಯಾಯಾಲಯ ಕೊಡ್ತನ ಮಾರ್ಗದರ್ಶನ ಅಂದುಂಡು ಅದೇ ಆ ಮಾರ್ಗದರ್ಶನದ ಕರಮೊಟ್ಟು ನಮ್ಮ ಕಂಬಳ ಮಲ್ತೊಂದು ಉಲ್ಲನ ಅಂತ ಪಂಪನೊಂಜಿ ಪ್ರಶ್ನೆ ಎಲ್ಲ ಉಂಡು ಹ್ಮ್ ಈತ ಮಾತಿದ ಮಧ್ಯೋಡು ಹಾ ಕೂಡಿದ ಬಯ್ಯದ ಸಭಾ ಕಾರ್ಯಕ್ರಮಡು ಹಾ ಉಪ್ಪಿನಂಗಡಿ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವದ ಗೌರವ ಸಂಚಾಲಕರು ಹ್ಮ್ ಬೆಂಗಳೂರು ಕಂಬಳ ಮಲ್ತದ ಈ ಕಂಬಳನ ಇಡೀ ಪ್ರಪಂಚದಾದ್ಯಂತ ತುಪ್ಪವನಂಚದ ಪ್ರಯತ್ನ ಮಲ್ತನ ಅಶೋಕ ರೈಕಲೊಂಜಿ ಪಾತ್ರ ಪಂಡೇರು ಎಂಚಂದು ಕಂಬಳ ಒರಿಪೆರೆಗೋಸ್ಕರ ಹ್ಮ್ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಹಾ ಪೇಟದಕ್ಕಲು ಆಕ್ಷೇಪ ಮಲ್ಪನಾಗ ಸುರೂತ ಪಿಟಿಷನರ್ ನಕಲು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಹ್ಮ್ 5 ಬುಕ್ಕ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ ಹಾ ಅಂಡ ಸುಪ್ರೀಂ ಕೋರ್ಟ್ ಕಡೆಮುಟ್ಟ ಒಂಜಿ ಲಾಯರ್ ನಕಲೆಂದಿದು ಹ್ಮ್ ಈ ಕಂಬಳ ಒರಿಪೊಡೊಂದು ಬಂದು ಪ್ರಯತ್ನ ಬತ್ತಿನ ಒಂದು ಹಿನ್ನೆಲೆ ಇತ್ತಂದ ನಾರಾವಿ ಯುವರಾಜ್ ಜನರ ಅಡ್ಡಪಲಾಯದ ಒತ್ತೇರ್ಲು ನಾರಾವಿ ಯುವರಾಜ್ ಜನರ ಅಡ್ಡಪಲಾಯದ ಒತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಪರ ನಾರಾವಿ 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 ಏತು ಭಯಭಕ್ತಿ ದೂಲಿ ಜನಕುಲಿ ಇರಲು ಬಣ್ಣಗ ಅಂಚ ಓ ಹಲೋ ಓ ಓ ಸಾಲ ಇರ್ಲಿ ಬರ್ತೀರ ಅಡ್ಡಪಲಾಯದ ಒತ್ತೇರ್ಲುಲ್ಲ ಏರುಳ್ಳೇರಿ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲಾಯದ ಒತ್ತೇರು ಚೆನ್ನೈ ಕೆರೆಟುಲ್ಲ ಓಕೆ ಅಂಚ ಹಾ ಈ ಕಂಬಳನ್ನು ಉರಿಪೆರೆ ಆನಿದ ಕಾಲೋಡು ಅಶೋಕ ರೈಕಲ್ನ ಮಲ್ಲ ಪ್ರಯತ್ನ ಹಾ ಇನಿ ಸರ್ಕಾರ ಇಡೀ ನಮ್ಮ ರಾಜ್ಯದ ಮಾತ ಪಕ್ಷದ ಜನಪ್ರತಿನಿಧಿಗಳು ಮಾತ್ರ ಏರುಳ್ಳೇರ
ಜೊತೆಟ್ಟು ಜಿಲ್ಲಾ ಕಂಬಳ ಸಮಿತಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಆ ಕಾಲೋಡು ಅಧ್ಯಕ್ಷರಾದಿತ್ತೇರು ಮುಕಲ್ನ ಮಾತ ಮಲ್ಲ ಪ್ರಯತ್ನೋಡು ಕಂಬಳ ಒರಿಪ್ಪು ನಂಚಿದ ಒಂದು ಪ್ರಯತ್ನ ಕೋರ್ಟದ ಮುಖಾಂತರ ಮಲ್ದ ಅಂಡ ಕಂಬಳ ಒರಿನಿ ನಮಕ್ ಬರೆಯಾತ್ ಕಂಬಳ ಒರಿನ ವಿಷಯ ಕುಸಿ ಎಂಚ ಅಂದ್ ಪಂಡ ಎಂಚ ಒಂಜಿ ವೀಟ್ ನ್ಯಾಯಾಲಯದ ಮುಖಾಂತರ ನಂಗೆ ಅನುಮತಿ ತಿಕ್ಕಂಡು ಅಂದು ನನ ಒಂಜಿ ಈತ 1000 ಜನ ಏರು ಕಂಬಳ ಪ್ರೇಕ್ಷಕರು ಉಳ್ಳಿರ ಏರು ಕಂಬಳದ ಅಭಿಮಾನಿಗಳು ಉಳ್ಳಿರ ಅಕುಲ್ ಮಾತ ನಮ್ಮದು ನಾ ದೇವರಿಗೆ ಮಾತ ಪ್ರಾರ್ಥನೆ ಮಲ್ತೊಂದು ಈ ಕಂಬಳ ಒರಿಪು ನನ್ನ ಚಿತ್ರ ಒಂದು ಪರಿಸ್ಥಿತಿ ಆಂಡು ಖಂಡಿತ ಅಂಡ ಆ ಒರಿಪು ನಲ್ಪ ನಂಗೆ ಮಾತ ಒಂದು ಆದೇಶ ಮಾತ ಬರ್ತಾನೆ ಕಂಬಳ ಇಂಚೆನೆ ಮಲ್ಪಡು ಈತ ಗಂಟೆ ಕಂಬಳ ಮುಗಿಯೋಡು ನಿನ್ನ ಮಾತ ಒಂದು ಆದೇಶ ಮಾತ ಕೊರಿಯರಿ ಅಂದ ಇರೇ ಗೊತ್ತು ಅರೆ ಗೊತ್ತುಜಿ ಅಣ್ಣ ಮೂಡುಬಿದ್ರೆ ಓಸಿಬಟ್ಟಿ ಏರು ಮಾರು ಬರ್ಕದಾಗಲ್ಲ ಈ ಆದೇಶಕ್ಕೆ ಪೂರಕವಾದ ಹಲೋ ಓ ಏರ್ ಬೈಜಿರ್ ಕರೆಕ್ ಮೂಡುಬಿದ್ರೆ ಓಸಿಬಟ್ಟಿ ಏರು ಮಾರು ಬರ್ಕದಾಗಲ್ಲ ಬರೋಡು ಕರೆಕ್ಟ್ ಇತ್ತನ ಕ್ಲೀನ್ ಬಿಡ್ಪಲೆ 3 ಮಿನಿಟ್ ಕಾಪಲೆ ಅವ್ರು ಸುಧಾರಣೆ ಇದ್ದಾರ ಉಲ್ಲೇರು ಅಂಚ ಕಂಬಳ ಒರಿಯರೆ ಕಂಬಳ ಮಲ್ಪೆರೆಗೆ ನಂಗೆ ಒಂಜಿ ಐತನ ಏನೋ ಒಂಜಿ ಫ್ರೇಮ್ ಒಂದು ಐತ ಉಲೈಡ್ ಆ ಚೌಕಟ್ಟದ ಫ್ರೇಮ್ ಬಂದ ಚೌಕಟ್ಟದ ಉಲೈ ಕಂಬಳ ಮುಗಿಪೋಡೊಂದು ಐಕ ನಮ್ಮ ಪ್ರಯತ್ನ ಬರೋಡು ಕಂಬಳ ಒರಿಯೋಡು ಕಂಬಳ ಸುರುಮಲ್ ತಿನ್ನ ಮಾತು ನಮ್ಮ ಕಾಲೋಡು ಮಾತ ಕಂಬಳ ಅಳಿಯರೆ ಬಲ್ಲಿ ದುಮ್ಮದ ಪೀಳಿಗೆಗ ಸಂಸ್ಕೃತಿ ಒರಿಯೋಡು ಕಂಬಳ ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರನ ಅಡ್ಡಪ್ಪಲಾದ ಓದ್ತಿರ್ಲು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಪಂಡುಗುರ್ಲಿ ಇವಾಗ ಸುರೇಶ್ ಶೆಟ್ರನ ಅಡ್ಡಪ್ಪಲಾದಿರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಹೊಸ್ಮಾರು ಸೂರ್ಯಶ್ರೀ ಸೋತ್ಕಲ್ ಪಂಚಜನೆ ಯೋಗೀಶ್ ಪೂಜಾರ್ ಅಡ್ಡ ನಂಬರ್ ತಿರಲು ಚೆನ್ನೈ ಕೆರೆಟೋಲ ಕೋಟಿ ಕೆರೆಟ್ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ನಿಲ್ರ ವಜ ನಂಬರ್ ತಿರ್ಲೋಲ್ಲ ಹಲೋ ಓ ಬತ್ತೀರಾ ಕರೆಕ್ಟ್ ಬತ್ತೀರಾ ಬತ್ತೀರಿ ಬತ್ತನ ಸುದ್ದಿ ಬಂದ್ಬಿಡ್ರಿ ಬತ್ತಿಯರ್ ಬಂಡ ಪನ್ನಗ ಪನ್ನೋಡ್ಚ ಪನ್ನಾಡು ಅಕುಲ ಎಂಚೇನ್ ಬೇರೆ ಗೊತ್ತುಂಡ ಎಂಚ ಬತ್ತಿ ಇನ್ನ ಪಂಡ್ಬೇರ್ ಮಾರೆ ಬತ್ತಿ ಬಗ ಸುದ್ದಿ ಇಜಿ ಕರೆಕ್ಟ್ ಪುನ ಇರು ಬತ್ತನ ವಿಷಯ ಇಲ್ಲ ಪನ್ನೋಡ್ಚ ಪಂಡೆ ಚೆನ್ನೈ ಕೆರೆಟ್ ಸುರತ್ಕಲ್ ಪಂಚಜನೆ ಯೋಗೀಶ್ ಪೂಜಾರ್ ಅಡ್ಡ ನಂಬರ್ ಇರಲಿಲ್ಲ ಕೋಟಿ ಕೆರೆಟ್ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ನಿಲ್ರ ವಜ ನಂಬರ್ ಇರಲಿಲ್ಲ ಬರ್ರೆ ಮುಲ್ಪನೆ ಕಾತುಕೊಳ್ದೇರ ಅಕುಲು ಏರು ಓಲೋ ಕಟ್ ಮಾಡಿದ್ರು ಬರುವೇರು ತಡೆತೊಳ್ಳಿ ಒಂಚೂರು ಏರು ನಕ್ರೆ ಮೋದು ನೀವು ಸಾಕಲ ಲೆತ್ತಿ ಕೂಡಲೇ ಪಾರು ಬರ್ರಿದ್ದಾನೆ ಎಕಲೇ ಬೇತೆ ಕಸು ಬಿಜ್ಜ ಬರ್ಪೇರಪ್ಪ ಪಾಪ ಒಂಚೂರು ತಡ ಲೆಪ್ಲಿ ಬತ್ತಿಜಾರ ಅಕುಲು ಒಳ್ಳೆ ಬತ್ತೇರತ್ತ ಬಿಸಲು ಮುಡುಬಿದ್ರೆ ಹೊಸಬೆಟ್ಟಿ ಏರು ಮಾರು ಬರ್ಕೆ ಬಿ ಬಿಳುವ ಪೊಡಿ ಪುತ್ತಿ ಗೊತ್ತು ತಯಾರದಪ್ಪಡು ಸುರತ್ಕಲ್ ಪಂಚಜನ ಯೋಗೀಶ್ ಪೂಜಾರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟು ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ್ ಸಾಧಿಸಲಿಲ್ಲ 1ನೇ ನಂಬರ್ ಇರಲಿಲ್ಲ ಬಲ್ಲದ ಎಲ್ಲೆ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸುರೂತ ಸಾಲ್ ನೇಟ ಬೆರೇಕ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆ 1ನೇ ನಂಬರ್ ಮೂಡುಬಿದ್ರೆ ಹೊಸಬೆಟ್ಟದಕ್ಕಲ್ಲ ಬೇಳುವಾಯ್ದಕ್ಕಲ್ಲ ತಯಾರಾಪೇರಕ್ಕಳು ಉಳ್ಳೇರು ಐದು ಬೊಕ್ಕ ನೂಜಿಪಾಡಿ ಎ 80 ಬಡಗ ಬಿಟ್ಟು ಐದು ಬೊಕ್ಕ ನೂಜಿಪಾಡಿ ಬಿ ಕಾಂತಾವರ ಬಾರಾಡಿ ಬೇಡು ತಯಾರಾವುಡು ಹಲೋ ಕಾಲ್ ಕಮ್ಮಿ 3/4 ಗಂಟೆ ಎಂಡ್ ಯಾನ್ ಮುರಂಡ ಕಮ್ಮಲ ಅಡ್ಲ ಬಂಟೆ ಏರ್ಲ ಕೇಂದ್ಜರ್ ದಾದ ಕಾಲ್ ಕಮ್ಮಿ 3/4 ಬಂಡ ಏರ್ಲ ಕೇಂದು ಜರ್ ಇನ್ನು ಈರಾನ್ಲ ಕೇಂದ್ವರ ದಾದ ಕಾಲ್ ಕಮ್ಮಿ 3/4 ಬಂಡ 6 ಗಂಟೆಗೆ 1/4 ನಿಮಿಷ ಉಂಡು 15 ನಿಮಿಷ ಉಂಟು ಅವು ಕಾಲ್ ಕಮ್ಮಿ 3/4 ಅತ ಐನೇ 3/4 ಆಮೇಲೆ ಆಜಿ ಬಂಡ ಕಾಲ್ ಕಮ್ಮಿ ನಂದು ಈ ಮೇಟ್ ಮೂಜಿ 3/4 ಕಾಲ್ ಕಮ್ಮಿ 3/4 ಅಂದು ಒಂದು ದಾದಾಂಡ್ಲ ಪಂಡ ಐತ ಬಗ್ಗೆ ಒಂದು ವಿಮರ್ಶೆ ಎಂದು ಬೋಡು ಯಾನ್ ದಾನ್ನ ಪಂಡ್ಬೋದು ನಿಖಲ್ನಾತಿಗೆ ಇಪ್ಪನು ದೂರಣ್ಣ ಅಣ್ಣ ದೂರ ಅಂದ ಎಕಡೆ ಆತ ಪೆಜ್ಜಿನ ಮಾರ ಕೂಡ ಈ ಏರು ಬಣ್ಣ ದಕ್ಕುವೆ ರೈಟೆ ನಕ್ರ ಹರೀಶರಿ ಕರೆಕ್ಟ್ ಬೋಡೋಣ
ಮೊಬೈಲ್ ತಿಕ್ಕಂಡ ಎಟ್ಟು ತಿಕ್ಕದಿಜಿ ತಿಕ್ಕಂಡ ಏರ್ಲ ಬತ್ತ ಪಣ್ಪುಜೇರಿ ಈರ ఆయన ಕಂಪ್ಲೇಂಟ್ ಕೊಡ್ತೀನಿ ನನ್ನ ತೋಜ ಅಂಜನ ತೂಪುನ ದೇ ಮಾತ ಇಂಚಿನ ಮಾತ ಈಗ ಕಿಲ್ಪಿತ ಮಾತ ಮಲ್ಪಡೋರು ಮಾತ ಮಲ್ದಿಂಡು ಈರಿನ ಸ್ವಂತ ದುಡ್ಡದ ಮೊಬೈಲ್ ಅವು ಅತಿ ಏರ್ಲ ಇಂಚಿನ ಮೋಕೆಡ್ ಕೊಡ್ತೀನ ಸ್ವಂತ ದುಡ್ಡದ ಅಂಜನ ತಿಕ್ಕು ಒಂದು ವೇಳೆ ತಿಕ್ಕುಜಿ ಬಣ್ಕ ನಮ್ಮ ರುಣ್ಣೊಟ್ಟಿಜ್ಜಿಂದ ಏನು ನೋಡು ಇಂಚಿಂಚಿನ ಬದುಕಲು ಮಾತ ಪೋಪ ಆ ಕರಿಸರ್ದಿ ಬೊಲ್ಲ ಬತ್ತದ ಮಡಿಕೇರಿ ಆಮೆ ಇಟ್ಟು ಮಾತ ವಾ ಸರ್ವೆ ನಂಬರ್ ಇತ್ತಂದೆ ಅಕಲೆ ಗೊತ್ತುಜ್ಜಿ ಅಂಚಿನ ಭೂಮಿಯೇ ಬೊಲ್ಲೋಗಿ పోతుండు ಒಂಜಿ ಮೊಬೈಲ್ ಪೊಂಡ ಪೋಡು ಕೊಣತ್ತು ಕೊರಂಡಾಕುಲು ಎಡ್ಡೆಂದಾಕುಲು ಕೋರ್ಜಿಂದ ತರಬೇತಿ ಮಲ್ಪೊಡ್ಜಿ ಇರು ಫಸ್ಟ್ ಕ್ಲಾಸ್ ಒಣಸು ಮಲ್ತು ಮಣಿ ಪಂದಿ ಜಪ್ಪೊಡಿಲ್ಲ ಅಲ್ಬೋದಾವೆ ಪ್ರೇಮಲ್ಪಿಲ್ಲನ ರೆಡ್ ಬಾದಾಗಲ್ಲ ಬನ್ನಾಗ ಖುಷಿ ಆಪುಂಡು ಪೊನ್ನಾಗ ಬೇಜಾರಾಪುಂಡು నేను సమచిత్తోడు ఒరితున్నాయి నరమ్మ నిందాపి ఓ బుడిపేరా ಇಜ್ಜಿ ನರಮಣಿಲ ಸುದ್ದಿ ಪಾತಿರೊಂದು ಲೆಂಚ ಬುಡ್ಪರ್ನ ನರಮಣಿ ಅರ್ಧೋಡು ಬೈರೆ ಬಲ್ಲಿ ಅಂತ ಅಂದ ಮನುಷ್ಯ ಎಂಚ ಅಂದ್ ಪಂಡ ಎಂಚ ಸಂಪತ್ತು ಬನ್ನಾಗ ಖುಷಿ ಪಡೆಯಿರಲ ಬಲ್ಲಿ ಸಂಪತ್ತು ಲಾಸ್ ಆನಾಗ ಬೇಜಾರು ಮಲ್ಪಿರಲ ಬಲ್ಲಿ ಖಂಡಿತ ಆ ಸಮತೋಲನ ಸ್ಥಿತಿ ಏರಿಪ್ಪುನ ಆಗ ಬ್ಲಡ್ BP ಬೊಕ್ಕೊಂಜಿ ಕುಡೊಂಜಿ ದಾಲ ಬರ್ಪುಜಿ ಅವನ್ ಒಂದು ಮತ್ತೆ ನಾವು ಏತಲ ಬರಡಿ ಏತು ಖುಷಿ ಆಪಗ ಐಟೊಂಜಿ 10 ಪೌಂಡ್ ಬಣ್ಣಗು ಆ ಬೆಚ್ಚಾಪಿನಿ ಇಲ್ಲದ ಬೊಡಿದಿ ಜೋಕಲೆ ಪೂರ ಮಾತ ನೆರೆದು ಇಂಡಿಯಾಗ ಸೌಖ್ಯ ಇದ್ದಂತೆ ಆದ ಇನ್ನು ಆಸ್ಪತ್ರೆಗೆ ಅಡ್ಮಿಟ್ ಮಲ್ತದೆ ಇತ್ತೆಂಚೊಳ್ಳೇರು ಭಾರಿ ಭಂಗ ಅಂದು ಬಂಟೇರು ಡಾಕ್ಟ್ರು ಒರಿಯಂತ ಯಾಕೆಲ್ಲ ಪುಣ್ಯ ಅಂದು ಬಂದ್ಬಿಡಣೆ ಮುಟ್ಟ ಪರಿಸ್ಥಿತಿ ಇರ್ತದೆ ಅಪಗ ಬದುಕು ಬೋಡ ಐದು ದಿನೋದ ಖರ್ಚಿಗೆ ಒಂತೆ ನಂಗೆ ಬದುಕಿರತಕ್ಕ ಅನುಕೂಲ ಐತಂಡೆ ಯಾವ್ಜ ಬೇಜಾರಂಡೇರಿಗೆ ಉಂತಲ ಅಡಿಗೆ ಉಂತಲಿ ಅಂಚ 11 ಪೌಂಡ್ ಆಪುಂಡ ಓ ಯಾನ್ ಪಣ್ಪುಡೇನ ಇರಗೆ ಬೇಜಾರೇನೇನ ಹಲೋ ಏರಿಗೆ ಬೇಜಾರ್ ಇರದಲ್ಲ ಬೇಜಾರಣ್ಣ ಏಜಪ್ಪ ಬೇಜಾರ್ದಲ್ಲ ಹಚ್ಚಿ ಅಂಚ ಹ್ಮ್ ಅಂಚ ಹಾ ಮನುಷ್ಯನ ಅವು ನರಮಣಿ ಏಪಲ ಎಂಚ ಇಪ್ಪಡು ಪಂಡ ವರ್ಷೋಡು 355 ದಿನ ಉಂಡುಗೆ ಅಂದು ಐಟ್ 353 ದಿನದ ವಿಷಯನೇ ಬಿಡೋಡು ಅದೇ ದುಮ್ಮನಾಣಿದ ಆಲೋಚನೆ ಮಲ್ಪೆರೆ ಬಲ್ಲಿ ಬಲ್ಲಿ ಮನದಾನಿ ದಾದ ಹಾಪಣದು ಗೊತ್ತುಜ್ಜಿ ಆ ರಡ್ಡ ದಿನದ ವಿಷಯ ಬಿಡುದು 353 ದಿನ ಕಸ್ತನ ಸುಖನ ಬೊಕ್ಕೊಂಜ ಏನು ಪೂರ ಮದತ್ತದ ಬದುಕುನಾಯ ಮನುಷ್ಯಲಕ್ಕೆ ಬದುಕರೆ ಹಾಪುಂಡು ಖಂಡಿತ ಇನಿ ಕೋಟಿಡ ಅಂಚೆ ಬದುಕು ಜೇರಿ ದಯ ಗೊತ್ತುಂಡ ದಾಯಿಗೆ ಒಂಜಾತ ಕಾಲದ ಪಿರೋಡು ಕುಡ್ಲಡು ಒಂಜೇ ಹಾಸ್ಪಿಟಲ್ ಇತ್ತೀನಿ ವೆನ್ ಲಾಕ್ ಯಾಪ ಅವು ಲಾಕ್ ಹಾಕೊಂಡು ಗೊತ್ತಿ ವೆನ್ ಲಾಕ್ ಒಂದು ವೆನ್ ಲಾಕ್ ಒಂದು ಪುದರ್ದೀನಿ ಅದೇ ಅವು ಓಪನ್ ಕಂಕನಾಡಿ ಒಂಜಿ ಆಸ್ಪತ್ರೆ ಇತ್ತುಂಡು ಇನಿ ಕುಡ್ಲದಂಚಿನ ಊರುಡು ಬುಡ್ಲೆ ಪುತ್ತೂರ್ದಂಚಿನ ಊರುಡು ಆಸ್ಪತ್ರೆ ಐತುಂಡು ಓ ಆಸ್ಪತ್ರೆ ಕಂಡ ಬಟ್ಟೆ ಆತನು ಏತುಂಡು ಪುತ್ತೂರು ಏತಿ ಪೀರ್ನಲೆ ಕೊಡು ಒಂಜಿ ಏಳೆಡು ಮಜ್ಜ ಒಂತೆ ಜಾಸ್ತಿ ಬಂಡ್ಲಿ ಇರ್ನ ಗಂಟು ಬೋಪುಜಿ ಒಂಜಿ 10 ಇಪ್ಪಡು ಅಪ್ಪಡು ರಡ್ಡ ಈರು ಸೇರಲಿ ಈತ ಆಯಿನ ದಾಯ ಗೊತ್ತುಂಡಿ ಅಯ್ಯಕ್ಕೆ ತಾಯಿಗೆ ಈತ ಕಾಯಿಲೆ ತಗೊಳ್ಳು ತೈರಾಯಿನಿಟ್ಟು ಆಸ್ಪತ್ರೆಗೆ ಮಾತಾಂಡು ಅವನ್ ಆಂಡು ನನ್ನ ಈ ಜೋಕುಳು ಕಲ್ಪನ ಜೋಕುಳು ಆಯ್ ಎನ್ನ ಮಗೆ ಆಯ್ ಡಾಕ್ಟ್ರು ಓದೊಂದುಳ್ಳಿ ಓಳು ಇಂಬೆ ಶೀಘ್ರ ಐಜಿನ ಡಾಕ್ಟ್ರೇ ಅಪ್ಪಗ ಈ ಮೇಟ್ ಇಂದುಲಾ ತಯಾರಾತನ ಆ ಮೇಟ್ ಅವಲ ಪ್ರೊಡಕ್ಷನ್ ಅವು ಒಂದೇ ಉಂಡು ಅದೇ ನೇಕದಾದ ನಮ್ಮ ಮಾತ ಇನಿತ ದಿನಕ್ಕುಲೆಡು ಪೂರ ಜಂಜಾಟುಡು ಟೆನ್ಷನ್ ಡೇ ಇಪ್ಪುನು ಇತ್ತೆ ನಿಕುಲ್ಲ ಟೆನ್ಷನ್ ಡೆತ್ತ ಬೋಪುನು ಇಜ ಕುಸಿಟುಲ್ಲರ ಖುಷಿಟುಲ್ಲರಿಗೆನಾ ಅನ್ನೊಂದು ಉಳ್ಳೇ ಈ ಜೀಟಿ ದೆತ್ತು ಪೋನಗೆ ಮಂತ್ರಗಳು ಇಂಚ ಅಂದ್ ಬಂಡ ಒಂಜಿ ಅಕಲೆಗೆ ಬೋಡೈನ ಕರೆ ತಿಕ್ಕೋಡು ಇನ್ನು ಮಾತ ಇತ್ತಿನ ಕುಸಿಟ್ಟು ಪೋಪಿನ ಕ್ರಮ ಉಂಡು ಇದನ್ನ ಒಂಜಿ ನಮ್ಮ ಒಂಜಿ ಮೋನೆ ತೂನ ಗೊತ್ತಾಪುಂಡು ಗೊತ್ತಾ ಒಂದು ಮುಕ್ಲೆ ಬೋಡ್ತಿನ ಕರೆ ತಿಕ್ಕದಿಜಿ ಅಂದು ಪಂಡು ಪೋಯಿಲಕ್ಕೆ ತೋಜುಂಡು ಅದೇ ಅಂಚ ಕುಸಿಟ್ಟೆ ಇಪ್ಪೊಡು ಮಂಡ ಇಪ್ಪೆರೆಗೆ ಆಪುಜಿ ಬೇತೆ ಅಂಡ ಇಪ್ಪೆರೆ ಪ್ರಯತ್ನ ಬರ್ಪಂಡಿದ್ದಲ್ಲ ಸಿಜ್ಜತ್ತ ಅಣ್ಣ ಮುಲ್ಪ ಓ ಕೋಟಿ ಕೆರೆತ ಬರೀ ಜೋಕುಲು ಒಂಚೂರು ದುಂಬೈದ ಓ ಒಂಚೂರು ಪಿರಪೋಡು ಜೋಕುಲು ಆ ಜೋಕುಲು ಆಚಾರ್ಯ ಕೋಲು ನಿಶಾಂತ್ ಅಲ್ಪ ಏನ ಜೋಕುಲು ಅವಲ್ಪ ಬೈದಿನಾಗಲ್ಲ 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 ಬೊಯ್ದಿನಕುಲು ಏರವು ಅಲ್ಲ ಆತ ಬಣ್ಣಗೊಂದು ಪೋಯರ್ ಪೋಯರ ಓ ಮುಲ್ಪೊಂಜಿ ಜೋಕು ಮಾತ್ರ ಜೋಕುಲು ಮಿತ್ತುಳ್ಳ ஒரு ಜೋಕು ಪೊಲ ಮೇಯ್ತು ನೀ ನಾನು ಪತ್ತೊಂದು ಕಂಬಳಗತ್ತು ಒಯ್ಬಳ ಏನ್ಮಿತ್ತು ಕೈಗೊರ್ನ ಬ್ಯಾಗ್ ಅಲ್ಲ ಒರಿ ತಯಾರಾಯ್ ಈ ಮೋಂಟ ನೋಕಲು ಮಾತ ಕಂಬಳ ಹಾಕಿಲಿ ಗಮ್ಮತ್ತಪ್ಪ ಉಂತಲೆ ಅಡಿಗೆ ಉಂತಲೆ ಏರಿಯಾನ
ಹಲೋ ಓ ಓ ಉಡುಪೇರೈತೆ ಬುಟ್ಟಿಗೆ ಬರೋದಿಲ್ಲ ರೀ ಉಡುಪಿ ಜರತ್ತ ಇಜಿ ಜಿ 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 ಆಜಿಗೆತ ತುಲಿ ನಾಯರದ ಮಲ್ಲ ವಿಭಾಗಡು 39 ಜೊತೆಯರಲು 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡು ಕರೆ ಕಂಬಳು ಕೊಟ್ಟು ಪಾಲು ಪಡೆದಿರಿ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜನ ನಂಬರ್ ದರ್ಲಾಗಿಲ್ಲ ಇರುವೆಲ್ ಪಾಣಿಲ ಬಾಡ ಪೂಜಾರಿನ ರಡ್ಡೇ ನಂಬರ್ ದರ್ಲಾಗಿಲ್ಲ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಒಂಜನ ನಂಬರ್ ದರ್ಲಾಗಿಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರಿಗಳ ಕಕ್ಕಿಪದ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಕೋಟನ ಇರ್ಲಿಲ್ಲ ಓಹೋ ಇರುವೆಲ್ ಪಾಣಿಲ ಬಾಡ ಪೂಜಾರಿನ ಒಂಜನ ನಂಬರ್ ದರ್ಲಾಗಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡೇ ನಂಬರ್ ದರ್ಲಾಗಿಲ್ಲ ಕೋಟಿಕರೆ ಬೋಳದ ಗುತ್ತು ಏಗಿ ಚೆನ್ನೈಕರೆ ಇರುವೆಲ್ ಪಾಣಿಲ ಬೀಗ್ ಕೋಟಿಕರೆ ಬೆಳ್ಳಿಪಾಡಿ ಕೈಪ ಏಗಿ ಚೆನ್ನೈಕರೆ ನಕ್ರೆ ಮಹೋದರ ನಿವಾಸಗೆ ಕೋಟಿಕರೆ ಕಕ್ಕೆ ಬದು ಪೆರಂಗಾಲುಗು ಚೆನ್ನೈಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆಗೆ ಕೋಟಿಕರೆ ಬೋಳದ ಗುತ್ತು ಬೀಗಿ ಚೆನ್ನೈಕರೆ ಇರುವೆಲ್ ಪಾಣಿಲ ಏಗ್ ಹಲೋ ಓ ಓ ನಾಯರದ ಎಲ್ಲಿರೋ ಸಾಲದ ಬೇರೆ ನಾಯರದ ಮಲ್ಲೇರಿನ ಸಾಲ್ ಬಿಡ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಬಿ ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಎ ಚೆನ್ನೈ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನ ರಡ್ನೇ ನಂಬರ್ ತೆರಲು 1175 1202 ಹಲೋ ಓ ಓ ನಾಯರ್ದ ಎಲ್ಲಿ ವಿಭಾಗಡು ಮೂಜಿನೇ ಸಾಲು ಹೆಣ್ಮನೆ ಸಾಲು ಮಲ್ಪೊಡ್ಗೆ ಹೆಣ್ಮನೆ ಸಾಲು ಮೂಜಿನೇ ಸಾಲು ಮಲ್ಪೊಡ್ಗೆ ಎಂಚ ಸರಿ ಆಯ್ತ ಮೂಜಿನೇ ಸಾಲು ಹೆಣ್ಮನೆ ಸಾಲು ಮುಂಡ ಎರಡ ಪ್ಯಾಡ್ ಕೈಟು ಓ ಆಂಡ್ ಅಂಡ ಓ ಬರೆದಿಲ್ಲ ಅಂಡ ಬರೆದ್ಲಾನ್ ಹತ್ತು ಪಕ್ಕ ಪಕ್ಕ ಭಯಂಕರ ಏರ್ ಬರ್ತಾರೆ ಕರೆಕ್ ಅಣ್ಣ ಹೊಸಬಿಟ್ಟು ಏರ್ ಮಾಡ್ಬೇಕಂದ್ರೆ ಬಲೆ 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 ಮೂಡುಬಿದ್ರೆ ಹೊಸಪಟ್ಟಿ ಏರಿ ಮಾರಬ್ಬರಕ್ಕೆ ಚೇತನ್ ಚಂದ್ರಹಾಸ್ ಸಾತ್ ಸೊನ್ನೆ ರಡ್ಡೇ ನಂಬರ್ ದಿರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರ್ನ ಇರ್ಲು ಹಲೋ ಓ ಓ ಮೂಲೂರಿ ಬತ್ತಿ ಇತ್ತಿ ಎಂಗಳ ಬಂಡೀರು ಏನ್ ಚಂದ ಅಣ್ಣ ನಮ್ಮ ಕೂಡ್ಲದ ಡೈರೆಕ್ಟ್ ರಿಲೇ ಉಂಡು ಕೋಡಿದ ಬೊಕ್ಕ ಕಂಬಳನ ಮಾತ ತೂಪ ಒಂದು ಉಲ್ಲೇರು ಆಮೇಟು ಸುಮಾರು ಮಾತ ಸಂಗತಿಲ್ಲ ಆ ಒಂದು ವೇದಿಕೆದ ಪಿರೋದು ಮಿಟ್ಟು ದೇವಸ್ಥಾನದ ಎದುರುಡು ಐನ್ಲ ಮಾತ ತೂಪಂಡ ಎಡ್ಡೆ ತಂದು ಅದೇ ಯಾರು ಪಂತನ ವಿಷಯ ಸರಿ ಅಣ್ಣ ಮುಲ್ ಕ್ಯಾಮರಾ ಏತುಂಡು ಮುಕ್ಕಲ್ನ ಕತೆದಾದ ನಂಕಲ್ ಒಂಜಿ ನಿಂಗಂಟ ಹೊಡ್ಚ ಬೊಕ ಹೊರಿಯೇ ಮುಲ್ತ ಕ್ಯಾಮರಾ ಪತ್ತೊಂದು ಬಂಡ ನನ್ನ ಟಿವಿ ತೂಪನಕ್ಕಲು ಕೇಳ್ವೇರು ದಾನೆ ಆಪೇದ ಕರಿತ ಇರ್ಲಿ ತೋಜ್ಜ ಬೊಕ ಇಂಚಿ ತಿರ್ಗಲೆ ಅಂಚಿ ತಿರ್ಗಲೆ ಅಂದೊಂದು ಎಂಚ ಗೊತ್ತು ನೇರಿಗೆ ಎಂಚ ಲೋಕೋ ಭಿನ್ನ ರುಚಿಯಿಂದ ದುಂಬದಕ್ಕಲು ಮಾತು ಪಂಟೇರು ಮನುಷ್ಯನ ಆಸೆಲು ಆಕಾಂಕ್ಷೆಲು ತಿನ್ಪುನ ಸೊತ್ತುಲು ಮಾತ ఆయన ರುಚಿಗೆ ಸರಿಯಾದ ಅಭಿಲಾಷೆಗೆ ಸರಿಯಾದ ಮಾತ ಇಪ್ಪುಂಡು ಕಂಬಳ ತೂಪನಕಲಿಗೆ ಕಂಬಳ ಸ್ಪಷ್ಟವಾದ ತೋಜೋಡು ಒಟ್ಟುಗು ಕಂಬಳದೊಟ್ಟಿಗೂ ಸಂತೆಲ್ಲ ತಿರ್ಗೆರೆ ಬತ್ತನಕಲಿಗೆ ಸಂತೆಲ್ಲ ಬೋಡು ಕಂಬಳೆಲ್ಲ ಬೋಡು ಅದೇ ಅವು ದಾಲ ಬಡ್ಜಿ ಕಂಬಳದ ಲೆಕ್ಕೋಡು ಬಜಿ ಸಂತೆಗೆ ಬತ್ತನಕಲಿಗೆ ಸಂತೆನೇ ಮುಖ್ಯ ಇಂಚ ಬೇತೆ ಬೇತೆ ಅಭಿರುಚಿದ ಜನಕ್ಕಲು ಮಾತ ಉಲ್ಲೇರು ಅಕಲೇನು ಒಂದೇ ಚಪ್ಪರದರಿಟ್ಟು ಕುಲ್ಲೇರೆ ಕಷ್ಟ ಅಂಚಾದು ಈ ಮಲ್ಲ ಮಲ್ಲ ಜಾಯಿಂಟ್ ಬಿಲ್ ಮಾತ ಉಂಡತಿ ಅಂದ್ ಕರಿಸರ್ದಿ ಒಂದು 2 ವರ್ಷಕ್ಕೆ ಪಿರೋಡು ಪುತ್ತೂರು 2 ಜೋಕುಲು ಕುಲ್ದಿನಿ ಜಾಯಿಂಟ್ ಬಿಲ್ ಪುಣ್ ಜೋಕುಲು ಅವು ಮಿತ್ತು ಬೋನಗ ವರ್ತಿ ಪಂಪಿನ ಅಯ್ಯೋ ದೇವೇರ್ನೆ ಹೊರ ಉಂತಲೆ ಹೆಂಗೆ ಮದ್ಮೇಲೆ ಆತ ಜಿಂದ್
ಅವು ಈ ಸೋಷಿಯಲ್ ಮೀಡಿಯಾದ ಬಾರಿ ಮಲ್ಲ ಸಂಗತಿ ಅಂಡ್ ಆ, ಈ ಪೊಣ್ಣು ಮಗಳಿಗೆ ಮಿತ್ತು ಪೈಪುಗ ಲೋಕಜಿ ಓದೇನು ಒಂಜಿಲ್ಲ ಮದ್ಮೆ ಆತಿ ಜೇಂದು ಅಪ್ಪಗ ನೆನಪಾಯಿನಿ ಅಂಚ ಆ, ಮಾತ ಈ ಲೋಕದ ಸಂಗತಿಲು ಇಂಚೆ ಪುಂಡು ಪಂಡ ಎಂಚ ಒಂಜಾತು ಜನ ಖುಷಿ ಒಂಜಾತು ಜನ ಸಂತೋಷ ಆ, ಒಂಜಾತು ಜನ ಮಾತ ಇತ್ತನಲ್ಲ ಬೇಜಾರು ಮಲ್ಪುಣ ಜನ ಕುಲುಲೇರು ಹ್ಮ್ ಬೇಜಾರು ದಾಯಿಗೆ ಬಂಡೆ ಬೇತೆಲ್ಲ ಸಮಸ್ಯೆ ಇಜ್ಜಿ ಆ, ಬೋಡ್ತನಾತ ಇಲ್ಲಲ್ಲಿ ದುಡ್ಡು ಉಂಡು ಹ್ಮ್ ಮಾತ ಉಂಡು ಅದೇ ಬೋಡ್ತು ನಿನ್ನ ತಿನ್ನೀರಿ ಆಪುಜಿ ಅವನ್ ದಾನೆ ದಾನೆ ಅರೆಗೆ ಹುಷಾರಿಗೆ ಒಂಚೂರು ಚೀಪೆ ಅದೇ ಅನ್ನತ್ತೆ ಅವನ್ ಅವನ್ ಈ ಚೀಪೆ ತಿನ್ಪುಣ ಏನು ಚೀಪೆ ಕಣಲ್ ಬಂಡ ದುಡ್ಡಿಜ್ಜಿ ದಾದ ಮಲ್ಪುಣ. ಹಾಕಿರಜ್ಜಿ ಗಂಟೆ ಹಾಕಿರಜ್ಜಿ ಮೂಡುಬಿದಿರೆ ಹೊಸಬೆಟ್ಟಿ ಏರು ಮೊರಬರ್ಕೆ ಚೇತನ್ ಚಂದ್ರ ಸಾಲ್ ಸಿಲಿಂಡರ್ ಅಡ್ಡ ನಂಬರ್ ದಿರ್ಲು ಚೆನ್ನೈ ಕಿರೀಟುಲ್ಲ ಆ, ಕೋಟಿ ಕಿರೀಟ ಬಿಳುವಾಯಿ ಪೇಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರ ನೇರ್ಲುಲ್ಲ ಹ್ಮ್ ನಾಬರದ ಎಲ್ಲಿಯರ್ನ ಯಜಮಾನದ ಗಮನಿಸೋಡು ಬಲ್ಲದ ಎಲ್ಲಿಯರ್ನ ಸಾಲದ ಬೇಕೆ ನಿಗಲೆ ಸಾಲು ತಾರದ ಬರೋಡನ್ನ ಸುರತು ಸಾಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ ಅಡ್ಡ ನಂಬರ್ದಿಲ್ಲ ಕಟೀಲ್ ಕಿನ್ನಚ್ಚಿಲ ಲತಾ ಪ್ರಸಾದ್ ಶೆಟ್ರಲ್ಲ ಈದು ಭ್ರಮರಾಂಬಕ್ಕೆ ಸುನೀತಾ ಸುಧೀರ್ ಶೆಟ್ರಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ರ ಒಂಜ ನಂಬರ್ದಿಲ್ಲ ಅಣ್ಣ ಬರೋಡು ಹಲೋ ಹಲೋ ದಾನೆ ಮುಕ್ಕಲ್ನ ಕತ್ತಿದ್ದಾನೆ ಬಲ್ ಬಿಚ್ಚ ಕೊರಿಯರಿ ಹ್ಮ್ ಇದು ಬರ್ತು ಮಾಲ್ತಿನ ಐನೇನ ಪಟ್ಟ ಒಂಜಿ ಪಾಲ್ದಾಗ ಸಂದರ್ ಬಿಡುತ್ತೀರಿ ಕುಡಿಂಜಿ ಪಾಲ್ದಾಗ ಎಕ್ಕಡ ಬಲ್ ಬಿಚ್ಚ ಕೊಡ್ತೀರಿ ಹ್ಮ್ ಅಂಚಾಪುರ ಕತೆ ಇತ್ತೆ ನನ್ನ ಇಂಚೆಗೆ ನನ್ನ ಪಿರ ಮಲ್ತ ಬಿಡ್ರಿ ಒಂದ ಆ ಒಂದೇ ಹಾಕಿರಿಜ್ಜಿ ಹಾಕಿರಿಜ್ಜಿ ಓ ಹಾಕಿರಿಜ್ಜಿ ತಿರ್ಗಿವರಿಜ್ಜಿ ಆತ ಒಂಜಿ ದಾದ ಕ್ರಮ ಸುರುಮಲ್ದಿನ ಇತ್ತೆಂದು ಹೊಸತ್ ಕ್ರಮ ನಮ್ಮ ಆ ಸುಧಾರಣೆ ಮಲ್ಪುಡು ಕಂಬಳು ಸುಧಾರಣೆ ಆವೊಂದು ಪ್ರಯತ್ನ ಒಂಜಿ ಕಡೆ ಇಟ್ಟು ಹ್ಮ್ ದುಮ್ಮದೊಂಜಿ ಪರ ಗಾದೆ ಉಂಡು ಬರಬರುತ್ತ ರಾಯರ ಕುದುರೆ ಕತ್ತೆ ಆಯ್ತು ಒಂದು ಅದೇ ಅಂಚ ಆಯರ ಬಲ್ಲಿ ಅತ್ತ ಅಂದ ಗಾದೆ ತಿದ್ದುಪಡಿ ಮಲ್ತ ಎಂಗಳು ಓ ಗಾದೆ ತಿದ್ದುಪಡಿ ಮಲ್ತ ಎಂಚ ಬರಬರುತ್ತ ರಾಯರ ಕುದುರೆ ಹ್ಮ್ ದೊಡ್ಡ ಕತೆ ಆಯ್ತು ಒಂದು ಓ ದುಮ್ಮದ ಎಡ್ಡೆನ ಒಂದು ಎಡ್ಡೆನ ಒಂದು ಮೊಗಲಿಗೆ ಒಂದೇ ಅಡ್ಡ ದೋಜುಂಡು ಅಣ್ಣ ಪಿರಿಮಲ್ ಪ್ಲೇಟ್ ಬಂದ ಪಿರಿಮಲ್ ಪ್ಲೇಟ್ ತುಕ ಚೆನ್ನೈ ಕಿರೀಟ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರು ಮರುಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ನಿಲ್ರನ್ನ ರೆಡ್ ನಂಬರ್ದ ಬಲದಲ್ಲಿ ಇರಲಿಲ್ಲ ಕೋಟೆ ಕಿರೀಟ ಬಿಳುವಾಯಿ ಪೋಟಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರನ ಬಲದಲ್ಲಿ ಇರಲಿಲ್ಲ ಕೋಟಿ ಕರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನಲ್ಲಿಗೆ ಚೆನ್ನೈ ಕರೆ ಮೂಡುಬಿದ್ರೆ ಹೊಸಪೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ ರಡ್ನೆ ನಂಬರ್ ದೇರ್ಲೆಗ್ ಹಲೋ ಓ ಓ ಎಕಡೆ ಒಂಜಿ ಸಮಯ ನಿಗ ಅದಿಮಲ್ದ ನಮ್ಮ ಅಂದ್ ಅವು ನೆನಪದಿ ಓಡತಿ ಅಂದ್ ಏತ್ ಬರ್ತು ಕಂಬಳ ಮುಗಿಪೋಡು ಹ್ಮ್ ಅಡಿ ತಡ ಅಂಡ ದಾನೆ ಮತ್ತೆ ಕತೆ ಅವು
ದಾಯಕ ಮುಗಿಪೋಡು ಈ ಕಥೆನ ಪುರ ಪಂಡದಾತನು ಅಂದು ಅವ ನಮ್ಮ ಮಾತಾಡ ನೆನಪು ದಿವೋಡು ಅಂದು ಅದಕ್ಕೆ ತಕ್ಕವಂತ ಬೇಗ ಬೇಗ ಬಿಡೋಡು ಆತ ಅಂದ 10 ಗಂಟೆಯಿಂದ ಸಮಯ ಕೊಡ್ತಾ ಅನ್ನಂದು ಗಂಟೆ ಆಜೆ ಆಂಡು ಅವು ಇಲಾಖೆ ಬತ್ತನ ಸೂಚನೆದ ಮೇರೆಗೆ ನಮ್ಮ ನಿಗಂಟು ಮಲ್ದನು ಆತ ಅನ್ನಂದು ಬಲೆ ಬಲೆ ಬಿಟ್ರೆ ನೆರಡು ಬಲ್ದಾಗಲ್ಲ ಲೆತ್ತು ಒಟ್ಟು ಬಲೆ ಚೂರು ಪಿರ ಮಲ್ತದ ಆಪಿನಕ್ಕಿನ ಬಲೆ ರೆಡ್ ಪಲ್ದಾಗಲ್ಲ ಪೊರ್ತಾಂಡು ರೆಡ್ ಪಲ್ದಾಗ ಸಾಕರ ಕೊಡೋಣ ಆಯ್ತಾ ಪೊರ್ತು ಸುಮಾರು ಆಂಡು ಅಂದು ಅಂದಂದು ಅಲ್ಲೈತೆ ಮೋನಪ್ಪನಾಗ ದುಬೈದು ಫೋನ್ ಬರ್ತಾನೆ ಓ ಮೋನಪ್ಪನಾಗ ಅವ್ರು ಮುಲ್ಪೈತೇರಿದ ಮುಟ ಓ ಮುಲ್ಪೈತೇರಿದ ಮುಟ ಮುಲ್ಪೈತೇರೆ ದೂರ ಹೊಡೆದು ಫೋನ್ ಬರ್ತಾನೆ ಗಿಡ ಬರ್ತಾ ಇರ್ತಾರೆ ಆಹಾ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪ್ರತಿ ಸರ್ತಿ ದಾದ ದುಂಬಿರ ಕೊಣಪಿನಿ ಅಡಿಗೆ ಸರಿ ಮಲ್ಪಲೆ ತೂಳಿದ ಸರಿ ಮಲ್ಪೋಡು ಅಡಿಗೆ ಬಿಡೋಡು ಅಂದು ಪ್ರತಿ ಸರ್ತಿಲ ದುಂಬು ಬಿರ ಕೊಣೊಂದಿತ್ತಂಡ ಆಯ್ ಜಾಜಿ ಬಂದ್ರಿದ್ದೀವು ಅಂದು
ಮೂಡ್ತೀರಿ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲನ 2 ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ ಬೆಳು ಐಪೇರ ಅಡಿಪಿತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನಲ್ಲೂ ಕೋಟಿ ಕ್ಯಾರೆಟ್ ಚೆನ್ನೈ ಕರೆತ್ತ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ 2ನೇ ನಂಬರ್ದ 1257 1296 ಕೋಟಿ ಕ್ಯಾರೆಟ್ ಅಣ್ಣ 80 ಬಡಗು ಬಿಟ್ಟದಾಗಲು ಎಂಬತ್ತು ಬಡುಗು ಬಿಟ್ಟು ಕಲ್ಲ ಪಾಪದಾಗಲು ಅಣ್ಣ ಬಲೆ ಕರೆಕ್ಟ್ ಬತ್ತಿಜಾರ ಈಜು ಬರೋಡು ದಾದ ಕತಿ ಮತ್ತೆ ಬೆರೀತ ಸಾಲದಾಗಲೇ ನಮ್ಮ ಪಂತತಿ ಎಕ್ಕಡ ಪಂತ ನಗಲಿ ಎಕ್ಕಡ್ಲ ಪಂತ ಐದು ಬೊಕ್ಕಲ ಪಂತ ಎತ್ತೋ ಪೊರ್ತುರ್ ದುಂಬುಲ ಪಂತ ಒಂತ ಬರ್ತೂಕ ಬತ್ತಿ ಅಡ್ಡ ಬಕ್ಕ ಮುಗ್ಲೇನ್ ಬಿಡ್ಕ ಬತ್ತೀರಿ ಬತ್ತಾರ ನೂಜುಪಾಡಿ ಚಂದ್ರಶೇಖರ್ ಉಳ್ಳೇರನ ಉಜ್ಜ ನಂಬರದಲ್ಲೂ ಕೋಟಿ ಕ್ಯಾರೆಟ್ ಉಳ್ಳ ಚೆನ್ನೈ ಕ್ಯಾರೆಟ್ 80 ಬಡುಗು ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರ್ ನೇರ್ಲುಲ್ಲ ಕೋಟಿ ಕ್ಯಾರೆಟ್ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕ್ಯಾರೆಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು ಆಯ್ತಾ ಬೆರೀತ ಸಾಲು ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದರ್ಲೆಗ್ಲ ಕಾಂತವರ ಬಾರಾಡಿ ಬಿಡು ಮೌರ್ಯ ಗೌತಮ್ ಶೆಟ್ಟನೇರ್ಲೆಗ್ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲದ ಬೆರೀಕ್ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲು ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು ಒಂಜೆ ಪಾಲ್ದಗಳಿಗೆ ತೋಜಿಜಾರಣ್ಣ ಬರೋಡ್ಚಾ ಬರೋಡು ಸಾಲುಗೆ ತಾರೀಕು ಪೋಡು ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ 2 ನಂಬರ್ದಲ್ಲ ಕಟೀಲು ಕಿನ್ನಚ್ಚಿಲ ಲತಾ ಪ್ರಸಾದ್ ಶೆಟ್ರಲ್ಲ ಈದು ಬ್ರಹ್ಮರಮಿಕೆ ಸುನೀತಾ ಸುಧೀರ್ ಶೆಟ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟನ 1ನೇ ನಂಬರ್ದೇ ಇರಲಿಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2 ನಂಬರ್ದಲ್ಲ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1 ನಂಬರ್ದಿರಲ್ಲ ಪುತ್ತೂರು ಸರೋವರ ಹವೀಸ ಹರೀಶ್ ಶಾಂತಿಯರ್ಲ ಅಡ್ನಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಲ ಜೈತುಳ್ನಾಡು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರಿಗಲ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರನ 1 ನಂಬರ್ದಿರಲ್ಲ ಮರಿಪಾದೇಕರ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದ 2ನೇ ನಂಬರ್ದಿರ್ಲಿಲ್ಲ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ 2ನೇ ನಂಬರ್ದಿರ್ಲಿಲ್ಲ ಪುತ್ತೂರು ನೆಲ್ಲಿಕಟ್ಟೆ ಪ್ರದೀಪ್ ಸಂದೀಪ್ 2 ನಂಬರ್ದಿರಲ್ಲ ಬೊಳಂತೂರು ಬಂಡಾಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೇಗ್ಲ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ರೆಗ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ರೆಗ್ಲ ಆಯ್ತಾ ಬೆರೀಕ ಕೂಡ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲ್ ಕರ ನಿರ್ಣಯ ಮಲ್ತ ಪೋತೇರು ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಸಾಲದ ಬೆರೀಕ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೇನೇ ಸಾಲು ಆಯ್ತಾ ಬೆರೀಕ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ದ ಸಾಲ್ ಅಣ್ಣ ಆಕರಿಜ್ಜಿ ಗಂಟೆ ಆಕರಿಜ್ಜಿ ಅಡ್ಡು ಪಾಲ್ದಾಗಲಿಗ್ಲ ಏರೇಗ್ಲ ಆಕರಿಜ್ಜಿ ಹೊಸತ್ತು ಕ್ರಮ ಶುರು ಮಾಡ್ಪುಣ
ಹಲೋ ಓ ಓ ಓ ದಾದಾ ಅಣ್ಣ ಬುಡ್ಡೇನೆ ಬರ್ತಾರಾ ಓ ಓ ಬುಡ್ಡೇನೆ ಬರ್ತಾರಾ ಉಳ್ಳೇರು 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 ಉಳ್ಳೇರಂದೆ ಕೋಟಿ ಕರೆಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಒಂಜಿ ನಂಬರ್ದೆರ್ಲು ಚೆನ್ನೈ ಕರೆಟ್ 80 ಬಡಗು ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೆರ್ಲು ಕೋಡೆ ಬೊಲ್ಪುಗೆ ಪ್ರಾರಂಭ ಆತನ ಕಂಬಳ 187 ಜತೆ ಇರ್ಲಿನ ಭಾಗವಹಿಸಿಕೆಡು ಕೋಡೆ ಬೊಲ್ಪುಗೆ ಪ್ರಾರಂಭ ಆಯ್ನ ಪುತ್ತೂರದ 35ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಇಲಾಖೆ ಹಿಡ್ದೊಂದು ಸೂಚನೆ ಬರ್ತಂದ್ರೆ 10 ಗಂಟೆ ಹಿಡಿದು ಕಂಬಳ ಮುಗಿಪೋಡು ಎರಡನೇ ಯಜಮಾನರಾಗಲು ಒಂಚೂರು ಸಹಕಾರ ಕೊರಡನ್ನ Piramal play, red ball, Piramal play. Piramal play, red ball, Piramal Budrine. ಹಲೋ ಹಲೋ ದಾತಕತೆ ಇದು ಪಿರಮಲ್ತು ಬಿಡ್ರನಿ ಪಿರಮಲ್ತು ಬಿಡ್ರನಿ ಒಂದು ಕಾರ್ಯಕ್ರಮದಲ್ಲಿ ಮಾತ್ರ ಒಂದಿತ್ತು ಐತು ದಾತಕತೆ ಗೆಣ್ಣೇನು ಓ
ಇತ್ತೆ ಓ ಕರೆಕ್ಟ್ ಇತ್ತನ ಇರ್ಲು ರಡ್ಡು ಪಾಲ್ದ ಇರ್ಲು ಉಲ್ಲತಿ ಅಂದ್ ಅವ್ಳು ದಾದ ಕಾರ್ಯಕ್ರಮದಲ್ಲ ಮಲ್ತೊಂದಿತ್ತೀರ ಕಾರ್ಯಕ್ರಮ ಪಂಡ ಪಿರಮಲ್ಪ್ಲೆ ಹಲೋ ಓ ದಾದ ಅವು ಬತ್ತಿ ಕೂಡಲೇ ಒಂಜಿ ರಡ್ಡು ಪೇಟ ಹಾಕುನ ಕ್ರಮ ಉಂಡತೆ ಓಲು ಕ್ರಮ ಇತ್ತು ನಾವು ಕ್ರಮ ಇಜ್ಜಿ ಅಣ್ಣ ಒಂಜಿ ಪಾಲ್ದಾಗ್ತದೆ ಕೊಡೊಂಜಿ ಪಾಲ್ದಾಗಲ ಆಗೀರು ಅವು ಬಲ್ಲಿಂದ ಪನ್ಪಿನೆಂಗಲ್ ಅವು ಬೊಕ್ಕೊಂಜಿ ಪಾಲ್ದ ಕುಲ್ಲ ಹಾಕಿರು ಇತ್ತೆ ಕಂಬಳದ ಕ್ರಮ ಮಾತೆರೆಗಳ ಉಂಜಲೆಕ್ಕತ್ತ ಒಂಜೆ ಅತ್ತ ಅನ್ನ నేను మాట్లాడిన ప్రామాణికవాద ఒత్తునలో పొడిచా పోడు దానిలో మల్తున్న దాలా అప్పుడు అయితే ఆలోచన ಅಂಚವರೆ ಮಲ್ಪೆರೆ ಬಲ್ಲಿ నెక్కొంచెం క్రమ శిస్తుందాల ఇజ్జ హలో ಹಲೋ ಏರ್ನ ಮಿತ್ತಲು ವೈಯಕ್ತಿಕವಾದ ಆರೋಪ ಹತ್ತೊಂದು ಅತ್ತ ಒಯ್ನು ಮಲ್ಪಡ ಇದು ಮಾತ್ರ ಮಲ್ಪಡು ಕಮ್ಮಳಡು ಒಟ್ಟು ಬಲೆ ರಡ್ಡು ಬಾಲ್ದಾಗಲ್ಲ ಬಲೆ ಲೆತ್ತುನಿ ಒಟ್ಟು ಬಲೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಸರಿ ಓಕೆ ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ 80 ಬಡಕು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನಲ್ ಚೆನ್ನೈ ಕರೆಟುಲ್ಲ ಕರೆಕ್ಟ್ ಮತ್ತೊಂದು ಬರ್ತಾನ ನನಗೆ ಪೊರ್ತಾಂಡ್ ಇದ ಬಿಡ್ರಿ ರಡ್ಡು ಬಾಲ್ದಾಗಲ ಜಾಗ್ರತೆ ಮಾಡ್ಬಿಡಿದ್ದೆ ಬಿಡೋಡು ರಡ್ಡು ಬಾಲ್ದಾಗಲ ಸಹಕಾರ ಕೊಡೋಣ ಲೆತ್ತು ಒಟ್ಟು ಬಲೆ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ ಉಜ್ಜ ನಂಬರ್ದಿರಲು ಕೋಟೆ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ಟು 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರ್ ನೇರ್ಲುಲ್ಲ ಅಂದ್ ಎಂಗುಲ್ ಪನೊಂದೆ ಪುನ್ನಿಗುಲ್ ತಡ ಮಲ್ತೊಂದಿಪ್ಪು ನತ್ತು ಪನ್ನೇಕ ದಾದಾಳೊಂಜಿ ಪ್ರಯತ್ನ ನಿಗಲ ಕಡೆಡ್ದ ಆವಡು ಅಂದ ರವೀಂದ್ರಣ್ಣ ಓ ಅವರ ಕರೆಕ್ಟ್ ರೆಡ್ ಪ್ಲಾಸ್ಟಿಕ್ ಉಂಡು ತೊಟ್ಟೆ ಒಂದು ಸಮಸ್ಯೆ ಕೋಡ ಕಾಂಡಿಡ್ ತುಂಡು ಮಾಡ್ರಿ ಅಲ್ಪ ಏರ್ಲ ಬರೋಡು ಮಂಜೆಟ್ಟು ಹಿಡಿತೀನಾಗಲ್ ಇನ್ನು ಎಂತ ಜಾಸ್ತಿ ಅಂಡು ಬತ್ತೇರ್ ನನ್ನ ಬಿಡೋಲಿ ತೊಟ್ಟಗೆತ್ತೆ ರವೆ ಅವು ಇದು ಪೆರುಮಲ್ತ ಬುಡ್ಡನೆ ಹಾಂ ಒಟ್ಟು ಬಲಿ ರಡ್ಡು ಬಾಲ್ದಾಗಲ ಒಟ್ಟು ಬಲಿ ಅಣ್ಣ ಜೋಕುಲು ಒಂಚೂರು ಪಿರ ಲೆಪ್ಪಲೆ ಅಲ್ಪ ಜೋಕುಲೇನು ಕೈಟ್ ಬತ್ತಲೆ ಉಂತಲೆ ನೂಜಿಪಾಡಿದಾಗಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ 80 ಬಡಗ ಬಿಟ್ಟಿದಾಗಲು ಬಿಡ್ಪೇರ ಬಿಡ್ರಿ ಬರೋಂದುಲ್ಲೇ ರೀ ಅಡಿಗೆ ಸರಿ ಮಲ್ಪಲೆ
ಬೊಕೆ ಎದಗಾಪುಂಡು ಬಲೆ ಬಲೆ ಒಟ್ಟು ಬಲೆ ರಟ್ಟು ಬಲೆ ಒಟ್ಟು ಬಲೆ ಬಿಟ್ರೆ ಆಪಿನಕ್ಕನೆ ಬಲೆ ಗಂತಿಡು ಅಂತಲೇ ಅಣ್ಣ ಅಲ್ಪ ನಡ್ದೊಂದು ಪೋಪಿನಾರು ಒಂಚೂರು ಬರಿಯ ಪೋಡು ಯಾರು ಫೋನ್ ಪಾತ್ರ ಪೋಂದಿಲ್ಲ ಅಣ್ಣ ಒಂಚೂರು ಬರಿಯ ಪೋಡು ಇರು ಅಣ್ಣ ಇರೊಂಚೂರು ಬರಿಯ ಪೋಡ್ಗೆ ಬಿಡ್ಪೇರ್ ಇರ್ಲಿ ಯಾರು ಫೋನ್ ಡುಲ್ಲೇರ ಅಂದ ಅದೇ ಫೋನ್ ಡುಲ್ಲೇರು ಅದಕ್ಕೆ ಬಂದ್ಲೆಕ್ಕ ಫೋನ್ ಗೆತ್ತ ಕಿಸೋಗಿದ್ದೀವೋ ನೋಡು ಅಂದಿ ಬೇತಲ್ಲೋ ಕೊಡುಲ್ಲೇರ ನೂಜಿಪಾಡು ಚಂದ್ರಶೇಖರ್ ಹೊಳ್ಳೆರ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರನ ಚೆನ್ನೈ ಕರೆಕ್ಟ್ ಬತ್ತನ 13:07 13:47 ಚೆನ್ನೈ ಕರಟಿ ಕಾಂತವರ ಬಾರಾಡಿಬಿಡು ಮೌರ್ಯ ಗೌತಮ್ ಸೆಟ್ನೆಲ್ಲ ಕೋಟಿ ಕರಟಿ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ರಡ್ಡಾ ನೆಂಬರ್ದೆಲ್ಲ ಆಯ್ತಾ ಬೆರೀತ ಸಾಲಿಗೆ ಬಲ್ಲುದ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲಿನ ಜಮಾಂಡ್ರನಕಲು ಅಣ್ಣ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲಿನ ಜಮಾಂಡ್ರಗಲು ಸುಮಾರು ಪೊರ್ತುರ್ ದುಂಬ ಅಂತ ನಿಗ್ಲಿಗೆ ಎಡ್ಮ ಸಾಲದ 14 ಜೊತೆ ಇರ್ಲಿಲ್ಲ ಆ ತಾರೀಕು ಪೋಡು ಸುರುದ ಸಾಲ್ಗೆ ಮುನಿಯಾಲ್ ದಕಲ ಕಟೀಲ್ ಕಿನ್ಲಚ್ಚಲಿ 2ನೇ ಸಾಲ್ಗೆ ಈದು ಭ್ರಮರಂಬಿಕೆಲ್ಲ ಎರ್ಮಾಳ್ ದಕಲು 3ನೇ ಸಾಲ್ಗೆ ಉಡುಪಿ ಬ್ರಹ್ಮಗಿರಿ ತಗಲ್ಲ ಉಡುಪಿ ಕೊರಂಗ್ರಪಾಡಿ ದಕಲು 4ನೇ ಸಾಲ್ಗೆ ಪುತ್ತೂರು ಸರೋವರ ದಕಲ್ಲ ಅಡ್ಜಿಲ್ ಕುಂಜಾಲ್ ದಕಲು 5ನೇ ಸಾಲ್ಗೆ ಜೈತುಲ್ನಾಡು ದಗುಲ್ಲ ಮುನಿಯಾಲ್ ಎ 6ನೇ ಸಾಲ್ಗೆ ಮರಿಪಾದ ಕರಾಯಿಕೋಟೆ ದಗುಲ್ಲ ಪನೋಳಿ ಬೈಲ್ ದಗುಲ್ಲ ಪುತ್ತೂರು ನೆಲ್ಲಿಕಟ್ಟೆದಗಲು ಬುಳಂತೂರು ಬಂಡಸಾಲೆ ಕಾಂತಾರ ಬಾಂದೊಟ್ಟು ಅಲಿಯೂರು ಮಿತ್ತೊಟ್ಟು ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲ್ದೆರ್ಲು ಆ ತಾರೀಕು ಪೋಟ್ ಅಣ್ಣ ನೂಜು ಬಾರ್ದಾಗ್ಲು ಬಲೆ ಬಲೆ
ಹಲೋ ಓ ಓ ಒಂಜಿ 2 ನಿಮಿಷದ ಕರೆ ರಿಪೇರಿ ಉಂಡು ಮಸ್ತ್ ಮಣ್ಣ ಜಾರ್ದುಂಡು ಹಾವು ಕರೆ ರಿಪೇರಿದ ತಜ್ಞರ್ ಹಾ ಗೋಪಾಲ್ ಅಣ್ಣೆ ಹಾ ಆಯಾಮೂಲ ದೆಪ್ಪರ ನೀರು ತಮಿತ್ತು ಮಂಜೊಟ್ಟಿಗೆ ನೂಲ್ ಪಾಡಿಯರ್ ಹಾ ಒಂಜಿ 2-3 ನಿಮಿಷ ಹಾ ಅದೇ ಗೋಪಾಲಣ್ಣ ಒರಿಯಪ್ಪನಾರು ಇತ್ತೆ ಸಜ್ಜ ಗೊರಿಯೇ ಹಾ ಇತ್ತೆ ಬತ್ತೆಡ್ಡ ಉಮೇಶ್ ಕರ್ಕೇರ್ ಬರೋಡು ಕರ್ಕೇರಿ ಇದ್ದೀರಲ್ಪ ಸ್ವಲ್ಪ ತೋಜಿಜರು ಹ್ಮ್ ಸಜ್ಜೋಗಿ ಯಾವ ಮೇರು ತೂಕ ಹಾ ನಿಕುಲ್ ಅಲ್ಪ ರೆಡಿ ಅನಾಗ ಮೂಲಿಂಕು ರೆಡಿ ಆಪ ಹಾವು ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯ 2 ನಂಬರ್ದಲ್ಲೂ ಕೋಟೆ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಕಾಂತವರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟರ್ ನೇರ್ಲೋಲ್ಲ ಕಟಿಲ್ ಕಿನ್ನಚ್ಚಿಲ್ ದಗಲ್ ಬರೋಡಣ್ಣ ಮುನಿಯಾಲ್ದಾಗಲೂ ಲೇರಿ ನಾವಿದ್ದ ಎಲ್ಲೇ ವಿಭಾಗದ ಮಾತಾ ಸಾಲ್ದಾಗುಲ್ಲ ಆ ತಾರೀಕು ಪೋಡು ತಯಾರದು ಪೋಡು ಅವಳು ಗಂತಿರ್ಲ ಜಾಗುಂಡು ಪಿರಾಡ್ಲ ಜಾಗುಂಡು ಅಂತಾರೆ ಅನ್ನ ಪಟ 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 ಬರೋಡು ಹಾ 14 ಜೊತೆ ಇರ್ಲಿಲ್ಲ ಅದೇ ಎಡ್ಮ ಸಾಲ ಎಂಚ ಕತೆ ಮುಗ್ಗಿನ ಪಂಟ ಸಾಧ್ಯಜ್ಜಿ ಆ ರೀತಿ ಅವಡು ಹ್ಮ್ ನಾವಿಡ್ದು ಎಲ್ಲಿ ಆಗಲ್ಲ ಸಾಕಾರ ಬೋಡು ನಂದು ಕಸರಂಡ ಕೇಂದ್ರ ಅಂತ ಹೇಳಿ ಕಲ್ಕೇಡು
ಹಲೋ ರೆಡಿ ಕರೆ ರಿಪೇರಿ ಆತಂಡು ಅಂದ ನಂದು ಎಂಕಲ ರೆಡಿ ಇಲ್ಲ ರೆಡಿ ಅಂಡ ಬಿಡ್ಪುರೆ ಆವು ರಡ್ಡು ಬಾತರಜ್ಜಿ ಇತ್ತೆ ಗೋಪಾಲಣ್ಣ ಮಿತ್ ಬೋಯರು ಹಾ ಮೇರೆ ಉಮೇಶ್ ಕರ್ಕರ್ ಇತ್ತೆ ಬತ್ತೇರು ಬರ್ತೀರಾ ಅಂದ್ ಇತ್ತೆ ಅಧಿಕಾರ ಹಸ್ತಾಂತರ ಮಲ್ಪಿರಾರು ಹಾ ಆರು ಮುಲ್ಪ ಇತ್ತೇರು ಉಮೇಶ್ ಕರ್ಕರ್ ಓ ಆರು ಮುಲ್ಪ ಇತ್ತೇರು ಮುಲ್ಪನ ಇತ್ತೇರು ಗೋಪಾಲಣ್ಣಗದ ಅದನ್ನ ಒಂಜಿ ಅನ್ಯ ಕಾರ್ಯ ನಿಮಿತ್ತ ಹಾ ತೆರಳುವವರಿದ್ದಾರೆ ಹಾ ಹಾ ಅದಕ್ಕಾಗಿ ಅವರ ಜವಾಬ್ದಾರಿಯನ್ನ ಪದಗ್ರಹಣ ಪದ ಏನಾನ್ಪಿರಕ್ಕೆ ಹಸ್ತಾಂತರ ಜವಾಬ್ದಾರಿಯ ಹಸ್ತಾಂತರ ಅದೇ ಪೆರುಮಲ್ ರೆಡ್ ಬಲ್ಗೆ ಒಟ್ಟು ಬಲಿ ಬಿಡ್ರಿನಿ ಲೆತ್ತು ನೀ ದಾಯಿ ಪೊಡ್ತು ಮಲ್ಪುರ ಬಲಿ ಒಟ್ಟು ಬಲಿ ರೆಡ್ ಬಲ್ದಾಗ ಒಟ್ಟು ಬಲಿನಾ ನಿಗಲಾತಿ ಗೊತ್ತೊಂಡು ಆಪುಜಿ ಬಲಿ ಬಲಿ ಕೋಟಿ ಕರಡಿ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ರಡ್ಡೆ ನಂಬರ್ ದೇರ್ಲು ಚೆನ್ನೈ ಕರಡಿ ಕಾಂತಾರ ಬಾರಾಡಿ ಬಿಡು ಮೌರ್ಯ ಗೌತಮ್ ಶೆಟ್ಟನ್ ಇರ್ಲುಲ್ಲ ಬಲ್ಲುದ ಎಲ್ಲೇ ವಿಭಾಗದಿರ್ಲಿನ ಅಕೆರಿದ ಸಾಲ ಆಯ್ತ ಬೇರಿಕೆ ನಾವೇರ್ದೆ ಎಲ್ಲೇ ವಿಭಾಗದಿರ್ಲಿನ ಸಾಲ ಬತ್ತೇರ ಓ ನಾವೇರ್ದೆ ಎಲ್ಲಿ ಹಾಕ್ಲು ಬತ್ತೇರ ಅಂದೆ ಬತ್ತೇರಿ ಬತ್ತೇರ ಕಟೀಲ್ದಾಗ್ಲು ಮುಲ್ಪನೆ ಉಲ್ಲ ಪಂಡ್ಯರು ಪಂಡೇರು ಮುನಿಯಾಲ್ದಾಗ್ಲು ಕರೆಕ್ಟ್ ಉಲ್ಲೇರು ಹಾ ಬಲಿ ಲೆತ್ತು ನೀ ಒಟ್ಟು ಬಲಿ ಉಂತಲೆ ಸರಿ ಮಲ್ಪಲೆ ಅಡೆಗೆ ಉಂತ ಸರಿ ಮಲ್ಪಲೆ ಬುಡ್ಪಾರ ಬುಟ್ರಿಗೆ ಬರೋದಿಲ್ಲ ರೀ ಹಾಂ ಅಣ್ಣ ರಟ್ಪಲ್ದಾಗ ಬಿಟ್ರೆ ನಾಪನಾಕಿನ ಬಲಿ ಎಲೆತ್ತು ನೀ ಸೆಟ್ರನ್ ಹಾಕಲ್ಲ ಕೈ ಮುಗಿಕೊಂಡು ಬಟ್ರು ಬರ್ತಿರೋಜಿ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ರಡ್ನೆ ನಂಬರ್ದಲ್ಲೂ ಕೋಟಿ ಕರಟುಲ್ಲ ಕಾಂತಾವರ ಬಾರಾಡಿ ಬಿಡು ಮೌರ್ಯ ಗೌತಮ್ ಶೆಟ್ನಲ್ಲೂ ಚೆನ್ನೈ ಕರಟುಲ್ಲ ಕರಿನ ವರ್ಷದ ಬಲುದಲ್ಲಿ ಈ ಭಾಗದ ಒಂಜನೇ ಬಹುಮಾನ ನಿಟ್ಟೆ ಪರಪಡಿ ಸುರೇಶ್ ಕೋಟ್ಯಾನ್ರ ಇರ್ಲೆ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಇರ್ಲೆನ್ ಗಿಡತ್ತನಾರು ರಡ್ಡನೇ ಬಹುಮಾನ ನೂಜಿಪಾಡಿ ಅಮ್ರನಿಲಯ ಪ್ರಣಮ್ ಕುಮಾರ್ ನೆರ್ಲೆಗೆ ಹೊಕ್ಕಾಡಿಗುಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಬಲ್ಲುದ ಎಲ್ಲೇ ವಿಭಾಗದ ಕರಿನ ವರ್ಷ ರಡ್ಡನೇ ಬಹುಮಾನ ಪಡೆ ಇರ್ಲೆನ್ ಗಿಡತ್ತನಾರು
ಲೆತ್ತುನಿ ಕೂಟಿ ಕರೆದಾಗ ಲೆತ್ತುನಿ ನಿಗಲ್ ಮೂಲ ಅಂತಲೇ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ರಡ್ಡೆ ನಂಬರ್ ಕೋಟಿ ಕರೆಕ್ಟ್ ಕಾಂತವರ ಬಾರಾಡಿ ಬಿಡು ಮೌರ್ಯ ಗೌತಮ್ ಶೆಟ್ರಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ರಡ್ಡೆ ನಂಬರ್ 12-03-1346 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆಡ್ಡ ನಂಬರ್ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆಟ್ಟ ಕಟ್ಟಿಲು ಕಿನ್ನಚ್ಚಿಲು ಲತಾ ಪ್ರಸಾದ್ ಶೆಟ್ಟರ್ ನೇರ್ಲುಲ್ಲ ಬೆಳಿಗ್ಗೆ ಇದು ಭ್ರಮರ ಬೇಕಿದಾಗಲ್ಲ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡುದಾಗಲ್ಲ ಬಲೆ ಬಲೆ ಕರೆತೊಡೆ ಬಲೆ ಬಲ್ಲುದ ಎಲ್ಲೇ ಈ ಬಾಗಡು 25 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತಿರು 4 ಜತೆಯಲ್ಲೂ ಕೂಟೋಡು ಬರಿದರು ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ರಡ್ಡೆ ನಂಬರ್ನ ಪರವಾದಲ 80 ಬಡಗಬೇಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಇರಲಿನ ಪರವಾದ ನೂಜಿಪಾಡು ಚಂದ್ರಶೇಖರ ಹೊಳ್ಳೆರನ ರಡ್ಡೆ ನಂಬರ್ನ ಪರವಾದ ಅಂಚನೆ ಹೊಸಬೆಟ್ಟು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ ರಡ್ಡೆ ನಂಬರ್ನ ಪರವಾದ 4 ಜತೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರಲಿನ ಯಜಮಾನರುಗಳು ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬರಡು ಸುರತ್ಕಲ್ ಪಾಂಚಜನ್ಯ 80 ಬಡಗುಬೆಟ್ಟು ನೂಜಿಪಾಡಿ ಮೂಡುಬಿದ್ರೆ ಹೊಸಬೆಟ್ಟು ಹಲೋ ಓ ಓ ಇತ್ತದ ಸಾಲು ಮಾತ್ರ ಬೇಗ ಬೇಗ ಬಿಡ್ತಾರೆ ಓ ಭಾರಿ ಬೇಗ ಬೇಗ ಸಾಲು ಬಿಡ್ತಾರೆ ಇಂಚೆನಿ ಸಾಲು ಬಿಡೋಡು ಅವು 10 ಗಂಟೆ ಹಿಡಿದು ಬೊಕ್ಕ ಕಂಬಳ ಮಲ್ಪರ ಪರ್ಮಿಷನ್ ಇಜ್ಜಿ ಚಂದ್ರ ಸೇರ್ಪನ್ನೊಂದು 10 ಗಂಟೆ ನನಗೆ ಇಂಚವ ಹಂತೋಡು ಉಂಡ ಅದೇ ಉಂತಮ್ಮ ಐದು ದುಮ್ಮು ಮಲ್ತಾಟ ರಿಸಲ್ಟ್ ಬರ್ಬಡು ಅದೇ ಅಂದಾನ್ ನಕ್ರ ಹರೀಶರ್ ತಡಾಬನಾಥ ಹಲೋ ಓ ಓ ನನ್ನ ನಕ್ರೆ ಹರಿಸೇರಿ ಬೊಕ್ಕ ದಿನೇಶರು ಬೊಕ್ಕ ಸತೀಶರು ಪೂರಾಗ್ಲ ಬರೋಡು ಮಾಂತೆರ್ಲ ಅಲ್ಪ ಗಂತ ಅಲ್ಪನಿ ಪೋಡು 10 ಗಂಟೆದಲ್ಲಿ ಕಂಬಳ ಮುಗಿನ ನಾನು ದೂರ ಹೋಗ್ನಾಗ್ಲೆ ಲೆತ್ತೊಂದು ಕುಲ್ಲರ ಅಬ್ಜಿ ಅಲ್ಪನಿ ಬೋಡಾಗ್ಲೆ ಕೆಲವು ಸರ್ತಿ ಎಂಚೆ ಗೊತ್ತ ಇತ್ತೆ ಲೈವ್ ಉಂಟು ನೇರ ಪ್ರಸಾರ 4 ಸರ್ತಿ ಲೆತ್ತಿ ಗುಳ್ಳಿ ಇಲ್ಲದಾಗ್ಲೆ ಗೊತ್ತಾ ಉಂಟು ಮೇರೆ ಕಂಬಳಡು ಉಳ್ಳೇರ್ ಮೇಲೆ ರವಿ ಕಕ್ಕೆ ಪದವು ಸಮಾಜ ಸೇವಾ ಟ್ರಸ್ಟ್ ಡಾಕ್ಟರ್ ರವಿ ಕಕ್ಕೆ ಪದವು ಮೇರ ನೇತೃತ್ವಡು ಅರ್ಜುನ್ ಟ್ರೋಫಿ ಕಬಡ್ಡಿ ಪಂದ್ಯಾಟ 50,000 ಪ್ರಥಮ 30,000 ದ್ವಿತೀಯ 20,000 ತೃತೀಯ ಚತುರ್ಥಗಲ 20,000 ಆಹ್ವಾನಿತ ಕಬಡ್ಡಿ ಪಂದ್ಯಾಟ ಉಂಡು ಉಮೇದದಾಗಲಿ ಎಲ್ಲನಿದ ಕಬಡ್ಡಿ ಮ್ಯಾಚ್ ತೋರ್ಲ ಪೋಡು ಬರ್ಪಣ ಶನಿವಾರದಾನಿ ಐಕಳ ಭಾವದ ಕಂಬಳ ಐದ ಮಿತ್ತ ಶನಿವಾರದಾನಿ ಜಪ್ಪಿನ ಮೊಗರದ ಕಂಬಳ ಐತ ಮಿತ್ತ ಶನಿವಾರದಾನಿ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ ಐತ ಮಿತ್ತ ಶನಿವಾರದಾನಿ ಕಟ್ಪಾಡಿದ ಕಂಬಳ ಐತ್ತ ಮಿತ್ತ ಶನಿವಾರದಾನಿ ಬಂಟ್ವಾಳದ ಕಂಬಳ ಈತ್ ವಾರ ಕಂಬಳ ಉಂಟು ಅದೇ ಈತ್ ವಾರ ಕಂಬಳ ಇತ್ತಲ್ಲ ಈ ಸಾಲಿಗೆ ಈತ್ ಪೊರ್ತು ಬೋಡ ಬುರ್ಚಿ ಸಮಾ ಕೈ ಟಿಪ್ನಾಗ ಬಂದ್ಮನು ಅದೇ ಇನ್ನಿತ್ತ ಬಹುಮಾನದ ಎಲ್ಲಂಜಿ ಕೂಡ ಸ್ಪರ್ಧೆ ಉಳ್ಳೇರಿ ಅವಂತ ಆತ ಅಡಿಗುಂತವ್ರ ನಿಗಲ ಅಡಿಗುಂತವ್ರ ನಿಗಲೆತ್ತು ನೆನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಕಟೀಲ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆ ಕಟೀಲ್ ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ನಾಬರದ ಎಲ್ಲಿರ್ಲಿಗೆ ಕೋಟಿ ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದ ನಾಬರದ ಎಲ್ಲಿರ್ಲಿಗೆ ನನ್ನ ಬೇಸಲ್ದಾಗ್ಲೆ ಇದು ಭ್ರಮರಾಂಬಿಕೆದಾಗಲ ಎರ್ಮಾಲ್ ಪುಚ್ಚಟ್ಟು ಬಿಡುದಾಗಲ ಬಲೆ ಕರೆತ್ತಲೆ ಬಲೆ ಬತ್ತದ 1 ಮಿನಿಟ್ ಆಂಡ್ 8 ಮಿನಿಟ್ ಸಾಲ್ ಬಿಡು ಪರ್ನಿದ್ದು ಟೈಮ್ ತೂ ಒಂದಿಲ್ಲ ಅವು ಅಡಿಗುಂತವ್ರ
ಹಲೋ ಹಲೋ ಇತ್ತ ನಾವರ್ದ ಎಲ್ಲಿರನ ಸಾಲು ಅಂದು ನಾವರ್ದ ಎಲ್ಲಿ ಸಾಲು ಬೇಕು ಅವ್ರದ್ದು ಮಲ್ಲಿರನ ಸಾಲು ಅಂದು ನಾವರ್ದ ಎಲ್ಲಿರ್ಲನ ಪಿರ ಸಾಲು ಆ ಆಯ್ತ ಬಿರಿಕ್ ಬಲ್ಲದ ಮಲ್ಲಿರನ ಸೆಮಿಫೈನಲ್ ಸಾಲ್ ಆ ಅಂದ ಸಾಲೇ ಸಾಲ್ ಸಾಲ್ ಅಂದೆ ಒಂಜಿ ಸಾಲು 2 ಮಿನಿಟ್ ಆಂಡ್ 3 ಮಿನಿಟ್ದಲ್ಲೇ ಬರಡು ಅವು ಅಂದ ಆ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲ ದುಂಬು ಪಿರಕೊಂಡ್ರೆ ಬಲ್ಲಿ ಆಪಿನಕ್ಕನೆ ಸರಿ ಮಲ್ತೊಂಬ ಬರೋಡು ಮುಪ್ಪತ್ತ ಒಂಜಿ ಸಾಲು ಉಂಡು ನನ್ನ ಆ ಅಲ್ಲಿಂದ ಅದ ಲೈಟ್ ಬಲಿ ಬಲಿ ಹಾ ರೆಡಿ ಹಲೋ ಓ ಬಿಡಲಿ ಅವು ಹಾ ಕಂಬಳ ಉಂಡು 2:30 ಗಂಟೆ ಆಜಿ ಆಜರಾಂಡ್ 9 ಗಂಟೆಗೆ ಫೈನಲ್ ದೇರು 10 ಗಂಟೆಗೆ ಪಂಡ ನಮ್ಮ 9 ಗಂಟೆಗೆ ಉತ್ತಾಗ ದಾದ ತುಕ ಅದೇ ಇತ್ತಾಗಲಿ 10 ಗಂಟೆ ಬಿಟ್ಟು ಪರ್ಮಿಷನ್ ಉಂಡು ಬಂತೇರೆ ನಮ್ಮ 9 ಗಂಟೆ ಕಂಬಳ ಮುಗಿಂಡ ಬೊಕ್ಕಲು 1 ಗಂಟೆ ಉಂಡತ್ತ ಅದೇ ಅಂದ ಆಪಂಡ ತೂಕ ಬಲೆ ಬಲೆ ಲಿತ್ತು ಲಿತ್ತು ನೀ ಕೋಟಿಕ್ಕರೆ ಮುನಿಯಲ್ದಾಗ್ಲಿಗೆ ಚೆನ್ನಾಗಿ ಕಟ್ಟಿಲ್ದಾಗ್ಲಿಗೆ ಅಣ್ಣ ಚೂರು ಜಲ್ದಿ ಮಲ್ಪಡು ರಟ್ಟು ಬಲ್ದಾಗಲ ಬಲೆ ಬಲೆ ಒಟ್ಟು ಬಲೆ ಉತ್ತೋಂಡ ಆಪುಂಡ ಲಿತ್ತು ಲಿತ್ತು ನಿಗಲ ಲಿತ್ತು ನೇನ ಹಲೋ ಓ ಬಿಡ್ಪೇರಾ ಸಂದರ್ಭ ಬುಡುಲ್ಲೇರು ಚೆನ್ನೈ ಇಂಚ ಬಿಡುದು 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟಾಡು ಬಲ್ಲದ ಎಲ್ಲಿ ವಿಭಾಗದ 25 ಜೊತೆಯಲ್ಲೂ ಪಾಲು ಪಡೆದಿದ್ದಾರಣ 4 ಜೊತೆ ಕೂಟೋಡೋರಿದ್ದಾರೆ ಸೆಮಿಫೈನಲ್ ದ ಸಾಲ್ ಇಂಚ ಸುರತ್ಕಲ್ 5 ಜನ ಯೋಗೀಶ್ ಪೂಜಾರ 2ನೇ ನಂಬರ್ ದರ್ಲೆಗಿಲ್ಲ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರೆಗಿಲ್ಲ ಕೋಟಿಕರೆ ಸುರತ್ಕಲ್ 5 ಜನದಾಗಲಿಗೆ ಚೆನ್ನೈಕರೆ 80 ಬಡಗ ಬಿಟ್ಟು ದಗ್ಲೆಗೆ ನೋಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ ದರ್ಲೆಗಿಲ್ಲ ಮೂಡಿಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ 2ನೇ ನಂಬರ್ ದರ್ಲೆಗಿಲ್ಲ ನೂಜಿಪ್ಪಾಡಿಗೆ ಚೆನ್ನೈಕರೆ ಮೂಡುಬಿದ್ರಿಗೆ ಕೋಟಿಕರೆ ಬಲ್ಲುದ ಮಲ್ಲರಿನ ಸೆಮಿಫೈನಲ್ ದ ಬೆರಿಕೆ ಬಲ್ಲುದ ಎಲ್ಲರಿನ ಸೆಮಿಫೈನಲ್ ದ ಸಾಲ್ ಗಂತು ಬನ್ನ ಚೂರು ಜಾಗ್ರತೆ ಮಲ್ತೊನ್ನೆ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ನಿಗ್ಲು ಉಂತವ್ರ ಅಡೆಗೆ ಉಂತವ್ರ
ಅಡೆಗುಂತವರ ಹಲೋ ಓ ದಾದಂಡ ಬುಟ್ರಿಗೆ ಬರಂದುಲ್ಲೆ ಬರೋಂದುಲ್ಲೇರಾ ಹಾ. ಸರಿ ಕೋಟಿಕರೆ ಮುಯ್ಯಾಲಗ್ಲಗ ಚೆನ್ನೈ ಕರೆ ಕಟೀಲ್ ಕಿನ್ನೆಚ್ಚಿಲ್ ಕೋಟಿ ಕರುತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು 11:53 12:35 ಈದು ಭ್ರಮರಂಭಕ್ಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ನೇರ್ಲು ಚೆನ್ನೈ ಕೆರೆಟುಲ್ಲ ಕೋಟೆ ಕೆರೆಟ್ಟು ಎರ್ಮಾಲ್ ಪುಚ್ಚಟ್ಟು ಬಿಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ವಿಜಯ ನಂಬರ್ ದೇರ್ಲುಲ್ಲ ಈದು ಬ್ರಹ್ಮಾರಂಭಿಗೆ ಸುನೀತಾ ಸುಧೀರ್ ಶೆಟ್ಟರ್ ನಿರ್ಲಿಗೆ ಚೆನ್ನೈ ಕರೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ ಭುಜನ ನಂಬರ್ದರ್ಲಿಗೆ ಕೋಟಿಕರೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಭುಜನ ನಂಬರ್ದರ್ಲಿಗೆ ಚೆನ್ನೈ ಕರೆ ಈದು ಬ್ರಹ್ಮಾರಂಭಿಗೆ ಸುನೀತಾ ಸುಧೀರ್ ಶೆಟ್ಟರ್ನ ನಾಬರ್ದ ಎಲ್ಲಿರ್ಲಿಗೆ ಇತ್ತದ ಸಾಲ ಬೇಗ ಬಿಡ್ತಾರೆ 5.5 ಮಿನಿಟ್ ಬಿಡ್ತಾರೆ ನಾವ್ರು ಪಕರ್ಲಿ ಉಡುಪಿ ಬ್ರಹ್ಮಗಿರಿ ತಗೊಳ್ಳಾರ ಉಡುಪಿ ಬ್ರಹ್ಮಗಿರಿ ಉಳ್ಳಾರ ಪಿರಮಲ್ ಪ್ಲೇ ಪಿರಮಲ್ ರೆಡ್ ಬಂದಗಳ ಬಲೆ ಬಿಡ್ರನಿ ಬಲೆ ಒಟ್ಟು ಬಲೆ ರೆಡ್ ಬಂದಾಗ ಒಟ್ಟು ಬಲೆ ಲೆತ್ತೋನಿ ಬಿಡ್ರನಿ ರೆಡ್ ಬಂದಾಗಲ್ಲ ಈದು ಬ್ರಹ್ಮರಂಭಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನರ್ಲು ಚೆನ್ನೈ ಕರೆಕ್ಟ್ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಭಜನೆ ನಂಬರ್ದಿರ್ಲು ಕೋಟಿಕರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡುಗು ಚೆನ್ನೈ ಕರೆ ಈದು ಬ್ರಹ್ಮರಂಭಿಕೆ ಇತ್ತೆ ಬಿಡೋಡು 3 ಮಿನಿಟ್ ಆನ್ ಉಂತಲೆ ಅಡಿ ಸರಿ ಮಲ್ತು ಉಂತಲೆ ಚೆನ್ನೈ ಕರ್ತಾಗಲಿ ಉಂತವ್ರ ಅಡೆಗೆ ಉಂತವ್ರ ನಿಗಲೆತ್ತು ನಿನ್ನ ಕೂಟಿಗೆ ಎರ್ತಾಗಲಿ
ಪಿರಮಲ್ ಪ್ಲೇ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ಪಿರಮಲ್ ರೆಡ್ ಬಾಲ್ ತಗಲ ಗಂಟೆ ಅಂತ ತುಕ ಬಲಿ ಬಲಿ ಲೆತ್ತುನಿ ಒಟ್ಟು ಬಲಿ ಅಡೆಗುಂತವರ ನಿಗಲೆತ್ತುನಿ ನನ್ನ ಕೋಟಿ ಕರೆದಾಗಲೆತ್ತುನಿ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ 5 ಮಿನಿಟ್ ಆಂಡ್ ನಿಮಿಷ ಇದಾಯ್ತು ಕೋಟಿಕ್ಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡುಗು ಚೆನ್ನೈಕರೆ ಇದು ಭ್ರಮರಾಂಬಿಕೆ ಚೆನ್ನೈ ಕರುತ್ತ ಇದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರನ 12:30 12:33.03 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ ಅಡ್ಡ ನಂಬರ್ ದೇರ್ಲು ಕೋಟೆ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಉಡುಪಿ ಕೊರಂಕರಪಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ ವಜ ನಂಬರ್ ದೇರ್ಲುಲ್ಲ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ 2ನೇ ನಂಬರ್ ದರ್ಲಿ ಚೆನ್ನೈ ಕರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 3ನೇ ನಂಬರ್ ದರ್ಲಿ 5 ನಿಮಿಷ 2 ಸಾಲ್ ಬಾತನ್ ನಾರ್ ಪಗರಡೆ ಈತು ಬೇಗ ಬೇಗ ಬುಂಡ ಕಂಬಳ ತೂಪನ ಉಮೇದುಂಡು ನಮ್ಮ ಅಂಚಿಂಚು ಪಾರ್ಲ ಪುರ್ಸೊತ್ತೆ ಕುಜಿ ಸ್ಪರ್ಧೆ ತೂಡು ನನ್ನ ಉಮೇದಾಗ್ಲಿಗೆ 5 ನಿಮಿಷ ಕೊಂಚ ಸಾಲ್ ಬತ್ತಂಡ ಆ ಕಂಬಳದ ಪುರ್ಲಿ ಬೇತೆ ಮ್ಯಾಕ್ಸಿಮಮ್ ಪಡೋಂಗೆ 7 ನಿಮಿಷ ಮಲ್ಪಲಿ ಜೂನಿಯರ್ದಿರ್ಲಿಗೆ 5 ನಿಮಿಷ ಸೀನಿಯರ್ದಿರ್ಲಿಗೆ 7 ನಿಮಿಷ ಕರೆ ಕೂಲಾಯಿ ಬತ್ತಲಿಕ್ಕನಿ ಬಲ್ಲಗಿತ್ತು ಕೊರಡು 2 ಸರ್ತಿಡು 3ನೇ ಸರ್ತಿಡು ಇರಲೇನು ಬಿಡೋಡು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ 2ನೇ ನಂಬರ್ದ ನಾಂಬರ್ದಿರ್ಲಿ ಕೋಟಿಕ್ಕರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದರ್ಲೆಗೆ ಚೆನ್ನೈ ಕರೆ ಬರ್ಪಣ ಶನಿವಾರದ ಐಕಳ ಭಾವದ ಕಂಬಳ ಪುಲ್ಯನ 9 ಗಂಟೆಗೆ ಸರಿಯಾದ ನಾಬರ್ದ ಎಲ್ಲಿಯರ್ಲು ಕರೆಗೆ ಜಪ್ಪರ 9 ಗಂಟೆ ಹಿಡಿದು 10 ಗಂಟೆದ ಉಲೈ ಜತ್ನಾಗಲಿಕ್ಕೆ ಮಾತ್ರ ಜತ್ತಿ ಸುತ್ತಲ ಚಾನ್ಸ್ಗಳ ಗಿಡವರ ಅವಕಾಶ 10 ಗಂಟೆ ಹಿಡಿದು ಬೊಕ್ಕ ಬತ್ತನಾಗಲಿಗೆ ನೇರವಾದ ಚಾನ್ಸ್ಗೆ ಉರುಣಿ ಗಿಡಪರ ಅವಕಾಶ ಒಂದು ಐಕಳ ಭಾವದ ಕಂಬಳ ಸಮಿತಿದಾಗ ಮಲ್ತನಂಚಿನ ತೀರ್ಮಾನ ತುಂಬ ಮಾತ ಸಂಪ್ರದಾಯದ ಕಂಬಳ 11 ಗಂಟೆಗೆ ಇರ್ಲು ಜತ್ತೊಂದಿತ್ತ ಈ ವರ್ಷ ವಿಶೇಷವಾದ 2:30 ಗಂಟೆಗೆ ಅಗಲ್ನ ಇಲ್ಲದ ಇರು ಬಿಡುವುದಿರು ಜತ್ತದು ಕಂಬಳ ಉದ್ಘಾಟನೆ ಆಗ್ಬಿಡು 9 ಗಂಟೆಗೆ ಸರಿಯಾದ ನಾಬೆರ್ದ ಇಲ್ಲಿ ಇರ್ಲು ಕರೆಗೆ ಜಪ್ಪರ 9:10 ಗಂಟೆದ ಉಲೈ ಜತ್ತನಾಗಲಿಕ್ಕೆ ಮಾತ್ರ ಜತ್ತಿ ಸುತ್ತಲ ಚಾನ್ಸಲ ಗಿಡವರ ಅವಕಾಶ 10 ಗಂಟೆ ಹಿಡಿದು ಬೊಕ್ಕ ಜತ್ತನ್ನು ನೇರವಾದ ಪ್ರಥಮ ಸುತ್ತಿ ಚಾನ್ಸ್ ಗಿಡರ ಅವಕಾಶ ಪನ್ನ ಇನ್ನು ಐಕಳ ಬಾವ ದೇವ್ ಪ್ರಸಾದ್ ಶೆಟ್ರು ಮುರಿಣದ ಪತ್ರಿಕಾಗೋಷ್ಠಿ ಇಡ್ಲ ಪಂತೇರು ಇತ್ತೆ ಕೂಡ ಫೋನ್ ಮಂತದಲ್ಲ ಬಂಡೇರು ಮಾತ ನಾವಿರ್ದೆ ಇಲ್ಲಿರಲಿ ನಿಶಮಾನನಾಗಲ್ಲ ನಿನ್ನ ಗಮನದಿ ಓಡಣ್ಣ 9 ಗಂಟೆಗೆ ಸರಿಯಾದ ಮಾತ ಇರಲಿನಾಗಲ್ಲ ಕರೆಕ್ ಜಪ್ಪರ ತಯಾರಾದ ಬರಡು ಆನಿದ ಕಂಬಳಡ್ 10 ಗಂಟೆದ ಉಲೈ ಮಂಜುಟೆಡಗಲಿ ಪೋಡು ಬಲೆ ರೆಡ್ ಬಾಲ್ ತಗಲ ಬಲೆ ಬಿಟ್ಟಿನಿ ರೆಡ್ ಬಾಲ್ ತಗಲ ಅಡೆಗುಂತಲಿ ನಿಗಿಲೆತ್ತೋನೇನ ಕೋಟಿಗೆರೆ ತಗಲೆತ್ತೋನಿ ಆಯ್ತು ಜೊತೆಟ್ಟು
ಒಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಲ್ಪ ಗೇಟ್ದ ವ್ಯವಸ್ಥೆ ಎಲ್ಲ ರೆಡಿ ಅವನುಂಡು ಪ್ರಾಯೋಗಿಕವಾದ ಎಲ್ಲಂಜಿ ಗಂತಡಿಯರು ಬುಡ್ನಲ್ಪಲ ಒಂಜಿ ಗೇಟ್ದ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಮಾತ ಸಕ್ಸಸ್ ಆಂಡ ರೆಡಿ ಸುತ್ತುಡಿ ಇರ್ಲೇನು ಬಿಡ್ರ ರೆಡ್ ಸತಿ ಎದುರು ಬರ್ತದ ರೆಡಿನ್ ಪನ್ನಗನಿ ಗೇಟ್ ಓಪನ್ ಆಪ್ಲಿಕ ವ್ಯವಸ್ಥೆ ಪುರ ಮಲ್ತೊಂದುಲ್ಲೇರು ಅವಾಂಡ ಕಂಬಳ ಬಾರಿ ಪುರ್ಲುದ ಕೂಟ ಆಬುಂಡು ಕಣ್ಣಲ್ಲಿಟ್ಟಿಟ್ಟು ಬಹುಮಾನ ಕುರಿದು ಬಹುಮಾನ ಪಡೆತನಗಲೇರು ಸಮಯದ ಆಧಾರದ ನಿಗದಿಯಾದ ಒಂಟಿ ಕರೆಕ್ಟ್ ಬಹುಮಾನ ಪಡೆತನಗಲೇರು ಜೋಡುಕರೆ ಕಂಬಳ ಅದು ಬುಲ್ಪುಗೆ ಸ್ಟಾರ್ಟ್ ಆದ ಬಯ್ಯಾಡ್ ಕಂಬಳ ಮುಗೀತದೆ ಬಹುಮಾನ ಪಡೆತನಗಲೇರು ಒಂಜಿ ಕಾಂಡೆ ಶುರು ಆಯ್ನ ಕಂಬಳ ಮನದಾನಿ ಬುಲ್ಪುಲ್ಪುಗು ಮುಗೀತದೆ ಬಹುಮಾನ ಪಡೆದು ಇಲ್ಲಲ್ಪೋದು ಚಾ ತಿಂಡಿ ಗಂಜಿ ಉಣಸ್ಮಲ್ನಾಗಲೇರು ಇನಿ ಕೋಡೆ ಶುರು ಆಯ್ನ ಕಂಬಳ ಎಲ್ಲೆ ಬುಲ್ಪುಗೆ ಇಲ್ಲಡೆ ಎತ್ತನ ಹಂತುಡು ನಮ್ಮ ಉಲ್ಲ ಜನಿಬುಡಿ ಅರ್ಟ ಬುಲ್ಪುಗೆ ಇಲ್ಲ ಗೆತ್ತಲಿ ಎಲ್ಲ ಮಧ್ಯಾಹ್ನ ಉಣಸಿಗೆ ಇಲ್ಲಡೆ ಪೋವುನ ಪರಿಸ್ಥಿತಿಲ್ಲ ಬರು ದಾಯ ತಡಬುಂಡು ದಾಯ ತಡ ಮಲ್ಪರು ಇನ್ನೇನಿಗಲು ಪರಿಸ್ಥಿತಿ ಅವಲೋಕನ ಮಲ್ತಟ್ಟ ಸುಮಾರು ಜನ ಗಿಡಪುನಗಲ್ನ ಆ ಕ್ರ್ಯಾಂಪ್ಸ್ ಪತ್ತೊಂದು ಗಿಡವರ ಆವಂದನ ಪರಿಸ್ಥಿತಿ ಒಂಜಿ ವಾರ 2 ವಾರ 3 ವಾರ ರೆಸ್ಟ್ ಮಲ್ಪಡು ಪನ್ನಂಚಿನ ಪರಿಸ್ಥಿತಿಗೆ ಬತ್ತದ ಒಂಜಿ ರಾತ್ರಿ ಒಂಜಿ ಪಗೆಲ್ ನಿದ್ರೆ ಕಜ್ಜೆರ್ದು ಮನದಾನಿ ರಾತ್ರಿ ಏರು ಗಿಡಂಡ ಆಪುನ ತೊಂದರೆ ಆ ಓಟಗಾರ ಗಮನ ತೊಂದರೆ ನಿಗಿಲ್ ಗಮನ ಹಿಡಿದೇವನ್ನೇ ಈತಲ ಅಂದಲ್ಲ ನಲ್ಲ ನಮ್ಮ ಸುಧಾರಿಜ ಅಂದ ನಮ್ಮ ಸುಧಾರಣೆಗೆ ಏಪ ಬರುಳಿ ಮಾದ ಬುಡುಪುನಗಲ್ನ ಸಮಸ್ಯೆನ ಕಂಬಳಗೆ ಬರ್ರ ತಡಾದ ಬರ್ಪುನಂಚಿನ ಸಮಸ್ಯೆನ ಈ ಮಾತ ಒಂಜಿ ಅವಲೋಕನ ಮಲ್ತದೆ ಈಗ ಬರ್ಯಾತ್ ಒಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲ ಕಂಬಳ ಬೇಗ ಮುಗೀತಂದ ದಾಯಿ ಎಡ್ಡೆ ಅನ್ನು ಪನ್ನ ಇನ್ನು ಅರ್ಥ ಮಲ್ತೊಂಡರ್ಟ ಕಂಬಳ ಖಂಡಿತ ನೆಗಿಲ್ ತಡ ಮನಪುಜಾರು ಎಡ್ಡೆ ಇರುತ್ತಗ್ಲಿಗೆ ಎಡ್ಡೆ ಜನ ಇನಿ ಮಲ್ಪುನ ಬಂಗದ ದಿನ ಆ ಎಡ್ಡೆ ಜನನ ఆయన ಆರೋಗ್ಯನ ಗುರುತೊಂದು ಕಂಬಳಡ್ ಇಡೀ ಸೀಸನ್ ಗಿಡ್ಪುನಂಚಿನ ವ್ಯವಸ್ಥೆ ಆವಡು ಪನ್ನಂಚಿನ ಭಾವನೆ ನಮ್ಮಡ ಏಪ ಬರ್ಪುಂಡ ಆನಿಗೆ ನಮ್ಮ ಸುಧಾರಣೆ ಅಪ್ಪ ನಿಗಿಲುಂತಲೆ ಕೋಟಿ ಕರ್ತಗಲೆತ್ತನೆ ಬಿಡ್ರ ನಿಮ್ಮ ಮಿನಿಟ್ ನಾಲಾಂಡ್ ಬಲೆ ಬರಂದುಲ್ಲೇರಿ ಬರಂದಿಲ್ಲರತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ 1ನೇ ನಂಬರ್ದಲ್ಲೂ ಚೆನ್ನಯಕರೆ ಉಡುಪಿ ಕೊರಂಕರಪಾಡಿಗೆ ಚೆನ್ನಯಕರೆ ಉಡುಪಿ ಬ್ರಹ್ಮಗಿರಿಗೆ ಕೋಟಿಕರೆ ತುಕ ಪಿರವಲ್ ಪ್ಲೇ ಗಂಟೆ ಕೋಟಿ ಕಟ್ಟಾಗಲ್ಲ ಪಿರವಲ್ ಪ್ಲೇ ಹಲೋ ಓ 5 ಮಿನಿಟ್ ಅಂಡ್ 5:30 ನಿಮಿಷ ಆಯ್ತು ಇನ್ನು ತಡ ಮಾಡೋದು ಬೇಡ ಆಯ್ತು ನಿಗಿಲುಂತಲೆನ ನಿಗಿಲೆತ್ತೇನೆ ಕೋಟಿ ಕಟ್ಟಾಗಲ್ಲ ಎತ್ತೇನೆ ಉಡುಪಿ ಬ್ರಹ್ಮಗಿರಿ ತಗಲೆ ಕೋಟಿಕರೆ ಉಡುಪಿ ಕೊರಂಕರಪಾಡಿ ತಗಲೆ ಚೆನ್ನಯಕ್ಕರೆ ಸಮ
12-14 12-14 ಒಂದೇ ಊರ್ದಾಗ್ಲು ಹೊಸ 1 ಕಿಲೋಮೀಟರ್ ಅಂಚೆಚ್ಚಿಪ್ಪು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ 2ನೇ ನಂಬರ್ ದೆರ್ಲುಲ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ 1ನೇ ನಂಬರ್ ದೆರ್ಲುಲ ಸಮ ಬತ್ತನಾಗ್ಲು ನಾವೆರ್ದ ಎಲ್ಲಿರ್ಲನ ಕಡೇತ ಸಾಲದ ಬೆರಿಗೆ ನಿಗಿಲು ಪೋಡಣ್ಣ ಉಡುಪಿ ಬ್ರಹ್ಮಗಿರಿ ಉಡುಪಿ ಕೊರಂಕರಪಾಡಿ ನಾವೆರ್ದ ಎಲ್ಲಿರ್ಲನ ಕಡೇತ ಸಾಲ ಆಯ್ನ ಬೆರಿಗೆ ನಿಗಿಲು ಸಾಲ್ಗೆ ಪೋಡು ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲೆಗೆ ಕೋಟಿಕರೆ ಅರ್ಜಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೆರ್ಲೆಗೆ ಚೆನ್ನೈಕರೆ ಅರ್ಜಿಲ್ ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ ನಾವೆರ್ದ ಇಲ್ಲಿರ್ಲೆಗೆ ಕೋಟಿಕರೆ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲೆಗೆ ಆಕರಿಜ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲು ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಅರ್ಜುಲು ಕುಂಜಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನಿರ್ಲೋಲ ಎತ್ತ ಬ್ರೇಕ್ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಪುಟ್ಟಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಮುಂಜಾನೆ ಮಾಡಿದ್ರಲ್ಲ ಬರಡು ಮುನಿಯಾಲ್ ದಗಲುಲ್ಲೇರಿ ಜೈತುಲ್ನಾಡು ದಗಲು ಬರೋಡಣ್ಣ ಗಂಟು ಬೆಲೆ ಹಲೋ ಓ ನಾಯರ್ ಪಗರೀರ ಅನ್ನೊಂದು ನಾಯರ್ ಪಗರ್ ನಮ್ಮ ಪನೋಡು ಅದ ಬತ್ತಲಕ್ಕೆ ನಾಯರ್ ಪಗರ್ ಬತ್ತೇರ್ಟ ಒಂಜಿ ಸುತ್ತು ತಿರ್ಗಾರಜ್ಜಿ ಒಂಜಿ ಪೆಟ್ಟ ಆಕರಜ್ಜಿ ಬತ್ತ ನೇರು ಉತ್ತದ ಬಿಡ್ರೆ ಏತೊಂಜಿ ಪುರ್ಲು ಅತ ಅಡಿ ಅಣ್ಣ ಕರೆಕ್ಟ್ ಉಲಾಯಿ ಬೇಗ ಬತ್ತೇರ್ಟ ಇರ್ಲು ಉಲಾಯಿ ಬತ್ತದ ಉತ್ತದು ಪಡಿಕೆ ಮೈತದೆ ಅಮ್ಮಿ ಪಾಡ್ದ್ರೆ ಅಡಿ ಅಪ್ಪ ಇರ್ಲೇ ನನಗೆ ಕ್ರಮ ಇನ್ನೊಂದು ಪಂಡ ದಪ್ಪಿ ಕಂಡೋಡ್ಲಂಚೇನಿ ದಪ್ಪರ ಕೊಣದು ಉತ್ತೈಲೇಕನಿ ಸುರು ಕೊಂಚ ಪಡಿಕೆ ಮೈತ ಅಂಬಿ ಪಾಡುವ ಅದೇ ಇರ್ಲೊಂಜಿ ಆರೋಗ್ಯ ರೆಡಿ ಆವಡು ಕಮ್ಮಳಲ್ಲ ಅಂಚೇನಿ ಅತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿರ್ನೆರ್ಲೆ ಕೋಟಿಕರೆ ಅರ್ಜಿಲ್ ಕುಂಜಾಲ್ ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೆರ್ಲೆಗೆ ಚೆನ್ನೈಕರೆ ಅಣ್ಣ ರಡ್ಡು ಬದಲ ಗಂತಿರುತ್ತಲೆ ಬಿಡ್ರಿ ನಡ್ ಬಲ್ದಾಗಲ್ಲ ಬಿಡ್ರಿ ಬೆಲೆ ಗಂಟೆ 2.5 ಮಿನಿಟ್ ಬಿಡ್ರಿ ಈಗ ಬರೋದಿಲ್ಲ ರೀ ಬರ್ತಾರ ಬಾರಿ ಹತ್ತು ಜನ ಬಡಿತ ದುಡ್ಡು ಮಲ್ತು ಬ್ಯಾಂಕ್ದ ಬ್ಯಾಲೆನ್ಸ್ಡ್ ಪಾಸ್ಬುಕ್ಡೆ ಅಕೌಂಟ್ಡ್ ಎಂಟ್ರಿ ಆದಿಪ್ಪುಂಡು ಬಾರಿ ಹತ್ತು ಜನ ಪುರ್ಲುಡು ಇರ್ಲೇನು ಕಿದಿಟ್ಟು ಸಾಂಕದು ಕಿದೆ ನಿಲಿಕ್ಕೆ ಐನ ಆಜಿ ಇರ್ಲೇನು ಕಟ್ಟದು ABC ಕಣತ್ ಗಿಡ ಪುರಂಚಿನಾಗ್ಲೆ ಬ್ಯಾಂಕ್ ಬ್ಯಾಲೆನ್ಸ್ ತು ಬಂದೆ ಕಿದಿಟ್ಟಿತ್ತನ ಇರ್ಲೇನು ಆ ಪುರ್ಲುಡು ತೂಪನಾಗಲ್ಲ ಕಂಬಳ ಕೋಟಿಕ್ಕರೆ ಪುತ್ತೂರ್ದಾಗ್ಲಿ ಚೆನ್ನೈಕರೆ ಅರ್ಜಿಲ್ ಕುಂಜಾಲ್ದಾಗ್ಲಿ
ಕೋಟಿ ಕರೆತ್ತ ಪುತ್ತೂರು ಸರೋವರ ಹರೀಶ್ ಶಾಂತರ್ನ 1176 1182. ಬಲೆ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಬಂಡಾರ್ನೆಲ್ಲ ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜ ನಂಬರ್ ದೇರ್ಲು. ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರನೆರ್ಲಿ ಕೋಟಿಕೆರೆ ಚೆನ್ನೈಕೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಪುಂಜಿನ ನಂಬರ್ದ ನಾವೆರ್ದ ಇಲ್ಲಿರ್ಲಿ ಕೋಟಿಕೆರೆಟುಲ್ಲಿರಿ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರನೆ ನಾವೆರ್ದ ಇಲ್ಲಿರ್ಲಿಗೆ ಚೆನ್ನೈಕೆರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಪುಂಜಿನ ನಂಬರ್ದ ನಾವೆರ್ದ ಇಲ್ಲಿರ್ಲಿ. ಅಣ್ಣ ಈ ಸಾಲದವರೆಗೆ ಮರಿಪಾದೆ ಕರೆ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ರೆಡ್ ನಂಬರ್ ದೇರ್ಲಿಲ್ಲ ಪಣೋಲಿ ಬೈ ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೆಡ್ ನಂಬರ್ ದೇರ್ಲಿಲ್ಲ ಅಣ್ಣ ಬರಡು ಕರೆ ತೊಲೆ ಬೆಲೆ ಕಡ ಮಲ್ಪಡ್ಚಿ ಬೆಲೆ ಈ ಸಾಲದ ಬೆರಿತಾಕ್ಲೆ ಕರೆ ತೊಲೆ ಬರೋಡು ಈಗ ಅಲ್ಪ ತಿರ್ಗಾ ಉಣ್ಣದು ಬೆಲೆ ನೇರ್ ಪಕರ್ಲಿ ಯಾವ ಅನ್ನುವಂಥ ಸಹಕಾರ ಕೊಡಲಿ ತಡ ಮಲ್ಪೊಡ್ಚಿ ನಾಯರ್ ಪಗಾರ ಇರತ್ತ ಅವ್ರ ಗಂತಲು ಉಂತಲೆ ರೆಡ್ ಬಾಲ್ ಕೂಡ ಉಂತಲೆ ಜೈತರು ನಡೆದಾಕ್ಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮುನಿಯಾಲ್ ದಾಕ್ಲು ನಾಯರ್ ಪಗಾರ್ದಾನ್ ಅವ್ರು ಲೆತ್ತಾನೆ ಗಂತಲು ಸರಿ ಮಾಡ್ತಾನೆ ಗಂತಲು ಲೆತ್ತಾನರ ಉಂತಲೆ ಅಡೆಗೆ ತೂಲೆ ಜಾಗ್ರತ ಮಲ್ತೋನಿ ಆಯ್ಜಾ ನಾ ನಮ್ಮ ಬೋರ್ಡ್ ಒಂದು ದುಂಪಿರ ಮಲ್ಕೊಂಡ್ಬಿಡ್ತಿ ಸರಿ ಮಲ್ತೋನಿ ಎಲ್ಲ ಉಂತು ಬರಡ್ಡ ಪಾಲ್ದಾಗಲ್ಲ ಜಾಗ್ರತ ಮಲ್ತೋ ನೋಡು ಒಂದೇ ಸಾಕಾರಗೊಳ್ಳಿ ತಾಳು ಮಲ್ಪೊಡ್ಚಿ
ಲೆತ್ತೇನೆ ಅನ್ನ ನೆತ್ತ ಬೆರೀತ ಸಾಲ್ದಾಕಲೆ ಬರೋಡು ಲೆತ್ತ ಪಂತನತ್ತೆ ಡಾಕ್ಟರ್ ಸರ್ತಿ ಬಲೆ ಕರೆತ ಉಲ ಬೆಲೆ ಮರಿ ಪಾದದಕ್ಕೆಲ್ಲ ಪಂಡೋಲಿ ಬೈಲ್ದಾಕಲ್ಲ ಬಲೆ ಕರೆತ ಉಲ ಬೆಲೆ ನಿಂಗೆ ಪಿದ ಉಲ್ಲರಲ್ಪ ಬಲೆ ಬೆರಿಕೆ ನಿಖಿಲಿಗೆ ಸಾಲತ್ತಾ ತಡ ಮಲ್ ಪರಬಲ್ಲಿ ಉಂತಲೆ ಉಂತಲೆ ಅಣ್ಣ ಲೆತ್ತೇನೆ ಅಪ್ಪದಾಗ ಲೆತ್ತೇನೆ ಕೋಟಿಗೆರೆ ತಗ ಲೆತ್ತೇನೆ ಜಾಗ್ರತೆ ಮಾಡ್ತೇನೆ ಕೋಟಿಗೆರೆ ತಗ ವಾಯ್ ಅಣ್ಣ ದಾದಾ ಅಣ್ಣ ಕೋಟಿಗೆರೆ ತಗಲೊಂದು ಜಾಗ್ರತೆ ಮಲ್ಪೋಡು ಮಸ್ತ್ ಪೊಡ್ತಾನೆ ಮಗಳು ಗಂತನು ಉಂತದೆ ಇರತ್ತೆ ಒಂತೆ ಸಾಕಾರ ಕೊಡ್ಲಿ ಲೆತ್ತೇನೆ ಇರಲಿ ಅಂತಾರೆ ಅಂಚುತುಲೆ
ಅಡಿಗೆ ಸರಿ ಮಲ್ಪಲೆ ಒಂತ ಸರಿ ಮಲ್ಪಬಾರಾ ಛೇ ಉಂತವ್ರ ಪನ್ನೆಲ್ಪ ಉಂತೋಡು ಇರ್ಲಿ ಜಾಗ್ರತೆ ಮಲ್ತ ನೋಡು ತುಲೆ ಅರೆ Hello. ಫ್ಲಾಗ್ ದಾರಣೆ ತುಲೆ ಹಲೋ ಬಿಡ್ಪೇರು ಈ ತೇರು ಪೂರ್ಲ 5 ಮಿನಿಟ್ದಲ್ಲೇ ಬಿಡ್ತಾರೆ ಅತ್ತೆ ಒಂದು 5 ಮಿನಿಟ್ ಆಂಡ್ ಆ ಪುಣ್ಣ ಬಿಡು ಹೊಡಿತಾರೆ ಪ್ರಯತ್ನ ನೋಡು ಛೇ ಅಣ್ಣ ಜಾಗ್ರತೆ ಮಲ್ಪೋಡು ಆಯ್ತು ಭಾರಿ ಪೊರ್ತಾಂಡು ಅಣ್ಣ ನಿಗಲು ಫೋನ್ ತಿಪ್ಪಿನಾಗಲ್ಲ ಬರಿಯ ಬೋಲೆ ಓಯ್ ಅಣ್ಣ ನಿಗಲೇ ಬೊಲ್ತು ಡ್ರೆಸ್ ಬರಿಯ ಅಣ್ಣ ಕೋಟಿ ಕರೆತಗಳು ಅಂತ ಸಾಕಾರ ಕೊರಡು ಭಾರಿ ಪೊರ್ತಾನು ಮುಗಲು ಉಂತದೇರಿ ಈ ಕರೆತಗಳು ಚೆನ್ನೈ ಕರೆತಗಳು ಭಾರಿ ಉಂತದೇರಿ ಆಗ್ಲಿ ಬರೀ ಪೋಪೇರಿಗೆ ಎರಡು ಬಣ್ಣಂಗೆ ಪೋಪೇರು ಬರೀ ಪೋಪೆ ಅಣ್ಣ ಚೆನ್ನಾಗಿ ಕರೆತ ಬರೀಟ್ ಏರಣ್ಣ ಮೊಬೈಲ್ ಪ್ರೆಸ್ ಮಲ್ಪನ ದಾದೆ ನಿಕ್ಲ ಒಂಜಿ ಹತ್ತನ ಬುಲ್ದಂಗಿದಾಕ ನಿಂಗೆ ಪೋಪರ ತಲ್ಪನೆ ಎಂಚೂರು ದುಂಬು ತುಲೆ ಐನಂಚೂರು ತುಲೆ ಹಾಕ್ಲ ಬಂದು ಮಲ್ಪ ಅಲ್ಪ ಅಣ್ಣ ಏರಣ್ಣವು ಅಣ್ಣ ಮೊಬೈಲ್ ಫ್ಲಾಶ್ ಮಲ್ಪೊಡ್ಚಂಪ ದೆಪ್ಲೆ ಜತ್ನ ಆರ್ ಪೋಯಿರು ಹಾ ಹಲೋ ಓ ನಿಮಿಷ ಒರ್ಂಬಕ್ಕಾರಿ ಇನ್ನೊಂದು ಅಡಿಗೆ ಭಲೇ ಕೋಟಿಗರ ತಗಲಿತ್ತು ನೆನ್ನ ಕೋಟಿಕ್ಕರ ಚೈತುಳ್ನಾಡ್ಗೆ ಚೆನ್ನಕರೆ ಮುನಿಯಾಲಿ ಹೇಗೆ ಆ ಪಂಡಿತ ಬಿಡೋಣಿಗೆ ನನ್ನ ದುಂಪಿರ ಮಲ್ಪರ ಜಿರಟ್ ಬಲ್ಲಾಕಲ್ಲ ಬಾದ ಇಂಚಿನ ಮಲ್ಪವಾರ ನಿಕ್ಕಲು
ಅಡೆ ಉಂತಲೆ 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 ಹಲೋ ಬಿಡ್ಪ ಬಿಡ್ಪ 15 ಜನಕ್ಕೆ ಕಾಪಿ ಪಟ್ಟದು ಕಾಪಿ ಪಡೆದ ಸರಿ ಸರಿ ಅಂದೆ ಅಂದೆ ಅಂತ ಛೆ ಇಂಜ ಮಲ್ತನ ವಾನ ಮನಿ ಏರು ಬಿಡ್ಪಾವನ ಎಂಚ ಬಿಡ್ಪಾವನ ಇರ್ಲೇನೆ ವಾ ಒಂತ ಸರಿ ಮಲ್ತನ ರಾಪಜಾ ಒಂಜಿ 2 ಸರ್ತಿ ಸಮವಲ್ಪರ ಅವಕಾಶ ಕೊರ್ಲೆ ಮೂಜಿನ ಸರ್ತಿ ನಂಗೆ ಸಮಾನಕ ಪನ್ಲೆ ಒಂದೊಂಜಿ ಸಾಲ ಅಣ್ಣ. ಬಿಡ ಒಂಜಿ ಸಾಲ ಅಣ್ಣ ಕೋಟಿಗೆರೆ ತಗಲು ಇದು ನನ್ನ ದುಂಬಿರಜ್ಜಿ ಸರಿ ಮಲ್ಪಡ ಅಡಿಗೆ ನಿರಂಜನ್ ರೇ ಓ ಮುಂಜೇ ಸಾಲ ಬಿಡುದು ಒಂಜಿ ಮಿನಿಟ್ ಹಾ ಒಂದು ನಿಮಿಷ ಬಿಡ್ಪ ಬಿಡ್ಪ ಇತ್ತು ಬಿಡು ಬಿಡು ಬಿಡ್ಪೇರು ಬಿಡು ಬಿಡ್ಪೇರು ಬಿಡ್ ಆಯ್ಚಿ ಚೆಕ್ ಆಯ್ಜಾ ಹಾ ಅಂಜನ ಮೇರೆ ಪಾತ್ರ ಪಾತ್ರ ನೀರು ಪಾತ್ರ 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 ದೀಪಕ್ ರೇಖಿ ಅರಂಜಿ ಪೊರ್ಲುದ ಭಾಷಣಕ್ಕೆ ಏನಂಗ ನಿಖಿಲ್ನಲ್ಲಿ ಸಾಲ ಬಿಡುದಾದಂದಿತ್ತ ಅಣ್ಣ ಆಪನ ಇಜ್ಜಿ ಓ ಅಣ್ಣ ಅತ್ತ ಎರಡತ್ತು ರಾಜವಾಣಿ ಕೋಟಿಗೆರೆ ತಗಲು ಇದ್ದೀರಿ ಮಲ್ತಿ ಅನ್ನ ಸರಿ ಮಲ್ತಿ ಅನ್ನಂಡ ಬ್ಲ್ಯಾಕ್ ದಾಡಿ ಅಂಕ್ಲೆ ಅರೆ ಬೋಡೆ ಎಲ್ಲಕ್ಕೆ ಬಿಡುಪ್ಪ ಬೇರೆ ಜಾಗ್ರತೆ ಮಲ್ತೋಲ್ನೆ ಹಲೋ ಸರಿ ಮಲ್ತೋನೆ ಬಿಡ್ಪ ಬಿಡು ಬತ್ತೇರಿ ಅಣ್ಣ ಬಲೆ ನಿಖಿಲ್ ಎತ್ತೀರಿ ಕೊಡಿ ಪಿರಗ ನೋಡ್ತೀರ ನಾನು ಲೆತ್ತನಿ ಮುಗ್ಲು ಉಂತದಿರಿ ಮುಲ್ಕ ಅಂತೇಳಿ ಬಲೆ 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 ಅಣ್ಣ ಕೋಟಿಕೆರೆ ತಕಲು ಅಂತ ಗಟ್ಟಿ ಮಲ್ತು ನೋಡು ಗಂತು ಬಣ್ಣ ಅಣಿಕಲು ಪ್ರತಿ ಸರ್ತಿ ದುಂಬು ದುಂಬೆ ಪೊಂಡ ಆಪುಜುಂದು ಅಡೆಗೆ ಗಟ್ಟಿ ಮಲ್ತೋಲ್ಲಂತೆ ಅಡೆಗೆ ಸರಿ ಮಲ್ತೋ ನೋಡು ಅಣ್ಣ ರಡ್ಡು ಕರೆ ತಕಲು ಜಾಗ್ರತೆ ಮಲ್ತೋಲ್ಲೆ ಬಿಡ್ರಾನೆ ರಡ್ಡು ಪಾಲ್ ತಕೊಲ್ಲ ಸರಿ ಮಲ್ತೋಲ್ಲೆ ಅಡೆಗೆ ಅಣ್ಣ ರಡ್ಡು ಕರೆತಕಲ ಗಂತಗೆ ಬಂದಾಗ ಜಾಗ್ರತೆ ಮಲ್ತೊಲ್ಲೆ ಉಂತವರ ಪನ್ನಡೆ ಉಂತದ ಕೊರ್ಲೆ ನಡಪ ಒಂದು 11 ಪೊಂಡ ಆಪುಜುಂದು ರಡ್ಡು ಪಾಲ್ ತಕಲ ಪ್ರತಿ ಸರ್ತಿ ದುಮ್ಮು ಪಿರಾಣಿ ಮಲ್ತೊಂದು ಪನತ್ ಸಂಜೆ ಬಿಡ್ಪುನ ಅಂತకు ಬರೋಡು ರಡ್ಡು ಪಾಲ್ ತಕಲ ಜೈತುಲನಾಡು ಪುತ್ತೂರು ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನೆರಲು ಕೋಟಿಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರದಲ್ಲಿ ಚೆನ್ನೈ ಕೆರೆಟ್ ಅಣ್ಣ ರಡ್ಡು ಪಾಲ್ ತಕಲ ಕರೆಕ್ಕೆ ಬತ್ತು ಬಾರಿ ಪೊಡ್ತಾಂಡು ಬಿಡ್ರಣ್ಣ ರಡ್ಡು ಪಾಲ್ ತಕಲ ಉಂತಲೆ ಸರಿ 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 ಪಾತ್ರ ಕೋಟಿಕೆರೆ ಜೈತುಳನಾಡು ಪುತ್ತೂರು ತಗಲಿಗೆ ಚೆನ್ನೈಕೆರೆ ಮುನಿಯಾಲ್ ಹೇಗೆ ಕೋಟಿಕೆರತ್ತ ಜೈತುಳನಾಡು ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರನೆರಲು 12-18 12:55 ಬಲೆ ಮರಿಪ್ಪಾದಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ರಡ ನಂಬರ್ದಲ್ಲೂ ಚೆನ್ನೈ ಕೆರೆಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ರಡ ನಂಬರ್ದಲ್ಲೂ ಕೋಟಿಕೆರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರಡ ನಂಬರ್ದಲ್ಲಿಗೆ ಚೆನ್ನೈ ಎಕರೆ ಮರಿಪ್ಪಾದಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ರಡ ನಂಬರ್ದಲ್ಲಿಗೆ ಸ್ವಲ್ಪ ಗಂತಡ ಆಕರಜ್ಜಿ ಹಲೋ ಓ ಏನಪ್ಪ ಚೂರು ಕಮ್ಮಿ ಅಲ್ಪ ವೇದಿಕೆ ಅವ್ರಿಗೆ ಸನ್ಮಾನಿತರು ಭಾಷಣ ಮಲ್ತೊಂದಿಲ್ಲ ದೀಪಕ್ ರೈ ಬಾಣಾಜ ಅಣ್ಣ ಪುತ್ತೂರು ನೆಲ್ಲಿಕಟ್ಟೆ ತಕೊಲ್ಲ ಬೋಳಂತೂರು ಬಂಡಸಾಲ ತಕೊಲ್ ಬಲೆ ಕಾಂತಾರ ಸಿನಿಮಾಡೊಂಜಿ ನಟನೆ ಮಲ್ದನಾರ್ ಓ
ದಾದ ಬಂಡರೆ ಪುತ್ತೂರು ನೆಲ್ಲಿಕಟ್ಟೆ ತಗೊಲ್ಲ ಬೋಳಂತೂರು ಬಂಡಸಾಲ ತಗೊಲ್ಲ ಕರೆತೊಲ ಬರಡು ನನ್ನತ್ತ ಬೆಳತ ಸಾಲ ತಗೊಳ್ಳು ಹಲೋ ವಿಜಯನ ಹಲೋ ಪನ್ಲೆ ಇತ್ತೆ ನಾವ್ರದಲ್ಲಿ ಈ ಸಾಲ ಬಿಡದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನು ಸಮಯ ಕುಲಂಜಿ ಬರೋಡು ಈ ಸಾಲ ಇನ್ನು ಬೆರಿಕ್ ಸಮವತ್ನಾಗಿ ಬರಡು ಐತೆ ಬೆರಿಕ್ ನಾಬೆರ್ದ ಮಲ್ಲರಿನ ಸಾಲೆ ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ತಗೊಲ್ಲ ಉಡುಪಿ ಕೊರಂಗ್ರಪಾಡಿ ತಗೊಲ್ಲ ನಾವ್ರದಲ್ಲಿ ಆ ಕೇರಿದ ಸಾಲಕ್ಕೆ ನಿಕಲ್ ತಯಾರಾದ ಬರಡು ಅಣ್ಣ ಪುತ್ತೂರು ನೆಲ್ಲಿಕಟ್ಟೆ ಬಿ ಮುಲಿದ್ದೇರಿ ಬೋಳಂತೂರು ಬಂಡಸಾಲೆ ಬಲೆ ಕರೆತೊಲ ಬಲೆ ಬೋಳಂತೂರು ತಗೊಲ್ ಬಲೆ ಸಮಯ ನಕಲಣ ಉಡುಪಿ ಬ್ರಹ್ಮಗಿರಿ ತಗೊಲ್ಲ ಉಡುಪಿ ಕೊರಂಗ್ರಪಾಡಿ ತಗೊಲ್ ತಯಾರಾದ ಬರಡು ಐದು ಬರೀಕೆ ನಾವರ್ದ ಮಲ್ಲ ಸಾಲು ನಾವರ್ದ ಮಲ್ಲ ಸುರುತ ಸಾಲಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜಿನ ನಂಬರ್ದಿರಲ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ ರೆಡ್ಡ ನಂಬರ್ದಲ್ಲೋ ಅಣ್ಣ ನಾವರ್ದ ಮಲ್ಲ ಸಾಲ ತಗೊಲ್ ತಯಾರಾಡು ಬಲೆ ಬಲೆ ಗಂತ ಬಲೆ ಅಣ್ಣ ಕೋಟಿ ತಗೊಲ್ ಬಲೆ ಗಂತು ಬಲೆ ಎದುರ್ಲೆತ್ತೊಲ್ಲೆ ತಿರ್ಗವನ ಕ್ರಮ ಮತ್ತೆ ಇದ್ದವಳು ಬಲೆ ಎದುರ್ಲೆತ್ತೊಲ್ಲೆ ಮರಿಪ್ಪಾದಿಕರಾಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ತಕ್ಕಲ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಮರಿಪಾದಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ಬಿ ಇರ್ಲು ಚೆನ್ನೈ ಕರೆಕ್ಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ಎರಡನೇ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆ ಪಣೋಲಿ ಬೈಲ್ ದಗಲಿಗೆ ಚೆನ್ನೈ ಕರೆ ಮರಿಪಾದಕರಾಯ ದಗಲಿಗೆ ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಉಡುಪಿ ಕೊರಂಗ್ರಪಾಡಿ ತಕಲ್ಲ ಅಣ್ಣ ಬರ್ತಾರಣ್ಣ ಗೆಡ್ದಡೆ ಬಲೆ ಬಲೆ ತಡ ಮಲ್ಪರ್ಜಿ ಬಲೆ ಸಮಯ ನಕಲವು ಉಡುಪಿ ಬ್ರಹ್ಮಗಿರಿ ಉಡುಪಿ ಕೊರಂಗ್ರಪಾಡಿ ಆಯ್ತಾ ಬರೀಕೆ ನಾವರ್ದ ಮಲ್ಲ ಸಾಲಕ್ಕೂ ತಯಾರವಡು ಸರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜಿನ ನಂಬರ್ದಲ್ಲೋ ಇರುವೈಲು ಪಾಣಿಲ ಬಾಡ ಪೂಜಾರ ಎರಡನೇ ನಂಬರ್ದಲ್ಲೂ ತಯಾರಾದ ಬರಡು ವಾಣ ಜೋಕುಲು ಆ ಜೋಕುಲು ಉಳ್ಳಾಯಿ ಪತ್ರ ಜೋಕುಲು ನೆನಪಿದೆ ಇಲ್ಲ ತಮ್ಮಲಿ ಜೋಕುಲ ಇಲ್ಲದಾಗಲಿ ಇತ್ತಡೆ ಪಿಲ್ಲ ನಿಂಗ್ಲೇ ಪೋಡು ಅದರ ಪನಂದೆ ಇಲ್ಲಾರ್ದೆ ಪನಂದೆ ಬಹುದು ಅಂದ್ರೆ ಬರೀತಾಗ್ಲ ಅನ್ಲೆ ನಿಂಗ್ಲ ನೆನಪಿದೆ ಗಡಪಡು ಅಂದೆ ಕೆಲವು ಪನಂದೆ ಕಂಬಳ ತೋರ ಬರಟ್ನಾಗ್ಲೇ ಕೆಲವು ಇಲ್ಲದಾಗ್ಲಿ ನೋಡು ಒಂಜಿ ಬೇಲಿದ ಪಿದೆ ಪೋಣ ಅಣ್ಣ ರಡ್ಡ ಬಲ್ತ ಬಿಟ್ರನೆ ಬರಡು ತಡಮಲ್ ಪರಜ್ಜಿ ಬಿಡ್ರನೆ ಬಲೆ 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 ಬಲೆ
ಅಮ್ಮೇರಿನ ಪನ್ನ ತುಳು ನಾಟಕ ಉಂಡಿಗೆ ಬಾರಿ ಪೊರ್ಲು ಉಂಡಿಗೆ ಕಂಬಳದ ವಿಷಯಲು ಉಂಡಿಗೆ ಬೇತೆ ಮಾತ ಕಡಿಟ್ಟು ಅಪ್ಪ ಅಂದಲೇ ತೆರೆದಂಡ ತುಳುನಾಡ್ದಾಗಲೇ ಅಮ್ಮೇರಿಂದಲೇಪುವ ಮತ್ತು ಮಾತ ಕಡಿಟ್ಟು ಅಮ್ಮ ಅಂದಲೇಪುನಾಗ್ಲೇ ತುಳುನಾಡ ಅಪ್ಪ ಅಂದಲೇಪುವ ತುಳುನಾಡದ ವಿಶೇಷತೆನೇ ಅವು ಮಾತ ಕಡಿಟ್ಟು ಬುಲಂತರಿಟ್ಟು ಉಣಸ್ಮಲ್ತೇಟ ನಮ್ಮ ಬಾರನ್ ರಡ್ಡು ಸರ್ತಿ ಬೇಯ್ಪಾದು ಅವರ ಅರಿಮಲ್ಪರ ಬೇಯ್ಪವ ಕುಡೋರ ಗಂಜಿ ಮಲ್ಪರ ಬೇಯ್ಪವ ಉರುಪೆಲ್ಲ ರೀತಿಯ ಗಂಜಿ ನುಪನಾಗಲೇ ನಮ್ಮ ತುಳುನಾಡದಾಗಲೇ ಹಲವು ವಿಶೇಷತೆ ಒಂದಲ್ಲ ಒಂದು ವಿಶೇಷತೆ ಇರ್ಲಿನ ದತ್ತದ ಗಿಡತ್ತದ ಸಂತೋಷ ಪಡೆ ಒಂದೆಪ್ಪನಾಗಲಿ ನಮ್ಮ ತುಳುನಾಡದಾಗಲೇ ಕಂಡದಪ್ಪರ ಎರ್ಲಿನ ಉಪಯೋಗ ಮಂತೋನಿತ್ತ ಕಂಡದಪ್ಪರ ಟ್ರ್ಯಾಕ್ಟರ್ ಟಿಲ್ಲರ್ ಬತ್ತಂಡಲ್ಲ ಎರ್ಲಿನ ಸಾಂಕದ ಕಂಬಳಾಡು ಪಾಲ್ಪಡೆಬನ ಬಾರಿ 10 ಜನ ಈ ಕಂಬಳ ಕೂಟಾಡುಲ್ಲಿರಿ ಇನ್ನಿತ್ತ ಕಂಬಳಡ್ಲ ನೂತ್ತ 87 ಜೊತೆ ಇರ್ಲಿನಾಗಲೇ ಕಂಬಳ ಕೂಟಾಡು ಪಾಲ್ಪಡೆ ಒಂದಿಲ್ಲ ಬಹುಶಃ ಕಂಬಳದ ತಿಕ್ಕುನಂಚಿನ ಖುಷಿ ನೆಮ್ಮದಿ ಸಾಕು ಪ್ರಾಣಿಲಿನ ಸಾಂಕಿನೈಟ್ ತಿಕ್ಕುನಂಚಿನ ಮಾನಸಿಕವೈನ ಖುಷಿ ಬೇತು ಇಟ್ಲ ತಿಕ್ಕುಜಿನ ತಿರಿಯೋನಾಗಲೇ ನಮ್ಮ ತುಳುನಾಡದಾಗಲೇ ಅವಿಭಕ್ತ ಕುಟುಂಬಡಿತ್ತದೆ ಸಂತೋಷೋಡು ಕಂಬಳೋಡು ಪಾಲ್ಪಡೆಬನ ಆತ ಇರುತ್ತೆ ಸುಮಾರನಾಗಲೇ ಪೊರ್ಲುದ ಸಹಕಾರ ಕೊರಂಡ ಕಂಬಳಗ ನನಾತ್ ಮೆರುಗು ಕೊಣವಲಿ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ 2ನೇ ನಂಬರ್ದಿರ್ಲು ಕೋಟಿ ಕರೆಕ್ಟ್ ನಿಮಿಷನ ಲಾಂಡ್ ಫಾಯ್ ಹಲೋ ಹಲೋ ಹಾಂ ಪುಟ್ರಾಣ ಬರೋದಿಲ್ಲ ಎಕಡ್ದು 1 ಸಾಲ ಮಾತ್ರ 11 ನಿಮಿಷ ಏನೇ ಪೂರ 7 ನಿಮಿಷದಲ್ಲೇ ಬಿಡ್ತಾರೆ ನಂದು ಅದಕ್ಕೆ 4 ನಿಮಿಷ 2 ನಿಮಿಷದಲ್ಲೇ ಬಿಡೋಡು 31ನೇ ವರ್ಷದ ಪುತ್ತೂರದ ಕಂಬಳಾಡು ಆರ್ಕೆದ ಏರ್ ಬರೋಡು ಮೋನಪ್ಪಣ್ಣೆನಾ ಆರ್ಕೆದ ಮೋನಪ್ಪಣ್ಣೆ ಬರೋಡು ಮಾತ ಲೈಟ್ ಪೊತ್ತು ನನ್ನ ವೇದಿಕೆದಲ್ಲಿ ಪೊಂಜಿ ಲೈಟ್ ಪೊತ್ತದು ಜೈನಂಜಿ ಪೊತ್ತ ಅರೊಂಡು ಕನಪ್ಪಲಾಯ್ದ ವಿಭಾಗದ 6 ಜೊತೆ ಬಲ್ಲದ ಮಲ್ಲ ವಿಭಾಗದ 15 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದ 25 ಜೊತೆ ಅಡ್ಡಪ್ಪಲಾಯ್ದ ವಿಭಾಗದ 4 ಜೊತೆ ನಾಬಿರ್ದ ಮಲ್ಲ ವಿಭಾಗದ 39 ಜೊತೆ ನಾಬಿರ್ದ ಎಲ್ಲಿ ವಿಭಾಗದ 97 ಜೊತೆ 186 ಜೊತೆ ಇರಲು 31ನೇ ವರ್ಷದ ಕಂಬಳ ಕೂಟದ ಪಾಲ್ಪಡೆ ಒಂದಿಲ್ಲ ನಾವಿರ್ದ ಎಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲದ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಟುಳ್ಳರೆ ಕೋಟಿ ಕರೆಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ 2ನೇ ನಂಬರ್ದಿರ್ಲು ತಯಾರಾವದೊಳ್ಳೆರು ಹಲೋ ಪನ್ಲೆ ಒಂಜಿ ಪರ್ಸ್ ತೆಗೆದಂಡು ದುಡ್ಡು ಉಂಡಾ ದುಡ್ಡು ಇಜ್ಜಿ ಪಕ್ಕದ ಪರ್ಸ್ ಒಂಜಿ ಬೈಕ್ದ 6 ಸೆಂಡು ದುಡ್ಡು ಉಂಡಾ ದುಡ್ಡು ಉಂಡು ದುಡ್ಡುಲ ಉಂಡಾ ಒಂಜಿ 6 ಸೆಂಡು ಸರಿ 6 ಸೀಡ್ ಪುದಾರಿಪ್ಪು ಪ್ರೀತಿಕಾ ಪ್ರೀತಿಕಾ NH ಪ್ರೀತಿಕಾ LH ಕೆನೆಟಿಕ್ ದ ಪರ್ಸ್ ಓ ಪನ್ನೆ ಪ್ರೀತಿಕಾ NH ಸರಿ ಅಣ್ಣ ಬಿಡ್ರಾನೆ ಆಪುಜಿ ಅಂದೆ ಸರಿ ಸರಿ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಕಂಡು ನಡಪರಂಚಿನ ಕಂಬಳ ದೇವರನ ಕೃಪಾ ಆಶೀರ್ವಾದೋಡು ಚಂದ್ರಾಸ್ ಶೆಟ್ರನ ನೇತೃತ್ವಡು ಊರ್ದ ಮಾತ ಬಂಧುಲ್ನಗಲ ಸಹಕಾರ ನಡಪರಂಚಿನ ಕಂಬಳ ದೂರ ಪತಮ ಪಣ್ಣಿಕಲು ಕಂಬಳಾಡು ಉಂತವರ ಪನ್ನೆಡೆ ಉಂತಲೆ ಪತೊಂದೆ ಪಂಡ ಆಪನೊಂದು ಹಲೋ ಓ ಏನ್ ಪನ್ಯ ಅರ್ಥ ಅಣ್ಣರಿಗೆ ಪಲ್ಲೆ ಓಯೇನ ಮನದ ಈತಕರ ಘಟನೆಗಳ ನಿಗಲ ಅವಕಾಶ ಕೊರ್ರ ಬಲ್ಲಿ ಆಸ್ಪದ ಇಪ್ಪರ ಬಲ್ಲಿ ನಿಗಿಲ್ನಾತೆಗೆ ನಿಗಿಲು ಸ್ವಯಂ ಶಿಸ್ತುಬದ್ಧವಾದ ಪಡು ಅಂದೆ ತಿಕ್ಕಿನ ಪರ್ಸನ್ ಐಟ್ ಪುದಾರ್ ಉಂಡು ಆ ಪುದಾರ್ದಾರ್ ಬತ್ತೆಟ್ಟ ಕೊರಡು
ಅವಟ್ಟು ಪುದರ್ ಉಂಡು ಆಧಾರ್ ಕಾರ್ಡ್ ಉಂಡು ಓ ಆಧಾರ್ ಕಾರ್ಡ್ ಪೂರ ಉಂಡು ಅಂಚಾದ್ ಬೋಡಾವು ಬರುವೇರು ಅನ್ನ ಬರ್ತೇಟ ಅವಳು ಜೀವನನೇ ಈಜಿನಿಡೆ ಕಡಪಡ್ಲೆ ಆವಾವ್ 10 ಯಕ್ಷಗಾನದ ಮೇಳದ ಆಟ ಹೊಂದಿತ್ತು ಪುತ್ತೂರ ಜಾತ್ರೆ ಪಂಡ ಆ ಜಾತ್ರೆ ದೊಟ್ಟಿಗೆ ಆಟ ತೂಬನವ ಉಮೇದಾಗ್ಲಿತ್ತೇರೆ ಬಹುಶಃ ಪುತ್ತೂರದ ಊರದಾಗ್ಲಿ ಏರು ಪರ ಊರಿಗೂ ಪೊಂಡಲ್ಲ ಜಾತ್ರೆ ದಾನಿ ಊರುಡೆ ಬತ್ತದ ಇಪ್ಪುನಂಚಿನ ಆ ಭಕ್ತಿ ನಮ್ಮನ್ನ ಊರದ ಮಾಲಿಂಗೇಶ್ವರ ದೇವರನ್ನ ಮಿತ್ತುಂಡು ಅಂಚಿನ ಮಾಲಿಂಗೇಶ್ವರ ದೇವರನ್ನ ಎದುರದ ದೇವರ ಮಾರ್ಗದ್ದೆಡು ರಥ ಒಯ್ಪುನಂಚಿನ ಈ ಕನ್ನಡ ನಡಪುನಂಚಿನ ಕಂಬಳ ಕೂಟ 31ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದುಲ್ಲ ಉಂತಲೆ 10 ಗಂಟೆದಲ್ಲ ಈ ಕಂಬಳ ಮುಗಿಪೋಡುದು ನನ್ನ ಆದೇಶ ಉಂಡು ನಿನ್ನ ನಿಗ್ಲಿ ಪಾಲನೆ ಮಲ್ಪೋಡು ನಾಡ ಇತ್ತೇರ್ದೆ ತಯಾರಾವ್ ನಿಗ್ಲಿ ಉಂತಲೆ ಉಂತವರ ಪನ್ನೆಡು ಉಂತಲೆ ಉಂತವಾಡು ಪನ್ನೆಡು ಉಂತ ಈಗಿನ ಎಲ್ಲ ಬಿಡ್ರ ಬಡ ಆತೆ ಅಣ್ಣ ರಡ್ಡು ಕಾರ್ಡ್ ತಗೊಳ್ಳೋ ಒಂದು ಜಾಗ್ರತೆ ಅಡಿಪೋಡು ಪ್ರತಿ ಸರ್ತಿ ದುಮ್ಮು ಬಿರಾಣಿ ಮಲ್ತವನಿಪ್ಪಣ ಬೋಡ್ತಾರೆ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗಲಿ ಚೆನ್ನೈ ಕರೆಕ್ಟ್ ಪಣೋಲಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ರಡ್ಡ ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಚೆನ್ನಯ ಕರುತ್ತ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಕ್ಲಬ್ ದ 2ನೇ ನಂಬರ್ದಿರ್ಲು 12:22 12:65 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ 2ನೇ ನಂಬರ್ದಿರ್ಲು ಚೆನ್ನೈ ಕರೆಕ್ಟ್ ಮರಿ ಬೊಳಂತೂರು ಬಂಡಸಾರೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲನ್ ಒಂಜಿನ ನಾವರದಲ್ಲಿ ಇರಲು ಕೋಟಿ ಕರೆಕ್ಟ್ ಒಂದು ಸರಿ ಪನ್ಲೆ ಮಾರ್ರೆ ಅವು ಎಂಜಿನ ಬಂಡಾರೆ ಪುತ್ತೂರು ನೆಲ್ಲಿಕಟ್ಟೆ ತಗಲು ಚೆನ್ನೈ ಕರೆಕ್ಟ್ ಬೋಳಂತೂರು ಬಂಡಸಾಲ ತಗಲು ಕೋಟಿ ಕರೆಕ್ಟ್ ಸರ್ ಕಂಬಳದ ಅಧ್ಯಕ್ಷರು ಚಂದ್ರಾಜ್ ಶೆಟ್ರ್ ಪುತ್ತೂರದ ಕಬಡ್ಡಿ ಪಟು ಪ್ರಶಾಂತ್ ರಾಯ್ಕಲ್ ಅಂಚೆನಿ ಪುತ್ತೂರದ ಕಂಬಳಾಭಿಮಾನಿ ತಂಡದಾಗಲ ಆ ತಾರೀಕು ಬರೋದಿಲ್ಲೇರು ಇತ್ತದ ಸಾಲ ಬುಡ್ಲೆಕ್ಕನಿ ಬುಡಿಯಾಟ 9 ಗಂಟೆಗೆ ಕಂಬಳ ಮುಗಿಂಡು ನನ್ನ ತಡಮಲ್ಪರ ಬಲ್ಲಿಂದ ಬನ್ನ ಇನ್ನು ಪನ್ನರ ಅಂದು ಬತ್ತನು ಆನಂದ್ ಅಂಚಿ ಬರೋದಿಲ್ಲ ಅಂದ್ರೆ ಓ ಪರ್ಸ್ ದಾಖಲು ಬತ್ತೇರು ಇರೇ ಪರ್ಸ್ ದಾಖಲು ಬತ್ತೇರ ಹಳೆ ಒಂದು ನಕಲು ಬತ್ತದ 19 ಕರೆಕ್ಟ್ ಗೇಮ್ದು ಕೊರಿಯರ್ ಅಂದ್ ಗುರ್ತ ಪಣದ 19 ಗುರ್ತೊಂಡ ಇರಾಗ ಇದೇ ಗುರ್ತೊಂಡ ಗುರ್ತ ಪಣದ 19 ಅಂದ್ ಗುರ್ತ ಅಡ್ರೆಸ್ ಬಂದು 19 ಅಕಲ್ನ ಅಡ್ರೆಸ್ ಪೂರ ಬಂದು 19 ಸರಿ ಪುತ್ತೂರಿನಲ್ಲಿ ಕಟ್ಟೆ ಸಂದೀಪನ 2ನೇ ನಂಬರ್ದರ್ಲಿಗೆ ಚೆನ್ನೈ ಕರೆ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮಪ್ರಸಾದ್ ಜಿ ರೈಕಲ್ನರ್ಲಿಗೆ ಕೋಟಿಕರೆ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನರ್ಲಿಗೆ ಚೆನ್ನೈ ಕರೆ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪನ 2ನೇ ನಂಬರ್ದರ್ಲಿಗೆ ಅಣ್ಣ ಸಮ ಏನಕಲ್ ಬರ್ತಾರ ಉಡುಪಿ ಕೊರಂಗ್ರಪ್ಪಾಡಿದಕ್ಕಲ್ಲ ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಕುಡಂಜಿ ಸಾಲುಂಡತ್ತೆ ಕಾಂತಾವರ್ಲ ಅಳಿಯೂರ್ಲ ಐತೆ ಬರೀ ಸಮ ಮತ್ನಾಗ್ಲಿ ಐತೆ ಬರೀ ನಾವೆರ್ದಮಲ್ಲ ಅಣ್ಣ ಕಾಂತವರ ಬಂದೋಡ್ ತಕಲ್ ಬರಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬುಜಿನ ನಂಬರ್ದಿರಲಿಲ್ಲ 20 ಪಾಂಡಿಲ ಬಡ ಪೂಜಾರನ ಬುಜಿನ ನಂಬರ್ದಿರಲಿಲ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಗಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಜಿನ ನಂಬರ್ದಿರಲಿಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರಗಿಲ್ಲ ಕಕ್ಕೆಪದವ ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರಿಗಿಲ್ಲ 20 ಪಾಂಡಿಲ ಬಡ ಪೂಜಾರನ ಒಜಿನ ನಂಬರ್ದಿರಲಿಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ನಾವೆರ್ದ ಮಲ್ಲರನಾಗ್ಲಿ ಸಾಲ್ಗೆ ತಯಾರಿ ಪುಡಣ ಅನ್ನಂದು ಒಂಜಿ ಸಾಲು ಬುಡ್ನೆ ಬೇರೆ ಕುಡನ್ ಸಾಲ್ ನಾವರದಲ್ಲಿ ಸಾಲದ ಬೇರೆ ನಾವರದ ಬಲ್ಲ ಸಾಲು 5 ನಿಮಿಷದ 7 ನಿಮಿಷದಲ್ಲೇ ಸಾಲು ಬಿಡೋರು ಬುಡೋಡೆ ಅಣ್ಣ ಕಾಂತವರ ಬಂದೊಟ್ಟು ತಕಲ್ ಬಲೆ ಕರೆತಲ್ಲ ಬಲೆ ಕಾಂತವರ ಬಂದೊಟ್ಟು ಬಲೆ ಪುತ್ತೂರು ನೆಲ್ಲಿಕಟ್ಟದ ಬೀರ್ಲು ಚೆನ್ನೈ ಕರೆಕ್ಟ್ ಬೋಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನರ್ಲು ಕೋಟಿ ಕರೆಕ್ಟ್ ತಯಾರ ಒಂದು ತಲೆ ಬುಡ್ರೆ ಓಡೋಡೆ
ಅಣ್ಣ ಒಂತೆಲ್ಲ ತೊಲೆ ಎದುರ್ಲೆ ತೊಲೆ ಬಲೆ ವಾ ಉಂತವರ ಪನ್ನೆರಡು ಉಂತವಡು ಉಂತಾಡೆ ಹಾ ಜಾರ್ದ ಉಂತಲೆ, ಪೆರಾರ್ದ ಉಂತಲೆ. ತಿಂಗಳು ಕಂಬಳದ ತಿಂಗಳು ಮಾಯ್ದ ತಿಂಗಳು ಬರ್ನಗ ಸಿರಿ ಜಾತ್ರೆದ ಊರ್ದ ರಥೋತ್ಸವದ ತಿಂಗಳು ಸುಗ್ಗಿಗೆ ಬರ್ನಗ ಹೊಸ ವರ್ಷದ ಯುಗಾದಿ ಪಾಡ್ಯದ ತಿಂಗಳು ಪಗ್ಗದ ತಿಂಗಳು ಬರ್ನಗ ನೇಜಿಪಾಡದ ಉಳುಮೆದ ಪ್ರಾರಂಭದ ತಿಂಗಳು ದೇಶ ಬರ್ನಗ ಬರ್ಸ ಬರ್ತದೆ ಸಾಗೋಳಿ ಕೃಷಿಕರ ಮಲ್ತೊಂಡಿತ್ತನ ದಿನಕ್ಲಿತ ಇನ್ನೇ ಜಾರ್ದೆ ಪೆರಾರ್ದೆ ಪೊಯಿಂತೆಲ್ಗೆ ಬರ್ನಗಲ ಕಂಬಳಡೆ ನಮ್ಮ ಇಪ್ಪುವ ಅಣ್ಣ ಕಾಂತಾವರ ಬಂದೊಟ್ಟದಕ್ಕಲ್ಲ ಬಲೆ ಕರೆತೊಲೆ ಬಲೆ ಎಂತ ಬೇರೆ ಪುತ್ತೂರು ನೆಲ್ಲಿಕಟ್ಟದಾಗಲಿ ಚೆನ್ನೈ ಕಟ್ಟೆ ಬೋಳಂತೂರು ಬಂಡ ಸಾಲದಾಗಲಿ ಕೋಟಿ ಕರೆಕ್ಟ್ ಹಾ ಬಿಡ್ರನಿ ಬರೋಡು ಅಣ್ಣ ಪಡ್ತಾನೆ ರೆಡ್ ಕರೆತಕಲ್ಲ ಬಲೆ ಬಿಡ್ರನೆ ಬರಡು ಅಣ್ಣ ಬಲೆ ಉಂತಲೆ ಉಂತವರ ಪನ್ನೆರಡು ಉಂತಲೆ ಬಿಡ್ರಾನೆ ಅಣ್ಣ ತುಂತಲೆ ಅಡಿಗೆ ನಿಮಿಷನಾಲರ ನೆತ್ತಲ ಬಾಯ್ ಓ ಪೊರ್ತಾಂಡೆ ಪಡ್ತಾನೆ ಅಣ್ಣ ರೆಡ್ ಕರೆತಕಲ್ಲ ಕೋಟಿಕ್ಕರೆ ಬೋಳಂತೂರು ಬಂಡ ಸಾಲಿಗೆ ಚೆನ್ನೈ ಕರೆ ಪುತ್ತೂರು ನೆಲ್ಲಿಕಟ್ಟದಾಗಲಿ ಬಲೆ ಪಿರಮಲ್ ಪ್ಲೇ ನಾವಿರ್ದ ಎಲ್ಲಿರ್ಲಿ ನನ್ನ ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ಅನ್ನಂದು ಐನ ಬೆರಿಕ್ ನಾಯರ್ದ ಮಲ್ಲಿರ್ಲಿ ಬರೋಡು ಅಣ್ಣ ನಾವರ್ದ ಮಲ್ಲ ಸಾಲ್ದಕ್ಕಲು ಬರೋಡೆ ಕೂಡ್ಲೆ ತಯಾರದ ಬರೋಡ್ ನಿಕಲು ಅಣ್ಣ ಬಲೆ ಕುಂತಲೆ ಅಡೆಗೆ ಮುಂತಲೆ ಸರಿ ಮಲ್ ತುತ್ತಲೆ ಅಡೆಗೆ ಪುತ್ತೋಡ ಹಲೋ ಓ ಮಾತ ವಿಭಾಗದ ಸ್ಪರ್ಧೆಡ್ಲ ಪ್ರಥಮ ಸುತ್ತುಡು ಗೆನ್ನಿನಗಳಿಗೆ ಚಿನ್ನದ ಪದಕ ಸೋತನಗ್ಲಿ ಬೆಳ್ಳಿ ಪದಕ ಉಂಡು ಅಂದು ಕೆಲವದಾಗ್ಲಿ ಮಾತ ಬತ್ಕೊಣತಾರಣ್ಣ ಹಾ ಸೋತುಂಡಲ್ಲ ನಿಗಿಲ್ನ ಇಲ್ಲದಾಗಲ ನಿಗಿಲ್ನ ಪೈಕಿಡಿ ಏರನ್ಲ ಇತ್ತುಂಡಲ ಬತ್ತಾಯಿನ ಸ್ವೀಕಾರ ಮಲ್ಪೋಡು ಆನಂದ್ ಕೆಲವು ಜನ ಬತ್ತಿದ್ದಾರೆ ಕೆಲವು ಸ್ಪರ್ಧೆ ನಗ್ದೇತನು ಜರ ಕಡೆಗೆ ದೇತನು ಅಂದ ಸ್ಪರ್ಧೆಡು ಊರ್ಜಿ ತೊಡಿತನಾಗ್ಲಿ ಅವು ಕಡೆಗೆ ದೇತನು ಅಂಚಿನ ವ್ಯವಸ್ಥೆ ಬರ್ಪೇರೆ ಕೆಲವು ಸೋತದ್ದು ನಿರ್ಗಮಿಸಾಯಿನಾಗ್ಲಿಗೆ ಬತ್ತದ ದೇತ ನೋಡುವುದು ನಿಗಿಲಡ ವಿನಂತಿ ಪುತ್ತೂರ ಕಮಲದ ಭಾಗವಹಿಸುವಿಕೆಡೆ ನಿಗಿಲಿಗೆ ನೀನು ನೆನಪಿಪ್ಪಡು ಐಕ ಸಲದ ಬೆಳ್ಳಿ ಪದಕ ಚಿನ್ನದ ಪದಕ ಕೊರ್ದು ಮಾತೆಲ್ಲ ಗೌರವಿಸಬಂದುಲ್ಲೆ ಅಣ್ಣ ರೆಡ್ ಕರೆತಕಲ್ಲ ಗಂತ ಕುಂತಲೆ ಮತ್ತೆ ಪ್ರತಿ ಸರ್ತಿ ದುಮ್ಮವೀರನೆ ಮಲ್ತೊಂದಿಪ್ಪನ ಉಂತಲೆ ಗಂತಲೆ ಉಂತಲೆ ರೆಡ್ ಕರೆತಕಲ್ಲ ಉಂತಲೆ ಮೂಲೆ ಉಂತಲೆ ತುಂಬ ಪತ್ತೊಂಬರ್ಚಿ ಮೂಲೆ ಉಂತಲೆ ಅಣ್ಣ ನಿಕಲು ಬಲಣ್ಣ ಲೆಪ್ಲೆ ನಿಕಲೆಪ್ಲೆ ಬೆಲೆ ಬಿಡ್ರಾನೆ ಅಣ್ಣ ರೆಡ್ ಕರೆತಕಲ್ಲ ಬಿಡ್ರಾನೆ ತಡ ಅವರಜ್ಜಿ ನೀವು ಕನ್ನಡದವರಾ ಸ್ವಲ್ಪ ಸೈಡಲ್ಲಿ ಹೋಗ್ಬೇಕು ಆಯ್ತಾ ಬದಿಲಿ ಹೋಗ್ಬೇಕು ಬಲ ನಿಕಲೆ ಬಲೆ ಮೆಲಾಣಿ ಬಲೆ ಉಂತವರ ಪನ್ನೆರಡು ಉಂತಲೆ ಅಡೆಗೆ ಉಂತಲೆ ಹಲೋ
ಓ ಓ ಓ ಇಂಚ ಮಲ್ತಾಡು 10 ಗಂಟೆಗೆ ಇಂಚ ಕಮಲ ಮುಗಿ ಬುಡಪ್ಪ ಬುಡಪ್ಪ ಎಂಚಿನ ಬುಡುಪ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಓ ಉಂತಲೆ ಓಡ್ತಾರೆ ಅಲೆ ಪುತ್ತೂರು ನೆಲ್ಲಿಕಟ್ಟದಾಗಲಿ ಚೆನ್ನೈ ಕರಟೆ ಕೋಟಿ ಕರಟೆ ಬೋಳಂತೂರು ಬಂಡ ಸಾಲದಾಗಲಿ ಕೋಟಿ ಕರತ್ತ ಬೋಳಂತೂರು ಬಂಡ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ 1284 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೆರಲು ಕೋಟಿ ಕರೆಟೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲು ಚೆನ್ನೈ ಕರೆಟೆ ಸರಿ ಚೆನ್ನೈ ಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲಿಗೆ ಕೋಟಿ ಕರೆ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೆರಲಿಗೆ ಅಣ್ಣ ಬಿಡಕ್ಕೆ ಸಮಾಸಮಾಯನಕಲು ಬರಡು ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಉಡುಪಿ ಕೊರಂಗ್ರ ಪಾಡಿದಕಲ್ಲ ಬರಡೆ ಇದನ್ನ ಕೂಡ ಸಾಲ್ ಪಾಡ್ರ ಬಂಗಾಪುಂಡು ದಯಮಲ್ತ ನೀವು ಗಮನಿಸೋಡಣ್ಣ ಉಡುಪಿ ಬ್ರಹ್ಮಗಿರಿ ಉಡುಪಿ ಕೊರಂಗ್ರ ಪಾಡ್ದಾಗ್ಲಿ ನಾವರ್ದ ಮಲ್ಲ ಸಾಲದಕ್ಕಲು ಕರೆ ತೊಲೆ ಬತ್ತ ಆತನು ಒಂಜಿ ಸಾಲು ಬೋಡಣ್ಣ ಬಿಡ್ಲಿ ಐತೆ ಬೆರಿಕಾಗ್ಲಿನ ಬಿಡೋಡು ನಾವರ್ದು ಮಲ್ಲೆರ್ಲು ಕರೆತಲೆ ಬತ್ತೇಟ ಅಗ್ಲಿನ ಸುರುತ್ ಸಾಲು ಬಿಡಲಿ ಅನ್ನಂದೆ ಐನ ಬೆರಿ ಕಾಣಲ ಬರೋಡೆ ಅನ್ನಂದೆ ಉಡುಪಿದಾಗಲಿ ಅಣ್ಣ ಬೋಳದ ಗೊತ್ತಕಲ್ ಬರಡು ಇರುವಾಯಿಲು ಪಾಣಿಲದಕಲು ಬತ್ತೇರೆ ಬೋಳದ ಗೊತ್ತು ಸತೀಶ್ ಅಣ್ಣ ವಂಜಿನ ನಂಬರ್ದಲ್ಲ ನಿಖಲ್ ಕೋಟ್ಲೆ ಬರಡು ಬೋಳದ ಗೊತ್ತು ಸತಿ ಓ ವಾ ಕಲ್ಲರ್ ಅವು ಆ ಕಲ್ಲರ್ದಾರ ಮೈಕ್ ಬಂದ್ ಮಲ್ಪ್ಲೆ ಓ ಅಥವಾ ಅವ್ರಿಗೆ ಕಲರ್ ಬಲ್ಲಿಂದ ಬಂದಿರು ಮೂಲ ಕಂಬಳ ಚೋರಲ್ಲಿ ಒಡೆ ಕಲರ್ ಬೋರ್ ಬರ್ಬ ಅತಃ ಕಾಮನ ಬಿಲ್ಲು ಓಡಂಡು ಪುರ್ತಕ ಅಂತ ಹಿಡಿದು ತುಂಬ ಅವಳು ಇತ್ತೆ ನನ್ನ ಊತುಂಡಲ್ಲ ಒಜೆ ಕಲರ್ ಕಪ್ಪು ಕಲರ್ ಮಾತ್ರ ತೋಜು ಬೇತೆ ಕಲರ್ಲು ಇತ್ತೆ ತೋಜ ಮೈಕ್ ಒಂಜಿ ಬಡ್ಚಿ ಅಣ್ಣ ನೇರ್ಬಗಲ್ಲಿ ರೆಡ್ ಪಲ್ಲಕ್ಕಲ ಕಾಂತವರ ಬಂದ ನಿಖಿಲ್ ಮೋಕ್ಷಿ ಪೂಜಾರನಲ್ಲಿ ಕೋಟಿಕರೆ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನೆರ್ಲೆಗೆ ಚೆನ್ನೈ ಕರೆ ಅಳಿಯೂರು ಮಿತ್ತಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನೆರ್ಲೆಗೆ ಕೋಟಿಕರೆ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನೆರ್ಲೆ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ಲ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ಲ ಬರಡು ಅಣ್ಣ ಬಲೆ ಸಮಾಸಮಾಯನಕಲು ಕರೆ ತೊಲೆ ಬಲೆ ಬತ್ತೇರಾ ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಉಡುಪಿ ಕೊರಂಗ್ರ ಪಾಡಿ ತಕಲ್ಲ ಬತ್ತಾಣ ಬಲೆ ಕರೆ ತೊಲೆ ಬಲೆ ಬಲೆ ನಿಖಿಲ್ ಸಾಲೆ ಶಾಲೆ ನಿಖಲ್ ಬಲೆ ಸಮಾಸಮಾಯನಕಲ್ ಬಲೆ ಹಾ ಮಕ್ಕಳೇ ಸ್ವಲ್ಪ ಮೇಲೆ ಕತ್ತಬೇಕಪ್ಪ ಆ ಮಕ್ಕಳನ್ನ ಸ್ವಲ್ಪ ಕೇಳ್ಕರಿ ಆಯ್ತಾ ಎಲ್ಲಾದ್ರೂ ಮುಂದ್ಗಡೆ ಹಾರ ಬಂದರೆ ಅಣ್ಣ ಬೋಳದ ಗೊತ್ತಕಲ್ ಬರಡು ಕೋಣಗಳನ್ನು ನಿಮ್ಮನ್ನು ಬಿಡಲ್ಲ ನಿಮ್ಗೆ ಗುರ್ತ ಕೋಣಗಳಿಗಿಲ್ಲ ಕೋಣ ಹಿಡಿಯೋಕ್ಕೆ ನಿಮ್ಗೆ ಬರಲ್ಲ ಅಲ್ವಾ ಶಾಲೆಗೂ ಹೇಗೆ ಹೋಗೋದಿಲ್ಲ ನೀವು ಆದರೂ ಕಂಬಳಕ್ಕೆ ಬಂದಿದ್ದೀರಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನೆರಲು ಕೋಟಿ ಕರೆಟೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನೆರಲು ಚೆನ್ನೈ ಕರೆಟೆ ಕೋಟಿಕರೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನೆರ್ಲೆಗೆ ಚೆನ್ನೈ ಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನೆರ್ಲೆ ಅಣ್ಣ ಉಡುಪಿ ಕೊರಂಗ್ರ ಪಾಡಿದಾಗಲು ಬರ್ತಾರ ಹಲೋ ಉಡುಪಿ ಕೊರಂಗ್ರ ಪಾಡಿ ಓ 10 ಗಂಟೆ ಬಂಡೊಂಜಿ 10 ಮುಟ್ಟಕೊಣೋಲಿ 5 ಇಚ್ಚಿಕೊಣಾರ ಬಜಿಗೆ ಜಿ 10 ಗಂಟೆ ದೊಲೈ ಮುಗ್ಯೋಡು ಯಾಕಂದ್ರೆ ಸಾಕಾರ ಬೋಡು ಈತ ತಡ ಮಲ್ತನ 10 ಗಂಟೆಗೆ ಕಷ್ಟ ಅಂತ ಇನ್ನಿತ್ತ ರಾತ್ರಿ 10 ಗಂಟೆ ದೊಲೈ ಇಂದೇ ಬನ್ನಿ ನಮ್ಮ ಅಂದೆ 10 ಗಂಟೆ ಎಲ್ಲ ಬುಲ್ಪು ಕೊಂಚ 10 ಗಂಟೆ ಆಮುಂಡು ಎಲ್ಲ ಬೈಯಾಡು ಕುಡೋರ 10 ಗಂಟೆ ಆಮುಂಡು ವಾ 10 ಗಂಟೆ ಯೋಚನೆ ಮಲ್ತೊಂದಿತ್ತಾರಟ ಅಕ್ಲೆ ಗೊತ್ತುಂಡೆ ಸುರುಕು ಬರ್ನ 10 ಗಂಟೆದಲ್ಲೇ ಕಮಲ ಮುಗ್ಯೋಡು ಅಂದಂದು ಹಾ ಬಲೆ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನಲ್ಲಿ ಕೋಟಿಕರೆ ಚೆನ್ನೈ ಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ್ ಶೆಟ್ಟರ್ಗೆ ಅಣ್ಣ ಸಮಾಸಮಾಯನಕಲು ಬಲೆ ಕರೆತೊಲೆ ಬಲೆ ಉಡುಪಿ ಕೊರಂಗ್ರ ಪಾಡಿದಕಲ ಉಡುಪಿ ಬ್ರಹ್ಮಗಿರಿ ತಕಲ ಬಲೆ ಕರೆತೊಲೆ ಬಲೆ ದಾಯ್ ತಡ ಮಲ್ಪೋರೆ ಬಿಡ್ರಾನೆ ಅಣ್ಣ ಮೂಜಿ ಮಿನಿಟ ಅಂದ ಮೂಜಿ 4 ಮಿನಿಟ್ ಇಟ್ಟು ಒಂಜಿಲ್ಲ ಬಿಡ್ತು ಜರ್ನೆಗಿಲ್ಲ 4.5 ಮಿನಿಟ್ ಇಟ್ಟು ಬಿಡ್ತಾರೆ ಸುರುತ ಸಾಲ ಎತ್ತ ಬಿಡ್ರಾನೇನಾ ಬುಡ್ಡಿಗೆ ಅದು ಕಾಂತಾವರ ಬಂದೊಟ್ಟದಾಗ್ಲಿಗೆ ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟದಾಗ್ಲಿಗೆ ಚೆನ್ನೈ ಕರೆ ಅಣ್ಣ ನಿಖಲ್ ಉಂಟವ್ರ ಅಡೆಗೆ ನಿಖಲ್ ಉಂತಾರೆ ಅಣ್ಣ ನಿಖಲ್ ಎತ್ತೊಲ್ಲೆ ಉಂತಾರೆ ಅಡೆಗೆ ಗಟ್ಟಿ ಮಲ್ತೊತ್ತಲೆ ಅಣ್ಣ ನಿಖಲ್ ಎತ್ತೊಲ್ಲೆ
ಅಡ ಉಂತಲೆ ರೆಡ್ ಕರೆತಗಳು ಉಂತಲೆ ಬಿಡ್ರಾನೆ ಅಣ್ಣ ಉಡುಪಿ ಕೊರಂಗ್ರ ಪಾಡಿದಾಕಲ ಹಾಂ ಅಣ್ಣ ಬರೋಡ್ ನಿಕಲ ಅದೇ ಉಡುಪಿ ಬ್ರಹ್ಮಗಿರಿ ತಗ್ಲಿ ಬರ್ತಾರಾ ಫಾಯ್ ಓ ಬ್ರಹ್ಮಗಿರಿ ತಗ್ಲಿ ಬೈದಾರ ಬ್ರಹ್ಮಗಿರಿ ತಗಲು ಗೇಟ್ ದಲ್ಪ ತಯಾರು ಉಳ್ಳೇರು ಉಡುಪಿ ಕೊರಂಕ್ರಬಾಡಿ ಪಡ್ಮೊನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆ ಬರೋಡಣ್ಣ ಕೂಡ್ಲೆ ಬರೋಡಕಲು ಬರೋಡು ಅಂಚನೆ ಬೋಳದ ಗೊತ್ತಾಗಲ ಬರೋಡು ಬರೋಡು ಬೋಳದ ಗುತ್ತಗಲಿ ಬತ್ತಾಂಡ್ ಬತ್ತಾರಾ ಬತ್ತಾಂಡ್ ಅಲ್ಪನ್ ಗೇಟ್ ದಲ್ಪೊಲ್ಲೇರು ಎಡೆ ಬನ್ನ ಸರಿಯ ಬತ್ತೆ ಅಣ್ಣ ನಿಕಲು ಉಂತವಡು ತಡ ಮಲ್ಪರಜ್ಜಿ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನರ್ಲಿಗೆ ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟನರ್ಲಿಗೆ ಚೆನ್ನಯಕರೆ ಬಿಟ್ರನೆ ರೆಡ್ ಪಾಲ್ದಕ್ಲ ಬಿಟ್ರನೆ ಅಂತ ಗಂತು ಬನ್ನ ಒಂತ ಗಟ್ಟಿ ಮಲ್ತೊಲ್ಲೆ ಉಂತಲಣ್ಣ ಉಂತಲೆ ಬಿಟ್ರಾನೆ ಅಣ್ಣ ಉಡುಪಿ ಕೊರಂಗ್ರ ಬಾಡಿ ಬರ್ತಾರಾ ಅಣ್ಣ ಚೆನ್ನೈ ತಗೊಳ್ಳು ಅಂತ ಗಟ್ಟಿ ಮಲ್ತ ನೋಡಿ ಗಂತು ಬನ್ನಾಗ ಪುರ್ತಾಂಡ್ ಹಲೋ ಓ ಎಂಜಿನಾണ് ಅಣ್ಣ ಓ ಪುಟ್ರಾಣೆ ಬುಡ್ರಾಣಿ ನಿಮಿಷ ಹೇಳಾದಾಣ ಕಾಂತಾವರ ಬಂದೊಡ್ಡದಲ್ಲಿ ಕೋಟಿಕರೆ ಅಳಿಯೂರು ಮಿತ್ತೊಡ್ಡದಲ್ಲಿ ಚೆನ್ನೈ ಕರೆಕ್ಟ್ ಅಣ್ಣ ಪುಟ್ರಾಣೆ ಅಣ್ಣ ಅಡೆಗೆಲೆ ತುಂತವಡು ಪುಟ್ರಾಣೆ ಅಣ್ಣ ರಡ್ಡ ಕರ್ತಕಲ್ಲ ದುಮ್ಮ ಪಿರಾಣೆ ಪೋಂದಿಪ್ಪ ನಾ ಉಂತವರ ಪನ್ನಡೆ ಉಂತಲೆ ದಾಯ ತಡ ಮಲ್ಪೋರೆ ಬಲೆ ಎತ್ತ ಬಿಡ್ರಾಣೆ ಬರಡು ಬಿಡ್ರಾಣೆ ಬಲೆ ನೆ ಉಂತಲೆ ನಿಕಲು ಉಂತಲೆ ಹಲೋ ಓ ಇಲ್ಲಿ ಜಲ್ದಿ ಬಿಡೋಡು ನಮ್ಮ ಪನ್ಭುಜ ಬುಡೋಡು ಅಂದಾಜಿತ್ತನ ಬುಡಿ ಅರ್ಟಾಣ್ ಕಾಂತಾವರ ಬಾಂಧೋಡ್ದಾಗ್ಲಿ ಕೋಟಿಕರೆ ಅಳಿಯೂರು ಮಿತ್ತೊಡ್ದಾಗ್ಲಿ ಚೆನ್ನೈಕರ ಬಿಡ್ರಾಣಿ ಬಲೆ ಕಾಂತಾವರ ಬಾಂಧೋಟ್ ನಿಖಿಲ್ ಮೋಕ್ಷಿ ಪೂಜಾರನರ್ಲು ಕೋಟಿಕರೆ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟನರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರನ 1199 1205
ಅವರ ಸಮಾಸಮವತ್ತದ ಅವರ ಕರೆಟ್ ತಯಾರ ಒಂದಲ್ಲಿರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನ ತೆಗ್ದೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ಒಂದಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಸಮಾಸಮವತ್ತರ ಕೂಡ ಸ್ಪರ್ಧೆ ಇಡಲಿರಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಿರಲು ಚೆನ್ನೈ ಕ್ಯಾರೆಟ್ ನಾವಿರದ ಮಲ್ಲರನ್ನ ಸಾಲ ನಾನು ಬೋಳದ ಗೊತ್ತಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬರೀ ಕೂತ್ಲ ನಲ್ಪ ಅಣ್ಣ ಗಂತದ ಗುಲಾಬ್ ಬರ್ಪನಲ್ಪ ಬರೀ ಕೂತ್ಲೆ ಅಣ್ಣ ಕರೆತೊಲ್ಲ ಡಾಕರಜ್ಜಿ ಹಲೋ ಓ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲಿಕ್ಕೆ ಚೆನ್ನೈ ಕೆರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಿರ್ಲಿ ಇದು ಬರೀಕ್ ನಾ ಬೆರೆದ ಮಲ್ಲೆರ್ಲು ತಯಾರುಳ್ಳೇರು ಆತಾ ಸರಿ ಹೊರತ ಸ್ಪರ್ಧೆಡು ಸಮ ಬಹುದೇರು ಕುಡರತ್ತ ಸ್ಪರ್ಧೆಡು ಕರೆಕ್ಟ್ ತಯಾರ ಒಂದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ತಾಗಿಲ್ಲ ಉಡುಪಿ ಕೊರಂಕರಪಾಡಿದಾಗಿಲ್ಲ ಅಂದೆ ಅಣ್ಣ ನಕ್ರೆ ಮಹೋದರ ನಿವಾಸ ಈಶಾಣಿ ತುಕ್ರ ಭಂಡಾರ ನೆರಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರ 1ನೇ ನಂಬರ್ದಿರಲ್ಲ ಅಣ್ಣ ತಯಾರಾವಡು ಕೂಡಲೇ ತಯಾರದು ಬರಡು ಕಂಬಳದ ಎಡ್ಡೆತನಕ್ಕೆ ಕಂಬಳದ ಉರಿಪುನೆಗೆ ಸಲಾದೆ ಕಂಬಳದ ಹಲವಾರು ನಿಯಮಗಳು ನಮ್ಮ ಅನುಷ್ಠಾನಕ್ಕೆ ನಮ್ಮನೆ ಸ್ವಯಂ ಮಲ್ತೊಂದ ಅವೇನು ಮಾತೆಲ್ಲ ಚಾಚು ತಪ್ಪದೆ ಪಾಲಿಸೋಡನ್ನ ಅಂದೆ ಕಂಬಳದ ಹಿತದೃಷ್ಟಿಡು ಕಂಬಳದ ಬೆಳವಣಿಗೆದ ದೃಷ್ಟಿಡು ಒಂದೇನು ಮಾತ ನಮ್ಮ ಪಾಲಿಸಂಡ ಮಾತ್ರ ದುಂಬುದ ದಿನ ತಗ್ಲಿಕ್ಕೆ ಕಂಬಳ ಆಯೋಜನೆ ಮಲ್ಪರ ಅವಕಾಶ ತಿಕ್ಕು ಇಜ್ಜಿಡ ನಮ್ಮ ಬೊಡಿತನಾತ್ ಉಣಸ್ ಮಲ್ತದೆ ಕರಟ್ಟಿತ್ತನ ಗಂಜಿ ಕರ ಕಂಕನಿ ಪಾಡಿ ಇருந்து ಪನ್ಲೆ ಕಾಪುರಂಚಿನ ಅಪವಾದ ನಮ್ಮನ ಮಿತ್ತು ಬರ್ಪುನು ಬೊಡ್ಚಿ ನಮ್ಮನ ಹಿರಿಯರ್ನಗಳು ನಂಗೆ ಎಡ್ಡೆ ಒಂಜಿ ಅಡಿಪಾಯ ಪಾಡ್ದು ಈ ಕಂಬಳನ ಆಯೋಜನೆಗೆ ಹಲವಾರು ಒಂದು ಪ್ರಯೋಜನ ಅದ ಇಲ್ಲ ಹಲವಾರು ಜನ ಸಂಘಟನೆ ಹಲವಾರು ಜನ ಇರ್ಲಿನ ಜೊತೆ ಪಾಲ್ಪಡೆಯುವಿಕೆ ಒಂದು ನೆಮ್ಮದಿದ ವಾತಾವರಣ ನಮ್ಮಲ್ಲ 16-17 ಇಸ್ವಿಡು ಒಂದು ವರ್ಷ ಕಂಬಳನೇ ಆಯೋಜನೆ ಆತಿಜಿ ಓಲ್ಲ ಕಂಬಳ ಆತಿಜಿ ಆನಿದ ದಿನ ಪ್ರತಿಯೊರಿಯನ ಮನಸ್ಸಲ್ಲಿ ಒಂಜೇ ಪಾತ್ರ ಐತನ್ ಏತ್ ಬಂಗ ಅಂಡಲಾವು ಎಂಚ ಗಿಡ ಅಂಡಲಾವು ನಿಗಲು ಪನ್ಲೆಕ ಎಂಗ್ಲಕ್ಕೇನು ಒಂಜಿ ಕಂಬಳ ಹೊರತು ಕುರ್ಲಿ ಬನ್ನ ಹಲವಾರು ಜನತ ಕೂಗಿತ್ತಂಡು ಐಕೆ ನಮ್ಮ ನಟ್ಟಿಗೆ ಕೈ ಜೋಡಿಸದ್ನಾಗ್ಲು ಕಂಬಳ ಸಂಘಟಕರ್ನಾಗ್ಲು ಇರುತ್ತೆ ಯಜಮಾನನಾಗ್ಲು ಮಾತ ನಮ್ಮ ಪೊಲ್ಲೇರು ಅಗಲ ಮಾತ ಹಾರೈಕೆಡು ಅಗಲ ಮಾತ ಪ್ರಯತ್ನಡು ಇನಿ ಕಂಬಳ ಉರಿತಂಡು ನನ್ನ ಹೊರ್ತೊನ್ನ ಜವಾಬ್ದಾರಿನ ಮಾಡೋಂಡು ಸ್ವಯಂ ಶಿಸ್ತನ್ನ ಅಳವಡಿಸ ಒಂದು ನಮ್ಮ ಕಂಬಳದ ಪಾಲ್ಪಡೆಯೋಡು ಕರೆಕ್ಟ್ ತಾರ ಒಂದಲ್ಲಿ ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ 2ನೇ ನಂಬರ್ದಿರ್ಲಿಗೆ ಚೆನ್ನೈ ಕೆರೆ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕನ್ನ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಿರ್ಲಿ ಉಂತಲೆ ಅಡೆಗೆ ಉಂತಲೆ ಪುರ ಸಮಾಸಮ ಬತ್ತದು ಕೂಡರ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲೇರು ಕೋಟಿಕೆರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕೆರೆ ಉಡುಪಿ ಕೊರಂಗರಪ್ಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ 1ನೇ ನಂಬರ್ದಲ್ಲಿ ಹಲೋ ಅಲ್ಲೇ ನಾವರ್ದ ಮಲ್ಲ ಸಾಲದ ಬೇರೆಗೆ ಏರೆಗೆ ಸಾಲ ನಾವೆರ್ದ ಎಲ್ಲಿರನ ಸಾಲ ಕೂಡ ನಾವರ್ದ ಎಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲ ನಾವೆರ್ದ ಮಲ್ಲಿರನ ಸಾಲದ ಬೇರೆಗೆ ಇತ್ತೆ ಚೀಡಿದೆತ್ತು ಕಡಪುಡ ನಾವೆರ್ದ ಎಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲದ ಬೇರೆಗೆ ಬಲ್ಲದ ಮಲ್ಲಿರನ ಸಾಲ ಬಲ್ಲದ ಮಲ್ಲಿರನ ಸಾಲದ ಬೇರೆಗೆ ಬಲ್ಲದ ಎಲ್ಲಿರನ ಸಾಲ ಬಲ್ಲದ ಎಲ್ಲಿರನ ಸಾಲದ ಬೇರೆಗೆ ಅಡ್ಡಪಲ ಇದೆ ಸಾಲ ಇದು ಬೇರೆಗೆ ನಾವೆರ್ದ ಮಲ್ಲಿರನ ಸಾಲ ನಾವೆರ್ದ ಎಲ್ಲಿರನ ಸಾಲ ಅಡ್ಡಪಲ ಇದೆ ಕಣ ಹಲೋ ಓ ಸೆಮಿಫೈನಲ್ ಸಾಲ ಬಲ್ಲುದ ಮಲ್ಲಲ್ಲ ಬಲ್ಲುದ ಎಲ್ಲಿಯಲ್ಲ ಸುರುಕು ಅಂದೆ ಐದು ಬೊಕ್ಕ ಅಲ್ಪ ಸಾಲ ಅಡ್ಜಸ್ಟ್ಮೆಂಟ್ ಇದೆಲ್ಲ ಬೋರ್ಡ್ ಅಂದ ಬಗ ತೂಕ ಅದು ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲಕ್ಕೆ ಬಡ್ಚಿ ಅಪ್ಪ ಪನ್ಪ 1-2 ಸಾಲ ಬೇಗ ಬಿಡ್ಪಲೆ ಅಣ್ಣ ಬಿಡ್ರ ರೆಡ್ ಕರ್ತಕಲ್ಲ ಉಂತಲೆ ಉಂತವ್ರ ಪನ್ನೆರಡು ಉಂತಲೆ ಅಡೆಗೆ ಉಂತಲೆ
ಉಡುಪಿ ಬ್ರಹ್ಮಗಿರಿ ತಗಲಿ ಕೋಟಿ ಕರೆಕ್ಟ್, ಉಡುಪಿ ಕೊರಂಕರಪಾಡಿ ತಗಲಿ ಚೆನ್ನೈ ಕರೆಕ್ಟ್. ನಾಲ್ಕು ನಿಮಿಷ ಮಗಳು ಬರ್ತಲ್ಲ ಹನ್ನೊಂದು ಅಣ್ಣ ಬಿಡ್ರಾಣೆ ಉಂತಲೆ ನನ್ನ ತಡ ಬರಜ್ಜಿ ಉಂತಲೆ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿ, ಚೆನ್ನೈ ಎಕರೆ ಉಡುಪಿ ಕೊರಂಕರಪಾಡಿ ತಗಲಿ. ಈ ಸಾಲ ತಂದೆ ಎಡಮ್ಮ ಸಾಲ ಉಂಡು ನಾವಿರ್ದ ಇಲ್ಲಿಯ ನಾಲು ನಾವಿರ್ದ ಮಲ್ಲ 4 ಸಾಲದ ಬೆರಿಕ ಬಲ್ಲದ ಮಲ್ಲರಿನ ಸೆಮಿಫೈನಲ್ದ ಸಾಲಗೆ ಕೊಳಕ್ಕೆ 20 ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಪುಂಜಿನಿ ನಂಬರ್ದಿರಲ್ಲ ಸುರುತ್ತ ಸಾಲ್ಗೆ ತಯಾರಾವಡು. 2ನೇ ಸಾಲಿಗೆ ಎರ್ಮಾಳ್ ರೋಹಿತ್ ತೆಗಡಿರಲ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಿರಲು ತಯಾರಾವಡು. ಇನ್ನು ಬೆರೀಕ್ ಸುರತ್ಕಲ್ ಪಾಂಚಜನ್ಯ 80 ಬಡಗು ಬೆಟ್ಟದಾಗಲಿ ಬಲ್ಲುದೆಲ್ಲಿ ವಿಭಾಗದ ಸಾಲಿಗೆ ತಯಾರಾವಡು. ಉಂತಲೆ ಅಡಿಗೆ ನಡಪವರ್ಚು ಉಂತಲೆ ಸಮಾಂಡಪ್ಪ ನೋಡಿ 5 ನಿಮಿಷ ಆಂಡು ಆಂಡು ಅಣ್ಣ ಉಂತಲೆ ಅಡಿಗೆ ಉಂತಲೆ ನಡಪವರ್ಚು ಉಂತಲೆ ಅಣ್ಣ ರಡ್ಡು ಕರೆ ತಗೊಳ್ಳುವಂತ ಸಹಕಾರ ಕೊರಡು. ರಡ್ಡು ಕರೆ ತಗೊಳ್ಳುವಂತ ಸಹಕಾರ ಕೊರಡು. ರಡ್ಡು ಸರ್ತಿ ಆಗ್ಲಿಕ್ಕೆ ಗಂತಡು ಓಡಿಕೊಂಡು ನೋಡು ಪನ್ನರ 3ನೇ ಸರ್ತಿ ಬಿಡ್ರಾಣಿ ಬರೋಡು ಬಿಡ್ರಾಣಿ ನನ್ನ ತಡ ಮಲ್ಪರಜ್ಜಿ ಬಲೆ ಉಡುಪಿ ಬ್ರಹ್ಮಗಿರಿ ಕೋಟಿ ಕರೆಕ್ಟ್, ಉಡುಪಿ ಕೊರಂಕರಪಾಡಿ ಚೆನ್ನೈ ಕರೆಕ್ಟ್. ಬಿಡ್ತಾ ಇರೋದು ಬರೋಡೆ ಉಂತಲೆ ಅಡೆಗೆ ಉಂತಲೆ ನಡಪವರ್ಚಿ ಉಂತಲೆ ಕೋಟಿಕ್ಕರೆ ಉಡುಪಿ ಬ್ರಹ್ಮಗಿರಿ ತಗಲಿ, ಚೆನ್ನೈ ಕರೆ ಉಡುಪಿ ಕೊರಂಕರಪಾಡಿ ತಗಲಿ. ಕೋಟಿಕ್ಕರೆತ್ತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಗ್ದರ್ 2ನೇ ನಂಬರ್ದಿರಲು 1191 1222 ಬಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. 20 ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆ 20 ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿಗೆ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ನಾವರ್ದ ಮಲ್ಲ ವಿಭಾಗದ ಸುರೂತ ಕ್ವಾರ್ಟರ್ ಫೈನಲ್ ಸಾಲ ಕರೆ ತಯಾರೊಂದಲಿ. ಹಲೋ 31ನೇ ವರ್ಷದ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೆ ಕುಟ್ಟಡ ನಾಬೆರ್ದ ಇಲ್ಲಿ ವಿಭಾಗದ 97 ಜತೆಯರ್ಲು ಪಾಲು ಪಡೆದಿದ್ದಾರಣ್ಣ. ಎಡಮ್ಮ ಜತೆಯರ್ಲು ಕೂಟೋಡೋರಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ 2ನೇ ನಂಬರ್ದಲ್ಲೇನ ಪರವಾದ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್, ಈದು ಬ್ರಹ್ಮರಾಮಿಕೆ ಸುನೀತಾ ಸುಧೀರ್ ಶೆಟ್ರ್, ಅಳಿಯೂರು ಮೆತ್ತಟ್ಟು ಸೀತಾರಾಮಾನಂದ್ ಶೆಟ್ರ್, ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್, ಜೈತುಳ್ನಾಡು ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರ್, ಬುಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲ್, ಮರಿಪ್ಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ದ 2ನೇ ನಂಬರ್ದಲ್ಲಿನ ಪರವಾದ ಏರಣ್ಲವರಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೇಡರ್ ನಾವೆರ್ದ ಇಲ್ಲಿರ್ಲಿನ ಕರೆ ಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರೋಡು. ಕರಡು ತಯಾರ ಒಂದಲ್ಲಿರು ಕೋಟಿ ಕರಡುಲ್ಲಿರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರು 1ನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಚೆನ್ನೈ ಕರಡುಲ್ಲಿರು 20 ಪಾಡಿಲ ಬಾಡ ಪೂಜಾರೇನ 2ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು. ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲಿಗೆ, ಚೆನ್ನೈ ಕರೆ 20 ಪಾಡಿಲ ಬಾಡ ಪೂಜಾರೇನ 2ನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲೆ. ನೆತ್ತ ಬೆರಿಕೆ ನಕ್ರೆ ಬಂಗೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ 1ನೇ ನಂಬರ್ದೆಲ್ಲ ತಯಾರಾವಡು. ಐತೆ ಬೇಕೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಕಿನ ಮನೆ ದಿವಾಕರ ಗಣಪ ಭಂಡಾರಲ ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ತಯಾರಾವಡು.
అయితే ಬೆರಿಕೆ 20 ಪಾಣಿಲ ಬಾಡ ಪೂಜಾರನ ಒಂಜೆ ನಂಬರ್ದೆಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ದೆಲ್ಲ ತಯಾರಾವಡು ಸರಿ ಅಣ್ಣ ರೆಡ್ಡ ಪಾಲದಗಳ ನಾಯರ್ ಪಗರ್ಲೆ ನಾಯರ್ ಪಗರ್ಲೆ ಬತ್ತಲಕ್ಕೆ ನೇರ ಪಗರಡು ಕೋಟಿ ಕರೆಕ್ಟುಳ್ಳೇರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದಮಲ್ಲ ಒಂಜನೆ ನಂಬರ್ದೆಲ್ಲು ಸರಿ ಚೆನ್ನೈ ಕರೆಕ್ಟುಳ್ಳೇರಿ 20 ಪಾಣಿಲ ಬಾಡ ಪೂಜಾರನ ನಾಯರ್ದಮಲ್ಲ ವಿಭಾಗದ ರೆಡ್ಡನೇ ನಂಬರ್ದೆಲ್ಲು ಹಾ ಅಣ್ಣ ಬಲೆ ನಾಯರ್ ಪಗರ್ಲೆ ತಡಮಲ್ಪಣ ಬರ್ಚಿ ನೆತ್ತ ಬರಿತಿ ಸಾಲಾಗ್ಲೆ ಗರ್ತಲೆ ಬತ್ತಾರಾ ಒಂಜಿ ಪಾಲದಕ್ಕಲು ಬತ್ತೇರು ಒಕ್ಕೊಂಜಿ ಬಲ್ಲಗ್ಲೆ ಬರಡು కొంచెం పాల దక్కలు బరుడు బరడు బెల్లిపడి కైప దక్కలు బత్తేరు నక్కరే దక్కలు బరుడు ನಮ್ಮ ಕುಡ್ಲದಾಗಲಿ ನೇರ ಪ್ರಸಾರಡುಲ್ಲೇರು ಅಭಿಮತ ಚಾನಲ್ದಾಗಲಿ ನೇರ ಪ್ರಸಾರಕರು ಒಂದಿಲ್ಲೇರು ಪುತ್ತೂರ್ದ ಸುದ್ದಿ ನ್ಯೂಸ್ದಾಗಲಿ ನೇರ ಪ್ರಸಾರಕರು ಒಂದಿಲ್ಲ ಕಂಬಳ ಇಲ್ಲಲ್ಲಿ ಕುಲೊಂದಿಲ್ಲ ಕಂಬಳ ತೂಪನಾಗಲಿಲ್ಲೇರು ಕಂಬಳಗೆ ಬತ್ತ ತೂಯಿನ ಆತ ಖುಷಿ ಇಲ್ಲಲ್ಲಿ ಕಂಬಳ ತುಂಡ ಇಜ್ಜಿಯಿಂದ ತೆರಿದು ಮೂಲ ಕಂಬಳಡೇ ಬತ್ತದ ಕಂಬಳನ ತೂಪನಂಚಿನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಮ್ಮನ ಪುತ್ತೂರ ಕಂಬಳಡುಲ್ಲೇರು ಓ ಅಂದೆ ನಿಖರ ನ್ಯೂಸ್ ತಗಲಿಲ್ಲರಾ ನಿಖರ ದಕ್ಕಲು ನಿಖರ ನ್ಯೂಸ್ ದಕ್ಕಲು ನಿಖರ ನ್ಯೂಸ್ ತಗಲಿಲ್ಲರು ಸುದ್ದಿ ನ್ಯೂಸ್ ತಗಲಿಲ್ಲರ ಹನ್ನೊಂದು ಸರ್ ಇನ್ನು ಗೋಪಾಲ್ ಶೆಟ್ಟರ್ ಅವರ ಬಲ್ಲಿಗೆ ಗೋ ವಿನ್ ಟಿವಿಯಾ ಝೂಮ್ ಇನ್ ಟಿವಿ ಝೂಮ್ ಇನ್ ಟಿವಿ ತಗಲಿಲ್ಲರು ಹನ್ನೊಂದು ಮತ್ತೆ ತುಪ್ಪನಾಗ್ಲಿ ಮತ್ತೆ ಅಂದಾಜಿಪ್ಪವು ವಿಜಯಣ್ಣ ಓ ಅಲ್ಪ ಸುಮಾರು ಜನ ಬತ್ತುಕೊಳ್ತಾರೆ ನಿಕ್ಲಿ ಏರಿಯರಿಂದ ಕೇಂಡೆ ಕೆಲವು ದಕ್ಕಲ ಬೋರ್ಡ್ ಮತ್ತೆ ಇತ್ತಂಡು ಬೋರ್ಡ್ ಇತ್ತನಾಗ್ಲಿ ಬುದರ್ ಬನ್ಕ ಅವು ಗೊತ್ತಾಪುಂಡು ಬೋರ್ಡ್ ಇದ್ದನಾಗ್ಲಿ ಕೇಂದ್ರ ಬನ್ಕ ಅಂದಕ್ಲು ಪನಾಡು ಕೇಂಡಲ ಪಂಡಿಜೇರಿಂದ ಬೊಕ ಅಂದಾಜ್ ಮಲ್ತ್ ಬನ್ಕ ಅಂದು ಅಂದ ಅವು ಅಂಡ ನೇರ ಪ್ರಸಾರಕರೊಂದಿಲ್ಲೇರು ನಮ್ಮ ಕಂಬಳನ ಪೊರ್ಲುಡು ಇಲ್ಲಡ ತೂಪುನಂಚಿನ ನೇರ ಪ್ರಸಾರಕರನ್ನ ಮಾಧ್ಯಮ ಮಿತ್ರರನ್ನಾಗಲಿ ಮಾಧ್ಯಮ ಮಿತ್ರರನ್ನಾಗಲಿಗೆಲ್ಲ ಅಭಿನಂದನೆ ಕೊರಡು ಕೋಡೆ ಕಂಬಳ ಶುರುವಾದ ಈತ ಪೊರ್ತಂಡಲ್ಲ ಆ ಕ್ಯಾಮರಾ ಪತ್ತೊಂದು ಆ ಕಂಬಳನ ನೇರ ಪ್ರಸಾರ ಮಲ್ತದೆ ಲಕ್ಷಾಂತರ ಮಂದಿ ವಿದೇಶದ ಕುಲ್ಲುದಿಲ್ಲ ನಮ್ಮನ ಪುತ್ತೂರ ಕಂಬಳದ ತೂಪುನಂಚಿನ ಆ ವ್ಯವಸ್ಥೆ ಮಲ್ದನ ಮಾಧ್ಯಮ ಮಿತ್ರರನ್ನಾಗಲಿ ಕೊಂಚ ಅಭಿನಂದನೆ ನಮ್ಮ ಕೊರಡಾಪ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬೊಂಜಿನ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗ್ ಚೆನ್ನೈಕರ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗ್ ಅಣ್ಣ ಬರಡು ಬರೀಕೆ ನಕ್ರ ಮಹೋದರ ನಿವಾಸದಾಗೆಲ್ಲ ಬೆಳ್ಳಿಪ್ಪಾಡಿ ಕೈಪದಾಗೆಲ್ಲ ಬರೋಣ ನಾವೆರ್ದ ಮಲ್ಲಿರ್ಲಿನ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿರ್ಲಿನ ಸಾಲ ಅಣ್ಣ ನಾಯರ್ದ ಎಲ್ಲಿರ್ನ ಇಲ್ಕರೆ ಚೀಟಿ ನಿರ್ಣಯ ಆಯ್ನ ಬೆರಿಕೆ ನಾಯರ್ದ ಮಲ್ಲಿರನ ಸಾಲಗಿದ್ದ ಪುರ್ತುಗೂ ನಿಲ್ತಾರ ಅವಡು ಬೆರಿತ ಸಾಲ ಕಂಬಳ ಒಂಜಿ ಯಶಸ್ವಿ ಅವಡು ಕಂಬಳ ಒಂಜಿ ಪೊರ್ಲದ ಕೂಟ ಅವಡು ಕಂಬಳದ ಬತ್ತದ ತೂವರಾಯಿ ಜಿಂಡಲ್ಲ ಮುಂಬೈ ದುಬೈ USA ಅಮೇರಿಕಾದ ಆಸ್ಟ್ರೇಲಿಯಾದ ಇತ್ತಂದಲ್ಲ ಕಂಬಳನ ತೂಪುನಂಚಿನ ವ್ಯವಸ್ಥೆಗೆ ನಮ್ಮ ಬರ್ಯಾತ ಜನ ನೇರ ಪ್ರಸಾರನ ಕೊರೊಂದುಲ್ಲೇರು ಐನ ಆಜಿ ಜನ ನೇರ ಪ್ರಸಾರ ಕೊರ್ನ ನಮ್ಮ ಕುಡ್ಲ ಅಭಿಮತ ನಿಖರ ನ್ಯೂಸ್ ಸುದ್ದಿ ನ್ಯೂಸ್ದಾಗಲಿ ಝೂಮ್ ಇನ್ ಟಿವಿದಾಗಲಿ ಮಾತೆರಗಿಲ್ಲ ಅಭಿನಂದನೆಲು ಏತು ಜನ ಮಾತ ತುಯ್ಯರಿಂದ ಕಂಬಳ ಮುಗಿನ ಪೊರ್ತುಕು ನಿಗಲು ಪಂಡಾಟ ಐನು ಕುಡೋರು ಐನು ಉಲ್ಲೇಖ ಮಲ್ಪ ಕಂಬಳ ಇನಿ ವಿಶ್ವ ಪ್ರಸಿದ್ಧಿ ಪಡೆತನ ಕಂಬಳ ಇನಿ ತೂವೋಡು ಪನ್ನ ಉಮೇದಾಗಲೇರು ಇಲ್ಲಿ ಜೋಕುಲಿನ ಒಟ್ಟಿಗೆ ಬತ್ತ ಕಂಬಳ ತೂಪುನ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ಉಳ್ಳೇರು ಇಲ್ಲಿ ಜೋಕುಲಿಗಿಲ್ಲ ಆ ಕಂಬಳ ತೂಡುದನ್ನ ಆಸಕ್ತಿ ಬಿಡ್ರನ್ಯಾ ಒಂದು ಅಪ್ಪನೇ ರೆಡಿ ಉಳ್ಳೇರು ಕೋಟಿ ಕರೆ ಬೋಳದ ಗುತ್ತುಕು ಚೆನ್ನೈ ಕರೆ 20 ಪಾಣಿಲಾಗೆ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲಿ ಚೆನ್ನೈ ಕರೆ ಅಳಿಯೂರು ಮಿತ್ತೊಟ್ಟದಾಗ್ಲಿ ಬರಡು ಕೋಟಿ ಕರೆಕ್ಟ್ ಬೋಳದ ಗುತ್ತು ಗೋಳಂತೂರು ಬಂಡ ಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ಬರಡು ನಾಯರ್ದ ಎಲ್ಲಿರ್ಲಿನ ಕರೆ ಬೊಕ್ಕ ಸಾಲ್ ನಿನ್ನೆ ಮಲ್ಪರ ಬರಡಣ್ಣ ನಾವೆರ್ದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ್ అయితే బెరికి బల్లద ఎల్లి ఎర్లిన సాలు బల్లద మల్లెర్లిన బల్లద మల్ల ఎర్లిన సాలు బల్లద మల్లెర్లిన సాలు అయితే బెరికి బల్లద ఎల్లి ఎర్లిన సాల్ సరి సరి కన్ఫ్యూజన్ మల్తో ನೋಡಿ హలో అవే బుడి పేరు మరత్తేరు కొంచెం ಬೇಗ ಪಂಡೆಡ್ಡ హలో ಓ ಬುಡಿ పేరు అడుగుతలే ಕೋಟಿ ಕರೆ ಬೋಳದ ಗೊತ್ತುಗು ಚೆನ್ನೈಕರ 20 ಪಾಂಡಿಲ ಬೀಗ್ ಬೋಳದ ಗೊತ್ತು ಎ ಕೋಟಿ ಕರೆಟ್ 20 ಪಾಂಡಿಲ ಬಿ ಚೆನ್ನೈ ಕರೆಟ್
ಬಲೆ ಬಲೆ ತಡ ಮಲ್ಪೇರೆ ಜಾಡಿಗೆ ಸರಿ ಮಲ್ತ ನೋಡು ಬಲೆ ಒಟ್ಟು ಬಲೆ ಚೆನ್ನೈ ಕರೆಕ್ಟ್ ಇರುವೆಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ನೆತ ಬೆರಿಕ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರನ 1 ನಂಬರ್ದಲ್ಲ ತಯಾರಾವಡು ನಿಕಲ್ ಬಲೆ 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 ಅಲ್ಲ ನಿಕಲ್ ಒಂಚೂರು ಪಿರಬಲೆ ಅಲ್ಪ ಪಿರಬಲೆ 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 ಅಲ್ಲಿ ಉಂತಲಿ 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 ಉಂತವಡು ಅಡೆಗೆ ಪಿರಮಲ್ಪಲಿ ಪಿರಮಲ್ಪಿ ಅಡೆ ಉಂತಲೆ ಹಲೋ ಹಲೋ ಪನ್ಯಪುರത്തിൽ ಬಿಡ್ಪಡ್ರೆ ಸಾಲ ಬಿಡ್ತಲ್ಲಿ ಭಾರಿ ತಡ ಆತಜಿ ಚೂರು ಜಲ್ದಿ ಮಲ್ತಟ್ಟೆ ಎಡ್ಡೆ ಬಲೆ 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 ಅಡೆ ಉಂತಲೆ ಉಂತಲೆ ಓ ಅಡೆ ಉಂತಲೆ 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 ಕೋಟಿ ಕರೆ ಬೋಳದ ಗೊತ್ತು ಏಗ್ ಚೆನ್ನೈ ಕರೆ ಇರುವೈಲ್ ಪಾಂಡಿಲ ಬೀಗ್ ಅಣ್ಣ ನಕ್ರ ಮಹೋದರ ನಿವಾಸದ ಕಲವು ನಕ್ರ ಮಹೋದರ ನಿವಾಸದ ಕಲ ಅಣ್ಣ ಬಲೆ ಕರೆತೊಲ ಬಲೆ ಬಲೆ ಬಿಡ್ರಾನೆ ಬಲೆ 2 ಪಾಲಕಲು ಬಿಡ್ರಾನೆ ಹಾ ಹಾ ಅಣ್ಣ ಗಂತು ಬನ್ನ ಅಂತ ಗಟ್ಟಿ ಮಲ್ತಾವ ನೋಡಿ ನಿಕಲು ಗಂತಕ್ಕೆ ಬನ್ನ ಗಟ್ಟಿ ಮಲ್ತಾವ ಇರ್ಲೇನೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕೋಟಿ ಕರೆಟ್ 20 ಪಾಣಿಲ ಬಾಡ ಪೂಜಾರ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈ ಕರೆ 20 ಪಾಣಿಲ ಬಾಡ ಪೂಜಾರ 2 ನಂಬರ್ದಲ್ಲಿಗೆ ಕೋಟಿ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗೆ ಹಲೋ ಓ ಬಿಡ್ಪೇರ ಪಿರಮಲ್ ತೊಂದಲ್ಲ ರೀ ಕೋಟಿ ಕಟ್ಟಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ದ ನಾರದ ಮಲ್ಲರ್ಲು ಚೆನ್ನೈ ಕಡೆ 20 ಪಾಂಡಿಲ ಬಾಡ ಪೂಚಾರ 2 ನಂಬರ್ದರ್ಲು ಅಣ್ಣ ನಕ್ರೆ ಮಹೋದರ ನಿವಾಸದ ಕಲವು ಬಲೆ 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 ಕರೆತೊಲ ಬಲೆ ಬಹುಮಾನದ ತೀರ್ಪಡಿನಾರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ದರ್ಲು ಹಾ ಚೆನ್ನೈ ಕರೆ 20 ಪಾಂಡಿಲ ಬಾಡ ಪೂಚಾರ 2 ನಂಬರ್ದರ್ಲೆಗೆ ಅಣ್ಣ ಉಂತವಡು ಬಿಡ್ರಾನೆ 2 ಪಾಲಕಲು ಬಿಡ್ರಾನೆ
ಕುಂತವರ ನಾವೇರ್ದ ಮಲ್ಲರಿನ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿರನ ಸಾಲ 4 ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿರಲಿನ ಸುರುತ ಸಾಲದಾಗ ತಯಾರವಡು ಈ ನಾವೇರ್ದ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿರ್ಲಿಕ್ಕೆ ಸಾಲ ಅಣ್ಣ ಅವಳು ಕೋಟೆಗಾರತ ಬರಟೆ ಇನ್ನು ಬರಿಟೆ ಬಲೆ ಇವಂತೆ ಸಾಲದಿರಲು ಕರೆಕ್ಟಲ್ಲ ಓ ಫಾಂಡ್ ಬಾತರ ಬರ್ಪನಾರು ಬರಿ ಕುಂತಲಿ ಅಣ್ಣ ಅರೆ ಕೊಂಚ ಪಲ್ಲೆ ಇರಣ್ಣಲ್ಲ ಅವಳು ಹಾಂ ಬಲೆ ಬಲೆ ಬಿಡೋಣ ಬಲೆ ಗಂತು ಬನ್ನ ಒಂತ ಗಟ್ಟಿ ಮಲ್ತು ನೋಡು ಗಂತಗೆ ಬನ್ನ ಗಟ್ಟಿ ಮಲ್ತೊನ್ಲೆ ಬಿಡ್ರಾಣೆ ಬಿಡ್ರಾಣೆ ಸರಿ ಮಲ್ತೊಲ್ಲೆ ಅಡೆಗೆ ಹಲೋ ಓ ಬಿಡ್ಪೇರಾ ಆಯ್ಜಿ ಆಯ್ತಾ ಆಹಾ ಭಾಗವಹಿಸಿನ 97 ಜೊತೆ ನಾವೇರ್ದ ಎಲ್ಲಿರಲಿ ಎಡ್ಮ ಜೊತೆ ಕೂಟೋಡೋರಿದಾರನ್ನ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ಈದು ಪ್ರಮಾರಮಿಗೆ ಸುನೀತಾ ಸುಧೀರ್ ಶೆಟ್ಟರಿಗ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತರಿಗ್ಲ ಕೋಟಿಕೆರೆ ಪುತ್ತೂರ್ದಾಗ್ಲಿಗೂ ಚೆನ್ನೈಕೆರೆ ಈದುದಾಗ್ಲಿಗೆ ಮುನಿಯಾರ್ ಉದಯ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ದರ್ಲಾಗ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ ನೆರ್ಲಾಗ್ಲ ಕೋಟಿಕೆರೆ ಅಳಿಯೂರು ಮಿತ್ತೊಟ್ಟುಗೂ ಚೆನ್ನೈಕೆರೆ ಮುನಿಯಾಲ್ದಾಗ್ಲಿಗೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡರ್ 2ನೇ ನಂಬರ್ ದರ್ಲಾಗ್ಲ ಬೋಳಂತೂರ್ ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲಿಗ್ಲ ಚೆನ್ನೈಕೆರೆ ಬೋಳಂತೂರ್ಗೂ ಕೋಟಿಕೆರೆ ಉಡುಪಿದಾಗ್ಲಿಗೆ ಮರಿಪಾದೆಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ 2ನೇ ನಂಬರ್ ದಿರ್ಲಿಗ್ಲ ಜೈತುಲ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ್ರೆಗ್ಲ ಕೋಟಿಕೆರೆ ಜೈತುಲ್ನಾಡ್ಗೆ ಚೆನ್ನೈಕೆರೆ ಮರಿಪಾದೆಗೆ ನಾಯರ್ದ ಮಲ್ಲರ್ಲಿನ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿರ್ಲಿನ ಸಾಲ ಕೂಡ್ಲೆ ತಯಾರಾದ ಬರೋಣ ನಾಯರ್ದ ಎಲ್ಲಿರನ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲರಿನ ಸಾಲ ಬಲ್ಲದ ಮಲ್ಲರಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿರನ ಸಾಲ ಬಿಡ್ತಾರ ಅಣಬಲೆ ಬಿಡ್ರಣ್ಣ ಬಲೆ ಬ್ರಾಡ್ ಪಲ್ತಗಳು ಬಿಡ್ರಣ್ಣ ಬಲೆ ಬಿಡ್ರಣ್ಣೆ ಕೋಟಿಕೆರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆರ್ಲಿಗೆ ಚೆನ್ನೈಕೆರೆ ಇರುವೈಲ್ ಪಾಂಡಿಲ ಬಡ ಪುಷಾರ ನೆರ್ಲಿಗೆ ಹಲೋ ಓ ಒಂತೆ ಪೊರ್ತು ಮಲ್ತಾರೆ ನೀಗ್ಲಿ ಅನಂದ್ ಅಂದ ಬಿಡ್ರಾಣೆ ಅಣ್ಣ ಪಿರ ಮಲ್ತಾರೆ ಅಡ್ಡ ಪಾಲಕಗಳು ಬಿಡ್ರಾಣೆ ಬರೋಡು ಅದು ಅಡ್ಡ ಪಾಲಕಗಳು ತಡ ಮಲ್ಪರಜಿ ಪೊರ್ತ ಐನ ಎಂಡ ಮಲ್ಲೇಜಿ ನಮ್ಮ ಪೊರ್ತು ಮಲ್ಪರ ಬಲ್ಲಿ ಎಗಾಡ್ ಪಂತನ್ ತಡ ಐನೇಕ್ ಇದಾಲ ಮಲ್ಪರ ಬಜಿ ತಡ ಮಲ್ಪುನೈಕ್ ಮರ್ದೊಂಡು
ಕೋಟಿಕರೆ ಬೊಳದು ಗೊತ್ತು ಏಗ್ ಚೆನ್ನೈಕರ ಇರುವೆಲ್ ಪಾಂಡಿಲ ಬೀಗ್ ಅಣ್ಣ ರಡ್ಡು ಪಾಲ್ದಕಲ ಒಂತ ಸಹಕಾರ ಕೊರಡು ಈ ಸಾಲ ತಡ ಅವರ ಬಲ್ಲಿ ರಡ್ಡು ಪಾಲ್ದಕಲ ಬಿಡ್ರಾನೆ ಬರಡು ಬಲೆ ರಡ್ಡು ಪಾಲ್ದಕಲ ಒಟ್ಟು ಬಲೆ ಇಲ್ಲತ್ತೊಲೆ ಬಲೆ ಬಿಡ್ರಾನೆ ರಡ್ಡು ಪಾಲ್ದಕಲ ಬಿಡ್ರಾನೆ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರ ಇರುವೈಲು ಪಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರ್ದಲ್ಲಿ ರಡ್ಡು ಪಾಲ್ದಕಲ ಬಿಡ್ರಾನೆ ಬಲೆ ಬಲೆ ಮೆಲಾಣೆ ತೊಲ್ಲೆ ಬಲೆ ಮೆಲಾನೆ ಬಲೆ ತವರ ಪನ್ನೆಡೆ ಉಂತವಡು ಅಡೆಗೆ ಸರಿಮಲ್ ತುತ್ತಲೆ ಪುಟ್ರಡೆ ಅಣಗಂತು ಬನ್ನ ಒಂತ ಗಟ್ಟಿ ಮಲ್ತೊಲ್ಲೆ ಹಲೋ ಓ ನಾವಿರ್ದ ಇಲ್ಲೇ ಐತೆ ಹಲೋ ಒಂದು ನಿಮಿಷ ಹಲೋ ಪುಟ್ರಾಣೆ ಬರೋದಿಲ್ಲೇ ಹಾಂ ಅಣ್ಣ ಉಂತವಡು ಉಂತವರ ಪನ್ನೆಡೆ ಉಂತಲೆ ಹಾಂ ಪಲ್ಲೆ ವಿಜಯಣ್ಣ 4ನೇ ಸಾಲ 3ನೇ ಸಾಲಿಗೆ ಬರಬೇಡ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದಾಗೆಲ್ಲ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬಟ್ಟೆಯಾಡಿ ಕಿಶೋರ್ ಭಂಡಾರಲ್ಲ ನಾಯರ್ದ ಇಲ್ಲಿ ಸಾಲದ 3ನೇ ಸಾಲಿಗೆ ಬರಡು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2ನೇ ನಂಬರ್ದಿರಲ್ಲ ಬೊಳಂತೂರು ಬಂಡ ಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ಲ 4ನೇ ಸಾಲಿಗೆ ಬರಡು ವಿಜಯಣ್ಣ ಓ ಲೇಸ್ಟ್ ಬತ್ತಿಜ್ಜಿ ಪರ್ಪು ನಡೆ ಕಡಪುಡ ಈಸ್ಟ್ ಬರ್ಬಿಡು ಅಲ್ಲ 3 ಸಾಲ ಉಂಡು ಬನ್ನಿ 3ನೇ ಸಾಲಿಗೆ ಮರಿಪಾದೆ ಕರಾಯದಾಗೆಲ್ಲ ಜೈತುಲ್ನಾಡ್ದಾಗೆಲ್ಲ ಬರೋಡಣ್ಣ ನಾಯರ್ದ ಎಲ್ಲಿರ್ಲಿನ ಸಾಲಿಗೆ ಉಡುಪಿ ಬ್ರಹ್ಮಗಿರಿಲ್ಲ ಬೋಳಂತೂರು ಬಂಡ ಸಾಲೆಲ್ಲ 4ನೇ ಸಾಲಿಗೆ ಬರ್ಬಾರ ಕರೆಕ್ಟ್ ತಯಾರೊಂದಿಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಿರಲ್ಲ 20 ಪಾಂಡಿಲ ಬಡ ಪುಚ್ಚ ಕೋಟಿಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 1ನೇ ನಂಬರ್ದಿರಲಾಗೆ ಚೆನ್ನೈಕರೆ 20 ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದ ನಾವರ್ದ ಮಲ್ಲರ್ಲಾಗೆ ಕೋಟಿಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು 1156 1181 ಬರೋಣ ಬಲ್ ನಕ್ರಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲು ಚೆನ್ನೈ ಕರಡುಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದಲ್ಲಿ ಕೋಟಿ ಕರಡುಲ ಕೋಟಿಕರಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ದಲ್ಲಿ ಚೆನ್ನೈಕರ ನಕ್ರಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನೆಲ್ಲೆಗೆ ಅಣ್ಣ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರ ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ ನೆರಳ ಕಕ್ಕೆ ಪದವ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರ ನೆರಳು ಅಣ್ಣ ಬರೋಡ್ ನಿಗಲ ಕಕ್ಕೆ ಪದವ ಪೆರಂಗಾಲ್ ತಗೊಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರ ಮೇಗಿನ ಮನೆ ತಗೊಲ್ಲ ಅಣ್ಣ ನಿಖಲು ಕರೆತೊಲ್ಲ ಬರಡು ಆಯ್ತಾ ಬೆರಕೆ 20 ಪಾಣಿಲ ಎ ಬೋಳದ ಗುತ್ತು ಬಿ ತಯಾರಾದ ಬರಡು ಹಲೋ ಓ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ತುಕ್ಕರ್ ಭಂಡಾರನೇರ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1ನೇ ನಂಬರ್ ಇರಲಿಲ್ಲ ನೈತ ಬೆರಿಕೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ್ ಗಣಪ ಭಂಡಾರಲ್ಲ ಕಕ್ಕೆಪದ ಪೆರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ಲ ತಯಾರಾವಡು ಐದು ಬೆರಿಕೆ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ಇರಲು ತಯಾರಾವಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಇರಲು ತಯಾರಾವಡು ಐದು ನೆಟ್ಟು ವ್ಯತ್ಯಾಸ ಉಂಡ ಆಯ್ತು ಎಲ್ಲಿ ಇಟ್ಟು ಓ ಅಡ್ಜಸ್ಟ್ಮೆಂಟ್ ಉಂಡು ಇಜ್ಜತ್ತ ಏನು ಬರೀ ಹುಡ್ಚ ಅಣ್ಣ ಬಲೆ ಗಂತ ಬಲೆ
ನಾವೇರ್ದ ಮಲ್ಲೇರನ ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿರನ ಸಾಲು ಹಾ ಈದು ಬ್ರಹ್ಮರಾಮೇಕಿ ದಕ್ಕಲೆಗಿಲ್ಲ ಪುತ್ತೂರು ಸರೋವರ ದಕ್ಕಲೆಗಿಲ್ಲ ಹಾ ಮುನಿಯಾಲು ದ ರಡ್ಡೆ ನಂಬರ್ ಇರ್ಲಿಲ್ಲ ಅಳಿಯೂರು ಮಿತ್ತೊಟ್ಟುಗಳ ಹಾ ಮರಿಪಾದೆ ಕರಾಯಗಲ ಜೈ ತುಳುನಾಡುಗಳ ಹಾ. ಉಡುಪಿ ಬ್ರಹ್ಮಗಿರಿ ಬಿ ಬೋಳಂತೂರು ಬಂಡ ಸಾಲ ದಕ್ಕಲೆಗಿಲ್ಲ ಹಾ. ಹಲೋ ಓ ಕರೆಕ್ಟ್ ಬಂದಾಗ ತಡಮಲ್ ಬೆರಜಿ ಹೆಜ್ಜಿ ಒಂದು ಕಂಬಳ ಕೋಡೆ ಶುರುವಾತು ಜಿ ಅದೇ ಕಂಬಳ ಶುರುವಾತಿ ನೀನಿ ಹಾ ಏಳರೆಲ್ಲ ಪಣಪಣ ಬಡ್ಚು ಗುಟ್ಟುಡಿಪಾಡು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರಮಣ್ಣರನೆಲು ಚೆನ್ನೈ ಕರಡುಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರನ ಒಂಜಿನ ನಂಬರದಲ್ಲೂ ಕೋಟಿ ಕರಡುಲ ಅಣ್ಣ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮಡತಕಲ ಕಕ್ಕೆ ಬದವು ಪೆಂಗಾಲ್ ತಗಲು ಅಣ್ಣ ಬರೋಡ್ ನಿಗಲ ತಡಮಲ್ಪರ ಜನ ಕೂಡ್ಲೆ ಕರೆತೊಲೆ ಬರಡು ಅಣ್ಣ ಬಜಗೋಳಿ ಸಂತೋಷ್ ಇರಬಾರ್ದು ಈ ತಾರೀಕು ಹಲೋ ಓ ಬರ್ಪಿನಕಲಿ ಮಾತಲ್ಲೇ ಪುಲಿ ಹನ್ನೊಂದು ಏರು ಮಾತ ಬರೋಡ ಹಾ ಒಂಜಿ ಲಿಸ್ಟ್ ಮಲ್ತದ ಹೊರಲ್ಲಿ ಎತ್ತಂದ ಒಂಜಿ ಎಟ್ಟೆ ಅಪ್ಜವು ಅಣ್ಣ ಬಲಿ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ಡು ಪಾಲ್ಕ ಒಟ್ಟು ಬರೋಡು ಬಿಡ್ರಾಣೆ ಹಲೋ ಓ ಸುಮಾರು ಜನ ಕೇಳಿರು ಹಾ ಕಂಬಳ 8 ಗಂಟೆಗೆ ಮುಗಿಯೊಂದು ಹಾ ಈರ್ದಾದ ಮಣ್ಪರು ದಾದನ್ ಪನ್ಪುಣು ದಾದನ್ ಪನ್ಪುಣು ದಾದಾಳ ಪಡ್ಲೆಪ್ಪ ಹಾಗೆ ಟ್ಯಾಕ್ಸಿ ಇಜ್ಜಿ 8 ಗಂಟೆ ಮುಗಿಯು 22 ಗಂಟೆ ಅವನ್ ಮುಗಿಜಿನ 12 ಗಂಟೆ ಆಪುಜ ಓ ಕಂಬಳ ಮುಗಿಜಿನ 12 ಗಂಟೆ ಆಪುಜ ಕಮಲ ಮುಗ್ಗಿಜಿಂಡ 12 ಗಂಟೆ ಆಪುಜ ಆಪುಂಡತೆ ఒక 12 ಗಂಟೆ ಆಗುಂದಿರಿ ಎಂಚ ಬಂಡರು ಕಮಲ ಮುಗ್ಗಿನಾಗ ಆಪುಂಡು ಒಂದು ಬನ್ನಿ ಆಯ್ತು ಮುಗಿಪೇರು ಆಪುಂಡ ಎರ್ತಕಲ ಸಹಕಾರ ಇತ್ತಂಡ ಮುಗಿಪಾರ ಆಪುಂಡು ಅಪ್ಪ ಇತ್ತನೇಟ ಇರುತ್ತಕ್ಕೂ ಸಹಕಾರ ಕೊಡ್ತುಜರ ಕೊಡ್ತೇರಿ ಆಂಡಲ್ ಸಾಲೆ ತಡಾವರ ಬಲ್ಯತೆ ಅಂದು ತಡಾಯರ ಬಲ್ಲಿನ ಮಂಡಿ ಏರು ದಾದ ಮಲ್ಪಡು ಏರ್ಲೆನ ಯಜಮಾನ್ರನಕಲ್ ಯಜಮಾನ್ರಕ್ಕೂ ದಾದ ಮಲ್ಪುನಿ ಸಹಕಾರ ಕೊರಡು ಎಂಚ ಅಕ್ಕಳು ಸಹಕಾರ ಕೊರ್ಪೇರು ಯಜಮಾನ್ರಕ್ಕೂ ದಾದ ಮಲ್ಪಣಿ ಏರ್ಲೆನ್ 19 ಗಂಟೆ ಸರಿಯಾದ 19 ಐದು ಬೊಕ್ಕ ಎರ್ಲೆನ್ ಮಾದ ಬುಡ್ಪನಕಲ್ ತಡ ಮಲ್ಪನೆ ಸಾಲ ಬುಡ್ಪವಡು ಮೂಲ ಪ್ರಶ್ನೆ ಪುನಃ ಎರ್ಲೇನ್ ಯಜಮಾನ್ರ ನಕಲ ಲತ್ತು ಎರ್ಲೇನ್ 19 ಬರ್ಪನ ಇಟ್ಲತ್ತು ಹಾ ಆ ಮಾತಾ ಬುಡ್ಪು ನಕಲು ಒಂಜಿ ರಿಪೇರಿ ಅಂಡ ಹನ್ನೊಂದು ಅವು ಇರೆಗ್ಲ ಗೊತ್ತಾತನತಿ ಓ ಗೊತ್ತಾತನತ್ತವು ಹನ್ನೊಂದು ಇತ್ತೆ ಮೊಕಲ್ನ ಕತೆ ದಾದ ಬಿಡ್ರನೆ ಹಾ ನನ್ನ ಏ ಸರ್ತಿ ಆಯ್ಜಿಂದ ಪಂಡ್ರೆ ಉಂಡು ದಾಲ ಅಂದಾಜು ಉಂಡೆ ರೇಗಿ ಓ ನನ್ನ ಏ ಸರ್ತಿ ಆಯ್ಜಿಂದ ಪಂಡ್ರೆ ಉಂಡು ದಾಲ ಅಂದಾಜು ಉಂಡ ಇತ್ತ ಬುಡ್ರನೆ ಬರೋದಿಲ್ಲೇ ರೀ ಅಣ್ಣ ಉಂತವರ ಪನ್ನೆಡೆ ಉಂತವಡು ನಡಪ ಒಂದು ಪೋಂಡ ಆಪ್ಜಿ ಉಂತಲೆ ಅಡೆಗೆ ಉಂತಲೆ ಆಯ್ಜಾ ಹಾ ಅಣ್ಣ ಬಲೆ ಪಿರಬಲೆ ರಡ್ಡು ಬಾಲ್ಕಲು ಪಿರಬಲೆ ಹಲೋ ಓ ಪುತ್ತೂರದ ಕಂಬಳ ಆಯ್ನಿಟ್ಟು ಹಾ ಈತ ಪೊರ್ತು ಈತ ಜನ ಉಳ್ಳೇರು ಅತ್ತೆ ಬೇತೆ ತಿಕ್ಕಡ ಕಂಬಳ ಆಪುರಂಡ ಹಾ ನಮ್ಮ ಎರ್ಲೆ ನಕಲು ಹಾ ಎರ್ಲೆ ನೋಟು ಈತ ನಕಲೆ ಮಾತ್ರ ತೂ ಓಡಿತ್ತಂದು ಅತ್ತೆ ಹಾ ಕೋಡೆ ಅಶೋಕ್ ಕುಮಾರ್ ರೈಕುಲು ಒಂಜಿ ಪಾತೆರ ಪಂಡೇರು ಎಂಚ ಬೆಂಗಳೂರು ಕಂಬಳದ ಬೊಕ್ಕ ಹಾ ಒಂಜಿ ಮಲ್ಲ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರು ಉಳ್ಳೇರು ಪಂಡ ಪುತ್ತೂರದ ಕಂಬಳಡು ಅತ್ತೆ ಒಂದು ಏತು ಸತ್ಯ ಅನ್ಪಂಡ ಹಾ
ಕೋಡೆ ಬತ್ತದ ಒಂಜಿಗಳಿಗೆ ಬತ್ತು ಪೋಯಿನ ಕುಲೂಲಿರು ಆ ಇನಿ ಕೂಡ ಬತ್ತನ ಕುಲೂಲಿರು ಅಂದು ಎಂಚಿನ ಐತನಲ್ಲ ಪೋದು ಬತ್ತೊಂದು ಉಪ್ಪು ಇರತ್ತ ಆ ಬಿಟ್ರೆ ಬರೋದಿಲ್ಲ ಉಳ್ಳಿರು ಆ ನೀವು ದಾದ ಬುಟ್ರಿಗೆ ಬರ್ಪಿನ ಅಣ್ಣ ಒಂದು ಗಂತು ಬಣ್ಣ ಗಟ್ಟಿ ಮಲ್ತಾವ ನೋಡಿ ನಿಗಲು ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ್ ಬಂಡಾರನೇರ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂದೇ ನಂಬರ್ ದೇರ್ಲು ಆ ಅಣ್ಣ ಕಕ್ಕೆ ಬದವು ಪೆರಂಗಾಲ್ ತಕಲ್ ಬರೋಡು ಕಕ್ಕೆ ಬದವು ಪೆರಂಗಾಲ್ ತಕಲಣ್ಣ ಕೂಡ್ಲೆ ಬರೋಡು ನಿಗಲು ಎತ್ತ ಬೆರೆಗೆ ನಿಗಲೇ ಸಾಲು ಹಲೋ ಓ ದಾದಾ ಬುಡ್ರಾಗಿ ಬರೋದಿಲ್ಲ ರೀ ಅವು ಯಾಕಡೆ ಪಣ್ಪುಣಂತೀರಿ ಓಹೋ ஒரு பேத்தி கேசட் இதெல்லாம் இத்தனை பாட்டு ரேப்போட ಎತ್ತದ್ದಾದ ಪನ್ಪುಣ್ ಐನಿ ಪನೋಡತ್ತಿ ಅಂತ ಬರೋದಿಲ್ಲ ರಂಚ ಐಕಿ ನಾಟಕದಕ್ಕಲ್ಲ ಕುದರ್ತಿದ್ದೆ ಅದೇ ಪನೋಡತ್ತಿ ಉಂತಾವಡು ಗಂತು ಬಣ್ಣ ಗಟ್ಟಿ ಮಲ್ತು ನೋಡುಂತೆ ಉಂತವಡು ನಡಪೋರ್ಚು ಉಂತಲಿ ನಕ್ಕರೆ ಮಹೋದರ ನಿವಾಸದಗಳು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಎ ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ 2ನೇ ಸಾಲು ಚೆನ್ನೈ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರನೇರ್ಲು 11:76 11:85 ಪುರುಸೊತ್ತು ಇತ್ತಿನವರ ಚಪ್ಪಾಳೆ ಬೊಟ್ಟುಲೆ ಒತ್ತಾಯ ಜೀರೆಗಳ 11:76 11:85 ಪಂಡ 4 ಎರುಲ ಬಾರಿ ಪೊರ್ಲು ಬಾರ್ದ ಅತ್ತೆ ನಮಕ್ ಕಂಬಳ ತೂಪಿನಕ್ಲಿ ದಾದ ಖುಷಿ ಓ 4 ಎರುಲ ಎಂಚ ಪಾರ್ದ ಅಂತ ಪಡ್ಪಿನ ಖುಷಿ ಆತ ಅತ್ತೆ ಐ ಖುಷಿ ಅನ್ನಕ್ ದಾದ ಮಲ್ಪಡು ಇತ್ತೆ ಬರೆತ ಇತ್ತಿನಕುಲ್ ದಾದ ಮಲ್ಪಡು ಅಪ್ಪಗ ಓ ಇತ್ತೆ ಬರೆತ ಬರೀ ಇಟ್ಟು ಒಂದಿಪ್ಪಿರು ಖುಷಿ ಅನ್ನಕ್ ದಾದ ಮಲ್ಪಡು ಖುಷಿಯಾಣ ಚಪ್ಪಾಳೆ ಕೊರಡತೆ ಅತ್ತಿ ತಿರ್ದು ಲಾಗಿ ಹಿಡಿದು ಬಂಡ್ಪಾರ ಅಂದ್ಕೆ ಓ ಖುಷಿ ಅನ್ನಂಗ ನರಮಣಿ ದಾನಿ ಮಲ್ಪಡು ಬಂಟ್ರೆ ಅಪ್ಪ ಜೊತೆ ಹಲೋ ಓ ಒರಿ ಎಲೆಕ್ಷನ್ ಈ ತರಕ್ಕೆ ಬರೋಡು ಯಾನವ ಓ ಯಾನವ ಇರ್ಬರ್ಚಿ ಇಲೆಕ್ಷನ್ ದಾಯಿ ಮತ್ತು ಮೈಕ್ ಈರ್ನ ಮೈಕ್ ಒಂಚೂರು ಸ್ಪಷ್ಟ ತೆಜ್ಜಿ ಕೇನ್ ಒಂದಿಜ್ಜಿ ಕರೆಕ್ಟ್ ಅದು ಇಂದು ಏರ್ಗೆ ಒಂದ್ ಏರ ಬತ್ತೇರು ಏರ ಬತ್ತೇರ ಬಂಡ ಪುತ್ತೂರದ ಗೇಟ್ ಈ ನಮ್ಮನೆ ಏಪಡ್ದು ಗೇಟ್ದಲ್ಲಿ ಬೇರೆ ಇದ್ದಾರ ನಿಗಲು ಗೇಟ್ದಾಗಲು ಹಲೋ ಓ ಇಡೀ ಜಿಲ್ಲೆ ನಡಪನ ಕಂಬಳಡ ಮಾತಾ ಕಂಬಳಡ ಇಂಗುಲು ಪನೊಂದುಲ್ಲ ಹಾ ಪುತ್ತೂರದ ಗೇಟ್ ದಂಚಿನ ಸ್ಟ್ರಾಂಗ್ ಗೇಟ್ ನನ್ನ ಓಲ್ಲ ಇಜ್ಜಿಂದು ಅತ್ತೆ ಅಪ್ಪಗ ಗೇಟ್ ದಕ್ಲು ಓಲೇರು ಓಳರ್ನ ಗೇಟ್ದಾಗಲು ಇದ್ದಾರಾ ದಾಯಿ ಇಂಚಾಂಡಿ ಸುಧನ್ನೇ ಮುಲ್ಪ ಬತ್ತುಕುಲ ಒಂದಿತ್ತೇರು ಬಾಲ್ತೇರಿತ್ತೆ ಅಡಿಗೆ ಏರ್ಲೆಜ್ಜರ ಅಂತೂವರ ಓಕ ಹಾ ಅಣ್ಣ ಬಲೆ ಬಲೆ ಕಕ್ಕೆ ಬಲೆ ಬೆರ್ಗಾಲ್ದಾಗಲು ಕರತೊಲೆ ಬಲೆ ಅಣ್ಣ ಬಲೆ ನಿಗುಲು ಗಂತು ಬಲೆ ಅಣ್ಣ ಗಂತು ಬಲೆ ಹಲೋ ಓ ಪುದರ್ ಉರಿತುಂಡ್ರೆ ಕಷ್ಟ ಉಂಡು ಹಾ ಕಳೆ ಉಂಡ್ರೆ ಒಂದೇ ಮಿನಿಟ್ ಯಾ ಉಂಡು ಅತ್ತೆ ಅತ್ತ ಅಂದು ಹಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಕಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಕಕ್ಕೆ ಬದ ಪೆರಂಗಾರದಕ್ಲು ಬತ್ತೇರಾ ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ದಾಗಲು ಬಲೆ ಕರತೊಲೆ ಬಲೆ ನಲ್ಲ ಬೈಜಾರ ಸ್ವಲ್ಪ ಗೇಟ್ದ ಅಲ್ಪ ತೋಜುವೇರು ಅಣ್ಣ ಬಲೆ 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 ಕಕ್ಕೆ ಬದ ಪೆರಂಗಾಲ್ದಾಗಲು ಅಣ್ಣ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಿರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಿರಲ್ಲ ಅಣ್ಣ ನಿಗುಲ್ ತಯಾರದ್ದು ಬೆರಡು ಈ ಸಾಲದ ಬೆರಕೆ ನೆಗಲಿಕ್ಕೆ ಸಾಲು ಆಯ್ತಾ ಬೆರಕೆ ನಾವರ್ದ ಇಲ್ಲೇ ಸಾಲದ ಕೊಲನ ಹಲೋ ಓ ఇక్కడ ಬಯ್ಯ 6 ಗಂಟೆ ಮುಟ್ಟ ಒಂದೇ ಚೇರಡು ಕುಲ್ದಿತ್ತ ಆ ಕಮ್ಮಳ ತಡಾಯಿಲೇಕನೆ 2 ಚೇರಡು ಕುಲ್ಲುಂಡ ಸುಖ ಜಾಸ್ತಿ ತಿಕ್ಕೊಂಡು ಅಂದು 2 ಚೇರ್ ತೀದು ಕುಲ್ದ ಅದೇ ಸುಖಾತಿ ಹೆಚ್ಚಿಗೆ ಲಾಭುಜಿ ಕಮ್ಮಿ ಲಾಭುಜಿ
ರಾಜವಣ್ಣ ಓ ಎರ್ಲು ಕರೆಕ್ಟ್ ಬತ್ತು ಜನ ದಾದ ಮಲ್ಪನೆ ಪಲ್ಲೆ 2 ಮಿನಿಟ್ ಕಾಪಾಡು 3 ಮಿನಿಟ್ ಕಾಪಾಡು ಸೀನಿಯರ್ ಇರ್ಲ ಏನಕ್ಕೆ 3 ಮಿನಿಟ್ ಕಾಪುಲೆ ಕರೆ ತೊಲೆ ಬತ್ತಿಲ್ಲ ಕರೆಕ್ಟ್ ಇದ್ರಾಗಲೇ ಮುಡ್ಪಲೆ ಸರಿ ಬಲೆ ಬಲೆ ದಿಕ್ಕಲು ಗಂತು ಬಲೆ ಬಲೆ ಗಂತು ಬಲೆ ಮಕ್ಕಳು ಕರೆಕ್ಟ್ ಬತ್ತಿನ ನಾಯರ್ ಪಗೇರ ಬನ್ನಿ ಬಲೆ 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 ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಕರೆಕ್ಟ್ ಬಲೆ ಬರ್ಬಿಜಾರ ಸುಧಣ್ಣ ಓ ಒಂಜಿ ತೀರ್ಮಾನಗಳು ಮಾತ್ರ ಒಂಜಿ ಮಲ್ತಿ ಬೊಕ್ಕ ಅವು ಸಮಸ್ಯೆ ಅದು ಮಾತೆರೆಗಳ ಅನ್ವಯ ಆಪುಂಡು ಅನ್ವಯ ಮಲ್ಪೊಡ್ಲ ರಾಜವಣ್ಣ ಓ ಮುಲ್ಪ ಒಜ್ಜಿ ಜೊತೆ eru ಗಿಡ 90 ವಿಷಯದಾಯ್ತ ಬಣ್ಣ ಗೇಟದ ಕೈತಲ್ ಉತ್ತರ ಏರ್ಲ ಕೇಳುಜೇರು ದಾಯ ಬಣ್ಣ ಎರ್ಲು ಜಪ್ಪನ ಸ್ಪೀಡ್ ಮುಲ್ಪ ವಾ ನಮಲೇಡು ಜಪ್ಪ ಬೇರುದು ಬಣ್ಣ ಏರ್ಲ ಉತ್ತರ ಕೇಳುಜೇರು ಮುರ ನರಂಗನ ಕಮ್ಮಡಿ ಇರತ್ತೆ ಬಣ್ಣ ಒಂಜಿ ಆಂಬುಲೆನ್ಸ್ ಬೋರ್ಡ್ ಅಡೆಂದು ಅಕ್ಕಲೇ ಏನ ಒಜ್ಜಿ ಎರ್ಲೇನು ಗಿಡತ್ತದು ಪಿರವುತುದು ಎಲ್ಇಡಿ ತೂದಿಪ್ಪುಲಗ ಎರು ಜಪ್ಪ ಇರಟಿ ಎರು ತಡಿಕ ಬೋರುದು ಅಂದು ಏತ್ ಮಲ್ಲ ಬೆಟ್ಟಾತಡು ಇತ್ತೆ ನಿಜವಾದ್ಲಕ್ ಏನೋಡಂಡ ಎರ್ಲು ಗಂತಕ್ಕೆ ಬನ್ನಾಗ ಮೂಲು ಮಂಜೆಟ್ಟು ಜಪ್ಪುನಾಗ ಈತ ಮಾತ ಅಬ್ಬರ್ ತಾಲ ಬೋರ್ಡ್ ಆಯ್ಕೆ ದಾಯ್ ಅಪ್ಪ ಏರನ್ಲ ಎರುತ್ತ ಯಜಮಾನ್ರಿ ಅದೋಟ್ ಜತ್ತೊಂದಿ ಪೇರು ಮಕ್ಕಳು ಡಾಮ್ ಡೀಮ್ ಪಾಂಡೇರು ಒಟ್ಟು ಜತ್ತನ ಬೇರೆ ಎರುತ್ತ ಅಡಿಕೆ ನೆಟ್ ದಾದ ಎಡ್ಡೆ ಉದ್ದೇಶ ಉಂಡು ದಾದ ಕಥದ ಅರ್ಥ ಬುಜಿ ಒಂಜಿ ಚೂರು ಕಣ್ಣು ತತ್ತಿ ಬೆಟ್ಟಿಗೆ ಒಂಜಿ ಪೊಗ್ಗಾತಿ ಗೆಳೆತುರಾಂಡು ನನ್ನ ಏರ್ಲ ಗೆಳೆ ಪೊಡಿಚಣ್ಣ ಇದು ಬೇರೆ ಅಂಚಿನ ಪಂಡ ಇಲ್ಲಡ್ ಒಕ್ಕೇಲಿಜ್ಜಿರಂದು ಪಂಡ ಇಲ್ಲಿಗೆ ನೂರನೇ ಬೇರೆ ಅವಳು ಒಕ್ಕೇಲಿಜ್ಜರಿಗೇನಿ ಇತ್ತೆ ಸುಮಾರು ಜನ ಮಲು ಇಲ್ಲದಕ್ಲು ಪೂರ ಇಲ್ಲಿಗೆ ಬಾಕಿಲ್ ಬಾಡ್ದು ಬತ್ತನಕ್ಲು ಅವರ ತೂಲೆ ಹೆಂಚಿನ ಕತೆ ಎಂದು ಜಾಣತ ಬಲ್ಲೆ ಇರೆಗೆ ಓ ದೇವಸ್ಥಾನದಲ್ಪ ಚಪ್ಪಲ್ ಕಂಡದು ಪೋಪುಣದು ಪಂಡ್ಪತ್ತ ನಮ್ಮ ಎಂಚ ಎನ್ನಿದಿಪ್ಪುವ ಏನೋ ತತ್ತಿರ್ಬೋದು ಪಾಡೊಂದು ಇಪ್ಪಿರಂದು ಎನ್ನಿದಿಪ್ಪುವ ಬದಲ್ದು ಬಿಡಿ ಪೋದಿಪ್ಪು ಈ ಚಪ್ಪಲ್ ಕಂಡು ನಕ್ಲು ಮೇಪ ಕದ್ದತಿ ದೀಪ ಎಂದು ಕಾತ ಒಂದಿಪ್ಪೇರು ಮೇ ಕೆಪ್ಪರ್ ಸಿಂಗ ಲೆಕ್ಕ ಎಂಚಿನ ಮಾತ ಇನ್ನೊಂದು ದೇವಸ್ಥಾನ ಉಲಾಯ್ಪೋಪುಣು ಪಿರ ಬನ್ನಗ ಚಪ್ಪಲ್ ಇಪ್ಪುಜಿ ಕೆಲವು ಚೀಲಡೆ ಚಪ್ಪಲ್ ಪಾಡೋದು ಪೋಪೇರು ದೇವಸ್ಥಾನ ಉಲಾಯಿಲ್ಲ ಅತ್ತೆ ಚೀಲಡೆ ಪಾಡು ಪಿದಾಯಿ ಬತ್ತನ ಒರಿಪ್ಪು ಚೀಲೋಡು ಪಾಡು ಚಪ್ಪಲ್ ದೈ ತರೆಟದು ಮುಂತಿರ್ಕರೆ ಒಳ್ಳೆಯ ಚಪ್ಪಲ್ ದಾಯ್ ಬಣ್ಣಗ ಒರಿಪುಜೆ ಊರ ಒಂಜಿ ಕತೆ ಉಂಡು ಏತೋ ದಿಕ್ಕಡೆ ಹಣ್ಣು ಕಾಯ್ದ ಬದಲು ಚಪ್ಪಳದ ಚೀಲ ಕೊರ್ನಲ್ಲ ಉಂಡು ಅಂದ ಒಂಜಿ ಬ್ರಹ್ಮ ಕಲಸೋಡು ಒಂಜಿ ಭಟ್ರನು ಚಪ್ಪಲ್ ಪೋಂಡು ಅರೇನು ಯಾನೊಂಜಿ ಬಸ್ಸು ಬರ್ಪು ನಡೆ ಮುಟ್ಟ ಬುಡ್ರೆ ಇತ್ತುಂಡು ಎರಡ ಪಂಡೇರು ಸೆಟ್ಟ ನನ್ನ ಚಪ್ಪಲ್ ಹೋಯ್ತು ಚಪ್ಪಲ್ ಹೋದ್ರೆ ಗ್ರಾಚಾರ ಬಿಡಿತು ನಿಮ್ದು ನೀವು ಇನ್ನು ಒಳ್ಳೆಯವರಾಗ್ತೀರಿ ಪಂಡೆ ಐಕ 6 ಪಂಡಿದಾದ ಗೊತ್ತುಂಡ ಅದು ಯಾವ್ದು ಗೊತ್ತುಂಡ 20-30 ರೂಪಾಯಿ ಚಪ್ಪಲ್ ಹೋದ್ರೆ ಗ್ರಾಚಾರ ಹೋಯ್ತು ಅಂತ ತಿಳ್ಕೊಳ್ಬಹುದು ಇದು 600 ರೂಪಾಯಿ ಚಪ್ಪಲ್ ಮಾರೇರೆ ಅಂಚ ಬರೀ ಇದಕ್ಕೆ ನಾಯರ್ ಮಗರು ಕೋಟಿಗೆರೆ ತಗಳು ಅಣ್ಣ ಬತ್ತೇರ ಕರೆಕ್ಟ್ ಬತ್ತೇರ ಬತ್ತೆ ಬಣ್ಣ ಒಂಚೂರು ತಡ ಅಲ್ಲ ಕಾರ್ಯಕ್ರಮ ಬೇಗ ಬೇಗ ಬಂದು ತೊಂದಲೇರು ಮುರಳೀಧರ ರೈಕಲ್ ಬತ್ತದ ಮುಲ್ಪ ನಮ್ಮ ಪೊಳ್ಳೇರು ಬೆಂಗಳೂರದ ಕಂಬಳನ್ನು ಭಾರಿ ಪೊರ್ಣ ಮಲ್ಪಾಯಿನಾರು ರಾಜೋಣ ಓ ಮುರಳೀಧರ ರೈಕಲ್ ಮಠ ಅಂತ ಬಿಟ್ಟು ಮತ್ತೆ ಭಾರಿ ಆರಾಮ ಮಾಡೋಜಿಕೊಳ್ಳುದನೆ ಆರನ ಕತೆ ಗೊತ್ತುಂಡ ಅದೇ ಇತ್ತೆ ಒಂಜಿ ಗಳಿಗೆ ಆರಾಮ ಮಾಡುಲ್ಲೇರು ಪಂಡ ಒಂಜಿ 3/4 ಗಂಟೆ ಫೋನ್ ಮಲ್ತನಾರ ಪಂಪಿರಿ ನಾನು ಬೆಂಗಳೂರು ಹೋಗುದಿಲ್ಲ ಆತ ಬಿಸಿ ಮನುಷ್ಯ ಅದು ಬೋಯರು ಅಬ್ಬ ಬೆಂಗಳೂರು ಒಂಜಿ ಕಂಬಳ ಮಲ್ತೀನಿ ಆರನ ಶ್ರೀಮತಿಯರಿ ಎನ್ನ ಮರ್ಮಲ್ ಎನ್ನ ಕೈತಲ್ ಕುಲ್ಲೊಂದು ಉಳ್ಳೇರು ಆರ್ಡ ಒಂದ್ಸರ್ತಿ ನಿಂಚೆನ ಕೇಂಡೆ ಅಂದ ಮಗ ನಿನ್ನ ಕಂಡನೇನ ಒಂಜಿ ವ್ಯಾರೋ ಬೋಟ್ ನಿಂಗೆ ಗೊತ್ತುಂಡ ಓಲು ಉಳ್ಳೇರು ದಾನೆ ಕತೆ ಎಂದು ಗೊತ್ತುಂಡ ಅಂತ ಐಕ ಆರು ಬಂಡ್ಬಿನಿ ಇಜ್ಜಿ ಮಾಮ ಮುರಾಣಿ ಪೋತೇರು ಬೆಂಗಳೂರಿಗೊಂದು ಪೋತೇರು ಕೋಡೆ ಫೋನ್ ಮಲ್ಪನಾಗ ತುಮಕೂರು ಪಂಡೇರು ಎಲ್ಲೇ ಬರ್ಪೆ ಅಂತ ಪಂಟೇರು ಮನದಾನಿ ಫೋನ್ ಮಲ್ತು ಬತ್ತೇರಗೆಂಡ ಇಜ್ಜಿ ಮೈಸೂರು ಪೋಯರಿಗೆ
పొట్టు తారాయి బొల్లుడు పోయలేక పో పుణ్ణి ఓడింది నన్నచ్చ పోయిన బల్లి మురళి నవ్వు జాగ్రత్త మల్పడు ಅತ್ತ ಎಂಕಿ ಮರ್ಮಲ್ನ ದೂರು ಒಯ್ನಕ್ಕೆ ಏನು ಹೊಡಿಯಾನು ಎಲ್ಲ ಬಲ್ಪು ಓಪನರ್ಗೆ ಬರ್ಪೇರ್ ಸಹ ಬೆಂಗಳೂರು ಕಬ್ಬಳಕ್ಕೆ ತಯಾರಿ ಮಲ್ಪಡು ಅಂದು ಮಲ್ಪಡ್ಯಾರು ಒಂದೊಂದು ಭಾರಿ ಕಾಸು ಮಲ್ ತಿರುಗಿತ್ತ ಬೆಂಗಳೂರು ಏನು ಬೇರೆ ದಕ್ಲು ಅಂತಪ್ಪ ಯಾನು ಒಳ್ಳೆ ಮುರಳಿಯನ್ನು ಮಲ್ತಿರೋದನ್ನ ಆರ್ದ ಸುದ್ದಿ ಹತ್ತದ್ದು ಬೇರೆ ದಕ್ಲು ಮಲ್ತೀರ ಇದು ಎಡೆಟ್ಟು ಬರ್ತನೆ ಯಾರತ್ತ ಆರು ಕಾಸು ಮಲ್ತಿರತ್ತ ಕಾಸು ಕಳೆ ಉಣ್ಣಿ ಉದ್ದಾಲೆ ಈ ಅಜಿತನ್ನೇ ಪ್ಲಾಗಡ್ ಉಳ್ಳೇರು ಏನು ಪ್ಲಾಗಡ್ ಅಪ್ಪಣ್ಣ ಬಲೆ ಬಲೆ ಲಕ್ಕಿ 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 ಲಕ್ಕರೆ ಮನೆಯುಂಡ ಮುಳು ಉಮೇಶ್ ಗಾರ್ಕೆ ಲಕ್ಕಿ ಡಿಪ್ಪು ಮಾರ್ಬೇರೆ ದಾದೇವು ಹೋಯ್ತಾ ದಾಜು ಹಾ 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 ದಾದಾಗೆ ಅವು ಬೇತೆ ಲಕ್ಕಡಿ ಇಪ್ಪತ್ತ ಅತ್ತ ಅತ್ತ ಒಯ್ನಲ್ಲಿ ಒಂಜಿ ಮಾರಾಡಂಚಿ ಆರಣ ಬೇರೆ ಸುಮಾರು ಉಂಟು ಅಂದ ಹಾ ಆರು ಮುರಳಿಜಿ ಕೊರಗಜ್ಜನ ಒಂಜಿ ಇಲ್ಲ ಒಂಜಿ ಕಾರ್ಯಕ್ರಮ ಅಂತೀರಿ ನೇಮ ಕೊರದು ಬಾರಿ ಬರೋದು ವ್ಯವಸ್ಥೆ ಪೋದಿತಾರ ಇರು ಯಾ ಪೋತೆ ಗೊತ್ತು ಜತ್ತ ಮುಖ ಏನು ಸಾಧಿ ನಡಪಡುತ್ತ ಅಂಚ ಇಡೀ ಎಂಕಲ್ಲ ಕಬ್ಬಳದ ಕಮಿಟಿಯ ಸಾಧಾರಣ ಇತ್ತು ಅಲ್ಪ ಬುಡಿಯರ ಬುಡುಪಳೆ ರಾಜೋಳ ಇತ್ತೇನೆ ಇತ್ತೇನೆ ಈತ ಅರ್ಜೆಂಟ್ ಇರು ಗಡಿಬಿಡಿ ಮಲ್ಪಡಿ ಬುಡುಪ ಎಂಕಲ್ಲ ಬುಕ್ಳು ಬುಡಿಯರ್ನಲ್ಲ ಪಿರಾವ್ದ ಸಾಲದಕ್ಕಲಿ ಜೇರು ಮುಂದೆ ಕರೆಕ್ಟ್ ಬೋಳದ ಗೊತ್ತದಕ್ಕಲ್ಲ ಇರುವಲ್ಲಿ ಪಗಡಿದಲ್ಲಕ್ಕ ಬರೋಣ ಇರುವ ಇಲ್ಲಿ ಎ ಬೋಳದ ಗೊತ್ತು ಬಿ ಬರಡು ಬರಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ನೆಲ್ಲು ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟು ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಟು ನೆರ್ಲು ನಾಯರ್ದ ಮಲ್ಲ ಸಾಲ ಬೆರಿಕ ನಾಯರ್ದ ಎಲ್ಲಕಲ ಸಾಲು ಹನ್ನೊಂದು ಬರಡು ನಾಯರ್ದ ಇಲ್ಲಕಲ ಸಾಲ್ಡ್ದಲ್ಲಿ ವ್ಯತ್ಯಾಸ ಉಂಡ ಅಡ್ಜಸ್ಟ್ಮೆಂಟ್ ರಾಜೋಣ ಓ ನಾಯರ್ದ ಇಲ್ಲಕಲ ಸಾಲು ಇಜ್ಜನೆ ಅದಲ್ಲ ಬದಲಾವಣೆ ಜೊತೆ ಇಟ್ಟು ಉಂಡತ್ತ ಒಂದು ಎಲ್ಲೇ ಬದಲಾವಣೆ ಉಂಡು ಓ 1 2 ಅಂಚೆನೆ 4 ಬಿತ್ತು 3 ತೀರ್ಥ ಅಂದೆ ಆತಿ ಆತ ಇಲ್ಲ ಎಲ್ಲೇ ಬದಲಾವಣೆ ಎಲ್ಲಿ ವಿಷಯ ಹಲೋ ಓ ಸುಧಣ್ಣ ಓ ಮುರಾಣಿದ ಕಂಬಳಡು ಅಡ್ವೇದ ಕಂಬಳಡು ಪಂಟ ಬರ್ಪಿ ವರ್ಷ ಎರು ಗಿಡವನಕುಲ್ಲ ಎರು ಮಾದಾದ ಬುಡುಪನಕುಲ್ಲ ಮೂಜಿ ಜೊತೆ ಮಾತ್ರ ಹಾಕಲಿಕ್ಕೆ ಅವಕಾಶ ಇಪ್ಪುನು ಅಂಚ ವಯಸ್ಸುಣ್ಣಕುಲ್ಲ ವ್ಯವಹಾರ ಮಲ್ಪನಕುಲ್ಲ ಆಲೋಚನೆ ಮಲ್ಪಳು ಮುರಾಣಿದ ಕಂಬಳಡು ಪಂಟೆಯಾನು ಕುಡರ್ ನೆನಪು ಮಲ್ತಂದುಲ್ಲೆ ಸರಿ ಈ ವರ್ಷ ಓ ಬುಡುಪೇರಿ ಅಡ್ವಾನ್ಸ್ ಬರ್ಪಿ ವರ್ಷ ಕೊಡ್ಕ ಉಂತ ಇರಬಣ್ಣ ಅಲ್ಪ ಉಂತ ಹೊಡೆದಿಗಳು ಆಡೆಗೆ ಉಂತ ಬರದಿಗಳು ಬಲ್ಲೆ ಇಡು ವಿಷಯಕ್ಕೆ ಬರ್ಕ ಹಲೋ ಓ ಮೂಜಿ ಜೊತೆ ಗಿಟಾರ್ ನಾಯಕಲ ಮೂಜಿ ಜೊತೆ ಮಾತಾಡ್ ಬಿಡ್ಪಣ ನಾಯಕಲ ಅಂದು ಬರ್ಪನ ಕಂಬಳಡು ಆಯ್ಕಳತ್ತ ಕಂಬಳಡು ಅವ್ರಲ್ಲ ಒಂಜಿ ಲೇಸರ್ ಫಿನಿಶ್ ಒಂಜಿ ವ್ಯವಸ್ಥೆ ಎಂಕಲ್ನ ಸ್ಕೈ ವ್ಯೂದು ರತ್ನಾಕರ್ ಮಲ್ತೊಂದುಲ್ಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಈ ವಾರೋಡು ಮಿಯಾರ್ದ ಕಂಬಳಡ ಏನು ಪ್ರಯೋಗ ಮಲ್ತದು ಆಯ್ಕಳ ಕಂಬಳಡ್ಲ ಒಂಜಿ ಪ್ರಯೋಗಾರ್ಥವಾದ ಮಲ್ಪನೊಂಜಿನ ಕಾರ್ಯಕ್ರಮ ಮಲ್ತೊಂದಿರು ಐಕೆ ದಾದ ಮಾತ ಸಂಪನ್ಮೂಲ ಮಲ ಬೋಡ ಮುರಾಣಿ ಆಯ್ಕಳದ ಕಂಬಳಡು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲ ಆಯ್ಕಳ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲ ಅದಪ್ಪನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರು ಐಕೊಂಜಿ ಶುರು ಮಲ್ಪೆರೆಗೊಂಜಿ ವಿಶೇಷವಾಯಿನ ಒಂಜಿ ಸಂಗತಿ ಮಲ್ತು ಕೊಡ್ತೀರ ಅಂಚಾದು ಬಿಡ್ಪೇರಿ ಅವು ದಾದಾಜಿತಣ್ಣ ವಿರೋಧಗಳು ಮಾತ್ರ ಕೇಳರ ಒಂದು ಅದು ಬಂತ ಆಯ್ತು ಹಲೋ ಓ ಅದು ಬಂತು ಏರಿ ಅವು ಬರ್ತನೆ ಅದು ಸಂದರ್ಭ ಇದನ್ನು ಬಿಡ್ದು ಕೈದಾತು
ಸುಧಣ್ಣ ಹಲೋ 187 ಜೊತೆ ಪಾಲ್ಪಡೆದಿನ ಕೂಟ ಉಡುಪಿರಿ ಅವು ನಿನ್ನ ಬೆರಿತ ಸಾಲದಕ್ಕಲು ಬರಡು 20 ಪಾಣಿಲ್ದಕ್ಕಲ್ಲ ಬೋಳದು ಗುತ್ತದಕ್ಕಲ್ಲ ಕರೆ ಖಾಲಿ ಆಪುಡು ಕರೆ ಖಾಲಿ ಆಯ್ರೆ ಬಲ್ಲಿ ಬರುಡಕ್ಕಲು ಕರೆ ಖಾಲಿ ನಾನಾ ಮಿನಿ ಆಂಡ ಏರ್ ಜವಾಬ್ದಾರಿ ಏಕಿಂದ ಅವಡು ಹಾ హలో ಓ ಎಂಚಿನ ಬೊಬ್ಬೆವಳು ಆಯ್ಯ ಅಂದ ಬೊಕ್ಕ ಆನ್ ಬೇಟಿದಲ್ಲ ಅಣ್ಣನಿಗೆ ಏ ಅವು ಬೋನ ಪಂಡಿ ವಯರ್ ಪೂರ ಬಿತ್ತನೆ ಮಾಡ್ದಿರತ್ತ ಅಂದ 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 ಹೌದಲ್ಲ ಒಂದು ಓಲ್ ಉದ್ದ ಇರ್ಬಂದು ಅಲ್ಪ ಉದ್ದಾಲೆ ಸಸನ ಮುಲೆ ಉದ್ದ ಬರ ಸಸನ ಉದ್ದ ಬರ ಮುಲೆ ಮುಲೆ ಉದ್ದ ಬರ ಬರ ಇರುವೈಲ್ ಪಾಣಿಲದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಬರಡು ಬೋಳದ ಗುತ್ತದಕ್ಕಲ್ಲ ಇರುವೈಲ್ ಪಾಣಿಲಲ್ಲ ಬೋಳದ ಗುತ್ತಲ್ಲ ಬರ್ವೇದು ಅಕ್ಕಳು ಮತ್ತೆ ಕರೆಕ್ಕೆ ಬತ್ತನ ಲೇಟ್ ಆತನ ಚರಿತ್ರೆಯಲ್ಲಿ ಮತ್ತೆ ಇಜ್ಜ ಇಜ್ಜಿ ಬತ್ತೇರು ಉಜ್ಜಿ ಬಾಂಧಕ್ಕಲ್ಲ ಟಾಟಾ ಬಂತದ್ದು ಬತ್ತೇರು ವೆರಿ ಹಾಯ್ ಹಾಯ್ ಬಲೆ ಹಲೋ ಹಲೋ ಏನು ಕತೆ ಬಿಡುವಂಥ ವ್ಯವಸ್ಥೆ ಆಗದಿಂದ ಅದೇ ಮಾಡಿದ್ದಲ್ವಾ ಓ ಇದು ಅಜಿತ್ ಅಣ್ಣನಿಗೆ ಆಗಲಿಲ್ಲ ಹೌದಾ ಆಗ ಆಯಿತು ನೋಡಿ ಸ್ವಾಮಿ ನಾವು ಇರುವುದೇ ಹೀಗೆ ಆಗುವುದು ಬೇಡ ನೋಡಿ ಸ್ವಾಮಿ ನಾವಿರುವುದೇ ಹೀಗೆ ಗಂಟಲು ಉತ್ತಾದ ಕೊಡ್ಲೇನ ರೆಡ್ಡು ಬಾಲ್ದಕ್ಕಲ್ಲ ಓಳು ಉತ್ತಾರ ಬರ್ಬೇಕು ಅಲ್ಪ ಉತ್ತಲೆ ಹಿರಿಯರ ಸಸ್ಸಣ್ಣೆ ಉಳ್ಳೇರು ಅದು ಹಿರಿಯರ ಕಿರಿಯರ ಅಂತ ಗೊತ್ತಾಪಜಿ ಇತ್ತೆ ತಿಳಿಪಡಕ ಗೊತ್ತೇ ಆಪಜಿ ಮುರಣೆ ಯಾರನ್ನೊಂದು ಫೋಟೋ ತೆತ್ತಾರತಿ ಈ ಎರು ಬುಡ್ದು ಆಯ್ಬೇಕಾಯ್ತು ತೂಪ ಅವಡವೆ ಸಣ್ಣ ఈరోజు ఫోటో నేను ಭಾರಿ ಸೋಕುದ ಭೀಮಸೇನ ಜೋಶಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನೀರಮ್ಮ ಮನೆಗೆ ಲಕ್ಷ್ಮೀ ಅಂದ ಲಕ್ಷ್ಮೀ ನಡೆಗೆ ಉಂಟಾಗ ಬಿಡ್ಬೇಡಿ ಹಲೋ ಬಿಡ್ಬೇರು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ದಿವಾಕರ ಗಣಪಂಡ ಆತ್ನೇರು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಕಾಕೆ ಬದು ಪೆರಂಗಾಲು ಕೃತಿ ಬಾಬು ವೆಂಕಪ್ಪ ಗೌಡ್ರ ನೇರ್ಲುಲ್ಲ ಉಡುಪೇರಾ ಆಡಿಗೆ ಸರಿ ಪ್ಲೇ ಓ ಆಡಿಗೆ ಸರಿ ಅಜಿದಾನ ಆಡಿಗೆ ಉಂತಾರೆ ನಾಳೆ ಉಂತಾರೆ ಒಂದು ದುಬ್ಬು ರೈತರ ನಡತೋದು ಬಡಗ ಬುಡಿ ಮಲ್ಬಿಡವು ಆ ಕ್ರಮಕ್ಕೆ ಎತ್ತನಿತ್ತೆ
ಹಲೋ ಹಲೋ ಓ दादा हॅलो आता मुलं निरंजन रायकला निकला सुद्धी जेंगे मात पेपर चेकला पण पाहिलं दिकला जोकले मात उलाई गेले तोडा मोबाईल पुरा दिकला फ्लॅश लाईट लाईट बरोबर पुढे जोकला पुरा मोबाईल घेतो दिकला जोकले पुरा उलाई मला तोडले मात उलाई बले ಮೊಬೈಲ್ ಇತ್ತು ನಕಲ बोले ಮೊಬೈಲ್ ಇತ್ತನಕಲ್ಲ ಜೋಕ್ಲೆ ಮಾತ ಕೈಟ್ ಬಂದ್ರೆ ಇಡೀ ಅರ್ಧ ದಂಡೆ ಬಿಟ್ಟು ಬರ್ಬೇರು ಈ ಮೊಬೈಲ್ದ ಕತೆ ಎಂಚಿನ ಗೊತ್ತುಂಡು ಇರೆಗೆ ಹಾ ಬಾಲೆ ಉಣ್ಪುಜಿಂದು ಮೊಬೈಲ್ ತುಪ್ಪವನು ಹಾ ಅಲ್ಪಡ್ದು ಶುರುವಾಯಿನ ಈ ಮೊಬೈಲ್ ಚಟ ಇತ್ತೆ eru ಬರ್ಪುಜಿದ್ದಲ್ಲ ಮೊಬೈಲ್ ಕೊರ್ಪೇರು ಹಾ ಹಾ ದಯದೀತು ಮೊಬೈಲ್ ಇತ್ತು ನಕಲು ಶೂಟಿಂಗ್ ಮಲ್ಪಿ ಫ್ಲಾಶ್ ಬಾಡ್ ಹೊಡ್ಸಿ ಬುಡ್ಪೇರು ಅವು ಓ ಹಾ ಹಾ ಅಂದ ಹಾಂ ಹಾಂ ಓಕೆ ಮಲ್ಪ ಈ ಸಾಲು ಬತ್ತಿ ಕೂಡ್ಲಿ ಹಾ ಆ 16 ಗ್ರಾಮದ ಬಂಗಾರ ದಕ್ಕದ పోతు నేను ಹಾ ಓಲನ್ಲ ನಾಡ್ದು ತಿಕ್ಕಂಡ ಕೊರ್ಪುಣ್ಣಿರ ಪಕ್ಕಂದು ಇತ್ತೆ ನಾಡಿಯರ ಬೋಡ ಅತ್ತದ ಎರ್ಲೊಂಜಿ ಬರಡು ಹಾ ಏರ್ನಾಗೆವು ಏರ್ನಂದು ಗೊತ್ತು ಈ ದಕ್ಕದ ಗೊತ್ತು ನಂದು ಈ 16 ಗ್ರಾಮದ ಮಾತದ ಆಯ್ತೆಗೆ ಇತ್ತ ಈ ಜಾಗೆ ಪಾಡೋದು ಬರ್ಬಿಡು ಆತ ಮಲ್ಲೆ ಇದು ನನ್ನೊಂದು ಕತೆ ಗೊತ್ತುಂಡ ಇರಗೆ ಓ ಈ ಇಲ್ಲರ್ದು ಮತ್ತೆ ಬಂಗಾರ ಕಂಡದು ಕೊಣಪಿರತೆ ಹಾ ಕಂಡದು ಕೊಣಬೇಕು ಪೊಲೀಸ್ ಸ್ಟೇಷನ್ ಗೊಂದು ಕಂಪ್ಲೇಂಟ್ ಕೊರ್ಪ ಹಾ ಏತೋ ಸಮಯಕ್ಕದು ದೇತೊಂದಿನ ಬಂಗಾರ ಹಾ అయితే బిల్లు ఇప్పుడా ಅವಲ್ತು కోడే మురని అండ దేతుందండ ఇప్పు ಹಾ సురుకు ఒక కానూను అక్కలని పోలీస్ అక్కలని దూరనత్యాను ಹಾ ಹಾ అదరది బిల్లు తన్ని కోడే మిల్లుకి పోదుకొనప్ప బిల్లు ಬುಡ್ಪೇರು ఈరి ఎక్కడి నుంచి ఈరిని ఏకరే బుడిపుజారు నీకు ಒಳ್ಳ ಬುಡಿಯರ್ನ బుడియారని ಗೊತ್ತಾಪಂಡೆ ಬುಡ್ಪೇ ಈ ಸಾಲ ಪುನಲಕ್ಷಣ ತೋಜುಜಿ దానేవు ரெண்டு பாண்டக்களை நடப்பாவது படியலாப்படி ಹೆಚ್ಚಿನದು ಕಲ್ಲೇರಿ ದಿನಿಪೆ ಮುತ್ತಪ್ಪಳ್ಳಿ ಈ ಪಡೆ ಸಸ್ಸಣ್ಣಿ ಆ ಪಡೆಯರು ಶೇಖರಣ್ಣಿ ಸ್ವಾಮಿ ದೇವರೇ ಸ್ವಾಮಿ ದೇವರೆಂದು ಒಲ್ತೇನು ಒಲ್ತು ಮಕ್ಕಳೇನು ಉಂಡು ಮಲ್ತಿರಂದು ಹೊರ ತದ್ಕೊಳ್ರಿ ಹೆಚ್ಚಿನ ಪ್ಲಾಸ ಓ ಅಣ್ಣ ನಿಕ್ಕಳ ಮೊಬೈಲ್ ಹೊರ ಜೊತೆ ಕಿಸಡ್ದಿ ಒಳ್ಳೆಣ್ಣ ಏಳು ಇತ್ತ ಫೋಟೋ ಪಡಿಸಿ ನಿಕ್ಕಳ ಎಲ್ಲ ಆಲ್ಬಮ್ ಕೊರ್ಪೋಜಿ ಮಲ್ಲ నికల్న మొబైల్ ఫ్లాష్ అవని సాదిపోడు ಎಂದು ಪಣ್ಪಣ ಪಡ್ಚಿನಮ್ಮ ಹೊರ ಬುಕ್ಳು ಎತ್ತು ಎರು ಬಿಡ್ಪಿದ್ದಾರೆ ನಿಕ್ಕಳ ಐನಾಳು ಹೋಗ್ತಾಳೆ ಅವರ ಅಂದ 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 ಐದವರಾನ ಆ ಇಂಕಲ ಮನ್ಮತ್ತೆ ರುಜಿ ಆ ಓರ ಆ రోజు పొర్లూడు ఎత్తడి అడగ ఆ ಹಲೋ ಬಿಡ್ಬಿಡಿ
ಇಂದು ಬುಡುಪುನ ಪರಿಸ್ಥಿತಿಯ ಅತ್ತ ಇದು ಬುಡಿಯಾರ ಬಡದು ಬರ್ಪಣಕ್ಲೆ ಅತ್ತ ಮಕ್ಕಳು ಅತ್ತೊಂದು ಏತು ಬರ್ತಬೇಕು ಬುಡುಪೇರು ಎಂಚಿನ ಸುಧಾರಣ ಒಂದು ரெண்டு பால் தக்கல நடப்பா உள்ள ಮೂಲೆ ಹೊರ ಕತ್ತಿರುತ್ತಾರೆ ಪರುಡಿ ಚಾಚಿತಾನೆ ಹೊರ ಉತ್ತಾದು ಕೊಲ್ಪಾಯ ತುಬೇರು ಅತ್ತು ಈ ನಮನೆ ಕಂಬಳ ತಡ ಆತನ ಮಕ್ಕಳು ನಲ್ಲ ಒಂಜಿ ಮುಲ್ಪ ಒಂಜಿ ಕಂಬಳ ಬೇಗ ಒಂಜಿ ಅಗಪ್ಪುಗ ಪಂಪನ ಒಂಜಿ ಮನೋಸ್ಥಿತಿಯ ಮಕ್ಕಳು ಇಜ್ಜಿನ ಪಂಡ ಸುಧರ್ಣ ಗುಡ್ಪೇರು ಓ ಏನು ಎತ್ತೇರ ಅದು ಕೇಳಿ ಎತ್ತಿಲೆ ಕಂಡು ಹೌದು ಏನತ್ತ ಒಂಜಿ ಅವಸ್ಥೆನೆ ಮಕ್ಕಳು ಏಪ ಸುಧಾರಣೆ ಆಪಿರಿ ಇಚ್ಚನೆ ಇಪ್ಪಾಡು ಅತ್ತ ತೂಕ ಮಕ್ಕಳು ಕರೆಕ್ಟ್ ಏತ್ ಬರ್ತೀವಿ ಪೆರ್ತುಕ ಏತ್ ಬರ್ತು ಬರ್ತು ಅದಕ್ಕೆ ಕರೆಕ್ಟ್ ಇಚ್ಚನೆ ನಾಳೆ ಬಂದು ಮಾಡೋದು ಪೋಲೆ ಅದಕ್ಕೆ ಹಲೋ ಹಾ ಬರ್ಪಿ ವರ್ಷ ಬೊಕ್ಕ ಹಾ ಇಂದು ಇಂಚೆನೆ ಆಂಡ ಹಾ ರಡ್ಡು ಪಗೇಲ್ಡ್ ಕಂಬಳ ಮಲ್ಪನು ಅಂಚನೆ ಮಲ್ಪಡೆ ಒಂದು ದಿನ ನಾಯರದ ಕೂಟಲ ಅಡ್ಡಪಲ ಇಲ್ಲ ಹಾ అయితే ಮನದಾನಿ ಬಲ್ಲಲ್ಲ ಕಣಪಲ ಇಲ್ಲ ಹಾ ಈ ಲೈಟಿಂಗ್ ದಕ್ಲೆ ದುಡ್ಡು ಕೊರಡುತ್ತಾಯಿ ಬೊಕ ನಾಲ್ ಬೀಜದ ಮರದ ಅಡ್ಲಾಂಡ್ ಬರಿಯ ನೇರೇಲಿಗೆ ನಮ್ಮಲ್ಲ ಸೌಖ್ಯದ ಇಲ್ಲಡೆ ಪೋದು ಕಾಂಡೆಲ್ಲ ಕುಂಬರಲಿತ್ತು ಮನದಾನಿ ಹಾ ಓ ಉತ್ತದೇರು ಹಾ ಬುಡುವೇರು ಹಾ ಅಂದು ಚಂದ್ರನ ವಿಷಯ ಎಂಚಿನ ಪಂಡ ಎಲ್ಲಿ ಹಾಕಲು ಬತ್ತು ಬುಡುಪೇರಂದು ಪಣಪುನ ಪ್ರಶ್ನೆ ಹಿಡ್ದಲ್ಲ ನಮ್ಮ ಕಂಬಳದ ಒಂದು ಗೌರವ ಓಲು ಹಾಳಾರೆ ಬಲ್ಲಿ ಪಣಪುನಿಗೆ ಈತ ಮಾತ್ರ ಪ್ರಯತ್ನ ಹಾ ಗುಡ್ಪೇರು ರಾಜವಾಡ ಗುಡ್ಪೇರು ಹಾ ಅಂದು ಅತ್ತ ಹಾ ಖಂಡಿತಲ್ಲ ನೀ ಕೊಂಚ ವ್ಯವಸ್ಥೆ ಆವಡು ಚಂದ್ರಣ್ಣ ಅಂದು ಅತ್ತ ಅಂದು ಖಂಡಿತಲ್ಲ ಬಲ್ಲಿ ಹಲೋ ಬುಡ್ಪೇರು ಭಾರಿ ಪ್ರಯತ್ನ ಉಳ್ಳ ಇಕ್ಕಲ್ಲ ಪ್ರಯತ್ನ ಬಂಡಿ ಇಂಚಿನೊಂದು ಗಂಟೆಗಟ್ಟಲೆ ಪ್ರಯತ್ನ ಗಾಯದ ಮಲ್ಪಡೆ ಬಲ್ಲಿ ಓಡಿ ಬತ್ತಿರೋದು ಸೆನ್ಸರ್ದ ಲೈಟ್ ಅಡಿ ಒಂದೇ ಪುಲು ಅದು ಅಡಿಮುಟ್ಟಲ್ಲ ತುಳಿ ಅಜಿತಾನ ಅಲ್ತೆ ಪ್ರಯತ್ನ ಹಂಚಿಗೆ ಇನ್ನು ಹಿಂದೆ ಬರುವುದು ಬೇಡ ಇದು ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಇದು ಹಲೋ ಮೂಲ ಕಂಬಳದ ಅಧ್ಯಕ್ಷರು ಚಂದ್ರಾಸಣ್ಣೆ ಪಣಂದುಲ್ಲೇರು ಕಂಬಳ 24 ಗಂಟೆ ಬದ್ದು 48 ಗಂಟೆ ಆ ಒಂದು ಬತ್ತಂಡು ಅವ್ರು ಪೊಲೀಸ್ ಸಕಲು ಪಣಂದುಲ್ಲೇರಿಗೆ ಏರಿಗೆ ಬುಡ್ಪಾರ ಎಂಕಲು ಬುಡ್ಪಾವಡ ಅಂದು ಕೇಳಂದುಲ್ಲೇರಿಗೆ ಈ ಕಂಬಳಗ ದುಸ್ಥಿತಿ ಬೋಡ ಅಣ್ಣ ಒಂಜಿ ನೆನಪುದಿಲೆ ಕಂಬಳದ ಗೌರವ ಒರಿಪುನ ಮಾತೆರೆಗಲ ಜವಾಬ್ದಾರಿ ಉಂಡು ನಿಕಲು ಮಾತೆರ್ಲ ಬಿರ್ಸೆರೆ ಏರ್ಲ ಕಮ್ಮಿ ದಕ್ಕಲು ಇಜ್ಜಾರು ಅಂಡ ಆ ಬಿರ್ಸಾದಿಗೆ ಎಡ್ಡೆ ವಿಚಾರಗೂ ವಿನಿಯೋಗ ಅವಡು ಕೊಡ್ತೀರಾ
ಹಲೋ ಹಲೋ ಮುಕ್ಕಲೆಡ್ ದಾಪ ಜನ ಬುಕ್ಕದ ಸಾಲ ಲೆತ್ತೊನ್ಲಿ 20 ಪಾಣಿಲ ಬೋಳದ ಗುತ್ತಕಲ ಬರಡು ಅಕಲ ಲೆತ್ತೊನ್ಲಿ 20 ಪಾಣಿಲ ಬಾಳ ಪೂಜಾನೆ ಉಜ್ಜನದ ಬರದಿಲ್ಲ ಬೋಳದ ಗುತ್ತು ಸದಸ್ಯರ ಅಡ್ಡ ಬರದಿಲ್ಲ ಕರೆ ತೋಳೆ ಬರಡು ದಿಕ್ಲ ಬಲೆ ಅಕಲ ಅಕಲ ಲೆತ್ತೊನ್ಲಿ ಮಕ್ಕಳ ಬೊಕ್ಕ ಬಿಡ್ಪಾಗ ಮುಕ್ಕಳೆ ಬಿಡ್ಪಾಯರೆ ಎಕ್ಕಲೆಡ್ ದಾಪುಜಿ ಬಲೆ ಅಕಲು ಬರಡು ಮಕ್ಕಳ ಬೊಕ್ಕ ಬಿಡ್ಪಾಗ ಬೊಕ್ಕಲ್ ಪುರುಸೋತ್ತು ಉಂತ ನಾಡು ಅಂತೆ ಬರ್ತದೆ ಅಂಡ್ ಬರಡು ಅಕಲು నీకు అర్థమే చెల్లే కాబట్టి నీకు కేటకెళ్తా అంటారా కంబళం దాపుడి హలో ಪುರತಡುಲ್ಲ నేను పూర బుడి బొక్క నంబోడ జాతనేట నంబుల ಕೆಜ್ಜಿ ಅದಪ್ಪ ಉಜ್ಜನ ಕುಳ್ಳೆ ಅಜಿತಲ್ಲ ನಿಕ್ಕೆ ಆರ್ಲದಾನ ಮನುಷ್ಯ ಆತ ಏತ್ ಸರ್ತಿ ದಿಕ್ಲೋಟಿ ಆಡಿಬಿಟ್ಟ ಬರಲಿ ಹಲೋ ಹಾ ಕಂಬಳ ಸಂಘಟನೆ ಮಲ್ಪೊನೆಕ್ಕೆ ಏತ ಸಮಸ್ಯೆ ಉಂಡು ಇರೆಗ್ಲ ಗೊತ್ತುಂಡು ಹಾ ಕಂಬಳ ಶುರುವಾಯ್ ಪಕ್ಕ ಹಾ ಇಡೀ ಕಂಬಳನ್ನು ಮಾದಾಬುಡು ಪುನಕಲ್ಲ ಕೈಟ್ ಕಂಬಳ ಕೊರ್ಪುಣದ ಬಂಡ ಈ ಕಂಬಳ ಕೊಂಚ ವ್ಯವಸ್ಥೆನೇ ಇಜ್ಜ ವ್ಯವಸ್ಥೆ ಅಂತೆ ಮುಕ್ಳೇನು ಕಂಬಳ ಬೇಗ ಸುಧಾರಿ ಪಡೋದು ಬಂದಾಗ ಮುಕ್ಳು ಬಂಡ ಏನಕ್ಕೆಲ್ಲ ಕೇಳೋಡು ಮಾತ ಮುಕ್ಳ ವ್ಯವಸ್ಥೆ ಪೂರ ದಾದ ಮೊಕ್ಕಲನೇ ಸಂಗತ್ಯ ಕಂಬಳದಲ್ಲಿ ಮಾದಾಬುಡು ಪುನಕಲೇ ಸಂಗತ್ಯ ಒಚ್ಚಿ ಗಂಟೆ ಮುಕ್ಳೆ ರಡ್ಡಿ ಪಾಲ್ ತಗಲಿಕ್ಕೆ ನಮ್ಮ ಇಡೀ ಮುಗಿತಾದ ಬಂಡ ಕಂಬಳ ಮುಗಿಪಳೇ ಲಜ್ಜ దాని ఇరవై యజమానులు పంపారా ఎంగళ ఇరవై తడాద బుడ్లే ఉంటే లేట్ మాల్ పంపారా అక్కలు ఓ ಒಂಜಿ ಈ ಇಯರ್ ಭತ್ತ ನೋಡ ಒಂದ ಒಂಜಿ ಕಂಬಳಕ್ಕೆ ಸಹಕಾರ ಕೊರ್ಲಿ ಕೋಳೆ ಶುರುವಾತಿನ ಕಂಬಳ ನಲ್ಲ ಮುಗಿರೆ ಕೇಂಜಿ ನಲ್ಲ ಇರ್ಲು ಕ್ವಾರ್ಟರ್ ಫೈನಲ್ ಹಂತೋಡು ಇಲ್ಲ ಅಂತ ಪಣ್ಣಾಗ ನಲ್ಲ ಮಕ್ಕಳಿಗೆ ಅಂದಾಜೆ ಆಪೋಜಿನ್ ಬಂಡ ಅಪ್ಪಗೆ ದಾದ భలే భలే పిలవల్పి ఎంత దిగులు అల్పడదాన్ని పడుపుల లెక్క జిబుగా ఇరగే రెడ్డి ఎర్ర పుత్తర పడుపుల గ్యాప్ ఇచ్చి ఆతకు అయితే పడిపోయితే మಗಳು హలో ఓ సుధಣ್ಣ ಮೊಕ್ಕಳನ್ನು ಮುಂತಲೆ ಪಕ್ಕದ ಲೆತ್ತೊನ್ಲಿ
ನಿಕ್ಲೆ ಆಪುಜಾ ಕೇಳಲಿ ಅಕಲ ಆಪಣ ಕೇಳಲಿ ಈ రెండు ಬಾಲ್ ತಗಲೆ ಎರಡು ಬಿಟ್ರೆ ಆಪಣ ಜಾತಿಗಳು ಫಾಲ್ ನಿಗಂಡು ಬಾಲ್ ಬೋಳಿಗಳು ಐದು ಪಕ್ಕದ ಸಾಲ ತಗಲೆ ಒಂಜಿ ಆಪಣ ಇತ್ತೆ ಬಿಟ್ರೆ ಬರೋಡಕ್ಲು ಏತ್ ಸಮಯ ಒಂದು ಕಮಲದ നിങ്ങൾ ആപ്പിളെ ചെയ്ത് ഫണ്ട് നിങ്ങോട്ട് അച്ഛൻ കുള്ള വെച്ചൂರು ಕೇಳಲಿ 4 ಜನ ಮಾತಾಡ್ಬಿಡು ಪ್ರಕಾರ ಪುದರ ಬಂದು ಕೇಳಲಿ ಆಪಣ ಜಾನ್ ಸದನ ಆಪಣೆ ಜಬಲೆ ಜಿಲಿಪ ಓ ಜಿಲಿಪ ಹೇಗೆ ಬುಡುಪನ ಅವಸ್ಥೆ ಉಂಟಾದಿಲ್ಲ ದಾದೊಂದು ಗೊಬ್ಬುಡೆ ಎಂದು ನಾಟಕ ಮೇಲೆ ಮಾಡ್ತಿ ಸೀದಾ ಬಿಡ್ಲೆ ಉದ್ಯೋಗ ಕೊಡ್ರಿ ಏಳ ನಿಕಲ್ ನಾಟಕ ತೂ ಸಾಕಾತ ನೇನು ಒಂದು ಈತ ಗೌರವ ಕೊರದು ಒಂದು ಕಂಬಳ ಪೊರಡು ಸುಧಾರಣೆ ಆವಡೊಂದು ಪಂಡ ನಿಕ್ಲಿಗೆ ಒಂದು ಕ್ಯಾರೆ ಆತ ಗಂಟೆ ಗಟ್ಟಲೆ 3/4 ಗಂಟೆ ಮೊತ್ತ ಇರಲಿ ನಾವು ದುಂಬು ಪೀರ ಎಂಜಿನ ನಿಕಲು ಸಾಧನೆ ಮಲ್ಪರ್ ನೇಟು ಈತ ವರ್ಷದ ಅನುಭವ ಉಂಟು ನಿಕ್ಲಿಗೆ ಒಂದು 2 ಇಂಚ ಕಂತಿಗೆ ಬರಬಹುದು ಗೊತ್ತಿಲ್ಲ ನಿಕ್ಲಿಗೆ ಬುಕ್ಲೆ ಬಚ್ಚಿನಾಗ ಉತ್ತಾವಾಡು ಓ ಬುಕ್ಲೆ ಬಚ್ಚಿನಾಗ ಉತ್ತಾದ ಕೊರಡು ಅಕ್ಕಲಿಗೆ ಬಚ್ಚಿನಟ ಕಾಪೇರೇಜಿ ನಮ್ಮ ಇಂಜಿನ ಇದು ಬೊಕ್ಕದ ಸಾಲ ಅಕ್ಕಲಿ ತಂದು ಬಿಡ್ಬಾವಡು ದಾದಾನ ತೀರ್ಮಾನ ಬಲ್ಪ್ಲೆ ಐಗೊಂದು ತೀರ್ಮಾನ ಗೆತ್ತೊಳ್ಳೆ ಅವ್ನು ದಾದ ಆಪುಜ ಐಟು ಅಕ್ಕಲೆ ಬಿಟ್ರೆ ಆಪುಜಿಂದ ಐದು ಬೊಕ್ಕದ ಸಾಲ ಅಕ್ಕಲಿ ತಂದು ಬಿಡ್ಬಾಲೆ ದಾನೆ ಕಂಬಳದ ವ್ಯವಸ್ಥೆ ಮಲ್ಪನಕ್ಕೂ ದಾಲ ಅಕ್ಕಲೆ ದಾಲ ಗೌರವನೇ ಇಚ್ಚಿ ಬುಕ್ಲೆ ಬೊಕ್ಕ ಬುಕ್ಲ ಆ ವ್ಯವಸ್ಥೆನೇ ಇಚ್ಚಾರು ಬುಕ್ಲೆ ಒಟ್ಟು ಪನ್ನెండు ಹೆಚ್ಚಿಗೆ ಆಪಡು 12 ಹೆಚ್ಚಿಗೆ ಆಪಡು 12 ಎರಲಿನ ಯಜಮಾನರ ಬುಧಾರ ಪರೋಡು ಅಕಲಿಂದ ಎಲ್ಲಿ ಮಲ್ಪಡಿಂಗಳು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪೆರಂಗಾಲ್ ತಗಳು ನಾಯರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಮೂಜನೇ ಸಾಲು ಚೆನ್ನೈ ಕರೆತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರನೇರ್ಲು 11:52 12:16 20 ರೂಪಾಯಿನಿಲ್ಲ ಬಾಳ ಪೂಜಾನ ಉಜ್ಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲೆ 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 ಗಂತು ಬಲೆ ನಾಯರ್ದ ಎಲ್ಲ ಸಾಲದಗಳು ಇದು ಬ್ರಹ್ಮರಂಬಿಕೆ ಪುತ್ತೂರು ಸರೋವರ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ಅಳಿಯೂರು ಮಿತ್ತೋಟದಗಳು ಉಡುಪಿ ಬ್ರಹ್ಮಗಿರಿ ತಗಳು ಬೋಳಂತೂರು ಬಂಡಸಾಲ ತಗಳು ಮರಿಪಾದೆ ಕರಿಯಾದಗಳು ಜೈ ತುಳುದಾಳದಗಳು ತಯಾರಿ ಪಡು ಬಲೆ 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 ನಾಯರ್ದ ಎಲ್ಲ ಸಾಲದಗಳು ಬರಲು ಇರುವೈಲು ಪಾಣಿಲ ಬಾಡ ಪೂಜಾ ಒಂದಿನ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಲ್ಲ ನಿಂತು ಬಿರಿಕ ನಾಯರ್ದ ಎಲ್ಲೇ ಇರಲು ತಯಾರಾವು ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗೆ ಅಣ್ಣ ನಾವರದಲ್ಲಿ ಸಾಲದಗಳು ಇದು ಬ್ರಹ್ಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನಿರಲ್ಲ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರಲು ಅಣ್ಣ ಬರೋಡ್ ನಿಖಲ ಇದು ಬ್ರಹ್ಮರಾಂಬಿಕೆ ತಕಲ್ಲ ಪುತ್ತೂರು ಸರೋವರ ತಕಲ್ ಬರಡು ಆಯ್ತಾ ಬೆರಿಕೆ ಮುಣಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಅಳಿಯೂರು ಮಿತ್ತೋಟು ಸೀತಾರಾಮ ಆನಂದ್ ಶೆಟ್ಟರ್ನೆರಲು ಬರಡು ಆಯ್ತಾ ಬೆರಿಕೆ ಮರಿಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ 2ನೇ ನಂಬರ್ದಲ್ಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಪಟ್ಟಿಯಾಡಿ ಕಿಶೋರ್ ಭಂಡಾರನೆಲ್ಲ ಬರಡು ಆಯ್ತಾ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ತಗಲ ಬೋಳಂತೂರು ಬಂಡ ಸಾಲದಕ್ಕಲು ಬರಡು ನಾವರದಲ್ಲಿ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲನ ಬಲ್ಲದ ಮಲ್ಲ ಸಾಲದಕ್ಕಲು ತಯಾರಾವಡು
ಅಣ್ಣ ಬಲೆ ಈದು ಭ್ರಮರಾಂಬಕ್ಕೆ ತಗಲು ಬಲೆ ಪುತ್ತೂರು ಸರೋವರ ತಗಲು ಬರ್ತಾರೆ ಈದು ಭ್ರಮರಾಂಬಕ್ಕೆ ತಗಲ ಅಣ್ಣ ನಿಕಲು ಕೂಡಲೇ ಬರಡು ಅಣ್ಣ ಬಲೆ ಪಿರಬಲೆ ಪಿರಮಲ್ ಪ್ಲೇ ಚೆನ್ನೈ ಎಕರೆ 20 ಪಾನಿಲ ಬಾಡ ಪೂಜಾರಣ ಒಂಜಿನ ನಂಬರದಲ್ಲಿ ಕೋಟಿಕೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರದಲ್ಲಿ ಅವರ ಗಂತುಡು ತಂದು ನಾಯರ್ ಕೊರಲೆ ಬೋಳದ ಗುತ್ತು ತಗೊಳ್ಳ 25 ತಗೊಳ್ಳ ಹಾಂ ವೈ ಬುಕ್ಕಲು ನಟ್ಟು ಬೆಟ್ಟು ಹಾಕಿರೋದು ಅಕ್ಕಲ ಬೆಟ್ಟು ಹಾಕಿರೋ ಓಡಿಸಿದಾನ ಓ ಜಯಕರಳು ಹಾಕು ಅಕ್ಕ ಬೂಳ ರಡ್ಡು ಬೂರ್ದುಡು ಏನು ಜಾಸ್ತಿ ಆಡು ಹಲೋ ಹಲೋ ಓ ಬರ್ಪಿ ವರ್ಷ ಹಾಂ ನಮ್ಮ ಅಮರ್ ಅಕ್ಬರ್ ಅಂತೋಣಿ ಹಾಂ ರಜಾಕಿರ್ನ ಇತ್ತೊಂದು ಘೋಷಣೆ ಆಂಡು ದಾದಗೆ ಬರ್ಪಿ ವರ್ಷ ಹಾಂ ವಿಶೇಷವಾದ ಹಾಂ ಮೂಜನೇ 4ನೇ ಬಹುಮಾನ ಹಾಂ ಸೆಮಿಫೈನಲ್ಸ್ ಏರ್ ಮಾತ ಉರ್ಲಿರ ಹಾಂ ಅಕ್ಲೆಗ್ಲ ಒಂದು ವಿಶೇಷ ಟ್ರೋಫಿ ಕೊರಪು ಹಂಚಿದ್ದು ವ್ಯವಸ್ಥೆಯನ್ನು ರಜಾಕಿರ್ ಘೋಷಣೆ ಮಲ್ದಿರಿ ಹಾಂ ಅವರ ಮಾತಿರ್ಲ ಅವರ ಜೋರಾನ ಚಪ್ಪಾಳೆ ರಜಾಕಿರ್ ಕೋರು ಇಡೀ ಸಮೇತಗಳು ಹಾಂ ಹಾಂ ದಯಗೊತ್ತು ಆನೆಗೆ ಒಂಜಿ ಕಂಬಳದ ಬಿತ್ತು ಹಾಂ ಕ್ರೀಡೆದ ಬಿತ್ತು ಏತ್ತು ಒಂಜಿ ಆನೆಗೆ ಒಂಜಿ ಅಭಿಮಾನ ಉಂಟದು ಬಂಡ ಖಂಡಿತವಾದಲ್ಲ ಆನೆ ಓಳು ಕ್ರಿಕೆಟ್ ಕಬಡ್ಡಿ ಆವಡು ರಿಯಾಯಿತಿ ದರಟ್ಟು ಅನ್ನ ಟ್ರೋಫಿ ಸಪ್ಲೈ ಹಾಂ ಒಂಜಿ ಪಂಡ ಆಡಿಕೊಳ್ಳೋದು ಎತ್ತಾದ ಕೊರ್ಪು వచ్చిದ ರಜಾಕ್ ಯಾನಿತೆ ಬೇರೆ ಮಲ್ ತಾಂಡು ಈರ್ನಾಂಡ ಎಂಕುಲ್ ಬಂಟ್ವಾಳದ ಕಂಬಳಗು ಹಾಂ ರಜಾಕ್ ಎರಡ ಪಂಡೆ ಹಾಂ ಈ ಟ್ರೋಫಿ ದುಂತ ಎತ್ತರದ ಅವಡು ಹಾಂ ನಮಕ್ ಬೋರ್ಡು ಅಂತ ಪಣ್ಣಗ ಹಾಂ ಭಾರಿ ಸಂತೋಷ ಖಂಡಿತವಾದಲ್ಲ ವ್ಯವಸ್ಥೆ ಮಲ್ಪ ಐಕಂದ್ ಪಂಡೀರ್ ಅವು ಈರು ಕೊನೆಯ ಬರೋದು ದಿಜ್ಜಿ ಹಾಂ ರಜಾಕಿರ್ನ ಗಾಡಿ ಅಡಿಗೆ ಬರ್ಬಿಡು ಅತ್ತ ಹಾಂ ಹಾಂ ಅವು ಆ రోజు ಅಮರ್ ಅಕ್ಬರ್ ಅಂತೋನಿ ಇದು ಬಂಡದು ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಬಾಂಧವ್ಯರು ಒಂಜಿ ಅತ್ತ ಹಾಂ ಒಂದು ಸಿನಿಮಾ ಒಂದು ಪದ್ಯ ಐತೀನಿ ಹಾಂ ಅಮರ್ ಅಕ್ಬರ್ ಆಂಟೋನಿ ಅವ ಅಮಿತಾಬ್ ಬಚ್ಚನ್ ಪಿಕ್ಚರ ಅತ್ತ ಹಾಂ ಅಮಿತಾಬ್ ಬಚ್ಚನ್ ಹಾಂ ಆಂಟೋನಿನ ರೋಲ್ ಮಲ್ತಿನೋ ಫಿಲ್ಮು ಹಾಂ ಈತನೇಟ ಬ್ಲಾಗಡು ಅಜ್ಜಿ ತೆರೀತೇರು ಆರು ಬಚ್ಚಿದ್ದು ಕುಳ್ಳರ್ಲ ಹಾಕೊಂಡಿದ್ದರು ಚಪ್ಪೊಂಡು ಬೆರಳು ಬಚ್ಚ ಹೊಡ್ಚಣ್ಣ ಅವನಿಗೆ ಬೆಚ್ಚದೀರ್ನ ಕೊಡ್ತು ಜೇರಲ್ಲ ಶೇಖರಣ್ಣ
ಬೆಚ್ಚ ಬೆಚ್ಚ ಒಂಜಿ 2 ಗ್ಲಾಸ್ ನೀರು ಬರೆದು ಟಕ್ ಅದು 2-3 ಪವನ ಕ್ರಮ ಕಾರಣ ಬಲೆ ಬಲೆ ಬೆಲೆ 2 ಬಾಲ್ದಗಳು ಹೊಲ ಉಂತಾಳೆ ಕಂತೀನಿ ಹೊಲ ಉಂತಾಳೆ ಹಲೋ ಹಾಂ ಸುಧಣ್ಣ ಓ ಓ ಫೋನ್ ಮಿತ್ತು ಫೋನ್ಲು ಬರೋದಿಲ್ಲ ದಯ ಈ ಸಾಲ ಎಕಡೆ ಸಾಲ ತಡ ಅಂಡತಿ ಹಾಂ ಮಾತಿರ್ಲ ಫೋನ್ ಮಲ್ತ ಕೇಳು ದಾದಾ ಬಂಡ ಹಾಂ ಈ ಮಾದಾ ಬುಡ್ಪುನಕ್ಲು ಅಕಲಕಲ್ನ ಕಾಂಪಿಟೇಷನ್ ಇರ್ಲಿಂದ ದಪತ್ತೊಂದಾಯ ಮಲ್ಪುವೇರು ಹಾಂ ಒಂದು ಪ್ರಶ್ನೆ ಸಹಜವಾದ ಪ್ರಶ್ನೆ ಆಯ್ತಾ ತೂಪು ನಕ್ಲಿಕ್ಕೆ ಅಜ್ಜನೇ ತೋಜುನೆ ರಾಜವಣ್ಣ ಇತ್ತೆ ಇಲ್ಲಡ್ ಕುಲೊಂದು ಟಿವಿಡ ಮೊಬೈಲ್ನ ತೂಪು ನಕ್ಲು ಹಾಂ ಈ 3/4 ಗಂಟೆ 1 ಗಂಟೆ ಆಕಲು ದಾದ ಮಲ್ಪೊಡ್ ಬಣ್ಲಿ 3/4 ಗಂಟೆ ಇನ್ನು ರೀಪ್ಲೇ ಎಲ್ಲ ಮಲ್ಪುಣೆ ಅತ್ತ ಹಾಂ ಕಂಬಳ ಅವೊಂಜಿ ಹಂತಕ್ಕೆ ಪೋಡು ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟದ ಬುಳೆ ಹೊಡೊಂದು ಪಂಡು ಏತೋ ಮನಸ್ಸುಲು ಕಣ ಕಟ್ಟೊಂದು ಪುನಃ ಈ ಕಾಲೋಡು ಹಾಂ ನಮ್ಮ ಕಂಬಳನ್ನು ಕೂಡ ವಾಪಸ್ಸು ಒಡೆಗ ದುಮ್ಮು ಹೊಡಿತು ನಡೆ ಪತೊಂದು ಪೋಂದುಲ್ಲತ್ತ ಈತು ಜನ ಈ ಕಂಬಳಕ್ಕೆ ತ್ಯಾಗ ಮಲ್ತನ ಕುಲ್ಲಿರತ್ತ ಹಾಂ ಅಕಲ ಶ್ರಮ ಅಕಲು ಪಡ್ನ ಕಷ್ಟ ಐಕೆ ಏರ್ ಬಿಲೆ ಕಟ್ಟುಣಿ ಆಕೆ ದೇವರೇ ಪ್ರತಿಫಲ ಕೊಡು ಅತ್ತ ಬೊಕ್ಕ ಒಂದೊಂಜಿ ಭಾವನಾತ್ಮಕ ಸಂಬಂಧ ಇತ್ತು ಒಂಜಿ ವ್ಯವಸ್ಥೆ ಕಂಬಳದ ಬಂಡ ನೆಕ್ ಮಾಡೋದು ಏತು ಪುಣ್ಯಪ್ಪ ಅಂದಪ್ಪ ಏತು ಜನದಿನ ಪಿರವಡು ಎಂಕಲ್ನ ಸಮಿತಿ ಇದು ಬಂಡ ಇಲ್ಲಿಯ ಸಮಿತಿ ಅತ್ತು ಚಂದ್ರ ಸಣ್ಣ ಆನ ಅಧ್ಯಕ್ಷತೆ ಆನು ಏತು ಜನನು ಕೂಡಬಾರದು ಒರಿಯೊರಿಗೆ ಕೊಂಚ ಜವಾಬ್ದಾರಿ ಕೊಡುದು ಐನು ಚಾಚು ತಪ್ಪದೆ ಮಲ್ತೊಂದು ಮತ್ತನಾಗ್ಲ ಉಡುಪೇರು ನನ್ನ ಬೆಳ್ತ ಸಾಲದಾಕಳು ನಾಯದ ಎಲ್ಲಿ ಹಾಕಳು ಉಳ್ಳೇರಾ 2 ಬಾಲ್ದಾಕಳು ಉಳ್ಳೇರಾ ನನ್ನ 2 ಬಾಲ್ದಾಕಳು ಬಲೆ ಬುಣಿಯಾಲು ಬೀಲ ಅಲ್ಲಿ ಇವರು ಬಿತ್ತ ಬೆಟ್ಟದಾಕಲ್ಲ ಹಲೋ ಹಾ ಕಂಬಳವರ ಉಂತುಣ್ಣದ ಬಣ್ಣಗ ಸುಧಣ್ಣ ಹಾ ಇಡೀ ಕರಾವಳಿ ಜಿಲ್ಲೆ ಹಾ ಮಾತೆರೆಗಳೊಂದು ಮಾರಿಯಾತು ಬೇಜಾರಾಣ ದಾದ ಪಂಡ ಹಾ ಅಯ್ಯೋ ದೇವರನೇ ಅವು ಟಾಟಾ ಬಂತ ಆತಡ್ಬೋದು ಬಲ್ಲೆ ಬಲ್ಲೆ ನಮ್ಮ ಊರ್ದ ಹಾ ನಮ್ಮ ಕ್ರೀಡೆ ಹಾ ನಮ್ಮ ಆರಾಧನೆ ನಮ್ಮ ಸಂಸ್ಕೃತಿ ಮಾತವರ ಉಂತುನ ಅಂದ ಪಣಪುನ ಪರಿಸ್ಥಿತಿ ಇಪ್ಪುನ ಕಾಲಗಟ್ಟೋಡು ಹಾ ಇನಿ ಈ ಸಬೆಟ್ ತುಲೆ ಹಾ ಒಂಜಿ ಅಜಿಪವರ್ ಸುಡ್ದು ಮಿತ್ತದಕ್ಕಲು ಸಂಕಪಣ್ಣೆ ಏನನ್ನು ಬುಡ್ನ ಬೊಕ್ಕ ಬಾರಿ ಕಮ್ಮಿ ಉಳ್ಳಿರು ನಿಕ್ಲಿಗೆ ಆತ ಆಡ ಅರೆಗಾತನ ಹೆಂಗಾತನ ಜಗುತ್ತುಜಿ ಹಾ ಅಂಚ ಏನನ್ನು ಒರಿಯಾನೆ ದಾಯ ಬಣ್ಣ ಬರಲ್ಲ ಸೇರ್ಸವನ್ಗ ಅಂತ ಈರ್ನು ಗೋಡೆ ದುಃಖದೊಳಗೆ ಆತ ಆಯ್ಲಕ್ಕ ತೋಜ್ಜೆಕ್ಕು ಅಂಚ ಹಾ ಈ ಜನಾಕರ್ಷಣೆ ಆನಿದಾಯಕ ಪಂಡ ಹಾ ಐಟ್ಲ ಬಾರಿ ಯುವಕರು ಈ ಕಂಬಳಗ ಆಕರ್ಷಣೆ ದಾಯಕ ಆಯಿರ್ ಪಂಡ ಹಾ ಕಂಬಳ ಉಂತುನಗ ಈ ಜವಣರಿಗೆ ಮಾತಾಂಡು ಹಾ ಅಯ್ಯೋ ನಮ್ಮ ಕಂಬಳ ಉಂತಾರೆ ಕಂಬಳದ ಕಥೆನೇ ಗೊತ್ತಿಜಂದ ಜವಣೀರ್ ಮಾತ ಇತ್ತೇರು ಹಾ ಕಂಬಳ ಉಂತುನೊಂದು ಬಣ್ಣಗ ಹಾ ಕುಡ್ಲಡ್ ಬಾರಿ ಮಲ್ಲ ಒಂಜಿ ಪ್ರತಿಭಟನೆ ಅನಗ ಹಾ ಇಡೀ ನಮ್ಮ ಕರಾವಳಿ ಜಿಲ್ಲೆದ ಯುವ ಸಮೂಹದಾದ ಉಂಡ ಅಪ್ಪಗ ಏನು ಅಧ್ಯಕ್ಷರಾದಿತ್ಯರು ಬಲ್ಲೆ ಓ ಆ ಸಮಯದ ಅಧ್ಯಕ್ಷರಾದಿತ್ಯರು ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ರು ಹಾ 10 ಹಾ 60 ಮುಖ ಭಾಸ್ಕರ್ ಕೋಟಿ ಹಾ ಭಾಸ್ಕರ್ ಕೋಟೆ ಅಂತ ಬುಡ್ಪೇರು ಬುಡ್ಪೇರು ಅವು ಇರುವೈಲು ಪಾಣಿಲದಕ್ಕಲು ಚೆನ್ನೈ ಕರೆಟ್ಟು ಕೋಟಿ ಕರೆಟ್ಟು ಬೋಳದ ಗುತ್ತದಕ್ಕಲು ಹಾ ಬುಡ್ಪೇರು ಹಲೋ ಹಾಂ ಬನ್ನಿ ನನ್ನ ಮೆರವಣಿಗೆ ಬಿದ್ದಾಡ ನಮ್ಮ ಜ್ಯೋತಿ ದಲ್ತು DC ಆಫೀಸ್ ದಾಡಿ ಬಿಟ್ಟ ಶಾಂತಿನಿಕೇತನದ್ದು
ಶಾಂತಿನಿಕೇತನ ನಡೆದು ಆ DC ಆಫೀಸ್ ಮುಟ್ಟ ಬಾರಿ ಪುರ್ಲದ ಮೆರವಣಿಗೆ ಭಾಸ್ಕರ್ ಕೋಟಿ ಅಂಡ್ರನ ಒಂದು ಅಧ್ಯಕ್ಷತೆ ಆರಿಂದ ಕಾಲ ನಡತನು ಆ ಇಡೀ ಯುವ ಸಮೂಹ ಅಪಗವರ ಕಣದಿರ್ತದ ಮೆರವಣಿಗೆ ತೂದಾನಗ ಓ ನಮ್ಮ ಕಂಬಳ ಇಂಚೊಂಡು ಸುಮಾರು ಒಂದು 250 ಜೊತೆ ಪಾಲು ಪಡೆದಿನ ಒಂದು ಮೆರವಣಿಗೆ ಪ್ರತಿಭಟನಾ ಮೆರವಣಿಗೆ ಇನಿ ಇಡೀ ಬೆಂಗಳೂರುలో ಒಂದು ರಾಜಧಾನಿ ಕಂಬಳ ಮಲ್ಪುನಂಚಿನ ಹಂತಗೂ ನಮ್ಮ ಮುಟ್ಟಿ ಅನ್ಪಂಡ ಐದು ಬುಕ್ಕದ ಕಾನೂನು ಸಂಗತಿಯಲ್ಲಿ ಮಾತ್ರ ಮೀರಿದು ಪೋದು ಬೆಂಗಳೂರುలో ಒಂದು ಕಂಬಳ ಮಲ್ತೀನಿ ಬ್ಯಾಂಗ್ಳೂರ್ದ ಕಂಬಳದ ನಮ್ಮ ಮಲ್ಲಾದಿಗೆ ಏತು ಬಂಡ ಪ್ರೋ ಕಬಡ್ಡಿ ದಂಚಿನ ಕಬಡ್ಡಿ ಗೊಬ್ಬನಕ್ಲು ಗಂತಡಿ ಕೆಲಸ ಮಾಡ್ಕೊಳಕ್ಲು ಹೌದಪ್ಪ ಅತ್ತ ನಮ್ಮೊಟ್ಟಿಗೆ ಅಪ್ಪಗೆ ಏತು ಮಲ್ಲಾದಿಗೆ ನಮ್ಮ ಕಂಬಳದ ಆ ಮಲ್ಲಾದಿಗೆ ನಮ್ಮ ಹೊರತ ನೋಡ ಬುಡ್ಚ ಒರಿಪ್ತೋಣೆ ಅತ್ತ ಆ ಜವಣೇರ್ ಮಾತ ಒಂದು ಎಲ್ಲೇ ಬೇಲೆ ಎಂದು ಬತ್ತಿನತ್ತು ಬುಡ್ಪೇರು ಆವಿ ಮಗಳೇನು ಬುಕ್ಕ ಮಲ್ಲ ಜನ ಮಲ್ಪುಗ ಓ ಓ ಓಹೋ ಅಪ್ಪ ನಾಡಿಗೆ ಸರಿ ಮಲ್ಪೇರ ಅಪ್ಪಣಸ್ಗೆ ಎಂಕೊಂಚ ಭಾರಿ ಆಸೆ ಉಂಡು ಒಂದು 4-5 ವರ್ಷದ ಪಿರೌಡು SDM ಉಜಿರೆ SDM ದ ಗ್ರೌಂಡ್ 60 ವರ್ಷಕ್ಕೆ ಮೇಲ್ಪಟ್ಟ ಒಂದು ಕಬಡ್ಡಿ ಏರ್ಪಾಡಾದಿತ್ತು ಆ ಕಾಲೋಡು SDM ದ PT ಮಾಸ್ಟರ್ ನರೇಂದ್ರ ಕುಮಾರ್ ಅಂದಿತ್ತೇರು ಅರೆಗೆ ಆ ಕಾಲೋಡು ಒಂದು 25 ವರ್ಷ ಆದಿತ್ತು 6ನ ಟೀಮು ವಿನ್ ಆಯ್ನಿ నేను భారీ సంతోషోడు దాయ పని ఉంది లేదంటే ఎన్న PT మాస్టర్ ఆ 27 ವರ್ಷೋಡ್ಲ ಗೊಬ್ಬದೇರತ್ತಾರೆ ಅಪ್ಪಗ ಈಗ ಮಾಣಿ ಆನಂದ್ ಶೆಟ್ರು ಗೊತ್ತುಂಡು ಮಾಣಿ ಆನಂದ ಶೆಟ್ರನ್ ತಯಾರು ಮಲ್ತನ SP ನರೇಂದ್ರ ಕುಮಾರ್ ಆ ಕಾಲಡು ಬುಡ್ಪೇರು ಆ ಇರು ಕಬಡ್ಡಿ ಗೊಬ್ಬೆರ್ಲ ಬುಡ್ಪುಜಾರೆ ಇನ್ ಬುಡ್ಪುಣ ಲಜ್ಜರ ಅವಳು ಗೊಬ್ಬುಗ ಬುಕ್ಕ ಗೊಬ್ಬೋಡುದಮ್ಮ ಬುಡರ ಬುಕ್ಲೋರು ಗೊಬ್ಬನ ಪುರ್ಸೋತು ನಂಗೆ ಟೈಮ್ ಇಪ್ಪನ ಗೊಬ್ಬೆರೆ ಆಪುಜಿ ಬುಡ್ಜಿನ ಮೀನು ಕಬಡ್ಡಿ ಗೊಬ್ಬನ ಐತೆ ಬುಡಾಡುವರ ಕಬಡ್ಡಿದ ಏತ ಟೀಮ್ ಇತ್ತು ರಾಜವಣ್ಣ ಹಲೋ ಓ ಕಬಡ್ಡಿದ ಏತ ಟೀಮ್ ಇತ್ತು ಕಬಡ್ಡಿ ಕ್ಯಾನ್ಸಲ್ ಮಲ್ತೇನೆ ದಯ ದಾಯ ಬಣ್ಣ ನಿಖಲ್ನ ಆ ಮೀಟ್ ಅವಲಜಿ ಈ ಮೀಟ್ ನಿಲ್ಲ ಮಲ್ಪೆರೆ ಬುಡ್ಪುಜಾರು ಒಂದು ದಾಯ ಬೊಕ ಎಂಕದಾನೆ ಕಸುಬಿಜ್ಜಿಂದ ಏನು ಪಾತಿರ್ನು ಓ ಅವು ಬಂಗಾರ ಲೆಕ್ಕದ ಜೋಕುಲು ಪ್ರಶಾಂತ್ ರೈ ಕೈಕಾರ ಪ್ರೋ ಕಬಡ್ಡಿ ತಂಡದ ನಾಯಕಿಯಾದ ಒಂಜಿ ಕಬಡ್ಡಿ ಗೊಬ್ಬನಂಚಿನ ಹುಡುಗೆ ನಮ್ಮೊಟ್ಟು ಗುಲ್ಲಿ ಈತ ಕುಸಿತ ಪನ್ನೊಂದುಲ್ಲ ಬಂಡ ನಿಖಲ್ ಅವ್ಳು ಎರ್ಲೇನು ಬಿಡ್ಬಿಜಾರು ಮೂಲ ಪಾಂಡ್ರೆಲ್ಲ ಬಿಡ್ಬಿಜಾರು ಹಾ ಒಂದು 8 ವಿಷಯ ಬಣ್ಣಗ ಬುಡ್ಪ టీవీ దగ్గర లవ్ ఇయర్లో వాడు దడ్డగా బరియ పోడ్చాను ఆయన పిలవంతలే ఓరముక్కలు బుడాడు
ಹಲೋ ಹಾ ಒಂದು ಮನೆ ಮನೆ ಕತೆ ನಂದು ಮಾತಾಡಿನ ಕತೆ ಹೆಂಚಿನ ಮತ್ತೆ ಕತೆ ಸರಿ ಆತು ಓನು ಕತೆ ತತ್ತನು ಫ್ಲಾಗ್ ದೇರ್ ಪೇರು ಆಣಗ ಮಂಡೇರು ಓ ಬುಡ್ಪೇರು ಈರು ಪಣ್ಣಲ್ಲಿ ಕಾತೆ ಮೆಲ್ಲ ನೆಂಜ ಬಾಲೆ వచ్చు ನಕಲು ದಯ ಬಂಡ ಈ ಆತನೀದು ಬರ್ಪಣಗಳ ಸಂಖ್ಯೆ ಜಾಸ್ತಿ ಆದಂಡು ಅಂದು ಆತನದು ಬರ್ಪಣಗಳ ಸಂಖ್ಯೆ ಕಮ್ಮಿ ಆದಂಡು ಅವು ಇಜ್ಜಿ ಕಮ್ಮಿ ಅವಳು ಅವು ಇಜ್ಜಿ ಇಜ್ಜೆ ಇಜ್ಜಿ ಒಂಜಿ ಆಣ್ಮಗೆ ಗಂತಿಡ್ಕೊಂಡಂತ ಇರ್ಲಿಲ್ಲ ಉಂಟದು ನಾ ಎಂಕಲ್ ಇರಲು ಉಂಟದ ಇದೆ ಬುಡುಪಲ್ಲಿಂದ ಪಣ್ಪುಣ ಒಂಜಿ ಆಣ್ಮಗೆ ಕಂಬಳ ಪುಟ್ಟುಂಡ ಅವು ಈ ದೇಶದ ಚರಿತ್ರೆನೇ ಬದಲವು ಆಡಿ ಕೀರ್ತಿ ಬತ್ತದು ಕೀರ್ತಿ ಬರ್ಪುಣ ದಾನೆಕ್ ದಾನೆ ಅವು ಬುಡ್ಪೇರು ಹೌದಾಯೇ ಬುಡ್ಪಾಬಾ ಇಜ್ಜಪ್ಪ ಕೊಡ್ತೇನೆ 20 ಪಾಣಿಲ ಎ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೋಳದ ಗುತ್ತು ಬಿ ನಾಯರ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಹಾಕಿದ ಸಾಲು ಚೆನ್ನಯ ಕರೆತ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ ತೆರಲು 11:48 11:76 ಹಲೋ ಹಲೋ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರಿ ಕಂಬಳ ಕೂಟೋಡು ನಾಯರ ಮಲ್ಲ ವಿಭಾಗಡು 39 ಜೊತೆಯರು ಕೂಟೋಡು ಪಾಲ್ಪಡೆದ 4 ಜೊತೆಯರು ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆ ಪೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟಲ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗೆ ಮನೆ ದಿವಾಕರ್ ಗಣಪ ಭಂಡಾರ್ಲ 20 ಪಾಣಿಲ ಬಾಡ ಪೂಜಾರ್ಲ ಬರೋಡಣ್ಣ ಬೋಳದ ಗುತ್ತು ಎ ನಕ್ರೆ ಮಹೋದರ ನಿವಾಸ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ 20 ಪಾಣಿಲ ಎ ಬರ್ಬರೇ ಏರ್ ಬತ್ತೀರಿ ಕರೆಗೆ ನಾಯರ್ದೆಲ್ಲಕ್ಕಲ್ಲ ಹಲೋ ಬತ್ತೀರಾ ಬತ್ತೇರು ಸುಲ್ವಾನ್ ಪುಣತೀರು ಸತ್ಯನೇ ಬಂಡದ ಆಡು ಹಾಂ ನಾಯರ ಬಗ್ಗೆ ಬೇರೆ ಹಲೋ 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 ಹಾಂ ಹಲೋ ಹಲೋ ಇನ್ನಿದ ಕಂಬಳ ವಿಶೇಷವಾದ ಬಹುಮಾನ ಕೋಡಿಡ್ಬೇಕು ಘೋಷಣೆ ಮಲ್ತಂದುಲ್ಲ ಹಾಂ ಅತಿ ಹೆಚ್ಚು ಇನ್ನಿದ ಇಡೀ ಕಂಬಳಡು ಹಾಂ ಬೆಸ್ಟ್ ಟೈಮಿಂಗ್ ಪಾರನ ಎರ್ಲಿನ ಗಿಡ ಏನಾರಿಗೆ ಒಂದು ವಿಶೇಷವಾದ ಬಂಗಾರದ ಪದಕ ಕೊರಪುನಂಚಿನ ವ್ಯವಸ್ಥೆನು ಹಾಂ ಕೋಡೆ ಕಾಂಡಿನೇ ಅನೌನ್ಸ್ ಮಲ್ದ ಹಾಂ ಆ ಭಾಗ್ಯಶಾಲಿ ಏರಾ ಪೇರು ತೂಕ ತೂಕ ಕಂಬಳಡು ಮುರನೆ ಅಡವೆದ ಕಂಬಳಡು ಹಾಂ ಎರ್ಲಿನ ಗಿಡ ಏನಾಕ್ಲೆಗೆ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ 1ನೇ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ 10 ಗ್ರಾಮದ ಬೊಳ್ಳಿದ ಪದಕ ಹಾಂ 2ನೇ ಬಹುಮಾನ ಪಡೆನ ಎರ್ಲಿನ ಗಿಡ ಏನಾಕ್ಲೆಗೆ 40 ಗ್ರಾಮ್ ಬೊಳ್ಳಿದ ಪದಕ ಹಾಂ ಬೊಳ್ಳಿಂದ ಪಂಡ ರಡ್ಡು ನಮ್ಮ ಅಶೋಕ್ ರೈಕ್ಲೆಗ್ಲ ಹಾಂ ಗೋಲ್ಡ್ ಪಿಂಚ್ ಪ್ರಕಾಶ್ ಶೆಟ್ರಿಗ್ಲ ಹಾಂ ಬೆಂಗಳೂರು ಕಂಬಳದ ಅಧ್ಯಕ್ಷರಿಗಿಲ್ಲ ಅಡವೆ ನಂದಿ ಕೂರದ ಕಂಬಳಡು ಬೊಳ್ಳಿದ ನುಗ ಕೊರ್ದು ಹಾಂ ತೂತಾರಪ್ಪಗ ತೂತ ನುಗ ಎಂಚೈತನು ನುಗ ಬಣ್ಣವು ಭಾರಿ ಶೋಕದ ನುಗ ಭಾರಿ ಸೂಕತ್ತ ಹಾಂ ಬೊಳ್ಳಿದ ಲೆಕ್ಕ ನಿಜಾಂಡ ಬೊಳ್ಳಿ ಆಯ್ತವು ಹಾಂ ಬೊಳ್ಳಿದ ಲೆಕ್ಕ ಹತ್ತು ಬೊಳ್ಳಿ ಹಾಂ ಒಂದು ದಾಯ ಎಂದು ಪಂಡ ಅಡವೆ ನಂದಿ ಕೂರದ ಕಂಬಳದ ಅಧ್ಯಕ್ಷರು ಸುಕುಮಾರ್ ಶೆಟ್ರು ಅವರಿಗೆ ವಿಶೇಷವಾದ ಒಂದು ಸನ್ಮಾನ ಮಲ್ಪಡು ತೋಜಿಂದ ಹೇಗಂತ ಪಂಡ ಹಾಂ ಬೆಂಗಳೂರು ಕಂಬಳ ಮಲ್ಪಡು ಸುಮಾರು ಜನ ಪಣೊಂದಿತ್ತೇರು ಹಾಂ ಅಂಡ ಬೆಂಗಳೂರು ಕಂಬಳ ಮಲ್ತರೆ ಸುದ್ದ ಅನ್ನೋ ಗಟ್ಟಿ ತಂದ ತೋಜ್ಪಾಯನಾರ ಅಶೋಕ್ ಕುಮಾರ್ ರೈಕ್ಲು ಹಾಂ ಆ ಒಂಜಿ ಉಮೇದರಿಗೆ ಅವರಿಗೆ ಸಾತು ಕೊರ್ನಾರು ಪ್ರಕಾಶ್ ಶೆಟ್ರು 2 ಜನಲ ಒಂಜಿ ಸನ್ಮಾನ ಮಲ್ಪನ ಗುರುತಿಸವನ ಕಾರ್ಯಕ್ರಮ ಮಲ್ದೇರು ಹಾಂ ಒಂದು ದಾಯಗೆ ಈ ಹೆಮ್ಮೆನ ದಾಯ ಪಣೊಂದುಲ್ಲ ಅಂತ ಪಂಡ ಇನಿ ಕಂಬಳ ಏಪದನೂ ಕಂಬಳ ಅದು ಒರಿದಿಜಿ ಹಾಂ ಕಂಬಳಗೆ ಇನಿ ವಿಶೇಷವಾದ ಗೌರವ ಸ್ಥಾನಮಾನ ಮಾತ ಬರ್ಪುಲೆ ಕಾಂಡು ಒಟ್ಟೊಟ್ಟಿಗೆ ಈ ತುಳು ಭಾಷೆದಾದ ಉಂಡ ಇನ್ನು ಬೆಂಗಳೂರುಲ ಒಂಜಿ ಪಸರಿಸವನಂಚಿನ ಕೆಲಸ ಅಂಡ ಪಂಪನಿಗೆ ತುಳು ಭಾಷೆಗಳ ಒಂಜಿ ಹೊಸ ಮಾನ್ಯತೆ ತಿಕ್ಕೋಡು ಪಂಪನ ದೃಷ್ಟಿಡು ಅಶೋಕ್ ರೈಕ್ಲ ದೂರ ದೃಷ್ಟಿಡ ಒಂಜಿ ಕಾರ್ಯಕ್ರಮನೇ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಯಾನವರ ಪಂಪೆ ಇರ್ನ ಇಟ್ಟು ಜನ ಉಂಡ್ಲೇರ ಉಳ್ಳೇರತ್ತ ಯಾನು ಬೆಂಗಳೂರು ಕಂಬಳ ಆದಿತ್ಯನ ಪಂಪನೆಗೆ ಇತ್ತೆ ಕೊಡೋರು ನೆನಪು ಮಲ್ಪನೇನು ಯಾನು ಬೆಂಗಳೂರು ಕಂಬಳ ಅಂದ್ ಪಂಪೆ ನಿಕುಲ ಆಮೆ ಇತ್ತಕುಲ್ ನಿಕುಲ ತಾಕತ್ ಎತ್ತು ನಮ್ಮ ಕಂಬಳ ಅಂತ ಪನೋಡು ಪಣ್ಬರ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಇರು ಒರಿಯೇ ಪಂತೀನಿ ಏರ್ಲಜ್ಜೆ ಅದು ಉಳ್ಳೇರು ಸೇರ್ ಬೇರಿತ್ತೆ ಇರಗಂಟೆ ಹೇಳಿ ಏರ್ಲಜ್ಜೆ ಅಲ್ಪ ತುಕ ಇರು ಪಂಡ್ಲಿ ಎಂಗುಲ್ ಮುಲ್ ಪಣ್ಪ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ
ಓ ಸಭೆ ಆ ಬೊಕ ನಮ್ಮಡ ಜನ ಉಂಡವೆ ఇక్కడ జనం ಸೇರ್ಸದಾರೋ ಎಕ್ಕಲಿಟ್ಟು ಮೊಬೈಲ್ ತುಪ್ಪಲಾಗಲೇ ಹೇಳ್ತೀರಿ ಪಾಪೇಡಿ ಪೇಡಿ ಈ ಘೋಷಣೆ ಆ ಬೆಂಗಳೂರು ತುಳು ಕೂಟದಕ್ಕಲು ಮಲ್ತೇರು ಆ ಐಕಂಜು ಕಂಬಳದ ಲೋಗೋ ಬಿಡುಗಡೆ ಮಲ್ತೇರು ಆ ಆನೆ ಇಡೀ ದಿನ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಅನ್ಪಣ್ಪನ ಘೋಷಣೆ ಆ ಇಡೀ ಪ್ರಪಂಚಗೂ ಮುಟ್ಟುನಂಚಿನ ಕಾರ್ಯಕ್ರಮ ಮಾತಾಯ ಆ ಇನ್ನು ಈತ ಖುಷಿಯಿಂದ ಪಂಡ ಬೆಂಗಳೂರದ ಸಭೆ ಆ ಪುತ್ತೂರದ ಸಭೆ ಬಾರಿ ಮಲ್ಲ ಅಂದು ನಮ್ಮ ಮೂಲಪಣ ಹೊಂದಿತ್ತ ಆ ಅವು ಅಂದುಲ ಇಟ್ಟಿನಲ್ಲಿ ತಪ್ಪು ಇಜ್ಜಿ ಆ ಬೆಂಗಳೂರದ ಸಭೆ ತೂದಾಯಿ ಬೊಕ್ಕ ಆ ಇನ್ನು ಎರ್ಲೇನ ಯಜಮಾನ್ರನ ಕುಲ ದಾದ ಪಂಪಿನ ಬಂಡ ಆ ಈತ ಜನ ಎಂಕ್ ಒಂಜಿ ಖುಷಿ ದಾದ ಗೊತ್ತುಂಡಿ ದಾದಣ್ಣ ಅವಳು ಪಾಲು ಪಡೆದಿನ 150 ಜೊತೆ ಎರ್ಲೇನ ಯಜಮಾನ್ರನಕಲು ಆ ಐತ ಒಟ್ಟಿಗೆ ಬತ್ತಿನಕಲು ಆ ಇಡೀ ಒಂಜಿ ಮನುಷ್ಯ ಆ ಕಂಬಳದ ಬಗ್ಗೆ ಅಕಲೆ ಮಲ್ತನ ವ್ಯವಸ್ಥೆದ ಬಗ್ಗೆ ಸುಮಾರು ವ್ಯತ್ಯಾಸ ಆದಿಪ್ಪ ಆ ಅಂಡ್ ಒಂಜಿ ಮನುಷ್ಯ ಎಂಕಲೆಗೆ ಒಂಜಿ ತೊಂದರೆ ಅಂಡ್ ಎಂದು ಪಣಿತನಕಲು ಏರ್ಲ ಇಜ್ಜೇರು ಆ ಎಡ್ಡೆ ಕೆಲಸಲ್ಲ ಎಡ್ಡೆಂದೆ ಪನೋಡತ್ತ ಪನ್ನಡತ್ತ ಮುರಾಣಿ ಎರ ಒಂಜಿ ಕಟ್ಟಿಟ್ಟು ಪಂಡೇರು ಆ 95% ತೊಂದ ಜೋಕುలను ಶಾಲೆಗೆ ಸೇರ್ಸಾದು ಆ ಎಂಕಲ್ನ ಶಾಲೆ 100% 100% ಶೇಕಡ 100 ಬರ್ಪನು ಮಲ್ಲ ಸಂಗತಿ ಅತ್ತು ಡಿಸ್ಟಿಂಕ್ಷನ್ ಪಾಸ್ ಆಪಣ ಮಲ್ಲ ಸಂಗತಿ ಆತವು ಅತ್ತು ಆ ಅತಿ ಜಸ್ಟ್ ಪಾಸ್ 35 ಮಾರ್ಕ್ ದಕ್ಕಲಿಂದ ತೊಂದು 100% ಕನಲೆ ಅವು ಮಲ್ಪ ಜೇರತ್ತ ಅತ್ತ ಮಲ್ಪುಜೇರ್ ಬಂಡ ಆ ಪಂಡ ಬೇಜಾರ ಜೊತೆ ದಾಳ ಬೇಜಾರಜಿ ಪಣ್ಪೆ ಪಗ ಅವು ಆ ಪಣ್ಪೆ ಅದ ಎಕ್ಕ ಕಮ್ಮಿ ಮಾರ್ಕ್ ಅದ ಓ ಎಕ್ಕ ಕಮ್ಮಿ ಮಾರ್ಕ್ ಇತ್ತದ ಚತ್ತು ಮುಖ ಬಿರ್ಸೆರನ್ ಸೇರಿಸ ಒಂದು ಬಿರ್ಸೇರನ್ನು ಪಣ್ಪುಣ ಹಿಡಿದು ಆ ದಡ್ಡೆರಿನ ಬಿರ್ಸೇರು ಮಲ್ಪುಣಿಟ್ಟು ಜಾಣತನ ಇಪ್ಪುಣ ಒಂದು ಪಂಡಿನಿ ನಾನು ಅವ ಸತ್ಯ ಇನ್ನು ಈ ವಿದ್ಯಾಭ್ಯಾಸ ಪಂಡದಾದ ಆ ಮಾರ್ಕ್ ರ್ಯಾಂಕ್ ಅತ್ಯತ್ತವು ಆಹಾ ಐತ ಒಟ್ಟಿಗೆ ಬದುಕನ್ನು ಕಲ್ಪಿಸಾದ ಕೊರ್ಪುನವು ವಿದ್ಯೆ ಆ ಒರಿ ಕ್ಲಾಸ್ ದಡ್ಡೆ ಇಪ್ಪರೆ ಯಾರು ಆ ಅಂಡ ಬದುಕು ಎಂಚ ಅಂದ ಆಲೋಚನೆ ಮಲ್ಪನ ಒಂಜಿ ಹುಡುಗಿ ಇಪ್ಪುವೆ ಆ ಆಯಗೆ ಬದುಕು ಕಲ್ಪಿಸಾದ ಕೊರ್ಪನ ಜವಾಬ್ದಾರಿ ಏರೆಗೆ ಪಂಡ ಆಯಗೆ ಪಾಠ ಮಲ್ಪನ ಗುರುಕುಲೆಗೆ ಆ ಇರಾಗ ಯಾರು ನೆನಪು ಮಲ್ಪಡು ಸರಿ ಎನ್ನ ಕ್ಲಾಸ್ ಒಂಜಿ ಮ್ಯಾಥ್ಸ್ ಟೀಚರ್ ಇತ್ತೇರು ಆ ಆರು ಬ್ರಿಲಿಯಂಟ್ ಸ್ಟೂಡೆಂಟ್ ನಕಲಿನ ಕೈತಡ್ಲೆ ಎಪ್ಪುನ ಇಜ್ಜಿ ಆ ಏರು ಅತಿ ದಡ್ಡೆ ಉಲ್ಲೆ ಆ ಆಯನ್ಲೆ ಎತ್ತಿ ರಿಪೇರಿ ಮಲ್ತೊಂದಿತ್ತೇರು ಆಹಾ ಒಂದು ಒಂದು ಶಿಕ್ಷಣ ಕೊರ್ಪನ ಸಿಸ್ಟಮ್ ಒಂದು ಬಂಡ್ಯಾನು ಉಜಿ ಶಿಕ್ಷಕಿಯರು ಮಲ್ಪನ ಉಜಿ ಅತ್ತ ಎಡ್ಡೆ ಕೆಲಸಲವು ಅತ್ತ ಆ ಶಿಕ್ಷಣ ಅಂದ್ ಪಂಡ್ಪುಂಡ್ ದಾದ ಈರು ಶಾಲೆಗೆ ಪೋಪಣ ಕಾಲಡು ಆ, ಆ ಶಿಕ್ಷಕಿಯರು ಆ. ಆ ಊರ್ಡೋಜಿ ಮಾತೆಗಳ ಬೋಡೇನಕ್ಲ ಆ ಕಾಲಡು ಓ ಆ ಕಾಲಡು ಆ, ಮಾತ ವಿಷಯಗಳ ಬೋಡೇನ ಹಾಕ್ಲು ಅದ್ ನಂದ್ ಉಜ್ಜಿ ಎಡ್ಡೆ ಡಾಕ್ಟರ್ ಅಡಿ ಬೋಡ್ದ ನಾ ಮಾಸ್ಟರ್ ಕೇರಳು ಹ್ಮ್ ಇತ್ತ ಹೆಚ್ಚತ್ತು ಇತ್ತ ಮಾಸ್ಟರ್ ಹಾಕಲ್ನ ಗೌರವ ಹೆಚ್ಚಾತನು ಬಂಡ ಬಿಡ್ಬಾರ ಮಾಸ್ಟರ್ ಹಾಕಲ ಜೋಸಿನಾಗಲನಗ ಇನಿ ಪರಿಸ್ಥಿತಿ ಎಂಚ ಉಂಡು ಗೊತ್ತುಂಡೆ ಆ ಒಂಜಿ ಮಾಸ್ಟರ್ ಪಾಠ ಮಲ್ಪುನಗ ಆ ಮೂಜಿ ಫೀಟ್ ದೂರಡು ಉಂತದ್ದು ಪಾಠ ಮಲ್ಪಡು ಒಂದು ಪಂಡ್ಪುನ ಆದೇಶ ಉಂಡು ಏತು ಮೂಜಿ ಫೀಟ್ ದೂರಡು ಉಂತದ್ದು ಆ ಹಾ ಒಂದು ದಹೆಗೆ ಏನು ಪಣೊಂದುಲ್ಲೆ ಅನ್ ಪಂಡ ಆ ಆ ಶಿಕ್ಷಕೆ ಬೊಕ್ಕ ವಿದ್ಯಾರ್ಥಿ ಪಂಡ್ಪುನೈತ ಒಂಜಿ ಆ ಆತ್ಮೀಯತೆ ಬುಳೇರೆ ಆ ಇನಿ ಕಾನೂನು ಮಾತ ಒಂಜಿ ಕಡಿಟ್ ಒಲ ಒಂಜಿ ಕಡಿಟ್ ವ್ಯತ್ಯಾಸ ಆವೊಂದುಲ್ಲ ಅಂತ ಪಂಡ್ಪಿನಿ ನಾನು ಆ ಪಂಡ ಪ್ರಾಥಮಿಕ ಹಂತ ಒಲೆ ಆ ನರಮಣಿ ಒಂಜಿ ಐಟು ಪಿಂಕ್ ನೈಟು ಎಂಚ ಉಂಡು ಸರಿ ಉಂಡವು ಹಾಂ ಬಚಾವು ಸಮ ಒಳ್ಳೇರು ಅಂಚ ಕುಲ್ಲೆ ಅಂಚ ಭಾರಿ ಸೋಕೊಡು ಪದ್ಮಾಸನ ಅರ್ಧ ಬುಗ್ಗುರಾಸನ ಹಲೋ ಹಲೋ ಈ ಎಂಚೆಂಚಿನ ಕಸರತ್ತದ ಜನಕುಲ್ ಮತ್ತೆ ಇಪ್ಪಿರು ಗೊತ್ತು ನೀರಿಗೆ ಅಜ್ಜ ಈ ಬ್ಯಾರಿಕೇಡ್ದ ಗ್ಯಾಪ್ ಐತು ಆ ಒಂಜಿ ನರಮಣಿ 100 ಆಪಣ ಆಯ್ತು ಎಣ್ಣೆ ಜೋಕ್ಲೇದು ಊರೊಳಿ ಅತ್ತ ಆ ಒಂಜಿ 72 ವರ್ಷದಾರು ಆ ಆ ಬ್ಯಾರಿಕೇಡ್ದ ಗ್ಯಾಪ್ ಒಂಜಿ 100 ಆ ಅರ್ಧ ಬೊಗ್ಗುರಾಸನ ಕುಲ್ದು ಒಂಜಿ ಕ್ರಮ ತುಲೆಗೆ ಆ ಎಲ್ಲ ಯೋಗಾಸನದ ಪಟ್ಟುವ ಓ ಯೋಗಾಸನ ಮತ ಮಲ್ಪುಣಾರು ಆರು ಕನ್ನಡದವ್ರ ಅರೆ ವಿಷಯ ಗೊತ್ತಾತಜಿ ಗೊತ್ತಾದ್ಯಾ ಏನೋ ಹೇಳ್ತಾ ಇದ್ದಾರೆ ಕೂತ್ಕೊಳ್ಳಿ ಅಡ್ಡಿಲ್ಲ ಆ ಏನೋ ಹೇಳ್ತಾ ಇದ್ದಾರೆ ಸ್ವಲ್ಪ ಅರ್ಥ ಆಗಿದೆ ಅಂತ ಪಣ್ಣ ಲೆಕ್ಕ ಉಂಡಾರನ ಕತೆ ಆ ತೊಂದರೆ ಜಿ ಆರು ಕುಲ್ದಿನ ಕ್ರಮ ಮೀನು ತುಂಡ ಆ ಒಂಜಿ 34 35 ಎಷ್ಟೋ ವಯಸ್ಸು ನಿಮ್ಮದು 76 76 66 10 ವರ್ಷಕ್ಕೆ ಹಿಂದೆನಾ ಇವತ್ತಾ ಬಜಿ ಅಜ್ಪತ್ತಾಜಿಗೆ ತೊಂದರೆ ಜಿ ಮೋಲ್ಡ್ ಎಂಚಲಾಪಣು
ಇಲ್ಲ ಇಲ್ಲ ಕೂತ್ಕೊಳ್ಳಿ ಕೂತ್ಕೊಳ್ರಿ, ತೊಂದರೆ ಮಾಡಬೇಡಿ, ಮನುಷ್ಯರಿಗೆ ತೊಂದರೆ ಮಾಡಬೇಡಿ, ಕೂತ್ಕೊಳ್ಳಿ. ಕಂಬಳಗೆ ಏರು ಆಸ್ತಿ ಪಂಡ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರಿಗೆ ಕಂಬಳದ ಆಸ್ತಿ ಆತಾ ಇರ್ಲಿ ಕೂತ್ಕೊಳ್ಳಿ ಅವ್ರಿಗೆ. ಓ ಬಾಗಿಲು ಕೊಟ್ಟಿದ್ದಾರಾ? ಓ ಸಮಸ್ಯೆ ಓ ನೈಟ್ ದಂಡನೆ ಬೋಪಣೆಯಾರ ನಾವು ಕೋಟಿ ಕರೆಕ್ಟ್ ದಂಡನೆ ಬೋಪಣೆಯಾರು ಈದು ಬ್ರಹ್ಮರಾಮೈಕ್ಯ ದಕ್ಕಲ್ಲ ಪುತ್ತೂರು ಸರೋವರ ದಕ್ಕಲ್ಲತ್ತ ಅಂದು ದಾನೆಗೆ ಬುಡುಪುಳ್ಳಿ ಇತ್ತೇನೆ ಹಾಂ ಅಮ್ಮಸರ ಮಲ್ಪುಡ್ಜಿ ఇక్కడ ಬುಡುಪುಳ್ಳಿ ನಮ್ಮದಾಲ ಕ್ಯಾರೆಟ್ ಇಜ್ಜ ನನ್ನ ಎಂಚಿನಲ್ಲ ಈ ಬೊಮ್ಮನ ಕೊರದು ಪಿದಾಟ್ನಾಗ ಚಂದ್ರಣ್ಣೆ ಬಂದ್ಪೇರಿ ಇತ್ತೆ ಒಡಿ ಕುಲ್ಲೇ ಎಲ್ಲೇ ಬೋಲಿ ಅಂಚಾದು ಅವ ನರ್ಮಣಿ ಏನು ಬೋಪಣೆ ಇಟ್ಟ ಕೋಟಿಗರತ್ತ ಬರಿಯೇ ಓ ಕೋಟಿಗರತ್ತ ಬರಿಯೇ ಬರಿಯೇ ಬೋಂದುಲೇನು ಏರಾವು ಹೊರಾಡೆ ಎತ್ತು ನಡೆ ಹೊರ ಎತ್ತಾಡಲ್ಲ ಪೊಲ್ಲೂಡೆ ಹೊರ ಆ ಬರಿಕೆ ಎತ್ತಲೆ ಅರ್ಲ ಮಲ್ಲ ಜಿಮ್ಮಿಗೆ ಬತ್ತಲೆಕ್ಕೆ ಬರೋದುಲ್ಲೇರು ಪೋಡು ಬಲೆ ಅಣ್ಣ ಒಂದೇ ಬೀಸ ಬಲೆ ಬಲೆ ಒಂದೇ ಬುಲ್ತೊಂದು ಬಲೆ ಏಯ್ ಬಲ್ತೊಂದು ಬಲೆ ಬರಿಕೆ ನೆಲೆ ಮಲ್ಪಲೆ इधर वो अंदर आके बैठा ना इधर वो हिंदी वाला यूपी से आया वाला क्या फिर कौन इधर आया वाला गुरपा भले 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 गलती भले रट्टू बाल तक भले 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 हेलो दाने कते गुड़पेरे बुड़पुना अवत सुधर्ण हलो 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 यान मुराणी अड्वेत कंबल पंडले ಇನ್ನಿಲ ಪನೊಂದುಲ್ಲೆ ಈ ನೇರ ಪ್ರಸಾರ ಮಲ್ಪುನ ಈ ಕೆಮರದ ಒಟ್ಟು ಕುಲ್ಲುನ ಜವಣೆರುಲ್ಲಿರದೆ ಅಕಲ್ನೊಂಜಿ ಪರಿಸ್ಥಿತಿ ಇಂಚೆ ಇಪ್ಪುಯೆ ಕೋಡೆ ಕಾಂಡಿ ಹಿಡ್ದು ಇದ ಮುಟ್ಟಲ ಆ ಕೆಮರದ ಕೈತಲ್ ಕುಲ್ಲೊಂದು ಅವಳು ಏತು ತಡಾಂಡ್ಲ ಆ ತಾಳ್ಮೇಡು ಕುಲ್ಲೊಂದು ಈ ಕಂಬಳನ್ನು ಶೂಟಿಂಗ್ ಮಲ್ತು ಜನಕ್ಕೂ ಮಾತ್ರ ತೂಪಲೆಕ ಮಲ್ಪೇರತ ನಿಜವಾದಲ್ಲ ಮಕ್ಕಳಿಗೆ ಒಂಜಿ ಅಭಿನಂದನೆ ಪನೋಡು ಮಾತೇರ್ಲ ತಾಟಿದ ರೂಪಡಂಡ್ಲಕ್ಲೆಗೆ ಅಭಿನಂದನೆ ಪನೋಡು ದಾಯನ್ ಪಂಡ ಸುಧಣ್ಣ ಮೂಲ ಕಂಬಳ ನಮ್ಮ ಲೈವ್ ಆದ ಏತ್ ಜನ ಮೂಲ ತೂವೊಂದುಲ್ಲನ ಇನ್ನು ದೇಶ ವಿದೇಶೋಡು ಮಾತ ಈ ಕಂಬಳನ ತೂಪನಂಚನ ವ್ಯವಸ್ಥೆ ನಮ್ಮ ಕುಡ್ಲ ಅಭಿಮತ ಮಕ್ಕಳು ಮಾತ ಮಲ್ತೊಂದುಲ್ಲೇರು ಕಂಬಳ ಇನಿ ಆಕರ್ಷಣೆ ಅದು ಇನಿ ಪರವರುಡು ದುಬೈ ಕತಾರ್ ಇಂಚಿತನ ಊರುಡಿತಿನ ನಮ್ಮ ಊರದ ಜವಣೇರು ಕಂಬಳ ಸುರುವಾಂಡ ರಜೆ ಮಲ್ತದ ಕಂಬಳ ತೂಪು ನಂಚಿದನ ಮಲ್ಲ ಸ್ಕ್ರೀನ್ ಮಾತ ಕೆಲವು ಈ ಕಡೆ ಮಲ್ಪೇರು ಉಂಡಿಗೆ ಈ ಊರ್ದಕ್ಕಳು ಮಾತ ಒಟ್ಟುಗಾದು ಅಂಚಿತನ ಸ್ಕ್ರೀನ್ ಮಲ್ತದು ಕಂಬಳ ತೂಪು ನಂಚಿನ ಉಮೇದದ ಜವಣೀರು ನಮ್ಮ ಊರ್ದಕ್ಕಲು ಪರವ ಉರುಡಿತನಕ್ಕಲು ಉಳ್ಳೇರು ಅಕಲಿಗೆ ಮಾತ ನಮ್ಮ ಒಂದು ನ್ಯಾಯ ಕೊರಡು ಪಂಡ ಈ ಟಿವಿದ ಮಾಧ್ಯಮದ ಮುಖಾಂತರ ಕೊರ್ರೆ ಆತನ ನಂಕ್ ಅಪ್ಪಗ ಮುಕುಲ್ನ ಸೇವೆ ಬಾರಿ ಮಲ್ಲತ್ತ ಒಂತೆ ದುಡ್ಡುಗೆತ್ತೇವೆ ರಿಪಾಡು ಅವಿಪಾಡು ಆತೆ ಧರ್ಮಗಿರ್ಲ ಮರಲುಂಡ
ಬುಡ್ಪೇರು ಒಂತೆ ಕಮ್ಮಿಗೆ ತೊಂದರೆ ಎಡ್ಡೆ ಎಂದಾತಿ ಬುಡ್ಪೇರು ಕೊಡ್ತೇನೆ. ಇದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟಿ ನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪುತ್ತೂರು ಸರೋವರ ರವೀಶ್ ಹರೀಶ್ ಶಾಂತಿಯರ್ ನೇರ್ಲು ಕೋಟಿ ಕರೆತ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ ನೇರ್ಲು 1191 1291. ಚೆನ್ನೈ ಕರೆಕ್ಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ ಇರಲಿಲ್ಲ. ಕೋಟಿ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮಾನಂದ ಶೆಟ್ಟರ ಬಲೆ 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 ಗಂತು ಬಲೆ ಅಣ್ಣ ಬೋಳದ ಗೊತ್ತಾಗಲಾರ ಬರಳು ಬೋಳದ ಗೊತ್ತು ಬರ್ತಾರ ಯಾ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಬರವಾದ ಬರಡು ಬತ್ತಿಯಾರ ಬಾಕಿದಾಗಲು ಬತ್ತೇರು ನಾಯಕ ಎಲ್ಲಿಯ ಸಾಲದ ಬೆರಿಕ್ ಬಳ್ಳದ ಮಲ್ಲಕ್ಕನ ಸಾಲು ಕೊಲಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆಯನ್ನು ಉಜ್ಜನ ಬರದೇ ಇರಲ್ಲ. ನಂದಲಿಕೆ ಶ್ರೀಕಾಂತ ಭಟ್ರ ಉಜ್ಜನ ಬರದೇ ಇರಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಇರಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆ ಇರಲ್ಲ. ಆನಂದ್ ಬರಡು ನನ್ನ ಬೆರಿಕ್ 2 ಸಾಲ ಅಣ್ಣ ಬಲ್ಲದ ಮಲ್ಲ ಈ ಭಾಗದಾಗ ಇರಲಿ ಯಜಮಾನ್ರಾಗಲು ದಯದಿದ್ದು ಗಮನಿಸೋಡು ನಾವ್ಯಾರ್ದ ಎಲ್ಲಿ ಈ ಭಾಗಡು 2 ಸಾಲು ಮಾತ್ರ ಬಾಕಿಪ್ಪನು ಬಲ್ಲದ ಮಲ್ಲ ಈ ಭಾಗದ ಸೆಮಿಫೈನಲ್ದ ಸಾಲಿಗೆ ಶುರುವತ್ತ ಸಾಲಿಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ 1 ನಂಬರ್ದೆರ್ಲು ನಂದಲಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ದೆರ್ಲು ಆಯ್ತಾ ಬೆರಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2 ನಂಬರ್ದೆರ್ಲು ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸೆಮಿಫೈನಲ್ದ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಸೆಮಿಫೈನಲ್ದ ಸಾಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ 2 ನಂಬರ್ದೆರ್ಲು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಲ ಆಯ್ತ ಬೆರಿಕೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2 ನಂಬರ್ದೆರ್ಲು ಮುಡುಪಿದ ಹೊಸಬೆಟ್ಟು ಏರಿಮಾರ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲೆರ್ನ 2 ನಂಬರ್ದೆರ್ಲು ಆಯ್ತಾ ಬೆರಿಕ ಅಡ್ಡಬಲ ಆಯ್ದ 1 ಸೆಮಿಫೈನಲ್ದ ಸಾಲು ಕೊಡು 11 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 2 ನಂಬರ್ದಿರಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟ್ ಅಳಿಯರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ ನೇರ್ಲೋಲ್ಲ ಬೆರಿಕ್ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದಾಗ 2 ನಂಬರ್ದಿರಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಬಂಡಾರ್ಲ ಅನ್ನ ಬರೋಡು ನಾರು ಪಗರ್ಲಿ ಕೋಟಿ ಕೆರೆಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟಿನೇರ್ಲು ಚೆನ್ನೈ ಕೆರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿನ 2 ನಂಬರ್ದೇರ್ಲು ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರಿ ಅಳಿಯೂರು ದಕ್ಕಲು ಕೋಟಿ ಕೆರೆಟ್ಲ ಚೆನ್ನೈ ಕೆರೆಟ್ ಮುನಿಯಾಲು ದಕ್ಕಲು ಆಯ್ತಾ ಬೆರೀತ ಸಾಲು ಉಡುಪಿ ಬ್ರಹ್ಮಗಿರಿ ಆತ ಮರಿಪಾದ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ದ 2 ನಂಬರ್ದಿರಲಿಲ್ಲ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಿಶೋರ್ ಬಂಡಾರ್ನೆರ್ಲು ಆಯ್ತಾ ಬೆರಿಕ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ 2 ನಂಬರ್ದಿರಲಿಲ್ಲ ಬುಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನೆರ್ಲು ಪಿರಮಲ್ತ ರಡ್ಡು ಬಾಲ್ ತಗಲ ಆಕರೇಜಿ ಅಡೆಗುಂತಲೆ
ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಿಗಿಲ್ ಲೆತ್ತುನೇನ ಕೂಟಕ್ಕೆ ಇರ್ತಾಗಲ್ಲ ಲೆತ್ತುನೆ ಅಣ್ಣ ಇತ್ತೆ ಬೆಳೆಸಲ್ದಾಗಲಿ ಮರಿಪಾದ ಕರೆಯದಾಗಲ್ಲ ಜೈ ತುಳುನಾಡು ಪುತ್ತೂರ್ದಾಗಲ್ಲ ಬತ್ತಜಾಗಲೇ ಮುಲ್ಪ ತೂಜಿಯರು ಗೇಡ್ದಲ್ಪ ಬರಡು ಕರತುಲೆ ಬರಡು ನಾನು ನಾವೇರ್ದ ಇಲ್ಲಿ ಇವಾಗದ ಸಾಲ್ ದೇರ್ಲೇರು ಬಾಕಿ ಇಲ್ಲರು ಮಾತ ಗೇಟ್ದಡೆ ಬರೋಡು ನಿಗಳು ಈ ಪುರ್ತೂರು ಮಸ್ತ್ ಸರ್ದ್ ಲೆಪ್ಪರ ಇಪ್ಪರ ಬಲ್ಲಿ ಹಲೋ ಓ ಓ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ ಸಾಲು ಇಂಚ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರ್ರೆಗ್ಲ ಕೋಟಿಕರೆ ಬೋಳದ ಗುತ್ತುಗು ಚೆನ್ನೈಕರೆ ನಕ್ರೆ ಮಹೋದರ ನಿವಾಸಗೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ್ರೆಗ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ಇರ್ಲಿಲ್ಲ ಕೋಟಿಕರೆ ಇರುವೈಲ್ ಪಾಣಿಲಾಗ ಚೆನ್ನೈಕರ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ಅಡೆಗೆ ಸರಿ ಮಲ್ಪ್ಲೆ ಅಡೆಗೆ ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ ಅಡೆಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ಆಗ್ಲು ಅಂತ ನಿಗ್ಲೆತ್ತನೆ ಬಲೆ ಬಲೆ ಲೆತ್ತುನಿ ಮಗಳು ಉಂಟದಿರ ಲೆತ್ತುನಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಅಡ್ಡ ನಂಬರ್ ದೇರ್ಲು ಚೆನ್ನೈ ಕರೆಟುಲ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನಲ್ಲಿ ಕೋಟಿ ಕರೆಟುಲ್ಲ ನನ್ನ ಅಡ್ಡ ಸಾಲ್ ಬರ್ತಂದ್ರೆ ಮಾತಾ ವಿಭಾಗದಿರಲ್ಲ ಫೈನಲ್ ಸೆಮಿಫೈನಲ್ ಪ್ರವೇಶ ಮಲ್ಪೇರು ಮತ್ತೆ ಕೆಲವು ಮಾತ್ರ ಅಡ್ಜಸ್ಟ್ಮೆಂಟ್ ಉಂಟು ಅಂತಾರೆ ಅಂದ ಅಂಚ ಅದು ಸೆಮಿಫೈನಲ್ ಪ್ರವೇಶ ಆಜ್ನ ಮಾತ ಇರ್ಲ ನಗಲೊಂಜಿ ತಯಾರಿ ಪೋಡ ಅವು ದಾಯ ಪಂಡ ಗಿಡಪ್ಪು ನಗಲ ಸಮಸ್ಯೆಲ್ಲ ಹೊಂದಾಣಿಕೆಗೆ ಬೋಡಾದು ಇತ್ತಲೆ ಎಪ್ಪುರತ್ತು ನಿಗಲು ಬೊಕ್ಕಲೆ ಎಪ್ಪುರತ್ತು ಫನಿಯರಜ್ಜಿ ದಾಯ ಪಂಡ ನಮಕಾತರ ನಮ್ಮ ಎಪ್ಪುರತ್ತು ಅಗಲ ಅನುಕೂಲ ಮತ್ತೆ ಕೆಲವು ಅಡ್ಜಸ್ಟ್ಮೆಂಟ್ ಮಲ್ಪುನ್ ಅದ್ ಮೊಗಲ್ ತಯಾರಿ ಪೋಡತಾ ಹೌದು उमेश है ना चूर जल्दी बोले क्या बल ले तो नहीं ಒಟ್ಟು ಬಲೆ ಅಣ್ಣ ರಡ್ ಬಾಲ್ ತಗಲ
ಅಣ್ಣ ಪುಗ್ಗದ ಬಾಲೆ ಒಂದು ಹಂಚಿಬೋಡಿ ಪೋಯ್ ಎರ್ಲು ಬರ್ನಾಗಲ್ಲ ಮಂಜೋಟಿ ಪುಗ್ಗೋಡು ಗೊಬ್ಬಂತ ಒಂದು ಗೊಬ್ಬರನೆಂದು ಬೇತನೆ ಜಾಗ ಉಂಡು ಓಲ್ ಗೊಬ್ಬಡು ಅವ್ಲು ಗೊಬ್ಬಡು ಹಾಂ ಏನ ಉಮೇಶ್ ಕರ್ಕೆರೆ ಬೋಡ ಆಡೆಗೆ ಅದತ್ತು ಮುಲ್ಪ ಬರೋಂದುಲ್ಲೇರಿ ಹಾಂ ಬರಿಟೆ ಬೋಡ ಅಂದ ತಂಚತ್ ಮಗಳು ಸಾಲ್ ಬಿಟ್ಟು ಪೆರ ಬಂದ ಅರೊಂಚೂರು ಅವರೇ ಗೊತ್ತುಂಡು. ಬೈದು ಅರೆ ಗೊತ್ತುಂಡು ಗೊತ್ತುಂಡು ಆರ್ದಲ್ಲ ಪೊಸತ್ತತ್ತು ಅಂದು ಪುತ್ತೂರ್ದ ಕಂಬ್ಳುಡು ಅರ್ನ ಆಲ್ ರೌಂಡ್ ಅಂದ ಹ್ಞೂ ಮುನಿಯಾಲ್ ಉದಯ್ ಕುಮಾರ್ ಸೆಟ್ನರ್ ಅಡ್ಡ ನಂಬರ್ ಚೆನ್ನೈ ಕರೆಕ್ಟ್ ಅಳಿಯೂರು ಬಿತ್ತೊಟ್ರು ಸೀತಾರಾಮ ಆನಂದ ಸೆಟ್ನರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಸೆಟ್ನರ್ ಅಡ್ಡ ನಂಬರ್ದ ಚೆನ್ನೈ ಕರೆಕ್ಟ್ ಬರ್ತೀರ 11:67 12:13 ನನ್ನ ರಡ್ಡು ಸಾಲ ಇಂಚೆನೆ ಬಿಡ್ಪಾಡು ಯಶವಂತರೆ ಓ ನನ್ನ ರಡ್ಡು ಸಾಲ ಇಂಚೆನೆ ಬಿಡ್ಪಾರ್ನ ಆವ್ ಕಮ್ಳ ಒಂಜಿ ಅಂತ ಬರ್ಪುಂಡು ಆ ಅಂದಂದು ಬರೆಯಾತ ಜನ ಆ ಈ ಪೊರ್ತುಡ್ಲ ಕಮ್ಳ ದ್ವಾರ ಸೇರ್ದೇರು ಆಯ್ತು ಒಟ್ಟು ವಿಶೇಷ ದಾನಂದ ಬಂಡ ಜೋಕ್ಲೆಗ್ ಪುರ ಎಲ್ಲ ಸಾಲಂಡು ಅಕಲ ಅಪ್ಪೆನಾಗಲ್ಲ ಇಲ್ಲದಕಲ ಉಲ್ಲೇರು ಶಾಲೆ ಉಂಡತ ಯಶವಂತ ಹಿರೇ ಗೊತ್ತುಂಡ ಓ ಓ ಶಾಲೆಗೆಲ್ಲ ರಜೆ ಇಜ್ಜತ ಸಾಲು ಶಾಲೆಗೆಲ್ಲ ರಜೆ ಇಜ್ಜತ ಇಜಿ ಇಜ್ಜತ ಎಲ್ಲ ಸೋಮವಾರತೆ ಬೊಕ ಏತು ಜೋಕ್ಲುಲ್ಲ ಮುಳು ಅಂದ ಅಣ್ಣ ಜೈತುಳ್ನಾಡು ಪುತ್ತೂರ್ದಾಗಲ್ಲ ಅಣ್ಣ ಬಲೆ ಬಲೆ ಇರೆಗ್ಲ ಸಾಲೆ ಉಂಡ ವಾರ್ಷಿಕೋತ್ಸವನ ವಾರ್ಷಿಕೋತ್ಸವ ಬಯ್ಯ ಬಂದು ನಡಪುಂಡು ಶಾಲೆಗೆ ಮಾತ್ರ ಕಾಂಡೆ ಪೋಡು ಇಲ್ಲಾಡಿ ಮೀನಿ ಓದ್ಲೆ ಜೋಕ್ಲೆ ಬಂಡ ಓದ್ದ ಜೋಕ್ಲಿತ್ ಬೊತ್ತುಗು ನಿದ್ರೆ ಅರ್ಪಣವಂತವ ಕಮಲದ ಆಕರ್ಷಣೆ ಎಂಚಾತನ ಬಂಡ ಕಿಂಜ ಜೋಕ್ಲೆಗ್ಲ ಕಮಲದ ಮರಲಾತನು ಇತ್ತ ಇಲ್ಲದಾಗಲು ಪೋಯಿ ಬಂಡಲ ಹೊರಗೇನೆ ಮಗಳು ವಾರಿ ಹಟೊಟ್ಟುಳ್ಳೇರು ಒಂತೆ ಕೊಲ್ಲುಗ ಅಂದು ಕೋಟಿ ಕರೆಟ್ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬೊಟ್ಟಾಡಿ ಕಿಶೋರ್ ಬಂಡಾರ ನೆರ್ಲುಲ್ಲ ಚೆನ್ನೈ ಕರೆಟ್ ಮಣಿಪಾದಕರ ಯಾ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ಅಡ್ಡ ನೆಮ್ಮದಿರ್ಲುಲ್ಲ ಆಯ್ತಾ ಬೆರೀತ ಸಾಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರಿನ ರಡ್ಡ ನಂಬರ್ದಲ್ಲಿಗಳ ಬುಳಂತೂರು ಬಂಡಸಾಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲರ ಎರ್ಲೆಗ್ ಬಲೆ ಜೈತುಳ್ನಾಡು ಪುತ್ತೂರ್ದಾಗಲ್ಲ ಬಲೆ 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 ಕರೆಕೆ ಬೈಜರ ಮುಲ್ಪ ಗೇಟ್ದಲ್ಲಿ ಪೊಲ್ಲೇರಿ ಹಾಂ ಅನ್ನನೈತೆ ಬೇಡ ಸಾಲದಾಗಲ್ಲ ಉಡುಪಿ ಬ್ರಹ್ಮಗಿರಿ ತಗಲ ಬುಳಂತೂರು ಬಂಡ ಸಾಲದಾಗಲ್ಲ ಅದೇ ಬೆರಿಕೆ ಬಲ್ಲದ ಮಲ್ಲ ಇರಲ್ಲ ಸಾಲು ಹಣ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಗಳು ಸುಮಾರು ಪೊರ್ತುದು ಮುಳಿತ್ ಪಂತ ಸೆಮಿಫೈನಲ್ ಸಾಲಿಗೆ ಸುರೂತ ಸಾಲಿಗೆ ಕೊಳಕೆ 20 ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜ ನಂಬರ್ದಿರ್ಲು ಬರಡು ಎರ್ಮಾಲ್ ರೋಹಿತ್ ತೆಗ್ದಿರಲ್ಲ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಅಡ್ಡ ನಂಬರ್ದಿರಲ್ಲ ಅಂದ್ ನಿಗಲ ತಯಾರ್ದು ಪಡೋಣ ನಾವಿರ್ದ ಎಲ್ಲಿಯ ವಿಭಾಗೋಡು ಒಂಜಿ ಸಾಲ್ ಮಾತ್ರ ಬಾಕಿಪ್ಪುನು ಕರೆ ಕಾಲಿದಿವರ ಆಪುಜಿ ದಯದೀದು ಗಮನಿಸೋಡು ಬಲ್ಲದ ಮಲ್ಲ ವಿಭಾಗದಕ್ಕಲು ಪೊರ್ತುಗು ಸರಿಯಾದ ಬರಡು ಮರಿಪಾದೆಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ಅಡ್ಡ ನಂಬರ್ದಿರಲು ಚೆನ್ನೈ ಕೇಟುಲ್ಲ ಕೋಟಿ ಕೇಟ್ ಜೈತುಳ್ನಾಡು ಪುತ್ತೂರು ಸರ್ವೆ ಪುಟ್ಟಾಡಿ ಕಿಶೋರ್ ಬಂಡಾರ ನೆರ್ಲುಲ್ಲ
ಮುತ್ತಪ್ಪಣ್ಣಿ ಈ ಕರೆಗೆ ಬರೋಣ. नावर पकड़ ले. ಬರ್ಪಿನ ಶನಿವಾರ ಐಕ್ಕಳ ಭಾವದ ಕಾಂತವಾರ ಬುಧವಾರ ಜೋಡು ಕರೆ ಕಂಬಳ ಕೂಟ ವಿಶೇಷವಾದ ಒಂಜಿ ಸಾಧಾರಣ ಒಂಜಿ ಪ್ರಯತ್ನ ಆತ ರೆಟ್ಟು ಬೇಗ ಬಿಡ್ಪು ಲೆಕ್ಕ ಅದೇ ಒಂಜಿ ಹೊಸ ಪ್ರಯೋಗ ಮಲ್ಪುಂಡು ಪ್ರಯೋಗ ಮಾತೆಲ್ಲ ಪ್ರಯೋಗಡೆ ಕಂಬಳ ಆಪುಂಡತ್ತೆ ಪ್ರಯೋಗ ಮಲ್ತ ತೂಪುನು ಆಂಡ ಒಂಜಿ ಮೇಲೆ ಮಿತ್ತದ ಕಂಬಳ ಪೂರ ಅಂಚನೆ ಸ್ಕೈವ್ಯೂದ ರತ್ನಾಕರ್ ಕರಿನ 10 ವರ್ಷದಿಂಚಿ ವಿಶೇಷವಾದ ಲೇಸರ್ ಬೀಮ್ ಸಿಸ್ಟಮ್ದ ಮುಖಾಂತರ ಫಲಿತಾಂಶ ಕೊರ್ನ್ಯಾರ್ ದುಂಪೂರ ವಿಡಿಯೋ ಫಿನಿಶಿಂಗ್ ಇತ್ತಂಡು ಕಣ್ಣಳತೆ ಕೊರ್ಪುನ ಇತ್ತಂಡು ಐದು ಬೊಕ್ಕ ಲೇಸರ್ ಬೀಮ್ ಸಿಸ್ಟಮ್ ಬತ್ತಿ ಬೊಕ್ಕ ಅತ್ಯಂತ ನಿಕಟವಾದ ಸ್ಪರ್ಧೆದ ಫಲಿತಾಂಶ ಕೊರ್ಪುನ ಅಲ್ಪ ವಿಶೇಷವಾದ ಪ್ರಯತ್ನ ಮಾಡ್ತದೆ ಯಶಸ್ಸುಲ ಆತನದ ಮನೋಲಿ ಯಶಸ್ಸು ಆತಂಡು ಅದೇ ಆಯ್ತಾ ಮುಂದುವರಿದ ಭಾಗ ಎಲ್ಲ ಜೈಕಳ ಪ್ರಯೋಗ ಅವಲ ಯಶಸ್ವಿ ಆನಂದ ಅಂಡ ನಾತ ಬೇಗ ಕಂಬಳ ಮತ್ತು ಮುಗಿಪ್ಪರೆ ಇತ ಮಾತ ಕಂಬಳ ದಾಯಿ ತಡಾಪುಂಡು ಮನದನ ರಾತ್ರಿ ಆಪುಂಡು ಮತ್ತು ಪನ್ಪುನಗಲುಂಡು ಯಾಕೆಂದ್ರೆ ಅನೇಕ ಕಾರಣಗಳು ಅದೇ ಎರಲಿನ ಸಂಖ್ಯೆ ಎಲ್ಲ ಜಾಸ್ತಿ ಆತಂಡು ಸ್ಪರ್ಧೆದ ತೀವ್ರತೆ ಹೆಚ್ಚಾತಂಡು ಇಂಚ ಮಾತ ಆನಾಗ ಹೊಸ ಹೊಸ ಪ್ರಯೋಗಲ್ಲ ಬೋಡಾಪ್ ಅಂದು ಅಣ್ಣ ನಾರು ಪಗರ್ಲಿ ಈ ವರ್ಷ ಒಟ್ಟು 11 ಕಂಬಳ ಇತ್ತೋರ್ತು ಆಂಡ್ 11 ಕಂಬಳೊಟ್ಟು ಮಿಯಾರ್ದ ಕಂಬಳ ಒಂಜಿ ಸಮಯಕ್ಕೂ ಸರಿಯಾದಂದು ಬಣ್ಣ ಹತ್ತಂಡಲ್ಲ ಭಾರಿ ತಡ ಆತಜಿ ಅದೇ ಅನ್ನಂದು ಬಯ್ಯಾಡ ಲೈಟ್ ಪಾಡೋಡು ದುಂಬೊಂಜಿ ಕಂಬಳ ಮುಗಿತದನು 230 ಜೊತೆ ಇರ್ಲಿತ್ತ ಅಣ್ಣಲ್ಲ 4-5 ಗಂಟೆಗೆ ಕಂಬಳನ ಪೊರ್ಲು ಮುಗಿತ್ತನ ಅದೇ ಖ್ಯಾತಿ ಇತ್ತಂಡವು ಮಿಯಾರ್ದ ಕಂಬಳಗು ಅಂಚಂದು ಬಾಕಿದ ಕಂಬಳಗಳು ತಡ ಮಲ್ದ ಅರ್ಥ ಹತ್ತು ತಡ ಆತನಿಂದ ಬನ್ಪುಂಡು ಅದೇ ನನ್ನ ತಡವೇರೆ ಬಲ್ಲಿ ತನ್ನ ತಡವರ ಬಲ್ಲಿ ಉರಿದ ಕಂಬಳಲೇನು ಅಂತ ಪೊರ್ತುಗು ಸರಿಯಾದ ಎರ್ಲೆನಗಲು ಸಾಕಾರ ಕೊರಿಯಡ್ಡ ಸ್ಕೈಯೂ ರತ್ನಾಕರನ ಹೊಸ ಪ್ರಯೋಗದಲ್ಲ ಯಶಸ್ಸು ಅಂಡ ಉರಿದ ಕಂಬಳಲು ಬೇಗ ಆವಾರಲ್ಲ ಯಾವ ಮೊಕ್ಲೇನು ಬಿಡ್ಲಿತ್ತ ದಾದ ಮತ್ತ ಅಣ್ಣಗೆ ಯಶವಂತರೇ ಒಂಜಿ ಪಾಲ್ದಾಗಲು ಒಂದು ಸಂದರ್ಭ ಬಡೂರ್ಲೇರಿ ಬೆರೀತ ಸಾಲದಾಗಲು ತಾಯಿರಲ್ಲ ಇರತ್ತಾ ಈಜು ಬರಡು ಉಡುಪಿ ಬ್ರಹ್ಮಗಿರದಾಗಲ್ಲ ಬುಳಂತೂರು ಬಂಡ ಸಾಲದಾಗಲ್ಲ ನಾ ಕರೆತಿಲ್ಲ ಬರೀ ಬರಡು ನಾವ್ರ ಪಗರ್ಲಿ ರೆಡ್ ಪಾಲ್ದಾಗಲ್ಲ ಈ ಬೆಂಗಳೂರದ ಕಂಬಳದ ಕತೆ ರಾಜವಣ್ಣೆ ಬಂಡೇರು ಎಂಚ ಅದು ಯಾಕಂದ್ರೆ ಸುಮಾರು ಮತ್ತೆ ಕತೆ ಬಂಡೇರು ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಅಂತ ಬಂಡೇರು ಎಂಗ್ಲೆಗೆ ವಿಶೇಷತೆ ತೋಜಿನ ತಾನೆ ಬಂಡ ಬೆಂಗಳೂರದು ಕಂಬಳ ಆಯ್ ಬೊಕ್ಕ ಊರ್ದ ಕಂಬಳ ನಮ್ಮ ಕಂಬಳ ತೂಪುನಗಳ ಸಂಖ್ಯೆ ಜಾಸ್ತಿ ಅಣ್ಣ ಅದೇ ಬಹುಶಃ ಬೇತೆ ಊರುಡ್ಲ ದನ ಬತ್ತರೆ ದನ್ನ ಬೆಂಗಳೂರು ತುಯ್ಯರತ್ತ ಅಂದೆ ಅಕ್ಕಲಕ್ಕಲ್ಲ ಊರುಡು ಅನ್ನಾಗ ಬರ್ಪೇರು ಊರುಗು ಎಲ್ಲಂಜಿ ಪುತ್ತೂರದ ಕಂಬಳ ಎಲ್ಲಂಜಿ ಐಕಳದ ಕಂಬಳ ಅಂಚ ಮತ ಆ ಸುತ್ತಮುತ್ತದ ಬ್ಯಾಂಗ್ಳೂರ್ ಇಪ್ಪಿರತ್ತ ಆಗಲು ರಜೆ ಬಾರದು ಬತ್ತನ ಉಂಡು ಅಂದಂದು ಬೆಂಗಳೂರು ಮರಳು ದಾಗಣತ್ತ ಮರಳಿನ ಪತ್ತೊಂದು ಕಂಬಳದ ಮರಳು ಅದೇ ಊರುಗಳ ಬತ್ತನಗಳುಂಡು ಅದೇ
ಕಂಬಳಲ್ಲ ಆಪುಂಡು ಊರುಗ್ಲ ಬರ್ಕಂದ ಅಂದ ದುಮ್ಮತ ಜಾತ್ರೆ ಪರ್ಬಾನಗ ಊರು ಬರ್ಪತ್ತನ ಬ್ಯಾಂಗ್ಳೂರ್ದಾಗಲು ಅವನ್ ಬೇತೆ ಬೇತೆ ಊರ್ದಾಗಲು ಇತ್ತ ವಾರಗೊರ ಕಂಬ್ಳಗ್ಲ ಊರು ಬೋಯಿಂದಾತನ ಅದೇ ಊರು ಬರ್ರೆ ಒಂಜಿ ಕಾರಣ ಬೋಡೆ ಅಂದ ಶನಿವಾರ ಐತಾರ ಮತ್ತ ಕೆಲವು ಕಂಪನಿದಾಗಲ ರಜೆ ಇಪ್ಪುಂಡು ಅಂಚ ಶುಕ್ರವಾರ ಬೈಯಾಡು ಪಿದಾಡ್ನು ಐತಾರ ಬೈಯಾಡು ಪಿರ ಓಪುಂಡು ಅದೇ ಇಂಚಾಂಡ ಐತರ ಬಯ್ಯ ಒಡೆ ಅಂಡ ಇಂಚಾಂಡ ಬೋರ ಇಂಚಾಂಡ ಅರ್ಧ ಕಂಬಳ ತುದುಪೋಡು ಅದೇ ಅಂದ ಫೈನಲ್ಗೆ ಬ್ಯಾಂಗ್ಳೂರ್ದಾಗಲು ಇದ್ದೇರು ದೇವಣ್ಣ ಮನದಾನಾಗಲಿ ಅಲ್ಲಿ ಡ್ಯೂಟಿ ಉಂಡು ತುಕ ಪಿರಮಲ್ ಲಾಟ ಬಲ್ತಗಲ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ತ ಬುಟ್ಟನೆ ಪಿರಮಲ್ ಪ್ಲೇ ಆಹಾ ಈ ಮಾತಾ ಕಂಬಳಗಲ ಪೋಪುನಗ್ಲು ಏರ್ ಬಂಡ ಅಂತಾರೆ ಎಂಚ ನಮ್ಮ ಮಕ್ಕಳು ಮತ್ತ ಈ ಚಾನೆಲ್ ತಗೊಳ್ಳು ಅದೇ ಸರ್ತಿ ಒತ್ತರ ಬೈದೇರು ಅವನ್ ನಮ್ಮ ಕುಡ್ಲಗಂತೂ ಪೂರ ಕಂಬಳಗಳು ಬೈದೇರು ಅದೇ ಬೆಂಗಳೂರು ಸಹಿತ ಊರು ನಡತನ ಮಾತ ಕಂಬಳಲು ಉಳ್ಳಿರು ಬಾಕಿದಾಗಲ್ಲ ಹೆಚ್ಚಿನ ಕಂಬಳದ ಭಾಗವಹಿಸ್ತಾರೆ ಅದೇ ಉಂತವರ ಅಡಗೆ ಉಂತವರ ನಿಗಿಲೆತ್ತುನೆ ಕೋಟಿಕೆರೆಟ್ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರ್ ನೆರ್ಲುಲ್ಲ ಚೆನ್ನೈ ಕೆರೆಟ್ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಾಗಲ ಉಲ್ಲ ಬುಟ್ಪೆರ ಇಜ್ಜಿ ಜಿತೆ ಬುಟ್ಟನೆ ಪಿರಮಲ್ ತ ಬುಟ್ಟನೆ ಅಂದ ಒಟ್ಟು ಬಲೆ ಗಂಟೆ ಉಂಟು ರಡ್ ಬಾಲ್ದಾಗಲ್ಲ ಬಲ್ಲದ ಮಲ್ಲಾಕಲು ಬರುವೇರತ ಬರ್ಬೇರು ಕುಂಭಕೇಂದನೆ ಕಟ್ ಬರೋಡು ಬರೋಡಿ ನನ್ನ ಒಂಜಿ ಸಾಲ್ ಬಾಕಿ ಇಪ್ಪುನು ಉಂತಲೆ ಅಂಚ ಪತ್ತೊಂದು ಪೊಂಡ ಆಪುಂಡ ನಿಗಳು ಉಂತವ್ರಣ್ಣ ಕೋಟಿ ಕೆರೆತಾಗಲು ಉಂತವ್ರ ಬಲಿ ಅಗಲು ಉಂತದೆ ಲೆತ್ತನಿ ಬುಟ್ಟನೆ ಉಂತಲೆ ಅಣ್ಣ ರಡ್ಡು ಪಾಲ್ದಾಗಲ ಸಹಕಾರ ಕೊಡು ಪ್ರತಿ ಸರ್ತಿಲ ದುಂಬಿ ಫಿರಕೊಂಡು ಆಪುಜುಂದು ಒಂಜಿ ಆಪಿನಕ್ಕನೆ ಸರಿ ಮಲ್ತು ಬಲೆ ತುಕ ರಡ್ಡು ಪಾಲ್ದಾಗಲ್ಲ ಎಕಡ್ದ ಸಾಲ್ ಅಂತ ಜಲ್ದಿ ಬಿಡ್ತಾರ
ಬಾರಿ ಜನ ಖುಷಿ ಆತಂದು ಆ ಮೂಲ ಇತ್ನಾಗ್ಲೆಲ್ಲ ಖುಷಿ ಆತಂದು ಅಂದ ದೂರೋಡ್ ತೂಪ್ನಾಗ್ಲೆ ಬಾರಿ ಖುಷಿ ಆತಂದು ಅಂಚನೆ ಬಿಡ್ರ ಅವಂದ ಅಪ್ಪಣ ಬಿಟ್ಟನೆ ರೆಡ್ ಬಾಲ್ ತಗಲ ಲೆತ್ತು ನೀ ಬಲೆ ಲೆತ್ತು ನೀ ಹೇಳ್ಬೇಡಿ ಎದ್ರೆ ನಮ್ಮ ಹತ್ರ ಹೇಳಿ ಹೋಗಬೇಕು. ನೀವು ಬರುವಾಗ ನಿಮ್ಮನ್ನು ಸ್ವಾಗತ ಮಾಡಿದ್ದೀವಿ ಅಲ್ವಾ? ಯಾವುದು ಹಾವೇರಿಯಾ? ಹಾಂ, ಯಾವುದು? ಗದಗ್ನವರು ಕಂಬಳ ನೋಡ್ತಾ ಇದ್ದಾರೆ. ನಿಮ್ಮೂರಲ್ಲಿ ಇದಿಲ್ಲ ಅಲ್ವಾ? ಹೋರಿ ಓಟ ಉಂಟು. ರತ್ನಾಕರ್ ನಮ್ಮದು ಅಲ್ಲಿ ಕೂಡ ಬರ್ತಾರೆ. ಅವರು ಸರ್ವಾಂತರ್ಯಾಮಿ, ಹೋರಿ ಓಟಕ್ಕೆ ಬರ್ತಾರೆ. ಬೆಂಗಳೂರಲ್ಲಿ ಕಂಬಳ ಆಗಿದೆ. ನೀವು ಮನಸ್ಸು ಮಾಡಿದ್ರೆ ಗದಗದಲ್ಲಿ ಮಾಡುವ. ನಿಮ್ಮಂಥ ಸುಮಾರು ಜನ ಮರಳಿನವರಿದ್ದಾರೆ ಅಲ್ವಾ? ಉಂತಲೆ ಉಂತೋಡು ಬಣ್ಣ ಉಂತೋಡು. ಪೊರ್ತಾಜ ಎರಡು ಬಾಲ್ದಾಗಲ ಪೊರ್ತಾಜ ಪ್ರತಿ ಸರ್ತಿ ಆಜೋಜು ಪಂಡ ಆಪಣ ಒಂದು ಅಂಚಾಪಜಿ ಈತ ಜನ ಈತ ನಿಶಬ್ದೋಡು ನಿಕಲಂಚೆ ತೂವೊಂದುಲ್ಲೇರು ಅದ ತೂವೊಂದುಲೊಲ್ಲೇರು ಮೊಬೈಲ್ ಪೂರ ಸರ್ತ ಪತೊಂದುಲೊಲ್ಲೇರು ಲೈಟ್ ಒಂಜಿ ಪ್ಲಾಸ್ ಪಾಟ್ನ ಬಿಡ್ತಿ ಕಂಜಿಲೊಂದು ಎಕಡೆ ಸುಧಾರಣೆ ಮಾಡೋಂತೇರು ಇತ್ತು ಮಲ್ಲ ಲೈಟ್ ಇದ್ದಿದ್ರು ಪ್ಲಾಸ್ ಎಂಚ ಒಂದು ನಾ ಬರ್ನ ಪ್ಲಾಸ್ ಮಾಡಿ ಒಂಚೂರು ತೊಂದರೆ ಅವು ಖಾಲಿ ಪತೊಂಡದಲ್ಲ ಒಂದು. ಬರೀ ಒಟ್ಟು ಎತ್ತು ರೆಡ್ ಬಾಲ್ ತಗಲ. ಕೋಟಿಕರಡಿ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರ್ನೆಲ್ಲ ಚೆನ್ನೈ ಕರಟೆ ಮರಿಪಾದ ಕರಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ದ 2ನೇ ನಂಬರ್ ಉಂತಲೆ ರೆಡ್ ಬಾಲ್ ತಗಲ ಉಂತಲೆ ತುಕ ನಿಗಲ್ನ ಆತೆಗೆ ನಿಗಲ್ ನಡ್ತೊಂಪೊಂಡ ಆಪುಂಡ ಉಂತೋಡು ಪಂಡ ಉಂತ ಅದಕ್ಕೆ ಸಹಕಾರ ಕೊರಡು ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆಲಿ ಎತ್ತು ನೋಡು. ಪೊರ್ತಾಜ ರೆಡ್ ಬಾಲ್ ತಗಲ ಪೊರ್ತಾಜ ಗಂಟೆ ರೆಡ್ ಬಾಲ್ ತಗಲ ಉಂತಲೆ ಬಣ್ಣ ಉಂತೋಡು. ಆ ಒಂಜಿ ಪಜ್ಜನು
ಸುದೀಶ್ ಕುಮಾರ್ ಅರಿಗೆ ರಥ ಅನ್ನ ಸುದೀಶರು ಅಂತ ಜಲ್ದಿ ಮಲ್ಪೋಡು ದುಮ್ಮಪೂರ ಕಂಜಿಲೇನೆ ಪ್ರಾರಂಭಡು ಸರಿಮಲ್ತು ಕೊರೋಡು ಸುದೀಶ್ ಎರಡು ಗಿಡಪ ಒಂದಿತ್ತು ಅವು ಸರಿಮಲ್ತ ಗಿಡ್ತು ಕೊರ್ಪೇರು ಕಂಜಿಲೇನು ಬೇಣದು ಅದೇ ಅಂಚನಂಜು ಓಟಗಾರರು ಒಂದು ಒಂಜಿ ಪದ್ಯ ಸರಿಮಲ್ತ ಬಿಡೋಡು ನಂದು ಗಂಟೆ ಅಂತಲೇ ಎರಡು ಬಾಲ್ದಾಗಲ ಗಂಟೆ ಅಂತಲೇ ಪೊರ್ತಾನೆ ಪ್ರತಿ ಸರ್ತಿಲು ದುಂಬು ಪಿರಕೊಂಡು ಆಪನ ಒಂದು ನಂದು ಉಂತಲೆ ನಿಗಲಾತೆಗೆ ದುಂಬು ಪೋಪಿನಾಂಡ ಬಕದೇಗಾರು ಬಲಿ ಲೆತ್ತು ನೀ ದಾಯೊಂದು ತಡಾಪನೊಂದು ಉಂತಲೆ ಅಡೆಗೆ ಉಂತಲೆ ನಮ್ಮ ಸುಳ್ಯ ಪುತ್ತೂರು ಔಷಧಿ ವ್ಯಾಪಾರ ಪ್ರೇಮಲ್ಪಲೆ ನಿಖಿಲ್ ಪ್ರೇಮಲ್ಪಲೆ ಅಣ್ಣ ಚೆನ್ನೈ ಕರ್ದಾಗ ಪ್ರೇಮಲ್ಪಲೆ ಹಲೋ ಓ ಬಲ್ಲದ ಮಲ್ಲಾಗುಲ್ ತಾರಾತೇರಿಗೆ ಆ ನಾವಿರ್ದಲ್ಲಿ ನಲ್ಲ ಒಂದು ಸಾಲು ಉಂಡತ್ತ ಆ ಅಕ್ಳು ಬರ್ಪಿರುತ್ತೆ ಅಕ್ಳು ಬರ್ನಾಗ ಈ ಸಾಲೇನು ಮುಗಿತು ಕೊರೋಡ್ ನಮ್ಮ ಅಂದ ದಯಪಂಡ ಒಂದು ಹಂತಕ್ಕೆ ಬರ್ಪುಂಡು ಈ ರಡ್ಡು ಸಾಲು ಇತ್ತು ಕರೆಕ್ಟ್ ಇತ್ತನಲ್ಲ ನಾನೊಂದು ಸಾಲು ಮುಗ್ಗಿಂಡ ಮಾತ ವಿಭಾಗದಲ್ಲೂ ಸೆಮಿಫೈನಲ್ ಬರ್ಪ ಅಲ್ಲೇ ಮರಿಪಾದಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ರಡ್ಡನ ಮೊದಲು ಚೆನ್ನೈ ಕರೆಕ್ಟ್ ಜೈತುಲ್ನಾಡ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರಿಯಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆತ್ತ ಮರಿಪಾದಕರೆಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ದ ರಡ್ಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬರ್ತನ 1199 1220 ಕೋಟಿ ಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ ಅಡ್ಡ ನಂಬರ್ದಲ್ಲೂ ಕೋಟಿ ಕೆರೆಟುಲ್ಲ ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ನೇರ್ಲೋಲ್ಲ ಕೋಟಿ ಕರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ ಎರಡನೇ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ಬುಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ನೇರ್ಲೆಗ್
ನಾವೆರ್ದ ಎಲ್ಲೆ ವಿಭಾಗದ ಅಕೇರಿದ ಸಾಲ್ದೇರ್ಲು ಕರೆಕ್ಟುಲ್ಲ ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಡಿಪ್ಪುನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರ ಒಂಜಿನ ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಒಂಜಿನ ನಂಬರ್ದಿರಲ್ಲ ಗೇಟ್ ದಡ್ಡೆ ಬರೋಡನ್ನ ಇಂಥ ಬೆರಿಕೆ ನಿಗ್ಲಿಕ್ಕೆ ಸಾಲು ಕೋಟಿ ಕರೆಗೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರನ ಒಂಜಿನ ನಂಬರ್ದಿರಲು ಚೆನ್ನೈ ಕರೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಿರಲು ಬರಡು ಆಯ್ತಾ ಬೆರಿಕೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಿರಲಿಲ್ಲ ಆಯ್ತಾ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ 2ನೇ ನಂಬರ್ದಿರಲಿಲ್ಲ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನ್ಲೆರ್ನ 2ನೇ ನಂಬರ್ದಲ್ಲ ಕೋಟಿ ಕೆರೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದ ನಾವರ್ದಲ್ಲಿ ಇರಲಿಲ್ಲ ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ನಾವರ್ದಲ್ಲಿ ಇರಲಿಲ್ಲ ಕೊಡಕೆ 20 ಬರೋಣ ನಂದಲಿಕ್ಕೆ ತಗಲುಲ್ಲೇ ಕರೆಕ್ಟ್ ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ 2 ಸಾಲ್ ಆಯ್ತ ಬೆರಿಕೆ ಅಡ್ಡಪಲಾಯದ 1 ಸಾಲು ಆಯ್ತ ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದ 1 ಸಾಲು ಆಯ್ತ ಬೆರಿಕೆ ಅಡ್ಡಪಲಾಯದ ಕುಡೊಂಜಿ ಸಾಲು ಐದು ಬೊಕ್ಕ ನಾವೇರ್ದ ಮಲ್ಲ ಕುಡೊಂಜಿ ಸಾಲು ಒಂಚೂರು ಅಲ್ಪ ಬರೆಗೆ ತೊಂಡ ತೋಲೆ ಬಂಡರ್ ಅಂದಾಜ ಅಂಡತ್ತ ಕೋಟಿ ಕೆರೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ 2ನೇ ನಂಬರ್ದಿರಲಿಲ್ಲ ಚೆನ್ನೈ ಕೆರೆಟ್ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ ಇರಲಿಲ್ಲ ಲಾಸ್ಟ್ ಒಂದು ಆಕಾರ ಬೋಡು ಲಾಸ್ಟ್ ಇಕಾರ ಅಂಡವು ಎಂಕುಲ್ ಮೂಲ 2 ಜನ ಪಾತೇರೊಂದಿಲ್ಲ ಇತ್ತ ಮಧ್ಯೆ ಈರ್ನ ಬತ್ತಂಡ ಆಪುಜವು ಕೋರಿದಾರ ತಾವು ಜ್ಯೂಸ್ತಾರ ಲಾಸ್ಟ್ ಇಜ್ಜಿ ನಲ್ಲವಂತೆ ಬರ್ತು ಉಂಡು ಪಿರಮಲ್ 2 ಬಾಲ್ ತೆಗೆದು ಒಟ್ಟು ಬಲೆ ತುಕ ಬುಟ್ಟನೆ ಬಲ್ಲಿ ಲೆತ್ತುನಿ 2 ಬಾಲ್ ತಗಲ ಹಲೋ ಓ ಬಲ್ಲದ ಮಲ್ಲಾಕುಲ ಅಲ್ಪ ತೋಜುವೆರಾ ಒಂಜಿ ಪಾಲ್ ತಗಲು ಬತ್ತೇರಾ ಅಂದು ಕೊಡಕೆ ತಗಲು ಬರೋಡಣ್ಣ ಬರೋಡು ನಂದ ಲೆಕ್ಕ ತಗಲು ಉಳ್ಳೇರು ಉಳ್ಳೇರಾ
ಕೊಳಕ್ಕೆ ತಗಲು ಬರಬೇಕು. पिरमल पेराट बल तगला पिरमल तो बल दे तुका बुड्ढे ने बुड्ढे बुड्ढे रेड बल तगला बले ಬರ್ಪೇರು ಒಂಚೂರು ಉಂತುಲೆ ಇನ್ನೊಂದು ಸಾಲು ಬತ್ತಿವಾಗ ಬರ್ಪೇರು ಅತೆ दाने ನನ್ನ ದಾಲ ಸುದ್ದಿಜ್ಜಿ ಸಂದರ್ ಬುಡುಲ್ಲೆ ರೀ ಅಂದ ಅಂಚಾದ ಎಂಕ್ಲು ಮನಿ ಇದಿಜ ಅಂದ ಅಂದ ಮಣಿಪುರ್ಚಿ ಅಂಚ ಒಂಜಿ ಪಾಲ್ದಾಗಲ ಅದು ಕುಡೊಂಜಿ ಪಾಲ್ದಾಗಲ ಅಂಚ ಸಂದರ್ಭ ಇಪ್ಪನ ಮಣಿಪುರ ಆಪುಜಿ ಅಂದ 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 ಅಂದವು पिरमल प्ले ना पिरमल प्ले लेतु लेतु ಒಟ್ಟು ಬಲೆ ಎರಡು ಬಾಲ್ ತಗಲ ಬುಡೇನೆ ಮೆಲಾನೆ ಬಲೆ ಬಲೆನ ಇನಿ ಲಾಸ್ಟ್ ಒಂದಿನ ಬಲೆ ಕಲರ್ ಕೊಪ್ಪೆ ಬಲೆನ ಯೂಸುಫ್ ಲಾಸ್ಟ್ ಇಜ್ಜಿ ಎಲ್ಲ ನೀ ಕಂಬಳ ಉಂಡು ಮಾರ್ರ ಕೊಳಕ್ಕೆ ತಗಲು ಬರ್ತಾರಾ ಬತ್ತೀರ ಬರ್ತಾರ ಹಾ
ತುಕ ರಟ್ಟು ಬಾಲ್ ತಗಲ ಗಂತಿಡಿ ಅಂತಲ್ಲ ತುಕ ರಟ್ಟು ಬಾಲ್ ತಗಲ ಬಲಿ ಲೆತ್ತು ಒಟ್ಟು ಬಲಿ ಬರ್ತಾರಾ? ಹಾಂ ಬರ್ತೀರು ಬಲಿ ಲೆತ್ತು ನೀ ಬುಡ್ಡೇನೆ ರೆಡ್ ಬಾಲ್ ತಗಲ ಒಂಚೂರು ಪುಡ್ತಾನ್ ರೆಡ್ ಬಾಲ್ ತಗಲ ಪುಡ್ತಾಂಡು ಆತ ಅಂದು ఎర్లు ఉంతువా నాలుగు ఎర్లు పొర్లుడు ఉంతువా ಅಂದು ಎರ್ಲು ಪೊರ್ಲುಡು ಉಂತುವ ಉಂತವನಾಗಲು ಉಂತೋಡು ಈ ಪೊರ್ತುಡು ಪೊರ್ಲುಡು ಕಂಬಳಾನಗ ಒಂಜಿ ಸಾಕಾರ ಕೊರೋಡ್ ನಿಗಲು ಕೋಡೆ ಬುಲ್ಪುಗು ಪ್ರಾರಂಭ ಆತನ ಕಂಬಳ 187 ಜೊತೆ ಎರ್ಲು ಇನ್ನು ಈತ ಬರ್ತಾ ಆತಂದು ನನ್ನ ಏತ್ ಬರ್ತುಂದು ನೀರೆಲ್ಲ ಗೊತ್ತುಜ್ಜಿ ಅದೇ ವಿಜಯಣ್ಣೆ ಸುಮಾರು ಕ್ಯಾಲ್ಕುಲೇಷನ್ ಲೆಕ್ಕಾಚಾರ ಪಾಡಿರು ಅದೇ ಸರಿಕಟ್ಟು ಲೆಕ್ಕ ಅರೆಗ್ಲ ಸಿಗಜವು ಎಂಚ ತಿಕ್ಕುನು ಬನ್ನಿ ಇಂಚ ಮಲ್ತಂಡೆ ಇಂಚ ತಿಕ್ಕುನು ಅದು ಸಾಲೇತು ಗಂಟೆ ಲೆಕ್ಕ ಪಾಡಿರು ಒಂಜಿ ನಿಘಂಟು ಪಂಡಲೆ ನಾವು ಅರೆಡ್ಲಾಜವು ಅವ ಅಪ್ಪುಜಿ ದಯಬಂಡ ನಮ್ಮನ ಲೆಕ್ಕಾಚಾರ ಬೇತೇನೆ ಎರ್ಲೆನಗಲ ಲೆಕ್ಕಾಚಾರ ಬೇತೇನೆ ಸಮಯ ಬೇತೇನೆ ಬಿಡ್ಲೆ ಅಲ್ಲೇ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ ರಡ್ಡೆ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಬುಳಂತೂರು ಬಂಡಸಲ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕಲಲ್ಲೂ ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ ರಡ್ಡೆ ನಂಬರ್ದ ಕೋಟಿ ಕರೆಟ್ ಬತ್ತನ 12 18 13 98 ನಾವೆರ್ದ ಎಲ್ಲ ಈ ಬಾಗಡು 97 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡುತ್ತೀರಿ 4 ಜೊತೆಯಲ್ಲೂ ಕೂಟೋಡು ಬರಿದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಪುತ್ತೂರು ಸರೋವರ ಹರಿಶಾಂತಿಯರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲಿ ಬರೋದು ಮುನಿಯಾಲ್ ದಕ್ಕಲು
ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ 2ನೇ ನಂಬರ್ದ ಇರ್ಲಿನ ಪರವಾದ ಉಡುಪಿ ದಕಲು ಮರಿಪಾದ ಕರಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕಪ್ದ 2ನೇ ನಂಬರ್ದ ಇರ್ಲಿನ ಪರವಾದ ಕರಯ ಮರಿಪಾದ ದಕಲು ನಾವಿರ್ದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಕರೆ ಜತೆ ನಿರ್ಣಯ ಮಲ್ಪರೆ 4 ಜತೆ ಇರ್ಲಿನ ಯಜಮಾನರಾಗಲು ಬರಳು ಮಾತ ವಿಭಾಗದ ಇರಲಿಲ್ಲ ಒಂಜಿ ಹಂತೋಡು ಸೆಮಿಫೈನಲ್ ಪ್ರವೇಶ ಆತನು ವಿಶೇಷವಾದ ಕರೆಟ್ಟಿಪ್ಪನಗಳು ಭಾಗವಹಿಸಿನ 15 ಜತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ವಿಜಯ ನಂಬರ್ ದೇರ್ಲು ಕೋಟಿ ಕೆರೆಟ್ಟುಲ್ಲ ಚೆನ್ನೈ ಕೆಟ್ಟ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ ದೇರ್ಲು ಅಲ್ಲ ಅಂದು ಕೋಟಿ ಕೆಟ್ಟ ತರಪನ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ವಿಜಯ ನಂಬರ್ದ ಬಲದ ಮಲ್ಲ ಗಿಡವೇರಿ ಕೊಳಕೇರುತ್ತೂರು ಆನಂದೇರಿ ಚೆನ್ನೈ ಕೆಟ್ಟ ತರಪನ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ದ ಬಲದ ಮಲ್ಲ ಗಿಡವೇರಿ ಬೈಂದೂರು ಮಂಜುನಾಥ್ ಗೌಡ್ರು ಅಂದು 15 ಜತೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಪಾಲ್ಪಡಾಯ್ತಿರು ಫೈನಲ್ ಪ್ರವೇಶ ಮಲ್ಪರೆ ಈ ವರ್ಷದ ಕೂಟದ ಪ್ರಥಮ ಫೈನಲ್ ಪ್ರವೇಶ ಮಲ್ಪರೆ ಸೆಮಿಫೈನಲ್ದ ಸ್ಪರ್ಧೆಡ್ ಬಲ್ಲುದ ಮಲ್ಲ ವಿಭಾಗಡೂರ್ಲಿರಿ ಕೋಟಿ ಕರೆಕ್ಟ್ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ ಒಂಜಿನ ನಂಬರ್ದೆಲ್ಲ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆಲ್ಲ ಕೊಳಕೇರುವತ್ತೂರು ಆನಂದರಿ ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರಿ ಬೈಂದೂರು ಮಂಜುನಾಥ ಗೌಡರು ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರಿ ಬಲ್ಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರು ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಇತ್ತ ಶಿಸ್ತು ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಕಂಬಳಕುಟ್ಟೋಡು ಬೆತ ಬೆತ ವಿಭಾಗಡು ಇರ್ಲೇನ್ ಕಡೆದು ಬಹುಮಾನ ಪಡೆದ ಬತ್ತನ ಇಲ್ಲದ ಮನೆತನದಾರೆ ಇನ್ನು ಕಂಬಳೋಡು ದಾದಾಂಡಲ ಸಮಸ್ಯೆలు ಬತ್ತಂಡ ಅವೇನು ನಿವಾರಣೆ ಮಲ್ಪನಲ್ಪ ಪ್ರಮುಖ ಪಾತ್ರ ವಹಿಸೋಯ್ನ ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಒಂಜಿನ ನಂಬರ್ದೆಲ್ಲೂ ಕೋಟಿ ಕರೆಕ್ಟುಲ್ಲ ಹಣವಂತ ಪಿರಬಲೆ ನಾ ಮಾಡ್ದಿರಗಲ ತೊಂದರೆ ಬಲ್ಲಿ ಆ ಪುಂಡ ಉಪಕಾರ ಅವಡು ಉಪದ್ರ ಮಲ್ಪರ ಬಲ್ಲಿ ತೀವ್ರವಾದ ಸ್ಪರ್ಧೆದ ಎರಲು ಕರೆಕ್ಟುಲ್ಲ ನಿಗಲು ಸಾಕಾರ ಮಲ್ಪಡು ಕೊಳಕೇರುವತ್ತೂರು ಆನಂದೇರು ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಒಂಜಿನ ನಂಬರ್ದಲ್ಲಿ ಗಿಡವೇರು ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ವೇಗದ ಅನುಭವದ ಹಿರಿಯ ಓಟಗಾರ ವಿಶೇಷವಾದ ನಿರಂತರವಾದ ಕೊಳಕೇರುವತ್ತೂರದ ಇರಲೇನೆ ಗಿಡತದ ಬಹುಮಾನ ಕನತಕೋರ್ನ್ಯ ಓಟಗಾರ ಕೊಳಕೇರುವತ್ತೂರು ಆನಂದರಿ ಕೋಟಿ ಕರೆಟ್ಟು ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿ ಗಿಡಪ್ಪೇರು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದೆಲ್ಲ ಕಳೆದ ವರ್ಷ ಬಕ್ಕ ಈ ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆನ ಇರ್ಲಿನ ಯಜಮಾನರು ನಂದಳಿಕೆ ಶ್ರೀಕಾಂತ್ ಭಟ್ರು ஒரு ಉದ್ಯಮಿಯಾದ ಕಂಬಳ ತರಬೇತಿ ಅಕಾಡೆಮಿಗೆ ಅನೇಕ ಸಹಕಾರನ ಕೊರ್ದು ಹೊಸ ಜವಣೆ ತಯಾರು ಮಲ್ಪನಲ್ಲ ಅಕಾಡೆಮಿ ತೊಟ್ಟು ಇತ್ತನಾರು ಕರಿನ ಕಂಬಳದ ಒಂಜನೇ ಬೊಕ್ಕ 2ನೇ ಬಹುಮಾನ ತೀರ್ಪಡೈನಾರು ಚೆನ್ನೈ ಕರೆಕ್ಟುಲಿ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನೇ ನಂಬರ್ದೆರ್ಲು ಬೈಂದೂರು ಮಂಜುನಾಥ ಗೌಡರಿ ಏರ್ಲೇನ್ ಗಿಡಪ್ಪನ ಉದಯೋನ್ಮುಖ ವೇಗದ ಓಟಗಾರರೇ ಈ ವರ್ಷದ ಅನೇಕ ಕೂಟಲೆಡೆ ಬೆತ್ತ ಬೆತ್ತ ವಿಭಾಗದ ಏರ್ಲೇನ್ ಗಿಡತದು ಬಹುಮಾನೇನ ನಿರಂತರ ಪಡೆದು ಬತ್ತನ ಉದಯೋನ್ಮುಖ ವೇಗದ ಓಟಗಾರರು ಬೈಂದೂರು ಮಂಜುನಾಥ ಗೌಡರು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದೆರ್ಲೇನ್ ಗಿಡಪ್ಪೇರು ಅನ್ನೈತೆ ಬೇಸಾಲ್ದಾಗಲ ಬರೋಡು ಎರ್ಮಾಲ್ದಾಗಲ ನೂಜುಪಾಡ್ದಾಗಲ್ಲ ಬನ್ನಿ ಬಲಿ ಅದೇ ಬರೀಕ್ ಬಲ್ಲದಲ್ಲಿ ಎರಡ ಸಾಲು ಸುಲ್ತಾನ್ ಪಂಚಜನ್ಯ 80 ಬಡಗುಬೆಟ್ಟು ಬರೋಡು ನೂಜುಪಾಡಿ ಬಿ ಮೂಡುಬಿದ್ರಿ ಹೊಸಬೆಟ್ಟು ಬಿ ಅದೇ ಬರೀ ಕಾಟಪಾಲದ ಒಂದು ಸಾಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ಒಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರಲ್ಲ
ಇದು ಬರೀಕ್ ನಾವರದ ಮಲ್ಲ ಒಂಜಿ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ರ ಉಜ ನಂಬರ್ದಿಲ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಬಂಡಾರ್ಲ ಅಂದ್ ಅದೇ ಬರೀಕ್ 20 ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ರಲ ನಾರ ಯುವರಾಜ್ ಜನರಲ್ ತಯಾರದಪ್ಪಡು ಅದೇ ಬರೀಕ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಕರ್ ಗಣಪ ಬಂಡಾರ್ಲ 20 ಪಾಣಿಲ ಬಾಡ ಪೂಜಾರ ಒಂಜ ನಂಬರ್ದಿಲ್ಲ ತಯಾರದಪ್ಪಡು ಅಂದ್ ಅಂದ್ ಐಡ್ ಬೊಕ್ಕ ನಾವೇರ್ದು ಎಲ್ಲಿ ಹಾಕ್ಲೆ ನಾ ಕರ ನಿರ್ಣಯ ಮಲ್ತೊಂದು ಉಲ್ಲೇರಿ ಬಲ್ಲಿ ರಟ್ ಬಾಲ್ ತಗಲ ಅವರ ಗಂಟು ತಲೆ ತುಕ ರಟ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ಪಿರಮಲ್ ರಟ್ ಬಾಲ್ ತಗಲ ಒಟ್ಟು ಬಲೆ ತುಕ ಹೊರವಂತಲೆ ತುಕ ರಟ್ ಬಾಲ್ ತಗಲ ಹೊರವಂತಲೆ ಬಲೆ ಒಟ್ಟು ಬಲೆ ಹೊರವಂತಲೆ ಕೋಟಿ ಕೆರಟಿ ಕೊಳಕ್ಕೆ ಇರುತ್ತಿರುದಾಗಲು ಚೆನ್ನೈ ಕೆರಟ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದಿಲ್ಲ ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರಿ ಕೊಳಕ್ಕೆ 20 ನಂದಳಿಕೆದಾಗಲು ಪಿರಮಲ್ ಪ್ಲೇ ರಟ್ ಬಾಲ್ ತಗಲ ಪಿರಮಲ್ ತೈತೆ ಬಿಡ್ರನೆ ಆಪಿನಕ್ಕನೆ ಬರೋ ರಟ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ನಿಗಲ ಪಿರಮಲ್ ಪ್ಲೇ ಚೆನ್ನೈ ಕರ್ತಕ ನಿಗಲ ಪಿರಮಲ್ ರಟ್ ಬಾಲ್ ತಗಲ ಒಟ್ಟು ಆಪಿನಕ್ಕನೆ ಬಲಿ ಪಿರಮಲ್ ಪ್ಲೇ ಚೆನ್ನೈ ಕರ್ತಕ ಪಿರಮಲ್ ಪ್ಲೇ ಅಣ್ಣ ಎರ್ಮಾಲ್ ತಗಲ ನ್ಯೂಜು ಪಾಡ್ ತಗಲ ಅಣ್ಣ ಬರಡು ಬಲೆ ಒಟ್ಟು ಬಲೆ ಮೆಲಾನೆ ಬಲೆ ಈ ಸಾಲ ಬೇಗ ಬಿಡುಪುಂಜಿ ಲಕ್ಷಣ ಉಂಡು ಅಂಚಾದ ಎರ್ಮಾಲ್ ದಗುಲ್ಲ ನೂಜಿಪಾಡ್ ದಗುಲ್ಲ ತಡಮಲ್ಪ ಬಲ್ಲಿ ಅಂದ ಇತ್ತ ಬಿರಿಕ್ ತಯಾರಾದ ಬರೋಡಿ ಅಂದ ವಾಲಂಟಿಯರ್ ಬರೋಡು ಚಂದ್ರಶೇಖರ್ ಶೆಟ್ರ್
ಆಪೋಸಿಟ್ ಅಡಿಗೆ ಪಿರ ಮಲ್ಪಲಿ ಆರೇ ಒಂಜಿ ತಿಕ್ಕುನ ಐಕ ಆರೇನೆ ಲೆಪ್ಪುನು ತಿಕ್ಕನ್ನಾಗಲೇ ಲೆಪ್ಪುನು ಬಿಡ್ತೀನಿ ಭಾರಿ ಸರ್ತಿ ಚಾ ಕೊರಿಯರು ಎಂಕ್ಲೆ ಕೊಡ್ತೀರಿ ಎರೆ ಮಾತ ಕೊರಿಯರು ಗೊತ್ತುಜಿ ಪತ್ತೊಂದು ತಿರ್ಗೊಂದಿತ್ತೀರ ಚಾ ಮಾತ ಉಂತಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬುಟ್ಟನೆ ಬರು ರಟ್ಟಪಾಲ್ದಾಗ ಅಣ್ಣ ಸಾಕಾರ ಕೊರಡು ರಟ್ಟಪಾಲ್ದಾಗಲ್ಲ ಏರ್ಲು ಉಂತು ಬಾರಿ ಪೊರ್ಲುಡು ಉಂತು ರಟ್ಟಪಾಲ್ದಾಗಲ್ಲ ಸಾಕಾರ ಕೊರಡು ಅಂತ ಸ್ಪರ್ಧೆದ ತೀವ್ರತೆ ಗೊತ್ತಾ ಉಂಡು ರಡ್ಡು ಪ್ರಥಮ ರಡ್ಡು ದ್ವಿತೀಯ ಬಹುಮಾನ ಪಡೆಯಲು ಕೊಳಕೆ ಋತುರದಲ್ಲಿ ಈ ವರ್ಷದ ಕೂಟೋಡು ಕೋಟೆ ಕೆರೆಟ್ ಕೊಳಕೆ ಋತುರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡರ ಉಚ್ಚ ನಂಬರ್ದ ಇರ್ಲಿಲ್ಲ ಚೆನ್ನೈ ಕೆರೆಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಉಚ್ಚ ನಂಬರ್ದ ಬಲದ ಮಲ್ಲ ಇರ್ಲಿಲ್ಲ ಬೆಂಗಳೂರು ಸಹಿತವಾದ ನಿರಂತರ ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆದು ಬತ್ನಗಳು ಈ ವರ್ಷದ ಕೂಟುಡು ನಂದಳಿಕೆ ದಕ್ಕಲು ಇನಿ ಫೈನಲ್ ಪ್ರವೇಶ ಮಲ್ಪರ 25ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡುಕರ ಕಂಬಳ ಕೂಟಾಡು ಭಾಗವಹಿಸಿನ 15 ಜೊತೆ ಬಲ್ಲುದ ಮಲ್ಲ ಈ ಭಾಗದ ಇರಲೇಡು ಸ್ಪರ್ಧೆಡುಲ್ಲರಿ ಕೊಳಕ್ಕೆ ದಗಲು ಕೋಟಿ ಕರಡು ಚೆನ್ನೈಡ ನಂದಳಿಕೆ ದಕ್ಕಲು ಆಪೋಸಿಟ್ ಅಡಿಗೆ ಪಿರ ಮಲ್ಪಲಿ ಪಿರ ಮಲ್ತ ರಟ್ಟಪಾಲ್ದಾಗಲ್ಲ ಆಪಿನಕ್ಕನೆ ಬಲಿ ಪಿರ ಮಲ್ಪಲಿ ರಟ್ಟಪಾಲ್ದಾಗಲ್ಲ ಅಣ್ಣ ഒരു വോളണ്ടിയർ ಬರಡು ಏರ್ಲಾವ್ ಒರಿಯಾಂಡ್ಲ ಇಪ್ಪಂದ ಕುಲ್ಲರ್ ಓಲುಲ್ಲ ಅರ್ನ ಗೊತ್ತುಜಿ ಮಾರ ತೋಜ್ಜಾರತ್ತೆ ಬೋಲ್ಪಗೂ ಸುಮಾರು ಕೆಂಪು ಮುಂಡಾಸ್ ಗೊತ್ತಿರು ಉಂತಲಿ ನಿಗಿಲಾಡಿಗೆ ಉಂತಲಿ ಗದಗದವರು ಮತ್ತೆ ಬಂದರು ಎಲ್ಲಿ ಹೋಗಿದ್ದು ನೀವು ಹೇಳಿ ಹೋಗಿದ್ದೀರ ನಮ್ಮ ಹತ್ರ ಮತ್ತೆ ಬರುವುದು ಹೋಗುದು ನಿಮ್ಮ ಖುಷಿಯಾ ಈಗ ಕಾಣಲಿಲ್ಲ ಮತ್ತೆ ನೀವು ಎಲ್ಲಿ ಹೋಗಿದ್ದೀರ ಅಂತ ಹೇಳಬೇಕು ಬಲೆ ಮಿಲಾನೆ ವಾಲಂಟಿಯರ್ ಬರ್ತೀರಿ ಹಿರೇಗತ್ತ ನೀರು ಯಾರೇ ಗದಗದರೆ ಬನ್ನಿ ಈರು ಬೇಜಾರು ಮಲ್ಪ ಹೊಡ್ಚಿ ಮಾರ್ರೆ ಈರು ನಲ್ಲ ಬೋಡು ಫೈನಲ್ ಅನ್ನ ಮಟ್ಟ ಗದಗದಾರ ಮಧ್ಯಡು ರಂಚೋಡೆ ಪೋದಿತ್ತೇರು ಅವ್ರು ಪನಂದೆ ಬೋತೇರು ಐ ಕಾರ್ಡಕ್ಕೆ ಎನ್ನಿ ನಿಮಗೆ ತುಳು ಅರ್ಥ ಆಗ್ತದಾ ಸ್ವಲ್ಪ ಹಾಂ ಎಲ್ಲಿ ಹೋಗಿದ್ದು ಮೊಬೈಲ್ ಫ್ಲಾಶ್ ಮೊಬೈಲ್ ಫ್ಲಾಶ್ ಏರ್ಲ ಪಾಡು ಚೆನ್ನ ಅಣ್ಣ ಏರ್ಲ ಫ್ಲಾಶ್ ಮಾಡ್ರಜ್ಜಿ ಬಾರಿ ಕೈತಾಳ್ದ ಫ್ಲಾಶ್ ಮಾಡಿ ಫೋಟೋ ದೆಪ್ಪುನು ಬಡ್ಚಾಯನ ಬರಮಲ್ ಪೊಡ್ಚಿ ಪೊರ್ಲೂರು ಕಂಬಳ ತೋಲಿ
ಫ್ಲಾಶ್ ಪಾಡಂದ ಆಪುಂಡ ದೆಪ್ಪಲೆ ಕಪ್ಪು ಬತ್ತನ ಮಲ್ಲಜ್ಜಿ ಫ್ಲಾಶ್ ಪಾಡ ಅಣ್ಣ ಕೆಮೆರಾ ಮ್ಯಾನ್ ಸ್ವಲ್ಪ ಸೈಡ್ ಫ್ಲಾಶ್ ಪಾಡ್ದಾರಣ್ಣ. నీకు ఉంతావరా అడిగి ఉంతావరా పిరమల్ ప్లే కూటికెర తగలు అಣ್ಣ స్టేజ్ లేజర్ లైట్ ఉండా రవీంద్ర అన్న? ಓ స్టేజ్ లేజర్ లైట్ ఉండా చాలుండా? ಒಂಜಿ ಕಂಬೋಡು ಅವು ಕೊಡ್ರಿ ಚಿತ್ರ ಅಂದು ಅವು ಅವು ಅಂಚಿ ಬುಕ್ ಅಂದು ಅವು ಪಾಡ್ನಿಗೆ ಮುಲ್ಪ ಪಾಡಿ ಏರಿಗೆ ಅಲ್ಪ ಸ್ಟೇಜ್ ಏರ್ಲ ಪಾಡ್ರೆ ಬಲ್ಲೆ ಆತೆ ನಿಖಿಲ್ ಪಿರಮಲ್ ಪ್ಲೇ ಕೋಟಿಗೆರೆ ತಗಲ್ ಎರ್ಲು ಕರೆಕ್ಟ್ ಬರ್ನಾಗ ಒವೇ ರೀತಿಯ ಸಮಸ್ಯೆ ಅವನ್ ಲೆಕ್ಕ ಪ್ರೇಕ್ಷಕ ವರ್ಗದಗಳಿಪ್ಪು ಬಾಕಿದಾಗಲು ಎರ್ಲ ಇಪ್ಪು ದಲ ಸಮಸ್ಯೆ ಮಲ್ಪರ ಬಲ್ಲಿ ಮಂಜಟ್ಟೆ ಇರುವಂಥ ಮಕ್ಕಳು ಇಬ್ಬರು ಸ್ವಲ್ಪ ಹಿಂದೆ ಹೋಗಿ ನೀವು ನಿಮಗೆಲ್ಲ ಕೋಣ ಹೇಳಲಿಕ್ಕೆ ಆಗೋದಿಲ್ಲ ಮಕ್ಕಳೇ ನೀವು ಇನ್ನೂ ಸ್ವಲ್ಪ ಹಿಂದೆ ಹೋಗಿ ಅಲ್ಲಿಗೆ ಬರ್ತದೆ. ಒಟ್ಟು ಬಲೆ ರೆಡ್ ಬಾಲ್ ತಗಲ ಒಟ್ಟು ಬಲೆ ಲೆತ್ತುನಿ ಒಟ್ಟು ಬಲೆ ಮೇಲಾನೆ ಬಲೆ ಬುಡನೆ ಲೆತ್ತುನಿ ಬುಡನೆ ರೆಡ್ ಬಾಲ್ ತಗಲ ಬುಡ್ಡನೆ ಬುಡೋಡಿ ಕೊಳಕ್ಕೆ 20 ದಕ್ಕಲು ಕೋಟಿ ಕರೆಕ್ಟ್ ಉಳ್ಳರು ಗಂದಳಿಕೆ ದಕ್ಕಲು ಚೆನ್ನೈ ಕರೆಕ್ಟ್ ಉಳ್ಳರು ರವೀಂದ್ರಣ್ಣ ಓ ಸ್ಟೇಜ್ ಏರ್ಲ ಪಚ್ಚ ಲೈಟ್ ಲೇಸರ್ ಕರೆಕ್ ಪಾಡುವೇರ ತೂಲೆ ಅಲ್ಪ ಸ್ಟೇಜ್ ಎತ್ತಿನಾಗಲ್ ಅಂಚದಾಲ ಇಂಕ್ಲೆ ತೋಜಿ ಮೊಬೈಲ್ ದಾಗುಲ್ಲ ಮತ್ತೆ ಪ್ಲಾಸ್ ಮಲ್ಪೊಡ್ಚಿ ದಾಲ ಇರ್ಲ ಬಿಡ್ಚಾನೆ ಮಲ್ಪೊಡ್ಚಣ್ಣ ಏರ್ಲ ಪಾಡ್ರಿ ಜನ ಉಂಡಾ ಅಣ್ಣ ಎಂಚಿನ ಸ್ಟೇಜ್ ಇರ್ತಾರ ಲೈಟ್ ಬೇಡಂದುಲ್ಲಾರ ಇಡೇಗ್ದಲ್ಲ ಅಂದಾಜ ಆಪಿ ದೂರ ಹೋಗಿ ಇಂಚಿನ ಗೊತ್ತಾಗ್ಬಿಡ ಹಾಂ ಬಲೆ ಲೆತ್ತು ಅಣ್ಣ ಸ್ಟೇಜ್ ಏರ್ಲ ಅಲ್ಪ ಜವಾಬ್ದಾರಿದಾಗ್ಲಿತ್ತಂಡ ಏರ್ಲ ಜೋಕುಲ್ದಲ್ಲ ಬಿಡ್ಚಾನ ಲೈಟ್ದಲ್ಲ ಪಾಡ್ನೆಂತನ ಏರ್ ಮೂಲುಲ್ಲಾರ ಏರು ಬಲೆ ಲೆತ್ತು ಅಣ್ಣ ರೆಡ್ ಬಾಲ್ ತಗಲ ಬುಡ್ಡನೆ ಬಲೆ ಅಣ್ಣ ಮಂಜೊಟ್ಟು ಇತ್ತಿನಾಗಲಾಡು ಸ್ಟೇಜ್ ಏರ್ಲ ಇತ್ತಿನಾಗಲು ಆ ಲೇಸರ್ ಪಾಯಿಂಟ್ ಲೈಟ್ ಇತ್ತು ನಾವು ಉಲಾಯ್ತೀವಲ್ಲಿ ದಯದಿದ್ದು ದಲ್ಲ ತೊಂದರೆ ಮಲ್ಪುಡ್ಚಿ ಅವು ಅಡೆ ಆ ತಾರೀಕು ತೋಜುಂಡ್ಗೆ ಅಲ್ಲೇ ಕೊಳಕೆರತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಣ್ಣ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿನ ನಂಬರ್ ತೆರಲು ಚೆನ್ನೈ ಕರೆಕ್ಟ್
ಬಲ್ಲದ ಬಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಸಮ 11:72 ಸಮ. ಬರ್ತಿರತ್ತ ಮಗಳು ಬಿರಿತ ಸಾಲದಾಗಲು ಅಣ್ಣ ಎರ್ಮಲ್ದಾಗಲು ಬರ್ತಾರಾ? ಅನಂತ ಬೇಸಲ್ದಾಗಲಿ ಸುರತ್ಕಲ್ಲ ಪಾಂಚಜನ್ಯದಾಗಲ್ಲ 80 ಬಡಗು ಬಿಟ್ಟು ಕಲ್ಲ ಪಾಪದಾಗಲ್ಲ ಎರ್ಮಾಲ್ದಾಗಲು ನೂಜಿ ಪಾಡ್ದಾಗಲು ಬರ್ತಿರತ್ತಾ? ಎರ್ಮಾಲ್ದಾಗಲು ಮೂಲ ಜನ ಬತ್ತೀರಿ ಹಾ ಬರಂದುಲ್ಲೆ ಪಂಡೇರಿ ಹಾ ಕೋಟಿಕೆರೆಕ್ಕೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನರ್ ಅಡ್ಡ ನಂಬರ್ದೆರ್ಲು ಚೆನ್ನೈ ಕೆರೆಕ್ಕೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನೆರ್ಲು ಕಕ್ಕೆಬದ್ದಾವ್ ಪೆರ್ಗಾಲು ಕೃತಿಕ್ ಗೌಡರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನೆರ್ಲೆಲ್ಲ ಬಾರಾಡಿ ನತೇಶಿರಿ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನರ್ ಅಡ್ಡ ನಂಬರ್ದೆರ್ಲು ಗಿಡಪೇರು ಬತ್ತಿಜಾರ ಚೆನ್ನೈ ಕೆರೆ ತಗಲು ಬರಡು ಅಣ್ಣ ಎರ್ಮಲ್ದಾಗಲು ಒಳ್ಳೆಯರಲ್ಪ ಮುಲ್ತ ಜನ ಬೈದಿರಿ ಜನ ಬೈದ್ದೀರಾ? ಹಾಂ ಹಾಂ ಬರುವೇರು ಅನ್ನೈತೆ ಬೇಸಲ್ದಾಗಲ್ಲ ಸುರತ್ಕಲ್ದಾಗಲ್ಲ 80 ಬಡಗು ಬಿಟ್ಟುದಾಗಲ್ಲ ನೂಜುಪಾಡಿ ಬಿ ಮೂಡುಬಿದ್ರಿ ಹೊಸಬೆಟ್ಟು ಬಿ ಬರಡು ಬರ್ತಾರಾ? ಅಣ್ಣ ಎರ್ಮಲ್ದಾಗಲು ಬತ್ತಿಜಾರಾ? ಎಕ್ಕಾರ್ದಿಂಚಿ ಬರೊಂದುಲ್ಲೇರು ಪನೊಂದುಲ್ಲೇರಿ ಹಾಂ
ಬತ್ತೀರಿ ಬತ್ತೀರಿ. ಮತ್ತೇನ ಬೆರೀತ ಸಾಲಿಗೆ ಸುರತ್ ಕಲ್ದಾಗುಲ್ಲ 80 ಬಡಗು ಬೆಟ್ಟದಾಗುಲ್ಲ ಬರಡು ಆಗ್ಲು ಕೂಡ್ಲೆ ಬರೋಡಣ. ಆಯ್ತಾ ಬೆರಿಕೆ ನೂಜಿ ಪಾಡಿದಾಗುಲ್ಲ ಮೂಡುಬಿದ್ರೆ ಹೊಸ ಬೆಟ್ಟದಾಗುಲ್ಲ ತಯಾರಿಪ್ಪಡು ಉಪ್ಪುಡು ಉಪ್ಪುಡು ಇಪ್ಪಡು. ಹಲೋ ಓ ಓ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನೇರ್ಲು ಚೆನ್ನೈ ಕರೆಕ್ಟ್. ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ ಹೊಲ್ಡರ್ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಅದೇ ಅಂದ ಒಳ್ಳೆರಿ ಚೆನ್ನೈ ಕರೆಕ್ಟ್ ಇರ್ಲು ಬತ್ತೀಯಾ ಉಳ್ಳೇರು ಉಳ್ಳೇರು ಮುಲ್ಪ ಬರೊಂದು ಉಳ್ಳೇರಿ ಓ. ಗೇಟ್ ತಪ್ಪಿದೆ ಇಲ್ಲೇರು ಬತ್ತೀರಿ ಬತ್ತೀರಿ. ಹಲೋ ಓ ಓ ಈ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರಿನ ಸಾಲ್ ಅನ್ನಂತು ಬಲ್ಲುದ ಎಲ್ಲಿರಿನ ಸಾಲದ ಬೆರಿಕೆ ಅಡ್ಡಪಲ ಇದೆ ಒಂಜಿ ಸಾಲ್ ಅಡ್ಡಪಲ ಇದೆ ಒಂಜಿ ಸಾಲದ ಬೆರಿಕೆ ನಾವಿರದ ಮಲ್ಲೇರನ ಒಂಜಿ ಸಾಲ್ ಇನ್ನು ಬೆರೀಕ್ ಸಮ ಸಮ ಬತ್ನಾಗ್ಲಿ ಬರಡು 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 ಬರಡು. ఎర్మాల్ రోహిత్ తెడ్డేర్ నీర్లు చెన్నై కిరీటుల్ల కోటి కిరీట్ నూచిపాడి డాక్ಟರ್ ಪ್ರವೀಣ್ ಹುಳ್ಳೇರ್ನ 2ನೇ ನಂಬರ್ ದೇರ್ಲುಲ್ಲ ಕಕ್ಕೆಬದು ಪೆರಂಗಲ್ ಕೃತಿಕ್ ಗೌಡ್ರು ಎರ್ಮಾಲ್ ರೋಹಿತ್ ತೆಗ್ಡೇರ್ನ ಬಲದ ಮಲ್ಲೇರ್ಲಿಂಗಿರವಿರಿ ಬಾರಾಡಿ ನಾತೇಶ್ವರಿ ನೂಚಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳೇರ್ನ 2ನೇ ನಂಬರ್ದ ಬಲದ ಮಲ್ಲೇರ್ಲಿಂಗಿರವಿರಿ. ಹಲೋ ಓ ಓ ಈ ಸಾಲದ ಬಿರಿಕ್ ಬಲ್ಲುದ ಎಲ್ಲಿರ್ಲೇನ 2 ಸಾಲ್ ಇತ ಬಿರಿಕ್ ನಾವಿರ್ದ ಮಲ್ಲೇರನ ಸುರುತ ಸಾಲ್ ಬೋಳದ ಗುತ್ತುಲ್ಲ ನಕ್ರೆ ಮಹೋದರ ನಿವಾಸಲ ಐನ ಬಿರಿಕ್ ಒಂಜಿ ಅಡ್ಡಪಲ ಇದ ಸಾಲ್ ಅಡ್ಡಪಲ ಇದ ಒಂಜಿ ಸಾಲದ ಬಿರಿಕ್ ಪಲ್ಲುದ ಮಲ್ಲ ಸಮ ಸಮ ಬತ್ತನ ಸಾಲ್ ಐತ ಬಿರಿಕ್ ಅಡ್ಡಪಲ ಇದ ಬುಕ್ಕೊಂಜಿ ಸಾಲ್ ಐತ ಬಿರಿಕ್ ನಾವಿರ್ದ ಎಲ್ಲಿರ್ಲೇನ 2 ಸಾಲ್ ಐತ ಬಿರಿಕ್ ನಾವಿರ್ದ ಮಲ್ಲೇರ್ಲೇನ ಬುಕ್ಕೊಂಜೂರಿನ ಸಾಲ್ ಅಂದೆ ಆವಾ ಆವಾ बल बिच्चे कर ले रेड बल बल बिच्चे कर ले ಅಣ್ಣ ಇದು ಬೇಸಲ್ದಾಗಲ್ಲ ಸುರತ್ಕಲ್ ಪಂಚಶನಿದಾಗಲ್ಲ 80 ಬಡಗು ಬೆಟ್ಟದಾಗಲ್ಲ ಅಣ್ಣ ಬರುಡು ಬರುಡು
ಪಿರಮಲ್ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ಒಟ್ಟು ಬಲ್ಲಿ ರೆಡ್ ಬಾಲ್ ತಗಲ ಅವರ ಉಂತಲೆ ತುಕ ರೆಡ್ ಬಾಲ್ ತಗಲ ಅವರ ಉಂತಲೆ ಗಂಟೆ ಉಂತಲೆ ತುಕ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ ನೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕಕ್ಕೆಪದ ಉಪ್ಪೆರ್ಗಾಲ್ ಕೃತಿಕ್ ಗೌಡರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ ನೆರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದೆರ್ಲಿನ ಗಿಡ ಬೇರೆ ಅದೇ ಅನ್ನ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದೆರ್ಲೆ 94 ಸ್ವೀಡ ಆದಿನತ್ತ ಬಲ್ಲದ ಇಲ್ಲಿ ವಿಭಾಗಡಿ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ನೂಜಿಪ್ಪಾಡಿ ಕೇಚಪ್ಪಯ್ಯರು ಇನಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ನಾಸಾ ವಿಜ್ಞಾನ ಸಂಸ್ಥೆ ಉದ್ಯೋಗಡಿ ಇತ್ತಂಡಲ್ಲ ಆ ಕಂಬಳದ ನಂಟು ನಂಗೆ ಬೋಡು ನಮ್ಮ ಊರದ ತುಳುನಾಡದ ಈ ಕಂಬಳಡೆ ನಮ್ಮನ್ನ ಇಲ್ಲಲ್ದಿರು ಪಾಲ್ಪಡೆಯೋಡು ನನ್ನ ಉಮೇದುದಾರ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ ಸೆಮಿಫೈನಲ್ದ ಸಾಳುಳ್ಳರೆ ಕೋಟಿ ಕರೆಟುಳ್ಳರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಏತ್ ಮಲ್ಲ ವಿಜ್ಞಾನಿ ಅಂಡಲ್ಲ ಏತ್ ಮಲ್ಲ ಉದ್ಯೋಗ ಇತ್ತಂಡಲ್ಲ ಏತ್ ಮಲ್ಲ ಉದ್ದಿಮೆ ಇತ್ತಂಡಲ್ಲ ತುಳುನಾಡದ ಮಣ್ಣದ ಕೆಸರದ ಈ ಕಮ್ಮೆನ ನಮಗ ತುಳುನಾಡದ ಜವಣೆರೆಗೊಂಡು ಅದೇ ಕಂಬಳಡಿತ್ತನಂಚಿನ ಪ್ರೀತಿ ಆ ಎರ್ಲೆಡಿಪ್ಪನಂಚಿನ ನಿಮೋಕೆ ಕಂಬಳದ ಪಾಲ್ ಪಡೆದ ಬಹುಮಾನ ತಿಕ್ಕನಂಚಿನ ಖುಷಿ ಬಹುಮಾನ ತಿಕ್ಕಿದಿಂಡಲ್ಲ ನನಂಜು ಕಂಬಳದ ಸ್ಪರ್ಧೆ ಮಲ್ತ ಗೆಂದು ಅಂದ್ ಬನ್ನ ಅಂಚಿನ ಹುಮ್ಮಸ್ ಸಿಪ್ಪನಂಚಿನ ಇರುತ್ತೆ ಯಜಮಾನರುಗಳು ನಮ್ಮಡ ತೂವರ್ ತಿಕ್ಕುವೇರು ಖಂಡಿತ ಕೋಟಿಕ್ಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದೆರ್ಲೆ ಚೆನ್ನೈ ಕರೆಟುಳ್ಳರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಬ್ಬ ಕ್ರೀಡಾಪಟು ಅದು ಅಥ್ಲೆಟ್ಗೆ ತಿಕ್ಕುನಂಚಿನ ಉದ್ಯೋಗ ತಿಕ್ಕದು ಕಸ್ಟಮ್ಸ್ ಉದ್ಯೋಗ ಇತ್ತದು 88ನೇ ಇಸ್ವಿಡ ಆನಿದ ಬಲದ ಮಲ್ಲ ವಿಭಾಗದ ಸುರೂತ ವರ್ಷನಿ ಬಹುಮಾನ ಪಡೆಯನೇ ಇರುತ್ತೆ ಯಶಮಾನರಾದ ಈ ವರ್ಷದ ನರಿಂಗಾಣದ ಕಂಬಳೆಲ್ಲ 2ನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಸಾಂಪ್ರದಾಯಿಕ ಕಂಬಳ ಕಟ್ಪಾಡಿದ ಕಂಬಳಗೆ ಸ್ಪಾನ್ಸರ್ ಆದ ಅಧ್ಯಕ್ಷರಾದಿತ್ತನಾರೆ 2 ವರ್ಷ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತನಾರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವಂದುಲ್ಲೇರ್ ಕಂಬಳದ ಖುಷಿಯವು ಅದೇ ಒಂದು ಸಂದರ್ಭ ಬುಡ್ಚಿ ಇರ್ಲು ನನ್ನೊಂದು ಉತ್ತದ 4 ವರ್ಷ ಇತ್ತಂದಲ್ಲ ಪಿರಪ್ಪ ಕರಿನೇ ವರ್ಷ 5 ವರ್ಷ ಬಲ್ಲದಲ್ಲಿ ವಿಭಾಗದ ಬರ್ತದೆ ನಾವೆರ್ದ ಮಲ್ಲ ವಿಭಾಗದ ಗಿಡದ ಕರಿನೇ ವರ್ಷ ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲೆರ್ಲು ಚೆನ್ನೈ ಕರೆಟುಲ್ಲೇರ್ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಕರಿನೇ ವರ್ಷ ಆಯ್ತದ 9 ವರ್ಷ ಉದಯೋನ್ಮುಖ ಓಟಗಾರ ಅದು ಬರ್ತದೆ ಜೈತುಳ್ನಾಡು ಕಕ್ಕೆಪದದ ಕಂಜಿಲಿನ ಗಿಡತ್ತು ಬೇಡ್ಲು ಬರ್ತದೆ ಈ ವರ್ಷ ಬಲ್ಲದ ಮಲ್ಲ ವಿಭಾಗಲ್ಲ ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಹೊಸ ಯುವಕೆ ಕಕ್ಕೆಪದ ಉಪ್ಪೆರಂಗಾಲ್ ಕೃತಿಕ್ ಗೌಡರ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲೆರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್ ಬಾರಾಡಿದ ಕಾಂತಾವರದ ಊರುಡಿತದು ಆ ಊರ್ದ ಕಂಬಳದ ಎರ್ಲಿನ ಗಿಡ ಇರ್ತದೆ ಬಾರಾಡಿದ ಎರ್ಲಿನ ಗಿಡ ಒಂದಿರ್ತದೆ ಒಂದು ಅನುಭವಿ ಓಟಗಾರ ಅದು ಇಂಚಪದ ಒಂದು ದಶಕಡು ನಾವರದಲ್ಲಿ ವಿಭಾಗ ನಾವರದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗಡ್ಲ ಎರ್ಲಿನ ಗಿಡತ್ತದೆ ಬಹುಮಾನವನ್ನು ಪಡೆಪನಂಚಿನ ಒಬ್ಬ ಓಟಗಾರೆ
ಬಾರಾಡಿ ನತೇಶರು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ದಿರ್ಲೇನು ಗಿಡ ಬೇರೆ ಬಲ್ಗಿತ್ತು ಗುರ್ದು ಗಂತಕ್ಕೆ ಬತ್ತ ಆತನತ್ತ ಹಾಂ ತುಕ ಹೊರ ರೊಟ್ಟ ಪಾಲ್ ತಗಲ ಗಂಟೆ ಅಂತಲ್ಲ ತುಕ ಒಟ್ಟು ಅಂತಲ್ಲ ರೊಟ್ಟ ಪಾಲ್ ತಗಲ ಹೊರ ಒಟ್ಟು ಅಂತಲ್ಲ ತುಕ ಆಯ್ತಾ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗಳು ಒಂಜಿ ಸೆಮಿಫೈನಲ್ ಆಗಲಿ ಸಮ ಬತ್ತದ ನಾನರ ಸ್ಪರ್ಧೆಗೆ ತಯಾರಾವೊಂದುಲ್ಲೇರು ಈ ಸ್ಪರ್ಧೆಡು ಏರು ದುಂಬುದ ಸುತ್ತುಗು ತೇರ್ಗಡಾಪೇರು ಚೆನ್ನೈಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ನೆರ್ಲೆಗೆ ಕೋಟಿಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದಿರ್ಲೆಗೆ ಪೆರುಮಲ್ ರೊಟ್ಟ ಪಾಲ್ ತಗಲ ಬುಟ್ಟನೆ ಕಂಬಳಗ ಹಲವು ಮೆರಗುಲು ಬೋಡು ಓ ಹಾಂ ಹಾಂ ಸರಿ ಆತಾ ಎಂದ ಹಾಂ ಹಾಂ ಪುತ್ತೂರು ಸರೋವರ ಹಾಂ ಸರಿ ಬ್ಯಾಂಕ್ ಆಫ್ ಬರೋಡ ದುಂಬುದ ವಿಜಯ ಬ್ಯಾಂಕ್ ಬಹುಶಃ ಬ್ಯಾಂಕ್ಲಿ ಕಬಡ್ಡಿಗೆ ಒಂದು ಹೆಚ್ಚಿನ ಪ್ರೋತ್ಸಾಹ ಕೊರ್ನೆಂಚಿನ ಬ್ಯಾಂಕ್ ವಿಜಯ ಬ್ಯಾಂಕ್ ನಮ್ಮ ತುಳುನಾಡದ ಹಲವು ಜನ ಆಟಗಾರನಾಗಲಿ ಆ ಬ್ಯಾಂಕ್ ಉದ್ಯೋಗ ಹಿಡಿತದೆ ಪ್ರಶಾಂತ್ ರಾಯ್ ಅಂಚನೆ ರಾಜೀವ್ ಶೆಟ್ರ್ ಈ ಸುರೂಕಾದ ರಾಜೀವ್ ಪುಂಜಾಲ್ ಕಟ್ಟಿದ ಆ ದಿನತ್ತ ಹೈಸ್ಕೂಲ್ ದಿನಕ್ಕಲ್ಡ ಆರ್ನ ಕಬಡ್ಡಿ ಮ್ಯಾಚಿನ ನಮ್ಮ ತೂತ ಇತ್ತದ ಓ ಹಾಂ ರೋಹಿತ್ ಮಾರ್ಲೆರೆ ರಜಾಕ್ ಐ ಹಾಂ ಪುತ್ತೂರದ ಊರ್ಲ ಕಬಡ್ಡಿಗಳ ಭಾರಿ ಪ್ರೀತಿ ಪುತ್ತೂರದ ಪಿಲೋಮಿನದ ಜೋಕುಲು ಆದಿ ನಡೆದ ಬಕ್ಕಲ ಕಬಡ್ಡಿ ಬಕ್ಕ ವೆಯ್ಟ್ ಲಿಫ್ಟಿಂಗ್ ಬರ್ಯಾತು ಪುದಾರ್ ಮಲ್ದೇರು ಬಹುಶಃ ಪ್ರಶಾಂತ್ ರಾಯ್ಲ ಪಿಲೋಮಿನದಾರತೆ ಹಾಂ ಅಂಚ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಬಡ್ಡಿ ಅಸೋಸಿಯೇಷನ್ ಕಾರ್ಯಾಧ್ಯಕ್ಷರು ಚಂದ್ರರಾಜ್ ಶೆಟ್ರ್ ಬತ್ತನಂಚಿನ ಮಾತ ಕಬಡ್ಡಿ ಪ್ಲೇಯರ್ನಗಳಿಗೆ ಒಂದು ಶಾಲನ ಪಾಡ್ದ ಗೌರವದ ಮಾನತಿಗೆ ಮಲ್ಪೇರು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವೇದಿಕೆ ಪೆರುಮಲ್ ರೊಟ್ಟ ಪಾಲ್ ತಗಲ ಬುಟ್ಟನೆ ನಾಪನ ಕಡೆ ಬಲೆ ಬೆಂಗಳೂರಲ್ಲಿ ಉದ್ಯೋಗದಲ್ಲಿದ್ದಾರೆ ನಮ್ಮ ಪುತ್ತೂರಿನವರು ಕಬಡ್ಡಿ ಆಟಗಾರರು ರಾಷ್ಟ್ರೀಯ ತಂಡದಲ್ಲಿ ಕೂಡ ಗುರುತಿಸಿಕೊಂಡವರಿದ್ದಾರೆ ನಮ್ಮ ಊರಿನ ಹೆಮ್ಮೆಯ ಕಬಡ್ಡಿ ಆಟಗಾರರು ನಾಳೆ ಉದ್ಯೋಗದ ನಿಮಿತ್ತ ಬೆಂಗಳೂರಿಗೆ ತೆರಳಬೇಕಾಗಿರೋದ್ರಿಂದ ಇಷ್ಟ ತನಕ ಕಂಬಳವನ್ನು ವೀಕ್ಷಣೆ ಮಾಡಿ ಈಗ ಹೊರಡ್ತಾ ಇದ್ದಾರೆ. ನಮ್ಮೂರಿನ ಕಂಬಳದ ಪ್ರೀತಿ, ನಮ್ಮೂರಿನ ಯುವಕರ ಮೇಲಿನ, ನಮ್ಮೂರಿನ ಜನರ ಅಭಿಮಾನದ ಪ್ರೀತಿ ಕೂಡ ಅವರ ಜೊತೆ ಇದೆ ಅಂತ ಹೇಳ್ತಾ ಇದ್ದೀವಿ ಅಲ್ವಾ? ದೂರದ ಊರಿಂದ ಕಂಬಳ ನೋಡೋಕ್ಕಂತ ಬಂದಿದ್ದೀರಾ ಅಲ್ವಾ? ಕಂಬಳ ಅಂದರೆ ಹೆಂಗಿದೆ? ಖುಷಿ ಆಯ್ತಾ? ಚೆನ್ನಾಗಿದೆಯಾ? ಹಾಂ, ನಮ್ಮೂರು ಕಂಬಳ ಅಂದರೆ ಹಂಗೆ. ಬಂದವರೆಲ್ಲ ಖುಷಿ ಪಡ್ತಾರೆ, ಬಂದವರೆಲ್ಲ ಚೆನ್ನಾಗಿದೆ ಅಂತಾರೆ, ಮತ್ತೆ ಕಂಬಳಕ್ಕೆ ಬರಬೇಕು ಅಂತ ಅನಿಸುತ್ತೆ ಅಲ್ವಾ? ಹಾಂ, ಮತ್ತೆ ಚೆನ್ನೈಕರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಕೋಟಿಕರೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ 2ನೇ ನಂಬರ್ದಿರ್ಲಿ. ಹಲೋ ಓ ಕಂಬಳ ಫೈನಲ್ ಆಪಣದ ಬಂದು ಬೆಂಗಳೂರದು ಕಂಬಳ ತೋರ ಬತ್ತದ 2 ದಿನ ಇತ್ತೇರು. ನಮ್ಮನ ಕಂಬಳ ಮುಗಿನ ತೋಜಿಜಿ ಅದೇ ಅಗ್ಲಿ ಬೆಂಗಳೂರು ಬಿದ್ದಾಡ್ದಾಂಡ್ ಅಂದ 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 ಫೋನಾಗನಿ ನನ್ನ ಮೊಬೈಲ್ ತುದು ಸಂತೋಷ ಪಡಪೇರು. ಅದೇ ಅಗ್ಲಿ ಬ್ಯಾಂಗ್ಳೂರ್ಗೆ ಎತ್ತನ ಹಿಡ್ದು ಮಾಡ್ಲ ಕಂಬಳ ಮುಗ್ಗೋಡ್ ನಮ್ಮನ ಎಂಚಿನ ಅಂದ ಅಂದೆ ಮುಗುಲ್ ಸಾಕಾರ ಕುರುಡು ಆತ ಹೊರ್ತು ಬೋಡೆ ಅದು ಬರ್ತು ಬಿಡ್ತಿ ಸಂದರ್ಭ ವಿಜಯನ
ಮನಸ್ಸು ಮಲ್ತಂಡ ಮೊಗಲು ಬೋದು ಬಸಟು ಪುಲ್ಲು ನೈಡ್ದುಂಬು ನಮ್ಮ ಕಂಬಳ ಮುಗಿಪೋಲಿ ಅದೇ ಮನಸ್ಸು ಮುಖ್ಯ. ಪುಲ್ಯಕಾಂಡ ನಾಯರಡು ಗಿಡದ ಬಹುಮಾನ ಪಡೆದು ಮಧ್ಯಾಹ್ನದ ಬೊಕ್ಕ ಬಲ್ಲಡು ಗಿಡದ ಬಹುಮಾನ ಪಡೆತನಂಚಿನ ಕಂಬಳಲ್ಲಿ ಇತ್ತಗೆ ನಮ್ಮ ತೂತುಜ ಅನ್ನ ಪನ್ಪುನ ಎನ್ಕೆಂದ ಪುತ್ತೂರುಡ್ಲ ಅನಿದ ದಿನ ನಿಡುಪಳ್ಳಿದ ಕಂಬಳ ಪುಲ್ಯನ ನಾಯರದ ಕಂಬಳ ಮಧ್ಯಾಹ್ನಕ್ಕೆ ಬಲ್ಲದ ಕಂಬಳ ಆದಿತ್ತನಿಗೆ ನಿಡುಪಳ್ಳಿ ಶಿವಂದರಾರಿಗೇರ್ನ ಇರ್ಲೇನ ಪುದರ್ ಜಯಗೋಪಾಲ ಅವೇ ಪುದರ್ದ ಕರೆತ್ತ ಕಂಬಳ ಪುತ್ತೂರುಡು ನಿಡುಪಳ್ಳಿಡ ಆದಿತ್ತನಿಗೆ ಎಲಿಕ ಧರ್ಮ ಸಾಮ್ರಾಜ್ಯರ್ನ ಇರ್ಲು ನಾಯರದ ವಿಭಾಗಡ್ಲ ಜಯಗೋಪಾಲಿ ಪುತ್ತೂರದ ನಿಡುಪಳ್ಳಿ ಶಿವಂದರಾರಿಗೇರ್ನ ಬಲ್ಲದ ವಿಭಾಗಡ್ಲ ಆನಿದ ದಿನತ್ತ ಸ್ಪರ್ಧೆ ಮಲ್ತು ಬಹುಮಾನ ಪಡೆಯೊಂದಿತ್ತರಿಗೆ ಇಲಿಕ ಜಯರಾಜರು ಪುತ್ತೂರದ ಕಂಬಳದ ಪ್ರಾರಂಭದ ದಿನಟ್ ಕರಿನ ಮೂಜೋರ್ಷ ಪಿರಪ್ಪ ಮುಟ್ಟಲ ಈ ಕಂಬಳಡೊಂಜಿ ಭಕ್ತಿ ಬಾವಡಿ ಇತ್ತದ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿತ್ತೇರು ಈ ಕಂಬಳದ ಸಂಘಟನೆ ಎಲ್ಲಾರನ್ನ ಒಂಜಿ ಸಾಕಾರ ಐತನು ಬುಟ್ರೆ ನೆಟ್ಟ ಪಾಲ್ ತಗಲ ನಾನು ಬಿಡೋಡೆತ್ತಾನೆ ಪುರ್ತು 7 ನಿಮಿಷ ಬರ್ತದ. ಅಲ್ವೋ ಓ ಬಿಡ್ಪೇರ ಬುಟ್ರಿಗೆ ಬರೋದಿಲ್ಲ ರೀ ಅಂದ ಬಿಡ್ಪನ ಅಂದಾಜಿರುತ್ತ ಫೈನಲ್ದ ತೇರ್ಗಡೆಗೆ ಸೆಮಿಫೈನಲ್ದ ಸ್ಪರ್ಧೆ ಇಡೋಲ್ಲ ಕಕ್ಕೆಪ್ಪದ ಪೆರಂಗಾಲ್ ಕೃತಿಕ್ ಗೌಡಿರಿ ಎರ್ಮಾಲ್ ರೋಹಿತ್ ಗಿಡರ್ನೆಲ್ಲ ಗಿಡ ಬೇರೆ ಬಾರಾಡಿ ನತೇಶ್ವರ ನೋಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಡರ್ನ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಇದು ಪಿರಮಲ್ ரெண்டு பால் தர ஆப்பினக்கனே போடு ஆப்பினக்கனே பொறுத்தாண்டு ಒಟ್ಟು ಬಲೆ ತುಕ ரெண்டு பால் ಒಟ್ಟು ಬಲೆ ரெண்டு ಪಾಲ್ದೇರಲ್ಲ ಬಾರಿ ಪುರ್ಲು ಉತ್ತು ಅಂತೋಜುಂಡು ಅನ್ನಂದು ಬೊಕ್ಕದಾದಗೆ ಮೆಲಾನಿಲೆತ್ತು ಮೆಲಾನಿದೆ ಪಜ್ಜೂಡ್ ಪಜ್ಜೆ ಬಲೆ ಪಜ್ಜೂಡ್ ಪಜ್ಜೆ ಬರೋಡು ಬನ್ನಂಚಿನ ಇರಕಂಬ ಸೀನನ್ನೇ ಸುರೂ ತೋರ್ಸದ ಕಂಬಳಡು ಆ ಗಂಧದಲ್ಪ ಮೈ ಕಡಿತೇರು ಪ್ರತಿ ಸರ್ತಿಲ ಆಜಾಜಿ ಬಂಡ ಆಪಡ ಏತ್ ಸಲ ನೊಂದು ಆಯ್ಜಿನ್ ಬಂಡ್ರೆ ಜಿ ಅದ ಆಪಿನಕ್ಕನೆ ಸರಿ ಮಲ್ತೊಂಬ ಬರೋಡು ಅಂದ ಅಂದ ದುಂಬು ಪೂರ 40 ವರ್ಷ ಮುಟ್ಲ ಆಯ್ಜಿನ್ ಪಂಡಲ್ ಬೊಕ್ಕಲ ತಿಕ್ಕದನು ಇತ್ತು 30 ಕರಿನೇಟ ನಮ್ಮ ಆಯ್ಜಿನ್ ಪಂಡ 31 ಜಾನಾಗ ಎದುರುದಾಗ್ಲಿ ಅನ್ಪೇರು ನಮ್ಮಕ್ಕ ಆಯ್ಜಿ ಅದೇ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಡರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್
ಬಲಿ ಬಲಿ ಲೆತ್ತು ಲೆತ್ತು ನೀವು ಒಟ್ಟು ಬಲಿ ರೆಡ್ ಬಾಲ್ ತಗಲ ಮೆಲಾನೆ ಬಲಿ. ಹಲೋ ಓ ಓ ನಮ್ಮ ತಡಾನ್ ನಂಜ್ ಬುಜ ತಡಾನ್ ಅಂದ್ರೆ ಅರ್ಥ ಒಂಜಿ ಮಲ್ತೋನೊಂಡಿಗಿಲು ಅಂದೆ ಮೆಲಾನೆ ಬಲಿ ಮೆಲಾನೆ ಬಲಿ ಒಂಜಿ ಸಮ ಕೈಟ್ಕೊಂಡು ತೂತದು ಒಂತಾಡಣ್ಣ ಒಂತಾಡು ಒಂತಾಡು ಉಂತಲೆ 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 ಇರ್ಲಿಲ್ಲ ಒಂದು ಉಳ್ಳರಿ ವಾದ್ಯ ಇರುತ್ತೇರು ಬೊಲ್ಪುದು ಇದ ಮುಟ್ಟ ಪ್ರಯತ್ನ ಮಾತ್ರ ಇತ್ತೆ ಸರ್ವತ್ತ ನೈಟ್ ದೇತನ್ನ 10 ಗಂಟೆ ದೇತಂದಿರು ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ. ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ಗಂತರು ತುಂಬಕೊಂಡು ಉಂಡಬೋಕ ಪೋಯದ ಇವಕ್ಕ ಆಪುಜಿ ಒಂಡ ಆಪುಂಡ ಒಂಜಿ ಕಾಲ ಇತ್ತ ನನ್ನ ಸಮಯದ ಆಧಾರದ ಮಿತ್ತು ಬಹುಮಾನ ಕೊರ್ನ ದಿನಕ್ಲಿತ್ತ ಇಂಚೆನಿ ನನ್ನ ರಡ್ಡು ಕಂಬಳ ಅಂಡ ಗಿಡಪುನಗಲು ಪೂರ ಹೆಚ್ಚಿನಗಲು ಮೊದ ತೊಂದರೆ ಉಳ್ಳಾರು ಈ ವ್ಯವಸ್ಥೆಗಳು ಕೂಡ ಬರೋಡು ಇತಿಹಾಸ ಪುನರಾವರ್ತನೆ ಆಪುಂಡು ಪಂತೇರು ದುಂಬು ಹೆಬ್ಬೆಟ್ಟಿಗೆ ಮರ್ಯಾದೆ ಇತ್ತು ಹಿಡ್ದಕ್ಕೆ ಬಾರಿ ಮಲ್ಲ ಸಿಗ್ನೇಚರ್ಗೆ ಮರ್ಯಾದೆ ಬತ್ತುಂಡು ಇತ್ತೆ ಪಿರ ಗುರುತ ಬೋಡಂಡ ಆಧಾರ ಎಲ್ಲ ತಂಬು ಕೊರನ ಮಾತ್ರ ಗುರುತ ಇಕ್ಕುನು ಪಿರ ಹೆಬ್ಬೆಟ್ಟಿಗೆ ನಮ್ಮ ಭತ್ತ ವಾ ಒಂಜಿ ಉರುಪೊಡ್ಚಣ್ಣ ಅಂದೆ ಎಲ್ಲ ಇಲ್ಲಡೆ ಪೋನಟ ಉರು ಪರಿಪಾಡ ನನ್ನ ವಾದ್ಯದಾರನ ಬರೀತಾರೆ ನೀವು ವಾದ್ಯದ ಎತ್ತಿಲ್ಲ ಅಂದ ಒಂತ ಬರ್ತೆತ್ತಿಲ್ಲ ಬೋಡಂಡ ಬೊಕ್ಕಿಲ್ಲಡೆ ಪದಂಪಾಡು ಪುಗ್ಗ ಬಾರಿ ಹಗ್ಗ ಅಂದ್ರೆ ದೆತ್ತೊಂದು ಇಲ್ಲಡೆ ಕೊನಟೆ ಉರಿನ ಒಂಚೂರು ಬಂಗಾತೆ ನಿಮ್ಮ ಮಕ್ಕಳಪ್ಪ ಹಲೋ ಓ ಓ ಬುಡ್ಪೇರ ಆಪುಜಿಗೆತ ಆಪುಜಿನ ಬಿಡ್ರಾ ಬಂಡೆಯ ಆಹಾ ಆಪುಜಿನ ಬಂದು ಬಿಡ್ರಾ ಆಪನೆ ಪ್ರತಿ ಸರ್ತಿಲ ಆಜಾಜ್ ಬಂಡ ಆಪುಂಡ ಅತ್ತೆ ఒక ಆಪಿನ ತಗ ಮುಗಲಿಗೆ ಎಂಚಾಳ ಒಂಜಿ ಬುಲ್ಪೊಮ್ಮನ ಹಿಡಿದು ಮಂಜಿ ಕಂಬಳ ಮುಗಿತ್ರಲ್ಲ ತಾದ ಕತೆ 10 ನಿಮಿಷದ ಲೆಕ್ಕ ಪಡ್ದೆ 12 ಗಂಟೆ ಮುಗಿಯೋಣ 5 ನಿಮಿಷ ಹೆಚ್ಚಿಗೆ ಅಂದ್ರೆ 2 ಗಂಟೆ ಆಗ್ಬಂಡು ಬಲಿ ಬಲಿ ಲೆತ್ತು ಲೆತ್ತು ಒಟ್ಟು ಬಲಿ ರೆಡ್ ಬಾಲ್ ತಗಲ ಪೊರ್ತಾಂಡು
ಅಣ್ಣ ರಡ್ಡ ಪಾಲ್ ತಗಲ ಸಂದರ್ಭ ಹಲೋ. ಓ ಸಂದರ್ಭ ಉಳ್ಳಿರು ಒಂಜಿ ಪಾಲ್ ತಗಲ ನೆತ್ತು ಬೆರಿಕೆ ಬಲ್ಲದೆಲ್ಲಿಯ ರಡ್ಡು ಸಾಲು ಅದೇ ಬೆರಿಕೆ ನಾವರದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು ಅದೇ ಬೆರಿಕೆ ಸಮ ಎನಗಲು ಬರಡು ಅದೇ ಬೆರಿಕೆ ನಾವರದ ಮಲ್ಲ ಒಂಜಿ ಸಾಲು ಅದೇ ಬೆರಿಕೆ ಅಡ್ಡಪಲದ ಒಂಜಿ ಸಾಲು ಚೆನ್ನೈ ಕರೆ ಎರ್ಮಾಳ್ ರೋಹಿತ್ ತೆಗಡರಿಗೆ ಕೋಟಿ ಕರೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ 2ನೇ ನಂಬರ್ ದರ್ಲೆಗೆ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ ಕೋಟಿ ಕರತ್ತ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ 2ನೇ ನಂಬರ್ ದರ್ಲು 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಲ್ದರೆ ಫೈನಲ್ ಪ್ರವೇಶ ಮಲ್ದರ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬಾರಾಡಿ ನತೇಶರ್ 11:95 12:16 ಫೈನಲ್ ಪ್ರವೇಶ ಮಲ್ದನೆ ಇರಲಿಕ್ಕೆ ಒಂಜಿ ಚಪ್ಪಾಳೆ ತಟ್ಟದ ಅಭಿನಂದನೆ ಸಾಲಿಸವಡಾನ ಕೋಡೆ ಸುರುಮಲ್ದನ ಕಂಬಳ ಇನ್ನೊಂದು ಸುರೂತ ಫೈನಲ್ ಪ್ರವೇಶ ಮಲ್ದನ ಅಣ್ಣ 80 ಬಡಗ ಬೆಟ್ಟದಗಲು ಬಲೆ 80 ಬಡಗ ಬೆಟ್ಟದಗಲು ಬರೋಡು ಸುರತ್ಕಲ್ ಪಾಂಚಜನ್ಯದಗಲು ಕರೆಕ್ಟ್ ಒಳ್ಳೆಯರು ಅಣ್ಣ 80 ಬಡಗ ಬೆಟ್ಟದಗಲು ಬಲನ ಬಲೆ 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 ಹಲೋ ಅಣ್ಣ 80 ಬಡಗ ಬೆಟ್ಟದಾಗಲ್ಲ ಓ ಏರ್ ಬರ್ತಾರೆ ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಕರೆಕ್ಟ್ ಒಳ್ಳೆಯರು ಬರ್ತಾರಾ 80 ಬಡಗ ಬೆಟ್ಟದಕ್ಕಲು ಕೂಡಲೇ ಬರಡು ಅಣ್ಣ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆ ಅಣ್ಣ ಬರಡು ಬಲ್ಲುದು ಇಲ್ಲಿರ್ಲೇನ ಸೆಮಿಫೈನಲ್ ಸಾಲಿಗೆ ಬರೋಡಣ್ಣ ಅಣ್ಣ 80 ಬಡಗ ಬೆಟ್ಟದಾಗಲ್ಲ ಬಲೆ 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 ಕರೆತೋಲ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಕೋಟಿಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನರ್ಲಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನರ್ಲಿಗೆ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಬಲ್ಲುದೆಲ್ಲಿ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರು ಬತ್ತರ ತರಡ್ ಬಲ್ಲಾಗ್ಲ ಆನಂದ್ ಎಂತ ಬೆರಿತಾಗ್ಲಿಲ್ಲರ ಬೆರಿತಾಕಲ್ ನನ್ನ ಬರಡು ಚಂದ್ರಶೇಖರ್ ಒಳ್ಳೆ 2ನೇ ನಂಬರ್ದಿರಲ್ಲ ಮೂಡಿಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಾನಿಲ್ಲರಲ್ಲ ಬತ್ತಾರಾ ಅಣ್ಣ ಬರೋಡ್ ನಿಕಲು ನೋಜಿ ಪಾಡಿದಕಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆದಕಲ್ಲ ಅಂದೆ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಲ್ಲಿ ಚೆನ್ನೈಕರ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಸುರೂತ ಸೆಮಿಫೈನಲ್ ಒಂಜಿ ವಿಭಾಗ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಬಡ್ಕಳ ಶಂಕರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿ ಗಿಡವರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯನ್ರಿ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರ್ನ ಬಲದಲ್ಲಿ ವಿಭಾಗದಲ್ಲಿ ಗಿಡವರೆ ಇದು ಬೆರಿಕೆ ನೋಜಿ ಪಾಡಿದಾಗಲ ಮೂಡಿಬಿದ್ರೆ ಹೊಸಬೆಟ್ಲ ಬರ್ಪೆರ್ಗೆನಾ ಬರಡು ಅಣ್ಣ ನೋಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2 ನಂಬರ್ದಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ 2 ನಂಬರ್ದಲ್ಲೂ ಬರಡಣ ಬರ್ಪೆರತಾ ಬರಡು ಬಲದಲ್ಲಿ ಸಾಲ್ದಕಲ ಒಂಜಿ ಸಾಲದಕಲು ತಯಾರದ ಬರಡು ಐದು ಬೆರಿಕೆ ಅಡ್ಡಪಲ ಇದು ಒಂಜಿ ಸಾಲೆ ಒಂಜಿ ಸಾಲೆ
అయితే బెరికి ಸಮಾಸమైన ಬಲದ ಮಲ್ಲ ಸೆಮಿಫೈನಲ್ ಸಾಲದಕ್ಕೂ ತಯಾರದು ಬರಡು ಬರಡು అయితే ಬೆರೇಕ ಪಿರ ಒಂಜಿ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದಕ್ಕೂ ತಯಾರದು ಬರಡು ನಾರದ ಮಲ್ಲ ಪರಾಬ್ಜಿ ಅಂದಂದೆ అయితే ಬೆರೇಕ ಅಡ್ಡಪಲದ ಒಂಜಿ ಸಾಲು ಅಡ್ಡಪಲ ಐದು ಒಂಜಿ ಸಾಲು అయితే బెరికి నావెర్ద ఎల్లి రెండు సాలు ಎರಡು ಸಾಲ್ అయితే బెరికి నావెర్ద మల్లెర్న కూడా ಒಂಜಿ ಸಾಲ್ ಅಂದೆ ಒಂಜಿ ಸಮ ಬತ್ತನ ಐತ ಸಾಲಿತನ ಹಿಡ್ದ ಹತ್ರ ನವರ್ದ ಮಲ್ಲೆರ್ನ ಒಂಜಿ ಸಾಲದ ಬೆರಿಕ್ ಅಡ್ಡಪಲ ಐದು ಒಂಜಿ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲೆರ್ನಾಗ್ಲಿ ಸಮ ಬತ್ನಾಗ್ಲಿ ಬರಡು ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲು ಐತೆ ಬೆರಿಕ್ ಅಡ್ಡಪಲ ಐದು ಒಂಜಿ ಸಾಲು ಐತೆ ಬೆರಿಕ್ ಬಲ್ಲುದ ಮಲ್ಲೆರ್ಲು ಸಮ ಬತ್ನಾಗ್ಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಕುಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರ್ಲುಲಣ್ಣ అయితే ಬೆರೇಕ ಪಿರ ಒಂಜಿ ನಾವರ್ದ ಮಲ್ಲ ಸಾಲ ಅಡ್ಡಪಲ ಐದು ಒಂಜಿ ಸಾಲು ಅಡ್ಡಪಲದ ಸಾಲದ ಬೆರೇಕ ಪಿರ ಒಂಜಿ ನಾವೆರ್ದ ಎಲ್ಲಿ ರಡ್ಡು ಸಾಲು ಐತ ಬಿರೀಕ್ ನಾವೆರ್ದ ಮಲ್ಲೆರ್ನ ಒಂಜಿ ಸಾಲು ಅವ್ಳು ಗಿಡಪರ ಒರಿಯತ್ತೆ ಅಂಚ ಅಣ್ಣ ಬಲ್ಲು ಬಿಚ್ಚಕೊರ್ಲ ಅಡ್ಡ ಬಾಲ್ದಕ್ಕಲ ಅಣ್ಣ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ರಡ್ಡ ನಂಬರ್ದಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ್ಡ ನಂಬರ್ದಲ್ಲು ಅಣ್ಣ ನಿಖಲು ಬರಡು ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ತಕಲ್ಲ ನೂಜಿಪ್ಪಾಡಿದಕಲ್ಲ ಅಣ್ಣ ಕೂಡ್ಲೆ ಬರೋಡು ನಿಖಲು ಅಣ್ಣ ಬಲೆ ಪಿರಬಲೆ ರಡ್ಡ ಬಾಲ್ದಕ್ಕಲ ಪಿರಮಲ್ ಪ್ಲೇ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಪೂಜಾರ ರಡ ನಂಬರ್ದಲ್ಲೂ ಕೋಟಿ ಕ್ಯಾರೆಟ್ 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಅಣ್ಣ ನೋಜಿಪ್ಪಾಡಿದಕಲ್ಲ ಮೋಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಅಣ್ಣ ಬರೋಡ್ ನಿಖಲ್ ತಡಮಾಲ್ ಪರವಜ್ಜಿ ನೋಜಿಪ್ಪಾಡಿದಕಲ್ಲ ಮೂಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆದಕಲ್ಲ ಕೂಡ್ಲೆ ಬರೋಡು ನೆತ್ತ ಬೆರೇಕೆ ನಿಖಲಿಗೆ ಸಾಲು
ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಕೋಟಿಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಚೆನ್ನೈಕರೆ 80 ಬಡಗಬೆಟ್ಟದಾಗಲಿ ಕೋಟಿಕರೆ ಸುರತ್ಕಲ್ ಪಾಂಚಜನದಾಗಲಿ ಭಲೆ ಉಂತಲೆ ಅಣ್ಣ ನೂಜಿ ಪಾಡ್ದಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕ್ಕಲ್ಲ ಅಣ್ಣ ಬರೋಡ್ ನಿಕಲ ಕೋಟಿಕರತ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕರ ಶಂಕರ್ ಚೆನ್ನೈಕರತೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರೆ ಬಲ್ಲದಲ್ಲಿ ವಿಭಾಗಡ ನಾವರದಲ್ಲಿ ವಿಭಾಗಡ ಒಂದು ದಶಕದ ಮಿತ್ರ ಇರ್ಲಿನ ಗಿಡ ಒಂದಿತ್ತು ಬಹುಮಾನ ಪಡೆಪನಾರ ಭಟ್ಕಳ ಶಂಕರ್ 4 ವಿಭಾಗದಲ್ಲಿ ಇರ್ಲಿನ ಗಿಡದ ಬಹುಮಾನ ಪಡೆತನ ಅಂಚಿನ ಒಬ್ಬ ಉದಯೋನ್ಮುಖ ಓಟಗಾರೆ ಕೋಟಿಕರತ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರನ 2 ನಂಬರ್ದಲ್ಲಿ ಗಿಡ ಬೇರೆ ಭಟ್ಕಳ ಶಂಕರ್ ಚೆನ್ನೈಕರತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ ನನ್ನ ಬೆರಕೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿರಲ್ಲ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ 2 ನಂಬರ್ದಿರಲ್ಲ ತಯಾರಿ ಪಡೋಣ ಒಂಚೂರು ಚಳಿ ಗಾಳಿ ಬರೋನು ಉಂಡು ಭಾರಿ ಸುರುತ ಕಂಬಳದ ಲೆಕ್ಕ ಉಂಡು ಚಳಿ ಪುಲ್ಲಿಕ್ಕೆಲ್ಲ ನಂಗೆ ಆ ಚಳಿಕ್ಕೆ ಆಟ ಹೊಡೆದು ಫೋನಾಗ ಮುಂಡಾಸ್ ಕಟ್ಟೊಂದು ಪೋಂದಿತ್ತು ನಾನು ಮದತ್ತು ಒಂದಿತ್ತ ಇಂಚಪದ ಕಂಬಳಾಡಿ ಚಳಿ ಒಂಚೂರು ಕಮ್ಮಿ ಇತ್ತು ಇನಿ ಚಳಿ ಉಂಡು ಅಂತೆ ಅಣ್ಣ ನೂಜಿ ಪಾಡಿದಕಲವು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕಲವು ಅಣ್ಣ ಬರ್ಪಿಜಾರ ಸಾಲ್ಗೆ ಎಕ್ಕಾಡ್ದು ಬಕ್ಕಲ್ಲ ಎತ್ತ ಬಾನೊಂದುಂಡು ನೆತ್ತ ಬೆರಕೆ ನೆಗ್ಲೆ ಸಾಲು ಕರಗಾಲಿ ದಿವರೆಜ್ಜಿ ಬೆರಿತಾಗಲಿ ಬತ್ತೀರ ಮುಗ್ಲಿರತ್ತ ಓ ಈರ್ಲಿ ನಂಗೆ ಜಲ್ದಿ ಬಿಡ್ಪವಲ್ಯಾ ಮೊಕ್ಲೇನು ಬಿಡ್ಪವಲ್ಯ ಬೆರಿತಾಕಲು ಬರೋಡತ್ತಿ ಸರಿ ಅಣ್ಣ ನೂಜಿ ಪಾಡ್ದಕಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಕಲವು ಬಲೆ ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಹಲೋ ಓ ಬಿಡ್ಪೇರಾ ಬಿಡ್ರಾನೆ ಬರೋದಿಲ್ಲ ರೀ ರೆಡೀ ಸುತ್ತಲು ಬಿಡೋಣ ಕೋಟಿಕ್ಕರೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ 2 ನಂಬರ್ದಲ್ಲಿ ಚೆನ್ನೈಕರೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲಿ ಬಿಡ್ರಾನೆ 2 ಪಾದಗಳು ಬಿಡ್ರಾನೆ ಉಂತವ್ರು 12ಗೆ ಉಂತಲೆ
ರಾಜಸ್ಥಾನದಲ್ಲಿ ಕಂಬಳ ತೋರ ಬರ್ತೇರು ಈಗ ಹೂ ಒಂಜಿ ಭಾಷೆ ಪಾತಿರೊಂದಿಲ್ಲೇರಿ ನಿಮಗಲ್ಲಿ ಕೋಣ ಹಿಡಿಯೋಕ್ಕಾಗತ್ತಾ ಹಿಂದಿ ಓದ್ತಾಳೆ ಅಣ್ಣ ನೂಜಿ ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬಟ್ಟಿ ಇರುಮಾರು ಬರ್ಕದಕ್ಕಲ್ಲ ಬರೋಡು ಬಲೆ ಬಲೆ ಕರೆತಲ್ಲ ಬಲೆ ಕರೆತಲ್ಲ ಬರಿಕೆ ಸಾಲು ಇದು ಬರೀಕ್ ನಾವಿರದ ಮಲ್ಲಿಲ್ಲ ಒಂಜಿ ಸಾಲು ಇದು ಬರೀಕ್ ಅಡ್ಡಬಲ ಇದು ಒಂಜಿ ಸಾಲು ಇದು ಬರೀಕ್ ಸಮ ಬತ್ತನಗಲ್ನ ಸಾಲು ಹಾ ಕೋಟಿಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿಗೆ ಚೆನ್ನೈಕರೆ 80 ಬಡಗಬೇಟ ಕಲ್ಲಬಾಬು ಶ್ರೀಕಾ ಸಂದೀಪ್ ಶೆಟ್ರಿಗೆ ಕೋಟಿಕರತ್ತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 10ನೇ ನಂಬರ್ದಿರಲು 11:45 12:75 ಭಾಗವಹಿಸಿನ 25 ಜೊತೆ ಬಲ್ಲುದೆಯಲ್ಲಿರಲಿ 35ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಕೂಟದ ಬಲ್ಲುದೆಯಲ್ಲಿ ವಿಭಾಗದ ಸುರೂಕು ಫೈನಲ್ ಪ್ರವೇಶ ಮಲ್ದರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ದಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ದಿರಲಿ ಗಿಡ ಏನಾರೆ ಭಟ್ಕಳ ಶಂಕರ್ ಅಣ್ಣ ಬಲೆ ನೋಜಿ ಪಾಡಿದಕ್ಕಲ್ಲ ಮೂಡಬಿದ್ರೆ ಹೊಸಬಟ್ಟಿ ಏರುಮಾರು ಬರ್ಕದಕ್ಕಲ್ಲ ಸರಿ ಅಣ್ಣ ಏಕಾಡದ ಬಕ್ಕಲ್ಲ ಎತ್ತ ಬನಂದು ನಿಕ್ಲಿಗೆ ಒಂಜಿ ಪಾಲ್ದಕ್ಕಲ್ಲ ಬರ್ಪುಜಾರ ಬಂಡ ದಾದ ಕತೆ ಒಂದು ಹಲೋ ಓ ಈ ಸಾಲ್ ಬೇಗ ಬಿಡ್ತಾರೆ ಅಂದೆ ಕರೆಕ್ ಬರ್ನಾಗ ಬೇಗ ಬರೋಡು ಒಂದು ಗದಗದಿಂದ ಒಂದು ಮಂದಿ ಕಂಬಳ ನೋಡಕ್ ಬಂದಿದ್ದಾರೆ ಅಣ್ಣ ಬಲೆ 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 ನಮ್ಮೂರ್ನ ಕಂಬಳ ಚೆನ್ನಾಗಿದೆ ಅಲ್ವಾ ಎರಡನೇ ನೀವು ಹಿಡಿಬಾರ್ದು ಆಯ್ತಾ ಹೇಗಿದೆ ನಮ್ಮ ಕಂಬಳ ಚೆನ್ನಾಗಿದೆಯಾ ಸರಿ ಆಯ್ತು ಸರಿ ಚಕ್ಕಡಿ ಗಾಡಿ ಇದೆ ಚಕ್ಕಡಿ ಓಟ ಇದೆ ಅಲ್ವಾ ಸರಿ ಚಕ್ಕಡಿ ಗಾಡಿ ಓಡುತ್ತೆ ಸರಿ ಹೌದಾ ಇದಕ್ಕಿಂತ ಜಾಸ್ತಿ ಓಡ್ತದ ಹೌದಾ ಸರಿ ಹಾಂ ಗಾಲಿ ಮೇಲೆ ಒಟ್ಟು ಆಯ್ತು ಒಳ್ಳೇದಾಗಲಿ ಅಣ್ಣ ಬಲೆ ಮೂಡಬಿದ್ರೆ ಹೊಸಬಟ್ಟಿ ಏರುಮಾರು ಬರ್ಕದಕ್ಕಲ್ಲ ಅಣ್ಣ ನೋಜಿ ಪಾಡಿದಕ್ಕಲ್ಲ ಬಲೆ ಕರೆತಲ್ಲ ಬಲೆ ಗದಗ ಹೊಸ ಜಿಲ್ಲೆ ಓಡಂದಣ ನಮ್ಮನ ಊರ್ದಾರ ಕಾರ್ಕಳದಾರ ಪೋದವಳು ಭಾರ್ಯಾತು ಹೋರಾಟ ಮಂತಿದ್ದಾರೆ ಅಲ್ವಾ ಆಯ್ತು ನಿಮ್ಮೂರ್ನ ಗದಗ ಜಿಲ್ಲೆ ಆಗಬೇಕು ಅಂತ ನಮ್ಮ ಕಾರ್ಕಳದವ್ರು ಬಂದು ಹೋರಾಟ ಮಾಡಿದ್ರು ಆ ಸರ್ಕಲಲ್ಲಿ ಬೆಂಕಿ ಹಚ್ಕೊಂಡ್ರು ಅಲ್ವಾ ಹಾಂ ಹಾಗೆ ಅಲ್ಲಿಂದ ಇಲ್ಲಿ ಬಂದು ಕಂಬಳ ನೋಡಿದ್ರಿ ಚೆನ್ನಾಗಿ ಹೊಸಬೆಟ್ಟ ತಕ್ಕಲು ಮೂಡಬಿದ್ರೆ ಹೊಸಬೆಟ್ಟ ಏರುಮಾರು ಬಲೆ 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 ನೋಜಿ ಪಾಡಿದಕ್ಕಲು ಬರ್ತಾರೆ ಭಾರಿ ದೂರ ಹಿಡಿದು ಹೋದವರಿಗೆ ಕಂಬಳ ತೂದು ಖುಷಿ ಆತಲ್ಲ ಆ ಕಂಬಳದ ಖುಷಿ ಬೇತೆ ಆ ಚಕ್ಕಡಿ ಓಟ ಅವರು ತಂಡ ನಮ್ಮನ ಅವರು ಇರ್ಲೇನ ಗಿಡಪ್ಪನ ಓಟ ಉಂಡು ಬೋರ್ಲೆನ ಕೊಂಬುಗು ಕೊಬ್ಬರಿ ಕಟ್ಟದೆ ಆ ಕೊಬ್ಬರಿ ದೆಪ್ಪುನಂಚಿನ ಸ್ಪರ್ಧೆ ಕೊಬ್ಬರಿ ಓಟ ಉಂಡು ಹುಕ್ಕೇರಿ ಗದಗ ಬಾಗಲಕೋಟೆ ಕಡೆಯಲ್ಲಿದೆ ಅದರಲ್ಲೂ ಯುವಕರು ತುಂಬಾ ಏಟ್ ಮಾಡಿಕೊಂಡ್ರು ಕೂಡ ಆ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಇರ್ತಾರೆ ಅದು ಖುಷಿ ಕೊಡುತ್ತೆ ಅಲ್ವಾ ಯಾವುದ್ರಲ್ಲಿ ಸಂತೋಷ ಸಿಗುತ್ತೆ ಯಾವುದ್ರಲ್ಲಿ ಸ್ಪರ್ಧೆ ಇದೆ ಅದರಲ್ಲೂ ಒಂದು ಆಸಕ್ತಿ ಬೆಳೆಸ್ಕೊಂಡಂಥ ಜನ ನಮ್ಮ ದೇಶದ ಈ ಸಂಸ್ಕೃತಿಯನ್ನು ಎಲ್ಲ ಕಡೆ ಪಸರಿಸಿದ್ದಾರೆ ಪಶ್ಚಿಮ ಬಂಗಾಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ ಕೇರಳಕ್ಕೆ ಹೋದರೆ ಎತ್ತುಗಳ ಓಟ ಇದೆ ಹುಕ್ಕೇರಿ ಕಡೆ ಹೋದರೆ ಎತ್ತಿನ ಬಂಡಿ ಓಟ ಇದೆ ಮಂಡ್ಯ ಕಡೆ ಹೋದರೆ ಎತ್ತಿನಗಳನ್ನು ಓಡಿಸ್ತಾ ಇದ್ದಾರೆ ಬೇರೆ ಬೇರೆ ಕಡೆಯಲ್ಲಿ ಬೇರೆ ಬೇರೆ ಸ್ಪರ್ಧೆ ಇದ್ದರೂ ಕೂಡ ಕೃಷಿಕರು ತಮ್ಮ ಉಳುಮೆಗೆ ಬಳಸ್ಕೊಳ್ಳತಕ್ಕಂಥ ಪ್ರಾಣಿಗಳ ಜೊತೆ ಹಿಂದಿನ ಕಾಲದಿಂದಲೂ ಕೂಡ ಸಂಸ್ಕೃತಿಯನ್ನು ಉಳಿಸುವುದರ ಜೊತೆ ಆ ಸಾಕು ಪ್ರಾಣಿಗಳನ್ನು ಒಟ್ಟಿಗಿರುವಂಥ ಸ್ಪರ್ಧೆಯನ್ನು ಭಾಗವಹಿಸುವಂಥದ್ದನ್ನು ಖುಷಿ ಕಂಡಿದೆ ಅಲ್ವಾ ಹಲೋ ವಿಜಯಣ್ಣ ಪನ್ನೆಣ್ಣ ಕರೆ ಖಾಲಿ ಆತಡು ಅಣ್ಣ ನೂಜಿ ಪಾಡಿದಾಗ ನನಗೆ ನ್ಯೂಜ್ ಮಾಡಿದಾಗಲು ಬರ್ತೇನೆ ಮೂಡುಬಿದ್ರೆ ದಾದಾಗೆ ಮೂಡಬಿದ್ರೆ ಹೊಸಬೆಟ್ಟದಾಗಲು ರೆಡ್ಡಿ ಮಿನಿಟ್ ಕಾಪಲೆ 5 ಬೊಕ್ಕ 10 ಬಿಡ್ಕ 2 ನಿಮಿಷ ಅಣ್ಣ ಮೂಡುಬಿದ್ದಾಗ ದಾದ ಕತೆ
ಬರ್ತಾರೆ ಮುಡ್ಬೇದಾಗಲೇ. ಹಲೋ ಮತ್ತೆ ಮತ್ತೆ ಆ ಮತ್ತೆ ತಡ ಮಲ್ಪಾರ ಇಜ್ಜಿ ಮಾರ್ರೆ ಕಂಬಳದ ಸುಧಾರಣೆಗೆ ಹೆಂಚಿನ ಬೋರ್ಡ್ ಮಂದ ಚಿಂತನೆ ಮಲ್ಪನಾರ ಆ ರಾಜ್ಯರ್ನ ಕಾಲಲ್ಲ ನಾವೆರದಲ್ಲಿ ವಿಭಾಗಡೆ ಇರ್ಲಿನ ಗಿಡದ ಬಹುಮಾನ ಪಡೆತನಾರೆ ಹೊಸಬೆಟ್ಟೇರಿ ಮಾರು ಅಣ್ಣಯ್ಯ ಬಿ ಅಂಚನ್ರ ನಾವೆರ್ದ ಎಲ್ಲಿರ್ಲು ಬಹುಮಾನ ಪಡೆತ್ತ ಅರ್ನ ತೀರ್ಥರೂಪೇರಿ ಸಾಧು ಸನಿಲ್ನ ಪದಾರ್ಥ ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯುತ್ತೇವೆ ಅರ್ನ ಸುಪುತ್ರಿ ಚಂದ್ರಹಾಸ ಸಾಧು ಸನಿಲ್ರೆ ಬಲ್ಲದೇಲಿ ವಿಭಾಗಡೆ ಎ ಬಿ ಬಹುಮಾನ ಪಡೆತನಾರೆ ಮೂಡುಬಿದ್ರಿದ ಪ್ರಾರಂಭದ ಕಂಬಳೋತ್ಸವಡು ಪಾಲ್ಪಡಿದ ಕಂಬಳದ ಸಂಘಟನೆ ನಡೆದು ತೊಡಗಿಸಾಯಿನಾರು ಪ್ರಸ್ತುತ ಐತೆ ಜಿಲ್ಲಾ ಸಮಿತಿದ ಟ್ರೆಸರರ್ ಈತ್ ಮಾತೈತದ ತಡಮನ್ ಪರೆಜ್ಜಿ ಬರ್ನಾಗ 1 ಮಿನಿಟ್ ತಡ ಆತನ ಬುಡ್ನಾಗ 1 ಮಿನಿಟ್ ಬೇಗ ಬಿಡ್ಕೊ ಅಣ್ಣ ನಾವ್ರದ್ದು ಮನ ಸಾಲ ತಗಲು ಕೋಟಿಕರೆ ಮೂಡುಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿರ್ಲಿಕ್ಕೆ ಚೆನ್ನೈಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿರ್ಲಿಕ್ಕೆ ಅಣ್ಣ ನಾವ್ರದ್ದು ಮನ ಸಾಲ ತಗಲು ಬರಡು ಒಕ್ಕಾಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮೂಡುಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಹಲೋ ಓ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ್ ಗೌಡರು ಮೂಡುಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಬೈಂದೂರು ಮಂಜುನಾಥ ಗೌಡರು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಆತಾ ಅನ್ನಂದು ಬೈಂದೂರು ಮಂಜುನಾಥ ಗೌಡರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಗಿಡ ಬೇರೆ. ವಿಜಾರಶ್ವಪುರ ಶ್ರೀನಿವಾಸ್ ಗೌಡರು ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಅಣ್ಣ ಬೋಳದ ಗೊತ್ತದಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಬರಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೋ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೋ ಅಣ್ಣ ನೆತ್ತ ಬ್ರೇಕ್ ನಿಗಲೇ ಸಾಲ ಕೂಡ್ಲೆ ಬರಡು. ಚೆನ್ನೈಕರೆ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆಯರ್ನ 2ನೇ ನಂಬರ್ದಲ್ಲಿ ಕೋಟಿಕರೆ ಮೂಡುಬಿದ್ರೆ ಹೊಸಬಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ್ನ 2ನೇ ನಂಬರ್ದಲ್ಲಿ ಸರಿ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರು ಬಲ್ಲದಲ್ಲಿ ವಿಭಾಗದ ಎ ಬಿ ಇರ್ಲಿನ ಕಟ್ಟದು ಬಲ್ಲದ ಮಲ್ಲ ವಿಭಾಗದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಪುದರಡು ನೂಜಿಪ್ಪಾಡಿದ 4 ಜತೆಯರ್ಲು ಇನ್ನಿತ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಹೊಂದಿತ್ತೆ. ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆಯಲ್ಲಿ ಚೆನ್ನೈ ತಾರೆ ಒಂದು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರ್ಲು ಕೋಟಿ ಕಟ್ಟಿತಾರ ಒಂದಲ್ಲಿ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೇರ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿರ್ಲು. ಅಣ್ಣ ಮುತ್ತಪ್ಪನ್ನೇ ಬರಡು ಓ ಮುತ್ತಪ್ಪನ್ನೇ ಬರಡು ನಮಾದ ಬುಡುಪುನಾಗಲಿ ಏರ್ ಮಾತ ಉಲ್ಲರ ಮುತ್ತಪ್ಪಡ್ದು ಶುರು ಆದ ನಕ್ರೆ ಹರೀಶೇರು ಗಿರೀಶೇರು ಸತೀಶೇರು ದಾಮಣ್ಣೆ ಏರ್ ಮಾತ ಬಿಡ್ರೆ ಉಂಡಿರ್ಲೇನೆ ಗಂತ ತಲುಪ ತಯಾರಿ ಪೊಡೆ 16 ಗಂಟೆ ಒಂದು ಬತ್ತನೆ ನನ್ನ ಓಲ್ ನನಗೆ ದೂರ ಪಾರೆಜ್ಜಿ ಸಾಲ್ದೇರ್ಲು ಉಲ್ಲ ಅಂದ ಬಂಜಿಗೆ ಮಾಂತ ಪಾಡ್ನ ಪೂರ ಪಾಡ್ದ ಆತನೆ ನನ್ನ ಎರ್ಲೇನು ಬುಡ್ದೊಂಜಿ ಬೇಗ ಕಂಬಳ ಮುಗಿಯರ ಮಾತ್ರ ಬಾಕಿ ನೆಕ್ಕ ತಯಾರ ಅವಡು ನನ್ನ ಲೆಪ್ಪರ ಬಲ್ಲಿ ಅಣ್ಣ ಬಲ್ ಬಿಚ್ಚ ಕೊರ್ಲೆ ಓ ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಅಣ್ಣ ಬರೋಡ್ ನಿಕಲ ನಾವರ್ದ ಮಲ ಒಂಜಿ ಸಾಲದ ಬೇರೆ ಅಡ್ಡ ಪಲದ ಸಾಲದ ಕೊಲ್ತಾ ಇರೋದು ಬರಡು ಸರಿ. ಬೋಳರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲ ತಯಾರದು ಬರಡು ಆಯ್ತು ಬೇರೆ ಬಲದ ಮಲ್ಲ ಸಮ ಏನಕ್ಲಣ್ಣ ತಯಾರದ ಇಪ್ಪೊಡ್ನಿಕಲ ನಾರದ ಮಲ್ಲ ಸಾಲದಾಗಲಿ ಉಳ್ಳೇರೆ ನೆತ್ತಿ ಬೆರೀತಾ ನಾರದ ಮಲ್ಲ ಸಾಲದಾಗಲು ಕೂಡಲೇ ಬರಡು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ನಕ್ರೆ ಮಹೋದರ ದೇವಸ್ಥಾನ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರಲ್ಲ ಇದು ಬೆರಿಕ ಒಂಜಿ ಅಡ್ಡ ಪಲ ಇದೆ ಸಾಲು ಇದು ಬೆರಿಕ ಬಲ್ಲದ ಮಲ್ಲ ಸಮ ಸಂಪತ್ತನ ಸಾಲು ಅಂದ ಅದಾ ನಂದಳಿಕೆದಾಗಲ ಕುಲಕ್ಕೀರು ಒತ್ತರದಾಗಲ ಬರೋಣ ನಮ್ಮ ಪನ್ಯ ಸಮಯದ ಗಂಟೆಲಿ ಮಾತ್ರ ಕಡತ್ತಂಡು ಹಲೋ ಪನ್ಯ ಸಮಯದ ಗಂಟೆಲಿ ಮಾತ್ರ ಮುಗಿಂಡು ಅಂದ ನನ್ನ ಒರಿದಿನ ಮಂಡ ಬುಲ್ಪಾಪನ ಹಿಡಿದು ಹಿಡಿದು ಬಂಜಿ ಮುಗ್ಗಿ ಹೊಡೆದು ಆತೆ ಇಲ್ಲ ಇನ್ನು ಹನ್ನೊಂದೇ ಬಂದು ಬರ್ದ ಅದ ಮಲ್ಪ ನನ್ನ ಪುನಃ
4 ಸೆಮಿಫೈನಲ್ದ ಸ್ಪರ್ಧೆದಾಗಲೂ ಲೇರು ಅಣ್ಣ ಬಲೆ ಪಿರ ಮಲ್ಪಲೆ ನಿಕಲು ಪಿರಬಲೆ ಬಲೆ ಅಣ್ಣ ಬೋಳದ ಗೊತ್ತಾಗಲವು ನಕ್ರೆ ಮಹೋದರ ನಿವಾಸದಾಗಲವು ಮುಗಿಲಿದ್ದ ಬುಡುಬನ ಅಂತ ಬತ್ತೆರ ಅಣ್ಣ ನಿತ್ತ ಬಿಟ್ರೆ ಬರ್ರ ರಡ್ಡು ಪಾಲ್ ತಗೊಲ್ಲ ಬಲೆ ಭಾರಿ ಮಲ್ಲೊಂಜಿ ಅತ್ಯಂತ ಹೆಚ್ಚಿನ ಸುಳ್ಳು ಮಾಡಿ ಒಂದು ಇತ್ತೆ ಬಿಡ್ರೆ ಇತ್ತೆ ಬಿಡುದ ಆಪಡೆ ಸುರುಡುದತ್ತನಾಗ್ಲಿ ಇತ್ತೆ ಬುಡಿಯರ್ನೇ ನೋಡು ಅದೇ 1 ಮಿನಿಟ್ ಬುಡಿಯಾರ್ಟ ಎದ್ದೇನು ಬಲೆ ನಿಗುಲೆತ್ತಲ್ಲ ಬಲೆ ರಡ್ಡು ಪಾಲ್ ತಗೊಲ್ಲ ಬಿಟ್ರೆ ಬರೋಡು ನೋಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಲದಿಲ್ಲ ವಿಭಾಗ ನನ್ನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲ್ಲಿರು ಬಲೆ ಮೆಲಾಳೆತ್ತೋಲೆ ಬಲೆ ನೋಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ BR ಲೀಗ್ ಚೆನ್ನೈ ಕರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆ ಬಲೆ ಉಂತವ್ರ ಪನ್ನಡೆ ಉಂತಲೆ ಬತ್ತೇರ ಪರವೊಂದುಲ್ಲೇರು ಅಣ್ಣ ಬೋಳದ ಗೊತ್ತಾಗಲ್ಲ ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಒಂಜಿ ಪಾಲ್ದಾಗಲ್ಲ ಬತ್ತಿಗೆ ಇರತ್ತೆ ಬತ್ತೇನೆ ಅಜ್ಜಿ ಎಂತ ಬೆರಕ್ ನಿಕ್ಲೆ ಸಾಲ ಬೋಳದ ಗೊತ್ತಾಗಲಿ ಬೈರಾ ಬೋಳದ ಗೊತ್ತಾಗಲ್ಲ ಬರೋದುಲ್ಲೇರು ನಕ್ರೆ ಮಹೋದರ ನಿವಾಸದಾಗಲ್ಲ ಕೂಡ್ಲೆ ಬರೋಡು ಬರ್ಪೇರ ಇಲ್ಲಿ ತಡ ಮಲ್ಪನೇಜಿ ನಂದು ಅದೇ ಹೊರ್ತುಗು ಸರಿಯಾದ ಕರೆಗೆ ಜಪ್ಪರ ಬರ್ಪನಾಕಲ್ ಆತ ಸಮಯದ ಮಹತ್ವನ ತೆರೆಯಿಂದ ತೆರಲ ಪುರತು ಬರ್ಬೇರೆ ಬಿಡ್ರೆ ಬತ್ತೀರ ಪಡ ಉಂತವಡು ನಿಕಲು ಉಂತವರ ಪನ್ನಡೆ ಉಂತವಡೆ ಬಲೆ ಪಿರಮಲ್ ರಡ್ಡು ಬಲ ಪಿರಮಲ್ಪುರ ಉಂತವರ ಅಡೆಗೆ ನಿಕಲು ಪಿರಮಲ್ಪಲೆ ಅದೇ ಅಣ್ಣ ಮಕ್ಕಳು ಉಂತವರು ನಿಕಲ್ ಎತ್ತಲ್ಲಿ ಅಡ್ಡು ಪಲ್ದಾಗಿಲ್ಲ ಸಮ ಕೈಟ್ ಬರೋಡು ಬಲೆ ನಿಕಲ್ ಎತ್ತಲ್ಲಿ ಬಲೆ ಬಾತಲೆ ಕನಿ ಪಟಕ್ ಅಂದು ಪಂಡ್ರೋಡು ಎಂಚ ಪನ್ನಿಂದು ಗೊತ್ತಾರ ಬಲ್ಲಿ ಬಲೆ 12 ಗಂಟೆ ನನ್ನ 3 ಗಂಟೆದ ಕಂಬಳ ಉಂಡು ಮತ್ತೆ ಬಕ್ಕೂರಿನ 1 ಗಂಟೆ ದಾದ ಮಲ್ಪುನೊಂದು ಯೋಚನೆ ಮಲ್ಪುಗ ಬಲ್ಪು ಲಕ್ಕದ ಬೇಗ ಪೋಡು ಮಾತ್ರ ಇಲ್ಲಡೆ ಅಂದು ಉಂತಲೆ ಹಲೋ ಓ ಕಾರಣಗಳು ಬೇಗ ಬಿಡೋಡ್ಚಿ
ನನ ಅಮಸರ ಮಲ್ಪರಜ್ಜಿ ನಾನು ಅಮ್ಮ ಸರ್ ದಾಯಗ ಅದುವೆ ಅದಾ ಪೊರ್ತ ಆಪನಾತ ಆದಾತನ್ ನಲ್ಲೊಂಜಿ ಒಂತೆ ಬೇಗ ಬುಡಿಯರು ಒಂಜಿ ಪುದರಲ್ಲ ಒರಿಯಾಡತ ಈ ಬಲ್ಪ ಹೊಟ್ಟು ದೊಮ್ಮ ಮುಗಿ ಪೊಲೇನ್ ಅತ್ತದ ಮೊಗಲು ಬಾರಿ ತಡ ಮಲ್ದೇರು ನನ್ನೊಂಜಿ ಪುದರ್ ತಿಕ್ಕೊಂಡು ಅದಂದು ಅಂತಾರೆ ತಡ ಮಲ್ದೇರೆ ಮೊಗಲು ಒಂಜಿ ಬೇಗ ಬಿಡ್ತೀರ ಹಾ ಅದಾ ಬಲೆ ಬಲೆ ಅಣ್ಣ ನಕ್ರೆ ಮಹೋದರ ನಿವಾಸ ತಕಲು ಬತ್ತಾರ ನಕ್ರೆ ತಕಲು ಬತ್ತಾರ ಅಣ್ಣ ಉಂತಲೆ ನಿಕುಲು ಉಂತಲೆ ಅಡೆಗೆ ಓ ನಿಕುಲು ಲೆತ್ತೋಣ ಲೆತ್ತುಂತಲೆ ಉಂತವರ ಪನ್ನಡೆಗೆ ಉಂತವಡೆ ನಿಗಲು ಬೊಲ್ಪನಟ ಕಂಬಳ ಮುಗಿ ಪೂಜಾರಂದು ಒಂಜಿ ಜನಕ್ಕೆ ಒಂಜಿ ಧೈರ್ಯ ಆದಾತನ ಏರೆಗೆ ಮುಲ್ ಪ್ಯಾನ ಇದು ಓ ಮುಲ್ಲ ಮನ ಗೋಪಾಲ್ ಶೆಟ್ರ್ ಅಂದುಲ್ಲೆ ಹಾ ನನ್ನ ಇಂಚಲ ಬುಲ್ಪ ಪುಣತ್ತ ಪನ್ನ ಅಂಜನ ಯೋಚನೆ ಹಾ ದೆತ್ತನಾಥ್ ಪುರ್ತಾಳ ನಿದ್ರೆ ಬರ್ಪುಣತ ಅತೆ ಪ್ಯಾನ್ ಮಂದ ಅಂಚಿ ಇಂಚಿದ್ದು ಇದು ಹಾ ದಾದ ಮನ್ಪೇರಿತ ಚಂದ್ರಾಸನಿಲಿರು ದಾನ ಮನ್ಪೇರ ಓ ಕರೆಕ್ಟ್ ಉಳ್ಳೇರಿ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಲ್ತಲ್ಲ ಅಡೆಗೆ ಸರಿ ಮಲ್ತುತ್ತಲೆ ಅಡೆಗೆ ಸರಿ ಮಲ್ತುತ್ತವಡು ಅಬ್ಜಾ ಅಣ್ಣ ಪ್ರತಿ ಸರ್ತಿ ದುಮ್ಮು ಬಿರಾನೆ ಪೋನ್ ಪುಣತ್ ಅಣ್ಣ ಗಂತಡೆ ಉಂತಲೆ ರಡ್ಡು ಪಾಲಕಲು ಗಂತಡೆ ಉಂತಲೆ ರಡ್ಡು ಪಾಲಕಲು ಗಂತಡೆ ಉಂತಲೆ ದುಮ್ಮು ದುಂಬೆ ಪತ್ತೊಂಬದು ಅಂತ ಉಣತ್ತು ಅಣ್ಣ ನಕ್ರೆ ಮಹೋದರ ನಿವಾಸ ತಕಲು ಬರಡು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲಣ ನಿಕಲು ಕೋಡ್ಲೆ ಬರಡು ನೆತ್ತ ಬೆರಿಕೆ ನಿಕ್ಲೆ ಸಾಲು ಆಯ್ತಾ ಬೆರಿಕೆ ಅಡ್ಡ ಪಾಲ ತಗೊಳ್ಳೋಣ ತಯಾರದ ಬರಡು ಬೋಳಾರದ ಕಲ ಹೊಸ್ಮಾರ್ ಸೂರ್ಯದ ಕಲನ ಅಡ್ಡಪಾಲದ ಸಾಲಗ ನಿಕಲು ನಾವರದ ಮಲ ಸಾಲದ ಬೆರಿಕೆ ನಿಕಲು ತಯಾರದಿಪ್ಪಡು ಅಡಗೆ ಲೆತ್ತುಂತಲೆ ನಿನಗೂ ಅಡೆಗೆ ಉಂತಲೆ ಬಲೆ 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 ಗಂತಡೆ ಉಂತಲೆ ಗಂತಡೆ ರಡ್ಡು ಕರೆ ತಕ್ಕಲು ಗಂತಡೆ ಉಂತಲೆ ಉಂತಲೆ ಹಲೋ ಓ ಬಿಡ್ಬೇಡ ಬುಡ್ಪ ಉಂತಲೆ ಅಡೆಗೆ ಉಂತಲೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಕೋಟಿಕ್ಕರೆ ಮೂಡುಬಿದ್ರಿ ಹೊಸ ಬೆಟ್ಟಗೂ ಚೆನ್ನೈಕರೆ ನೂಜಿಪ್ಪಾಡಿ ಬೀಗೆ
ಚೆನ್ನೈ ಕರೆತ್ತ ಚೆನ್ನಯ ಕರೆತ್ತ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ 2ನೇ ನಂಬರ್ದರ್ಲು ಭಾಗವಹಿಸಿನ 25 ಜೊತೆ ಬಲ್ಲುದ ಎಲ್ಲಿರ್ಲಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೆರೆ ಫೈನಲ್ ಪ್ರವೇಶ ಮಲ್ದರ ನೂಜಿಪ್ಪಾಡಿ ಚಂದ್ರಶೇಖರ ಒಳ್ಳೆರ 2ನೇ ನಂಬರ್ದರ್ಲ ಗಿಡಾಯಿನಾರೆ ಬೈಂದೂರು ಮಂಜುನಾಥ್ ಗೌಡೆರೆ 1191 1376. ಅಣ್ಣ ನಕ್ರ ಮಹೋದರ ನಿವಾಸದಾಗಲ್ಲ ಅಣ್ಣ ಬರೋಡ್ ನಿಕಲ ಬತ್ತಾರ ಬಲೆ ಬಲೆ ಕರೆತಲ್ಲ ಬಲೆ ನಾವರದ ಮಲ್ಲ ವಿಭಾಗಡು ಇಂಥ ಕುಟೋಡು 30 ವರ್ಮ ಜೊತೆಯಲ್ಲೂ ಕುಟೋಡು ಪಾಲ್ ಪಡೆದಿದ್ದೇವೆ ಶ್ರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರ ಹೊಂದಲಿರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯಣ ನಂಬರದಲ್ಲೂ ಕೋಟಿ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲೂ ಚೆನ್ನೈ ಕರೆಟ್ ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆಲೆಗೆ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆಯ ನಂಬರದಲ್ಲೇ ಬಾರಾಡಿ ನತೇಶರೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಂಬರದ ನಾವರದ ಮಲಯರನ ಗಿಡವರೆ ಮಾಳ ಆದಿಶ್ ಪೂಜಾರ್ರೆ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲ್ಲ ವಿಭಾಗದಲ್ಲಿ ಗಿಡಬೇರೆ ಭಾಗವಹಿಸಿನ 25 ಜೊತೆ ಬಲ್ಲುದೆ ಇಲ್ಲಿರ್ಲೆಡೆ ಫೈನಲ್ ಪ್ರವೇಶ ಮಲ್ದನ ಸ್ವತ್ಕಲ್ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ 2ನೇ ನಂಬರ್ದಿರ್ಲಿಲ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ದಿರ್ಲನ ಪರವಾದ್ಲ ಫೈನಲ್ದ ಬಲ್ಲುದ ಎಲ್ಲಿರನ ಕರೆದೆಪ್ಪರ ಬರ್ಪಾರ ಕೋಟಿಕೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನಾಯಣ ನಂಬರದಲ್ಲಿಗೆ ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರದ ಮಲರ್ಲೆಗೆ ಕೋಟಿಕ್ಕರಟುಳ್ಳರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದ ನಾಯರದ ಮಲ್ಲರ್ಲು ಕಂಬಳ ಕ್ಷೇತ್ರದ ಒಂಜಿ ದಶಕದ ಮಿತ್ತು ನಾವರದ ಮಲ್ಲ ವಿಭಾಗದ ಸ್ಪರ್ಧೆನ ಕೊರ್ದು ಆಜಿ ವರ್ಷ ಸತತವಾದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಯಜಮಾನ್ರೆ ಅಂದೆ ತನ್ನ ಸಾಂಕಿನ ರೆಡ್ಡಿರ್ಲಿಗೆ ಈ ವರ್ಷದ ಬ್ಯಾಂಗ್ಳೂರ್ಡ ತುಳು ಸಂಘಟನೆದಾಗಲಿ ಸನ್ಮಾನ ಕಾರ್ಯಕ್ರಮ ಇರ್ಲಿಕ್ಕೆ ಮಲ್ತೇರಿ ದೋಣಿ ಬೊಕ್ಕ ಬೊಲ್ಲಾಗ ಅಂದೆ ಒಂಜಿ ಕಂಬಳದ ಕರೆಕ್ಟ್ ದೋಣಿ ಬೊಲ್ಲಿ ಪಾರ್ನ ಪುರ್ಲುನು ತೂದು ಆ ಎರ್ಲಿನ ಪಾರ್ನ ನೆತ್ತ ಪುರ್ತುಡು ರೇಸದ ಪುರ್ತುಡು ಚಪ್ಪಾಳೆ ತಟ್ಟದು ಸಿಳ್ಳೆ ಹಾಕದು ಅಭಿನಂದನೆ ಸಲ್ಲಿಸೋ ಒಂದು ಇತರ ದಿನಕ್ಲಿತ್ತ ಈ ವರ್ಷದ ಮುಟ್ಟದ ನಾವೆರದ ಮಲ್ಲ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನಾರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಂಜನೆ ನಂಬರ್ದ ನಾವೆರದ ಮಲ್ಲರ್ಲು ಕೋಟಿ ಕರೆಟ್ ತಯಾರ ಹೊಂದುಲ್ಲೇರು ಅಂದೆ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲಿಗೆ ಚೆನ್ನೈಕರೆ ಬಹುಶಃ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲು ಪಡೆಬನ ಜೊತೆ ಜೂನಿಯರ್ದ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ನಾವೆರದ ಮಲ್ಲ ವಿಭಾಗಡ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಬಹುಮಾನ ಪಡಿತಾನೆ ಇರುತ್ತೆ ಶಮಾನ್ರೆ ಒಬ್ಬ ಇಂಜಿನಿಯರ್ ಆದಿತ್ತದು ತಮ್ಮ ಇಲ್ಲಲು ಇರ್ಲಿನ ನಿರಂತರ ಸಾಂಕೊಂದಿಪ್ಪನ ಜೊತೆ ಕಂಬಳ ಕ್ಷೇತ್ರಡ್ಲ ಪುದರ್ ಮಲ್ತನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇನ ನಾವೆರದ ಮಲ್ಲಿರ್ಲು ಚೆನ್ನೈ ಕರೆಟ್ ತಯಾರ ಹೊಂದಲೇರು ಚೆನ್ನೈ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಇರ್ಲೇನ ಗಿಡ ಬನಾರೆ ಅಣ್ಣ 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 ಬಲೆ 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 ಉಂಟಲ್ಲ ಬಲೆ ಒಂದು ಬಲೆ ಬಲೆ ಒಂಜಿ ಪಾಲ್ದಕಲ್ ಸುರು ಮಾಡ್ತಾನೆ ಕೊಡೊಂಜಿ ಪಾಲ್ದಕಲ್ ಸುರು ಮಾಡ್ಪೇರು ಬಲೆ ಹಲೋ ಓ ಉವೇ ನಮನದ ಅಹಿತಕರ ಘಟನೆಗಳ ಅವಕಾಶ ಇದ್ದಿ ಆನಂದ್ ಏರ್ ಮಾಂತಿರ್ಲ ದಯದಿ ಗಮನಿಸೋಡನ್ನ ಕಂಬಳದ ಹಿತದೃಷ್ಟಿ ಈ ಮಾತ ವ್ಯವಸ್ಥೆ ನಮ್ಮ ಮಂತದ ಅಂದ್ ಕಂಬಳ ಉರಿಯೋಡು ಕಂಬಳಕ್ಕೆ ತೊಂದರೆ ಅವರು ಬಲ್ಲಿ ನನ್ನ ದೃಷ್ಟಿಕೋನ ನಮ್ಮ ಮಾಂತಿರ್ಲ ನಿನ್ನ ಅರ್ಥ ಮಲ್ತ ನೋಡು ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಚೆನ್ನೈ ಕರೆತ ಇರ್ಲಿನ ಗಿಡ ಬನರ ಮಾಳ ಆದಿಶ್ ಪೂಜಾರ್ ಈ ವರ್ಷದ ಕಕ್ಕೆಪದೌದ ಕಂಬಳಡು ಬಲದೆ ಇಲ್ಲಿ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆ ನೇರ್ಲಿನ ಗಿಡ ಏನಾರು ಹೊಸ ಜವಣೆ ಇಂಥ ದಿನ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡೋಲ್ಲಾರು ಮಾಳ ಆದಿಶ್ ಪೂಜಾರ್ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೇರ್ಲಿನ ಗಿಡ ಬೇರೆ ಬಾರಾಡಿ ನತೇಶರ್
ಒಂಜಿ ಜೊತೆ ಬಲದ ಮಲ್ಲ ವಿಭಾಗದ ಫೈನಲ್ ಹಂತದ ತೇರ್ಗಡೆ ಮಲ್ತನಾರ ಅಂದು ಕರಿನೆ ಕಂಬಳ ನಾವರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಒಂಜನೇ ನಂಬರ್ದಲ್ಲಿ ಗಿಡನಾರೆ ಬಾರಾಡಿ ನತೇಶರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಒಂಜನೇ ನಂಬರ್ದ ನಾಯರದಿರ್ಲಿನ ಗಿಡ ಬೇರೆ ಕೋಟಿಕ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಒಂಜನೇ ನಂಬರ್ದಿರ್ಲಿಗೆ ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಲೆ ಅಣ್ಣ ಬೋಳರ ತ್ರಿಶಾಲ್ ಕೆ ಪೂಜಾರನಿರಲ್ಲ ಹೊಸ್ಮಾರ್ ಸೂರ್ಯ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆರಲು ಅಣ್ಣ ಬರೋಡ್ ನಿಕಲ ಅಡ್ಡ ಪಲ್ಲದ ಸಾಲದಕಲು ಬೋಳಾರದ ಕುಲ್ಲ ಹೊಸ್ಮಾರ್ ಸೂರ್ಯ ಶ್ರೀ ಕುಲ್ಲ ಅಣ್ಣ ಕೂಡಲೇ ಬರೋಡ್ ನಿಕಲು ಆಯ್ತು ಬೆರಿಕ ಬಲದ ಬಲ ಸಮಾಸಮಾಯ ನಕಲ ಅಣ್ಣ ಬಲದ ಬಲ ಸಮಾಸಮಾಯ ನಕಲ ಕೊಳಕ್ಕಿರುವತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ವಂಜನ ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ದಿರಲ್ಲ ಅಣ್ಣ ಅಡ್ಡ ಪಾಲದ ಸಾಲದ ಬೇರೆ ನಿಕಲಿಗೆ ಸಾಲ ಸಮಾಸಮಾಯ ನಕಲು ಕೂಡಲೇ ತಯಾರಾದ ಬರಡು ಈ ಸಾಲದ ಬೆರಿಕ ಅಡ್ಡಪಲ ಇದೆ ಒಂಜಿ ಸಾಲ್ ಐತೆ ಬೆರಿಕ ಬಲದ ಮಲ್ಲರ್ಲಿನ ಸಮಾ ಸಂಪತ್ತನ ಸಾಲ್ ಐತೆ ಬೆರಿಕ ಅಡ್ಡಪಲ ಇದೆ ಕುಡೊಂಜಿ ಸಾಲ್ ಐತೆ ಬೆರಿಕ ನಾವೆರ್ದ ಇಲ್ಲಿನ ರಡ್ಡು ಸಾಲ್ ಐತೆ ಬೆರಿಕ ನಾವೆರ್ದ ಮಲ್ಲರ್ಲಿನ ಒಂಜಿ ಸಾಲ್ ಅಂದ್ ಅಡಿಗೆ ಮಾತ ಸ್ಪರ್ಧೆ ಮುಗಿಯಣು ಮಾತ ಸಾಲದಕಲು ತಯಾರಾದಿ ಪಡು ಬೊಕ್ಕ ಫೈನಲ್ ಹಂತದ ಸ್ಪರ್ಧೆ ಕರೆಕ್ಟ್ ಪರ ಬಾಕಿ ಪುನಃ ಈತ ಸ್ಪರ್ಧೆ ಅಣ್ಣ ಬಜಗೋಳಿ ಸಂತೋಷರು ದಾದಾಣರಿಗೆ ಈ ತರಕ್ಕೆ ಬರಡು ಅಣ್ಣ ಏರ್ ಮಾತ ಬೋರ್ಡ್ ಆ ತಾರೀಕು ఇప్పుడు ನೆಗಡೋರ ಪಂತನಂತ ಅಣ್ಣ ಸಾಲದೇರ್ಲು ಕರೆಕ್ಟ್ ಇಲ್ಲ ಅಂದ್ ಗೊತ್ತು ನೆಗ್ಲಿಗೆ ಏರೆಲ್ಲ ಲೆಪ್ಪರಜ್ಜಿನ ಅಣ್ಣ ಒಂದು ಲೀಸ್ಟ್ ಮಲ್ತದ್ದು ಬರೋ ನಿಲ್ಲೆತ್ತು ಬಿಡ್ಲೆ ಅಂದ ಚೆನ್ನೈಕರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲೇಕ್ ಕೋಟಿಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಭುಜ ನಂಬರ್ ದಿರ್ಲೇಕ್ ಬಾರಾಡಿನ ತೇಸಿರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಇರ್ಲೇನ್ ಗಿಡ ಬೇರೆ ಮಾಳ ಆದೀಶ್ ಪೂಜಾರ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಿರ್ಲೆ ಗಿಡ ಬೇರೆ ಇತ್ತ ಬಿಡ್ರ ನೀ ಬರಡು ನಾಯರ್ ಪಗಾರ್ದೇರಾ ನಾಯರ್ ಪಗರ್ದ ಆತನ ಅಣ್ಣ ಬಲೆ ಪಿರಮಲ್ಪಲೆ ನಿಗಲು ಪ್ರಡ್ ಪಾಲ್ದಕ್ಲ ಪಿರಮಲ್ಪಲೆ ಬಲೆ ಪಿರಬಲೆ ಅಣ್ಣ ಬೋಳಾರದಕ್ಕಲ್ಲ ಹೊಸ್ಮಾರ್ ಸೂರ್ಯಸ್ದಗಲು ಬರೋಡ್ ನಿಗಲು ಬಲೆ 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 ಏರೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರಲ ಹೊಸ್ಮಾರು ಸೂರ್ಯ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆರಲು ಬರಡು ಆಯ್ತಾ ಬೆರೀಕ ಬಲದ ಮಲ ಸಮಾಸಮಾಯನ ಸಾಲದಕಲು ಸಮಾಸಮಾಯನ ಸಾಲದಕಲು ಕೊಳಕ್ಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಠಿ ಅಂಡ್ರನೆರಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ದಿರಲಣ್ಣ ಬಲದ ಮಲ ಸಮಾಸಮಾಯನಕಲು ಅಡ್ಡ ಪಲದ ವಂಜಿ ಸಾಲದ ಬೆರಿಕ್ ನಿಕಲು ತಯಾರಾದ ಬರಡು ಆಯ್ತಾ ಬೆರಿಕ್ ಅಡ್ಡಪಲದ ಕೊಡಂಜಿ ಸಾಲದಕಲ ಇರುವಾಯಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನೆರಲ್ಲ ನಾರಾವಿ ಯುವರಾಜ್ ಜೈನರ್ನೆರಲ್ಲ ನಿಕುಲ್ಲ ತಯಾರದು ಬರಡು ಬಲ್ಲುದ ಎಲ್ಲಿರ್ಲಿನ ಫೈನಲ್ದ ಕರೆದೆತ್ತೇರು ಎಂಚ ಕೋಟಿಕ್ಕರೆ ಏರೆಗೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ 2ನೇ ನಂಬರ್ದಿರ್ಲಿ ಚೆನ್ನೈಕರೆ ಸುರತ್ಕಲ್ ಪಂಚಜನ್ನ ಯೋಗೇಶ್ ಪೂಜಾರನ್ 2ನೇ ನಂಬರ್ದಿರ್ಲಿ 12 గంటలు 10 నిమిషాలు ಗಂಟೆ ತಾಯ್ಪನ್ನೊಂದು ಬಂದು ಪೂರ್ತಿ ಎತ್ತಾണെന്ന് ನಮಗೆ ಗೊತ್ತಿಪ್ಪಡೆ ಆತ ಅಂದು ಸಮಯದ ಪ್ರಜ್ಞೆ ಆ ಸಮಯದ ಬೆಲೆ ಒಂದು ವರ್ಷದ ಸಮಯದ ಬೆಲೆ ಇರೇ ಗೊತ್ತೊಂದು ಪಂಡ SSLC ಫೈಲ್ ಆಯ್ನ ಹುಡುಗ ಅಡಕೆ ನೋಡು ಒಂದು ವರ್ಷದ ಬೆಲೆ ಏತಂದ್ಕೊಂಡ ಕರೆಕ್ಟ್ ಗೊತ್ತಿಪ್ಪ ಅದಾ ಆ ಒಂಜಿ ತಿಂಗಳದ ಬೆಲೆ ಏತಂದು ಎರಡಕ್ಕೆ ನೋಡಂಡ ಆ ಒಂಜಿ ತಿಂಗಳದ ಹಿರಿಗಿದ ಸಮಯದ ಒಂಜಿ ತಿಂಗಳು ದುಂಪು ಹೋಗ್ಬಿಡತ್ತೆ ಆ ಗರ್ಭಿಣಿ ಹೆಂಗ ಸುಡಕ್ಕೆ ನೋಡು ಒಂಜಿ ತಿಂಗಳದ ಬಂಗ ಇಂಚಿನ ಬಣ್ಣ ಒಂಜಿ ವಾರದ ಬಂಗ ಏನ ಅಂದಕ್ಕೆ ನೋಡಂಡ ಒಂಜಿ ಪತ್ರಿಕಾ ಸಂಪಾದಕಡಕ್ಕೆ ನೋಡು ಒಂಜಿ ಪತ್ರಿಕೆನ ವಾರಪತ್ರಿಕೆನ ಮಲ್ಪುಡಂಡ ಏತ ಮಾತ ಬಂಗೊಂಡು ಒಂದಕ್ಕೆ ಅಂಡ ಎರಡಕ್ಕೆ ನೋಡು ಒಂಜಿ ದಿನತ್ತ ಬಂಗ ಎರಡನ್ನಕ್ಕೆ ನೋಡಂಡ ಪುಲ್ಯಕಾಂಡ 2.5 ಗಂಟೆಗೆ ಬರ್ತದೆ ಬೈ 5 ಗಂಟೆ ಮುಟ್ಟ ಬೇಲೆ ಮಲ್ಪೈತೆ ಆ ಒಂಜಿ ದಿನತ್ತ ಬಂಗ ಇಂಜಿನ ಆ ಸಮಯದ ಅಂದ್ಕೊಂಡು ಆ ಬೇಲದ ಎಡಕ್ಕೆ ನೋಡು ಗೊತ್ತಾಪ ಓ ಒಂಜಿ ಗಂಟೆದ ಬಂಗ ಎಡಕ್ಕೆ ನೋಡು ಬನ್ನಿ ಓ ಓ ಎರಡು ಗೊತ್ತಾಯ್ತು ಒಂಜಿ ಗಂಟೆದನ ತನ್ನ ಪ್ರೇಮಿ ಬರ್ಪೆಂದು ಬನ್ನಿ ತಡ ಮಲ್ತು ಬತ್ತೆಡ ಆ ಒಂಜಿ ಗಂಟೆ ಕಾಪಾಡತ್ತೆ ಆ ಒಂಜಿ ಗಂಟೆದ ಸಮಯದ ಬಿಲೆ ಬೋಡಂಡ ಆಡಬಹುದು ಇರ್ಕೆ ನೋಡು
ಅತ್ತೆ ನಾನು ಒಂಜಿ ಮಿನಿಟ್ದ ಬೆಲೆ ಎರಡಕ್ಕೆ ನೋಡು ಗೊತ್ತುಂಡ ಟ್ರೈನ್ ಮಿಸ್ ಆಯ್ನಕ್ಲಕ್ಕೆ ನೋಡು ಅತ್ತ ಈ ಆಕ್ಸಿಡೆಂಟ್ ಆದ ಅನ್ಎಕ್ಸ್ಪೆಕ್ಟೆಡ್ ಆ ಪೊರ್ತನು ಕಡತದ ಬದುಕದಿಪ್ಪು ಅತ್ತೆ ಆ ಒಂಜಿ ಮಿನಿಟ್ದ ಬೆಲೆ ಎರಡಕ್ಕೆ ನೋಡು ಒಂಜಿ ಸೆಕೆಂಡ್ದ ಬೆಲೆ ಎರಡಕ್ಕೆ ನೋಡು ಪಂಡ ಇನ್ನಿತ್ತ ದಿನ ನಮ್ಮನ ಸೆನ್ಸಾರ್ಡ್ ಸೆಕೆಂಡ್ ಮೆಡ್ಲ್ ಹಾಕಿನ ಎರಡಕ್ಕೆ ನೋಡು ಅತ್ತೆ 0.1 ಸೆಕೆಂಡ್ ಎರಡಕ್ಕೆ ನೋಡೋದು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ 100 ಮೀಟರ್ ಓಟಗಾರಡ್ ಆ 0.1 ಸೆಕೆಂಡ್ ಪ್ರಥಮ ಸ್ಥಾನನ ಕಳೆಯೋನು ಅತ್ತೆ ಆ ಬಿಲ ಎಡಕ್ಕೆ ಈ ಸಮಯಗೂ ಪುರೀತ ಮಹತ್ವವುಳ್ಳ ಅತ್ತೆ ಸಮಯಕ್ಕೆ ನಮ್ಮ ಬೆಲೆ ಕೊರಡು ನಡತೊಂದು ಹೋಗ್ನ ರೈರನ ಲಕ್ಕವರ ಅಬ್ಜಿ ಇರುವಂತೆ ಬರೀ ಎಬೋಡು ಮುಂಡಾಸ್ ಕಟ್ಟೊಂದು ಹೋಗುದಿಲ್ಲ ಬರೀ ಹೊರಡಿರು ನೀವು ಕನ್ನಡದವರಾದ್ರೆ ಸ್ವಲ್ಪ ಬದಿಯಲ್ಲಿ ಸರಿ ಇರ್ಬೋದು ತುಳುಟ್ಟು ನಾನು ಅಡಿಗೆ ಇರು ಕುಲ್ಲಿ ಹರಟ್ಲಾವು ಹರೆಗೆ ಓ ಪಂಡಲ ಗೊತ್ತಾವ ನಿಜ ಬರೋದೇ ಇಲ್ಲೇರು ಮುಂಡಾಸ್ ಕೆಬಿನಿಲಿಕ್ಕೆ ಕಟ್ಟದೇರು ಚಳಿಕ್ಕೆ ಲಾಭುಂಡು ಪನ್ಯಕ್ಕೆ ಲಾಭುಂಡು ಅದೇ ಮೊಗಲ್ದಾನೆ ಬಿಡು ಪೆರೈತೆ ಅಣ್ಣ ಬಲೆ ಪಿರಬಲೆ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶರನ ಒಂಜಿನ ನಂಬರ್ ಇರ್ಲಿ ಚೆನ್ನೈಕರ ನಕ್ರೆ ಮೋದರ್ ನಿಮ್ಮ ಸೈಶಾನಿ ತುಕ್ರ ಭಂಡಾರನೇ ಇರ್ಲಿ ಅಣ್ಣ ಅಡ್ಡಪಲ್ಲದ ಸಾಲದಗಲು ಬತ್ತಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನಿರುಳ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನಿರುಳನ ಅಡ್ಡಪಲ್ಲದ ಸಾಲಗೆ ನಿಕಲು ಕೂಡಲೇ ತಯಾರದ ಬರಡು ನೆತ್ತ ಬೆರೇಕೆ ನಿಕ್ಲಿಗೆ ಸಾಲು ತಡ ಒಂಜಿ ಮಲ್ಪರಜ್ಜಿ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶರನ ಒಂಜಿನ ನಂಬರ್ ಇರ್ಲಿ ಚೆನ್ನೈಕರ ನಕ್ರೆ ಮೋದರ್ ನಿಮ್ಮ ಸೈಶಾನಿ ತುಕ್ರ ಭಂಡಾರನೇ ಇರ್ಲಿ ಬಿಡು ಪರ ಅಣ್ಣ ಮಾಳ ದಿನೇಶರ್ ಬರಡು ಈ ಸಾಲ ಬಿಡ್ರೆ ನೀ ಬರೋಡ ಅತ್ತ ಬೆರಿತ ಸಾಲಿಗೆ ಈ ಸಾಲದಾಗ ದಾನೆಗೆ ಹಲೋ ಪೋ ಈ ಸಾಲದೇರು ಬಿಡು ಪೇರೈತೆ ವರ ಪಿರಮಲ್ ಪರ ಮೋನಪ್ಪಣ್ಣೆ ಬರ್ತೇನೆ ಅರ್ಜೆಂಟ್ ಬೋರ್ಡನ್ನ ರೆಡಿ ಲೆತ್ತ ನೋಡಿ ಬೇರೇನು ಭಾರಿ ಆಕ್ಟ್ ಮಲ್ದಾರ ಇರು ಬುಡುಪು ನೆಂಚ ಇರು ಬುಡುಪು ನಂಜಾಯಿ ಭಾರಿ ಪುರ್ಲುದೊಂಜಿ ನಟನೆ ಮಂದೇರ ಯಾರು ಮೋನಪ್ಪಣ್ಣೆ ಅಂದೆ ಮೋನಪ್ಪಣ್ಣೆ ಬತ್ತೇರತ್ತೆ ಬತ್ತಾರ ಬೋರ್ಡ್ ಅಂಡಡೆ ಕಡಬಿಡುವ ನಮಕ್ ಬರ್ಚಾನ್ ಬಟ್ ಕೋಟಿಕ್ಕರೆ ಬೋಳದ ಗೊತ್ತು ಸತೀಶರ ಒಂಜಿನ ನಂಬರ್ದಲ್ಲಿ ಚೆನ್ನೈಕರ ನಕ್ರಮೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನಲ್ಲಿ ನಾಯರದ ಮಲ್ಲೆರನ ಸಾಲದ ಬೇರೆ ಅಡ್ಡ ಪಲ ಇದೆ ಒಂಜಿ ಸಾಲು ಐನ ಬೇರೆ ಬಲ್ಲದ ಮಲ್ಲೆರನ ಒಂಜಿ ಸಾಲು ಐದು ಬೇರೆ ಅಡ್ಡ ಪಲ ಇದೆ ಕುಡೊಂಜಿ ಸಾಲು ಐದು ಬೇರೆ ನಾವೆರ್ದ ಇಲ್ಲಿ ಅಡ್ಡ ಸಾಲು ಐದ ಬೇರೆ ನಾವೆರ್ದ ಮಲ್ಲ ಒಂಜಿ ಸಾಲು ಬಿಡ್ಪೇರಾ ಓ ಬಿಡ್ರಾಣಿ ಹಾಂ ಅಣ್ಣ ರಡ್ಡ ಪಾಲ್ ಬಿಡ್ರಾಣಿ ದನೆಗೆ ಬಲೆ ಕೋಟಿಕ್ಕರೆ ಬೋಳದ ಗೊತ್ತುಕು ಚೆನ್ನೈಕರೆ ನಕ್ರೆ ಮೋದರ ನಿವಾಸದಾಗಲಿಗೆ ಅಣ್ಣ ಅಡ್ಡ ಪಾಲ ಸಾಲದಕ್ಕಲು ಬತ್ತಾರ
ಬೋಳಾರ್ದಾಗಲ್ಲ ಹೊಸ್ಮಾರ್ದಾಗಲ್ಲ. ಬಲೆ ಕರೆತೋಲ್ ಬಲೆ ನಿಖಲ್ ಬಲೆ ಅಣ್ಣ ಹೊಸ್ಮಾರ್ದಾಗಲ್ಲ ಬಲೆ ಕರೆತೋಲ್ ಬಲೆ. అన్న బలే గంతడి ఉంతలే బలే రెడ్ పాలకులు పిరబలే పిరబలే గంతడి ఉంతలే రెడ్ పాలకులు గంతడి ఉంతలే దుమ్ము దుమ్మే పతొమ్మిది పొంబర్చి ఉంతలే గంతడి ఉంతలే బలే. బుడ్రానే అన్న రెడ్ పాలకులు బుడ్రానే బలే బలే లెత్తోలే బలే. ಕೋಟಿಕ್ಕರೆ ಬೋಳದ ಗೊತ್ತು ಚೆನ್ನೈಕರ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರೆ. అక్కడ ఉంతలే అడిగి సరే మళ్ళీ తుత్తలే ಬುಡ್ರಾನಿ ಆತ ಬುಡ್ರಾನೆ ಬರೋಂದುಲ್ಲೇ ರೀ ಕೋಡೆ ಈ ಪುರ್ತಕ್ಕೆ ಭಾರಿ ಹತ್ತೇನೈತೆ ಕ್ವಾಂಟಿಟಿ ಕೋಡಿ ಹಿಡಿದು ಕಮ್ಮಿ ಅನ್ನಲ್ಲ ಕ್ವಾಲಿಟಿ ನಿಂತ ಜನ ಕಡೆಲ್ಲ ಹಾಯ್ಕೊಂಡು ಕಂಬಳದ ನಿಜ ಪ್ರೀತಿದಾಗಲಿ ಇತ್ತೆಲ್ಲ ಓದ್ತದೆ. ಕೋಟಿಕ್ಕರೆ ಬೋಳದ ಗೊತ್ತು ಚೆನ್ನೈಕರ ನಕ್ರದಾಗಲೇ ಬಿಡ್ಬೇರಾ ಅಣ್ಣ రెడ్ కరెతొకల బుడ్రానే బరోడు ಇದು ಬುಡ್ರ ಬರೋದು ನಿಜರ వర ఎదురు బరిపేరు వర పిర మల్పేరు ಅವು ಎಂಚಿನ ಅಂಚ రెడ్ బాలకుల బుడ్రానే బరోడు ఇತ್ತೆ ఉంతలే నీకు అడిగే ఉంతలే అಣ್ಣ నీకు ఎత్తలే నీకు అడిగే ఉంతలేనా అಣ್ಣ కోటి కరెతొకలు బలే లెత్తొలే బలే అಣ್ಣ జాగ్రత్త ఎడిపోలే రెడ్ పాలకులు జాగ్రత్త ఎడిపోలే బుడ్రానే నే ఉంతలే నీకులు ఉంతలే అడిగి అన్న నీకులు మెలాని ఎత్తలే మెలాని ఉంతావరా పన్నెండుకి ఉంతలే. ಅಣ್ಣ ಅಡ್ಡಪಳೆ ಸಾಲದಕ್ಕಲು ಬಲೆ ಕರೆತ್ತೊಲೆ ಬಲೆ ಬತ್ತಾರ ಅಣ್ಣ ನೆನಕಲು ಬಲೆ ಕರೆತ್ತೊಲೆ ಬಲೆ ಬಲೆ ಹಲೋ ಓ ದಾದ ಬಿಟ್ರೆ ಬರೋದಿಲ್ಲ ರೀ ಹಿಂಗೆ ಕೇರ್ನು ಮಾತ್ರ ಬುಡ್ನ ಪೂರ್ತಿಗೆ ಬುಡ್ಬಣ್ಣೆಗ್ಲಿ ಅಣ್ಣ ಉಂತವಡು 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 ಬಲೆ ಬಲೆ ಅಡ್ಡ ಬಲದ ಬಲೆ ಕರೆತೋಳ ಬಲೆ
ಅಣ್ಣ ಬಿಡ್ರಾಣಿ ರೆಡ್ ಪಾಲಕ ಬಿಡ್ರಾಣಿ. ಕೋಟಿಕರೆ ಬೊಳದು ಗುತ್ತುಕು ಚೆನ್ನೈಕರ ನಕ್ರೆ ಮೋದರ ನಿವಾಸದಾಗಲೇ ಪುರ್ತು ಸುಮಾರು ಬರ್ತದೆ ಅಂದು ಅದು ಸಮಸ್ಯೆನ ಗೊತ್ತು ಇಜ್ಜಂತ ಜಲ್ದಿ ಮಂತು ಬುಡಿಯರ್ಟೆ ಇಡ್ಡೆ 5 ಗಂಟೆ 5:30 ಗಂಟೆದಲ್ಲ ಏನಲ್ಲ ಫೈನಲ್ ಜಪ್ಪುಗ ಆಪುನ ಇಜ್ಜಿನ ಪುಲ್ಲಿಕ್ಕಿಲ್ ನಮ್ಮ ಫೈನಲ್ ಜಪ್ಪೋಡು. ಅಣ್ಣ ಉಂತವರ ಪನ್ನಡೆ ಉಂತಲೆ ನಡಪ ಒಂದು ಪೋರ್ಚಿ ಬಿಡ್ರಾಣಿ ರೆಡ್ ಪಾಲಕಲ. ಅಣ್ಣ ಬಾರಿ ಪೊಡ್ತಾಂಡು ರೆಡ್ ಪಾಲಕಲ ಬಾರಿ ಪೊಡ್ತಾಂಡು ದುಮ್ಮು ಪಿರಣಿ ಮಲ್ತೊ ನಿಪ್ಪನ ತನ ರೆಡ್ ಪಾಲಕಲ ಬಿಡ್ರಾಣೆ ಬರಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರದಲ್ಲಿ ಕೋಟಿ ಕೆರಟೆ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಲ್ಲಿ ಚೆನ್ನೈ ಕೆರಟೆ. ಅಣ್ಣ ಬಿಡ್ರಾಣಿ ರೆಡ್ ಪಾಲಕಲ ಅಣ್ಣ ಬಲೆ ರೆಡ್ ಪಾಲಕ ಗಂತಡಿ ಉಂತಲೆ ನೆ ಬಲೆ ಪಿರಬಲೆ ಗಂತಡಿ ಉಂತಲೆ ರೆಡ್ ಪಾಲಕಲ ಗಂತಡಿ ಉಂತಲೆ ಅದಕ್ಕ ದಾಯ್ ದುಂಬೆ ಪತ್ತೊಂದು ಬೋಪನು. ಹಲೋ ಓ ದಾದಾಂಡ್ಗೆ ದಾದಾಂಡ್ ಪನ್ನು ಬಡ್ಚಿ ಈತ್ ಬಿಡ್ರ ಆಪಣ ಅನ್ಕೇಳ್ನೆ ಏತ್ ಪುರ್ತಾಣ ನೀವು ಒಂಜಿ ಹೊರ್ತು ಗಂಜಿ ಸಮಗ ಐಟ್ ಬರಡತ್ತ ಪ್ರತಿ ಸರ್ತಿಲ ದುಮ್ಮು ಪಿರಾಣೆ ಮಲ್ತೊಂದಿತ್ತಂಡ ಕೋಟಿಕರೆ ಬೋಳದ ಗುತ್ತದಾಗಲಿಗೆ ಚೆನ್ನೈಕರೆ ನಕ್ರೆ ಮೋದರ ನಿವಾಸದಾಗಲಿ
ಕೋಟಿಕರೆ ಬೋಳದ ಗುತ್ತುಗು ಚೆನ್ನೈಕರೆ ನಕ್ರೆ ಮೋದರ್ ನಿವಾಸದಾಗಲಿ ಚೆನ್ನೈಕರುತ್ತ ನಕ್ರೆ ಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರನರ್ಲು ಭಾಗವಹಿಸಿನ 39 ಜೊತೆ ನವರದ ಮಲ್ಲರ್ಲಡಿ ಸುರುಕಾದು ಫೈನಲ್ ಪ್ರವೇಶ ಮಲ್ದರೆ ನಕ್ರ ಮೋದರ್ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರ್ಲಗಿಡೈನಾರು ಮಾಳ ಆದೀಶ್ ಪೂಜಾರ್ 1176 1191 ಅಡ್ಡಪ್ಪಲದ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಡ್ತಾ ಇರೋಂದರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲೂ ಕೋಟಿ ಕರಡುಲ ಚೆನ್ನೈ ಕರಡು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಲ್ಲ ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿ ಎಂಪಲಾಡ್ಬಿಟ್ಟುವರೆ ಬಲೆ ಕೋಟಿಕೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲದಿರಲಿಗೆ ಚೆನ್ನೈಕರೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲದಿರಲಿಗೆ ನೆತ್ತಬೇರಿಕೆರಿಗೆ ಸಾಲ ನೆತ್ತ ಬೆರಿಕ ಬಲದ ಮಲ್ಲ ಸಮಾಸಮಾಯನಕಲು ಬರಡು ಅಣ್ಣ ಬಲದ ಮಲ್ಲ ಸಮಾಸಮಾಯನಕಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನ ವಂಜನ ನಂಬರ್ದಿರಲಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನೆ ನಂಬರ್ದಿರಲಿಲ್ಲ ಅಣ್ಣ ತಡಮಲ್ಪರ ಜನ ನೆತ್ತ ಬೆರಿಕೆ ನಿಗಲೆ ಸಾಲೆ ಕೂಡ್ಲೆ ಬರೋಡು ನಿಕಲ್ ಆಯ್ತು ಬೆರಿಕೆ ಅಡ್ಡ ಪಲದ ಸಾಲದಕ್ಕೂ ತಯಾರಿಪ್ಪಾಡು 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನರ್ಲ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲದಿರಲು ಬಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಸಾಲದ ಬೇರೆಗೆ ನಿಗಲ್ತಾ ಇರೋದು ಬರಡು ಅಣ್ಣ ಬಲೆ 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 ಗಂತು ಬಲೆ ಬಲೆ ಪಿರಬಲೆ
ಅಣ್ಣ ಕೊಳಕ್ಕೆ ಋತುರ್ತಕ್ಕಲ್ಲ ನಂದಲಿಕ್ಕೆ ತಕ್ಕಲ್ಲ ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರೇಕ್ ನಿಕ್ಲೆ ಸಾಲು ಬಲ್ಲದ ಮಲಣ ಸಮ ಏನಕಲ ನಂದಲಿಕ್ಕೆ ತಕ್ಕಲ್ಲ ಕೊಳಕ್ಕೆ 20 ತಕ್ಕಲಣ್ಣ ಕೂಡಲೇ ಬರೋಡ್ ನಿಕಲು ಅಣ್ಣ ಪಿರಬಲೆ ನಿಕಲ ಪಿರಮಲ್ಪಲೆ ಹಾಂ ಬಲೆ ಪಿರಬಲೆ ಹಲೋ ಓ ಇಲ್ಲಡೆ ಮಾತ ಜವಾಬ್ದಾರಿ ಪೋಪುನಕ್ಲು ಮಾತ ಪೋದಾಂಡು కొంత ಜನಪಿದಾಡೊಂದು ಉಳ್ಳೇರು ಅತ್ತೆ ಮೂಲ ಅನಿವಾರ್ಯ ಉಪಾಯ ಜನಕ್ಕಲು ಕಂಬಳಡು ಉಳ್ಳೇರು ಈ ನಮೂನೆದ ಕಂಬಳ ನಂಗೆ ಬೋಡ ಅತ್ತೆ ಅಣ್ಣ ಪಲಾಡುತ್ತು ಬಲೆ ರೆಡ್ ಬಾಲ್ ತಗೊಳ್ಳ ಪಲಾಡುತ್ತು ಬಲೆ ಅಣ್ಣ ಬಲದ ಮಲ ಸಾಲ್ದಗಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನಿರಲ್ಲ ಕೊಳಕ್ಕೆ ಋತುರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟ್ರನಲ್ಲೋ ಅಣ್ಣ ಬರೋಡ್ ನಿಕಲ ನೆತ್ತ ಬೆರೇಕೆ ನಿಕಲೆ ಸಾಲು ಒಂಜಿ ಪಾಲ್ದಕಲ ಬರ್ಪಣ ತೋಜ್ಜಿ ಹಲೋ ಓ ಮೂಲ ಓಡಿಮುಟ್ಟ ಪರಿಸ್ಥಿತಿ ಬಂಡ ಮೋಡ ಪಣ್ಣೆ ಪಿದಾಡ್ನಿಗೆ ಇಲ್ಲಡಿ ಅತ್ತೆ ಬಸ್ ಇಜ್ಜಿಗೆ ನಡತು ನಲ್ಲ ಪೋಪುಣ್ಣಿಗೆ ಓ ಪುಣ್ಣಿ ಮೋನ ಪಣ್ಣೆ ಉಂಡೇರು ಗೊತ್ತಾಂಡೇರಿ ಓ ಮೋನ ಪಣ್ಣೆ ಉಂಡೇರು ಮೊಣಪಣ್ಣೆ ಮಾಡ ಆರ್ಕೆದ ಆರ್ಕಿಂದ ಪನೋಡ್ಚಿ ಮಾರ್ರೆ ಬಟ್ರಿ ಇಟ್ಟೆ ಫೋನ್ ಮಲ್ಪೀರು ಓ ಬಟ್ರಿ ಇಟ್ಟೆ ಫೋನ್ ಮಲ್ತು ಮೋನ ಪಣ್ಣೆ ಸಮನೆ ಇರ್ಪೀರು ನಿಕ್ಲೆ ಭಾಷೆ ಜನಿಗ್ಲಿ ಎನ್ನ ಬುದಾರ ದಯಮಾಡಿ ಪಣ್ಣು ಹಲೋ ಓ ಮಾತು ಕ್ಷೇಮನೆತ್ತೆ ನಮ ಕ್ಷೇಮ ಕಂಬಳ ಪುಲ್ಯ ಮುಟ್ಟಾಂಡ್ಲ ದಾಲ್ ತರಬೇತಿ ಮಲ್ಪೆರಿಜ್ಜಿ ಏಜ್ಜಿ ನಮ್ಮ ಕುಡ್ಲದಕ್ಲು ಮತ್ತೆ ಒಂಜಿ ಗೆಲ್ಮೆ ನಡುಲ್ಲಿರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಲ್ಲಿ ಕೋಟಿ ಕರಟೆ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರಟೆ ಹಲೋ ಓ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋರು ಕರೆ ಕಂಬಳ ಕೂಟೋಡು ಕಣಪಲ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೇರ್ಲು ಹಾಜರ ಕೊಲ್ ನಿಶಾನಿಗೆ ನೀರು ಪಾಡ್ದಿರು ಅಂದೆ ಕಂಬಳ ಕೂಟೋಡು 187 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ನಾಯರ್ದ ಇಲ್ಲ ವಿಭಾಗಡು 97 ಜೊತೆ ನಾಯರ್ದ ಮಲ್ಲ ವಿಭಾಗಡು 39 ಜೊತೆ ಬಲ್ಲ ಮಲ್ಲ ವಿಭಾಗಡು 15 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು ಈ ಸಂಕಪಣ್ಣಿ ಪಟ್ಟಿ ಕೊರ್ಪುಣಿಜ 25 ಜೊತೆ ಅಡ್ಡಪಲ ವಿಭಾಗಡು 4 ಜೊತೆ ಕಣಪಲ ವಿಭಾಗಡು 8 ಜೊತೆ 180 ಆಜಿ ಅಂದ 186 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡಿದ ದಾಯಪನೊಂದು ನೆನ್ಪಂಡ ಚಾನಲ್ ತೂಪನಕಲೆಗೆ ಒಂದು ಮಾಹಿತಿ ಅಗತ್ಯ ಉಂಡು ಒಂದು ಪನ್ಪನಕ್ಕೆ ಅನ ಪನೊಂದಿಪ್ಪನು ಅತ್ತೆ ಕಣಪಲ ವಿಭಾಗಡು 8 ಜೊತೆ ಅಡ್ಡಪಲ ವಿಭಾಗಡು 4 ಜೊತೆ ಬಲ್ಲ ಮಲ್ಲ ವಿಭಾಗಡು 15 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು 28 ಜೊತೆ ನಾಯರ್ದ ಮಲ್ಲ ವಿಭಾಗಡು 39 ಜೊತೆ ನಾಯರ್ದ
ಎಲ್ಲಿ ವಿಭಾಗಡು 97 ಜೊತೆ ಆ ಇರ್ಲು ಕಂಬಳಡ್ ಪಾಲು ಪಡಿಪುನ ಈ ಸಂಖ್ಯೆ ಒಂಜಿ ಕಾಲೋಡು ಒಂಜಿ ಕತೆ ಇತ್ತು ಎಂಚ ಆ ಕಂಬಳಡ್ ಇದು ಇರ್ಲು ಅಂಡ ನಮ್ಮ ಕಂಬಳಡ್ ಈ ಜೊತೆ ಇರ್ಲು ಆವಡು ಒಂದು ಪಣಪುನ ಒಂಜಿ ಸ್ಪರ್ಧೆ ಲೆಕ್ಕ ಇತ್ತು ನಾವು ಅತ್ತೆ ಇನಿ ಆ ಈತ ಜೊತೆ ಇರ್ಲು ಬೊಡ್ಚಿತ್ತಿನಿಂದ ಪುನಃ ಆಡೆ ಮುಟ್ಟ ಪರಿಸ್ಥಿತಿ ಎತ್ತದ ಅತ್ತೆ ಐಟ್ಲ ಎಸ್ಪೆಷಲಿ ಅದು ಈ ವರ್ಷ ಆ ದಾಯ್ ಪಂಡ ಆ ಕಂಬಳ ಈತು ಬರ್ತಾ ಆವುಲಿಯ ಕಾರಣ ಏರ ಎಂಚು ನಾವು ಪ್ರಶ್ನೆ ತಯಾರು ಪಣೊಂದಿಪ್ಪನು ಆ ಕೋಡೆ ಶುರುವಾತಿನ ಕಂಬಳ ಅಂದೆ ಈತು ಹೊರತು ಮುಟ್ಟಲ್ಲ ಕಂಬಳ ಮಲ್ತೊಂದು ಉಲ್ಲ ಅಂತ ಪಂಡ ಆ ನೇತ ಜವಾಬ್ದಾರಿನ ವಹಿಸೋದು ನಕುಲು ಏರು ಅತ್ತೆ ಎಲ್ಲ ಕಂಬಳ ಕೊಂಚ ಅಪಚ್ಯುತಿ ಬತ್ತನದು ಬಣಕ ಆ నేను వయసున్నకులు ఏరు ಅಪವಾದ ಬತ್ತನ ಎಂಚಬರು ಓ ಇದೇ ಕೆಬಿಗೆಂಜ ಹಲೋ ಓ ಯಾನ್ ದಾದ ಪಾತ್ರ ಕೇಂದ್ರ ಇರೇಗ ಆ ಪಲ್ಲೆ ಪಲ್ಲೆ ಬುಕ ಇರು ಬಜಿ ಪರಬೇರು ಉಂಗುಟ್ಲೆಕ ಓ ಯಾನ್ ದಾದ ಪಂಡ ಗೊತ್ತಾಡ ಇರೇಗ ಕೇಂದ್ರ ಜಿ ಥ್ಯಾಂಕ್ ಯು ಹಲೋ ಓ ಓ ಇತ್ತಗೆಂಡ ಆ ಅವೆಂಚಗೆಂಡ್ ನಿತ್ತೆ ಚೋರ್ ಮುಲ್ಪ ಪಾತ್ರ ಹೊಂದಿತ್ತೆ ರಂಜ ಕೇಂಜ್ ಆ ನೂತ 80 ಆದ್ಯತೆಯಲ್ಲೂ ಕೂಟೋಡು ಪಾಲ್ಪಡಿದ ಆ ಕಂಬಳ ಎಂಚ ಅಂದ್ ಪಂಡ ಈತ ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೆದ ಅಂತ ಪನ್ಪುನ ಇಡಲ ಆ ಈತ ಬೇಗ ಕಂಬಳ ಮುಗಿತಾ ಅಂತ ಪನ್ಪುನ ಸಂಗತಿ ಇಪ್ಪುನು ಅಂದೆ ಕಂಬಳ ತಡ ಅನ್ನ ಪಂಡ ಒರಿಯೋರಿ ಜವಾಬ್ದಾರಿ ಎತ್ತನಕ್ಕೆ ಅತ್ತು ಇಡೀ ಕಂಬಳ ಕ್ಷೇತ್ರೋಡು ಏರೇರು ಮತ್ತೆ ಕೆಲಸ ಮಲ್ಪೇರ ಆ ಅಕಲ್ ನಮ್ಮ ಇತ್ತು ಪೂರ ಅಪವಾದ ಬರ್ಪುಂಡು ಖಂಡಿತ ಅಂದಾತ ಅಂದೆ ಅಪ್ಪಗ ಆ ಕಂಬಳ ಅಂದ ಪನ್ಪುನ ಸಂಗತಿನ ಆ ಮಾತೆರ್ಲೊಂಜಿ ಒಗ್ಗಟ್ಟು ಸಹಕಾರ ಕೊರದು ಕಂಬಳ ಒಂಜಿ ಪೊರ್ಲುಡು ಮುಗಿಂಡ ಆ ಮಾತೆರಗಳೊಂಜಿ ಕೀರ್ತಿ ಬರ್ಪುಂಡ ಇಜ್ಜ ಅತೆ ಇಂದೇನು ಮಲ್ಪೊಡಣ್ಣ ಮಾತೆರ್ಲ ಮಾತೇನ ಸಹಕಾರ ಬೋಡು ಒಂಜಿ ಎಡ್ಡೆ ಮನಸ್ಸನ್ನು ಮಲ್ಪೊಡು ಆ ಒಂಜಿ ಕಂಬಳ ಸಂಘಟನೆ ಮಲ್ಪನಾಗ ಆ ಒಂಜಿ ನಿರೀಕ್ಷೆ ದೀವೊಂದು ಆ ನಮ್ಮ ಕಂಬಳ ಪುರ್ಲಾವಡು ಆ ನಮ್ಮ ಕಂಬಳಗೆ ಬರ್ಪಿನಾತಿ ಇರ್ಲು ಬರೋಡು ಆ ಪಂಡದು ಒಂಜಿ ಕಂಬಳ ಸಂಘಟನೆ ಮಲ್ಪೇರು ಅಂದೆ ಇರ್ಲು ಬತ್ತನ ಅಕ್ಲಿಗೆ ಸಂತೋಷ ಆಪುಂಡು ಆ ಪುತ್ತೂರ್ದ ಕಂಬಳ ಒಂಜಿ ಕಾಲೋಡು ಮಾತು ತೂಂಡ 110 120 130 ಜೊತೆ ಇರ್ಲು ಬರುವಂತನ ಕಾಲ ಇತ್ತಂದು ಅಂದೆ 283 ಜೊತೆ ಬತ್ತನ ಇತಿಹಾಸ ಉಂಡು ಆ ಇನ್ನಿಗೆ ಪುತ್ತೂರ್ದ ಕಂಬಳಗೆ ಇರ್ಲು ಬರೋಡಂಡ ಆ ಪುತ್ತೂರ್ದ ಆಸುಪಾಸುಡು ಇರ್ಲು ಇಜ್ಜ ಮೂಡುಬಿದ್ರಿ ಕಾರ್ಕಳ ಆಮೈತ ಇರ್ಲು ಬರ್ಪಿನಿ ಅಂದೆ ಆತ ದೂರ ಹೊಡೆದು ಬರ್ಪೇರಿ ಅಂತ ಪಣ್ಪನಕ್ಕೆ ಕಂಬಳ ಸುರು ಮಲ್ಪನಾಗ ಒಂಚೂರು ತಡ ಮಲ್ಪನು ಆ ಒಂದು ದಾಯಿ ಆ ನಮ್ಮ ಕಂಬಳಗೆ ಇರ್ಲು ಬರೋಡು ಅಂದೆ ನಮ್ಮ ಕಂಬಳ ಪೊರ್ಲ ಅವಡು ಆ ದೂರದಕ್ಲೆ ಬರ್ಪನಕ್ಲೆ ಅನುಕೂಲ ಅವಡು ಅತೆ ಈ ದೃಷ್ಟಿಕೋನ ಮಾತ ದೀವೊಂದು ಕಂಬಳ ಸಂಘಟನೆ ಮಲ್ಪನು ಅಂದೆ ಬತ್ತಿ ಬೊಕ್ಕ ಆ ನಂಕಲ ಕಂಬಳಗಳ ಸಂಬಂಧನೇ ಇಜ್ಜಿ ಆ ಈ ಮನೋಸ್ಥಿತಿ ಏರಗಾಣ್ಲ ಬರ್ರೆ ಬಲ್ಲಿನ್ ಅತೆ ಇತ್ತೆ ಈರಾವಡು ಯಾನವಾಡು ಆ ಕಂಬಳ ಸುಧಾ ಈರೆಗೆ ಇಲ್ಲಡೆ ಬೈರೆ ಬಲ್ಲಿತ್ತನ ಅತೆ ದಾಯ್ಗುಲ್ದಿನಿ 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 ಓ ಈರ್ ದಾಯ್ಗುಲ್ದಿನಿ ಪಾತೆರ್ರ ಓ ಕಮಲ ಸುಧಾರಕ್ಕೆ ಮಲ್ಪರ ಐನ್ ಪನೋಡು ಅತೆ ಇದು ಪೋಡ್ತುಂಟದಲ್ಲ ದಾಯ್ ಕುಲ್ದಿನಿ ಪಂಡ ಆ ಕಂಬಳಗೆ ಬತ್ತಿಬೇಕಾ ಆ ಅಶ್ವತ್ಥಗೂ ಜವಾಬ್ದಾರಿ ಉಂಟು ಅಂದೆ ಆ ಜವಾಬ್ದಾರಿನ ಒಂಜಿ ಪೊರ್ಲುಡು ಮುಗಿತದ ಕಂಬಳ ನಮ್ಮ ಅಂತ ಪಂಡ ದೃಷ್ಟಿಡತ್ತ ಬೈದಿನಿ ಅಂದೆ ಇದು ಪೊರ್ತಣ್ಣ ಕುಲ್ದಿನಿ ಅತೆ ಬೊಕ್ಕದ ಕುಲ್ದಾನೆ ಇದಲ್ಲ ಇಲ್ಲಿ ಬದುಕದ ಅಂತನ ಕುಲ್ ಏರ್ಲ ಹತ್ತದೆ ಆ ಮಾತೆರ್ಲ ಈ ಯುವರಾಜ ಇರ್ತುಲಿ ವರ್ಷ ಏತನರಿಗೆ ಆ ಇತ್ತಲ್ಲ ಏತು ಉಲ್ಲಾಸ ಉಡ್ಲಿರು ಅತೆ ಇತ್ತೇನು ಮೈಕ್ ಬಂದು ಮಲ್ತಂಡೆ ಎಲ್ಲ ಪಾತ್ರ ಉಂತವನು ಇಜ್ಜೇರಿ ಆತ ವಿಚಾರ ಪಾತ್ರ ನೋಡಿ ಒಟ್ಟಾರೆ ಪಾತ್ರ ಹತ್ತು ಅತೆ ಇಡೀ ಕಂಬಳ ಕ್ಷೇತ್ರದ ಅನುಭವ ಮಾತ್ರ ಲೈನ್ ಹಂಚೊಂಡು ಬೇರೆ ಆನಂದ್ ಅಪ್ಪಗ ಆ ಕಂಬಳದ ಉಮೇದು ಒಂಜಿ ಮನುಷ್ಯಗೆ ಎಂಚೆ ಪುಣ ಪಂಡ ಆ ಅವು ನನ್ನ 4 ದಿನ ಕುಳ್ಳುಗ ಕಂಬಳ ಪೋರೆ ಆಪಜಿ ಅತೆ ದಾದ ಬಲ್ಲುದಂತೆ ಕಟ್ಟುಪಾಟಿನೊಂದು ವ್ಯವಸ್ಥೆ ಒಂದು ಕಂಬಳ ಪಂಡ ಆ ಈತ ಜನ ಉಳ್ಳಿರತ್ತೆ ಅಂದೆ ಮುಕ್ಲೇನು ಮಾತ್ರ ಕುಲ್ಲೆಂದು ಒತ್ತಾಯ ಮಲ್ತು ಕುಲ್ಲ ದಿನ ಹತ್ತು ಅತ್ತತೆ ಸ್ವಯಂ ಪ್ರೇರಣೆ ಸ್ವಯಂ ಬುದ್ಧಿಡು ಕುಲ್ದಿನ ಕುಲ್ ಅಂದೆ ಅಪ್ಪಗ ದಾದ
ಈ ಕಂಬಳ ಕ್ಷೇತ್ರ ದಾದನ ಒಂಜಿ ಸಂಗತಿ ಉಂಡು ಮೂಲನ್ ದಾದನ ಒಂಜಿ ಆಕರ್ಷಣೆ ಉಂಡು ಈ ದೃಷ್ಟಿ ಕುಲ್ದಿನ ಕುಲತೆ ಅಂದೆ ಅಪ್ಪಗ ನಮ್ಮ ಈತ ಪ್ರಯತ್ನ ಬರ್ಪ ಒಂಜಿ ಕಂಬಳ ಒಂಜಿ ಪೊರ್ತುಡು ಮುಗಿಂಡ ಐಕ ತಿಕ್ಕನ ಗೌರವನೇ ಬೇತೆ ಅತೆ ಇರೆಗೊಂಜಿ ಗಾದೆ ಗೊತ್ತುಂಡು ಇರೆಗೆ ಎಂಚ ಮನುಷ್ಯ ಬದುಕಿರೆಂದು ಉಣ್ಣೋಡು ಉಣರೆಂದೇ ಬದುಕುನತ್ತು ಅತೆ ಈ ರಡ್ಡು ವರ್ಗ ಉಂಡು ಓ ಉಣರೆಂದೇ ಬದುಕುನ ಕುಲ್ಲ ಬದುಕೆರೆಂದು ಉಣ್ಪಿನ ಕುಲ್ಲ ಅಂದು ವ್ಯತ್ಯಾಸ ಉಂಡೈ ಜೈಟ್ ಓ ಉಂಡು ಎಂಚಿನ ಎಂಚಿನ ಉಣ್ಪುನಿಟ್ಟ ಎಂಚಿನ ಇರಿ ಎಂಚೆಣ್ಣೆ ಬದುಕರಂದೇ ಉನ್ಪನಕಲತಿ ಬೊಕ್ಕೊಂಜಿ ಎಂಚು ಬಣ್ಣೇನ ಉಣರಂದೇ ಬದುಕನಕಲು ಅಟ್ಟಿ ವ್ಯತ್ಯಾಸ ಅಜ್ಜ ಉಣರೆಂದೇ ಬದುಕುನ ಏರು ಏರು ಪ್ರಶ್ನೆಗೆ ಉತ್ತರ ಕೊರಡು ಕೂಡ ಪ್ರಶ್ನೆ ಇತ್ತು ಉಣರಂದೇ ಬದುಕು ನಮ್ಮನೆ ನಮ್ಮ ಇರೇನು ಪತ್ತೊಂದು ಅಲ್ಲ ಸಮುದ್ರಗಳಾಗಿ ಇಡತ್ತೆ ಬೆದ್ದಲ್ಲ ಮಲ್ಪಲೆ ಕಜ್ಜಿ ಅಶ್ವತ್ಥರೇ ಯಾನ್ ಪಣ್ಣ ಇರಿಗೆ ಸರಿ ಅರ್ಥ ಅಂಡ ಉಣೆರೆಂದು ಬದುಕುನು ಬೇತೆ ಬದುಕೆರೆಂದು ಉಣ್ಪಿನಿ ಬೇತೆ ಸ್ವಾಭಿಮಾನ ಹೋಲಿಕೆಂಡ ಬದುಕೆರೆಂದು ಉಣ್ಪಿನಿ ಉಣೆರೆಂದು ಬದುಕುನ ಸ್ವಾಭಿಮಾನ ಎತ್ತಾಯಿ ಆಯ್ ದಂಡಪಿಂಡ ಅತೆ ಆಯ್ಗ ಸಲ ದಂಡಪಿಂಡ ಭೂಮಿಗೆ ಬಾರಾಯ್ ಉಣೆರೆಂದು ಬದುಕುನ ನಾನು ಐನು ಪಂಡಿ ಮಗ ನಮ್ಮ ಅಂದ ಇರು ಪಣ್ಪರತಿ ಇರೇನಿಲ್ಲ ಪತ್ತೊಂದು ಅಂದ ನಮಕ್ ದಾರ ಇಲ್ಲಿ ಬದುಕಿಜ್ಜೆ ಇರೇಗಿಜ್ಜ ಉಂಡು ಇರೇ ಮದ್ಮೆ ಆತಂಡ ಎಜ್ಜಿ ಎಜ್ಜಿ ನಾನೇ ಆತಿ ನನ್ನ ಆವಡೊಂದುಂಡು ಏಪ ನನ್ನ ಮಂಡಿ ಏಪ ಟೈಮ್ ಬಂದಾಗ ನನ್ನ ಪುಲ್ಯ ಕೊಲ್ಗು ಓಡಿ ಮದ್ಮೆ ಅಪ್ಪಣಿ ಒಳ್ಳೆ ಕೋಲ್ಗತ್ತಿ ಹೋಗ ಅಂತ ಸಮಯ ಬಿಡ್ದು ಏತ್ ಸಮಯ ಬಿಡ್ದು ಏತ್ ಸಮಯ ಅಂತ ಗೊತ್ತಜ್ಜಿ ದಾದ ಇರಿ ಇಂಜಿನ ಹಿಮಾಲಯ ಮೀನು ಬರ ಸಪಾಸಿಗೆ ಹೆಚ್ಚಪ್ಪ ಹೋಗ ಗಡಿ ಬಿಡಿ ನರಮಣಿಯಡ ಒಂಜಿ ಕೆಲಸ ಮಲ್ಪನಾಗ ಒಂಜಿ ವ್ಯವಸ್ಥೆಗೆ ಪಿದಾಡ್ನಾಗ ಈ ವರ್ಷದ ಐದು ಅನ್ನೋ ಸಂಕಲ್ಪ ಮಲ್ತು ಪಿದಾಡು 2024 ಎಂಕೊಂಜಿ ಮದ್ಮೆ ಆವಡು ಈತ ಸಂಕಲ್ಪ ಮಲ್ಪಡಿರು ಆನಾಗ ಪೋನಾಗ ಅಂದ ಪಂಡಿರಿ ಇಂಚಿನ ಒಂಜಿ ಒಂಜಿ ಎಂಜ ಈ ಜೀವನಡು ಜಿಗುಪ್ಸೆ ಬತ್ತಲೆ ಬಾತಿರುವರತಿ ಹೆಚ್ಚಪ್ಪ ಅಂಚದಲ್ಲಜ್ಜಿ ಬೊಕ ಆಣ್ಮಗೆ ಬಂಡ ಒಂದು 2025 ಮಂದಿ ಮ್ಯಾಪ್ ಎಂದು ಬಂದೋಡಿರಿ ಅಪರ ಹೆಜ್ಜೆಜ್ಜಿ ತಾನೆ ಅಂತ ತಡ ಉಂಡು ಅಂತ ತಡ ಉಂಡು ತಡ ಉಂಡು ಒಂದು 12 ಗಂಟೆ ಚಿಲ್ಲರೆ ಇದ್ದಾರೆ ದೀಕ ಈರುವಂಡ ಪುಲ್ಯಕೊಲ್ಗೆ 7 ಮತ್ತು ದಾರೆ ಎತ್ತು 2030 ಗಾಪ್ ಓ 2030 2030 ಈಗ ನಮ್ಮ ಬೇತೆ ಪ್ರೋಗ್ರಾಮ್ ಉಂಟು ಬೇತಲ್ಲ ಹೆಚ್ಚಪ್ಪ ಓ ಅಪ್ಪಗ ಸರಿ ಆಪುಂಡು ಓ ಅಪ್ಪಗ ಸರಿ ಆಪುಂಡು ಇತ್ತೆ ಸರಿ ಇಜ್ಜ ಹೆಜ್ಜೆಜ್ಜಿ ಹಲೋ ಓ ನು ಮತ್ತೆ ಎಲ್ಲ ಬುಡೊಂದು ಜಿರಕಿ ಎರಡು ಪಾತಿರ್ನಿ ಇರು 2031 ಆವಡವ ಹೌದೇ ಅವು ಯಾನು ಮತ್ತೆ ಜನ್ಮ ಕುಂಡಲಿ ಮತ್ತು ತುಯೆ ಮಾಂದಿ ಉಂಡು ಗುರು 2031 ಮುಟ್ಟ ಗುರು ಸಾಕಾರ ಮಲ್ಪುಜೆ ಶುಕ್ರ ದಶೆ 31 ಎಟ್ಟು ಬರ್ಪುಂಡಿರಿ ಅಂದೆ ಭಾಗ್ಯಲಕ್ಷ್ಮಿ ಬರ್ಪಲ್ 2031 ಏಪ್ರಿಲ್ 17 ಮದ್ಮೆ ಹೊಡಿ ಪುತ್ತೂರದ ಜಾತ್ರೆ ಆಗೈತೆ ಪುತ್ತೂರದ ಜಾತ್ರೆ ಅಂಡ್ ಮದ್ಮೆ ಯಾರೇ ಬಲ್ಲಿಂದ ದೇವಿರು ಪಣ್ತಿಜೇರಿ ಇರಗೆ ಬರ್ರ ಬಂಗ ಅವ ಅಂತ ಇರಗೆ ಬರ್ರ ಬಂಗ ಅವ ಅಂತ ಬಂಗ ಜಾತ್ರೆಗೆ ಬೈಯಾಡ್ ಬರ್ಪೆ ಮಧ್ಯಾಹ್ನ ಮದ್ಮೆತಿ ಇರ್ ಪೊಣ್ಣು ತೂತೊಂಜಿ ವ್ಯವಸ್ಥೆ ಮಲ್ಪಲಿ ಬೊಕ್ಕದ ವಿಷಯ ಬೊಕ್ಕ ಬರ್ಪಿನ ಕುಲು ಆಪೇರ ನೀರು ಮದ್ಮೆ ಆಪನತ್ತ ಈರ್ ಮದ್ಮೆ ಅಲಿ ಏರು ಬರ್ಪೇರ ಬರ್ಪ ಏರೋ ಬೇತೆ ವಿಷಯ ನಾನೇ ಹೇಳಿಕೆ ಮಲ್ತನಕ್ಲು ಮಾತ ಮದ್ಮೆ ಬರ್ಪೇರ ಇಜ್ಜಪ್ಪ ಬೊಕ್ಕ ದೇ ಯಾನು ಗೊತ್ತಿದ್ದೆ ಬಣ್ಣಿ ಏಪ್ರಿಲ್ 17 ನೆನಪು ಮಲ್ತು ಬಣ್ಣೆ ಹತ್ತು ಅಂಡ 2031 ಎನ್ನ ಈರಿನ ಜನ್ಮ ಕುಂಡಲಿ ಪ್ರಕಾರ ಏಪ್ರಿಲ್ 17 ಮದ್ಮೆ ಆಪುಣಿ ಒಂದ್ ವೇಳೆ ಆಯ್ಜಿನ ಕೊಡೋರ ಒಂದೇ ದುಡ್ಡು 11 ಬಲ್ಲೆ ಕೊಡೊಂಜಿ ಕುಂಡಲಿ ತೂಕ ಹಲೋ ಓ ಇತ್ತೆ ಮುಕ್ಕಲಾಗತ್ತದ ಮಕ್ಕಳು ಬಿಟ್ರೆ ಬರೋದಿಲ್ಲ ಇರಕ್ಕೆ ಮದ್ಮೇಲ ಹಣ್ಣು ಮುಕ್ಕಲು ಇರು ಗ್ರೂಪ್ ಜರದ ಮಾರೆ ಸಂದರ್ಭ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಕೋಟಿ ಕರೆಟ್ ಉಲ್ಲ ಚೆನ್ನೈ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲುಲ್ಲ నేత బిరిక్ల అడ్డపల్లె సాలత్త ನೆತ್ತ ಬೆರಿಕ ಬಲದ ಮಲ್ಲ ಸೆಮಿಫೈನಲ್ ಸಾಲು ಅಡ್ಡಪಲ್ಲె ಬೊಕ್ಕ ಅಲ್ಪನ ಅಡ್ಡಪಲ್ಲ ಬೊಕ್ಕ ಅಣ್ಣ ಬಲದ ಮಲ್ಲ ಸಮ ನಿಕಲ ಅಣ್ಣ ಬರೋಡ್ ನಿಕಲು ನಂದಳಿಕೆ ತಗಲ ಕೊಳಕ್ಕೆ 20 ತಗಲ ನೆತ್ತ ಬೆರಿಕ್ ನಿಕಲೆ ಸಾಲು ಕೂಡ್ಲೆ ಬರೋಡು ಬರ್ಚೆ ಓಯ್ ಎಂಜಿನ ಕಣಂತೀರು ಓ ಬುಡ್ಚಿ ಉಂಡರು ಎಂಜಿನ ಕಂತೀರು ಗಂತಡ್ ಹಾಕಾರ ಅಜ್ಜಿನ್ ಅಂಚ ಅಂದಾರು ತಿಂದ್ರೆ ಕಂದು ಕೊರಿಯರ ಚಪ್ಪ ಅಣ್ಣ ಬಿಡ್ರಾಣಿ ಉಂತವ್ರ ಪನ್ನೆರಡು ಉಂತಲೆ ರಡ್ಡು ಪಾಲ್ದಕ್ಲ ಉಂತಲೆ ಬರೀ ತಡ ಇದೆ ಅಣ್ಣ ಬಲದ ಮಲ ಸಾಲದಕ್ಲು ಕರೆತೋಲ ಬಲೆ ಅಣ್ಣ ಕೊಳಕ್ಕೆ ಇರುತ್ತೋರದಕ್ಲು ಬತ್ತಾರ ಕೊಳಕ್ಕೆ ಇರುತ್ತರು ಬಲಣ್ಣ ಬಲೆ ಹಲೋ ಓ ದಾತಕತೆ ಆಪಜಿ ಗತಿ ಅಣ್ಣ ಬಲೆ ಪಿರಬಲೆ ಪಿರಮಲ್ಪೆ ಬಲೆ ಅಣ್ಣ ಇತ್ತ ಬಿಡ್ರಾಣಿ ಬರೋಡು ರಡ್ಡು ಪಾಲ್ದಕ್ಲ ಬಿಡ್ರಾಣಿ ಬರೋಡು ಬಾರಿ ಬರ್ತಾ ಇದೆ ದಾಯ ತಡ ಮಲ್ಪಣೋ ಬಲೆ ರಡ್ಡು ಪಾಲ್ದಕ್ಲ ಬಿಡ್ರಾಣಿ ಒಟ್ಟು ಬಲೆ ನಾನು ತಡ ಮಲ್ತಿನದಾನೆ ಬೇಗ ಮಲ್ತಿನದಾನೆ ಅವು ಅತ್ತೆ ನನ್ನ ಒತ್ತಾಯ ಮಲ್ಪೊಡ್ಜಿ ಅಂದು ಅಕುಲ್ ಬತ್ತನಪ್ಪಗ ಒಲ್ಲ ಗಂತರು ಉಂತದು ಅನ್ನ ಒಂದು ಏರಾನ್ಲ ಪಣ್ಣಲೆ ಎಂಕುಲರು ಬುಡುಪ ಅಂದ ಅಕುಲ್ ಪನೋಡು ಪಾತೆ ಅಮೋತ್ಸರ ಮಲ್ತದು ನಮ್ಮ ಅಕಲಿಗೆ ಪಾತಿರ್ದು ಅಕಲಿಗೆ ಬೇಜಾರಾದು ಮತ್ತೆ ಅಗತ್ಯ ಜೊತೆ ಏರ್ ದಾಯಿ ಅಂದು ಅತ್ತೆ ಪಾತಿರ್ನ ನಿಷ್ಠೂರ ಆಂಡ್ ಗಂಟೆ ಕಟ್ಲೆ ಕಾತಂಡು ಬೊಕ್ಕಲ ಸಮಾಧಾನ ಜಾಕಲಿಗೆ ಅತ್ತೆ ಅಪ್ಪ ದಾದ ಮಲ್ಪುನ್ನಮ್ಮ ಈ ತುಳುಟು ಒಂಜಿ ಗಾದೆ ಉಂಡು ಗೊತ್ತುಂಡಿರಿಗೆ ಕಂಡ ತಪ್ಪುನಾಗ ದೇರ್ನ ಇಟ್ಟು ಪೋಯಿನ ಇಟ್ಟು ದೇರ್ನೊಂದು ಅತ್ತೆ ಅಂಚಂದು ಇತ್ತೆ ನಮ್ಮ ಇಂಚನ ಮಲ್ತಮಲ್ಲ ಪೋಯಿನ ಇಟ್ಟು ದೇರ್ನು ಅಂಚನೆ ಇತ್ತೆ ಹೊರ ಕತ್ತಲೆ ಆಯ್ ಬೊಕ್ಕ 12 ಗಂಟೆ ಎಂಡದಾನೆ 3 ಗಂಟೆ ಎಂಡದಾನೆ ಅತ್ತೆ ಬಲ್ಪುನ ನಿರೀಕ್ಷೆ ಮಲ್ಪುನು ಬಲ್ಪೇ ಪಾಪುನು ಅದು ಸುಮಾರು ಜನ ಮಾಡ್ಬೋದು ಜಾನ್ ಬಣ್ಣಾಗ 16 ಗಂಟೆ ರಾತ್ರಿ ಆಯ್ತು ಅತ್ತೆ ನೀ 7 ಗಂಟೆ ಬರ್ತದ ರಾತ್ರಿ ಎತ್ತವು ಅಂದು 16 ಗಂಟೆ ಮಲ್ಲ ಆನೆ ಕುದುರೆ ಇಂಜಿನ ಉಂಡಿ ಅತ್ತ ಅಂದು ಇತ್ತ ಗಂಟೆ ಆಯ್ತಾ ನೀರಿನ ಗಂಟೆ ಇಡು ಇತ್ತ 12:52 ಓ 16:52 ಅಂದ ಓ ಕರೆಕ್ಟ್ ಚಂದ್ರಣ್ಣ ಯಾನ ಐನೇ ಪಣ್ಣಿ ಈರು ದಾದ ಪಣ್ಪರ
ಉಂತಲೆ ಉಂತಲೆ ಅಣ್ಣ ಉಂತಲೆ ಬಿಡ್ರನೆ ರಡ್ಡ ಪಾಲದಕ್ಕೆ ಉಂತಲೆ ಅತ್ತೆ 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 ಬುಡಾಡು ಒತ್ತಾಯ ಮಲ್ಪೆರೆಜ್ಜಿ ಅಣ್ಣ ಚೆನ್ನೈ ಕರ್ತಗಳು ಅಂತ ಗಟ್ಟಿ ಮಲ್ತ ನೋಡು ಗಂತು ಬಣ್ಣ ಅಣಿಗಳು ಅವೇ ಉಂತಲೆ ಉಂತಲೆ ಅಂದು ಅವೇ ಬಿಡ್ತೀರಿ ಬೋಳಾರದಕ್ಕಲು ಕೋಟಿ ಕರಡು ಚೆನ್ನೈ ಕರಡು ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ಕೋಟಿ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು 12:30 13:24 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಅಡ್ಡಪಲಾದಿ ವಿಭಾಗಗಳು ಭಾಗವಹಿಸೋದನ್ನ 4 ಜೊತೆ ಇರಲಿಡು 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇರಲಿಗಿಡೇನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ಅಣ್ಣ ಕೊಳಕೆರೆ ತೋರದಗಳು ಬತ್ತಾರ ನನ್ನಳಕ್ಕೆ ತಗಲು ಕರೆಕ್ಟ್ ಇಲ್ಲ ಕೊಳಕೆರೆ ತೋರದಗಳು ನಿಕ್ಲು ಕೂಡಲೇ ಬರಡು ಗಂಗಯ್ಯಣ್ಣ ಇದು ಅಲ್ಪ ವೇದಿಕೆದ ಬರಿಟ್ ಒಂಜಿ ವೇದಿಕೆ ಉಂಡು ಅಲ್ಪ ಒಂಜಿ ಪದಕ ಪಾಡುವಿರಿ ಈ ರಡಿ ಪೋಡು ಅಂದು ಆರ್ಲ ಪೋಡು ಇನ್ನಿರ್ಗಿಡೇನಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಅಲ್ಲಿ ವೇದಿಕೆ ಎಡಬದಿಯಲ್ಲಿ ನಿಮಗೆ ವಿಶೇಷವಾದ ಒಂದು ಪದಕ ಹಾಕುವಂಥ ವ್ಯವಸ್ಥೆ ಆಗಿದೆ ಈ ವರ್ಷ ಕಂಬಳದಲ್ಲಿ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು ಕೂಡ ಅಲ್ಲಿಗೆ ಹೋಗಬೇಕು. ಗಿಡ್ತನಕ್ಲು ಯಜಮಾನ ಅವ್ರು ಅಡ್ಲ ಒಂಜೆತ್ತಿ ಯಜಮಾನ ರೀತಿನ ಮುಕ್ಕಲು ಮಾಡೋಣ ಮಕ್ಕ ಕೊರುವೆ ರೇಂಜ್ ಅಣ್ಣ ಕೊಳಕೆ ತಗಲು ಕೊಳಕೆ ರೊತ್ತರು ಅಣ್ಣ ಬರೋಡ್ ನಿಗಲು ಏರ್ ಬತ್ತೀರಿ ಕರೆಕೆ ನಂದಳಿಕೆ ತಗಲು ಕರೆಕ್ಟ್ ಒಳ್ಳೆ ಕೊಳಕೆ ರೊತ್ತರು ತಕ್ಕಲು ಬರೋಡು ಬರುವೀರಿ ಹಾ ಒತ್ತಾಯ ಮಲ್ಪೇರಿ ಜೇರೇನಿಲ್ಲ ಅಂದು ಅಣ್ಣ ಕೊಳಕೆ ರೊತ್ತರು ತಗಲು ಬಲೆ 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 ಪಣವದಾರ ಓ ಹತ್ತತ್ತು ಇರ್ದತ್ತು ಹಲೋ ಓ ಇತ್ತೆ ಫೈನಲ್ ಆನಾಗ ಬಿಡಿ ಮರ್ದು ಬೋಡ ಬಡ್ಜ ಓ ಬಿಡಿ ಮರ್ದು ಪುತ್ತೂರ್ಡೊಂಜಿ ಹಾ ಫೈನಲ್ ತೀರ್ಲು ಜಪ್ಪನಾಗ ಬಿಡಿ ಮರ್ದು ಒಂಜಿ ಪ್ರದರ್ಶನ ಮಾತ ಉಂಡು ಹಾ ಇತ್ತೆ ಈರಿ ದಾದ ಬಣ್ಣ ಬೋಡ ಬಡ್ಜ ಬೋಡು ದೈ ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪನ ಕೊಂಚ ಬೋಡು ಏತು ಬರ್ತಗಣ ಎಲ್ಲೆಲ್ಲ ನಂಜತ್ತ ನಂಜ ಆಪಣೆ ಹೋಗಿ ಕ್ರಮಜ್ಜ ಒಂದು ಓಕ ಹಲೋ ಓ ನೇ ಬೆಂಗಳೂರು ಕಮಲ ಮಲಪನಾಗ ಹಾ 10 ಗಂಟೆಗೆ ಬರ್ತದೆ ಹಾ ಡಿಪಾರ್ಟ್ಮೆಂಟ್ದಕ್ಕೂ ಈ ಸೌಂಡ್ ಪೊಲ್ಯೂಷನ್ ಪಂಡು ಈ ಕಾನೂನು ಉಂಡು ಅಂದು ಮೂಲು ಚಂದ್ರಾಸಣ್ಣದ ಪೊಲೀಸಕ್ಕೂ ಬಂದಿರು 10 ಗಂಟೆ ಕಂಬಳ ಉಂಟ ಉಡ್ನಿಕಲು ಒಂದು ಹಾ ಅಂಡ ಹಾ ಈ ಕರಾವಳಿ ಜಿಲ್ಲೆದ ಒಂದು ಕ್ರೀಡೆ ಎಂದು ಹಾ ಇಡೀ ಪೊಲೀಸ್ ಇಲಾಖೆ ಮತ್ತು ನಂಗೆ ಕೊಂಚ ಪೊರ್ಲುಡು ಸಪೋರ್ಟ್ ಮಲ್ತಿರು ಬುಂಡ ಹಾ ಈದು ಬರ್ತರು ಮತ್ತು ಮೈಕಡ್ ಪಾತಿರ್ರೆಜ್ಜಿ ಸೌಂಡು ಸಂಗತಿ ಆಯ್ರೆಜ್ಜಿ ಅತ್ತೆ ಐಕೊಂಜಿ ಈತು ಸೌಂಡ್ ಕೊರಡು ಉಂಡು ಮೈಕಿಗೆ ಹಾ ಇನ್ನಿದಾಯ ನಮ್ಮ ಮಲ್ಪ ಅಂದ್ಪಂಡ ನಮ್ಮ ಬಗ್ಗೆ ವಿಶ್ವಾಸ ಅಕಲಿಗಲ ಉಂಡು ಹಾ ಅಂಚ ಮಲ್ತೊಂದುಲ್ಲ ಅಂದು ಇತ್ತೆ ಹಾ ಇಲ್ಲು ಕಾಪೇರೆ ಉಂತಾಯಿನ ಬೀಗದ ಕೈ ಒಟ್ಟಿಗೆ ಕೊರದು ಹಾ ವಿಶ್ವಾಸ ಕೊರ್ಪನದು ಇಲ್ಲು ಕಾಪಲ್ಲ ಮಗ ಈ ವಿಶ್ವಾಸದ ಏನು ಹಲೋ ಓ ಒಂತೆ ವಯಸ್ಸು ಬ್ರೇಕ್ ಅವನುಂಡು ರಾಜವಣ್ಣ ಕಮ್ಮಿಕೆ ಏನೊಂದುಂಡು ಅಂತ ಈ ತಾರೀಕು ಒಂದ ಹಾ ಹಾ ವರ ಜೋರ್ಕೆ ಉಂಡು ವರಡ ಕಮ್ಮಿಗೆ ಉಂಡು ವರಡ ಅಂಚ ಮಸ್ತ್ ಕಮ್ಮಿಗೆ ಉಂಡು ಅಂದ ಹಾ ಇತ್ತೆ ಹಾ
கொஞ்சம் விசுவாசோட இல்லு காப்பேர ஒரு இடம் பீகதகை இல்லாத பீகதகை கொடுத்த இல்லு காப்பல அந்த பண்ணு போப்பா ఆయనే కంటెంట్ దాదా ಅಂದು ಅತ್ತ ಇತ್ತೆ ನಮಕ್ ದಾದ ಕಂಬಳ ಮಲ್ಪಿರ ನಂಗೆ ದಾದ ಅನುಮತಿ ಉಂಡು 7 ಗಂಟೆ ಮುಟ್ಟ ಮಲ್ಪಡು ಎಂಚ ಮಲ್ಪಡು ಪಂಡು ಪೂರಾ ಆದೇಶ ಉಂಡು ಅಂದು ನಿಜವಾದ್ಲ ಪಂಡ ನಮ್ಮ ಆದೇಶನ ಉಲ್ಲಂಘನೆ ಮಲ್ತೊಂದುಲ್ಲ ಅದೇ ಅಪ್ಪಗ ನಂಗೆ ಈ ಡಿಪಾರ್ಟ್ಮೆಂಟ್ ಮಾತ್ರ ಸಪೋರ್ಟ್ ದಾಯ ಮಲ್ಪೇರು ಪಂಡ ಈ ಒಂಜಿ ಕ್ರೀಡೆ ನಾಕು ತೂಪೇರು ನೆಟ್ಟು ಈ ಜನ ಒಂಜಿ ಶ್ರಮ ಉಂಡು ಎನ್ನುವೇರು ಅಕ್ಕುಲ್ಲ ನಂಗೆ ಒಂಜಿ ಕಡೆಟ್ ಒಂದು ಶಕ್ತಿಯಾದ ಒಂದು ನಂಗೆ ಈ ಕ್ರೀಡೆಗೆ ಅವಕಾಶ ಮಲ್ತು ಕೊರ್ಪೇರು ಅಂದು ಎಂಗಲ ಬನ್ನೂರು ಸೊಸೈಟಿದ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು ಎಕಡೆ ಬಂಡಿ ರಾಜಣ್ಣ ಕಂಬಳ ಮುಗಿಪುನಂಡೆ ಯಾನ ಕಾಂಡೆ ಒಂದು ಬೊರಿಯಾರೆ ಉಂಡು ಸುಮಾರು ಯಾನ ಕಾಂಡೆನೇ ಬರ್ಪೇನು ಅತ್ತೆ ರಡ್ಡುವೇತ ಅಣ್ಣ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ ಯಾನ ಕರಾಯ ದಿಲೀಪೇರನ ಸುದ್ದಿ ಬಣ್ಣೆತ್ತು ಬನ್ನೂರದ ಭಟ್ರನ ಓ ಬನ್ನೂರು ಸೊಸೈಟಿದ ಅಧ್ಯಕ್ಷರು ಆರು ಪಂಡ್ ನಾನು ಬೊರಿದು ಬರ್ಪೆ ಲೇಟ್ ಪಂಡ ಅವ್ವಣ್ಣ ಒಂದು ಪಂಡ್ಲಿ ಏತ್ ಕಾಪೋಲಿ ಯಾನು ಅದೇ ಸೆಮಿಫೈನಲ್ದ ಸಾಲಡು ವರ ಸಮಾಸಮ ಬರ್ತದೆ ಪಿರವರ ಸ್ಪರ್ಧೆ ಕರೆಟ್ ತಯಾರೊಂದು ಕೋಟಿ ಕರೆಟ್ ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನ ನಂಬರ್ ಇರಲಿಲ್ಲ ಚೆನ್ನೈ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ ಇರಲಿಲ್ಲ ಕೊಳಕ್ಕಿರುವತ್ತರು ಆನಂದೇರೆ ಕೊಳಕ್ಕಿರುವತ್ತರು ಭಾಸ್ಕರ್ ಸುಬ್ಬಾಯಿ ಕೋಟಿ ಅಂಟನ ವಂಜನ ನಂಬರ್ದ ಬಲ್ಲದ ಮಲ್ಲ ಗಿಡವರೆ ಬೈಂದೂರು ಮಂಜುನಾಥ ಗೌಡಿರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ದ ಬಲ್ಲದ ಮಲ್ಲ ಗಿಡವರೆ ಕೋಟಿಕೆರೆ ಕೊಳಕ್ಕಿರುತ್ತರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂಟರ ವಂಜನ ನಂಬರ್ದಲ್ಲಿಗೆ ಚೆನ್ನೈ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ದ ಬಲ್ಲದ ಮಲ್ಲ ಬಲ್ ಬಿಚ್ಚ ಕೊರ್ಲಿ ಹಲೋ ಹಲೋ ಓ ಓ ಮೂಡುಬಿದ್ರೆ ಗಂಟಾಲ್ ಕಟ್ಟೆ ಮೋನಪ್ಪೇರು ஒரு அல்ப வேதிக்கை பலத்தை மீட்டு ಆ ಇರ್ಲಿಗೆ ಪಾಡ್ನ ಮೆಡ್ಲು ಯಾರನ್ನ ಇರ್ಲಿ ಇತ್ತಾರ ಬೊತ್ತುಜರಿಗೆ ಮೂಡುಬಿದ್ರಿ ಗಂಟಾಲು ಕಟ್ಟೆ ಮೋನ ಪೇರು ಅವರ ವೇದಿಕೆಗೆ ಪೋಡಣ್ಣ ರಾಕೇಶರು ಅಲ್ಪ ಉಲ್ಲೇರು ವಿಶೇಷವಾಗಿ ಬಂಗಾರದ ಪದಕ ಆಗಿದಾನೆ ಐನಿತೆ ಅಲಕ್ಕ ಬಂದು ಮಲ್ಪೈತೆ ಬಂದು ಮಲ್ತೀನ ಇನ್ನು ಯಾರವು ಕಪ್ಪ ಕಟ್ಟದ ಆ ಜನಕ್ಕಲ್ಲ ಜೋಸ್ ಶುರುವಾಯಿನಿ ಕಂಬಳ ಎಂಚಲ ತಡ ಒಂದುಂಡೆ ಅಂಚೆ ಬೇರೋಡು ಒಂಚೂರಿ ಬೆಲೆ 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 ದಾದ ಈ ಜನಕ್ಕಲು ಒಂಜಿ ದಾದ ಎಂಚ ಉಪಯೋಗ ಮಲ್ಪೇರು ಬಂಡ ಒಂಜಿ ಪಣೀತನ ಮಂಜಿ ಲೂಸು ಬುಡಿ ಅಂದ್ ಬಂಡ ಒಂದು ಬಿರೇಲ್ ಕೊರ್ನ ಕೈಯೇ ನಿಂಗೆ ಬಂದು ಬೇರತ್ತ ಅಂಚ ಮುಕ್ಕಲ್ನ ಬೇರ ಅತ್ತೆ ಅవి ನಿಕ್ಲಂದು ಸೌಂಡ ಏರ್ನಂಡು ವೈರ್ ತಪ್ಪಲಿ ಬುದ್ದಿ ಆಗುತ್ತುಂಡದಿರ ಈಗ ಅತ್ತದ ಅವಳು ಬೋ ತಪ್ಪಲಿ ತಪ್ಪಲೆ ಇದ್ದಿನ ಮೃದುಕ ಹಾಂ ಮೂಡುಬಿದ್ರಿ ಗಂಟೆ ಗಂಟೆ ಮೂಡಪ್ಪಣ್ಣಿ ವೇದಿಕೆ ಎದುರೇ ಪೋಡು ಅಣ್ಣ ಬಲ ಪಿರಬಲೆ ನಿಖಲ್ ಪಿರಬಲೆ ಅಣ್ಣ ಕೋಟೆ ಕರೆ ತಗಲು ಬಲೆ ಪಿರಬಲೆ
ಅಣ್ಣ 20 ದೊಡ್ಡ ಗುತ್ತು ತಕ್ಕಲ ನಾರಾವಿ ಯುವರಾಜ್ ಜೈನರೇರ್ಲು ಅಣ್ಣ ಬರೋಡ್ ನಿಖಲು 20 ದೊಡ್ಡ ಗುತ್ತು ನಾರಾವಿ ದಕ್ಕಲು ಲೇರು 20 ದೊಡ್ಡ ಗುತ್ತು ತಕ್ಕಲನ್ನ ನಿಖಲು ಕೂಡಲೇ ಬರಡು 20 ದೊಡ್ಡ ಗುತ್ತು ತಕ್ಕಲ ಇತ್ತೇರು ಕರೆಕ್ಟ್ ಕೊಳಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ವಂಜನಾ ನಂಬರದಲ್ಲಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನಾ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇಲ್ಲ ಕೋಟಿ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ಒಂಜನೇ ನಂಬರ್ದಿರಲಿಲ್ಲ ಅವರ ಸಮಾಸಮ ಹೊತ್ತು ಪಿರವರ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇರು ಗಿಡವನ್ನು ಕ್ಲಿಯರ್ ಮತ್ತು ಕೊಳಕೆ ಇರುವತ್ತರು ಆನಂದಿರ ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ವಂಜನಾ ನಂಬರದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥ ಗೌಡರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನಾ ನಂಬರದಲ್ಲಿ ಗಿಡ ಬೇರೆ ಅಣ್ಣ ಪಿರಬಲ ನಿಖಲು ಪಿರಮಲ್ ಪ್ಲೇ ಅಂದ ಎಂಜಿನ ಸನ್ಮಾನ ಒಂದು ಲೆತ್ತಾರ ಹಾಂ ಅವು ಸರಿ ಅವು ಮುರಳಿ ಅಣ್ಣ ಇರಗೆ ಚಂದ್ರನೇ ಪನ್ಪೇಡು ತುಂಬ ಯಾನೇ ಏನು ಪನ್ಪೇಟು ಉಳ್ಳೆ ಗಂತಡು ಬೊಕ್ಕೊಂಜಿ ಕುಡೊಂಜಿ ಜನ ದಾಯಿಗೋಸ್ಕರ ಆತ ಉಂತುದು ದಾನೆಂಡ್ಲ ಸುಧಾರಣೆ ಮಲ್ಪೇರ ನಮ್ಮದ ಆಪುಜಿ ಬಂಡ ಅವಳು ಉಂತೆರಜ್ಜಿ ಅವಳು ಮೈಕದಕ್ಕಲ್ಲ ಮಣಿಪೆರಜ್ಜಿ ಅತ್ತು ಗೆತ ನೋಡವು ಒಂದು ಏರೆಗ್ಲ ಜವಾಬ್ದಾರಿ ಇಜ್ಜಿ ಬಂಡ ಏರೆಗಂಡ್ಲ ದಾಯಗೆ ಒಂದು ಬಡ್ಚಿ ಮೂಲ ಜವಾಬ್ದಾರಿ ಏರೇ ಕೊರಡು ಬಂಡ ಎರು ಮಾದಾ ಬುಡುಪುನಕ್ಲೆ ಜವಾಬ್ದಾರಿ ಕೊರಡು ಯಜಮಾನ್ರ ನಕ್ಲೆಗೆ ಹತ್ತು ಯಜಮಾನ್ರ ನಕ್ಲೆಗೆ ಸತ್ಯವಾದ ಪನೊಂಡ ಅಕ್ಕಲ್ನಾಥ್ ಎಡ್ಡೆ ಜನಕ್ಕಲು ಹಂಚಾತ್ ಕಂಬಳ ತಡಾವಡು ಪಣಪಿನ ಅಕ್ಕಲೆಗೆಲ್ಲ ಇಜ್ಜಿ ಇಂದು ಕಂಬಳ ಏರ್ನ ಕೈಟ್ ಕೊರಡು ಬಂಡ ಮಾದಾ ಬುಡುಪುನಕ್ಲ ಕೈಟ್ ಕಂಬಳ ಕೊರಡು ಉಂಡು ದಾದಾ ಅಕುಲ್ ಬತ್ತು ಉಂತದು ಮುಲ್ಕ್ ಏನ್ಲೆ ಅಕುಲ್ ಬತ್ತು ಇವ್ರು ಗಂತರು ಉಂತಾವಿರತ್ತ ಮುಕುಲ್ನಾಥಿಗೆ ಅಪ್ಪಣ್ಣ ಇಪ್ಪಡು ಅಜಿತ್ ಇಪ್ಪಡು ಮುಕುಲ್ನಾಥಿಗೆ ಕುಲೋಣ್ಣು ಅಲ್ಪ ಮಣಿಪಂದೆ ಅಲ್ಲ ಮುಡ್ಲೆ ಬಲ್ಲೆ ಪಂಡ್ರೆಜ್ಜಿ ಮುಕ್ಳು ಎರ್ಲೇನು ಉಂತದು ಒಂಜಿ ನಿಮಿಷ ಎರ್ಲೆ ಅಲ್ಪ ಉಂತದು ಮುಕ್ಳು ಲೆಪ್ಪೋಡು ಅಣ್ಣ ಹೊರ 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 ಆ ಫ್ಲಾಗ್ನವರ ತೆರ್ಪೋರ ಎಂಕುಲವರ ಬುಡುಪ ಅಂದ್ ನೋಡು ಅಂಚಪ್ಪ ನೋಡು ಆ ಪರಿಸ್ಥಿತಿ ಎತ್ತಿನಾಗ ಮೂಲು ಬೂರಾ ಬಟ್ಟೆ ಹರಾಜಾಪಡು ಎರೆಗಾಣ್ಲ ಗೊತ್ತು ನಂದು ಅಣ್ಣ ಅವ್ರು ಕ್ಯಾಮರಾದಾರ ಅಂತ ಒಲೆ ಪಡು ಅಡಿಗೆ ಬಲಣ್ಣ ಬಲೆ ಬರೋಂತಲ್ಲ ಬಲೆ ಹಲೋ ಓ ಮೂಡುಬಿದ್ರಿ ಗಂಟಾಲ್ಕಟ್ಟೆ ಮೊಣಪ್ಪೇರು ಅದಕ್ಕೆ ಬಾರಿ ಮಲ್ಲ ನೆಕ್ಲೆಸ್ ಮಾಡ್ದಾತಲು ಅಂದೆ ನನ್ನ ಈ ಫಾರಿನ್ ದಕ್ಕಲು ಮಾಲೆ ಪಾಟ್ ನಿಂದೆ ಪೂಜೆರು
ಸಭಾ ಕಾರ್ಯಕ್ರಮ ಅಂಚೆ ಮೀರ್ಲೆ ಎಲ್ಲೇ ಮುಲ್ಪಡ್ದು ಫೋನ್ ಇಟ್ಟ ಮಲೆದೆ ಪೆರೆ ಇಡ್ಲಿ ಅದೇ 54 ಗಂಟೆ ಇಡು. ಹಲೋ ಓ ಮೂಲು ಸುದಂಡೆಗೆ ನೆಂಜರು ಗೊತ್ತುಂಡ ರಾಜಣ್ಣ ಎಂಚಿನಲ್ಲ ಒಂದು 54 ಗಂಟೆ ಕಮಲ ಮುಗಿಪುಗಾಗೆ ಅದೇ ಒಂದು 24 ಬೋದು 54 54 ನಿಜವಾದ್ಲು ಒಂಜಿ ಪನೋಡಾಂಡ 31 ವರ್ಷದ ಕಂಬಳ ಇನಿ ಮುಟ್ಟ ಈ ಪುತ್ತೂರುಡ ಆತನತೆ ಒಂದು ಆನಿಡ್ದು ಇದ ಮುಟ್ಟ ಈ ಸಚಿನ್ ಸರೋಳಿ ಎಂಕಲ್ನ ನವೀನ್ ನಾಯ್ಕರು ಸುದರ್ಶನ್ ನಾಯ್ಕರು ಪ್ರೇಮಾನಂದ ನಾಯ್ಕರು ಒಂದೊಂದು ಬಲಿಷ್ಠ ತಂಡ ಆ ಗೇಟನ್ನು ಕಾತೊಂದು ಅವಳು ಕಂಬಳ ಮುಗಿನೇಟ ಒಂಜಿ ಬೊಟ್ಟು ನಿದ್ರೆ ಮಲ್ಪಾಯರು ನಣಲ ಉಳ್ಳೆ ರೀತಿಯಲ್ಲ ಓಲು ಮೂಲೆ ಈರು ಸುಳ್ಳು ಪಾತ್ರೆ ಕೊಂಚ ಅರ್ಥ ಬಡಿ ಓ ಇದೇ ಹಾಕಲ್ಲ ಗುರ್ತೊಂಡ ಪ್ರೇಮನಾಥನ್ನೇ ಉಳ್ಳೇರು ಮುಲ್ಪ ಬೊಕ್ಕ ಇರಲಿ ಸುದರ್ಶನ್ ನಾಯ್ಕರ ಅವಳು ಉಳ್ಳಿರತ್ತೆ ಓಲು ಮಂಜುಟ್ಟಿದಲ್ಪ ಇರೇಗಂಚೋತು ಇರ್ಪಂಡರತ್ತೆ 5 ಬೊಕ್ಕ ಇರಲಿ ಓ 5 ಬೊಕ್ಕ ಅವಳು ಇರಲಿ ಅಲ್ತು ಬಕ್ಕ ಉಳ್ಳೇರು ಅದು ಹಾಕಲು ಒಂಡೇ ಇರು ಪ್ರೇಮನಾಥನ್ನೇ ಕುಲೊಂದಿರು ಒರಿಯಂತ ಗುರ್ತಪ್ಪಣತ್ತ ಇರು ಪುತ್ತೂರು ಕಂಬಳ ಬತ್ತ ಏತ ವರ್ಷ ಮೂಜು ವರ್ಷ ಆತೇತ ಅಂಚ ಯಾನು ಇರೇನು ಮೂಜು ವರ್ಷ ಏನಕ್ಕೆ ಎಲ್ಲಿ ಮಲ್ತಿನತ್ತು ಪುತ್ತೂರು ಕಂಬಳದ ಬಂಡೊಂದು ಯಾರು ಈ ಕಂಬಳದ ಯಾನೆಲ್ಲ ವ್ಯವಸ್ಥೆದ ಭಾಗಗಳು ಬರೀಟು ಉಲ್ಲೆ ಈತ ಬೇಜಾರು ದಾಯಪ ಅನ್ನೊಂದು ಬಂಡ ಈತ ವರ್ಷದ ಬೊಕ್ಕ ಈ ಕಂಬಳ ಕೊಂಚ ಗನಸ್ತಿಗೆ ಕೊಂಚ ದೇಕಿ ಕಣತ್ತು ಕೊರನಕಲು ಎಂಕಲ್ಲ ಇಡೀ ಪುತ್ತೂರು ಕಂಬಳದ ತಂಡ ಅಧ್ಯಕ್ಷರ ಆದಿಯಾದ ನಿಸ್ವಾರ್ಥ ಸೇವೆ ಮಲ್ತೊಂದು ಪುತ್ತೂರದ ಕಂಬಳ ನಮ್ಮ ಕಂಬಳ ಅಂತ ಪಣ್ಪುನ ಆ ಒಂಜಿ ಗಟ್ಟಿತನ ಹೊರ್ತೊಂದು ಇರಗೆ ಬೇತ ಕಂಬಳ ನಮ್ಮ ಪಣ್ಪ ಪುತ್ತೂರದ ಗೇಟ್ ಬುಡ್ಪ ಓ ಬುಡ್ಪೇರು ನಿಕ್ಲಿಗೆ ಎಡ್ಡೆ ವಿಷಯ ಬಣ್ಣಂಗೆ ಬುಡ್ಪೇರು ಇಜಿನ ಬುಡ್ಪುಣ್ಣೆ ಜನಗಳು ಹಾಜಿ ಪಲ್ಲೆ ಓ ಆಯ್ಜಿಗೆ ನಾನೇ ಬುಡ್ಜರು ಆಪಜಿಗೆ ఒక దాయ బుడుప అని మనిపిని అక్కడ పనిపేరు పనిపేరు పంట బుడాలతే అగలు ಮೂಲ ಪಾತ್ರ ನಿಕ್ಲೆ ಬಾರಿ ಮಲ್ಲ ಸಮಸ್ಯೆ ಪಡೆ ನಿಕ್ಲೆಗೆ ಮಣಿ ಪಂದೆಗಳು ಬುಡ್ಪರ ಹಲೋ ಓ ಉಡುಪೇರಾ ತಪ್ಪುಟ್ರಾಣಿ ಬರೋದಿಲ್ಲ ಬಲೆ ಒಳಕ್ಕೆ 20 ದಕ್ಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನಂದಳಿಕೆ ದಕ್ಕಲು ಚೆನ್ನೈ ಕರೆತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮುಂಜಿನ ನಂಬರ್ದಲ್ಲೂ 1176 1188 ಹೊರ ಚಪ್ಪಾಳೆ ಪಟ್ಟು ಇತ್ತಿನಕುಲ ಅಂಡ್ಲ ಮಾತಿರಲ್ಲ ಹೊರ ಸಮಾಸ ಬತ್ತು ಕುಡಲ ಬಾರಿ ಮಲ್ಲ ಸ್ಪರ್ಧೆ ಕೊರದು ಪಾರ್ನ ಇರಲು ಕಂಬಳಡಿ ಆನೆ ಏಪಲ ಪಡೊಂದಿಪ್ಪೆ ಕಂಬಳದ ಬಹುಮಾನ ಮುಖ್ಯ ಹತ್ತು ಆ ಎರಲು ಸ್ಪರ್ಧೆ ಕೊರಪನ ಎರಲು ಕಂಬಳಡಿ ಇತ್ತಿನ ತೂಪನ ಕೆಲೆಲ್ಲ ಐಕೊಂದು ದೇಕಿ ನನ್ನ ಒಂಜಿ ಆ ಎರಲಿನ ತಾಕದ ಈತ ವರ್ಷಡಿ ಇತ್ತಿನ ಐತೆ ಪಿರವಡು ಕೆಲಸ ಮಲ್ತನಿಗೆ ಆತ್ಮ ಸಂತೃಪ್ತಿ ಪುಣ್ ದಯಪಂಡ ಎರಲು ಪಾರೋಡೊಂದು ಇಪ್ಪನ ಮಾತಾ ಇರಲಿ ಯಜಮಾನರಾಗಲಿಲ್ಲ ಅಣ್ಣ ಬಲೆ ಇರುವಲ್ ದೊಡ್ಡ ಗೊತ್ತಗಲು ನಾರಾವಿದಕ್ಕಲು ಬಲೆ ಕರೆತಲ್ಲ ಬಲೆ ಅಣ್ಣ ಅಡಬಲೆ ಸಾಲದಕ್ಕಲು ಬಲೆ ಬಲೆ ಓ
ಬಲ್ಲದ ಬಲ್ಲ ವಿಭಾಗಗಳು ಭಾಗವಹಿಸಿದ 15 ಜೊತೆ ಇರಲೇಡಿ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡಿಕರ ಕಂಬಳ ಕೊಟ್ಟಳು ಫೈನಲ್ ಪ್ರವೇಶ ಮಲ್ದಿರಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1ನೇ ನಂಬರ್ ದಿರ್ಲು ಫೈನಲ್ ಪ್ರವೇಶ ಮಲ್ತಿನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 1ನೇ ನಂಬರ್ ದಿರ್ಲಿ ಗಿಡ ಏನಾರು ಬೈಂದು ಮಂಜುನಾಥ ಗೌಡಿರಿ ಬಲ್ಲದ ಮಲ್ಲೇರ ಫೈನಲ್ ದ ಕರೆದೆಪ್ಪರೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ಲ ರೇದಿದ್ದು ಬರೋಡಣ್ಣ ಬಲೆ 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 ಕಂತು ಬಲೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ ಅಡ್ಡಪಲದ ವಿಭಾಗ ನಣುಂಜಿ ಸೆಮಿಫೈನಲ್ ಸಾಲದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಟ್ ತಯಾರೊಂದುಲರೆ ಚೆನ್ನೈ ಕರೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲಿಗೆ ಕೋಟಿ ಕರೆ ನಾರಾವಿ ಯುವರಾಜ್ ಜೈನರ್ನಲ್ಲಿಗೆ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನ ಅಡ್ಡಪಲದಿರ್ಲೆ ಪಲಾಡ್ಮಟ್ವೇರೆ ಬರ್ಕಳ ಹರೀಶರೆ ನಾರಾವಿ ಯುವರಾಜ್ ಜೈನರ್ನ ಅಡ್ಡಪಲದಿರ್ಲೆ ಪಲಾಡ್ಮಟ್ವೇರು ಅಣ್ಣ ನಾವರದಲ್ಲಿ ಸಾಲದಾಗಲ್ಲ ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲವು ಅಣ್ಣ ಬರೋಡ್ ನಿಖಲವು ಪುತ್ತೂರು ಸರೋವರದಕಲ್ಲ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟರ್ನಿರಲ್ಲ ಆಯ್ತಾ ಬೆರಿಕು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ತೆಗ್ದೇರು ರಡ ನಂಬರ್ದಲ್ಲ ಮರಿಪಾದಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ್ಲ ರಡ ನಂಬರ್ದಲ್ಲವು ಆಯ್ತಾ ಬೆರೀಕ ನಾವರದ ಮಲ ಸಾಲದಕ್ಕೂ ತಯಾರಾವಡು ಅಣ್ಣ ಬಲೆ ಬಲೆ ಗಂತು ಬಲೆ ರಡ್ ಬಲ್ದಕ್ಕೆ ಬಲೆ ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ ಕೋಟಿ ಕರೆಟ್ 27 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲೂ ಚೆನ್ನೈ ಕರೆಟ್ ಅಣ್ಣ ಅಸ್ಲಾಂ ಸಾಲದೇರ್ಲು ಕರೆಕ್ಟಲ್ಲ ಇರು ಕೂಡಲೇ ಬರಡು ಅಣ್ಣ ಬಲೆ ಬಲೆ ಗಂತು ಬಲೆ ಗಂತು ಬಲೆ
ಹಲೋ ಓ ಏರುಳ್ಳಿ ಕರೆಕ್ಟ್ ನಾರಾವಿ ಯುವರಾಜ್ ಚೈನರ್ ಅಡ್ಡಪಲ್ಲದೆರಲು ಕೋಟಿ ಕರೆಕ್ಟ್ ಹಾಂ 25 ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟರ್ನೆರಲು ಚೆನ್ನೈ ಕರೆಕ್ಟ್ ಅಡ್ಡಪಲ್ಲ ಅದಕ್ಕಲ್ಲ ಅಡ್ಡಪಲ್ಲದ ಸೆಮಿಫೈನಲ್ ಸಾಲದಿರಲು ಕರೆಕ್ಟ್ ಇಲ್ಲ ಹಾಂ 5 ಬುಕ್ಕ ಏರ್ತಾಯಿರ ಅವಡು ನಾವರದಲ್ಲಿ ಸಾಲದಕಲು ಬರಡು ಅಣ್ಣ ನಾವರದಲ್ಲಿ ಸಾಲದಕಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರಲ್ಲ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದೆರಲು ಬರಡು ಆಯ್ತಾ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ ರಡ ನಂಬರ್ದೆರಲ್ಲ ಮರಿಪಾದಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ರಡ ನಂಬರ್ದೆರಲು ಬರಡು ಆಯ್ತಾ ಬೆರಿಕೆ ನಾವರ್ದ ಮಲ್ಲ ಒಂಜಿ ಸಾಲು ಉಂಡು ಅಕಲು ಬರಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನಿರಲ್ಲ 20 ಪಾಣಿಲ ಬಾಡ ಪೂಜಾರಣ ಒಂಜಿನ ನಂಬರ್ದೆರಲು ತಯಾರಾದ ಬರಡು ఇరవైలు దొడ్డు గుత్తు జగదీష్ ఎం శెట్టర్నేలు చెన్నై కరెక్టుల కోటి కరెక్ట్ నారావి యువరాజ్ జనరల్ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರಿ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಏರ್ಲೇನು ಪಲಾಯ್ಡು ಮುಟ್ಟುವೇರು ಭಟ್ಕಳ ಹರೀಶಿರಿ ನಾರಾವಿ ಯುವರಾಜ್ ಜನರನ್ನ ಏರ್ಲೇನು ಪಲಾಯ್ಡು ಮುಟ್ಟುವೇರು ಅಣ್ಣ ಪುತ್ತೂರು ಸರೋವರ ದಕ್ಕಲು ಮುನಿಯಾಲ್ ದಕ್ಕಲು ಅಣ್ಣ ಬರೋಡು ನೆತ್ತ ಬೆರಕ್ ನಿಗ್ಲೆ ಸಾಲು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದೆರಲು ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನಿರ್ಲು ಅಣ್ಣ ಕೂಡ್ಲೆ ಬರೋಡು ನಿಗ್ಲು ಆಯ್ತು ಬೆರಿಕು ಉಡುಪಿ ಬ್ರಹ್ಮಗಿರಿ ತಕಲ ಮರಿಪ್ಪಾದೆ ಕರಾಯ ತಕಲ ಕೂಡ್ಲೆ ಬರೋಡು ಹಲೋ ಓ 4:30 ಗಂಟೆಗೆ ದಿನೇಶ್ ಭವನ ಓಪನ್ ಆಪುಡಿಗೆ ಚಾ ಪರದು ಬೊಕ್ಕ ಬೋಳಿ ಕಾಂಡೆ ಅದೇ ಒಂಜಿ ಖುಷಿದಾದ ಗೊತ್ತು ನೀರೇಗಿ ಎಂಚ ಈ ಅಪರಾತ್ರಿ ಇರ್ಬೋದು ಇಲ್ಲದ ಕಡೆ ಇರೇಗಿ ಮದ್ಮೆ ಆತ ಜೊತೆ ಸೈಯಡ್ ಅಪರಾತ್ರಿ ಇರ್ಬೋದು ಇಲ್ಲದ ಕಡೆ ಮೆನ್ಪುಣಿ ಹಿಡಿದ್ವಿ ಪುಲ್ಯ ಅನಗೆ ಬೋಪುಣಿ ಇಟ್ಟೆತ್ತ ಅಂದು ಕೌಸಲ್ಯ ಸುಪ್ರಜಾ ರಾಮ ಒಂಜಿ ಪಂಡ್ಲೆ ಏರಲ್ಲ ಒಂಜಿ ಪಂಡ್ಲೆ ಮಾರೆ ಅವಡು ಇಪ್ಪಡಜ್ಜಿ ಸುಪ್ರಭಾತ ಶುರುವಾನಾಗ ಇಲ್ಲಡೆ ತೋಡು ಓ ಅತಾರ ಎಕಡೆ ಯಾನ ಕತೆ ಪಂಡೆ ಎರಡು ಎಕಡೆಗೆ ಏನು ರಾಜೋಡು ಸತ್ಯ ಪಂಡ್ರಲಿ ಇಂಕ ಬೊರಿಯರ ಉಂಡು ಒಂಜಾಯನ ಪೋಯ್ದಿರು ಇದಿಂದ ಇತ್ತೆ ಮುಗಿಪುಣಾಗ ಇಡ್ಡಿರು చాతబడి ఉండా ఆరు పేరు కనపడేది ఆరుడ పండుండ చాడే మొలత కనపేరు పంచుగుట్ట ఈశ్వర ಭಟ್ರು ಮುಂಡ ಇರೇ ಗೊತ್ತುಜ ಮುರಳಿನ ಪಟ್ಟಡ ಪಂಡ್ಪುಂಡು ಬೆಟ್ರೆ ಇನ್ನೊಂದು ಡಿಪ್ಪಗೆ ಪೇರು ಬಾಡು ಒಂಜಾ ಚಾಪಾತ ಮಲ್ಲೆಂದು ಅವು ಚಂದ್ರನ ಅದು ಕಂಬಳಕ್ಕೆ ಅದು ಎಲ್ಲ ಚಾ ಮಾಡು ಒಂಜಿ ಪರಿಸ್ಥಿತಿ ಎಂಚೊಂಡು ಪಂಡ ಗಿಡವನರಿಗೆ ನೀರು ಪಾಡ್ರಿ ಎಂದು ಬಾಲ್ದಿ ನೀರು ಕಾಣತೀತೀರು ಐದು ನಾಯಿಲ್ ನಾಕೊಂದು ಉಲ್ಲ ಅದೇ ನನ್ನತ್ತೆ ಆ ನೀರಿನ ಬೇತೆ ಕಣಪರ ಇಪ್ಪಾಡು ಮಲ್ಲೆಜ್ಜಿ ಇಂದು ನಮ್ಮ ಪರಿಸ್ಥಿತಿ ಎಂಚಾತನು ಪಂಡ ಈ ಕಂಬಳ ಈ ನಮ್ಮನೇಲಿ ಒಂಜಿ ಪರಿಸ್ಥಿತಿಗೆ ಎತ್ತನತಿ ಅತ್ತೆ
ನಾಯಿಲೆಗಳ ನಿದ್ರೆಗ ಜರಿ ಲೋಕಜ್ಜಿ ನೀರು ತಿಕ್ಕಿನಲ್ಲಿ ಪಂಚಿ ಪರ್ಪುಣ್ಣಿ ಸೈತ್ಯ ಅದೇ ಅಣ್ಣ ನಾವರದಲ್ಲಿ ಸಾಲದಕಲು ಅಣ್ಣ ನೆತ್ತ ಬೆರೆತ ಸಾಲದಕಲು ಬಲೆ ಆತ್ಮ ಕುಚಿದ್ದೆ ಒಂದೇ ಬರ್ತವಾಯ ನಾವು ಪುತ್ತೂರು ಸರೋವರದಕ್ಕಲ ಮುನಿಯಾಲ್ದಕ್ಕಲ ಅಣ್ಣ ಬರೋಡ್ ನಿಕಲ ಕೂಡ್ಲೆ ಬರೋಡು ಒಂಜಿ ಅವಸ್ಥೆ ಅತ್ತೆ ಪಂಪಿನಿ ಒಂದು ತಮಾಷೆಗೆ ಪಂಡಲ್ಲ ಐಕ್ಲಿಗೆಲ್ಲ ಬಾಜಲ್ಲ ಅತ್ತ ನೀರು ಒಲ್ಲ ತಿಕ್ಕುಜಿ ಅಂದೆ ಇಂಬೇರು ನೀರು ಕಂತಿ ತಿన్నారు ಇಂಬೇರು ಮುಕ್ಳು ಏಪ ಬುಡ್ಪೇರು ಎಂದು ಕಾತುಗುಲ್ದೇರು ಅತೆ ಆಮೇಲೆ ನಾಯಿ ಬಾಜಿನ ವಿಷಯನೇ ಗೊತ್ತುಜಿ ಕರೆಕ್ಕ ಜಪರೆ ಬುಡ್ಪುಂಡಿಜ್ಜೆ ಆ ಕರೆಕ್ಕ ಒಲ್ಲ ನಾಯಿ ಜಾತನ ನಾಯಿ ಹಿಡ್ದು ಗಡೆ ಬಿತ್ತಿನ ಮಲ್ಪುಡು ಮಿತ್ತದ ಇತ್ತಿನಕಲು ಅತೆ ಐನು ಬೊಬ್ಬೆ ಪಾಡುದಾನೆ ಓಡೋಡಿ ಗಿಡ ಪುಂದಾನೆ ಆ ಅಣ್ಣ ಬಿಡ್ರನೆ ರೆಡ್ ಬಾಲ್ದಕ ಬಿಡ್ರನೆ ಅಮಸರ ವಾಲ್ ಬಿಡ್ತೀರಿ ಆ ನಾವರದಲ್ಲಿ ಸಾಲದಕಲು ಬತ್ತಿಜರತೆ ಅದು ಬರಡೆ ಇರೆಗೆ ದಾಯ್ ಇರೆ ಮದ್ಬೇತನಿ ಎಕಡೆ ಕೇಂದ್ರ ಚೌರ ಎಂಕುಲೆ ಮೂಲ ತಾರೆ ಬೆಚ್ಚೋಡು ಇರೆಗೆ ದಾಯ್ ತಾರೆ ಬೆಚ್ಚ ಬರಡು ಏತು ಬರ್ತು ಎಲ್ಲ ಬರಡು ಸಾಲು ಪೂರ ಬಂತ ಬಂತನ ಪಗ ಬುಡ್ಪಗ ಸಾಲ ತಾರೆ ಬೆಚ್ಚೆಜ್ಜಿ ಇತ್ತೆ ಲೈಟ್ ಆಫ್ ಬೋಲ್ತಿರಲ್ಲ ಆರ್ಕೆ ಬಿಟ್ರೆ ಕಮ್ಮಿ ಒಂಜಿಗೆ ಜೋರಿ ದುಡ್ಡು ಬೊಕ್ಕ ದಾಯಿ ಪುಲ್ಲೆ ಬುಟ್ಟ ಪೊತ್ತಾಡಂಜಿ ಆರು ಚಂದ್ರಣ್ಣಗೆ 5 ಗಂಟೆಗೆ ಶುರು ಮಾಡ್ತಿರಿಗೆ ನೇ ರಾತ್ರಿ ಲೈಟ್ ಪೊತ್ತಾಡ 5 ಕೊರಡು ಆಡು ಇಪ್ಪಡು ನನ್ನ ಕುರ್ಸುಲೆನ್ ಕೊಡೊಂದು ಒಲ ಹೊಲು ನೂಕುದು ಪಾಡ್ದು ಪೊಲಿತು ಪಾಡ್ದಾರು ಐಕಲ ಪುತ್ತೂರು ಕಂಬಳದಕ್ಕಲ ಕೋರ್ಪೇರಿ ಇಪ್ಪಡು ಹಲೋ ಓ ನಮ್ಮ ಕುಡ್ಲ ಅಭಿಮತ ನಿಖರ ನ್ಯೂಸ್ ನಿಖರ ನ್ಯೂಸ್ ತಗಲು ಸುದ್ದಿ ಚಾನಲ್ ಅಲ್ಲ ಆಂಕರ್ ಅದು ಕೆಲಸ ಮಲ್ದೆ ದುಡ್ಡು ಬೈಜಿ ನನ್ನ ಹಾಕಲ್ಲ ಕೊರುವೇರು ತೂಕ ಎಲ್ಲ ಮೀನಿ ನೇರ ಪ್ರಸಾರ ಮಲ್ಪನ ಕಾರ್ಯಕ್ರಮ ಮಕ್ಕಳು ಮಾತ ಈ ಕಂಬಳದ ಪುತ್ತೂರು ಕಂಬಳದ ಯಶಸ್ಸಿಗೆ ಪೊರಂಬುನ ಕಲ್ಲ ಒಂದು ವ್ಯವಸ್ಥೆದ ಭಾಗಗಳು ಮಕ್ಕಳ ಒಂದು ಸಂಗತಿಲು ಕಂಬಳ ಐತೆ ಮೂಲ ನಮೈತೆ ಜನ ಇಜ್ಜಿ ಬೊಕ್ಕೊಂಜಿ ಕೊಡೊಂಜಿ ಪಂಡಲ್ಲ ಪರದೇಶಡು ಮತ್ತ ಕಂಬಳ ತೂಪುನಕಲು ಇತ್ತೆಲಾಕಲು ಊರ್ಜಿದ್ದಡು ಉಳ್ಳೇರು ಕಂಬಳ ಟಿವಿ ಇಡು ತೂವಂದೆ ಉಳ್ಳೇರು ಅನ್ನಂದು ಈ ಕಂಬಳದ ವ್ಯಾಮೋಹ ಎಂಚ ಅಂದ್ ಪಂಡ ಒಂದು ಓಡಿ ಮತ್ತೆ ಬೊಟ್ಟು ಐತೆ ಬೊಟ್ಟು ಹೊಡಿಯೇ ಸಾವಿರನ ಅಕಲಿಗೆ ಎಂಚ ಅಂದ್ ಪಂಡ ಕಂಬಳನ್ ಪನ್ಪನ ಉಮೇದು ಅಕಲು ಪುಲ್ಲೆ ಮುಟ್ಟಾಂಡ್ಲ ಟಿವಿ ಆಫ್ ಮಲ್ಪುಜೇರು ಅತೆ ಅಪ್ಪಗ ನಮ್ಮ ಇಂಚೆ ಪೊಡೊಂದು ಪಂಡ ಎಂಚ ಅಕಲೆ ಒಂದು ಸ್ಫೂರ್ತಿಯಾದ ನಮ್ಮ ವ್ಯವಸ್ಥೆ ಆವಡು ಹೊರತದು ನೇಟೊಂದು ಇತ್ತೆ ಸತ್ಯಪ ನೋಡಾಂಡ ನಂಗೆ ಜಿಗುಪ್ಸೆ ಬೈದಿರಿಂದ ಏತು ಬರ್ತು ಕಾಣಲ್ಲ ಅವೊಂದು ಪಣಪರಾಣಿ ಬಿಟ್ಟು ನಮ್ಮ ಎತ್ತದ ಅತೆ
ಹಲೋ ಓ ഞാനിച്ചനെ ದಾದಾ ಬಂಡ ದಾಲ ಸುದ್ದಿ ಡಿಪ್ಪೋಡತ್ತಂದು ಬುಡ್ಪಲ್ಲೇನು ಬಂಡ್ರೆ ಆಯ್ತು ಹಾ ಇರ ಗಂಟೆಲ್ಲ ಎಂದು ಹಾ ಬುಡ್ಪಲ್ಲೇನು ಬಂಡ್ರೆ ಫೋನ್ ಮಾಡಿದ್ರೆ ಆತ್ಯಾರು ಆವ್ ಹಾ ಹಾ ಅಂಚ ನಮ್ಮ ಒಂಜಿ ಜಾರಿಡಿ ಉಳ್ಳ ನಿಜ 1 ಗಂಟೆ ಆವಡತ್ತ ಅದದ್ದು ಅಂಚ ಉಳ್ಳ ಹಾ ಇರ್ಲ ಉಳ್ಳರತಿ ಉಲ್ಲ ಉಲ್ಲಲ್ಲ ಕಂಬಳ ಮುಗಿಯಿಂದ ಬೋಪಿಜಾರತ್ತ ಎಜ್ಜಪ್ಪ ಇರೇ ಮಧ್ಯಾಹ್ನ ಹತ್ತು ಜೊತ ಹಾ ಇರ್ ಡೌಟ್ ಉಡಿತಿಲ್ಲ ಕೊಂಡಿ ಓ ಅಂಚ ಕೇಳಿನಾಗ ಇಜ್ಜಿ ಆತ ಇಂದು ಪಡೋಡತ್ತೀರು ಇರೇ ಪೋಡಿಗಿದಾನೆ ಹಾ ಓ ಓ ಆತನಜ್ಜ ಹೆಜ್ಜೆ ಒಂಜಿಲ್ಲ ಒಂಜಲಜ್ಜಿ ಓ ಎಡ್ಡೆಂತನಾರ ಇರು ಈ ಮದ್ಮೆ అయినకల్లా పరిపాటాలు తులే ములు బొడిది జోకులజ్జి ఈ మేటి బతుకులజ్జి అంచ అతని పరిస్థితి ಇದು ಪುಣ್ಯವಂತೆ 39 2031 ಆಪರತ್ತ ಓ 2031 ತೂವೋಡು ಏಪ್ರಿಲ್ 17 ಹಾ ಹಾಂ ಪಂಡರದೊಂದು ತೂವೋಡು ಅವಿ ಹಾ ಗಡಿಬಿಡಿಜ್ಜಿ ಏನು ಪಂಡೇಂದಿರ ಐತೆ ಮುಕ್ಕುಲೆಕನೆ ಹಾ ಎರುಬುಡುಂದಂಕ ಗಡಿಬಿಡಿಜ್ಜತಿ ಹಾ ಅಂಚನೆ ಇರ್ಲ ಮದ್ಮೆ ಅಪ್ಪನ ಗಡಿಬಿಡಿಜ್ಜಿ ಗಡಿಬಿಡಿச்சு ದಾಯಂಡ ಈರು ಒಂದು ಆಲೋಚನೆ ಮಲ್ಪೋಡು ಹಾ ಮದ್ಮೆ ಆಯ್ನಕುಲು ಐತು ಸುಕ್ಕೊಟ್ಟುಲ್ಲೇರು ತೂದು ಬೊಕ್ಕ ಮದ್ಮೆ ಅಲ್ಲಿ ಆಪುನಂಡ ಅದೇ ಮೂವತ್ತೆ ಊರುಡು ಎಂಚ ಬಂಡಿ ಗೊತ್ತುಂಡ ಹಾ ಎಂಕ ಮದ್ಮೆ ನಿಗಂಟಾಂಡು ಹಾ ಈ ಮದ್ಮೆ ಆತು ಸೋತನೆ ಮಾಡ್ಕೊಂಡು ಅಂದ ಒಲ್ತಕೊಂಡು ಹಾ ಬಿ ದಾಯಕೆಣ್ಣಿ ಹಾ ಕೆಪ್ಪರ ಸಿಂಗ ಈಲ ಗುಂಡಿಗೆ ಬೂರ್ಲ ಅಂಚಿದ್ದು ಅದೇ ಐತೆ ಸಮಸ್ಯೆ ಇಡ್ ಬೊಕ್ಕ ಗೊತ್ತಾಪಿನಿ ಹಾ ಅಣ್ಣ ನಕ್ರೆ ಹರಿಶರ್ ಬರಡು ದೂರ ನಕ್ಕರೆಗ ಅಡೆಗ ಎಡೆಗು ಹಾ ಲೆಪ್ಲೆ ಲೆಪ್ಲೆ ತೊಂದರೆಜ್ಜಿ ತೊಂದರೆಜ್ಜಿ ಆರು ನಿರೀಕ್ಷೆ ಮಿನಿಮಲ್ ತೊಂದು ಬರುವೇರು ಹಾ ಅರ್ಜೆಂಟ್ ಬರೋಡು ಏನೆಲ್ಲ ಒಂಜಿ ಹೆಜ್ಜೆ. ಜೋಡ್ಲೆ ಪೊಡ್ಜಿ ಆಹಾ ಪುರುಸೋತುಡು ಬರಡು ಹಾ ಅಂದು ಮೆತ್ತ ಬೆರಿತ ಸಾಲಿಗೆ ಬತ್ತೆರಡು ಅಣ್ಣಾರು ಇರೇಗ ತಾಯೇ ಬೆರಿತ ಸಾಲ ಸುದ್ದಿ ಹಾ ಏರ್ಲ ಕೇಟೇರ ಎರಡ ಹಾ ಬೆರಿತ ಸಾಲು ಮೂಲ ಬಂಜಿದ ಸಾಲೆ ಆತ ಇದನ್ನಲ್ಲ ನನ್ನ ಬೆರಿತ ಸಾಲಿಗೆ ಹೋಗ್ತಾರೆ ಇರು ఇరవైలు దొడ్డ గుత్తుదకులు చెన్నై కరెక్ట్ కోటి కరెక్ట్ ನಾರಾವಿದಕುಲು ಹಾ ಗುತ್ತಿಜಿಗೆ ಅರಡನೆ ಬಂಡ ಗುಟ್ಟುಡು ಬಂಡ್ಲಿಕ್ಕೆ ಅಬ್ಬಜ ಹಾ ಹಲೋ ಓ ನಮ್ಮ ಉಲ್ಲ ಮುಲು ಓ ನಮ್ಮ ಉಲ್ಲ ಮೂಲೆ ಉಲ್ಲ ಅಂದು ಹಾ ನಮ್ಮಲ್ಲ ಹಾ ಹಾ ನಮ್ಮ ಎಷ್ಟು ಜನ ಉಳ್ಳಾರ ನೀವು ಎಂಕಲು ಒಂಜ 5 ಜನ ಉಲ್ಲ ಹೌದಾ 4 ಜನ ಪೂರ ಕುಲ ತೂಪುಣ ಕಂಬಳ ಓ ಕಂಬಳ ತೂಪುಣ ಅಕಲು ಪೂರ ಅವು ಇರೋಟು ದಾಯ್ಕುಲ್ಲ ನೀ ಅಕಲು ಒಂಜ ವೇಣೂರು ಕಜೆ ತರುಲ್ಲೇರು ಓ ವೇಣೂರು ಕಜೆ ಹಾ ಬೊಕ್ಕ ಬೊಕ್ಕ ನಮ್ಮ ಜವನೇರುಳ್ಳೇರು ಒಂಜಿ ರಡ್ಡು 700 ರೂಪಾಯಿ ಬೊಕ್ಕ ಮಟಂತ ಬೆಟ್ಟದಾರುಳ್ಳೇರು ಏರೋ ಮಟನ್ ಬರ್ತಾರೆ ಮಟನ್ ತೊಟ್ಟು ಬಂಡ ಒಂಜಿ ಆ ಪರಿಸರಕ್ಕೆ ಬುದಾರ ಐಟಿ ಏರಿಂದ ಬಂಡ್ಲಿ ಬಲ್ಲಾಡ್ ದಕ್ಕಲುಳ್ಳೇರು ಓ ಬಲ್ಲಾಡ್ ಬಲ್ಲಾಡ್ ಏಟ್ ಜನ ಉಳ್ಳಿರಿ 2 ಜನ ಉಳ್ಳೇರು ಬೊಕ್ಕ ಬಲ್ಲಾಡ್ ತಕ್ಕ ಉಳ್ಳಿರ ಬಂಡು 100 ಜನ ಇತ್ತಿಲ್ಲ ಕಮಂಡ್ ಬರೀರಿ 2 ಜನ ಉಳ್ಳೇರು ಬಲ್ಲಾಡ್ ಹಾಕೊಲ್ಲ ಎಂತ ನೋಡುತ್ತೆ ಬಲ್ಲಾಡ್ ತಕ್ಕಲೇನಾ ಓ ಬಲ್ಲಾಡ್ ತಕ್ಕಲೇ 2 ಜನ ಇಪ್ಪುನ ಹಾ
ಬಡತೋಡಕ್ಕೆ ಜನ ಉಳ್ಳಿರು ಓರಿ ಬೊಕ ಅಕಲು ಉಳ್ಳಿರು ಒರಿಯಾಗ ಅಕಲು ಉಳ್ಳಿರು ಬಂಟ್ರೆಂಡ ಹಾಂ ದೇ ಹಾಂ ஒரு ஏரಣ್ಣ ಮದ್ವೆ ನಡೀರಿ ಜೋಕುಲು ತಿಂದಿಗೆ ನೋಡು ಹಾಂ ಅಪ್ಪಗ ನಿಜವಾದ ಒಂದಿ ಬಾಲೆನ ಜೋಕು ಮಾತ್ರ ಜೋಕುಲು ಹತ್ತು ಇದು ನೋಡು ಹಾಂ ಅಂತ ಈರು ಬಲ್ಲಾಂಡದ ಕುಳ್ಳಿರು ಅಲ್ತ ಈರು ಎಂಚಿನ ಒಂದು 2 ಜನ ಉಳ್ಳಿರುತ್ತೆ ಗ್ರಾಮ ಸೀಮೆನ ಮತ್ತಲ್ಲಿ ಎಪ್ಪುಣ ಹತ್ತ ಇಜ್ಜಪ್ಪ ಚದಾಲೆಜ್ಜಿ ಇರು ಕೇಂಡರ್ತೆ ಇರು ಉಳ್ಳಿರುತ್ತೆ ನಂಚ ಪನ್ನಿ ಕೆಲ ಪುದರ್ ಗೊತ್ತಿಜ್ಜ ಹಲೋ ಓ ಎಂಕಲು ಉಲ್ಲ ಹಾಂ ಮುಳ್ಳು ಗೇಟ್ದಾಗ ಉಳ್ಳೆ ರವಲು ಅರುಳ್ಳೇರು ಏರು ಪ್ರೇಮನಾಥನ್ ಉಳ್ಳೇರು ಆ ರೀತಿ ಪಾಪ ತಪ್ಪಿಬ್ಬಾದ ಕುಲ್ದಿನ ಬುಕ್ಕ ಒಟ್ಟಿಗೆ ತಿನ್ನಗಳು ಓಡೇ ಬತ್ತಿರಿಂದ ಗೊತ್ತು ಜರಿ ಸುಧಾರ್ಣನ ಮಗೆ ಉಳ್ಳೇರು ಧೈರ್ಯೋಡು ಎಂಚಿನಲ್ಲ ಜತಿನೊಂಜಿ ಬಿಡುದು ಬೇಡ ಏನು ಧೈರ್ಯೋಡು ಕುಲ್ದಿನಿ ಅದೇ ನಂದು ಪುತ್ತೂರು ಜಾತ್ರೆ ಬತ್ತು ಜೋಕುಲು ತಪ್ಪಾದ ಬೈಲಕ್ಕ ಅದೀಪ ಹೊರಗಿತ್ತೆ ಹಾಂ ಎಂಚಿನ ಒಂಜಿ ಕತೆ ಆತ ಹಾಂ ಊಲೆ ಮುಳ್ಳು 2 ಮೋಂಟ ನಕಲು ಅಕಲ್ ನೀ ಏರ್ಲಿತ್ತು ಮತ್ತೆ ನಲ್ಲ ಗೊತ್ತುಜಿ ಹಾಂ ಈಗಲೂ ಪಿರ ವೈಟೆ ಹೋಗ್ಬಿಡು ಬ್ಯಾ ಶಾಲೆಗೆ ಬೋಂಡತ್ತವು ಶಾಲೆಗೆ ಒಪ್ಪಣಗಳು ನನ್ನ ಏಪ್ರಿಲ್ ಆತ ಎಂಕಲಲ್ಪ ಮಾತ್ರ ಜನವರಿ ಫೆಬ್ರವರಿ ಮೂಲೆ ಏಪ್ರಿಲ್ಗೆ ನಾನು ಅದೇ ದಿಕ್ಕದಾತನು ಶಾಲೆಗೆ ನನ್ನ ದಯ ಹಲೋ ಓ ಓ ಓ ಎಂಕಲ್ನ ಪೊಲೀಸ್ ಇಲಾಖೆ ಹಾಂ ಒಂಜಿ ಖುಷಿ ಪಡೆಯೋಡು ದಾಯ ಪಂಡ ಹಾಂ ಮಕ್ಕಳಿಗೆ ಈತ ಹೊರತು ಡ್ಯೂಟಿ ಮಲ್ಪೋಡು ಒಂದೇ ಇಪ್ಪುಂಡು ಅದೇ ಮೂಲಿತ್ತು ಸಭೆ ಇಜ್ಜಿನ ಪಂಡಲ್ಲ ಹಾಂ ಅಕಲ್ನ ದಾದ ಡ್ಯೂಟಿ ಉಂಡ ಇನ್ನು ಮಲ್ಪೋಡು ಹಾಂ ಯಾನ್ ಏಪಲ ಇಲಾಖೆ ಒಂಜಿ ಐಟ್ಲ ಎಸ್ಪೆಷಲಿ ಅದು ಮಿಲಿಟರಿ ಬಂಡು ఒక ಪೊಲೀಸ್ ಇಲಾಖೆ ಯಾನ್ ದಾಯ ಧನ್ಯವಾದ ಪನ್ಪೆ ಪಂಡ ಹಾಂ ಯಾನ್ ಇಲ್ಲಡೆ ಪೋಪೆ ಅಂದು ಪೋದು ಇಲ್ಲಡೆ ಎತ್ತನಗ ಇದು ಮಿತ್ತದ ಅಧಿಕಾರಿನಕ್ಕೆಲ್ಲ ಫೋನ್ ಬರ್ಬೋದು ಹಾಂ ರಪ್ಪ ಪಿರವಲ್ಲಿಂದು ಅದೇ ಆಮೇಲೆ ಇಲ್ಲ ಕಾರ್ದಿ ಇರ್ಲತ್ತು ಪಿರ ಬರಿಲತ್ತು ಹಾಂ ಅಂಡಲ ಹಾಂ ನಮ್ಮನ್ನು ಮಾತ ಕಾಪೆರೆ ಹಾಂ ರಾತ್ರಿ ಪಗಲ್ ನಿದ್ರೆ ಕರ್ಜರಿದು ಒಂದು ಕೆಲಸ ಮಲ್ಪನ ಒಂದು ಡಿಪಾರ್ಟ್ಮೆಂಟ್ ಇತ್ತಂಡ ಹಾಂ ಅವು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಅಂದು ಇನ್ನು ಒಂದು ಸ್ಟೇಷನ್ ಪೋನಕ್ಕೆ ಕೆಲವು ಮಾತಿರ್ಲತ್ತು ಹಾಂ ಒಂದು 10% ಜನ ಉಳ್ಳಿರು ಪೊಲೀಸ್ ಇಲಾಖೆ ಇಡ್ಲ ಹಾಂ ಅಕ್ಕಳು ಸುಧಾರಣೆ ಆಪನಕ್ಕಲು ಎತ್ತು ಅದೇ ಅಂಡ ಸ್ವಲ್ಪ % ಪೊಲೀಸ್ ಇಲಾಖೆ ಎಂಚ ಅನ್ಪಂಡ ಹಾಂ ಜನ 20 ದೊಡ್ಡ ಗುತ್ತುದಕ್ಕಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ನಾರಾವಿದಕ್ಕಲು ಕೋಟಿ ಕರೆತ ನಾರಾವಿ ಯುವರಾಜ್ ಜನರೇರ್ಲು
31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗಳು ಅಡ್ಡಪಲ ವಿಭಾಗಗಳು ಭಾಗವಹಿಸೋದನ್ನ 4 ಜೊತೆ 2 ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೇರೆ 12:60 12:94 ಫೈನಲ್ ಪ್ರವೇಶ ಮಲ್ತಿನ ನಾರಾವಿ ಯುವರಾಜ್ ಜೈನರೇನು ಪಲಾಯಿ ಮುಟ್ಟಿನಾರೆ ಭಟ್ಕಳ ಹರೀಶ್. ಹಲೋ ಓ ಅಂಚ ಹಾ ನಾನು ಪೊಲೀಸ್ ಇಲಾಖೆದ ಬಗ್ಗೆ ಪಾತಿರ್ದಂಗೆ ಎರಲೇನು ಗುಡಿಯಾರು ಹಾ ಅವಡಂತೆ ಒರಿಂಡು ഞാൻ ദായ പനൊന്നുലേൻ പണ്ട് ಹಾ ಇಲಾಖೆ ಪಣ್ಪುನಿಟ್ಟು ಅಕುಲ್ ಮಾತ ವಿಚಾರವುಳ್ಳ ಇಡೀ ಸಂಸಾರದ ಬೇನೆ ಬೇಜಾರನ್ನ ಮಾತ ಮರೆತು ಸಮಾಜಗೋಸ್ಕರ ಕೆಲಸ ಮಲ್ಪನ ಒಂಜಿ ಇಲಾಖೆ ಅತ್ತೆ ಅಂಡ ಹಾ ಅವೇ ಇಲಾಖೆಗೆ ಹಾ ಜನಸಾಮಾನ್ಯರ ನಿರ್ಪುಣಕುಲು ಇಂಚ ಬಂಡ ಹಾ ಅವಳು ಕಂಡದು 15 ದಿನ ಆತಲು ಹಾ ಮೇ ಕಂಪ್ಲೇಂಟ್ ಕೊಡ್ನಾಗ 15 ದಿನ ಆತಲು ಹಾ ಪೊಲೀಸ್ ಹಕ್ಕಲು ಬತ್ತಿನ ಕೋಟೆ ಅತ್ತೆ ಆರೋಪ ಹಾಕಲ್ಲ ಮಿತಿ ಹಾ ಒಂಜಿ ಇಲ್ಲು 100 ಇಯರ್ನ ಪೊಲೀಸ್ ಹಕ್ಕಲು ಬಂದಾಗ ತಡಂಡ ಆರೋಪ ಹಾಕಲ್ಲ ಮಿತ್ತು ಹಾ ಒಂಜಿ ಆಕ್ಸಿಡೆಂಟ್ ಅಂಡ್ ಪೊಲೀಸ್ ಬಂದಾಗ ತಡಂಡ ಆರೋಪ ಹಾಕಲ್ಲ ಮಿತ್ತು ಅಂದು ಈತ ಆರೋಪ ಕೇಂದಿಲ್ಲ ಹಾ ಐನ್ ಸೈಜ್ ಒಂದು ನಮ್ಮನ್ನು ಮಾತ್ರ ಕಾಪಿರತ್ತ ಹಾ ಆ ಪೊಲೀಸ್ ಇಲಾಖೆಗೆ ನಮ್ಮ ಏಪಲ ಜನಸ್ನೇಹಿ ಪೊಲೀಸ್ ಎಂದು ಪಂಪನೊಂಜಿ ಪಾತೆರ ಉಂಡು ಅಂದು ರಾಯಿ ಹಾ ಮಾತೆರಡು ಪೊರ್ಲು ವ್ಯವಹಾರ ಮಲ್ಪುಲೆಂದು ಅಂದು ಒಂದು ಎಂಚಿನ ಪುಣ್ ಪಂಡ ಹಾ ಇತ್ತೆ ಗೊತ್ತು ಜಿಂಕ್ ಒಂಜಿ ಸುಮಾರು ವರ್ಷದ ಪಿರವಡು ಹಾ ಒಂಜಿ ಸೆಂಟ್ರಿ ಇಂದು ಪೊಲೀಸ್ ಸ್ಟೇಷನ್ ಸೆಂಟ್ರಿ ಇಂದು ಹಾ 24 ಗಂಟೆ ಡ್ಯೂಟಿ ಹಾ ಇನ್ನೇನು ಕಮ್ಮಿ ಮಲ್ತಿರೋದು ಸುದ್ದಿ ಬತ್ತನು ನಿಮಗೆ ಸುದ್ದಿ ಆತನು ಅತ್ತೆ 24 ಗಂಟೆ ಸೆಂಟ್ರಿ ಆದ ಡ್ಯೂಟಿ ಮಲ್ಪನ ಪೊಲೀಸನ ಪೇಷನ್ಸ್ ಆಲೋಚನೆ ಮಲ್ಪಡು ಅಂದು ಎನ್ನ ಅನುಭವದ ಪ್ರಕಾರ ಸ್ಟೇಷನ್ ಮಾತ ಪುದರ್ ಪಂಪು ಮೀಡಿಯಾ ಮಾತ ಉಂಡ ಈಗ ಪಂಪುಜಿ ಹಾ ಅರ್ನ ಇಲ್ಲಡ್ ಬಾಲೆಗೆ ಸೌಕೆ ತಿಂದು ಫೋನ್ ಬತ್ತನಿಗೆ ಸ್ಟೇಷನ್ಗೆ ಹಾ ಮೇರೆ ಪೋಯ್ರ ಸೆಂಟ್ರಿ ಪೋಯ್ರ ಆತಜಿ ಹಾ ಆಜರ ಗಂಟನಾಗ ಅವ್ರಿಗೆ ಸಮ ಪರ್ದು ಬತ್ತೆಗೆ ಹಾ ದಾದ ವಿಷಯ ಹಾ ಕಂಡನ ಬಡಿದಿನ ಗಲಾಟೆ ಅತ್ತೆ ಇಂಬೆ ಈ ನಮ್ಮನೆ ಸ್ಟೇಷನ್ ಬನ್ನ ಅಂಚೆ ಇತ್ತಂದ ಹಾ ಕಂಡನ ಬಡಿದಿನ ಗಲಾಟೆ ಒಂದಿಪ್ಪ ಅಪ್ಪಗ ಆ 24 ಗಂಟೆ ಡ್ಯೂಟಿ ಮಲ್ತನ ಪೇಷಂಟ್ ಒಂಜಿ ಸೆಂಟ್ರಿ ಹಾ ಇಲ್ಲದ ಸಮಸ್ಯೆನ ಮಾತ್ರ ನಿಂಗೊಂದು ಹಾ ಈ ಮರಳಡ ಇಂಚ ಪಾತಿರೋಡು ಮಣ್ಣಿ ಅತ್ತೆ ಆ ತಾಳ್ಮೆಗೆ ನಮ್ಮ ವೆಚ್ಚೊಡ್ಚ ಅಂದು ಅಕಲೆ ಹೊರ ಲಕ್ಕದೊಂದು ಸೆಲ್ಯೂಟ್ ಹಾಕೊಂಡು ಬಿಡ್ಚ ಹಾ ಕೊಡತೆ ಹೊರ ಚಪ್ಪಾಳೆ ಕೊಡೋಣ ಮಾತಿರ್ಲ ಹೊರ ಚಪ್ಪಾಳೆ ಕೊರಡು ನಾನು ಹಾ ಈ ಸಂಗತಿನ ಕಟ್ಪಾಡಿ ಕಂಬಳು ಪಣಿದಿತ್ತೇನೆ ಹಾ ಪೊಲೀಸ್ ಪಂಡ ಪೋಡಿತೊಂದು ಬಲಿಪುನ ಕಾಲ ಪೋತುಂಡು ಅಂದು ಪೊಲೀಸ್ ತಕುಲು ನಮ್ಮ ಕುಲೆ ನಮ್ಮ ಮಕ್ಕಳು ನಮ್ಮ ಗ್ರಾಸ್ತೆ ರಂಡ ಪೊಲೀಸ್ ತಕಲಿ ಪೋಡಿನ ಪರಿಸ್ಥಿತಿ ಇಜ್ಜತ್ತ ಅತ್ತೆ ಪಟ್ಟಿಂಗ್ ರಂಡ ಪೋಡೋಡು ಹಾ ನಾನು ಕಟ್ಪಾಡಿ ಕಂಬಳಿ ಸುದ್ದಿ ಪಾತಿರ್ನಾಗ ಹಾ ಪ್ರೊಬೇಷನ್ ASP ಇವ್ರು ಇತ್ತೀರು ಹಾ ಅವ್ರು ಪೂರ ಪಾತಿರ್ದ ಬುಕ್ಕ ಕಡೆಗೆ ಎಂಡ ಬತ್ತಕೇಂಡಿರು ಹಾ ಸರ್ ಇನ್ನು ಫೋನ್ ನಂಬರ್ ಕೊರ್ಲಿ ಹಾ ದಾಯಿ ಸರ್ಗಿಂಡೆ ಹಾ ಇಲಾಖೆದ ಬಗ್ಗೆ ಈತ ಮಾತ ಆಲೋಚನೆ ಮಲ್ತ ಪಂಡರತಿ ಹಾ ಯಾನು ಪ್ರೊಬೇಷನರಿ ಪೀರಿಯಡ್ ಉರ್ಲೆ ಹಾ ಎಂಕೆ ಇರೋ ಒಂಜಿ ಬೂಸ್ಟ್ ಕೊರ್ಲೆ ಕಾಂಡ ಬಂಡೇರು ಅತ್ತೆ నేను దాదాకెండ ಹಾ కొంచెం సర్కారీ అధికారి ఏర్ల ఇప్పాడు ಹಾ అక్కల పరిస్థితిలో ನಮ್ಮ ಅರ್ಥ ಮಲ್ತನೋಡು ಅಂದು ನಮ್ಮ ಕೆಲಸಕ್ಕೂ ಪೋಪ ಸರಿ ನಮ್ಮ ಕೆಲಸ ಆಗಿನ ಬೆಚ್ಚ ಹಾಪುಣು ಸರಿ ಬುಕ್ಕೊಂಜಿ ಕುಡಂಜಿ ಪೂರ ಸರಿ ಅತ್ತೆ ಅಂಚಂದು ಹಾ ಮಾತಾ ಡಿಪಾರ್ಟ್ಮೆಂಟ್ 100% ಸರಿ ಉರ್ಲಿருந்து ಮಾತೇರಲ್ಲ ಪಂಡ್ರೆ ಆಪುಜಿ ಆನಂದ್ ಒಂಜಿ 10% ತಪ್ಪು ಆಗಲೇಡಲ್ಲ ಆವು ಹಾ ಅವು ಬೇತಿ ವಿಚಾರ ಅಂದು ನಮ್ಮ ಸರಿ ಉಳ್ಳನ ನಮ್ಮ ಇಂಜಿನ್ ಗೊತ್ತುಂಡ ಹಾ ಪೊಲೀಸ್ ಸಕಲು ಹೆಲ್ಮೆಟ್ ಇದ್ದಂದಕ್ಕಲು ಗಾಡಿ ಉಂತಾವಿರೋದು ಬಂಡಿ ಕೂಡ್ಲಿ ಹಾ ಆಪೇದ ಬಿಟ್ಟು ಬತ್ತನ ಏಮನ್ಪುಣು ಹಾ ಪೊಲೀಸ್ ಹಾಕೊಳ್ಳೇರು ಮೂಲೆ ಹೆಲ್ಮೆಟ್ ಇಜ್ಜತ್ತ ಅತ್ತೆ ಯಾನ್ ಪಡ್ಪುಣ ಆ ಮಂಗ ನಗಲಿ ಕೆಪ್ತಂಡೆ ಹಾಕೊಡು ನಿಮಗೆ ಹೆಲ್ಮೆಟ್ ದೀವಂದೆ ಪೋತನಾಗ ಒಂದು ಅನುಭವ ಆವಡ ಬಿಡ್ಚ ಅತ್ತೆ ಹಾ ಹಾ ಈ ಇನ್ಫಾರ್ಮೇಶನ್ ಕೊರ್ರೆ ಬಲ್ಲಿ ಇಂದು ದಾಯಿ ಹಾ ಇಂಬೆ ಹೆಲ್ಮೆಟ್ ಇಜ್ಜಂದೆ ಬೂರ್ನ ಪೊಲೀಸ್ ಆಗಲಿ ಲಾಸ್ ಇಜ್ಜಿ ಅಂದು ఆయన ఇళ్ళ దగ్గర అలక్క పోండి మండే ఎండ్ల సమయత్తిన అవత్తంది అకులు పెచ్చాడు ಮಂಡೆಗೆ ಬಿಟ್ಟದ ಅರೆಮರ್ರಲ್ಲಕ್ಕೆ ಪುಣ್ಯ ಹಾ ಒಂದು ಹೆಲ್ಮೆಟ್ ಒಂದು ಪೋಲ ಮಗ ಅಂದ ಒಂದು ದಿ ಜನ ದಂಡನೆ ಪಾಡ್ನು ಹಾ ಐಕಂಡ್ಲ ಒಂದು ವ್ಯವಸ್ಥೆ ಆವಡಂದು ಅಂದು ಬೊಕ್ಕರಿ ಬಾರಿ ಬಿರ್ಸೆ ಬಂದ್ಪುಣು ಪೊಲೀಸ್ ಹಾಕಲಿ ರಿಪೋರ್ಟ್ ಚಾವೋ ಹಲೋ ಮೂಲೆ ರಾಜಣ್ಣ ಓ
ಆ ಕೋಟೆ ಕೆರೆತ ಬರಿಟೋರಿ ಫೋಟೋದ ತುಂದಲೇರು ದಂಡದ ಬರಿಟು ಪೊಲೀಸ್ ಕಾಡ್ಬೋಡ ಪೊಲೀಸ್ ಬರ್ಚಿ ಪಿರಪೋಡು ಫಟದ ಎಪ್ಪಡಿ ಯಾರು ಫಟದ ಎತ್ತಿದ್ದಾರೆ ಲಾಸ್ ಉಂಡ ಫೋಟೋ ಎದುರು ದಂಡದ ಅಲ್ಪ ಫೋಟೋದ ತುಂದಲ್ಲ ಯಾರು ಕರೆಕ್ಕೆ ಜಪ್ಪಡಿ ಇರಗಿದ್ದಾನೆ ಸಾಲ್ದಿರ್ಲತೆ ಅಂದ ಜಂಡ ಬಿಡ್ಜಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಇತ್ತೆ ಫಟದ ಪುನರ್ ಬರಿಕ್ ಪೋಯರ ಅರ್ಧ ಬರಿಕ್ ಪೋಯರು ಬೊಕ ಬೋದು ಈತ್ ಬಣ್ಣಗ ನಾವಡದಲ್ಲಿ ವಿಭಾಗದ ಸುರೂತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆತ ಅವರೇ ಕೋಟಿ ಕರೆಟ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಚೆನ್ನೈ ಕರೆಟೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಭಾಗವಹಿಸೋದು 97 ಜೊತೆ ಇರಲಿರಿ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳಿರಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನೆಲ್ಲ ಕೋಟಿ ಕರೆಟ್ ಉಳ್ಳ ಚೆನ್ನೈ ಕರೆಟ್ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪಿರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾಯರ್ದ ಎಲ್ಲೇ ಗಿಡವಿರೆ ಬಾರಾಡಿ ನತೇಶ್ವರಿ ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ್ನ ಗಿಡವಿರೆ ಹಲೋ ಹಲೋ ಪುತ್ತೂರು ಕಂಬಳಡು ಸುಮಾರು 15 ವರ್ಷ ಪೀರ ಪೋಂಡ ನಾಯರ್ದ ವಿಭಾಗ ಹೆಚ್ಚ ಬಣ್ಣ ಜಾಜಿಪ 25 ಜೊತೆ ಎರಲು ಪಾಲ್ಪಡೆದಿಪ್ಪ 20 ವರ್ಷ ಉಂಟು ಪುತ್ತೂರು ಕಂಬಳ ಗೊತ್ತದು ತುಂಬ ಜನ ವರ್ಷ ಮತ್ತೆ ಈರತ್ತು ಕರ್ಮರಕಟ್ಟೆ ಸಂತು ಬರೋಡೇರು ಗದಗ ಪ್ರತಿ ಸರ್ತಿಲಿ ಎತ್ತೊಂದು ಪುನಃತನ ಇಲ್ಲಿ ಎಲ್ಲಿ ಕೆಲಸ ಮಾಡ್ತೀನಿ ಬಪ್ಪಳಿಗೆ ಎಲ್ಲಿ ನಿಮ್ಮ ಆಧಾರ್ ಕಾರ್ಡ್ ಇಲ್ಲಿ ಇದೆಯಾ ಇಲ್ಲಿ ಮನೆ ಮಾಡಿದ್ದೀರಾ ರೂಮ್ ಸ್ವಲ್ಪ ಗೇಟ್ದಲ್ಲಿ ಪಿದಾಯ್ ಪೋಡೋಣ ಹೆಂಡತಿ ಮಕ್ಕಳು ಬಲ್ದಂಗಿದ್ದಾರೆ ಎಲ್ಲ ಇಲ್ಲೇ ಇದ್ದಾರೆ ಗೇಟ್ದ ಪಿದಾಯ್ ಪೋಡಿರಿ ಮಕ್ಕಳು ಎಲ್ಲಿ ಸ್ಕೂಲ್ಗೆ ಹೋಗ್ತಾರೆ ಸಾಲದಿರಲು ಕರೆಕ್ಟ್ ಇಲ್ಲ ಎಲ್ಲ ಹೋಗ್ತಾರೆ ಯಾವ ಸ್ಕೂಲಿಗೆ ಅವ್ರು ದುಡ್ಡು ಕಳಿಸ್ತಾರೆ ಅವರಿಗೆ ನಿಮಗೆ ಸಂಬಳ ಎಷ್ಟಿದೆ 700-650 ಯಾರೇ ಅದು ಕೊಡೋದು ನಿಮಗೆ ಎಷ್ಟು ರೂಮೆಲ್ಲ ಮತ್ತೆ ಅವರೇ ಕೊಡ್ಬೇಕದು ಹಲೋ ಇಲ್ಲಿ ಗದಗ ಮಂದಿ ಇದ್ದಾರೆ ಬಪ್ಪಳಿಗೆಲ್ಲ ಇದ್ದಾರೆ ಅವರು ಮಕ್ಕಳೆಲ್ಲ ಊರಲ್ಲಿ ಸ್ಕೂಲ್ಗೆ ಹೋಗ್ತಾ ಇದ್ದಾರೆ ಇಲ್ಲಿ 700 ಮತ್ತೆ 600 ಸಂಬಳ ಕೊಡ್ತಾರೆ ಸಂಬಳ ಕೊಡೋರು ನನಗೆ ಸಿಗ್ಲಿಕ್ಕೆ ಹೇಳಿ ಹೌದಾ ಹತ್ತು ಮಾರೆ ಮೂಲ 500-400 ಕೋರ್ಪುಣ್ಯ ತರಬೇತಿ ಚೊಡ್ಲೊಂದು 700 ಲಾಜಿನುತ್ತ ಇವಾಗ ಹಲೋ ಓ ಇದಕ್ಕೆ ದಾಲ್ ತೆಗಿಸಿ ತರಬೇತಿ ಏನ ಪೂಜೆ ಮಾರೆ ದಾದೆ ಸೂಂಬೆ ಎನ್ನದಲ್ಲ ಜಯ ನಮ್ಮ ಈರ್ನವ್ರ ಸಂಬಳ ಐತುಂಡಿ ಏಕಲ್ಪ 600 ರೂಪಾಯಿ ಮುಟ್ಟ ಅವು ಮುಟ್ಟ ಉಂಟು ನೀನು ಓಹೋ ಮುಟ್ಟ ಪೂರ ಕೊರನೇಜ್ಜ 500 ಸೊನ್ಪ ಉರುಪಿನ ಜಜ್ಜಿ ಪೊಕ ಬರ್ತಿ ಏತು ಆಜಿನೋದು ಪೊಂಜನಕ್ಲೆ ಏತು ಪೊಂಜನಕ್ಲೆ 400 ರೂಪಾಯಿ 400 ಹೌದಾನೆ ಅಕ್ಲೆಗೆ ಆಜಿನೋದು ಮಕ್ಳಿಗೆ 400 ಓ ಬೇಲೆ ಮಲ್ಪಡಕ್ಲ ಒಂಜೆ ಕತೆ ಅಂದು ಬೇಲೆ ಒಪ್ಪನ ಒಂಜೆ ಲೆಕ್ಕ ఒక 400 ಒಂದುಂಡತಿ ಓ ವ್ಯತ್ಯಾಸ ಉಂಡತಿ ಬೇಲೆಗೆ ಎಂಜನ ವ್ಯತ್ಯಾಸ ಅಂಜೋನಕಲು ಕಲ್ಲದರ್ ಪರ ಒಪ್ಪೇರು ಅವು ಸರಿಯೇ ಕೇಯಿ ಕೊಯ್ನಾಗ ಐತು ಸಂಬಳ ಬರ್ಪಾರು ಆತೇಪು 400 ಕೇಯಿ ಕೊಯ್ ಪುಣ್ಯ ಉಸಾರಿ ಅಂಜನಕ್ಲ ಪೊಂಜನಕ್ಲತೆ ಅಪ್ಪಗ ಸಂಬಳ ಅಕ್ಲೆಗೆ ಅಪ್ಪ ಮಕ್ಳಿಗೆ 400 ಕೊರ್ರೇಪಣ ಅತ್ತೆ ನಿಕ್ಲಿಗೆ ಐಟು ಮತ್ತೆ ವ್ಯತ್ಯಾಸ ಉಂಟು ನೇಟ್ ಗೊತ್ತು ಜಾತ ಗದಗದ ಮಂಜು ಇಲ್ಲೇ ಬಪ್ಪಾಳಿಗೆ 23 ವರ್ಷ ಆಯ್ತದ್ದು ಇಲ್ಲಿಗೆ ಬಂದು ನೀವು ತುಳು ಬರಂಗಿಲ್ಲ ಯಾಕೆ ಕನ್ನಡ ಮಾತ್ರ 700 ಸಂಬಳ ತಗೊಳ್ಳೋದು ತುಳುಕಲ್ಲಿ ಆಗೋದಿಲ್ಲ ನಿಮಗೆ ಗೊತ್ತಾಗತ್ತಾ ಅಲ್ಲ ತುಳುವಿನಲ್ಲಿಗೆ ನಿಮ್ಗೆ ಬೈದ್ರೆ ಗೊತ್ತಾಗತ್ತಾ ಅದು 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 ವಾ ಭಾಷೆ ಬರಂದ ನಕಲಿಲ್ಲ ನೆರ್ನ ಸಮ ಗೊತ್ತಾಗ್ಬೋದು ಹಲೋ ರಾಜವಣ್ಣ ಓ ಎರಡು ಬುಡ್ಪೇರಿಗೆ ಬುಡಾಡಿ ಅಂದಾನೆ ಅಲ್ಲಿ ಬಿಡುತ್ತೆ ಯಾರು ಪತ್ತೊಂದೆ ನೀರೇನು ಕೋಳೆಡು ಪಕ್ಕ ಇದು ಮಾತ್ರ ಬೊಬ್ಬೆ ಹೊಡೆದಿರು ಬಿಡಿ ರೀತಿಯ ಬುಡ್ಪೇರಿಗೆ ನೀರು ಏರಿಗೆ ಸುದ್ದಿ ಕಟ್ಟಬಿಟ್ಟು ನೀರು ನುಮ್ಮು ಮಾತ ಪಣ ಅಂತೀರಿ ಕಂಬಳ ಲೇಟ್ ಅಂಡ ಅವು ಹೋಟೆಲ್ದಕ್ಲೆ ಬೇರೆ ಸಂತೆದಕ್ಲೆ ಬೇರೆ ಕಂಬಳ ತಡ ಮಲ್ಪೇರೆಂದು ಇನಿ ಒಂಜಿ ಸಂತೆ ಎಲ್ಲ ಪೂರ ಮುಗಿದು ಹೋದಾತ ನಕಲು ಕಂಬಳನೆಲ್ಲ ಮುಗಿದಿಜಿ ಇತ್ತ ಆಣಿ ಪಣ್ಣಕ್ಲು ಇತ್ತದಾನೆ ನೆನಪೇರು ಅವೊಂಜಿ ಅಪಾದ ಇತ್ತನು ಕಂಬಳ ತಡ ಮಲ್ಪುಂಡು ಹೇಗೆ ಗೊತ್ತುಂಡ ಹೋಟೆಲ್ದ ಹೇಗೆ ಬೇರೆ ಹೊಡ್ಚ ಅಂಗಡಿದ ಹೇಗೆ ಬೇರೆ ಹೊಡ್ಚು ಇತ್ತೆ ಅಂಗಡಿ ಬೇರೆದೇ ಆಯ್ ದುಡ್ಡು ಮಲ್ತೊಂದು ಹೋದಾತನು ಏತ ಜನಕ್ಕೆ ಬೀಡಂಡೆ ಇಜ್ಜೆ ಫೊಲೆ ಮಲ್ತು ಅನ್ಪೇರಕ್ಲು ಪಂಡ ಆಯ್ಕೆ ಬೋಡಿದು ಹೋತುಂಡು ದುಡ್ಡು ದೆತ್ತೊಂದು ದೆತ್ತೊಂದು 400 ರೂಪಾಯಿ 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 4
ఒక అయిన బీడు ఒక అయినంగడి పోపడు ఇరుగు అసలైతే అవి ದಾರಿ ಬಿಡ್ತು ಜಾರಿ ಹಲೋ ಓ ಅಡ್ಡಪಲ್ಲ ಇದಿರಲಿ ಫೈನಲ್ ಕರೆದೇಪರೆ ಹಾಂ ಬೋಳದ ದಕ್ಕಲು ನಾರಾವಿ ದಕ್ಕಲು ಬರೋಣ ಹಾಂ హలో ಓ ఎక్కడికి దమ్ము కట్టినది ముళ్ళు పాతేరినాక ఐదు పక్క 15 నిమిషాల దాయం ముడిపు చేరు ముళ్ళు పాతేరిన నికలే ఆపజోలు మణిపందకులు బుడపర నీకులు ನೆಪಲಿ ಪುಟ್ಟ ನೆಪಲಿ నువ్వు యాన పండి పక్క పుట్టినే బలి
ಹಲೋ ಓ ಎಕಡೆ ಪಂಡಾರದಿ ಹಾ ಉಡುಪಿರಂದು ಅಂದೆ ಐದು ಬೊಕ್ಕ ಈತು ಏತು ಬರ್ತಾಂಡು ಎಕಡದ ಒಂಜಿ ಮುಲ್ಪದ ಒಂದು ತೋಂಡ ರಾಜ ಯಾನು ಪಾತೆರ್ನ ಕೈದು ಮಲ್ತೆ ಹಾ ಇತ್ತಾಗ ಯಾನು ಪಾತೆರ್ನ ತೊಂದರೆ ಆಪುಂಡ ಎಕಡ ಪಾತೆರ್ನ ಯಾನು ಪಾತೆರ್ನ ಉಂತಾವು ಒಂಜ ಆಪುಂಡ ಬುಡ್ಪಾವಡಿ ಹಾ ದಾದ ಏರ್ಲ ಅದಕ್ಕೆ ಈ ಕಂಬಳ ಕೇಳನ ಗತಿಜಿಂದೇನಾರ ನಿಗಳು ಯಾನ್ ಪಾತೇರು ನಿಖಲು ಉಳ್ಳಾರ ಬಂಡ ನಿಖಲು ಐಟೇನು ಜತ್ತೊಂದು ಆಪೇಣೆ ಮಿಟ್ಟಿ ಪೂಜಾರ ಕೊಡ್ತಾರೆ ಅಲ್ಲೇ ಕೊಡ್ತೀರಿ ಪುತ್ತೂರು ಸರೋವರ ದಕ್ಕಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಮುನಿಯಾಲ್ ದಕ್ಕಲು ನಾಯರ್ದ ಎಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸಾಲ್ದೇರ್ಲು ಚೆನ್ನೈ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 97 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನ 2ನೇ ನಂಬರ್ದಿರ್ಲು 11:49 11:88 ಅಣ್ಣ ಅವರ ಇತ್ತಿನ ಕೊಲನ್ನ ಚಪ್ಪಾಳೆ ಬಿಟ್ಲಿ ಎಲ್ಲೇ ಪ್ರಾಯದ ಕಂಜುಲು 11:49 125 ಮೀಟರ್ನ ಪಾರ್ದ ಒಂದು ಸ್ಪರ್ಧೆ ಅಂದಾತ ನಿಗುಳಿತ್ತೆ ತಾನೇ ಮಣಿಪಿಜಾರು ಅವು ಬೋಡು ಬಲೆ ಬಲೆ ಎಂಕ ಮಾತ ನಿಕುಲೆ ಆಸ್ತಿ ಬೊಕ್ಕದಾಲಜಿ ಮೂಲು ನಿಕುಲು ಒಂಜಿ ಇತ್ತಾರಂಡ ಇತ್ತೆ ಬರೋಡ ಅಡೆಗೆ ಬರೋಡ ಏನು ಮುಖ ಮೂಲೇರು ಬಾತಿರು ನಡೆ ಇವತ್ತಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2 ನಂಬರ್ದಲ್ಲೂ ಕೋಟಿ ಕರೆಟ್ ಫೈನಲ್ ಪ್ರವೇಶ ಮಲ್ದಿನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ 2ನೇ ನಂಬರ್ ಗಿಡ ಏನಾರು ಮಾಸ್ತಿಕಟ್ಟೆ ಸ್ವರೂಪಿರು ರೂಪೊಡ್ಲೋಜಿ ಸ್ವರೂಪ ಅವು ಪುದರ್ ಒಂದು ದಾಯ ಬಂಡ ಬಾರಿ 10 ವರ್ಷದ ಪಿರವ್ ಪೋಂಡ ನಂಗೆ ಮತ್ತೆ ಎಡ್ಡೆಡ್ಡೆ ಪುದರ್ ಐತಿಜಿ ಇನಿ ನಮ್ಮ ಮಾತ ಸುಧಾರಣೆ ಆತ ಎಡ್ಡೆಡ್ಡೆ ಪುದರ್ನ ದೀವಣ್ಣ ನಂಚನ ಯೋಗ್ಯತೆ ನಂಗೆ ಬೈದಿನ ದಾಯಿ ನಮ್ಮ ಮಾತ ಅಕ್ಷರಸ್ಥಿರಾತ ಅನಕ್ಷರಸ್ಥ ಕಾಲೋಡು ಬಾಲೆ ಪುಟ್ಟುಂಡು ಜಾತಕ ಬರೆ ಪೈರೆ ಪೋಂಡು ಅವಳು ಕೇಂಡು ಯಾಪ ಅಂಗಾರಿ ದನಿಯ ಅಂಗರಿ ಬುಧವಾರ ದನಿಯ ಮುದರಿ ಗುರುವಾರ ದನಿಯ ಗುರುವಿ ಶುಕ್ರ ದನಿಯ ತುಕುರಿ ಶನಿವಾರ ದನಿಯ ತನಿಯೇ ಐತಾರ ದನಿ ಐತಿ ಸೋಮವಾರ ದನಿ ಸೋಮಿ ಇಂಚಿನ ಕಾಲಘಟ್ಟ ಇತ್ತಿನ ಆ ಕಾಲ ನೆನಪು ಮಲ್ಪಗ ನಿಟ್ಟ ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾನು ಆ ಕಾಲೋಡು ನಮ್ಮ ಮುಂದುವರಿದಿನ ಕಾಲೋಡು ನಮ್ಮಲ ಸ್ವರೂಪಂದು ಪಣಪನ ಪುದರ್ದೀಪ ಸುದರ್ಶನೇಂದು ಪಣಪನ ಪುದರ್ದೀಪ ಅಪ್ಪಗ ಸುದರ್ಶನ ಬಂಡ ಎಂಜಿನಿ ಹಲೋ ಓ ಇದು ಏನೋ ಸುದ್ದಿ ಇದ್ದೀರಿ ಮಾರೆ ಅಂಚ ಜನ ಸುಧಾರಣೆ ಅದು ಇನ್ನು ಎಡ್ಡೆಡ್ಡೆ ಪದ ಹೆಂಗೆ ಸ್ವರೂಪ ಒಂದು ಪಣ್ಣಗೆ ಖುಷಿಯಿಂದ ಅದ ಪಂಡ ರೂಪ ಮಾತ್ರೆಗಳು ಉಂಡು ಸ್ವರೂಪ ಐನೇ ನಮ್ಮ ತುಳುಟು ಪಾತ್ರೆನಾಗ ಇನ್ನ ಸುರ್ಪತ್ತು ಏರಿ ಆಪಿಜಿ ಬೋಪಣ ಜನ ಪಣ್ಪುಜನ ಅದು ಸ್ವರೂಪ ಹೋದ ತದ್ಭವ ರೂಪ ಅವು ಸುರ್ಪ ಅವು ಎಡ್ಡೆಡೆ ಪಣ್ಪುಣವು ಸ್ವರೂಪ ಸುರ್ಪ ಅಂಚ ಪುದರ್ ಸುಂದರೇಂದು ಪುದರ್ ದೀನಕ್ಲು ಮತ್ತೆ ಪೊರ್ಲಿ ಪೂಜರು ಬೇತೆ ವಿಷಯ ಕರಿಯೇಂದು ಪುದರ್ ದೀನಕ್ಲು ಮತ್ತೆ ಬೊಳ್ಳೆಂದು ಇಪ್ಪಿರ ಈಗ ದಾಲ ಮಲ್ಪಿರೆಗೆ ಆಪುಜಿ ಅಂಡ ಮನುಷ್ಯಗೆ ಇಂಚ ಅಂದ್ ಪಂಡ ಒಂಜಿ ಪುದರ್ ಬೋರ್ಡು ಒಂದು ದೀಪನು ತಾಯಿ ಇನಿ ಕೋಟಿಡ್ ಕೆಲವು ಇಲ್ಲದ ಪರಪೆರೆಗೆ ಪುದರ್ ಲೆಪ್ಪೆರೆ ಆಪುಜಿ ಅಂಚಿತ್ತನ ಪುದರ್ ಮತ್ತ ದೀಪ ಸ್ಥಾಯಿಯಿಂದ ಪುದರ್ ಇಪ್ಪುಂಡು ಪರಬೆರೆಗೆ ಅವು ನಾಯಿ ಇಂದಿಗೆಂಡು ನಾಯಿ ಒಲ್ಲಲು ನಾಯಿ ಒಲ್ಲಿ ದಾಯಿ ಅಕುಲ್ ಎತ್ತಿರಂದು ಯಾನ ಪಣ್ಣೊಂದು ತಮಾಷೆಗೆ ಪಣ್ಣೊಂದಿಜ್ಜಿ ಎಡ್ಡೆಡ್ಡೆ ಕಷ್ಟದ ಪುದರ್ಲಿನ ಮತ ದೀಪ ಸಂಸ್ಕೃತ ಶಬ್ದದಲ್ಲಿ ಮಾತನಾಡದು ಮಾತ ಭಾಷೆಗಳ ಮೂಲ ಭಾಷೆ ಸಂಸ್ಕೃತಗೆ ಪಿತೃ ಎಂದು ಉಂಡು ಸಂಸ್ಕೃತ ಪಿತೃ ಇಂಗ್ಲಿಷ್ ಪನ್ನಾಗ ಫಾದರ್ ವಿಡೋ ಒಂದುಂಡು ವಿಡೋ ಪಂಡಿಂಚಿನ
ವಿಧವೆ ಅಲ್ಪಡು ಶುರುವಾಪನ ಅಲ್ಪಡದೆ ಒಂಜೊಂಜೊಕ್ಲ ಮೂಲ ಬೇಸ್ಮೆಂಟ್ ದಾದ ಪಂಡ ಫೌಂಡೇಶನ್ ದಾದ ಪಂಡ ಸಂಸ್ಕೃತಡು ಶುರುವಾಯಿನ ಮಾತಾ ಭಾಷೆ ಇಲ್ಲ ಇನಿ ಮುಲ್ಪ ಮುಸ್ಲಿಂ ಭಾಷೆ ಉಂಡು ಎಂದೆ ಪೋಂಡೆ ಬಂಡೆ ಅಂಚ ಮಾತ ಉಂಡತಿ అయినవే తమిళనాడు పోలే మూలు నీ ఎవడే పోండి ఎందుకు ఎనివేరు అందే అవులు తమిళకి పని ఎంగే పోరా ఎందుకు ఎనివేరు ಈ ಮುಲ್ತ ಮುಸ್ಲಿಂ ಭಾಷೆ ಗೊತ್ತಿತ್ತನಾಯಿ ತಮಿಳ್ದು ಒಂಜಿ ವಾರದೊಲೆ ಆ ಭಾಷೆಗೆ ಆಯ್ತು ಆಪಿ ದಯಪಂಡು ನಿಮಗೆ ಪಣ್ಣಾಯಾಗ ಅರ್ಥ ಆಪುಂಡು ಈ ಒಂಜಿ ಭಾಷೆಗಳ ಒಂಜೊಂದು ಸಂಕೋಲೆ ಎನ್ನುಂಡು ಇದೇ ಕಾಸರಗೋಡು ಬುಟ್ಟ ಮಲಯಾಳ ಪಾತ್ರೆ ಆಪುಂಡು ಕಾಸರಗೋಡ್ದ ಅಂಚಿಪೋಲಿ ಚೆಂಬುದ ಮಂಡ್ಯದ ಉಲಾಯಿ ಒಂಜಿ ಕುಡೊಂಜಿ ಎಲ್ಲೇ ಚೆಂಬು ಪಡ್ತಿರ್ಗಾಯಿಲ್ಲ ನೀ ಅಪ್ಪಡೆ ನೀ ಹೋನೇಪ ನೀ ವರನೇಪ ಯಾನ ಅವಡೆ ಕಂಡಿಟ್ಟಿದ್ದ ಎಲ್ಲ ನೀ ಎವಡೆ ಪೋಯ್ ನೀ ಇಂಜಿನ ಗೊತ್ತಾ ನೀರು ಇದಲ್ಲ ಹೆಜ್ಜಪ್ಪ ಬೊಕ ಅಂಜನೆ ನಮ್ಮ ತುಳು ಲಿಪಿ ಎತ್ತಿ ಉಣ್ಣತಿ ಸರಿ ಜಿಲೇಬಿನಿ ತುಲೆ ಇರು ಜಿಲೇಬಿನಿ ತೂದ ಇನ್ನು ಪೊಲಿ ಪೊಲಿತದ ಒಂಜಿ ಜೋಡಿಸಲಿ ತುಳು ಲಿಪಿ ಗೊತ್ತಿಜ್ಜಂದೇನೆ ಬರ್ಬೋದು ಅತ್ತೆ ಒಂದು ಮೊತ್ತ ಮೆಥಡ್ ದಯ ಪಂಡೊಂದು ಕುಸಾಲಂದು ಎನ್ನೋಡ್ಚಿ ಜಿಲೇಬಿನ ಪೊಲಿತದ್ದು ಜೋಡಿಸಲಿ ಎಲ್ಪಟ್ಟು ಜಿಲೇಬಿ ಒಂಜಿ ವೇಳೆ ಗೊತ್ತಾಯ್ತು ಬಣ್ಕ ಜಿಲೇಬಿ ಹಾಳಾರಿ ತಿಂದು ನಾಡು ಅಣ್ಣ ನಾವ್ರದ ಮಲ ಸಾಲ ತಗೊಳ್ ಬರಡು ಜಿಲೇಬಿ ತಿಂದಾರ ಓ ಹೀರೋಯಿಂದಾದೆ ಕೆ ಬಿ ಗಣ್ಣ ಲೆಕ್ಕ ಮಲ್ಬೋದು ತಿಂತೇನೆ ಪೂರ ಪಟ್ಟದ ಓ ತಿಂತ ತಿಂದಾರ ಐಟು ಕೊಜಪ್ಪ ಆಡ್ತೀವಿ ನೋಡು ಸುಮಾರು ಜನ ಗೊತ್ತುಜಿ ಎಂಕುಂದು ನೀನು ಏರ್ ಪಣ್ಣಿ ಗೊತ್ತು ನೀ ಗುಟ್ಟು ಅಳದಂಗಿಡ 60 ಅರಸಲು ಪಂಡಿನಿ ಜಿಲೇಬಿ ಬೊಡ್ಚಿ ಬಂಡೆ ಐಕ ಆರ ಬಂಡೆ ರಾಜಣ್ಣ ಕೊಜಪ್ಪ ಆಡ್ ತಿನ್ಲಿ ಭಾರಿ ರುಚಿ ಆಪಡು ಅಂದೆ ಆ ಗುಟ್ಟು ಕೊರ್ನರು ಇನಿಲ ಇರೆಗೆ ಒಂಜಿ ಎಡ್ಡೆ ತರಕಾರಿ ಅಡುಗೆ ಬ್ರಾಣಿರ ಇರಲ್ಲ ಜೈನರು ಬಾರಿ ಬಿರ್ಸೇರು ದಾಯಬಂಡ ಪೊರ್ಲ ಗಂಟು ನಿಂಗೋಡು ಹಾಕ್ಲಿಕ್ಕೆ ಭಾರಿ ಪೊರ್ಲು ಮಂತ್ರ ತಿನ್ಬೇರು ಓ ಓ ಅನ್ನ ಜಪ್ಪಲೆ ಅಡೇಗಿ ತಲೆಂಬೋಡ ಇತ್ತೆ ಎರಲು ಬುಡ್ನಾಗ ಮೆನ್ಪು ಕಣಗಿಲ್ಲ ಜಪ್ಪಲಿ ಮಣಿಪುರ್ ಜೆರಲ್ಲ ನೋಡ್ಚಿ ಓ ಅಂದ చాపరదాయి ఒక బెత్తెడ్లో పాయరేజ్జా ಅಂದ ಜೆತ್ತಿನ ಲಕ್ಕೋಡ ಅಣ್ಣ ನಾವ್ರದ ಮಲ ಸಾಲ ತಕಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡಿ ತಕಲ್ ಬರಡು ಹಲೋ ಓ ಮೂಲ ಜವಣೇರು ಮತ್ತೆ ಇಲ್ಲಡೆ ಪಾಯರೆ ಉಂಡಿಗೆ ಪೋದು ಚಾಪರೆ ಉಂಡಿಗೆ ಅಂದೆ ಬೊಕ್ಕ ಜೆಪ್ಪೆರೆ ಉಂಡಿಗೆ ಲಕ್ಕುನ ಸುದ್ದಿಜ್ಜಿ ಜೆಪ್ಪೇರಿಗೆ ಬಲ್ಪೋಬೋದು ಎಂಚ ಬಂಡ ಹೊರ ಶ್ರೇಣಿ ಗೋಪಾಲಕೃಷ್ಣ ಭಟ್ರ ಎಂಪೆಕಟ್ಟೆ ರಾಮಯ್ಯ ಕುಲ್ಪಂಡೇರಿಗೆ ಅಣ್ಣೇರೆ ಎಂಕು ಜೆಪ್ಪೊಡು ಒಂದು ಬಂಡೇರಿಗೆ ಐಕ ಸೇರಿದಾರ ಬಂಡೇರಿಗೆ ರಾಮಯ್ಯ ಈ ಒಂದು ಆಜಿ ತಿಂಗಳು ಜೆಪ್ಪು ಯಾಂದಾಲ ಬಂಡೆ ವಿಷಯ ಮಲ್ಕೊಂಡು ಅವು ಯಕ್ಷಗಾನದ ಭಾಷೆಯಲ್ಲಿ ಪಂಡ್ತಿನಾಡಲ್ಲ ಸ್ವಾರಸ್ಯ ಉಂಟು ಅತ್ತೆ ಒಂದು 2 ಜನಲಕಲು ನಮ್ಮೊಟ್ಟಿಗೆ ಇಜ್ಜೇರಡಲ್ಲ ಆ ಕಾಲದ ಕಥೆಗಳು ಮಾತ ಅಂಚವುಲ್ಲ ಅಂದೆ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ನಮ್ಮನ್ನು ಮಾತಾಡ್ಬಿಡ್ದು ಅಗಪ್ಪನಾಗ ಎನ್ನ ಬಾಯಿಡ್ದು ಒಂದು ಉದ್ಗಾರ ಬರ್ತಿತ್ತು ನಾ ಕಾಲೋಡು ಒಂದು ಮಲ್ಲ ಗ್ರಂಥ ಭಂಡಾರಗೂ ಸೂಬುರ್ಲೆ ಕಾಣ ದಾಯ ಪಂಡ ಆತ ವಿಚಾರಗಳು ಇತ್ತ ಶೇಣಿದಾರ ಮನೀಪ ನಿಂಚನೆ ಒಂದು ಪಾತೆರ್ನಗಲ ನಂಗೆ ಒಂಜಾತ ಕಥೆಗಳು ಒಂಜಾತ ಸಂಗತಿಯಲ್ಲಿ ಮಾತ್ರ ತಿಕ್ಕೊಂದಿತ್ತ ಒಂದೇ ಪ್ರಸಂಗದ ಒಂದೇ ಪಾತ್ರನು ಮೂಜಿ ತಾಳ ಮೊದಲಿಗೆ ಬದುಕೆ ಬಿಗೊಡ್ತೆ ಮುಲ್ತ ಪಾತ್ರೆನ ರಾಮೇನೆ ಬೇತೆ ಅವಳು ಪಾತ್ರೆನ ರಾಮೇನೆ ಬೇತೆ ಕೂಡ ಪ್ರಸಂಗವೇ ಪಾತ್ರೆ ರಾಮೇನೆ ಅಣ್ಣ ಮುಲ್ತ ವಿಷಯ ಅವಳು ಬರಂದು ಈತು ಜ್ಞಾನ ಭಂಡಾರ ಇತ್ತು ಅಂಚನ ಶೇಣಿ ಗೋಪಾಲಕೃಷ್ಣ ಭಟ್ರು ಒಂದು ದಾಯಿಗೆ ಬಂಡ ಮನುಷ್ಯ ಕಲ್ತದ ಅಣ್ಣನ ಇಜ್ಜಿಗೆ ಜೀವನ ಪೂರ್ತಿಯ ವಿದ್ಯಾರ್ಥಿ ಆದಿತ್ಯನ ದಾಂಡ ಸಂಪಾದನೆ ಮಲ್ಪ ಎಂದು ಲೆಕ್ಕ ಅಂದು ಅಣ್ಣ ಬಿಳಿಯೂರು ತಕಲ್ ಬರ್ತಾರ ಶ್ರೀ ವಿಷ್ಣುಮೂರ್ತಿ ದೇವ ಬೊಬ್ಬೆದ ಮೂಲದಲ್ಲಿ ಸಭೆ ಉಂಡು ಒರಿ ಪೋಪುಜಾರ ಒಂದು ವೇಳೆ ಇರಲು ಬತ್ತಂದ್ರೆ ಬಾಡಿ ಕೂರ್ವಿ ರಾತ್ರಿ ಆಯ್ತಾ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡಿ ತಕಲ್ ಅಣ್ಣ ಬರೋಡ್ ನಿಕಲ ನಿಕಲ್ನ ಬೊಬ್ಬೆ ಕೆಣ್ಣಗೆ ದಾನೆ ನಿನ್ನ ನೋಡು ಆರು ತಾಂಗ ತರಲು ಎಳ್ದು ಪೋಪುಣ ಅಣ್ಣ ಈರೊಂದು ಕಟ್ಟಿ ನಿಲೆಯಲ್ಲಿ ಓಲ್ಲಾವು ಅಲ್ಲೇ ನಿಲೆಯರು ಒಂಜಿ
ಒವ್ವು ವ್ಯವಸ್ಥೆ ಗಂಡ್ಲ ಒಂಜಿ ನಿಲೆ ಎಂದು ಬೋಡು ಒಂಜಿ ಭೂತ ನಮ್ಮನ ಗಂಡ್ಲ ಒಂಜಿ ಕಲ್ಲು ಪಡೆದು ನಂಬುವ ನರಮಣಿ ಭೂಮಿದ ಮಿತಿ ನಿಲೆ ಆವಡುದು ಪಣ್ಪುಣ್ಣಮ್ಮ ಬಲೆ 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 ಬಿಡ್ರ ಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಹಲೋ ಓ ಉಡುಪಿ ರಂದ ಕೇಂದ್ರಿಯಾನು ಆ ಉಡುಪನ ಅಟ್ಟನೆ ನಾಣ್ಲ ಉಳ್ಳೇರ ಬುಡ್ಪನ ಅಂದಾಜು ಉಳ್ಳೇರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ ರಡ ನಂಬರ್ದಲ್ಲಿ ಗಿಡಬೇರೆ ಕೋರಿಂಜೆ ಹೊಸಮನೆ ಅರುಣ್ ಕುಮಾರ್ ಮರಿಪ್ಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಲ ರಡ ನಂಬರ್ದಲ್ಲಿ ಗಿಡಬೇರೆ ಉಂತಲೆ ಉಂತಲೆ ನಡಪ ಒಂದು ಪರಜಿ ಉಂತಲೆ ನಿಕ್ಲೆ ಬರಿಪಾರು ಕರೆ ಕಜ್ಜರಿ ಇರ್ತೈತೆ ಎಂಗ್ಲೆ ಕೂಡ ಪೋಯಿರಂಡು ಐಕಳ ಬರ್ಪಾರ ಬಲಿ ನಿಕುಲ್ ಕಂದಗಳು ಬೋಡು ನಿಕುಲೆ ಎಂಕಲ್ನ ಆಸ್ತಿ ಅಂದ ಬೊಕ್ಕದ ಆಯ್ತೆಕ್ಕೆ ಬಣ್ಪುಣ ಹೆಣ್ಬೊಕ್ಕ ಐಕ್ಯತ್ತ ನಿಖಿಲ್ದ ಅವು ದಾಯ್ತ ಎಂಕೊಂಜಿ ಎಂಚಿನ ಬಣ್ಪೇರೇക്ക് ಮೋಕೆತ್ತು ಪುತ್ತೂರ್ದೊಂಜಿ ಭಾಷೆ ಉಂಡು ಬೇತೆ ಐಕೆ ದಾಯ್ತ ಅನ್ಪಣೆ ಮುಲ್ಪ ನಿಖಿಲ್ದ ದಾಯ್ತ ಒಂಜಿ ಪ್ರೇಮ ಅಂದು ಗೊತ್ತಾಪಿ ಎಂಕಿಂದು ಹೆಣ್ಮಂಟೆಗೆ ಹೆಣ್ಮರೆಕ್ ಬಲ್ಲಿ ಹೆಣ್ಮ ಗಂಟೆಗೆ ರಾವು ಕಾಲ ಹತ್ತು ಬರ್ತು ಇಲ್ಲದ ಬಿದ್ದಾಡ್ರಿ ಬಲ್ಲಿ ಹಲೋ ಓ ನಿಖಿಲ್ ಏರ್ಲೇನಂತ ಬುಡುಪುಜಾರು ಮೂಲು ಈ ದುಂಬು ಮಾತ ನೇಜಿನ ಕಾಲೋಡು ಅಲ್ಪ ಅಲ್ಪ ಸೂಡಿ ಪಾಡ್ರೆ ಉಂಡಾಯ್ತು ಅಂಚೆ ಈತ ಮಲ್ಲ ಒಂಜಿ ಕಂಡದ ಬರಿಟಿ ರಡ್ಡ ಕರೆಟ್ಲ ಜನ ಉಳ್ಳೇರು ಅಂದೆ ಒಂದು ಎಂಚ ಉಂಡು ಒಂದು ಬಂಡ ನೇಜಿ ನಡ್ರೆ ಸೂಡಿ ಪಾಡ್ಲಿಕ್ಕೆ ಅಲ್ಪ ಅಲ್ಪ ಒಂತೆಂಜಿ ಜನ ಇಪ್ಪುನು ನನ್ನ ಒಂಜೆಂಜೆ ಸೂಡಿ ಅದೇ ಕೊಡ್ತೇನೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿ ಕೋಟಿ ಕರಡಿ ಚೆನ್ನೈ ಕರಡಿ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಎರಡನೇ ನಂಬರ್ದಲ್ಲೂ ನಾಯರ್ದ ಎಲ್ಲ ವಿಭಾಗದ ನನೊಂದು ಸೆಮಿಫೈನಲ್ ಸಾಲ್ದೇರ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ ನಾಯರ್ದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 97 ಜೊತೆಯಲ್ಲಿ ನನಗೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲೂ 11:95 12:77 ಫೈನಲ್ ಪ್ರವೇಶ ಮಲ್ದಿನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಎರಡನೇ ನಂಬರ್ದಲ್ಲಿ ಗಿಡ ಏನಾರು ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು ಯಾಕಡ್ದಾರ ಸ್ವರೂಪ್ ಶೆಟ್ರು ಮೇರು ಸ್ಪಂದನ್ ಶೆಟ್ರು ಸ್ವರೂಪ ಮತ್ತೆ ಸ್ಪಂದನ ಏತು ಪುರ್ಲದ ಪುದರ್ಲತ್ತ ಐಕಾಂಡ್ಲ ಒಂದು ಚಪ್ಪಾಳೆ ಬೊಟ್ಲೇನು ಇತ್ತಿನ ಕಣ್ಣ ಬೊಟ್ಲಿ ಮೂಲೆ ಉಲ್ಲ ಚಪ್ಪಾಳೆ ಬಚ್ಚಾರ ಬಕ್ಕಡೆ ಫಾತಿರ್ ಮಾತ್ರ ನಿಗಳು ಬಲೆ ನಾಡ್ದ ಮಲಕಲ ಬಲೆ ಏರ್ ಬತ್ತೀರಿ ನಾಡ್ದ ಮಲಕಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗಿರು ಮೇಗಿನ ಮನೆ ಯುವಕರ ಗಣಪ ಭಂಡಾರನಲ್ಲೂ ಚೆನ್ನೈ ಕರಾಟೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜನಾ ನಂಬರದಲ್ಲೂ ಕೋಟಿ ಕರಾಟೆ ನೆತ್ತ ಬೇರೆ ಕೇರಿಗೆ ಸಾಲು ನನ್ನ ಬೇರೆಕ್ ಫೈನಲ್ ದ ಸಾಲು ಅಂದ ಫೈನಲ್ ಬತ್ತಾಡ ಇದು ಬೇಗ ಚೆನ್ನೈಕರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರನೆರಲೆಗೆ ಕೋಟಿಕರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜಿನ ನಡಬಡದಲೆಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಗೂರು ಮೇಗಿನ ಮನೆ ದಿವಕರ ಗಣಪ ಭಂಡಾರ ಎರಲೆಂಗಿಡವರೆ ಬೈಂದೂರು ಮಂಜುನಾಥ ಗೌಡರೆ 20 ಪಾಣಿಲ ಬಾಡ ಪೂಜಾರಣ ವಂಜಿನ ನಡಬಡದ ನಾವರದ ಮಲ್ಲ ಎರಗಿಡವರೆ
ಬಲೆ ಬಲೆ ಹೈರಾಡ್ ಒಂದು ನಿಮಿಷ ನಾವಿರದ ಇಲ್ಲಿ ಫೈನಲ್ದ ಕರೆದೇಪರೆ ಮುನಿಯಾಲ್ದ ಕುಲ್ಲ ಉಡುಪಿ ಬ್ರಹ್ಮಗಿರಿ ತಕುಲ್ಲ ಬರೋಡಣ್ಣ ಹಲೋ ಓ ದಾನೆ ಮತ್ತೆ ಮಲ್ತೊಂದು ಮಗಳು ಒಂಜಿ ಪಾಲ್ದಕ್ಲು ಗಂತಗೆ ಬತ್ತನಾತಿ ಒಂಜಿ ಪಾಲ್ದಕ್ಲು ಪೆರಾಡುಲ್ಲ ಅಣ್ಣ ಬಲೆ ಗಂತ ಬಲೆ ಬತ್ತಿಜರ ಬತ್ತಿಜರು ಇದು ಒತ್ತಾಯ ಮಲ್ಪಡಿ ಹಾಂ ಹೌದಾ ಅವ ನಮ್ಮ ಇಂಚೆ ನೆಂಜು ಪೊರ್ಲು ಇಪ್ಪುಗ ನಂಗೆ ದಾಯ ನಿಷ್ಠುರತಿ ಅಂದು ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಕಲು ಎರ್ಲಿನ ಕಟ್ಟದ ತಯಾರಾದ ಬಲಿ ಈ ಒಂಜಿ ಸಾಲು ಬತ್ತಂಡ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈಯ ಜೋಡು ಕರೆ ಕಂಬಳ ಕೊಟ್ಟು ಫೈನಲ್ ಪ್ರವೇಶ ಮಲ್ದನೆರ್ಲು ಕರೆಗೆ ಜಪ್ಪೆರೆ ಉಂಡು ದಯದೀದು ಫೈನಲ್ ಪ್ರವೇಶ ಮಲ್ದನಕಲು ತಡ ಮಲ್ಪಂದೆ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ನಕಲಿಕ್ಲೆ ಮರ ಮಾತ ಸುತ್ತಿರ ಉಂಡು ಈ ಒಂಜಿ ಸಾಲು ಬತ್ತಂಡ ಮಾತ ಇರಲು ಫೈನಲ್ ಇರಲು ಕರೆಗೆ ಜಪ್ಪೆರೆ ಉಂಡು ದಯದೀದು ಗಮನಿಸಲಿ ಬಲ್ಲದ ಮಲ್ಲ ಬಲ್ಲದ ಎಲೆಯರ ನಕಲು ಮರ ಸುತ್ತು ತಯಾರಾಲಿ ಬ್ಯಾಂಡ್ ತಕಲು ಒಲ್ಲ ಜೆತ್ತಿರ ಮರೆ ಮಗಳು ನಿಕಲು ಬ್ಯಾಂಡ್ ತಕುಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ ನೆರಲು ಚೆನ್ನೈ ಕೆರೆಟುಲ್ಲ ಕೋಟಿ ಕೆರೆಟಿ 20 ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ ತೆರಳುಲ್ಲ ನಾಯರದ ಮಲ್ಲ ವಿಭಾಗದ ನನ್ನ ಸೆಮಿಫೈನಲ್ ಸ್ಪರ್ಧೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ್ ಗಣಪಂಡಾರ್ನ ನಾಯರದ ಮಲ್ಲೇರನ ಗಿಡವೇರೆ ಬೈಂದೂರು ಮಂಜುನಾಥ ಗೌಡ್ರು 20 ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ದ ಎರಿನ ಗಿಡವೇರು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರೆ 20 ಕುಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ತಗೊಳ್ಳ ಹಲೋ ಓ ಗುಡ್ನಾಗೊಂಜಿ ಸುದ್ದಿ ಬನ್ನೋಡು ಓ ಹಾವ್ ಹಾಂ ಅಂದ ಹಲೋ ಓ ಮೂಲು ಹಾಂ ಒಂಜಿ ಖುಷಿದಾದ ಗೊತ್ತುಂಡೆ ಅದೇ ಕೋಡೆ ಕಂಬಳ ಸೂರಾಪನ ಹಿಡಿದು ಹಾಂ ಎಕಡೆ ಒಂಜಿ ಒರಂಬ 10 ಗಂಟೆ ಮುಟ್ಟ ಹಾಂ ಬಾರಿ ಆತು ಸಭೆ ಇತ್ತುಂಡು ಅಂದು ಸಭೆ ಇಟ್ಟದಾಲ ಸುದ್ದಿ ಜಾಣ್ ಹಾಂ ಇತ್ತೆ ಹಾಂ ಕಂಬಳದ ಒಂಜಿ ದಾದ ಒಂಜಿ ಸಂಗತಿ ಆಕರ್ಷಣೆ ಈ ಕಂಬಳನೇ ಒಂಜಿ ಜೀವಮಾನಂದೇ ಪಣ್ಣನಂಚಿನ ಸುಮಾರು ಜವಣಿರು ಜೋಕುಲು ಅಂದು ಮೊಕಲು ಕಂಬಳ ಐತೆ ಪುಲ್ಯ ಮುಟ್ಟಾಂಡ್ಲ ಮೊಕಲು ಪೋಪ್ಜಿರು ಹಾಂ ಅಕಲ್ಲ ಒಂದೇ ಸಮಸ್ಯೆ ಇದಾದ ಮಂಡ ಅದಕ್ಕೆ ಕಂಬಳ ಮಣಿಪಂದೆ ಉಳ್ಳರೆ ಇಲ್ಲಿಗೆ ಅತ್ತೆ ಪಾತೆರೋಡಿಗೆ ಹಾಂ ಐಟು ಈರ್ಲ ಪಾತೆರೋಡಿಗೆ ಯಾನು ಒರಿಯೇ ಎತ್ತು ಹಾಂ ಅಕಲಿಗೆ ದಾದ ಪಂಡ ಹಾಂ ಕಂಬಳ ಒಂಜಿ ಆಕರ್ಷಣದ ಕ್ರೀಡೆ ಒಂಜಿ ಕಡೆ ಟಿಪ್ಪಡು ಹಾಂ ಆಂಡಾಯ್ತು ಒಟ್ಟೊಟ್ಟಿಗೆ ಹಾಂ ಈ ಕಂಬಳದ ಮೈಕ ಅಂದ್ ಪಂಡ ಅಂದು ದುಮ್ಮು ಮಾತ ಇಂಗ್ಲ ಇಂಚ ನನ್ನ ಪಂಡ ಹಾಂ మనదాని పల్స్ పోలియో కార్యక్రమం అవుతుందా దుమ్మని కమ్మడు అనౌన్స్మెంట్ మల్పువ ಅತ್ತೆ ಎಲ್ಲೇ ಪಲ್ಸ್ ಪೋಲಿಯೋ ಕಾರ್ಯಕ್ರಮ ಉಂಡು ಹಾಂ ಎಲ್ಲೆಲ್ಲೇ ಬಾಲ್ಯಲ್ಲಿ ಮಾತುಕೊಂಡು ಡ್ರಾಪ್ಸ್ ಪಾಡಪಲ್ಲ ಏನು ಪಂಪ
ಅಂದು ಕಂಬಳದ ಮೈಕ್ ಅಂದ್ಪಂಡು ಬಾರಿ ಕಂಬಳಕ್ಕೆ ಸೀಮಿತವಾಯಿನ ವಿಷಯ ಹತ್ತವು ಅತ್ತು ಸಮಾಜಕ್ಕೆ ಸಂದೇಶ ಕೊರ್ಪಿನ ಒಂಜಾತು ವಿಚಾರಗಳು ಮಾತ ಇಪ್ಪುವ ಅಂದು ಐದು ಮಾತ ಪಣುಡು ಹಾ ಒಟ್ಟೊಟ್ಟಿಗೆ ಹಾ ಖುಷಿ ಮಲ್ಪುನಚ್ಚಿನ ಸಂಗತಿಲೇನು ಪಾತಿರೋಡು ಅತ್ತೆ ಒಂದು ದಾಯಗೆ ಒಂದು ಪಂಡ ಹಾ ಕಂಬಳ ಆಕರ್ಷಣದ ಕೇಂದ್ರ ಆವಡು ಪಂಡ ನಮ್ಮಲ್ಲ ಆಸೆ ಇತ್ತೆ ಈ ಕಂಬಳದ ಪಾಲು ಪಡೆಯೋದು ಪುನಃ ಜವಣಿರ್ನಲ್ಲ ಆಸೆ ಅಂದು ದಾಯಿ ಹಾ ಇತ್ತೆ ನೆಟ್ಟು ಜಿಗುಪ್ಸೆ ಬತ್ತನ ಅಕ್ಕುಲ್ಲ ಲಕ್ಕೊಂದು ಪೋಪಿರದೆ ಅಂದು ಅಕ್ಕಲೆಲ್ಲ ಕಂಬಳ ತೂಡು ಎರ್ಲು ಮಕ್ಕಳು ಏತಿಗೆ ಗಂಟೆ ಕಟ್ಲೆ ಅವಳು ತಿರ್ಗ ಒಂದಿತ್ತು ಏರಿಗೆ ಕಂಬಳ ತೂಯಿರ ಉಮೇದಿಪ್ಪುಂಡು ಅತ್ತೆ ಅಕ್ಕಲ್ನ ಆಸೆ ಇದ್ದಾದ ಪಂಡ ಹಾ ಆ ಕಂಬಳ ಇಟ್ಟೆ ಒಂಜಿ ತೆಲಿಪುನನ ಒಂಜಿ ಸಂಗತಿಲು ಮಾತ ಇಪ್ಪುವ ಅಂದು ಅವು ಮಾತ ಅಕ್ಕಲಿಗೆ ಬೋಡು ಬೋಡು ಅಕ್ಕಲ್ನ ದಾದ ಆ ಅಭಿಮಾನ ದಾದ ಉಂಡ ಹಾ ಐಕೆ ನಮ್ಮ ಬೆಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ ಅತ್ತೆ ಆ ಅಭಿಮಾನ ಅಂದ್ ಪಂಡ ಹಾ ಈ ಕಂಬಳ ಕ್ಷೇತ್ರದ ಮಿತ್ತಿನ ಅಭಿಮಾನ ಅಂದು ಆ ಕಂಬಳ ಕ್ಷೇತ್ರ ನಮ್ಮ ಇಪ್ಪುನ ಇಟ್ಟು ನಂಕಲ ಒಂದು ಸಂತೋಷ ಉಂಡಾಯ್ತು ಅತ್ತೆ ದಾಯನ್ ಪಂಡ ಹಾ ಒವೇ ಕ್ಷೇತ್ರ ಇಪ್ಪಡು ಅಂದು ಆ ಕ್ಷೇತ್ರ ದಾದ ಕೆಂಡ ಹಾ ಆ ಕ್ಷೇತ್ರ ಕೃಷಿ ಮಲ್ಪಡು ಒಂದು ಪಂಡ್ಪುಣು ಅಂದು ಖಾಲಿ ಕಂಗ ನಡ್ಪುಣು ತಾರೆ ನಡ್ಪುಣತ್ತು ಹಾ ಒಂದು ಸಾಹಿತ್ಯ ಕ್ಷೇತ್ರ ಹಾ ಅವನೊಂದು ಕೃಷಿ ಅತ್ತೆ ಅವು ಕೃಷಿನ ಪಂಡ ಆ ಕ್ಷೇತ್ರ ದಾನ ಒಂಜಿ ತೆರಿಯೊಂದ ಹಾ ಒಂಜಿ ಸಮಾಜಗೂ ಎಡ್ಡೆ ಸಂದೇಶ ಕೊರ್ಪುನ ಕಾರ್ಯಕ್ರಮನ ಆವುಡು ಒಂದು ಪಂಡ್ಪಿಂದಾಯಿ ಹಾ ಈತ ಜನ ಮುಕುಲ್ದಾಲ ನಮ್ಮ ದುಡ್ಡು ಕೊರದು ಬರ್ರೆ ಪಣ್ ತಿನ್ನಕ್ಲತ್ತು ಅತ್ತು ಬಸ್ ಚಾರ್ಜ್ ಕೊರ್ತಿಜ ಹೆಜ್ಜಪ್ಪ ಅಕ್ಕಲ್ ನಾತಿಗೆ ಬೈದಿರು ಅಂದು ಕಂಬಳ ತೂಪೇರು ಹಾ ಅಕ್ಕಲಿಗೆ ದಾದ ಒಂಜಿ ಖುಷಿ ಅದೇ ಇಲ್ಲಡೆ ಪೋಡು ಅತ್ತೆ ಅಕ್ಕಲು ಬೇಜಾರು ಮಲ್ತೊಂದು ಹಾ ಈ ಕಂಬಳಗೆ ಪೋಯಿನ ಮಾರೆ ಹ ಗಂಟೆ ಗಟ್ಟಲೆ ಎರುಬುಡು ಪೇರವಲು ಅಂದು ಇಡೀ ತರೆ ಬೆಚ್ಚಾಂಡು ಈ ತರೆ ಬೆಚ್ಚೋಡು ಅಕ್ಕಲು ಇಲ್ಲಡೆ ಪೋಪುಣ ಹಿಡಿದು ಹಾ ಅಕ್ಕಲು ಖುಷಿ ಖುಷಿ ಇಟ್ಟು ಪೋಡತ್ತು ಇರ್ದೂರ ಇರೆಗೆ ತರೆ ಬೆಚ್ಚಾಂಡ ಹಾಂ ಅರೆಗಾತುಜಿ ಪಮ್ಮಣ್ಣಗಾತುಜಿಗೆ ಅಂಚ ಒಂಜಿ ಮೀಟಿಂಗ್ ಪಂಡಿರು ಅಂದು 35 ಗಂಟೆ ಪಂಡ್ಲೆ ಬೊಕ್ಕಡೆ ನಿಕ್ಲು 24 ಗಂಟೆ ಪಂಡ್ಪರು ಕಂಬಳ ಮುಗಿಜಿ 24 ಗಂಟೆ ಹಾ ನನೊಂಜಿ ದಾದ ಪಂಡ ಒಂಜಿ 150 ಜೊತೆ 150 ಜೊತೆ ಇರಲು ಇತ್ತನ 24 ಗಂಟೆ ಮುಗಿಪುನ ಒಂಜಿ ಸಂಕಲ್ಪ ಮಲ್ಪೊಲಿ ಅತ್ತೆ ಐಟ್ ಜಾಸ್ತಿ ಆಂಡ ಹಾ 24 ಗಂಟೆ ಕಂಬಳ ಮುಗಿಪ ಆಪುಜಿ ಆ ಒಂದು ಕನಿಷ್ಠ ಕೂಡ ಎಂಕಲ್ಲ ಕಂಗಿನವನ ವಿಜಯರು ಪಂಡಿರು 200 ಜೊತೆ ಇರಲು ಇತ್ತನ 10 ಮಿನಿಟ್ದಲ್ಲೇ ಕಾಣಲ 8 ಮಿನಿಟ್ ಆಂಡು ಗಂಟೆ ತನ್ನ ಗೊತ್ತಿಜಂದ್ರೆ 34 ಗಂಟೆ ಆಪುಂಡು ಆಪುಂಡು ಅಪ್ಪಗ 24 ಗಂಟೆ ಕಂಬಳ ಮುಗಿಪುನ ಎಂಚ ಅತ್ತೆ ಅಪ್ಪಗ ಹಾ ಎರಡನ ಸಂಖ್ಯೆ ಭಾಗವಹಿಸೋದನ್ನ ಪಂಡ್ಪನಲ್ಲ ಒಂದು ಸಂಗತಿ ಆಯ್ತು ಬರ್ಪುಂಡು ಹಾ ನನ್ನ ಮಾತ ಪಣ್ಯರ ಉಂಡು ಗಂತುಡು ಕಂಬಳ ಸಮಿತಕ್ಕಳು 4 ಜನ ಉಂತಾವಡು ಹಾ 40 ಜನ ಉಂತಾಂಡಲ ಪರಿಸ್ಥಿತಿ ಆದ ಸುಧಾರಣೆ ಆಪುಂಡು ಆ ಅತ್ತೆ ಆಪುಜಿ ಅತ್ತೆ ಅಪ್ಪಗ ಏರ್ನೇಕ್ ಮನಸ್ಸು ಮಲ್ಪಡು ಹಾ ಇವರು ಮಾತಾ ಬುಡ್ಪುನಕ್ಲು ಸುರೂಕು ಮಂದಿ ಸರಿ ಆವಡು ಅಂದು ಇನಿ ಮಲ್ಲ ಅಪವಾದ ಇಪ್ಪುನು ಹಾ ಮಾತಾ ಬುಡ್ಪುನಕ್ಲು ನಮ್ಮ ಇತ್ತು ಉಂಡು ಒಂದು ಪಣ್ಪನ ಭಾಳ ಸ್ಪಷ್ಟವಾದ ಪಣ್ಪನವ ಅಂದಪ್ಪ ಐಟ್ ಒರಿಯವರೇನು ಪುದರ್ ಪಣ್ದತ್ತು ಹಾ ಟೋಟಲ್ ಮತ್ತೆ ರೆಗ್ಲ ಬರ್ಪುಡು ಪುನಕ್ಲ ಸಮಸ್ಯೆಡೇ ಕಂಬಳ ತಡಾಪುನ ಪಣ್ಪನಾಡಿ ಮುಟ್ಟ ಹಾ ಇನಿ ಮುಟ್ಟದ ಕಂಬಳಡು ಆರೋಪ ಉಂಡು ಅತ್ತೆ ಆ ನಮ್ಮ ಸುಧಾರಣೆ ಆವಡು ಅಂದು ಸುಧಾರಣೆ ದಾಯಗ ಆವಡು ಪಂಡ ಹಾ ಒಂದು ಮಾರ್ಗದರ್ಶಕರಾದ ಇಪ್ಪುನಕ್ಲು ಇತ್ತೆ ಒಂದು ಸೀನಿಯರ್ ಮಾದದ ಬುಡ್ಪುನಕ್ಲು ಅಂದು ಜೂನಿಯರ್ ಮಾದದ ಬುಡ್ಪುನಕ್ಲಿಗೆ ಒಂದು ಅವಕಾಶ ಕೊರುಡು ಅತ್ತೆ ಒಟ್ಟೊಟ್ಟಿಗೆ ಹಾ ನಮ್ಮ ವೈಯಕ್ತಿಕ ವಿಚಾರವು ಕಂಬಳತ್ತು ಹಾ ಕಂಬಳ ಬಿಡುದು ನಮ್ಮ ವೈಯಕ್ತಿಕ ವಿಚಾರ ಇತ್ತನ ತೂಕ ಅಂದು ಕಂಬಳ ಅಂದ್ ಪಂಡ ನಮ್ಮ ಅಂದೇನು ನೋಡು ಹಾ ಒಂದು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಹಾ ಪುತ್ತೂರು ಕಂಬಳಗೆ ಇರ್ಲು ಬತ್ತಿ ಬೊಕ್ಕ ಅವು ನಮ್ಮ ಕಂಬಳ ಪುತ್ತೂರು ಕಂಬಳ ನಮ್ಮ ಕಂಬಳ ಅಂದ್ ಪಂಪನ ಭಾವನೆ ಬರೋಡು ಅಂದು ನಮ್ಮ ವ್ಯವಸ್ಥೆ ಅಂದ್ ಬರೋಡು ಹಾ ಅವು ಅಲ್ತ ಒಂದು ಮುಲ್ತ ಒಂದು ಆಯಿ ಒಂದು ಇಂಬಿಯ ನಂಚೆ ಇಪ್ಪರೆ ಬಲ್ಲಿ ಹಾ ಒಂದು ನಮ್ಮ ಅತ್ತೆ ಈ ನಮ್ಮ ಅಂದ್ ಪಂಪನ ಭಾವನೆ ಬತ್ತಿನಿತ್ತಾನೆ ಹಾ ಈತ 180 ಆದ್ಯತೆ ಇರಲು ಇತ್ತಂಡಲ್ಲ ಹಾ ಈ ಕಂಬಳ ಬೈಯಡು ಒಂದು 5 ಗಂಟೆಗೆ ಮಂಜು ಯಾ ಮಂಜು ಹಾ ಓ ಅಂಚ ಕಂಬಳ ಪುಲ್ಲರು ಸುಧಾರಣೆ ಆವಡು ಪಂಪಿನ ಆಸೆ ಅಂಗಲಪ್ಪದಾದ ಕೆಂಡ ಹಾ ಬೆಂಗಳೂರು ಕಂಬಳಾಂಡು ಹಾ ಓ ಈ ಮುಲು ಈ ಮೋಕೆ ಮಲ್ಪನ ಜೋಕುಲ್ ಲೆಕ್ಕ ಅಂಚಿನ ಮಸ್ತ್ ಜವಣಿ ರೀತಿಯರವಲು ಅತ್ತೆ ಅಕಲೆ ಖುಷಿದಾದ ಬಂಡ ಹಾ ಬೆಂಗಳೂರು ಕಂಬಳ ಒಂಜಿ ಆಡತ್ತ ಅಂದ್ ಪಂಪನ ಒಂಜಿ ಸಂತೋಷ ಎಂಚೆ ಇತ್ತು ಬಂಡ ಹಾ ಕಂಬಳ ನನೊಂದಿನ ಮಲ್ಪುಣ್ಲ ಅಕಲು ಪೋತ್ವಯ್ಯರು ಖಂಡಿತ ಅಂಚಿನ ಬೊಬ್ಬೆ ಹಾ ಅಂಚಿನ ಕತೆ ಅತ್ತೆ ಅವು ದಾಯ ಪಂಡ ಹಾ ಆ ಕಂಬಳ ಇನಿ ಯಾನ ಏಪಲ ಒಂಜಿ ಪಾತೆರ ಪಂಪೆ ಹಾ ದುಮ್ಮು ಮಾತ ಕಂಬಳಡು ಹಾ ಒಂಜಿ ಅಲ್ಪ ಎಳಪ ವರ್ಷದಕ್ಕಲು ಈ ಪೊರ್ತುನ್ ಮಾತ ಇಪ್ಪಿದೇರು ಅಂದು ಇನಿದ ಇತ್ತೆದ ಕಂಬಳಡು ಹಾ ಈ ಕಂಬಳ ಏಪ ಪೇಟದ ತೊಂದರೆ ಹಿಡಿದಾದ ಕಂಬಳ ಉಂತುಣದು ಪಂಡಿ ಬೊಕ್ಕದ ಕಂಬಳಡು ಹಾ ಈ ಪೊರ್ತುಡು ಪ್ರಾಯದ ಕುಲು ಏರ್ಲೆ ಪೂಜೆ ಜವಣಿರ್ ಮಾತ್ರ ಕಂಬಳ ಇಪ್ಪುಣು ದಾಯಿ
ಈ ಕಂಬಳದ ಆಕರ್ಷಣೆ ಆ ಜವಣಿನ ಅಡೆಮುಟ್ಟ ಎತ್ತಾದಿಂದ ಪಂಡ ಕಂಬಳ ನಮ್ಮ ಒಂಜಿ ಆಚರಣೆದ ಒಂದು ವಿಚಾರ ಅಂತ ಪಂಪಣಿಗೆ ಜವಣಿರು ಮಾತ್ರ ನೈತ ಒಟ್ಟು ಉಳ್ಳೇರು ಅತ್ತೆ ಖುಷಿ ಗಮ್ಮತ್ತು ಮಲ್ಪಡಪ್ಪ ನರಮಣಿ ಏಪಲ ನಿತ್ಯ ಬದುಕಡು ಏಪಲ ಆಯನ ಸಮಸ್ಯೆ ಇಪ್ಪುಂಡು ಅಪ್ಪಗದಾದ ಒಂದು ಕ್ರೀಡೆಗೆ ಪೋನಾಗ ಮನಸ್ಸಂತೋಷ ಆಪುಂಡು ಮಾನಸಿಕವಾಗಿ ನೆಮ್ಮದಿ ಕೊಡು ಪಂಪನ ವಿಚಾರಕ್ಕೆ ಮಾತಿರಲ್ಲ ಬರ್ಪೇರು ಅತ್ತೆ ಅಂಚ ಅಂಚ ಮುಕುಲ್ನ ಉಮೇದಿಗೆ ನಮ್ಮ ಈ ಕಂಬಳ ಈ ನಮ್ಮನೆ ಅಂಡ ಅಂದು ನನ್ನ ಒಂತೆ ಸಮಯ ಪೋನಾಗ ಇಂಚೇನೆ ಅಂಡ ಮನುಷ್ಯನ ಮನಸ್ಥಿತಿ ಎಂಚಾಪುಂಡು ಕೇಂಡ ಒಂದು ಬೋಡ ಅತ್ತೆ ಆ ಜಿಗುಪ್ಸೆ ಬರ್ರೆ ಬಲ್ಲಿನ್ ಪನ್ಪೊನೆಕ್ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಡು ಪನ್ಪೊನ್ನಮ ಅಂದು ಐಟ್ ಇರೆಗೆ ಲಾಭಲಜ್ಜಿ ಎಂಕ ಲಾಭಲಜ್ಜಿ ಹೆಜ್ಜಪ್ಪ ಎರುತ್ತ ಯಜಮಾನರನಕ್ಲೆಗೆ ₹1 ಲಾಭಲಜ್ಜಿ ಅದು ಕಂಬಳ ಸಮಿತಿ ಆ ವ್ಯವಸ್ಥಾಪಕರಿಗೆ ಬರ್ಪುನ ಅತಿಥಿನಲ್ಲಿ ಲೆಪ್ಪನು ಈ ಕಂಬಳದ ವ್ಯವಸ್ಥೆಗೆ ಪಣವದ ವ್ಯವಸ್ಥೆಯನ್ನು ಮಲ್ಪನು ನೆತ್ತ ಪಿರವಡೆ ಪಿರಕಲು ಅತ್ತೆ ಒಂಜಿ 2-3 ತಿಂಗಳ ಶ್ರಮ ಟಿಪ್ಪುವೇರು ಒಂದು ಮಾತೆಲ್ಲ ಒಟ್ಟಿಗೆ ಸೇರಿ ಒಂದು ದಾಯಿಗೆ ಒಂದು ಇಂಚಿತ್ತನೊಂಜಿ ಒಂಜಿ ಜನಪದೀಯ ಕ್ರೀಡೆ ಒಂದು ಜಾನಪದ ಕ್ರೀಡೆ ಎರ ಒಂಜಿ ಮಂತ್ರಿಗಳು ಒಂಜಿ ಕಾಲೋಡು ಪಂಡೇರು ಸಾಂಸ್ಕೃತಿಕ ರಾಯಭಾರಿ ನಮ್ಮ ಕಂಬಳ ಅಂದು ಅತ್ತೆ ಸಾಂಸ್ಕೃತಿಕ ಚಟುವಟಿಕೆ ಉಲ್ಲ ಇನಿ ಕಂಡದಪ್ಪನ ಕಾರ್ಯಕ್ರಮ ಇಜ್ಜಿನ್ಲ ಆ ಕಾಲೋಡು ಕಂಬಳಲ್ಲಿ ಎತ್ತಿನ ಬಂಡ ದಪ್ಪನ ಇರಲಿನ ಗಿಡದ ಕಂಬಳಲ್ಲಿ ಮಾತ್ರ ಪ್ರಾರಂಭ ಆಯ್ನಿಂದು ಪ್ರತೀತಿ ಅಂದು ದುಂಬು ಮಾತ್ರ 4 ಎಕರೆ 5 ಎಕರೆ ಕಂಡವು ಕಂಬಳದ ಕೋರಿ ಮಾತ ಆಪನ ಕಾರ್ಯಕ್ರಮಲು ಅಪಗ ಆ ಇಲ್ಲಡು ಒಂಜಿ 4 ಜೊತೆ 5 ಜೊತೆ ಇರಲು ದಪ್ಪು ಇರಲು ಇತ್ತ ಸುಗ್ಗಿದ ಕಂಡ ದತ್ತದ ಬಿತ್ತೋಡಂಡ 4 ಜೊತೆ ಇರ್ಲೇಡು ಇನ್ನು ಒರ್ಲ ಇರಲ್ಲ ಮಲ್ಪೆರೆ ಆಪುಜಿ ಐಕ ಊರ್ದಕ್ಲನ ಇರ್ಲೇನು ಮಾತ ಪಂಡದು ಒಂಜಿ 4-5 ಜೊತೆ ಇರ್ಲೇನು ಒಟ್ಟಿಗೆ ಸಾಗುಳಿ ಮಲ್ಪನ ಕಾಲ ಇತ್ತನು ಆ ಕಾಲೋಡು ಆ ದತ್ತನ ಇರ್ಲೇನು ಗಿಡದು ಐಟು ಒಂಜಿ ಖುಷಿ ಪಡೆಪನ ದಿನ ಕುಲಿತ್ತ ಅಂದು ಇನ್ನಿಲ ಕಂಬಳ ಕ್ಷೇತ್ರಡು ಈತು ಜನ ಇರ್ಲೇನು ಕಟ್ಟಿನ ಯಜಮಾನರನಕ್ಲು ಒಂದು ಬೇರೆ ಗೊತ್ತು ಅಂದು ಅಕ್ಕಲ್ನ ಮನಸ್ಸಿಗೆ ಖುಷಿ ಆಯ್ರೆ ತಾಂಕದು ಇದು ಪೊರ್ಲೋಡು ತಾಂಕದು ಇರ್ಲೇನು ಗಿಡದ ಖುಷಿ ಪಡೆಪನ ಮನಸಂತೋಷಗೋಸ್ಕರ ಇರ್ಲೇನು ಕಟ್ಟದು ಕಂಬಳೋಡು ಗಿಡವೇರು ಅತ್ತೆ ಈ ಪರಂಪರೆ ಬುಳಿ ಒಂದು ಬತ್ತುಂಡು ಜೋಡು ಕರೆ ಕಂಬಳಲಾಯ ಇನಿ ಕಂಬಳ ಕರಾವಳಿ ಜಿಲ್ಲೆ ಬಿಡುದು ರಾಜಧಾನಿ ಮುಟ್ಟಲ್ಲ ಪೋಂಡು ಈತ ಪೋಯ್ ಬೊಕ್ಕ ಮೈಸೂರದಾಗ್ಲು ಕೂಡ ಇರ ಬತ್ತಿರ ಅಕುಲ್ಲ ಮೈಸೂರು ಕಂಬಳ ಮಲ್ಪನು ಒಂದು ಪಂಪನ ಒಂಜಿ ಆಸೆಯನ್ನು ವ್ಯಕ್ತಪಡಿಸಾಯಿರು ಹಾಸನಡು HD ರೇವಣ್ಣಿರ ಕಂಬಳ ಮಾಡಬೇಕು ಒಂದು ಪಂಪ ಆಸೆಯನ್ನು ವ್ಯಕ್ತಪಡಿಸಾಯಿರು ಅಂದು ಒಂದು ದಾಯಿಗೊಂದು ಪಂಡ ನೇಟ್ ದಾದನ ಒಂದು ಶಕ್ತಿ ಉಂಡು ಒಂದಾಗಲಿಲ್ಲ ಗೊತ್ತಾತಂದು ಅತ್ತೆ ಕಂಬಳ ಕರೆ ಅಂದ್ ಪಂಡ ಅವು ದಾಲ ಒಂಜಿ ಕಲೆ ಇಜ್ಜಂದನ ಜಾಗ ಅತ್ತವು ಅಂದು ಇನಿ 2 ಕರಿಕಲ ದೇವಸ್ಥಾನದ ಪ್ರಸಾದ ತೀರ್ಥನ ಮೈತದ ಕಂಬಳ ಉದ್ಘಾಟನೆ ಮಲ್ಪುವ ಖಂಡಿತ ದಾಯಿ ಮೂಲ ಒಂಜಿ ನ್ಯಾಯ ಮೇರೆವಡು ನೀತಿ ಮೇರೆವಡು ಅಂದೆ ಇನಿ ಈ ಪಚ್ಚೆ ಲೈಟುಲ್ ಮಾತ ಮಲ್ದಿನ ಉದ್ದೇಶದಾದ ಒಂಜಿ ಕಾಲೋಡು ಒಂಜಿ ಪರಿಸ್ಥಿತಿ ಇಡು ತೀರ್ಪು ಕೊರ್ಪುನ ತೀರ್ಪುಗಾರನ ಕಂಟಪುಡು ಒಂಜಿ ಎರ್ಲೆಗೆ ಅನ್ಯಾಯ ಎರೆ ಬಲ್ಲಿ ಮಲ್ಪುನಕ್ಕೆ ಈ ಮಾತ ವ್ಯವಸ್ಥೆಯಲ್ಲಿ ಮಲ್ತೊಂದು ಬರ್ತೀನಿ ಅತ್ತೆ ದಾಯಿ ಪಾರ್ನು ಬಾಯಿ ಬರನ್ನ ಪಶುಕುಳು ಐಕ್ಲಿದಲ್ಲ ಗೊತ್ತು ಪೂಜಿ ಅಂದೆ ಅಂಡ ತೀರ್ಪುಗಾರ ಎಂದು ಪಂಪುನ ಇಂಚೆನೆ ಕಂಬಳ ಅಂಡ ಒಂಜಿ ಪುಪ್ಪ 40 ಗಂಟೆಡಿ ಏತು ಒಂಜಿ ಪೇಷನ್ಸ್ ಕುಲ್ಲೊಲಿ ಏತು ದೃಷ್ಟಿ ಇದು ಕುಲ್ಲೊಲಿ ಅತ್ತೆ ಆಂಡಲ ಆ ಇರ್ಲೆಗೆ ಅನ್ಯಾಯ ಬಲ್ಲಿ ಪಂಪುನಕ್ಕೆ ಈ ವ್ಯವಸ್ಥೆಲು ಲೇಸರ್ ಬೀಮ್ ನೆಟ್ವರ್ಕ್ ಮಾತ್ರ ಅನುಷ್ಠಾನ ಮಲ್ದಿನಿ ಅಂದೆ ಬಹುಶಃ ಬರ್ಪುನ 3ನೇ ತಾರೀಕು ಫೆಬ್ರವರಿ 3ನೇ ತಾರೀಕು ಐಕಳ ಭಾವದ ಕಂಬಳ ಐಕಳ ಭಾವದ ಕಂಬಳ ಅಲ್ಪ ಇರ್ಲಿನ ಬುಡುಪುನ ಅಲ್ಪಲ ಇಂಚಿತ್ತ ಒಂಜಿ ವ್ಯವಸ್ಥೆ ಮಲ್ಪುನ ಪ್ರಯತ್ನೋಡು ಇಲ್ಲಿ ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಮಲ್ತಿನ ಸ್ಕೈ ವ್ಯೂದ ರತ್ನಾಕರ ನೇತೃತ್ವಡು ಅವೆಲ್ಲ ಒಂಜಿ ಪ್ರಾಯೋಗಿಕವಾದಿ ಒಂಜಿ ಅನುಷ್ಠಾನ ಕನಪುನ ಯೋಚನೆ ಮಾತ ಐಕಳ ಕಂಬಳದಕ್ಕೂ ಪಾಡೊಂದೇರು ದಾಯೇನ್ ಪಂಡ ಕಂಬಳ ಪೊರ್ತುಡು ಒಂದು ಚೌಕಟ್ಟದೊಲೆ ಮುಗಿಡು ಕಂಬಳ ಶಿಸ್ತುಂದು ಉಂಡೊಂದು ಗೊತ್ತಾವಡು ಕಂಬಳ ಅವು ನಮ್ಮ ಕ್ರೀಡೆ ಅಂದಾವಡು ಕಂಬಳ ಅಂತ ಪಂಡ ಜನಕ್ಕುಲು ಕಂಬಳನ ಎಂಗುಲ್ ಬರ್ಪಜಿ ಅಂತ ಪಂಪುನ ವಿಷಯ ಇರಬಲ್ಲಿ ಕಂಬಳನ ಎಂಗುಲು ಬರ್ಪ ಅಂತ ಪಂಪುನ ಸಂಗತಿ ಆವಡು ಅಂದೆ ಈ ಮಾತ ವ್ಯವಸ್ಥೆಗೆ ಇತು ಮಾತ ಪೂರಕವಾದ ವ್ಯವಸ್ಥೆ ಮಲ್ತೊಂದು ಇಪ್ಪುನು ಅಪ್ಪಗ ನೀನು ಮಾತ ಅರ್ಥ ಮಲ್ತೊಂದು ನಮ್ಮ ಆಯ್ತ ಒಟ್ಟಿಗೆ ಪೋಡು ಪಂಪುನ ಅಭಿಲಾಷೆಗೆ ಈತ ಮಾತ ಯಾರ ಕತೆ ಪಾತಿರಿ ಅತ್ತೆ ದಯಪಂಡ 3/4 ಗಂಟೆ 1 ಗಂಟೆ ಇರ್ಲೇನು ದುಂಬು ಪೀರಕೋಣದು ಬುಂಡಲ ಬುಡ್ರೆ ಉಂಡೆತ
ಹಾ ಅತೆ ಅಂಡ್ 1 ಗಂಟೆ ದಾಯ ದುಂಪಿರ ಕೊಣಪಿನ ಪಣಪನಕ್ಕೆ ಉತ್ತರ ತಿಕೊಂಡಂಕ ಅಂದೆ ಒಂದು ಏರ್ನ ಮಿತ್ತಲ ಆರೋಪ ಮಲ್ತೊಂದಿಜ್ಜಾರ ಹಾ ಅಂಡ್ 1 ಗಂಟೆ ಗಂತಡು ದುಂಪಿರ ಕೊಣಪಿನ ಉದ್ದೇಶದಾದ ಅತೆ ವೈಕೋಸ್ಕರ ಏರೆಗೋಸ್ಕರ ದಾಯಗೋಸ್ಕರ ಅವು ಕೈದಾವಡು ಐಕ ಪ್ರಶ್ನೆಗೆ ಆ ಉತ್ತರ ನಾಡೋಡು ಪಂಪನ ದೃಷ್ಟಿಡು ಇನಿ ಇದು ಮಾತ ಅನುಸ್ತೋ ಕೊನಪ್ಪುನಂಚಿನ ಒಂದು ಸಂಗತಿನ ಜಿಲ್ಲಾ ಸಮಿತಿ ದೊಟ್ಟಗೂ ಕಂಬಳ ಸಮಿತಿಲು ಆಯಾಯ ಕಂಬಳ ಸಮಿತಿಲು ಮಾತ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಒಂಜಿ ದೇವರ ಮಾತ ಮಾಲಿಂಗೇಶ್ವರನ ದೇವರನ ಒಂಜಿ ಸನ್ನಿಧಾನೋಡು ನಮ್ಮ ಪ್ರಾರ್ಥನೆದಾದ ಬಂಡ ನೇಕ ಅನುಕೂಲ ಆಪುಲೆಕ ಆ ದೇವರ ಅನುಗ್ರಹ ಮಲ್ಪಡು ಕಂಬಳದ ಪಣಪುರವು ನನ್ನದ ಪೀಳಿಗೆಲ್ಲ ಒರಿಯೋಡು ದುಂಬುದಕ್ಕಲು ದಾದ ಮಲ್ತೇರನ ಪಣಪ ಕಂಬಳ ಏಪ ಸುರ್ವಾಣದ ಪಣಪುರಕ್ಕೆ ಐತಿಹ್ಯ ಇಜ್ಜಿ ಇತಿಹಾಸ ಇಜ್ಜಿ ಏರು ಸುರುಮಲ್ಪುರ ಮಲ್ತೇರ ಪಣಪುನ ವಿಷಯ ಅತ್ತು ಹಿರಿಯಾಕಳು ಸುರುಮಲ್ ತೊಂದು ಬತ್ತಿನ ಪರಂಪರೆ ನಮ್ಮ ಜನರೇಷನ್ ಇಂಚೊಂಡು ದುಂಬುದ ಬಿಡ್ತೇರೆ ವಿಷ್ಣುಮೂರ್ತಿ ಅವತ್ತ ಬಿಳಿಯೂರು ಮೇಗಿ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಇರುವಲ್ಲಿ ಪಡೆಯಲ್ಲ ಆಯುರ್ವೇದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಕೋಟಿ ಕರೆತ್ತ ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ 1ನೇ ನಂಬರ್ದೆರ್ಲು 11:60 ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 39 ಜೊತೆಯಲ್ಲಿ ನಡು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:72 ಚೆನ್ನೈ ಕರೆತ ಫೈನಲ್ ಪ್ರವೇಶ ಮಲ್ತನ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಬೈಂದವರು ಮಂಜುನಾಥ ಗೌಡಿರೇ ಹಲೋ ನಾಯರದ ಮಲ್ಲೇರನ್ನು ಫೈನಲ್ ದ ಕರೆದೇಪೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ಲ ಬರೋಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ಒಂದು 5 ನಿಮಿಷದಲ್ಲಿ ಬತ್ತಾರ್ದ ಅಂಡ ಮಾತಿರ್ಲಿಲ್ಲ ಕರೆಕಿ ಜಪ್ಪ ಬಾ ನಾವಿರ್ದ ಮಲ್ಲಿರಲ್ಲ ಫೈನಲ್ ದ ಕರೆದೆಪ್ಪರ ನಾವಿರ್ದ ಮಲ್ಲಿರಲ್ಲ ಫೈನಲ್ ಕರೆದೆಪ್ಪರ ಬರಡಣ್ಣ ಬ್ಯಾಂಡ್ದಾಗಿ ಬತ್ತೇರಿ ಒಂಜಿ ಪದ್ಯ ಬರ್ಸಲೆ ಅಂದ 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 ನೀ ಬ್ಯಾಂಡ್ದ ವಾದನ ಪ್ರಾರಂಭ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಾಗ್ಲು ಅಂದಾಜಿನ ಪುರ್ತಕ್ಕೆ ಬರೋಣ ಇಲ್ಲ 5 ನಿಮಿಷ ಬತ್ತಾಟೆ ಇದ್ದೆ